Testing. Hall. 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 Mahishamardini Kambala ಸಮಿತಿ ಮೊಗಲ ಆಯೋಜನೆ ನಡಪುನಂಚನೆ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರ ಕಂಬಳಕೂಟಡು ಭಾಗವಹಿಸಾರ ಬೈದನಂಚನ ಮಾತ ಕಂಬಳ ಅಭಿಮಾನಿಗಳೇನು ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ ಪೂಂಜ ಶ್ರೀ ಪಂಚದುರ್ಗಾ ಪರಮೇಶ್ವರಿ ಕುಂಭಕಂಟಿನಿ ಅಂಚನೆ ಮುಜಿಲ್ನಾಯ ದೈವಲ್ನ ಪಾದಗು ತರೆದಗ್ಗಾದು. ಈ ಕಂಬಳಕೂಟರು ಭಾಗವಹಿಸಾರ ಬೈದನಂಚನ ಮಾತೇರ್ಲಿ ಯಜಮಾನರಾಗಲಿನಿ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಕೊಡೋರ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲನ ನಾವೆರದಲ್ಲಿ ಭಾಗದ ಇರಲಿ ಯಜಮಾನರಾಗಲಿ ದಯದಿದ್ದು ಗಮನಿಸವಡು 9 ಗಂಟೆಗೆ ಸರಿಯಾದ ನಿಗಲಿ ಎರಡನೇ ಕಟ್ಟದ ಕರೆಗೆ ಜಪರ ತಯಾರಾದಬಹುದು. 9:30 10 ಗಂಟೆ ಮುಟ್ಟ ಮಾತ್ರ ನಿಗಲಿ ಕರೆಗೆ ಜಪ್ಪನಂಚಿನ ಅವಕಾಶ ದಯದಿದ್ದು ಗಮನಿಸಲೆ. 9:30 ಗಂಟೆ ಹಿಡಿದು 10 ಗಂಟೆದೊಲೆ ಮಾತೆರ್ಲ ಕರೆಗೆ ಜತ್ತಾದಿಪ್ಪಡು ಒಂದು ನಿಗಲ್ನ ಗಮನಗೆ ಅಬಿಡ್ದು ಬೊಕ್ಕ ಮಂಜೊಟ್ಟಿಗೆ ಗೇಟ್ ಪಾಡುವೇರು ಏರೆಗಳ ಮಂಜೊಟ್ಟಿಗೆ ಕರೆಗೆ ಜಪ್ಪರ ಅವಕಾಶ ಮಲ್ತು ಕೊರ್ಬುಜೇರು. ಜೋಡುಕರೆ ಬಯಲು ಕಂಬಳದ ಕರೆತ ಉದೀಪನಾಥನ್ ಈ ಪಡ್ತುಗು ಮಾತ ಉದೀಪನದ ಬಿನ್ನೇರ್ನಕ್ಲೆಲ್ಲ ಮಿತ್ತ ಚಾವಡಿದ ವೇದಿಕೆಗೆ ಬಾರಿ ಮೋಕೆಡಲೆತ್ತು ಕೊಂಡಾಡದಲ್ಲ. ಇನ್ನಿತ್ತ ಈ ನಮ್ಮ ಉದೀಪನನ ನಡಪಾದ ಕೊರ್ನಂಚಿತನ ಶ್ರೀ ಕ್ಷೇತ್ರ ಪೂಂಜದ ಅಸ್ರಣ್ಯರು ಶ್ರೀ ಕೃಷ್ಣ ಪ್ರಸಾದ್ ಆಚಾರ್ಯರನ್ನ ಈ ಪಡ್ತುಗು ತರೆ ಭಕ್ತಿ ಮೋಕೆಡೆ ಮಿತ್ತ ಚಾವಡಿಗೆ ಅವರ ಉಪಸ್ಥಿತಿನ ಗೌರವಿಸಾವುದಿಲ್ಲ. ಅಂಚನೆ ಚಾವಡಿದ ಮಲ್ಲ ಬಿನ್ನೇರಾದ ಗ್ರಾಮ ಪಂಚಾಯತ್ ಕುಕ್ಕಿಪಾಡಿದ ಅಧ್ಯಕ್ಷರು ಶೇಖರ್ ಶೆಟ್ಟಿ ಬದ್ಯಾರು, ಅನಂತ ಪದ್ಮನಾಭ ಆಸ್ಪತ್ರೆ ಸಿದ್ದಗಟ್ಟೆದ ಡಾಕ್ಟರ್ ಸುದೀಪ್, ಅಂಚನೆ ಸಿಎ ಬ್ಯಾಂಕ್ ಸಿದ್ದಗಟ್ಟೆದ ಗುರಿಕಾರೆ ಪ್ರಭಾಕರ್ ಪ್ರಭು ಮುಕುಲ್ನ ಉಪಸ್ಥಿತಿನ ಬಾರಿ ಮೋಕೆಡ್ ಲೆತ್ತುಕೊಂಡಾಡುದಿಲ್ಲ. ನೀರು ಕರೆಕ್ಟ್ ಬರ್ಕೊಂಡು ಬಂದ್ ಅಲ್ಪ. ಅಂಚನೆ ಗ್ರಾಮ ಪಂಚಾಯತಿ ಅಭಿವೃದ್ಧಿ ಅಧಿಕಾರಿ ಗಣೇಶ್ ಶೆಟ್ಟಿ ಮೇರಿನ ಉಪಸ್ಥಿತಿನ ಮೋಕೆಡ್ ಗೌರವಿಸ ಒಂದು. ವರ್ಷಾನುವರ್ಷ ಭಕ್ತಿ ಸಡಂಗರಡೆ ನಡಪುನಂಚಿತ್ತನ ಪುಂಜದ ಅಪ್ಪೆನ ಅನುಗ್ರಹ ನಡಪುನಂಚಿತ್ತನ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಪಲದ ಈ ವರ್ಷದ ಕ್ಷಣಗಣನೆಗೆ ನಮ್ಮ ಮಾತಿರ್ಲ ಕೊಡಿಕಾಡು ಕಾತೊಂದಿತ್ತ ಇನ್ನಿತಾತು ದಿನ ಪಡಿಮೂರ್ದು ಬೈದಡು ಲೆತ್ತಲೆಪ್ಪುದ ಬಿನ್ನೇರ್ನಕು ನಮ್ಮೊಟ್ಟುಗು ಜತೆಯಾದ ಏಳ್ಯ ಪೊರ್ತುಡು ಅಮೃತ ಗಳಿಗಡೆ ಉದೀಪನ ಆತಂಡು. ಮೋಕೆದ ಕಂಬಳಾಭಿಮಾನಿಲೆ ವೀರ ವಿಕ್ರಮ ಜೋಡುಕರೆ ಬೇಳು ಕಂಬಳದ ಉದಿಪನ ಆದ ಲೆತ್ತಿಲೆಪ್ಪದ ಮೋಕೆದ ಬಿನ್ನೇರ್ ನಕಲು ನಮ್ಮೊಟ್ಟುಗು ಚಾವಡಿಡೆ ಜೊತೆಯಾವಂದೇರಿ ಪೊರ್ಲಗಂಟದ ಲೇಸಿಗೆ ನಮ್ಮ ಮಾತೆರ್ಲ ಸಾಕ್ಷಿ ಆವಂದ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆಲಕ್ಕ ಕೂಡು ಬೆರೆಸೊಂದು ಈ ಭಾಗಡೆ ಪೊರ್ಲಕಂಟದ ಆನಿರ್ದು ಇನಿವರೆ ಮುಟ್ಟ ಭಕ್ತಿ ಪ್ರಧಾನವಾದ ಗೌಜಿ ಗರ್ದನೆ ನಡತೊಂದು ಬರ್ಪುಣಂಚಿತ್ತನ ಕಂಬಳಕೂಟ ಒವೇ ಒಂಜಿ ಲೇಸು ಕೋಡಿಯತ್ತೋಡು ನಾಂಡಲ ದೈವ ದೇವೇರ್ನ ಅನುಗ್ರಹ ಇಜ್ಜಿಂದಾಂಡ ಖಂಡಿತವಾದ್ಲ ನವ ಜತ್ತು ಬಿದ್ದಾಡ್ ಲೇಸು ಕೋಡಿಯತ್ತುಜಿ ಬನ್ಪಿನಂಚಿತ್ತನ ಹಿರಿಯಕಲ್ಲ ನಂಬಿಕೆ ಪ್ರಕಾರವಾದ ಆನೆ ಮೌನದ ನೀಲ್ಯ ಬಂಜಿದ ತಡ್ಪಗೆ ಬಿತ್ತ ಮಮಲ್ಲ ಕಡೀರ ಪೂಜೆದ ನಾಯಕೆ ವಿಘ್ನ ವಿನಾಶಕ ತರಡು ತಗ್ಗಾದು ಈ ಗ್ರಾಮದ ಅಧಿಕಾರನು ಪಡೆಯೊಂದು ಬತ್ತಿನಂಚಿತ್ತನ ಪುಂಜದ ಅಪ್ಪೆ ಉಳ್ಳಾಲ್ದಿಗೆ ತರೆ ತಗ್ಗಾದು ಈ ಭಾಗದ ನೆಗೆತೊಂದು ಬರ್ಪಿನಂಚಿತ್ತಿನ ಮಾತ ದೈವ ದೇವೇರನೆ ನೆನವರಿಕೆಯನ್ನು ಮಲ್ತೊಂದು ಈ ಭೂಮಿಯಪ್ಪೆ ಲೆಕ್ಕದಾಂತಿ ಸಿರಿಕೊಪ್ಪಿನ ಭೂಮಿ ಬಾರಿಗೆ ಲೆಕ್ಕೆ ಸಿರಿನ ನೆನವರಿಕೆಯನ್ನು ಮಲ್ತೊಂದು ಸ್ಥಳಕ್ಕೆ ಸಂಬಂಧಪಟ್ಟಿನಂಚಿತ್ತಿನ ನಾಗದೇವರಿನ ನೆನವರಿಕೆಯನ್ನು ಮಲ್ತೊಂದು ಪೂರ್ವ ಹಿರಿಯಾಕ್ಲಿನ ಸುಗಿತೊಂದು ಇನಿ ಮಿತ್ತ ಚಾವಡಿ ಓಲಗಾಯಿನಂಚಿತ್ತಿನ ನಮ್ಮ ಮೋಕೆದ ಬಿನ್ನೇರಿ ನಮ್ಮ ಮೋಕೆದ ಲೆಪ್ಪುಗು ಬೆಲೆ ಕೊರ್ದು ನಮ್ಮೊಟ್ಟುಗು ಜತೆಯಾದ ಕಂಬಳದ ಮಿತ್ತು ಮೋಕೆ ನಿಧಿದ ಜತೆಯಾಯಿನಂಚಿತ್ತಿನ ಮಾತ ಬಿನ್ನೇರ್ ನಕ್ಲೆಲ್ಲ ಈ ಪೊರ್ತುಡು ಎದುಕುನ್ನ ನಮ್ಮ ಸಂಪ್ರದಾಯ. ಆ ನಿಲೆಟ್ಟೆ ಒಂಜಿ ಇಲ್ಲ ಚಾವಡಿಗೆ ಬಿನ್ನೇರು ಬತ್ತೆರು ನಾಂಡ ಇಲ್ಲದ ಯಜಮಾನಿ ಅಕ್ಲೆನ ಎದುಕೊನ್ನವು ಕರ್ತವ್ಯ. ಆ ನಿಲೆಟ್ಟೆ ಈ ಪೊರ್ತುಗು ಮಾತ ಬಿನ್ನೇರ್ ನಕುಲ ಜತೆಯಾತೆರ ಐತ ಒಟ್ಟುಗು ನಮ್ಮೊಟ್ಟುಗು ಈ ಕಂಬಳಕೂಟ ನಡಪಡು ನಾಂಡ ನಮಕ್ಕೆ ಈ ಸ್ಥಳಾವಕಾಶನ ಮಲ್ತು ಕೊರ್ನಂಚಿತ್ತನ ಈ ಜಾಗದ ಯಜಮಾನರ ನಕುಲ್ದ ಮಲ್ತದೆ ಈ ಪೊರ್ತುಗು ವೇದಿಕೆಡೆ ಉಪಸ್ಥಿತಿ ಇಪ್ಪಡೊಂದು ನಿಕಲ್ಡ ಭಿನ್ನಯ ಮಲ್ತೊಂದುಲ್ಲ ಸುಧೀರ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ, ಪ್ರವೀಣ್ ಕುಲಾಲ್ ಬೊಕ್ಕ ಸಹೋದರರು ಹೊಕ್ಕಾಡಿಗೋಳಿ, ಬಾಬು ಶೆಟ್ಟಿ ಕೊಲ್ಯಮನೆ ಮುಂಬೈ, ಅಂಚನೆ ರಾಜು ಶೆಟ್ಟಿ ಮಹಾಬಲ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ, ಹರೀಶ್ ಶೆಟ್ಟಿ ರತ್ನಾಕರ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ, ಕರಿಯ ಪೂಜಾರಿ ಬಾಕ್ಯಾರ್ ಕೋಡಿ, ಮಹಾವೀರ್ ಚೌಟ ಉಗ್ರೋಡಿ, ಸುಂದರ ಪೂಜಾರಿ ಬೊಕ್ಕ ಸಹೋದರರು ನಿಡ್ಯಾಳ, ಸುಧಾಕರ್ ಚೌಟ ಬಾವ ಹೊಸಬೆಟ್ಟು ದೆಮಲ್ತದ ನಿಕಲ್ನ ವೇದಿಕೆಯ ಉಪಸ್ಥಿತಿನ ಬಾರಿ ಮೋಕೆಡು ಗೌರವಿಸೊಂದಿಲ್ಲ ದೆಮಲ್ತದ ವೇದಿಕೆಯ ಉಪಸ್ಥಿತಿ ಇಪ್ಪಡು ಒಂದು ಭಿನ್ನಯ ಮಲ್ತೊಂದು ಮಿತ್ತ ಚಾವಡಿ ಒಲಗಾಯ ಮಾತ ಬಿನ್ನೇರಲ್ನ ಮೋಕೆಡು ಎದ್ದುಕೊನೋಡು ಪಣದೆ ವೀರ ವಿಕ್ರಮ ಜೋಡುಕರ ಬೇಳ ಕಂಬಳ ಕೂಟನ ಅತ್ಯಂತ ಯಶಸ್ವಿಯಾದ ಯುವ ಸಮುದಾಯನ ತನ್ನ ತೆಕ್ಕೆದ ಒಟ್ಟುಗು ಸಂಘಟನಾತ್ಮಕವಾದ ಕಂಬಳ ಕೂಟನ ಜಬದಾರಿಕೆಡೆ ತರ್ಕೊಂಡಂಚಿತನ ಕೂಟದ ಯಜಮಾನಿ ರಶ್ಮಿ ಶೆಟ್ಟಿ ನೋನಲ್ಗುತ್ತು. ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ಅಪ್ಪಿನ ಪಾದುಗಡ್ಡ ಬುರಂದ ಅಂಚಿನಿ ಮೂಜಿಲ್ನಾಯ ಕೊಡಮಾನಿ ತಾಯ ದೈವದ ಶಾಸ್ತ್ರಾಂಗ ನಮಸ್ಕಾರಗಳನ್ನು ಮಲ್ತೊಂದು ಸ್ಥಳ ಸಾನ್ನಿಧ್ಯದ ಮಾತಾ ದೈವ ದೇವರಿಗೆ ಅಡ್ಡ ಬೂರೊಂದು ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಒಕ್ಕಾಡಿಗೋಳಿ ಇತಿಹಾಸ ಪ್ರಸಿದ್ಧ ಈ ಕಂಬಳದ ಇನ್ನಿತ ಕೂಟದ ಉದಿಪನದ ಲೇಸದ ಸಭಾ ಕಾರ್ಯಕ್ರಮದ ವೇದಿಕೆಡುಪ್ಪುನಂಚಿನ ಪೂಂಜದಪ್ಪಿನ ನಿರಂತರ ಸೇವೆ ಮಲ್ತೊಂದು ಪುನಃ ನಮ್ಮ ಮಾತಾ ಪೂಜ್ಯರಾಯನ ಪೂಜ್ಯ ಅಶ್ರಣ್ಯರಾಯನಂಚಿನ ಕೃಷ್ಣಪ್ರಸಾದ ಆಚಾರ್ಯ ಮೇರಿನ ಈ ಕಾರ್ಯಕ್ರಮಗೂ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನಂಚಿನ ಸಂಜಯ್ ಶೆಟ್ಟಿ ಗುಂಡಿಯಾರ್ ಮೇರೆ ಶಾಲನ್ ಪಾರದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ಬಯ್ಯದ ಸಭಾ ಕಾರ್ಯಕ್ರಮಡುದು ಮುಖ್ಯ ಅತಿಥಿಯಾದ ಭಾಗವಹಿಸಾವಡಿತ್ತಿನಂಚಿನ ನಮ್ಮ ನಾಯಕಿ ಅರೆಗೆ ತುರ್ತು ಕಾರ್ಯಕ್ರಮ ಶಿವಮೊಗ್ಗಡಿ ಇತ್ತಿನಿರ್ದ ಹತ್ರ ಕಾಂಡೆ ನಿಬ್ಬತ್ತ ಅರ್ಜೆಂಟ್ ಪೋಡಾಯನ ಒಂಜಿ ವಿನಂತಿದ ಪ್ರಕಾರ ಇನಿ ಕಾಂಡೆನೆ ನಮ್ಮ ಕಾರ್ಯಕ್ರಮಡು ಭಾಗವಹಿಸುವ ಒಂದುಲ್ಲೇರಿ ಶ್ರೀಮತಿ ಸುಲೋಚನಾ ಜಿ ಕೆ ಭಟ್ ಮಿರೆಲ್ಲ ಸೇರಿದಿನ ಮಾತಾ ಕಂಬಳಾಭಿಮಾನಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ಸಂತೋಷ್ ಶೆಟ್ಟಿ ಕೊನೆರೊಟ್ಟು ಮೇರೆ ಶಾಲನ್ನು ಕೊಡ್ದು ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಲ್ಲೇ ಅಲ್ಲಿ ಅಂಚನೆ ನಮ್ಮೊಟ್ಟಿಗೆ ಇರುತ್ತ ಯಜಮಾನ್ರೆ ಜಿಲ್ಲಾ ಕಂಬಳ ಸಮಿತಿದ ನಿಕಟಪೂರ್ವ ಕೋಶಾಧಿಕಾರಿಲು ಮೂಡುಬಿದ್ರಿ ಯೋಜನಾ ಪ್ರಾಧಿಕಾರದ ಅಧ್ಯಕ್ಷರಾಯನಂಚಿನ ಆತ್ಮೀಯ ಹಿರಿಯಣ್ಯರಾಯನಂಚಿನ ಹರ್ಷವರ್ಧನ್ ಪಡಿವಾಳ್ರೆ ನ್ಯೂ ಪಡಿವಾಲ್ಸ್ ಮೂಡುಬಿದ್ರಿ ನಮ್ಮೊಟ್ಟಿಗೆ ಲೇರರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ. ಮೇರೆಗೆ ನಮ್ಮ ಕಂಬಳ ಸಮಿತಿಯ ಗೌರವ ಸಲಹೆಗಾರರಾಯನಂಜ ಜಗತ್ಪಾಲ್ ಶೆಟ್ಟಿ ಉಮ್ಮನೊಟ್ಟು ಮೇರೆ ಶಾಲನ್ ಪಾರ್ದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚೆನೆ ಇನ್ನಿತ ಉದ್ಘಾಟನಾ ಕಾರ್ಯಕ್ರಮದ ಮಲ್ಲಬಿನ್ನೆರಾಯನಂಚಿನ ಆತ್ಮೀಯರೇ ಪ್ರಖ್ಯಾತ ವೈದ್ಯರೇ ಅನಂತ ಪದ್ಮ ಕ್ಲಿನಿಕ್ ಸಿದ್ದಗಟ್ಟೆ ನೇತ ಡಾಕ್ಟರ್ ಆಯನಂಚಿನ ಡಾಕ್ಟರ್ ಸುದೀಪ್ ನಮ್ಮೊಟ್ಟಿಗೆಲ್ಲೇರಿ ಅರೆಲ್ಲ ಸೇರಿದಿನ ಮಾತಾ ಕಂಬಳಾಭಿಮಾನಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ Prabhakar Hulimer hello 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 Praneeth Ingani ಶಾಲನ್ ಪಾರ್ದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಉದ್ಘಾಟನಾ ಸಭಾ ಕಾರ್ಯಕ್ರಮದ ಮಲ್ಲಬಿನ್ನೇರೆ ನಮ್ಮ ಗ್ರಾಮ ಪಂಚಾಯತ್ದ ಪ್ರಥಮ ಪ್ರಜೆ ಅಂಚನೆ ನಮ್ಮ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರೇ ಸಕ್ರಿಯ ಕೆಲಸ ಮಲ್ತೊಂದುಪ್ಪುನಂಚಿನ ಶೇಖರ್ ಶೆಟ್ಟಿ ಬದ್ಯಾರ್ ಮೇರ್ಲ ನಮ್ಮೊಟ್ಟಿಗೆ ಮೇರೆಗೆ ಸೇರ್ದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಕೋರೊಂದಿಲ್ಲ. ರಾಜೇಶ್ ಶೆಟ್ಟಿ ಸಿದ್ದಗಟ್ಟೆ ಮೇರೆ ಶಾಲನ್ ಪಾರ್ದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನನಂಜಿ ಮಲ್ಲಬಿನ್ನೆ ಆತ್ಮೀಯ ಸ್ನೇಹಿತರೆ ಕ್ರಿಯಾಶೀಲ ಅಧ್ಯಕ್ಷರೇ ಸಿ ಎ ಬ್ಯಾಂಕ್ ಸಿದ್ದಗಟ್ಟೆದ ಅಧ್ಯಕ್ಷರೇ ಮಾತಿರ್ನಲ್ಲ ಆತ್ಮೀಯರಾಯನಂಚಿನ ಪ್ರಭಾಕರ್ ಪ್ರಭುಕುಲ್ ನಮ್ಮೊಟ್ಟಿಗೆಲ್ಲೇರಿ ಅರೆಲ್ಲ ಈ ಕಾರ್ಯಕ್ರಮವು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂತೋಷ್ ಮಂಜಿಲಾ ಮೇರೆ ಪ್ರಭಾಕರ್ ಪ್ರಭುಕುಲೆಗೆ ಶಾಲನ್ ಪಾಡ್ದ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ನನ್ನೊರಿ ಬಿನ್ನೆ ಒಂದುವೇ ಊರ್ದ ಕುಕ್ಕಿಪಾಡಿದ ಕುಕ್ಕೇಡಿ ಗೊತ್ತದ ಯಜಮಾನ್ರಾಯನಂಚಿನ ವಸಂತಣ್ಣೆ ಉಲ್ಲೇರಿ ಅರೆಗ್ಲ ಈ ಕಾರ್ಯ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದುಲ್ಲೆ. ಅರೆಗೆ ಸುರೇಶ್ ಶೆಟ್ರಿ ನಮ್ಮ ಕಮಲ ಸಮಿತಿದ ಉಪಾಧ್ಯಕ್ಷರು ಶಾಲನು ಪಾಡ್ದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ಒಂಜಿ ಸರ್ಕಾರಿ ಅಧಿಕಾರಿಯಾದ ಬಾರಿ ಪ್ರಾಮಾಣಿಕವಾದ ಬೇಲೆ ಮಲ್ತೊಂದು ಮಾತಾ ಜನಕಲ್ನ ಒಂಜಿ ಮನನು ಗೆಲ್ತಿನಂಚಿನ ಎನ್ನ ಆತ್ಮೀಯರು ಸ್ನೇಹಿತರಾಯನಂಚಿನ ಗಣೇಶ್ ಶೆಟ್ರು ನಮ್ಮೊಟ್ಟಿಗೊಲ್ಲೇರು. ಹೊಸಂಗಡಿ ಗ್ರಾಮ ಪಂಚಾಯತ್ದ ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದ ಕೆಲಸ ಮಲ್ತೊಂದುಲ್ಲೇರು. ಅರೆನ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ಹರೀಶ್ ಕಲ್ಲಬೆಟ್ಟು ಮೇರೆ ಶಾಲನ್ ಪಾರ್ದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಉದಯವಾಣಿ ಪತ್ರಿಕೆದ ವರದಿಗಾರರು ಆತ್ಮೀಯರು ನಮ್ಮ ಪ್ರಚಾರ ಸಮಿತಿದ ಸಂಚಾಲಕಿಯರು ಆಯ್ನಂಚಿನ ರತ್ನದೇವ್ ಪುಂಜಾಲಗಟ್ಟೆ ನಮ್ಮೊಟ್ಟಿಗೆಲ್ಲೇರು. ಅರಿಗ್ಲ ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂದೇಶ್ ಕೈರೋಡಿ ಮೇರೆಗೆ ಶಾಲನ ಪಾಡ್ದು ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನನರಿ ಹಿರಿಯ ಪತ್ರಕರ್ತರು ಹೊಸದಿಗಂತದ ವರದಿಗಾರರು ಆತ್ಮೀಯರಾಯನಂಚಿನ ವೆಂಕಟೇಶ್ ಬಂಟ್ವಾಳ ನಮ್ಮೊಟ್ಟಿಗೆಲ್ಲೇರು. ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದುಲ್ಲೆ. ಪ್ರದೀಪ್ ಉದ್ದೊಟ್ಟು ಮೇರೆಗೆ ಶಾಲನ ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ನನಂಜಿ ಪತ್ರಿಕಾ ವರದಿಗಾರರೇ ಆತ್ಮೀಯರಾಣಿಂಚಿನ ಕುಮಾರಿ ಪ್ರೇಮಶ್ರೀ ಕಲ್ಲಬೆಟ್ಟು ನಮ್ಮೊಟ್ಟಿಗೆ ಉಲ್ಲೇರಿ. ಅರೆಲ್ಲ ಈ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ನಿತೇಶ್ 12 ಕವಲು ನಮ್ಮ ಕಮಲ ಸಮಿತಿಯ ಉಪಾಧ್ಯಕ್ಷರೇ ಶಾಲ್ನು ಕೊರ್ದು ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ವೇದಿಕೆಡೆ ನಮ್ಮ ಕಮಲ ಸಮಿತಿದ ಗೌರವಾಧ್ಯಕ್ಷರು ಗೌರವ ಸಲಹೆಗಾರರು ಮಾತಾ ಪದಾಧಿಕಾರಿ ನಕಲು ಉಲ್ಲೇರು. ಅಂಚನೆ ಇನ್ನಿತ ಕಮಲಗೆ ಕಮಲದ ಏರುಕುಲ ಯಜಮಾನ್ರನಕ್ಲೇನೆ ಕಮಲದ ಓಟಗಾರರೇನೆ ಬುಡುಪುನಕ್ಲೇನೆ ಪರಿಚಾರಕ ವರ್ಗದಕ್ಲೇನೆ ಅಂಚನೆ ವಿಶೇಷವಾದ ನಮ್ಮ ಕಮಲ ಯಶಸ್ವಿಯಾರೆ ಸಾಕಾರ ಮಲ್ಪುನ ತೀರ್ಪುಗಾರರು ಫ್ಲಾಗದ ತೀರ್ಪುಗಾರರು ಕಮಲಾಭಿಮಾನಿಲು ಗ್ರಾಮಸ್ಥರೇ ವಿಶೇಷವಾದ ಇತಿಹಾಸ ಪ್ರಸಿದ್ಧ ಕಮಲ ಈತ್ ವರ್ಷ ನಡಪೆರೆ ಸ್ಥಳದಾನಿಲಾದ ಸಾಕಾರ ಮಲ್ತಿನಂಚಿನ ಸುಧೀರ್ ಶೆಟ್ರಿ ರಾಜು ಶೆಟ್ರಿ ಮಾಬಲ್ ಶೆಟ್ರಿ ಮಾವೀರ್ ಚೌಟ್ರಿ ಪ್ರವೀಣ್ ಕುಲಾಲ್ ಸಹೋದರರು ಹರೀಶ್ ಶೆಟ್ರಿ ರತ್ನಾಕರ್ ಶೆಟ್ರಿ ಸುಂದರ್ ಪೂಜಾರ್ಲು ಬಾಬು ಶೆಟ್ರಿ ಕೊಲ್ಯಮನೆ ಕರಿಯ ಪೂಜಾರ್ಲು ಸುಧಾಕರ್ ಚೌಟ ಬಾವ ಮಕ್ಕಳಿಗೆ ಮಾತಾ ಸ್ವಾಗತವನ್ನು ಮಲ್ತೊಂದು ನಿಶಾ ಅಂಚನೆ ನನಂಜಿ ಪತ್ರಿಕಾ ವರದಿಗಾರರ ಅಂಚಿನ ನಿಶಾ ಮೇರುಲ್ಲೇರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೋರೊಂದು ಶೈಲೇಶ್ ಮಂಜಿಲಾ ಮೇರೆ ಅರಿಗೆ ಶಾಲ್ನ ಕೊರ್ದು ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಉದ್ಘಾಟನಾ ಕಾರ್ಯಕ್ರಮನು ಮಾತಿರ್ಲ ಭಾಗವಹಿಸಿನ ಮಾತಿರಿಗಳ ಸ್ವಾಗತವನ್ನು ಕೋರೊಂದು ಕಮಲದ ಯಜಮಾನ್ರನಗಳು ತೀರ್ಪುಗಾರರು ಆಯ್ನಾತು ಬೇಗ ನಿಗದಿತ ಸಮಯೋಡು ಕಮಲನು ಮುಗಿಪೆರೆ ಸಾಕಾರ ಮಲ್ಪೊಡೊಂದು ನಿಖಲ ವಿನಂತಿ ಮಲ್ತೊಂದು ಎನ್ನ ರಡ್ಡು ಪಾತಿರುವಂತವೆ. ಜೈ ಹಿಂದ್, ಜೈ ಕಂಬಳ. ಲೆತ್ತಿ ಲೆಪ್ಪುಗು ಮೋಕೆನೆ ದೀದು ನಮ್ಮೊಟ್ಟುಗು ಜತೆ ನಂಚಿತನ ಮಾತ ಬಿನ್ನೆರಲ್ಲ ವಿಡಲರ್ತಿಡು ಮೋಕೆಡು ಎದ್ಕು ನಂಚಿತನ ಕೂಟದ ಗುರಿಕಾರಿ ರಶ್ಮಿ ಶೆಟ್ಟಿ ನವನಾಲ್ಕು ಮೇರೆಗಳ ಮೋಕೆದ ಸೊಲ್ಮೆಲನೆ ಸಂದಾಯ ಮಲ್ತೊಂದು ಇನಿತಾತು ದಿನೊಟ್ಟು ನಮಕ್ ಕೂಟಗೆ ಉದೀಪನದ ನೆನೆಪೊತ್ತಾದ ಈ ಲೇಸಿಗೆ ಬಲನ ದಿಂಜಾಯಿ ನಂಚಿತ್ತಿನ ಗೌರವಾನ್ವಿತ ಶ್ರೀ ಕ್ಷೇತ್ರ ಪೂಂಚದ ಅಸ್ರನ್ಯರು ಕೃಷ್ಣ ಪ್ರಸಾದ್ ಆಚಾರ್ಯರು ಈ ಪೊರ್ತುಗು ಲೇಸೆಗೆ ಉದೀಪನದ ಮದಿಪುನು ಕೊರಡು ಪಣದು ಬಾರಿ ಮೋಕೆಡು ಭಿನ್ನಾಯ ಮಲ್ತೊಂದುಲ್ಲೆ ಪಾತೆರದ ಕಟ್ಟೆಗೆ ಲೆತ್ತು ಕೊಂಡಾಡುಂದುಲ್ಲೆ. ಶ್ರೀ ಗುರುಭ್ಯೋ ನಮಃ. ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾರಿಕೆ ಶರಣ್ಯೆ ತ್ರಂಬಕೆ ದೇವಿ ನಾರಾಯಣೇ ನಮೋಸ್ತುತೆ. ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಬಯೋಳ್ಕಂಬಳ ಇತ್ತದಾನೆ ಉದ್ಘಾಟನೆ ಆತಂಡೆ. ಈ ಅವಸ್ಮಿ ಸ್ಮರಣೀಯ ಸಮಯಡು ವೇದಿಕೆಡೆ ಆಸೀನರಾದಿಪ್ಪುಣ ಗಣ್ಯರೆ ಅಂಚನೆ ಮುಲ್ಪ ಸೇರ್ನ ಕಂಬಳ ಅಭಿಮಾನಿಳೆ ಅಂಚನೆ ಈ ಕಂಬಳದ ಸಂಘಟಕರೇ ಪ್ರತಿ ವರ್ಷದಂಚನೆ ಈ ಒಕ್ಕಾಡಿದ ಗೋಳಿಡೆ ನಮ್ಮ ಕಂಬಳನ ಆಯೋಜನೆ ಮಲ್ತಂದು ನಮ್ಮ ಮನೋರಂಜನೆದ ಜೊತೆಗೆ ವಿಶೇಷವಾದ ನಮ್ಮ ಭಗವತಿನ ಸುಪ್ರೀತಿಗೊಳಿಸಬುಣ ಈ ಕಂಬಳ. ದಯಂದು ಬಣ್ಣಗ ನಮ್ಮ ಬೇತೆ ಬೇತೆ ಕಡೆಟ್ ಕಂಬಳ ಮಲ್ತಂಡಲ ಅಲ್ಪ ಕೇವಲ ನಮಕ್ ಮನೋರಂಜನೆ ಅಂಡ್ ಮನೋರಂಜನೆ ಅಪುಣ ಮಾತ್ರ ತಂದೆ ಭಗವತ್ಪ್ರಿಯ ಪುಣ ಕಂಬಳದಾದ ಅಂದ ಬಣ್ಣಗ ಅವಿ ಹೊಕ್ಕಾಳಿಗೋಳಿದ ಕಂಬಳ. ನೆಕ್ ಇತಿಹಾಸದಿಂಚಿ ನೆತ್ತ ಬಗ್ಗೆ ನಮ್ಮ ಹಿರಿಯ ಕೊಳ್ಳ ಮಾತ ಉಲ್ಲೇಖ ಮಲ್ತಿಪ್ಪೇರಿ. ಭಗವತಿನ ದುಂಬದಿಯೊಂದು ಅವೇ ಪ್ರಕಾರವಾದ ಮೂಜಿಲ್ಲಾಯನ ಕೊಡಮಣಿತಾಯನ ದುಂಬದಿಯೊಂದು ಆ ಪುಣ ಕಂಬಳ. ಇಂಚಿನ ಕಂಬಳ ಒಂತುಂಡೊಂದು ಅಂಡ ನಮ್ಮ ಮಗನಿಗೆ ಕೆಲವೊಂಜಿ ದುರಿತೋಳು ಬರ್ಪುಂಡೊಂದು ನಮ್ಮ ಹಿರಿಯಕ್ಕಳು ಮಾತ ಬಣ್ತೀರಿ. ಅಂಚಿನ ಮಾತ ದುರಿಯತ ಪರಿಹಾರಗೋಸ್ಕರವಾದ ವಿಶೇಷವಾದ ಭಗವತಿನ ಸುಪ್ರೀತಿಗೋಸ್ಕರವಾದ ಈ ಹೊಕ್ಕಾಡಿಗೋಳಿ ನಮ್ಮ ಮಾತಿರ್ಲು ಒಟ್ಟು ಸೇರೊಂದು ಕಂಬಳನ ಆಯೋಜನೆ ಮಲ್ತೊಂದು ಬರಂದಿಲ್ಲ. ಅಂಚನೆ ವಿಶೇಷವಾದ ಈ ವರ್ಷಲ ನಮ್ಮ ಕಂಬಳನ ಆಯೋಜನೆ ಮಲ್ತೊಂದಿಲ್ಲ. ಈ ತುಳುನಾಡು ಒಂಜಿ ವಿಶೇಷವಾಯನ ಕ್ರೀಡೆ ಅಂದ ಬಣ್ಣಗ ಅವು ನಮ್ಮ ಕಂಬಳ. ದಾಯಂದ ಬಣ್ಣಗ ಈ ತುಳುನಾಡ್ದ ಸಂಸ್ಕೃತಿನೇ ಅನಾವರಣ ಮಲ್ಪುಣ ಕ್ರೀಡೆ ಬಣ್ಣಗ ನಮ್ಮ ಈ ಕಂಬಳ. ತುಳುನಾಡದ ಸಂಸ್ಕೃತಿನ ತುಳುನಾಡದ ಈ ಶ್ರೀಮಂತಿಗೆನೆ ಜಗಜ್ಜಾಹೀರವಾದ ವಿಸ್ತಾರ ಮಲ್ಪುಣಂಚಿನ ಒಂಜಿ ಕ್ರೀಡೆದಾದಂದ ಬಣ್ಣಗ ಅವು ನಮ್ಮ ಕಂಬಳ. ಇಂಚಿನ ಕಂಬಳನೆ ನಮ್ಮ ಆಯೋಜನೆ ಮಲ್ತೊಂದಿತ್ತಂಡ ನಮ್ಮ ತುಳುವನಾಡ್ದ ಒಂಜಿ ಸಂಸ್ಕೃತಿನ ನಮ್ಮ ವರ್ಪಾಬುಣಂಚಿನ ಒಂಜಿ ಬೇಲೆಲ ನಮ್ಮ ಕೈಟ ಹಾಪುಂಡು. ಅಂಚಿನ ಬೇಲೆನೆ ನಮ್ಮ ಮಾತ ಮಲ್ಪಡು. ಏತೆ ಅಡೆ ತಡೆಗಳು ಕಂಬಳಗ ಬತ್ತಂಡಲ ಅವು ಮಾತ ಅಡೆ ತಡೆ ತಡೆನ ಮಾತ ಪರಿಹಾರ ಮಲ್ತೊಂದು ಈ ಕಂಬಳನೆ ಇಂಚಿನ ಯಶಸ್ವಿಯಾದ ಮಲ್ತೊಂದಿತ್ತಂಡ ನಮಕ್ ಮಾತರೆಗ್ಲ ಎಡ್ಡೆ. ಅವೇ ಪ್ರಕಾರವಾದ ಈ ಮಾಗಣೆಗಳ ಅನುಗ್ರಹ ಭಗವತಿನ ತಿಕ್ಕೊಂಡೊಂದು ಬಣಂದು ವಿಶೇಷವಾದ ಇನ್ನಿತ ದಿನಟು ಹಿಡ್ದಿಂಚಲಾಗೈತೆ ಎಲ್ಲ ಮಟ್ಟ ಈ ಜಾಗಡೆ ನಮ್ಮ ಕಂಬಳ ನಡಪರಂಡು. ಈ ಕಂಬಳ ಯಶಸ್ವಿಯಾದ ನಡಪಡೆ ಗ್ರಾಮದ ಕುಲೆಗೆ ಎಡ್ಡಾವಿಡು. ಅವೇ ಪ್ರಕಾರವಾದ ಕಂಬಳದ ಆಯೋಜಕರಿಗೆ ಮಾತರೆಗ್ಲ ಆ ಭಗವತಿ ಅವೇ ಪ್ರಕಾರವಾದ ಕೊಡಮಣಿತನಾಲ ಮೋಜಿನಾಲ ಅನುಗ್ರಹ ಪ್ರಾಪ್ತಿ ಆವಡೆಂದು ಬಣಂದು ಎಂಕ್ ಪಾತ್ರ ಅವಕಾಶ ಮಲ್ತುಗೊರ್ನ ಮುಲ್ತ ಕಂಬಳದ ಸಮಿತಿದ ಕುಲೆಗೆ ವಂದಿಸ ಒಂದು ಎನ್ನ ರಡ್ಡು ಪಾತ್ರವನ್ನು ಮುಕ್ತಾಯಗೊಳಿಸಾವೆ. ಕೃಷ್ಣ ಅರ್ಪಣ ಮಸ್ತು. ಈ ಲೇಸಿಗೆ ಆಶೀರ್ವಾದದ ಮದಿಪನು ಕೊರನಂಚಿತನ ಕೃಷ್ಣ ಪ್ರಸಾದ್ ಆಚಾರ್ಯರಿಗೆ ಮೋಕೆದ ಸೊಲ್ಮೇಲನೆ ಸಂದಾಯ ಮಲ್ತೊಂದು ಇನ್ನಿತ ಈ ನಮ್ಮ ಲೇಸಡೆ ಬಿನ್ನೆದಿಯಾದ ಮೋಕೆದ ಲೆಪ್ಪುಗು ಬೆಲಕರ್ದು ನಮ್ಮೊಟ್ಟಿಗೂ ಜೊತೆಯಾಯಿ ನಂಚಿತನ ನಗರ ನೀರು ಸರಬರಾಜು ಒಳಚರಂಡಿ ಮಂಡಳಿ ಕರ್ನಾಟಕದ ಮಾಜಿ ನಿರ್ದೇಶಕರ ನಂಚಿತನ ಎಂಕಲ ಮಾತರ್ನಲ ನಾಯಕರ ನಂಚಿತನ ಶ್ರೀಮತಿ ಸುಲೋಚನಾ ಜಿ ಕೆ ಭಟ್ರೆ ಈ ಪೊರ್ತುಗು ಲೇಸಗೆ ಎಡ್ಡೆಪ್ಪದ ನುಡಿಬಾಮೇಡು ಒಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಸುಪ್ರಸಿದ್ಧ ಒಕ್ಕಾಡಿಗೋಳಿ ಕಂಬಳದ ಉದ್ಘಾಟನೆ ಆತಂದು ಇನ್ನಿತ ಈ ವೇದಿಕೆ ಉಪಸ್ಥಿತ ಮಾತ ಗಣ್ಯರೆಗ್ಲ ವಂದಿಸಾದ ಮುಲ್ಪದ ಮಾತ ಆಯೋಜಕರೆಗ್ಲ ವಂದಿಸಾದ ಎಂಕಿ ಕಂಬಳಗ್ ಬಂದಾಗ ಸುರುಟು ನೆನಪು ಮಲ್ತೊನ್ವಯನ್ ಸಂತೋಷ್ ಕುಮಾರ್ ಭಂಡಾರಿನ ಜಿಲ್ಲಾ ಪಂಚಾಯತ್ ಮೆಂಬರ್ ಆದ ಪ್ರಥಮವಾದ ಮೂಲೊಂಜಿ ಕಂಬಳಗ ಮನಸ್ ಮಲ್ತದ ಕಂಬಳದ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ ಇನಿ ಮುಟ್ಟ ಭಾರಿ ಪೊಲ್ಲುಡು ನಡೆದೊಂದು ಬರಿಯಾರ ಇನಿತೆ ಆರ ಕಂಬಳನ್ನು ಆ ರೀತಿ ಆಯೋಜನೆ ಮಲ್ತದ ಮಾತ ದಿಕ್ಕಡ್ಲ ಪುಗರ್ದೆಪ್ಪುನಂಚಿನ ಕೆಲಸವನ್ನು ಮಲ್ತೇರ. ಅಂಚನೆ ಇನಿ ರಶ್ಮಿತ್ ಅರ್ನ ಸಹಯೋಗಡು ಇನಿ ಮಾತ ಮುಲ್ಪದ ಕಾರ್ಯಕರ್ತರು ಮಾತ್ರ ಮಾತ ಸೇರೊಂದು ಇನಿ ಈ ಕಂಬಳನ್ನು ಭಾರಿ ಪೊಲ್ಲುಡು ನಡಪೊಂದು ಬರೋಂದುಲ್ಲೇರು. ಯಾನ್ ಮೂಲ ಜಾಸ್ತಿ ಪಾತ್ಯರ ಪೋಪುಜಿ ದೇವಂಡ ಯಾನ್ನ ಪತ್ ಪತ್ತರ ಗಂಟೆಗೆ ಧರ್ಮಸ್ಥಳಗೆ ಎತ್ತೊಡಾಪುಂಡು ಯಾನ್ ಇನಿ ಭಾರಿ ಬೇಗ ಯಾಂಧಾಯ ಬೈದನ ಅಂಡ ಮುಲು ಈತು ಪೊರ್ಲುಡು ಮಲ್ತೊಂದು ಪೋಪುನಂಚಿನ ಈ ಕಂಬಳಡು ಮುಲ್ಪದ ಕಾರ್ಯಕರ್ತರಿಗೆ ಒಂಜಿತ್ ಅಕಲ ಒಟ್ಟುಗು ನಮ್ಮ ಉಲ್ಲ ಪನ್ಪುನೇನ್ ತೋಷ್ಪಾರ ಒಡದು ಒಟ್ಟು ಗುಂತದ ನಿಕಲ ಒಟ್ಟುಗು ಈ ಕಾರ್ಯಕ್ರಮ ಪೊರ್ಲಾವಡನ್ ಪಂಡೊಂದು ಮಾತ ದೇವರೆಲ್ಲ ಯಾನ್ ಹಾರೈಕೆ ಮಲ್ತೊಂದುಲ್ಲ. ಇನಿ ಕಂಬಳ ಓಡ್ಸಾವನ ಒಂಜಿ ಜಾನಪದ ನಮ್ಮ ಕ್ರೀಡೆ ಓಡೆ ಮುಟ್ಟ ಹಣ್ಣಂಡ ಆ ಕಂಬಳದ ಎರುಕುಲೇನು ಇಲ್ಲಲ್ದ ಜೋಕುಲೇನು ಸಾಂಕ್ ತಾಂಕ ನಡೆದ ಹೆಚ್ಚ ಪೊರ್ಲುಡು ತಾಂಕದ ಇನಿ ಮೂಲು ಈ ಸ್ಪರ್ಧೆಗೆ ಜಪಡ ಒಂದು ಉಲ್ಲಾರು ಮಾತ ಓ ಕಂಬಳದ ಎರುಲೆನ್ ಜಪ್ನ ಅಂತ ಮಹಾತೆರೆಗ್ಲ ಶುಭ ಹಾರೈಸದ ಎನ್ನ ಪಾತೆರ್ನು ಯಾನು ಉಂತವೆ. ಅಂಚನೆ ಮುಲ್ಪಡ್ದು ದುಂಪೋರ ನಿಕ್ಲ ಮಾತೆರ್ನ ಅನುಮತಿನ ಯಾನ್ಕೆನೊಂದುಲೆ ಆಯೋಜನೆ ಮಲ್ತನಂಚಿನ ಮಾತೆರೆಗ್ಲ ಪಿರವರ ಅಭಿನಂದನೆ ಕೊರೊಂದು ಎನ್ನ ಪತ್ತೆನುಂತವೆ. ಜೈ. ಲೇಸಿಗೆ ಎಡ್ಡೆಪ್ಪದ ನುಡಿ ಬಾಮಿನಂಚಿತನ ಸುಲೋಚನ ಚಿಕ್ಕಿ ಬೆಟ್ಟ ಮೇರೆಗೆ ಮೌಕ್ಯದ ಸೊಲ್ಮೇಲನ ಸಂದಾಯ ಮಲ್ತೊಂದು ಮೌಕ್ಯದ ಲೆಪ್ಪುಗು ಬಿಲಕಡ್ದು ನಮ್ಮೊಟ್ಟಿಗೂ ಜತೆಯಾತೀರಿ. ಹಾಲು ಉತ್ಪಾದಕರ ಒಕ್ಕೂಟ ಸಿದ್ದಕಟ್ಟೆ ನೆತ್ತ ಗುರಿಕಾರರ ಐನಂಚಿತನ ಗೌರವಾನ್ವಿತ ರತ್ನಕುಮಾರ್ ಚೌಟೇರ್ ಸೇರಿದಿಂಚಿತನ ಮಾತರ್ನಲ ಪರವಾದ ರತ್ನಕುಮಾರ್ ಚೌಟೇರಿನ ಬಾರಿ ಮೋಕೆಡೆ ಎದ್ಕೊನದುಲ್ಲೆ. ಮೇರೆನೆ ಪ್ರಭಾಕರ್ ಪರ್ಜಾಲು ಮೇರು ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದ್ಕೊನಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಣ್ಣ ನಾವರದಲ್ಲಿ ವಿಭಾಗದಾಗಲಿ ದಯದಿದ್ದು ಗಮನಿಸಲಿ ನಿಗಲಿಗೆ ಪನ್ಯಂಚಿನ ಪೊರ್ತು ಕರೆಯೊಂದು ಬತ್ತನೆ ಒರ್ಮರ ಗಂಟೆಗೆ ತಯಾರಾದ ಬಾಡೊಂದು ಬಂತ ಒರ್ಮ ಮುಕ್ಕಾಲ್ ಅಂಚನೆ ಗಂಟೆ ಒಂದು ಸಿಎ ಬಂತ. ಬ್ಯಾಂಕ್ ಸಿದ್ಧಕಟ್ಟೆದ ಒತ್ತು ಗುರಿಕಾರರ ಐನಂಚಿತನ ಸತೀಶ್ ಪೂಜಾರಿ ಅಲಕ್ಕೆ ಮೆರೆಲ್ನ ಸೇರಿದಿಂಚಿತನ ಮಾತರ್ನಲ ಪರವಾದ ಬಾರಿ ಮೋಕೆಡೆ ಎದುಕೊನದುಲ್ಲೆ. ಮೆರೆನೆ ಶಶಿ ಹಕ್ಕೇರಿ ಮೇರೆ ಶಾಲದ ದಯದಿದ್ದು ಗಮನಿಸಲಿ. ಸುಧೀರ್ ಶೆಟ್ಟಿ ಮೇರೆ ಶಾಲನ್ನು ಪಾಡ್ದು ಮೋಕೆಡೆ ಎದುಕೊನಡು ಪಣದೆ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ರಿಕ್ಷಾ ಚಾಲಕರ ಮಾಲಕರ ಸಂಘದ ಗುರಿಕಾರರ ನಿಂಚಿತನ ಮುಸ್ತಫಾ ನಮ್ಮೊಟ್ಟಿಗೂ ಜೊತೆಯಾತೇರು ಸೇರಿದಿಂಚಿತನ ಮಾತರ್ನಲ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ. ಶಶಿಧರ್ ಹಕ್ಕೇರಿ ಮೇರು ಶಾಲದ ಮಾನಾದಿಗೆದ ಒಟ್ಟುಗು ಮುಸ್ತಫಾ ಮೇರೆನ ಮೋಕೆಡೆ ಎದುಕೊನಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಈ ಕಂಬಳಕೂಟದ ಪೋಷಕರು ಐನಂಚಿತನ ಕರಿಯಣ್ಣ ಶೆಟ್ಟಿ ಹಕ್ಕೇರಿ ಮೌಕ್ಯದ ಲಿಪ್ಪುಗು ಬಿಲಕೊರ್ದು ನಮ್ಮೊಟ್ಟಿಗೂ ಜತೆಯಾತೇರಿ ಅರೆಲ್ನ ಸೇರಿದಿಂಚಿತನ ಮಾತ ಕಂಬಳ ಅಭಿಮಾನಿಯಲ್ನ ಪರವಾದ ಮೋಕೆಡೆ ಎದುಕೊನೊಂದುಲ್ಲೆ. ಸತೀಶ್ ಮಂಜುಳಾ ಮೇರು ಶಾಲದ ಮಾನಾದಿಗೆದ ಒಟ್ಟುಗು ಕರಿಯಣ್ಣ ಶೆಟ್ಟಿ ಮೇರಿನ ಮೋಕೆಡೆ ಎದುಕೊನೊಡು ಪಣದೆ ಭಿನ್ನಾಯನ ಮಲ್ತೊಂದುಲ್ಲೆ. ಕಲ್ಲೊಟ್ಟು ಹರೀಶ್ ಅಣ್ಣ ಒಂಜಿಗಳಿಗೆ ಮಂಜೂರು ದಡಿ ಬರೋಡ ನೀರು. ಅಣ್ಣ ನಾವರದಲ್ಲಿ ಆಗ್ಲಿ ಕಡದ ರತ್ನಕ್ಕೆ ಬಲೆ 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 ಬಲೆ. ಇನ್ನಿತ ಈ ನಮ್ಮ ಉದೀಪನದ ಬಿನ್ನಿರಾದ ನಮ್ಮೊಟ್ಟಿಗೆ ಚಿತ್ತೆಯನಂಚಿತನ ಅನಂತ ಪದ್ಮನಾಭ ಆಸ್ಪತ್ರೆದ ಯಜಮಾನ್ಯರೇ ಡಾಕ್ಟರ್ ಸುದೀಪ್ ಈ ಪೊರ್ತುಗು ಈ ಲೇಸಿಗೆ ಎಡ್ಡೆಪ್ಪುದ ನುಡಿಬಾಮಿಯುಡು ಬಣದ ಪಾತೆರದ ಕಟ್ಟೆಗೆ ಮೋಕೆಡೆ ಲೆತ್ತುಕೊಂಡಾಡುಲ್ಲೆ. ಮಾತೆರೆಗಳ ನಮಸ್ಕಾರ. ನಮ್ಮ ಸಿದ್ಧಕಟ್ಟೆದ ಸುಪ್ರಸಿದ್ಧ ಕಂಬಳಾಯಿನ ವೀರವಿಕ್ರಮ ಜೋಡುಕರ ಕಂಬಳ ಒಂದು ಮಹಿಷಮರ್ದಿನಿ ಕಂಬಳ ಸಮಿತಿ ನೆತ್ತ ಆಶ್ರಯಡ್ ನಮ್ಮ ಪೂಂಜದ ಮಹಾಮಾತೆ ಮಹಿಷಮರ್ದಿನಿನ ಅನುಗ್ರಹ ನಡಪನಂಚಿತ್ನ ಈ ಕಂಬಳದ ಈ ಸುಂದರ ವೇದಿಕೆ ಡಿಪ್ಪನಂಚಿತ್ನ ಇನ್ನಿತ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪನಂಚಿತ್ನ ನಮ್ಮ ಗೌರವಾನ್ವಿತ ಅಸರಣ್ಯರೇ ಅಂಚನೆ ವೇದಿಕೆ ಡಿಪ್ಪುನ ಮಾತ ಗೌರವಾನ್ವಿತ ಸದಸ್ಯರೇ ಅಂಚೆ ಮೂಲಿಪ್ಪುನಂಚಿತ್ನ ಮಾತ ಕಂಬಳ ಸಮಿತಿದ ಅಧ್ಯಕ್ಷರಾನಂಚಿನ ರಶ್ಮಿತೆರೆ ಅಂಚೆ ಮಾತ ಪದಾಧಿಕಾರಿಲೆ ಇನಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಸಿದ್ಧಗಟ್ಟೆ ನಡತೊಂದುಂಡು. ಭಾರಿ ಸಮಯದಿಂಚ ಪುದರಿಪ್ಪುನಂಚಿತ್ನ ವೀರ ವಿಕ್ರಮ ಜೋಡುಕರ ಕಂಬಳ ಭಾರಿ ಪೊರ್ಲುಡ ಇನಿ ಉದ್ಘಾಟನೆ ಆದ ಸಂಪನ್ನ ಆತಳು. ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಆತನ ನಮ್ಮ ಒಂಜಿ ಪದ್ಧತಿ ಓ ಪಂಡ ಕಂಬಳ ಅವೇನು ನಮ್ಮ ಒತ್ತೊಂದು ಬರ್ಪುನಂಚಿತ್ನ ಜವಾಬ್ದಾರಿ ನಮ್ಮ ಸಮಾಜಗುಂಡು. ಅಂಚಾದಿಪ್ಪುನಗ ಇತ್ತೆ ನಮ್ಮ ತೂನಗ ಏತೋ ವರ್ಷದಿಂಚ ನಮ್ಮ ಕಂಬಳ ಭಾರಿ ಪೊರ್ಲುಡೆ ನಡತೊಂದುಂಡು. ಇಡೀ ಸೌತ್ ಕೆನರಡ್ ಒಂಜಿ ಐತಾರ ಬೋರ್ಡ್ ಪಂಡದಲ್ಲ ಇತ್ತ ತಿಕ್ಕೊಂದಿಜ್ಜಿ ಅಂಚಿತ್ನ ಪರಿಸ್ಥಿತಿಡ್ ನಮ್ಮ ಕಂಬಳ ಭಾರಿ ಎಡ್ಡೆಡ್ ನಡತೊಂದುಂಡು. ಅವೇ ರೀತಿಯಾದ ನಮ್ಮ ಸಿದ್ಧಗಟ್ಟೆದ ವೀರ ವಿಕ್ರಮ ಜೋಡುಕರ ಕಂಬಳೆಲ್ಲ ಭಾರಿ ಪೊರ್ಲುಡೆ ನಡತೊಂದುಂಡು. ನಮ್ಮ ರಶ್ಮಿತೆರ್ನ ನೇತೃತ್ವಡೆ ನಮ್ಮ ಮಾತ ಸಮಾಜದ ಜವನ್ಯರ್ನ ಒಂಜಿ ಸಹಕಾರಡ್ ಈ ಕಂಬಳ ಭಾರಿ ಪೊರ್ಲುಡೆ ನಡಪಡೆನ್ ಪಂಡದ ಆಶಯ ಮಲ್ತೊಂದು ಎನ್ನ ರಡ್ಡು ಪಾತ್ರನ ಮುಗಿತೊಂದುಲ್ಲೆ. Thank you. ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಮಿಯಾರು ಬೋರುಕಟ್ಟೆ ಪ್ರಭಾಕರ್ ಶೆಟ್ರೆ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಸೇರಿದಿಂಚಿತನ ಮಾತರ್ನ ಕಂಬಳ ಅಭಿಮಾನಿನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲೆ. ರಮೇಶ್ ಮಂಜುಳ ಶಾಲನ್ನು ಪಡೆದು ಬಾರಿ ಮೋಕೆಡೆ ಎದುಕೊನೊಡು ಬಣದ ಈ ಪೊರ್ತುಗು ಭಿನ್ನಾಯನ ಮಲ್ತೊಂದುಲ್ಲೆ. ಈ ಪರ್ತಗೂ ನಮ್ಮೊಟ್ಟಿಗೂ ರೆಹಮಾನ್ ಒಕ್ಕಾಡಿಗೋಳಿ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಸೇರಿದ ನಮ್ಮ ಆತನಲ್ಲ ಪರವಾದ ಮಹೇಶ ಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಅರಣೆ ಬಾರಿ ಮೋಕೆಡೆ ಎದುಕೊನದುಲ್ಲ. ಪ್ರದೀಪ್ ಪಾಡ್ಯಾರು ಅರೆಗೆ ಶಾಲನ್ನು ಪಾಡ್ದು ಬಾರಿ ಮೋಕೆಡೆ ಎದುಕೊನಡು ಬಣದ ಪ್ರದೀಪ್ ಮೆರಡ ಪಿನ್ನ ಮಲ್ತೊಂದುಲ್ಲೆ. ಉದಿಪ್ಪನದ ಮೋಕೆದ ಬಿನ್ನಿರಾದ ನಮ್ಮೊಟ್ಟಿಗೂ ಜತೆಯಾಯಿನ ಕಟ್ಟದ ಗುರಿಕಾರ್ಲು ಪ್ರಭಾಕರ ಪ್ರಭುಕುಲು ಈ ಲೇಸಕ್ಕೆ ಎಡ್ಡೆಪ್ಪುದ ನುಡಿ ಬಾಂಬೆಡು ಪಡೆದ ಪಾತೆರದ ಕಟ್ಟೆಗೆ ಮೋಕೆಡೆಲೆತ್ತುಕೊಂಡಾರ್ನುಲ್ಲೆ. ಕಂಬಳ ತಡಾಮುಂಡ ಉಪ ನಮ್ಮ ಪೊರ್ತುಗು ಸೇರದ ಕಮಲಗೆ ಎರ್ಲಿನ ಕರೆಗೆ ಜಪರಾಜ್ ಅಂದ ಕಮಲ ತಡನೆ ಆಪುಂಡು. ಪ್ರಾರಂಭಡು ಈ ಕಮಲಗೆ ಯಶಸ್ವಿಗೆ ಕಡತ ರತ್ನಗಳ ಮಂಜಟಿಗೆ ಬಲೆನಾ ದೇವರನ್ನ ಬಲೆ ದೇವರಿಗೆ ಪ್ರಾರ್ಥನೆ ಮಂತೊಂದು ಪೂಂಜಾ ಪಂಚದುರ್ಗಾ ಪರಮೇಶ್ವರಿ ಅಮ್ಮಗೆ ನಮಸ್ಕಾರ ಮಂತೊಂದು ಅಂಚನೆ ಮುಜುಲ್ನಾಯ ಕೊಡಮಣಿತಾಯ ದೈವಗಳ ಪ್ರಾರ್ಥನೆ ಮಂತೊಂದು ಈ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರಿಗಳ ಕೈ ಮುಗಿಯೊಂದು ಮಹಿಷಮರ್ದಿನಿ ಕಂಬಳ ಸಮಿತಿ ನೆತ್ತ ವತಿಯುದ ನಡಪುಣಂಚಿನ ಇತಿಹಾಸ ಪ್ರಸಿದ್ಧ ಒಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕೆರೆ ಬಯಲು ಕಂಬಳ ಇತ್ತೆ ತಾನೇ ಪೂಂಜ ಪಂಚದುರ್ಗಾ ಪರಮೇಶ್ವರಿ ಅಮ್ಮನ ದೇವಸ್ಥಾನದ ಅಸರಣರಾಯನ ಶ್ರೀ ಕೃಷ್ಣ ಪ್ರಸಾದ್ ಅಸರಣರೇ ದೀಪ ಪೊತ್ತಾದ ಉದ್ಘಾಟನೆ ಮಂತಿದ್ದೀರಿ. ಈ ಒಂಜಿ ಕಾರ್ಯಕ್ರಮಡು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ರಶ್ಮಿ ಶೆಟ್ಟರುಲ್ಲೇರಿ, ಗೌರವ ಅಧ್ಯಕ್ಷರಾಯನ ಸಂಜೀವ್ ಶೆಟ್ಟಿ ಗುಂಡ್ಯಾರುಲ್ಲೇರಿ, ಅಂಚನೆ ಸಿದ್ದಕಟ್ಟೆ ಅನಂತ ಪದ್ಮ ಹೆಲ್ತ್ ಸೆಂಟರ್ದ ಪ್ರಸಿದ್ಧ ವೈದ್ಯರೈನ ಆತ್ಮೀಯರೈನ ಡಾಕ್ಟರ್ ಸುದೀಪ್ ಕುಮಾರ್ ಜೈನ್ ಉಲ್ಲೇರಿ, ಅಂಚನೆ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ನ ಗೌರವಾನ್ವಿತ ಅಧ್ಯಕ್ಷರೈನ ಶೇಖರ್ ಶೆಟ್ಟಿ ಉಲ್ಲೇರಿ, ಸಿದ್ದಕಟ್ಟೆ ಹಾಲು ಉತ್ಪಾದಕರ ಸಹಕಾರ ಸಂಘದ ಅಧ್ಯಕ್ಷರೇ ನಮಗೆ ಮಾತೆರಿಗಳ ಮಾರ್ಗದರ್ಶಕರಾಯಿನಂಚಿನ ರತ್ನಕುಮಾರ್ ಚೌಟೇರುಲ್ಲೇರಿ, ಬೆಳ್ತಂಗಡಿ ತಾಲೂಕುಡು ಅಂಚನೆ ನಮ್ಮ ಜಿಲ್ಲೆಡೆ ಒಂಜಿ ಪ್ರಾಮಾಣಿಕ ಎಡ್ಡೆ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಅಂದು ಬಣ್ಣದ ಪುದರಪಡೆಂಚಿನ ಆತ್ಮೀಯರೈನ ಗಣೇಶ್ ಶೆಟ್ಟರುಲ್ಲೇರಿ, ಸಿದ್ದಕಟ್ಟೆ ಸಿ ಎ ಬ್ಯಾಂಕ್ದ ಉಪಾಧ್ಯಕ್ಷರು ಸಂಗಬೆಟ್ಟು ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರೈನ ಸತೀಶ್ ಪೂಜಾರು ನಮ್ಮೊಟ್ಟಿಗೆ ಉಳ್ಳೇರಿ, ಎ ಆರ್ ರೆಹಮಾನ್ ನಮ್ಮೊಟ್ಟಿಗೆ ಉಳ್ಳೇರಿ, ಅಂಚನೆ ಮೂಡಬಿದ್ರೆ ನಗರ ಯೋಜನಾ ಪ್ರಾಧಿಕಾರದ ಅಧ್ಯಕ್ಷರು ಆತ್ಮೀಯರೈನ ಹರ್ಷವರ್ಧನ್ ಪಡಿವಾಳ್ ಸುಲ್ಲೇರಿ, ಪತ್ರಕರ್ತ ಮಿತ್ರರು ನಮ್ಮೊಟ್ಟಿಗೆ ಉಳ್ಳೇರಿ, ಅಂಚನೆ ಈ ಒಂಜಿ ಕಮಲ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಪ್ರಭಾಕರ್ ಉಳಿಮೇರಿ, ಅಂಚನೆ ಮಾತ ಪದಾಧಿಕಾರಿ ಬಂಧುಲೆ ಈ ಕಂಬಳ ನಡಪೆರೆ ಸ್ಥಳ ಅವಕಾಶ ಮಂತಿನ ಸ್ಥಳದಾನಿಲೆ ಕಮಲ ಪ್ರೇಮಿಲೆ ಈ ಊರ್ದ ಮಾತ ಕಮಲ ಅಭಿಮಾನಕಿಲೆ ಅಂಚನೆ ಕಮಲ ಕಮಲದ ಯಜಮಾನ್ರೆ ತೀರ್ಪುಗಾರರೆ ಈ ಕಮಲ ನಡಪೆರೆ ಸಹಕಾರ ಮನ್ಪಿನ ಮಾತ ಬೇತೆ ಬೇತೆ ರೀತಿಯ ಜವಾಬ್ದಾರಿ ರೀತಿಯ ಬಂಧುಲೆ ನಮಗೆ ಮಾತೆರಿಗಳ ಗೊತ್ತುಂಡು. ಇನಿ ಇತಿಹಾಸ ಪ್ರಸಿದ್ಧವಾಯಿನ ಈ ಒಕ್ಕಾಡಿಗೋಳಿ ವೀರವಿಕ್ರಮ ಕಮಲ ಭಾರ್ಯಾತು ವರ್ಷೋರ್ದಿಂಚ ಹಿರಿಯಕಿಲ್ನ ನೇತೃತ್ವಡು ಮಾತ ದೈವ ದೇವರ ಆಶೀರ್ವಾದೋಡು ಬಾರಿ ಪೊರ್ಲುಡು ಇನಿಮುಟ್ಟು ನಡತೊಂದು ಬರೊಂದುಂಡು. ಈ ಒಂಜಿ ನಮಗ್ ಮಾತೆರಿಗಳ ತೆರಳಗನೆ ಈ ಕಂಬಳ ಪನ್ಪುನಂಚಿನ ಜಾನಪದ ಕ್ರೀಡೆ ಇಂದು ದೇವರಿಗೆ ಒಂಜಿ ಸಂಬಂಧ ಇಪ್ಪುನಂಚಿನ ಕ್ರೀಡೆ, ಕೃಷಿ ಕ್ಷೇತ್ರಕ್ಕೆ ಸಂಬಂಧ ಇಪ್ಪುನ ಕ್ರೀಡೆ ಪನ್ಪುನ ವಿಚಾರ ನಮಗ್ ಮಾತೆರಿಗಳ ಗೊತ್ತುಂಡು. ಈ ಕಂಬಳ ಇನಿ ಭಾರ್ಯಾತ್ ರಡ್ಡೆ ಜಿಲ್ಲೆಡ್ಲ ಕರಿನ ವರ್ಷ ಬೆಂಗಳೂರ್ಲ ಭಾರ್ಯಾದ ಅದ್ದೂರಿಯಾದ ನಡತದೆ. ಈ ಜಾನಪದ ಕಂಬಳ ಕ್ರೀಡೆ ಇಡೀ ವಿಶ್ವಗೆ ಒಂದು ಹೆಂಚಿನ ವಿಷಯ ಅಂದು ಗೊತ್ತಾಗ್ತದೆ. ಇದಕ್ಕೆ ಮಾತೆರಿಗಳ ಕಾರಣ ಏನಂತ ಎರುತ್ತ ಯಜಮಾನ್ರು ಇನ್ನು ಎರ್ಲೇನೆ ತನ್ನ ಜೋಕುಲೆಡ್ಲ ಜಾಸ್ತಿ ಪ್ರೀತಿ ಮೋಕೆಡು ಸಾಂಕದೆ ಈ ಒಂಜಿ ಕಂಬಳ ಕೂಟಕ್ಕೆ ಜಪಡಾದೆ ಈ ಕಂಬಳ ಕೂಟನ ಯಶಸ್ವಿ ಆವಡಂದಾಂಡ ಕಂಬಳದ ಯಜಮಾನ್ರು ಭಾರ್ಯಾತ್ ಮುಖ್ಯ. ದಯಬಣ್ಣ ಕಂಬಳದ ಯಜಮಾನ್ರನಗುಲು ಎರ್ಲೇನೆ ಸಾಂಕಿಜಿಂದಾಂಡ ಕಂಬಳ ಏರೆಡ್ದಲ ಭಾರ್ಯಾತ್ ಅಜ ವಿಜೃಂಭಣೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಅಂಚಾದಿಪ್ಪನಗ ಕಂಬಳದ ಯಜಮಾನ್ರಿಗೆ ಭಾರ್ಯಾತ್ ನಮ್ಮ ಮರ್ಯಾದೆ ಕೊರಡು ಅಕ್ಲೇನಿ ಗೌರವ ಮಲ್ಪಂಚಿನ ಭಾರ್ಯಾತ ಅಗತ್ಯತೆ ಉಂಡು ಪನ್ಪುನ ವಿಚಾರಲ್ಲ ಈ ಸಂದರ್ಭ ಪಂಡ್ರೆ ವಿಚಾರ ಒಂದು ಮಲ್ತೊಂದುಲ್ಲೆ. ಅಂಚನೆ ಇನಿ ಈ ಪುರಾತನ ಕಾಲೋಡ್ ದಿಂಚಲ ನಮ್ಮ ಹಿರಿಯಕುಲು ಈ ಕಂಬಳನ ನಡತೊಂದು ಬೈದಿರಿ. ಬಾರಿ ಎಲ್ಲ ರೀತಿ ಅಂಡಲ ಒಂಜಿ ಭಕ್ತಿ ಪೂರ್ವಕವಾದ ಈ ಕಂಬಳನು ನಡಪನಂಚಿನ ಈ ಕಂಬಳನು ಇನಿ ಮಾತೆರ್ಲ ಸೇರ್ದು ಇನಿ ಪ್ರತಿ ವರ್ಷಲ ಮಾತ ಜವನಿಯರ್ಲ ಸೇರ್ದು ಈ ಕಂಬಳ ಯಶಸ್ವಿ ಆವಡೊಂದು ಕೆಲಸ ಮಂತೊಂದುಲ್ಲಿರಿ. ಇನಿ ಒಂಜಿ ಕಂಬಳ ಕೂಟನು ಮಲ್ಪಡೊಂದು ದಾಂಡ ಒಂದು ಎಲ್ಲ ವಿಚಾರತ್ತು ಒಂಜಾತ ದಿನೋಡ್ ದಿಂಚ ತಿಂಗಳುಗಟ್ಲೆ ಅದೇ ಕೆಲಸ ಕಾರ್ಯ ಮಂತೊಂದು ಮಾತ ಜವನಿಯರೆಲ್ಲ ಬಾರಿ ಸೌಮ್ಯ ರೀತಿಡು ಸಂಘಟನೆ ಮಂತೊಂದು ಮಾತೆರೆಲ್ಲ ಒಂಜೇ ರೀತಿಡು ತೂವೊಂದು ಈತೆ ಒಂಜಿ ಎಡ್ಡೆ ವಿಜೃಂಭಣೆ ವ್ಯವಸ್ಥಿತವಾದ ಕಂಬಳ ಮಲ್ಪಡೊಂದಾಂಡ ಅವು ಎಲ್ಲೇ ವಿಚಾರತ್ತೆ ಆಯ್ತಾ ಒಂಜಿ ನೇತೃತ್ವವನ್ನು ವಹಿಸೊಂದು ರಶ್ಮಿತ್ ಶೆಟ್ಟಿ ಆದಿಪ್ಪು, ಗೌರವ ಅಧ್ಯಕ್ಷ ಸಂಜೀವ್ ಶೆಟ್ಟಿ ಗುಂಡ್ಯಾರ್ ಆದಿಪ್ಪು, ಅಂಚನೆ ನಮ್ಮ ಪ್ರಭಾಕರ್ ಹುಲಿಮೇರ್ ಆದಿಪ್ಪು, ಅಂಚನೆ ಬೇತೆ ಬೇತೆ ಜವಾಬ್ದಾರಿ ಪದಾಧಿಕಾರಿಗಳು ರಾತ್ರಿ ಪಗಲಿ ಎಂಗ್ಲಿಗೆ ಪುದರ್ ಮುಖ್ಯತ್ತು ಎಂಗ್ಲಿಗೆ ಹುದ್ದೆ ಮುಖ್ಯತ್ತು ಈ ಒಕ್ಕಾಡಿಗೋಲಿ ಈ ದೇವೇರ್ನ ಒಂಜಿ ಸಂಬಂಧ ಇಪ್ಪನಂಚಿನ ಕಮಲ ಒಂಜಿ ಪೊರ್ಲು ನಡತನ ಯಾವ ಪನ್ಪುನಂಚಿನ ಒಂಜಿ ಎಡ್ಡೆ ಮನಸ್ಸು ದಿವೊಂದು ಈ ಕಮಲನು ಇನಿ ಇನಿ ಮುಟ್ಟಲ ವ್ಯವಸ್ಥಿತವಾದ ಮಂತೊಂದುಲ್ಲರಿ. ನಿಗಲಿ ಮಾತರೆಗಳ ಎನ್ನ ಅಭಿನಂದನೆ ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲೆ. ನನ್ನ ಮಿತ್ತಿಗಳ ಈ ಕಮಲ ಸೂರ್ಯ ಚಂದ್ರ ಇಪ್ಪುನ ಮುಟ್ಟಲ ಈ ಒಕ್ಕಾಡಿಗೋಲಿ ಕಮಲ ಇಂಚನೆ ಎಡ್ಡೆ ರೀತಿ ನಡತ ಕೊರ್ದು ಮಾತರೆಗಳ ಕಮಲ ಕಮಲಕ್ಕೆ ಬರ್ಪಿನಂಚಿನ ಅವಕಾಶ ತಿಕ್ಕಡ ಪನ್ಪುನಂಚಿನ ವಿಚಾರವನ್ನೆಲ್ಲ ದೈವ ದೇವರ ಈ ಈ ಮೂಲಕ ನಟ್ಟೊಂದುಲ್ಲೆ. ಅಂಚನೆ ಇತ್ತೆ ಪ್ರಾರಂಭವಾಯಿನ ಈ ಕಮಲ ಎಲ್ಲೆ ಮುಗ್ಗಿನ ಮುಕ್ತಲೆ ಮುಟ್ಟಲ ಒವ್ವ ಒಂಜಿ ವಿಘ್ನ ಇಜ್ಜಂದೆ ಎಡ್ಡ ರೀತಿ ಪೊರ್ಲು ರೀತಿ ನಡತದೆ. ಇಡೀ ಜಿಲ್ಲೆಡಿ ಒಂಜಿ ಮಾದರಿ ಕಮಲ ಆತನ ಪನ್ಪಂಜಿನ ಪುದರನು ನಮಕ್ ಈ ಕಮಲಕ್ಕೆ ತಿಕ್ಕಡ ಪನ್ಪಂಜಿನ ಒಂಜಿ ಪ್ರಾರ್ಥನೆ ಮಂತೊಂದು ಈ ಕಮಲ ಕೂಟಗು ಎನ್ನೆಲ್ಲ ಲೆತ್ತದೆ ರಡ್ಡು ಪಾತರ ಪಾತರ ಅವಕಾಶ ಮಂತಿ ಕೊಡ್ತೇನೆ ಅಂಚಿನ ಕಮಲ ಕೂಟದ ಮಾತ ಪದಾಧಿಕಾರಿಗಳ ಈ ಊರ್ದ ಮಾತ ಜನಗಳಿಗ ಎನ್ನ ಸೊಲುಮೇಲಿನ ಸಂದ ಒಂದು ರಡ್ಡು ಪಾತರ ಉಂತವೆ. ಜೈ ಹಿಂದ್, ಜೈ ಕಮಲ. ಪ್ರಭಾಕರ ಪ್ರಭುಕಲ್ನ ಮೋಕೆದಿಂಜಿ ಪಾತರಗ ಮೋಕೆದ ಸೊಲ್ಮೇಲನೆ ಸಂದಾಯ ಮಲ್ತೊಂದು ಈ ಪೊರ್ತುಗು ಚಾಬಡಿಡು ಬಿನ್ನೆರಾದ ಪಾಲು ಪಡೆಯೊಂದು ಇಪ್ಪುನಂಚಿತನ ಹಾಲು ಉತ್ಪಾದಕರ ಒಕ್ಕೂಟ ಸಿದ್ದಕಟ್ಟೆ ನೆತ್ತ ಗುರಿಕಾರ್ ರತ್ನಕುಮಾರ್ ಚೌಟ್ರು ಈ ಲೇಸಗೆ ಡೆಪ್ಪದ ನುಡಿ ಬಾಮಿಡು ಒಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಮಹಿಷಮರ್ದಿನಿ ಕಂಬಳ ಸಮಿತಿ ನೆತ್ತ ವತಿತ್ ನಡೆಪುನಂಚಿನ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಉದ್ಘಾಟನಾ ಸಮಾರಂಭನು ಇತ್ಯಾದಿನಿ ಉದ್ಘಾಟನೆ ಮಲ್ತಿನಂಚಿನ ನಮ್ಮ ಪೂಂಜ ಮಹಿಷಮರ್ದಿನಿ ದೇವಸ್ಥಾನದ ಅರ್ಚಕರಾಯಿನಂಚಿನ ಅಂಚನೆ ಊರ್ದ ಅಸರಣೆರಾಯಂಚಿನ ಕೃಷ್ಣಪ್ರಸಾದ ಅಸರಣ್ಯರೆ ಅಂಚನೆ ವೇದಿಕೆದ ಮಿತ್ತೊಪ್ಪುನ ಮಾತಾ ಗಣ್ಯರೇ ಅಂಚನೆ ಈ ಒಂಜಿ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ರಶ್ಮಿ ಶೆಟ್ರೆ, ಗೌರವ ಅಧ್ಯಕ್ಷರಾಯನ ಸಂಜೀವ್ ಶೆಟ್ರೆ ಅಂಚನೆ ಜಗತ್ಪಾಲ್ ಶೆಟ್ರೆ ಅಂಚನೆ ಕಂಬಳಾಭಿಮಾನಿಲೆ ಮಾತಾ ಈ ಒಂಜಿ ಕಂಬಳ ಕೂಟಡು ಭಾಗವಹಿಸಿನಂಚಿನ ವೇದಿಕೆಡಿತ್ತಿನ ಮಾತಾ ಸದಸ್ಯರೇ, ಈ ವೀರ ವಿಕ್ರಮ ಜೋಡು ಕಂಬರ ಕಂಬಳ ಬಂಡ ನಮ್ಮನ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಇಡೀ ನಮ್ಮ ರಾಜ್ಯೋಡೆ ಒಂಜಿ ಪುದರ್ ಪೋಯಿನಂಚಿನ ಹೊಕ್ಕಾಡಿಗೋಳಿ ಕಂಬಳ. ಈ ಹೊಕ್ಕಾಡಿಗೋಳಿ ಕಂಬಳದ ಬಂಡ ನಮ್ಮ ಬಾರಿ ಎಲ್ಲಿಡ್ದಿಂಚಿಯೇ ಈ ಒಂಜಿ ಕಂಬಳಗೂ ಬರೊಂದಿತ್ತದು. ಈ ಕಂಬಳಡು ಬೇತೆ ಬೇತೆ ಅಧ್ಯಕ್ಷರಾದ ಬಾರಿ ವೈಭವಪೂರಿತವಾದ ಮೂರು ಹೊಕ್ಕಾಡಿಗೋಳಿ ಕಂಬಳ ನಡಪುನಂಚಿನ ನಮ್ಮ ತೂತ. ಈ ಊರುಡು ಹೊಕ್ಕಾಡಿಗೋಳಿ ಕಂಬಳನೇ ನಂಗೆ ಮಲ್ಲ ಜಾತ್ರೆ ಆದಿತ್ತಂಡು. ಆ ಹೊಕ್ಕಾಡಿಗೋಳಿ ಕಂಬಳಡು ಮಾತೆರ್ಲ ಬತ್ತದು ಭಾಗವಹಿಸೋದು ಜನಕುಲು ನಿತ್ತ ಒಂಜಿ ಎಡ್ಡೆ ರೀತಿದ ಈ ಒಂಜಿ ಕ್ರೀಡಾನು ತೂವೊಂದಿತ್ತೇರು. ಅಂಚನೆ ಈ ಒಂಜಿ ಕಂಬಳ ಕೂಟಗೂ ಭಾಗವಹಿಸಿನಂಚಿನ ಮಾತೆರೆಗಳ ಕಂಬಳದ ಇರುತ್ತ ಯಜಮಾನ್ರಿಗಳ ಮಾತೆರೆಗಳ ಯಾನ್ ಈ ಸಂದರ್ಭಡು ಶುಭನು ಹೇಳು ಪನೊಂದು ಈ ಒಂಜಿ ಕಂಬಳ ಪೊರ್ಲುಡು ಇನಿತ ದಿನೊಟ್ಟು ಪೊರ್ಲುಡು ರೀತಿ ಒವ್ಲ ಒಂಜಿ ವಿಘ್ನ ಬರಂದೆ ಎಡ್ಡೆ ರೀತಿ ನೆನಪಡೆಂದು ಪಂಡಿದು ಆ ನಮ್ಮ ಗ್ರಾಮದ ಇಲ್ಲಿಯ ಮಾಗಣೆ ಗ್ರಾಮದ ಪಂಚದುರ್ಗ ಪರಮೇಶ್ವರಿ ದೇವರೆಡಲ ಅಂಚನೆ ನಮ್ಮ ಈ ಊರ್ದ ದೈವ ದೇವರೆಡಲ ನಟ್ಟೊಂದು ಈ ಒಂದು ಕಂಬಳ ಎಡ್ಡೆ ರೀತಿಯಲ್ಲಿ ನಡಪಾಡೆಂದು ಪಡೆದು ನೆಕ್ಕೊಂದು ಶುಭನು ಪನೊಂದು ಎನ್ನ ರೆಡ್ ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪ. ಜೈ ಹಿಂದ್, ಜೈ ಕಂಬಳ. ಮೋಕೆದ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಜೊತೆಯಾದ ಲೇಸಗೆ ಡೆಪ್ಪದ ನುಡಿಬಾಮಿನ ಚೇತನ ರತ್ನಕುಮಾರ್ ಚೌಟರಿಗೆ ಮೋಕೆದ ಸೊಲ್ಮೇಲನೆ ಸಂದಾಯ ಮಲ್ತಂದು ಈ ಪುರ್ತಗೂ ಹೊಸಂಗಡಿ ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಲು ಗಣೇಶ್ ಶೆಟ್ರು ಈ ಲೇಸುಗೆ ಡೆಪ್ಪದ ನುಡಿಬಾಮಿಡು ಒಂದು ಪಾತ್ರದ ಕಟ್ಟೆಗೆ ಗಣೇಶ್ ಶೆಟ್ರಿನ ಮೋಕೆಡಲ್ಲಿ ಎತ್ತುಕೊಂಡಾಡೊಂದುಲ್ಲೆ. ಅಣ್ಣ ನಾವರದಲ್ಲಿ ಬಾಗ್ಲೆ ದಯದಿದ್ದು ಗಮನಿಸಲೆ ನಿಗಲೆ ಕೊರ್ತುನಂಚಿನ ಸಮಯ ಮುಕ್ತಾಯ ಒಂದು ಬತ್ತನೆ ನನ್ನ ನಿಗಲೆ ತಡ ಅದು ಬತ್ತರ್ದಂಡ ಎಂಗ್ಲು ಕೊರ್ತುನಂಚಿನ ಸಮಯ ಬೊಕ್ಕ ನಿಗಲೆ ಬತ್ತರ್ದಂಡ ನಿಗಲೆಗೆ ಜತ್ತಿ ಸುತ್ತಕ್ಕೆ ಚಾನ್ಸ್. ಶ್ರೀ ಮೈಸಮರ್ದಿನಿ ಅಮ್ಮನ ಪುದರ್ಡ್ ನಡಪುನಂಚಿನ ಇತಿಹಾಸ ಪ್ರಸಿದ್ಧ ಈ ಕಂಬಳ ಬಾರಿ ಹೆಮ್ಮೇಡು ಬಂಡಂದುಲೆ. ಆ ನಾಲ್ನೇ ಕ್ಲಾಸ್ ಓದೊಂದಿಪ್ಪುನಾಗ ನಾಲ್ ಕಂಬಲೋಲು ಸಾಂಪ್ರದಾಯಿಕ ಕಂಬಲೋಲು ಬಜಗೋಳಿ, ಐಕಳ ಬಾವ, ಮೂಲ್ಕಿ ಬೊಕ್ಕ ಒಕ್ಕಾಡಿಗೋಳಿ ಕಂಬಳದ ಪುದರ್ಲೇನು ಆ ಕಾಲೋಡು 1986 87 ಓದುದು ನಾ ನೆನೆಪ್ಪು ಆನಿರ್ದು ಇನಿಮುಟ್ಟ ದೇವೇರ್ನ ಪುದರ್ಡು ಮೈಸಮರ್ದಿನಿ ಕಂಬಳ ಸಮಿತಿದ ವತಿರ್ದು ಬಾರಿ ಅಚ್ಚುಕಟ್ಟಾದ ಬಾರಿ ವ್ಯವಸ್ಥಿತವಾದ ನಡತೊಂದು ಬತ್ತಿನ ಈ ಕಂಬಳ ಈ ನಡತ ಬತ್ತಿನ ಸಾದಿಡು ಬಾರಿಯಾತ್ ಸಂಘರ್ಷಲು ವಿರೋಧಲು ವ್ಯತ್ಯಾಸಲು ಬತ್ತಿನ ನಂಡಲ ಇನಿ ಕರಿನ ಎನ್ಮ ವರ್ಷದಂಚ ಶ್ರೀಯುತ ರಶ್ಮಿತ್ ಶೆಟ್ರನ ನೇತೃತ್ವಡು ಬಾರಿ ಪೊರ್ಲುಡು ಕಂಬಳ ನಡತೊಂದುಂಡು ಇನಿ ಇನ್ನಿರ್ದು ಎಲ್ಲ ಕಂಬಳ ಮುಗ್ಗಿನೆಟ್ಟ ಕಂಬಳ ಒವೇ ರೀತಿದ ವಿಘ್ನ ಬರಂದೆ ಸಾಂಗವಾದ ನೆರವೇರಡು ಈ ಕಂಬಳಗು ಕರಿನ ಒಂಜಿ ರಡ್ಡು ತಿಂಗೊಳ್ಳದಂಚಿ ಕೆಲಸ ಮಲ್ತೊಂದಿಪ್ಪುನ ಮಾತ ಕಾರ್ಯಕರ್ತರಿಗೆ ಕಾರ್ಯಕರ್ತರಿಗೆ ವಿಶೇಷವಾದ ಅಭಿನಂದಿಸ ಒಂದು ಕಂಬಳದ ಕಂಬಳ ಪ್ರೇಮಿಲೆಗ್ ಕಂಬಳದ ಯಜಮಾನ್ರ ನಕ್ಲೆಗ್ ಕಂಬಳದ ತೀರ್ಪುಗಾರರ ನಕ್ಲೆಗ್ ಕಂಬಳದ ಸಮಿತಿದ ಮಾತ ಗೌರವಾನ್ವಿತ ಪದಾಧಿಕಾರಿಗಳಿಗೆ ವಂದಿಸ ಒಂದು ಕಂಬಳ ಯಶಸ್ವಿ ಆವಡೆಂದು ಕುಡರ ಹಾರೈಸ ಒಂದು ಎನ್ನ ರಡ್ಡು ಪಾತ್ರ ಮುಗಿತೊಂದುಲ್ಲೆ ವಂದನೆಲು. ಗಣೇಶ್ ಶೆಟ್ಟರ್ಗೆ ಮೌಕ್ಯದ ಸೊಲ್ಮೆಲು ಈ ಪೊರ್ತಗೂ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಶೇಖರ್ ಶೆಟ್ಟಿ ಮುಣ್ಕೂರು ಅಡ್ವೆ ನಂದಿಕೂರು ಕಂಬಳ ಕೂಟದ ಸಂಘಟಕರಿ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಸೇರಿದಂಚಿನ ಮಾತ ಕಂಬಳ ಅಭಿಮಾನನ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತಗೂ ಅರಿಣ ಎದುಕೊನೊಂದುಲ್ಲ ಮೇರಣ ಈ ಪೊರ್ತಗೂ ರಮೇಶ್ ಕುಂಜಾಡಿ ಶಾಲದ ಮಾನಾದಿಗೆದ ಒಟ್ಟುಗು ಶೇಖರ್ ಶೆಟ್ಟಿ ಮೇರಿನ ಮೋಕೆಡಿ ಎದುಕೊನಡು ಪಣದೆ ಭಿನ್ನಾಯನ ಮಲ್ತೊಂದುಲ್ಲ. ಸಿಎ ಬ್ಯಾಂಕ್ ಸಿದ್ಧ ಕಟ್ಟೆದ ಒತ್ತು ಗುರ್ಕಾರ ನಿಚಿತನ ಸತೀಶ್ ಪೂಜಾರ್ಲು ಈ ಲೇಸಿಗೆ ಎಡ್ಡೆಪ್ಪದ ನುಡಿಬಾಮೇಡು ಬಣದ ಪಾತೆರದ ಕಟ್ಟೆಗೆ ಮೋಕೆಡು ಲೆತ್ತುಕೊಂಡಾಡುಲ್ಲ. ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಒಕ್ಕಾಡಿಕೋಲಿ ವೀರ ವಿಕ್ರಮ ಕಂಬಳ ಜೋಡುಕರೆ ಒಕ್ಕಾಡಿಕೋಲಿ ಇನ್ನಿತ ಈ ವೀರ ವಿಕ್ರಮ ಜೋಡುಕರೆ ಕಂಬಳದ ಅಧ್ಯಕ್ಷರಾಯಿನಂಚಿನ ಲಕ್ಷ್ಮೀ ಶೆಟ್ರೆ ಅಂಚನೆ ಉದ್ಘಾಟನೆ ಮಲ್ತಿನಂಚಿನ ಪೂಂಜಾ ಶ್ರೀ ಹಸರಣ್ಣರೆ ಜನ ಸೇರಿದಿನ ಮಾತ ಈ ವೇದಿಕೆ ಪುನಃ ಮಾತ ಗೌರಣಿತ ಗೌರಣಿತರೆ ಅಂಚನೆ ಈ ಕಂಬಳದ ಮಾತ ಎರುತ ಕಂಬಳ ನಿಗಲಿಗೆ 9 ಗಂಟೆಗೆ ಕರಿಜಪ್ಪರ ಲೆಪ್ಪು ಕೊಡ್ತಾನೆ 9:30 ಹಿಡಿದು 10 ಗಂಟೆ ಕರಿಜಪ್ಪ ಜತದ ಪಂತನಿ 10 ಗಂಟೆ ಎಲ್ಲ ಕರೆಂಡು ಕಂಬಳ ಕಂಬಳಗ್ ಬತ್ತಿನ ದಾದ ಬೇತ ಬೇಲ ಗೊತ್ತು ಜನ ದೇವರನ್ನ ಏತ್ ಭಕ್ತಿ ಉಂಡ ಸುಮಾರು ಪಡ್ತುದು ನಿಗೆ ಬೈದಾರೆ ಪಂಡನಿಗೆ ಸುಮಾರು ಪಡ್ತಾನೆ ಒಂದೇ ಒಂಜಿ ಬಾದಾಗ್ಲಿ ಕಟ್ತಾ ಇರೋದು ಬೈಜರತೆ ದಯಬಂಡ ವಾ ಕಂಬಳಡ್ದಲ ಈ ಕಂಬಳ ಏಪಲ ಉಂತರ ಬಲ್ಲಿ ಪನ್ಪನ ದೃಷ್ಟಿಡ್ ಈ ಲಕ್ಷ್ಮೀ ತೇರ್ನ ಜವನೇರು ಆರ್ಲ ಸೇರ್ದು ಬಾರಿ ಒಗ್ಗಟ್ಟಿಡು ಬಾರಿ ಭಕ್ತಿಡು ಬೆಂದಿದು ಚಾನ್ಸ್ ಈತ ಎಡ್ಡ ರೀತಿಡು ಈ ಕಂಬಳ ನಡಪರ ಕಾರಣಕರ್ತಾರೆ ಅಕ್ಲಿಗೆ ಮಾತ್ರೆಗ ಸುರುಟು ಯಾನ ಅಭಿನಂದನೆ ಕೊರೊಂದು ನೀ ಮಣ ನಲಪುನಂಚಿನ ಕಂಬಳ ಎಲ್ಲ ಮುಟ್ಟಲ ಯಶಸ್ವಿ ಅವಾರ್ಡ್ ದೇವರು ಈ ಕಂಬಳದ ಅಧ್ಯಕ್ಷರಿಗೆ ಅಂಚನೆ ಸರ್ವ ಸದಸ್ಯರಿಗೆ ಕಂಬಳದ ಮಾತ ಯಜಮಾನರು ಎರು ಗಿಡ್ಪುನಕ್ಲಿಗ್ಲ ಅಕ್ಲಿಗೆ ಮಾತ ಆರೋಗ್ಯ ಕೊರ್ದು ಎಲ್ಲ ಮುಟ್ಟ ಎಡ್ಡೆ ಒಮ್ಮತೊಡು ನಡಪುನಂಚಿನ ಶಕ್ತಿ ಕೊರಡೊಂದು ದೇವರ ಕೈ ಮುಗಿಯೊಂದು ಎನ್ನ ಪಾತ್ರ ಮುಗಿಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಮುಖ್ಯದ ಸೊಲ್ಮೆಲು ಸತೀಶ್ ಅಣ್ಣಗ್ ಈ ಪೊರ್ತುಗು ನಮ್ಮೊಟ್ಟುಗು ಜೊತೆಯಾತೇರಿ ಸುಬ್ಬಣ್ಣ ಶೆಟ್ಟಿ ಗುಂಡ್ಯಾರು ಕರಿಣ ವರ್ಷಲ ಈ ವರ್ಷಲ ಕಾಲ್ ಪಾವನೆ ಬಂಗಾರದ ಇನಾಮದ ಪ್ರಾಯೋಜಕತ್ವವನ್ನು ಕೊರನಾರ್ಲ ಅಂದೆ ಸುಬ್ಬಣ್ಣ ಶೆಟ್ಟಿ ಗುಂಡ್ಯಾರು ಮೇರಣೆ ಈ ಪೊರ್ತುಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಸುಂದರ್ ಪೂಜಾರ್ಲು ಶಾಲದ ಮಾನಾದಿಗೆಯನ್ನು ಪಾಡ್ದು ಸುಬ್ಬಣ್ಣ ಶೆಟ್ಟಿ ಗುಂಡ್ಯಾರು ಮೇರಣೆ ಮೋಕೆಡೆ ಎದುಕೊನಡು ಪಣದೆ ಭಿನ್ನಾಯನ ಮಲ್ತೊಂದುಲ್ಲ. ನಮ್ಮ ಒಂದು ನಮಗೆ ಸಚಿನ್ ಶೆಟ್ಟಿ ಅರಿಲ್ಲ ಹಾಂ ಈ ನಮ್ಮ ಈ ವರ್ಷದ ಲೇಸಡೆ ಅರ್ಧ ಪವನ್ದ ಇನಾಮುನು ಪ್ರಾಯೋಜಕತ್ವನ ಮಲ್ತಿನಂಚಿತನ ಕೀರ್ತಿಶೇಷ ರಾಮಣ್ಣ ಶೆಟ್ಟಿ ಹಕ್ಕೇರಿ ಸ್ಮರಣಾರ್ಥ ಜೋಕುಲು ಬೊಕ್ಕ ಪತ್ನಿ ನಮಕ್ ಅರ್ಧ ಪವನದ ಪ್ರಾಯೋಜಕತ್ವನ ಕೊಡ್ತೀರಿ. ಈ ಪೊರ್ತಗು ಸಚಿನ್ ಶೆಟ್ರು ನಮ್ಮೊಟ್ಟಗು ಉಪಸ್ಥಿತ ಉಳ್ಳೇರಿ ಸೇರಿದಿಂಚಿತನ ಮಾತರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸಚಿನ್ ಶೆಟ್ರನ್ ಬಾರಿ ಮೋಕೆಡ್ ಎದುಕೊನೊಂದುಲ್ಲೆ. ಸತೀಶ್ ಅಣ್ಣ ಓ ಎಂಕಲ್ನ ಬೇಲೆ ಮಲ್ತೊಂದಿಲ್ಲ ಅತ್ತ ಎಂಗ್ಲ ಲೆತ್ತೊಂದುಲ್ಲ ಅಗ್ಲು ಬರೊಂದಿದ್ದೆ ರಾತಿ ಆಯ್ನಾತ ಬೇಗ ಸುಧಾರ್ಥ ಕೊರಡು ಬಣದ ನನೋರ ಆಕಳ ವಿನಂತಿನ ಮಲ್ಪೊಡೀರಿ. ಇತ್ತ ವ್ಯವಸ್ಥಾಪಕ ನಗಲು ಬರಡು ಕರೆಗೆ ಜಪ್ಪನೊಂಚು ನೇರ್ಲೆ ನಗಲಿ ಗೌರವದ ಶಾಲನ್ನು ಪಾಡ್ದ ಕಮಲ ಕೊಟ್ಟು ಎದ್ದುಕೊಂಡರೆ ವ್ಯವಸ್ಥಾಪಕರ ನಗಲು ಬರಡು. ದಯದಿದ್ದು ಗಮನಿಸಲಿ 10 ಗಂಟೆದೊಲೆ ಮಾತೆಲ್ಲ ಕರಗ ಜತ್ತಾದಿಪ್ಪಡು 10 ಗಂಟೆ ಬೊಕ್ಕ ಬತ್ತನಗ್ಲಿಗೆ ನೇರವಾದ ಚಾನ್ಸ್ ಒಂದು ಕಂಬಳ ಸಮಿತಿ ತಗಲಿ ಈ ಕಂಬಳ ಸಮಿತಿ ತಗಲಿ ದೊಂದಿಪ್ಪು ನಿರ್ಧಾರ 10 ಗಂಟೆ ಬೊಕ್ಕ ಬತ್ತನಗ್ಲಿಗೆ ನೇರವಾದ ಚಾನ್ಸ್ 10 ಗಂಟೆದೊಲೆ ಮಾತೆಲ್ಲ ಕರಗ ಜತ್ತಾದಿಪ್ಪಡು ಕಂಬಳಗೊಂದು ಬತ್ತದಾರಣ್ಣ ಒಂದೇ ಒರ್ಮ ಗಂಟೆ ಎಣ್ಮಾರ ಗಂಟೆಗೆ ಬತ್ತಿದ್ದಾರೆ ಹೆಂಗ್ ಲೆಪ್ಪು ಕೊಡ್ತಾನೆ ಏತ್ ಕೊಡ್ತಾನ್ರಿ ನನ್ನ ನಿಗ್ಲೆ ಕರಗಜ ಬರ್ತಾರೆ ಅದು ಬರ್ಬುಜಾರು. ಒಂದು ವ್ಯವಸ್ಥೆ ವ್ಯವಸ್ಥಿತವಾದ ನಡಪಡು ಈಗ ಪೂರಕವಾದ ನಮ್ಮ ಸಹಕಾರ ಕೊರಡು ನಮಕ್ ನಮಕ್ ಬೋಡಿತನಪ್ಪಗ ನಮ್ಮ ಕರಗಜಪ್ಪು ನತ್ತನ್ನ ಒಂಜಿ ಕಂಬಳದ ವ್ಯವಸ್ಥಾಪಕರನಾಗಲೇ ಒಂದು ನಿಗದಿ ಮಲ್ತಿಪ್ಪೇರು ಸಮಯ ಐಕೆ ಸರಿಯಾದ ನಮ್ಮ ಕರಗಜಪ್ಪರ ತಯಾರಾದಿಪ್ಪಡು ಅತ್ತ ನನ್ನ ಸ್ಪರ್ಧೆಗೆ ತಯಾರಾದಿಪ್ಪಡು. ಅಣ್ಣ ಕಟ್ಟುತ್ತಾರೆ ತಂಗ ಬಲೆ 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 ಅಣ್ಣ ಕಟ್ಟುತ್ತಾರೆ ತಂಗ ಬಲೆ ಬಲೆ ಬಲೆ. ಪತ್ತರ ಗಂಟೆ ಹಿಡಿದು ಬೊಕ್ಕ ಬತ್ತನಗಳಿಗೆ ಮಂಜೊಟ್ಟಿಡು ಕರೆಗೆ ಜಪ್ಪರ ಅವಕಾಶ ಇದ್ದು ನಿಗಲಿ ನೇರವಾದ ಚಾನ್ಸ್. ಎಂಗ್ಲು ಒಂಬರ ಗಂಟೆಗೆ ಬಣ್ತೀನಿ, ಒಂಬರ ಗಂಟೆ ಹಿಡಿದು ಇತ್ತ ಪತ್ತೇ ಕಾಲು ಗಂಟೆ ಒಂದು ಬತ್ತೀನಿ. ಒಂಜಿ ರಡ್ಡು ಬಾಲ್ದಾಗ್ಲು ಮಾತ್ರ ಕಟ್ಟು ತಯಾರಾದ ಬತ್ತಿದ್ದೀರಿ. ಮುನ್ಕೂರು ಶೇಖರ್ ಶೆಟ್ರಿ ಕಮಲಕೂಟಕ್ಕೂ ಈ ಪೊರ್ತುಡು ಆಗಮಿಸದಿರಿ. ಅಡುವಿನೆಂದುಕೂರು ಕಂಬಳದ ಸಂಪೂರ್ಣವಾಗಿ ಜವಾಬ್ದಾರಿ ತಂದು ಕಮಲ ಸುಧಾರಿಕೆ ಇಪ್ಪುನಾರು ಮುನ್ಕೂರು ಶೇಖರ ಶೆಟ್ರಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಶೇಖರ ಶೆಟ್ಟರನ್ನು ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬರ್ಪಿನ 18ನೇ ತಾರೀಕು ದಾನಿ ಅಡವೆ ನಂದಿಕೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟ, ಆ ಕಮಲಕೂಟ ಕೂಟದ ಆಮಂತ್ರಣದ ಒಟ್ಟುಗೂ ಜೊತೆ ಆತನಂಚಿನ ಕಮಲ ಸಮಿತಿಗಳನ್ನು ಮಾತ್ರ ಎಲ್ಲ ಈ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬ್ಯಾಡ್ದಾಗ್ಲಿ ಬ್ಯಾಡ್ದಾಗ್ಲಿ. ರಶ್ಮಿತಾನ ಪೂಂಜದಪ್ಪೆ ಪಂಚದುರ್ಗಾ ಪರಮೇಶ್ವರನ ಅಪ್ಪೆನ ಪಾದಕು ತರೆದಗ್ಗಾದು, ಕುಂಭಕಂಟಿನಿ ಮುಚಲಾಯ ದೈವದ ಪಾದಕು ತರೆದಗ್ಗಾದು. ಈ ಮನ್ನಡ ಆರಾಧನೆ ಕರ್ತೊಂದು ಬತ್ತನಂಚಿನ ಮಾತ ಸರ್ವ ದೈವಲೇನೆ ಮನಸಾರ ದೈವ ದೇವರನ್ನ ಮನಸಾರ ಸುಗಿತ್ತೊಂದು. ಹಲೋ ಮಹಿಷಮರ್ದಿನಿ ಕಮಲ ಸಮಿತಿಗಳ ಆಯೋಜನೆದ ಹೊಕ್ಕಾಡಿಗೋಳಿದ ಇತಿಹಾಸ ಪ್ರಸಿದ್ಧ ಬೈನ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟಕ್ಕೆ ನಾವರದಲ್ಲಿ ಭಾಗದರಲು ಕರೆಗೆ ತಂದುಲ್ಲ. ಮರಡಿ ಕೆಲಕ್ರಮನೆ ಕೃತೇಶ ಪೂಜಾರನ ನಾವರದಲ್ಲಿ ಭಾಗದರಲು ಕರೆಗೆ ತಂದುಲ್ಲ. Hello hello Nallur Bajagoli ಹರ್ಷ ಯುವನ್ಸ್ ಸುಂದರ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದರಲು ಕರೆಗೆ ತಂದುಲ್ಲ. ಅಣ್ಣ ಬ್ಯಾಟ್ ತಗೋ ಅಂತ ಹಾಕರ ಬಳಿಗೆ ಓ ಅಣ್ಣ ಬ್ಯಾಟ್ ಬ್ಯಾಟ್. ಬಲೆ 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 ಇಂಜೋಲೆ ಇಂಜೋಲೆ. ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ತಂದುಲ್ಲ. ನಾವಿಡದಲ್ಲಿ ಭಾಗದಲ್ಲಿ ಕರಗಿ ತತ್ತರ ನನ್ನ ಚಾನ್ಸ್ ಉಂಟು ಮುಳು ಬೊಕ್ಕ ಭಕ್ತನಗಳಿಗೆ ನೇರವಾದ ಗೇಟಿಗೆ ಬೋಡು. ಪಿಂಕಿ ಎಲೆಕ್ಟ್ರಿಷಿಯನ್ ಓರಿಯಣ ಇರ್ನ ಅಗತ್ಯ ಉಂಡು ಇರು ಮಂಜಡ್ತಕ್ಕೆ ತೆಲ್ಬೋಡು. Vale, vale, oh, vale, voy. No. ಬಲೆ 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 ಬಲೆ. ಪಂಜಿಗಲ್ ಹೊಸಮನೆ ಜನಾರ್ದನ ಸಫಲಿಗೆಯನ್ನ ಏ ಬೊಕ್ಕ ಬಿಯರ್ಲು ಕರೆಗೆ ತಂದೋಳು. ಆ ನಾಯರ್ ಪುಟ್ಟಿಯಣ್ಣ ಬಾಲೆ ಅಣ್ಣ ಉಂತಲ್ಲಿ. ಬಲೆ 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 ಬಲೆ. ಹಲೋ, ಕರೆಕ್ಟ್ ನೀರು ತಗೊಂಡ, ಕರೆಕ್ಟ್ ನೀರು ಜಾಸ್ತಿ ಉಂಟು ಕಂಡವಟೆ. ಮಿಜಾರು. ಹಲೋ ಹಲೋ, ಕರೆಕ್ಟ್ ನೀರು ತಗೊಂಡ, ಕರೆಕ್ಟ್ ನೀರು ಜಾಸ್ತಿ ಉಂಟು, ಒಂದು ಚೂರು ಬೋರ್ಡ್ಗೆ ನೀರು. ಹಲೋ ಮೌರಣ್ಣ, ಮೌರ್ಯ. ಕೊಯ್ಲ ಹೊರಂಗಳ ನಮ್ಮ ಜವನರ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತುಂದಲು. ಹಲೋ ಓ ಓ ಸಸ್ಯನ ಕರೆಕ್ಟ್ ನೀರು ಜಾಸ್ತಿ ಉಂಟು ಒಂದು ಬಿಟ್ರೆ ಯಾಕಂದ್ರೆ ಬಿಡ್ತೀರಿ ಅಣ್ಣ. ಇದನ್ನು ಕಡಿದು ಕಡಿದ್ರು ಕಡಿದ್ರು ಕೂಡ ಕಡಿದಾರ? ಅಂದನ್ನು ಕಡಿದ್ರು. ಬಿಡ್ಪಲ್ಲಿಗೆ ಇದ್ದೀರಾ? ಯಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಒಂದನೇ ನಂಬರ್ದ ಬಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಕರಗಿದ ತೊಂದಲು. ಹಲೋ ಹಲೋ ಹೊರದ ಮೇಲೂ ದೇವಿಕಾ ನಿಲಯ ನಾಗರಾಜ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ಇರ್ಲೋ ಕರಗಿದ ತುಂದಲು ಬಲೆ. ಬಲೆ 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 ಬಲೆ. ಅಣ್ಣ ಒಂಟಿಕಟ್ಟೆ ಸುವನ್ ಒಲ್ಲರಣ್ಣ ಈ ತರ ಕಡೆ ಬರೋಣ ಇದು ಒಂಟಿಕಟ್ಟೆ ಸುವನ್. ಅಣ್ಣ ನಾವಿಡದಲ್ಲಿ ಬಾಕ್ದಾಗ್ಲಣ್ಣ ಕಡತಾರ ಬರೋಡು. ಒಟ್ಟಿಕಟ್ಟೆ ಶಿವನ್ ಈ ನಗತ್ತನ್ನ ಇಡಬರಡು ಈ ತರಕ್ಕೆ. ಸುರಿಬೈಲು ಕಂಡಿಗ ಸೈಬ್ ಸಾಹೇಬರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲು. ಅಣ್ಣ ನಾವರದಲ್ಲಿ ಭಾಗದಲ್ಲಿ ಗಮನಿಸಲಿ ನಿಗಲೆ ಕೊರ್ತುನಂಚಿನ ಸಮಯ ಮುಕ್ತಾಯ ಒಂದು ಬತ್ತನೆ ಆ ಸಮಯದಲ್ಲಿ ನಿಗಲೆ ಮಂಜೊಟ್ಟಿಗೆ ಬತ್ತಾರೆ ನಾನು ನಿಗಲೆ ಕರೆಗೆ ಜಪಡವ ಇದನ್ನ ಮಂಜೊಟ್ಟಿದ ಗೇಟ್ ಬಂದು ಮಲ್ಪೇರು ನಿಗಲಿ ನೇರವಾದ ಗೇಟ್ ತಡೆ ಬೋಡಾಬು ಗಮನಿಸಲಿ ಅಣ್ಣ ನಾಯದಲ್ಲಿ ಗಮನಿಸೋಣ ಈಗಲೇ 10 ಗಂಟೆ ಟೈಮ್ ಕೊಡ್ತಾರೆ 10 ಗಂಟೆ ಬರ್ತಾರೆ ಮಂಜೊಟ್ಟಿ ಜಪ್ಪರನ್ನ ಗೇಟ್ ತಡೆಗೆ ಬೋಡು ಚಾನ್ಸ್ ಗಿಡಾರೆ ದಯಮಲ್ತು ಸಹಕಾರ ಮಾಡ್ಬೋಣ ಬಲ್ಲ ಪಿರೋದ ಕೊಡ್ರಿ ಬಲೆ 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 ಮೂಡಕೊನಾಜ ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರನ ನಾವಿಡದಲ್ಲಿ ಭಾಗದಲ್ಲಿ ಕರಗಿ ತಂದಲ್ಲ ಅಣ್ಣ ಗಂತದ ಜವಾಬ್ದಾರಿ ತಗೊಳ್ಳೋಣ ಅದೇ ಗಂತದ ಬರಡು ಗಂತದ ಜವಾಬ್ದಾರಿ ಯಾರಿಗೆ ಕೊಡ್ತಾರೆ ಗಂತದ ಬರಡಣ್ಣ ಬಲೆ ಅಣ್ಣ ನಿಂಗೆ ಒಂಚೂರು ಎದುರ್ಲಿತ್ತಲ್ಲ ಈಗ ಅಣ್ಣ ನಿಂಗೆ ಎದುರ್ಲಿತ್ತಲ್ಲ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ ನಾವಿಡದಲ್ಲಿ ಭಾಗದಲ್ಲೂ ಕರಗಿದ ತಂದಲು ವಾಲ್ಪಾಡಿ ಹಾಲಾಜೆ ಎ ವಾಲ್ಪಾಡಿ ಹಾಲಾಜೆ ಬಿ ಹೊಕ್ಕಾಡಿಗೋಲಿ ನೀರ ಪಳಕೆ ನಾರಾಯಣ ಪೂಜಾರನ ನಾಮದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು ಬಲೆ ಬಲೆ ಅಣ್ಣ ಬಲೆ ಅಣ್ಣ ಮಂಜುಟಿ ನೂತೊಂದರಾಗಲಿ ಬಲೆ ಬಲೆ ಮಾರ್ನಾಡ ಮಾರ್ನಾಡ ಕುಟುಂಬದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿಯನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲು ಅಣ್ಣ ಎಳಿಜಪ್ಪನ ದಂಡದ ಬರೀ ಬರಡ್ಚೆ ನನ್ನ ತಗೊಂಡು ಬರೀ ಮಂಜುಡಿ ಜಪ್ಪನ ದಂಡದ ಬರಿಗೆ ಬರಡ್ಚೆ ಎರಡು ತಗೊಂಡು ಬಿಡೋದಿಲ್ಲ ಮಾಲಕಲ್ಲೇರಿ ಬರಶೇಳ ಶೆಟ್ಟರ್ನವರು ನಾಯರ್ ಜಿಲ್ಲೆ ಮಾಲಕಲ್ಲೇರಿ ಬರಶೇಳ ಶೆಟ್ಟರ್ನ ಬಲೆ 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 ಆಳ ಹಚ್ಚಿಬಿಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದರು ಮರೋಡಿ ಕೆಳಗೆ ಮನೆ ಪ್ರದೇಶ ಅನ್ಯ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನ ನಾಯಕರಲ್ಲಿ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದನೇ ನಂಬರ್ದ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜೊತ್ತೊಂದುಲ್ಲ ಕರಿನ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ನಾವರದ ಎಲ್ಲಿ ಭಾಗದ ಭಜನೆ ಭ್ರಮಣ ತೀರ್ಪಡಿ ನೆರಳು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟ ನೆರಳು ಕರೆಗೆ ಜೊತ್ತೊಂದುಲ್ಲ. ಮಿಜಾರು ನೀರ್ಕೆರೆ ಪೂಮರ ಪಾಂಡುಗೌಡರ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರೆಗೆ ತತ್ತೊಂದುಲ್ಲ. ಬಲೆ ಬಲೆ ನಿಗಲ್ ಬಲೆ ಬಲೆ ನಿಗಲ ಸಮಯ ಮುಕ್ತಾಯ ಒಂದು ಬತ್ತನ ಐದು ಮುಂಚೆ ಅಪವಾರ ತನ್ನ ನಿಗಲ್ ಮಂಜೋಟಿಗೆ ಬಲೆ ಇದ್ದಿಂದ ಅನ್ನ ಸೀದಾ ನಿಗಲ್ ಗೇಟ್ ದಾಡೆ ಬೋಡು ఒక ಗೇಟ್ಗೆ ಬಂದು ಮಲ್ಪೇರು ಅಲ್ಪ. ತಾಕೋಡೆ ಪುಚ್ಚೇರಿ ಫ್ರೆಂಡ್ಸ್ ತಗಲಿರ್ಲು ಕರಗಿದ ತೊಂದಲು ರೊಟ್ಟೊ ಡೆಮ್ಮಾಜೆ ರೋಲನ್ ಮಿನೇಜರ್ಸಿರ್ನೆರ್ಲು ಕರಗಿದ ತೊಂದಲು. ಬಲೆ ಬಲೆ ನಲ್ಲೂರು ಭಜಗೋಳಿ ಹರ್ಷ ಯುವನ್ ಸುಂದರ್ ಶೆಟ್ಟರ್ನ ನಾವರದಲ್ಲಿ ಜಾತಿಯರು ಅಣ್ಣ ನಾರ್ ನಾರ್ ಪಕಡ್ದ ಬೆಲೆ ನಾರ್ ಪಕಡ್ದ ಬೆಲೆ ಗಂತು ಬನ್ನಾಗ. ಲೊರೊಟ್ಟೊ ತನ್ಯಗುತ್ತು ಸಬೇಕ್ಷ ಬರ್ಬೋಜರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲು ಬಲೆ. ಕೊಯ್ಲವರಂಗಳ ನಮ್ಮ ಜವಣಿನ ನಾವರದಲ್ಲಿ ಜತ್ತಿಯರು ಅಡ ಪಿರೋತಕ್ಕೆ ನಾಯರ್ ಕೊಡ್ತೆ ಬರಡು ಗಂತಕ್ಕೆ ಬಂದಾಗ ನಾಯರ್ ಪಕಡ್ದೆ ಬಲೆ. ಕಟೀಲಿಗೆ ನಿಗೌಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲು ಬಲೆ ಬಲೆ. ಮುಡದಬೇಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ನಾವರದಿಲ್ಲ ಎರಲು ಕರೆಗೆ ಜತ್ತೊಂದಲ್ಲ. ಬಲೆ ಕಟೀಲಾಗ್ಲಿ. ಎಡಪದ ಕಣ್ಣೂರಿ ಮಾಧವ ಗೌಡರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲು ಬಲೆ ನಿಗಲ್ ಬಲೆ ನಿಗಲ್ ಬಲೆ. 80 ಪಡಕ ಬಿಟ್ಟು ಕಬ್ಬಿಯಾಡಿ ಶುಭಕರ ಕರಿಯನ್ನ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲು ಬಲೆ ಬಲೆ ಬಲೆ. ಎದುರ್ಲತ್ತಲ್ಲ ನಿಗಲ್ ಚೂರು. ಮುಡಾರು ರಾಮರಗುತ್ತು ಹಾರ್ದಿಕ್ ಪಟಿವಾಳ್ರನ್ನ ನಾವರದಲ್ಲಿ ಭಾಗದ 1ನೇ ನಂಬರ್ದ ಮುಡಾರು ರಾಮರಗುತ್ತು ಹಾರ್ದಿಕ್ ಪಟಿವಾಳ್ರನ್ನ ನಾವರದಲ್ಲಿ ಭಾಗದ 2ನೇ ನಂಬರ್ದಲ್ಲಿ ಕರಗಿದ ತೊಂದಲ್ಲ. ಮುಡಾರು ರಾಮರಗುತ್ತು ಎ, ಮುಡಾರು ರಾಮರಗುತ್ತು ಬಿ. ಮೂಡಕ್ಕೊಣಾಜ ಕೊಪ್ಪದೊಡ್ಡದ ನಾವರದಲ್ಲಿ ಕರೆಕ್ಟ್ ಬರೋದು. ಅನ್ನಿಗಳು ಎದುರ್ಲತ್ತಲ್ಲ ಗೊತ್ತಿಲ್ಲ. ಬಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ಜಾತಿಯರ್ಲು. ನಿಗ್ಲಿ ಎದುರು ಮತ್ತೆ ಪೆರಿಂಜಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ವಜನೆ ನಂಬರ್ದ ಪೆರಿಂಜಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡನ ನಂಬರ್ದಲ್ಲೋ ಕರೆಕ್ಟ್ ತಂದಲು. ಹಲೋ ಪಲ್ಲೆ ಇತಿಹಾಸ ಪ್ರಸಿದ್ಧ ಬೈನ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಭಾಗವಹಿಸಾರ ಬೈದನ ಬಲ್ಲುದೈಲಿ ವಿಭಾಗದ ಇರಲಿ ನಿಜಮಾನರಂಗ್ಲೇನಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲನ್ನ 11:30 ಗಂಟೆಗೆ ಸರಿಯಾದ ಬಲ್ಲುದಲ್ಲಿ ವಿಭಾಗದ ಇರ್ಲಿನ ಕಟ್ಟದ ನಿಗಲಿ ಕರಗಚಪರ ತಯಾರಾದ ಬೋರ್ಡು ನಾವೆಡದಲ್ಲಿ ವಿಭಾಗದ ಚಾನ್ಸ್ ಬಿರಿಕ ನಿಗಲಿ ಕರಗಚಪರ ಮಂಜುಟಿಡೆ ತಯಾರಾದಿಪ್ಪೋಡು. ಮೆಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಇರಲು. ಮೂಡಬಿದ್ರೆ ಮೂಡದ ಅಧ್ಯಕ್ಷರು ಕಮಲ ಕ್ಷೇತ್ರದ ಇರುತ್ತ ಯಜಮಾನರು ಅಪಾರ ವರ್ಷ ಇರ್ಲಿನ ಕಟ್ಟದೆ ಒಂದು ವರ್ಷ ನಾವರದಲ್ಲಿ ಭಾಗದಲ್ಲ ಸರಿಶ್ರೇಷ್ಠ ಬಹುಮಾನ ಪಡೆದ ನೆಂಚಿನ ಇರುತ್ತ ಯಜಮಾನರು ಮೂಡಬಿದ್ರೆ ನ್ಯೂ ಪಡಿವಾಳ್ಸ್ ಹರ್ಷವರ್ಧನ ಪಡಿವಾಳ್ರಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಹರ್ಷವರ್ಧನ ಪಡಿವಾಳ್ರನ್ನು ಸೇರಿದ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಡಾಂಡ್ರನ್ನ ವಜನ ನಂಬರ್ದ ನಾವರದಲ್ಲಿ ಇರಲು. ಹೊಕ್ಕಾಡಿಗೋಲಿ ಪದರಾಡು ಕಾವಲು ಆಂಧ್ರ ವಿಕ್ಟರ್ ರೇಗೋರ್ನ ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದಳು. ಅರೇಕಾಲ ಸಂಪಿಗೆ ದಡಿ ಪ್ರಭಾಕರ ಕೆ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದಳು. ಬಲೆ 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 ಬಲೆ. ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ನಾವರದಲ್ಲಿ ಜಾತಿಯರು. ನಿಗ್ಲಿ ಎದುರ್ಲೆತ್ತಲ್ನೆಗೆ ನಿಗ್ಲಿ ಬಲ್ಲಿ ನಿಗ್ಲಿ ಬಲ್ಲಿ ಅಣ್ಣ ನಿಗ್ಲಿ ಎದುರು ಬಲ್ಲಿ. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಪೂಜಾರನ ನಾವರದಲ್ಲಿ ಜತಿಯರ್ಲು. ನಿಗ್ಲಿ ಬಲ್ಲಿ ಅಣ್ಣ ಬಲೆ ಬಲೆ ಬಲೆ. ಮಾರನಾಡು ಗುಡ್ಡದ ಮೇಲೂ ನಿಗ್ಲಿ ಬಲೆ ಬಲೆ ಅಣ್ಣ ಎದುರ್ಲೆತ್ತಲ್ಲ ನಿಗ್ಲಿ. ಬಲೆ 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 ಅಣ್ಣ ನಾಯರ್ ಪಕಡದೆ ಬಲೆ ಗಂತು ಬನ್ನಗ ನಾಯರ್ ಪಕಡದೆ ಬಲೆ. ವಾಮತ ಪದವು ಮಾವಿನಕಟ್ಟೆ ರೆಲ್ಸನ್ ಸಲ್ದಾಡ್ರೆ ನೇರಲು ಕರಗೆ ಜತ್ತೊಂದಿಲ್ಲ. ಅಣ್ಣ ಒಂದು ದುಮ್ಮಲೆತ್ತನಿ. ಅಣ್ಣ ಬಲೆ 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 ಅಣ್ಣ ಲೆತ್ತನಿ ಬಲೆ. ಅಣ್ಣ ಬಲೆ ಲೆತ್ತನಿ. ನರಿಂಗಣ ನಮ್ಮ ಜವಳಿಯರನ್ನ ನಾವರದಲ್ಲಿ ಕರಕೆ ಜತ್ತೊಂದಿಲ್ಲ. ಆನೆಪಲ್ಲ ನಾಗೇಶ್ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದುಲ್ಲ. ಇನ್ನಿತ ಈ ನಮ್ಮ ಕಂಬಳಕೂಟಗ್ ನಮ್ಮ ಮಹಿಷಮರ್ದಿನಿ ಕವಲ್ದ ಯಜಮಾನ್ಯರು ಶ್ರೀ ಸದಾನಂದ ಜೊತೆಯಾತೇರು ಮೌಕ್ಯದ ಲೆಪ್ಪಗು ಬೆಲೆ ಕೊಡ್ತು ನಮ್ಮೊಟ್ಟಿಗೂ ಜೊತೆಯಾತೇರು. ಈ ಪೊರ್ತುಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಮೌಕ್ಯಡೆ ಗೌರವಾಧ್ಯಕ್ಷರು ಸಂಜು ಶೆಟ್ರು ಶಾಲದ ಮಾನಾಧಿಕದ ಒಟ್ಟುಗು ಸದಾನಂದ ಮೇಲಂಟ ಮೇಲಿನ ಮೋಕೆಡೆ ಎದುಕೊಂಡು ಬಣ್ಣದ ಭಿನ್ನಾಯ ಮಲ್ತದಲ್ಲೇ ಅಂಚನೆ ನನವರಿ ನಮ್ಮ ಮೌಕ್ಯದ ಲೆಪ್ಪದ ಬಿನ್ನೇರು ಮೊಗರೋಡಿದ ಉದ್ಯಮಿಲು ರಕ್ಷನ್ ಮೇಲಂಟ ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೆರೆಲ್ನ ಶೇಖರ್ ಶೆಟ್ಟಿ ಬಧ್ಯಾರು ಈ ಪೊರ್ತುಗು ಶಾಲದ ಮಾನಾಧಿಕದ ಒಟ್ಟುಗು ರಕ್ಷನ್ ಮೇಲಂಟ ಮೇಲಿನ ಮೋಕೆಡೆ ಎದುಕೊಂಡು ಬಣ್ಣದ ಭಿನ್ನಾಯ ಮಲ್ತಂದುಲ್ಲೆ. ಕಡಪಾಡೆ ಚರಣ ಕಡಪಾಡೆ ಚಡ ಶ್ರೀ ಭದ್ರಕಾಳಿ ಪಡುಕೂಡೂರು ಯುವ ಬಾಂಧವರನ್ನ ನವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಲ್ಲ. ಸಂದೀಪ್ ಸಾಲಿಯಾನ್ ಎಂಕಲ್ನ ಪತ್ರಕರ್ತ ಬಂದೋಳು ದಯಮಲ್ತದೆ ಚಾವಡಿಗೆ ಬೇಡ ಒಂದು ಭಿನ್ನಾಯ ಮಲ್ತಂದುಲ್ಲೆ. ತಾಕೋಡೆ ಪ್ರಿನ್ಸ್ ಪುಚ್ಚೇಡ್ ತಗಲಣ ಅವರದಲ್ಲಿ ಜತೆಯರು ಅಣ್ಣ ದುಮ್ಮಲೆತ್ತನಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲಿ ಕರೆಕ್ಟ್ ಜತ್ತೊಂದಿಲ್ಲ. ಕರಿನ ಕಂಬಳದ ನಾವರದಲ್ಲಿ ಭಾಗದ ಎರಡನೇ ಬಹುಮಾನದ ತೀರ್ಪನ್ನು ಪಡೆಯಿನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ ನಮ್ಮೊಟ್ಟಿಗೂ ಲೇಸರ್ ಬೀಮ್ ನೆಟ್ವರ್ಕ್ the ಯಜಮಾನಿಯರು ಸ್ಕೈ ವ್ಯೂ ರತ್ನಾಕರಣ್ಣೆ ನಮ್ಮೊಟ್ಟಿಗೂ ಜತೆಯಾತೇರಿ. ಈ ಪೊರ್ತುಗು ಪ್ರತಿ ಕಂಬಳಕೂಟಡ್ಲ ಕಂಬಳಕೂಟ ಒಂಜಿ ಆಧುನಿಕ ಸ್ಪರ್ಶದ ಒಟ್ಟುಗು ಬರಿ ಯಶಸ್ವಿ ಆವಡು ಅಂಡ ಸ್ಕೈ ವ್ಯೂಸ್ the ಮಾತ ಸಿಬ್ಬಂದಿ ವರ್ಗದ ಕಲ್ನ ಸಂಪೂರ್ಣವಾದ ಸಹಕಾರ ಇತ್ತನೇರದು ಮಾತ್ರ ಕಂಬಳ ಅತ್ಯಂತ ಯಶಸ್ವಿಯಾದ ಈ ಪೊರ್ತುಗು ನಡತೊಂದು. ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಜತೆಯಾತೇರಿ ರತ್ನಾಕರಣ್ಣನೆ ಬಾರಿ ಮೋಕೆಡೆ ಈ ಪೊರ್ತುಗು ಶಾಲದ ಮಾನಾಧಿಕದ ಒಟ್ಟುಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಪತ್ರಕರ್ತ ಮಿತ್ರರು ಆಯ್ನಂಚಿತನ ಈ ಪೊರ್ತುಗು ಅರೆಲ್ನ ಸೇರಿದಿಂಚಿತನ ಮಾತರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿನ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲೆ. ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ ಕಂಬಳ ಸಮಿತಿದ ಸದಸ್ಯರು ಯಶೋಧರನ್ನೇ ಸಂದೀಪನ್ನಗ ಶಾಲನ್ನು ಪಾಡ್ದು ಮೋಕೆಡೆ ಎದುಕೊನೋಡು ಪಣದ ಎಡ ಭಿನ್ನಾಯನ ಮಲ್ತೊಂದುಲ್ಲೆ. ಎರ್ಮಾಳ ಪಿಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಇರಲು ಕರಿಣ ಕಮಲದ ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಭಾಗದ ಜೊತೆ ಇರಲು ಕರಿಣ ಕಮಲದ ಒಂದನೇ ಬಹುಮಾನ ತೀರ್ಪಡೆನಿರಲು. ಅನಂತಾಡಿ ವೈಶಕ್ ವೈಭವ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ. ಕರಿನ ಬೆಳಮಂಜದ ಕಮಲಾಟ ನಾವರದಲ್ಲಿ ಭಾಗದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ ಅನಂತಾಡಿ ವೈಶಕ್ ವೈಭವ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರೆಕೆ ಜತ್ತೊಂದಿಲ್ಲ. ಕಟೇಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಬಿ ಶೆಟ್ಟರ್ನ ನಾವರದೆಲ್ಲಿಯ ಜತಿಯರು. ಪಿತ್ರೋಡಿ ಕಲಾಯ ಬೈಲು ಧೃತಿ ಚೇತನ್ ಸುವರ್ಣನ ಒಂದನೇ ನಂಬರ್ದ ಪಿತ್ರೋಡಿ ಕಲಾಯ ಬೈಲು ಧೃತಿ ಚೇತನ್ ಸುವರ್ಣನ ಎರಡನೇ ನಂಬರ್ದಿರಲು ಕರಕೆ ಜೊತ್ತೊಂದಿಲ್ಲ. ಮುಡೋರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ್ನ ಒಂದನೇ ನಂಬರ್ದ ನಾವರದೆಲ್ಲಿಯ ಜಾತಿಯರ್ಲು. ಮುಡೋರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ್ನ ಒಂದನೇ ನಂಬರ್ದ ನಾವರದೆಲ್ಲಿಯ ಭಾಗದ ಜತಿಯರು. ಮಿಜಾರು ನೀರ್ಕೆರೆ ಪೂಮರ ಪಾಂಡುಗೌಡರನ್ನ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ಬಲೆ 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 ನಾವರ ಪಕಡದ ಬಲೆ ಗಂತಕ ಬನ್ನಗ ನಾವರ ಪಕಡದ ಬಲೆ ಅಣ್ಣ ನಾವರದಲ್ಲಿ ಜತಿಯರ್ಲಿಂಗ್ ಗಿಡ ಒಂದು ಬೈನಕಲ ಅಣ್ಣ ಚಾನ್ಸ್ ಗಿಡವರ ಏರ್ಲೈನ್ ಗಿಡದಡಿ 19 ತಯಾರಿ ಪೋಡ್ನಿಕಲ. ಅಣ್ಣ ಒಂದು ದುಮ್ಮಲಿತಾನೆ ಒಂದು ದುಮ್ಮಲಿತಾನೆ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಕೆ ಜತ್ತೊಂದಲ್ಲ. ಅಣ್ಣ ಬಲೆ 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 ಪೆರಿಂಜಮಿತ್ತಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ನಾವರದಲ್ಲಿ ಜಾತಿಯರು. ವೇಣೂರು ಮೂಡುಕೋಡಿ ಅಬ್ದುಲ್ ರಹಿಮಾನರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ. ಹರೇ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಕೆ ಜತ್ತೊಂದಲ್ಲ. ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ್ನ ರಡನೆ ನಂಬರ್ದ ನಾವರದಲ್ಲಿ ಜಾತಿಯರ್ಲು. ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ್ನ ರಡನೆ ನಂಬರ್ದ ನಾವರದಲ್ಲಿ ಭಾಗದ ಜತಿಯರ್ಲು. ಅಣ್ಣ ಬಲೆ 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 ಮರೋಡಿ ಮಂಜಲ ಮನೆ ದಣಪ್ಪ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಕೆ ಜತ್ತೊಂದಲ್ಲ. ಬಲೆ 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 ಲೆತ್ತನ ಬಲೆ ಅಣ್ಣ ಬಲೆ ಬಲೆ ಲೆತ್ತೋನಿ ಬಲೆ ಜಪ್ಪನಾಗಲ್ ತಾಯ್ತಾನ ಮಾಡ್ಬಾರ ಬಲೆ. ಪೆರಿಂಜಮಿತ್ತಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡನೆ ನಂಬರ್ದಿರ್ಲು. ಕುಕ್ಕಿಪಾಡಿ ಏರೋಡಿ ಜಾರ್ಜ್ ಡಿಕೊನೆರ್ನ ನವರದಲ್ಲಿ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಲ್ಲ. ಹೊಕ್ಕಾಡಿಗೋಳಿ ಮಾತೃಛಾಯ ಮನೆ ದಿವಂಗತ ಪುತ್ತುಮಲ್ಯರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಲ್ಲ. ಅಣ್ಣ ಬಲೆ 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 ಅಣ್ಣ ಬಲೆ ಬಲೆ ಜಪ್ಪನಾಗಲ್ ತಡ ಮಾಡ್ಬಿಡ್ತಿ ಬಲೆ. ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರೆಕೆ ಜತ್ತೊಂದಲ್ಲ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲದ ನಾವರದಲ್ಲಿ ಜತಿಯರು. ಅಣ್ಣ ಒಂದು ದುಮ್ಲತನೆ ಒಂದು ದುಮ್ಲತನೆ. ಸಿದ್ದಕಟ್ಟ ಕರ್ಪೆಗೂಡು ಸುರೇಂದ್ರ ಎನ್ ಪೂಜಾರನ ಒಂದನೇ ನಂಬರ್ದ ಸಿದ್ದಕಟ್ಟ ಕರ್ಪೆಗೂಡು ಸುರೇಂದ್ರ ಎನ್ ಪೂಜಾರನ ಎರಡನೇ ನಂಬರ್ದಿರಲು ಕರೆಕೆ ಜತ್ತೊಂದಲ್ಲ. ಅಣ್ಣ ಬಲೆ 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 ಅಣ್ಣ ಗಂತಕ ಬಂದಾಗ ನಾರ ಪಕಡದ ಬಲೆ ಅಣ್ಣ ಜತ್ತಿ ಇರ್ಲಿಂಗ್ ಗಿಡ ಒಂದು ಬೈನಕಲ ಅಣ್ಣ ಚಾನ್ಸ್ ಗಿಡ ಅವರ ಗೇಟ್ ತಡೆ ಇರ್ಲಿಂಗ್ 19 ತಯಾರಿಪ್ಪಡು. ಅಡ ಒಂದು ದುಂಬಲೆತ್ತನೆ ಒಂದು ದುಂಬಲೆತ್ತನೆ. ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವ್ಯರ ನಾವರದಲ್ಲಿ ಜತ್ತಿಯರ್ಲು. ಪಣೋಲಿ ಬೇಲು ಭಂಡಾರದ ಮನೆ ನವೀನ್ ಕುಮಾರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಪಣೋಲಿ ಬೇಲು ಭಂಡಾರದ ಮನೆ ನವೀನ್ ಕುಮಾರನ ಒಂದನೇ ನಂಬರ್ದ ಪಣೋಲಿ ಬೇಲು ಭಂಡಾರದ ಮನೆ ನವೀನ್ ಕುಮಾರನ ಎರಡನೇ ನಂಬರ್ದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಅಣ್ಣ ಬಲೆ ಬಲೆ. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ್ನ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಉಡುಪಿ ಕೊರಂಗ್ರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಹೆಗಡರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಉಡುಪಿ ಕೊರಂಗ್ರಪಾಡಿ ವೀರ್ ಕರ್ಣ ಪ್ರಭಾಕರ ಹೆಗಡರನ್ನ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತ ಪಲ್ಲೆ. ಈ ಪೊರ್ತಗೂ ನಮ್ಮೊಟ್ಟಿಗೂ ನಮ್ಮ ಕಂಬಳ ಸಮಿತಿ ಉದಯ ಕುಮಾರ್ ಶೆಟ್ಟರ್ನ ವಜನ ನಂಬರದ ನಾವರದಲ್ಲಿ ಜಾತಿಯರ್ಲು. ಇನಾಮದ ಪ್ರಾಯೋಜಕರಾಯನ ಚಿತ್ರನ ಅಮ್ಮಣ್ಣ ಶೆಟ್ಟಿ ಗುಂಡ್ಯಾರು ನಮ್ಮೊಟ್ಟಿಗೂ ಜೊತೆಯಾತೇರಿ. ಮೇರನೆ ಸೇರಿದ ಮಾತನ್ನೆಲ್ಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬರಿ ಮೋಕೆಡು ಈ ಪೊರ್ತುಗು ಎದುಕೊನೋದಿಲ್ಲ. ಶೇಖರ್ ಶೆಟ್ಟರ್ ಅರಿಗೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಬಾರಿ ಮೋಕೆಡು ಎದುಕೊನೋಡು ಪಣದ ಭಿನ್ನಾಯ ಮಲ್ತನೊಲ್ಲೆ. ಅಮ್ಮಣ್ಣ ಶೆಟ್ರೇನೆ ನಾನವರ ಕುಡೋರ ಬೊಕ್ಕರ ಸೇರಿದ ಮಾತನ್ನೆಲ್ಲ ಪರವಾದ ಮೋಕೆಡು ಎದುಕೊನೋದಿಲ್ಲ. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರನ್ನ ನಾವರದಲ್ಲಿ ಜಾತಿಯರ್ಲು. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರನ್ನ ನಾವರದಲ್ಲಿ ವಿಭಾಗದ ಜಾತಿಯರ್ಲು. ವೇಣೂರು ಮೂಡುಕೋಡಿ ದಿನೇಶ್ ಪೂಜಾರನ್ನ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ವಾಮತ ಪದವು ರೆಸ್ಟನ್ ಸಲ್ಡಾನ್ಹರ್ನ ನಾವರದಲ್ಲಿ ಜಾತಿಯರ್ಲು. ವೇಣೂರು ಪರನೀರು ಬರಕೆದ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ನಲ್ಲೂರು ಬಜಗೋಳಿ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಅಣ್ಣ ಬಲೆ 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 ಜಪರ ಬಾಕಿ ಬಲೆ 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 ನಾರು ಪಕಡ್ದು ಬರಡು. ಕಳ್ಳಿಗೆ ಪಚ್ಚಿನಡಕ ನಟ್ಟಿಲ್ ಗೊತ್ತು ಅಶೋಕ್ ಪೂಜಾರನ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಕಳ್ಳಿಗೆ ಪಚ್ಚಿನಡಕ ನಟ್ಟಿಲ್ ಗೊತ್ತದ ಎ ಬಕ್ಕ ಬಿ ಎರ್ಲು ಕರೆಗೆ ಜತ್ತೊಂದಲ್ಲ. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಅಣ್ಣ ಬಲೆ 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 ಜಪರ್ ಬಲೆ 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 ಅಣ್ಣ ಬಲೆ ಬಲೆ ಜಪರ್ ಬಾಕಿ ಬಲೆ ತಡ ಮಾಡ್ಬಿಡ್ಜಿ ಬಲೆ. ಬಲೆ ಬಲೆ ಪಿರದಕಲು ಅಣ್ಣ ನಾಯರ್ ಪಕಡ್ದು ಬಲೆ. ಲೊರೊಟ್ಟು ಮಹಲ್ ತೋಟ ಆನಿಯಾ ಮ್ಯಾನೇಜರ್ನ ನಾವರದಲ್ಲಿ ಕರೆಕೆ ಜೊತೊಂದುಲ್ಲ. ಹಾ ಬಿಡ್ಬಲೆ ಬಿಡ್ಬಲೆ. ಪಿತ್ರೋಡಿ ಕಲೆಬೈಲ್ ಧೃತಿ ಸುವರ್ಣ ನಾವರದಲ್ಲಿ ಜತಿಯರ್ಲು. ಬಾಲೆಪುಣ್ಯ ಸಂಘ ಬಿ ಎಸ್ ಅಬ್ದುಲ್ ಎರ್ನ ಬಿ ಎಸ್ ಮೊಹಮ್ಮದ್ ಎರ್ನ ನಾವರದಲ್ಲಿ ಕರೆಕೆ ಜೊತೊಂದುಲ್ಲ. ಏನೇಕಲ್ಲು ತುಷನ್ ಕರುಣಾಕರನ್ನ ನಾವರದಲ್ಲಿ ಕರೆಕೆ ಜೊತೊಂದಿಲ್ಲ. ಬಲೆ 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 ಬಲೆ. ಏನೇಕಲ್ಲು ತುಷನ್ ಕರುಣಾಕರನ್ನ ನಾವರದಲ್ಲಿ ಕರೆಕೆ ಜೊತೊಂದಿಲ್ಲ. ಬೋಲಿಯಾರು ತಾರಿಪಾಡಿ ಕಾಂತಣ್ಣ ಸದಾಶಿವ ಭಂಡಾರನ್ನ ನಾವರದಲ್ಲಿ ಕರೆಕೆ ಜೊತೊಂದಿಲ್ಲ. ಅಣ್ಣ ನಾವರದ ಎಲ್ಲಿ ನನ್ನ ಜಪ್ಪರತ್ನಗರ ಗೇಟ್ ತಡೆಗೆ ಬರುವು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡನೆ ನಂಬರದ ನಾವರದಲ್ಲಿ ಜತಿಯರ್ಲು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡನೆ ನಂಬರದ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಮುನಿಯಾಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ರಡನೆ ನಂಬರದ. ಅಣ್ಣ ಗಂತಕ್ಕೆ ಬನ್ನಗ ನಾಯರ್ ಪಕಡ್ದು ಬಲೆ. ಅಣ್ಣ ಜಪ್ಪರ ಬಾಕಿ ನಗಲ ಬಲೆ. ಅಣ್ಣ ಜಪ್ಪರ ಬಾಕಿ ನಂಗೆ ಮಂಜು ರಡ್ಡ ಪಾಲಾಗಲು ನನಗೆ ದಾಯ ತಡ ಮಲ್ತೊಂದಿಲ್ಲ ಬಲಿ. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರಪ್ಪ ಅಣ್ಣರನ್ನ ನಾವರದಲ್ಲಿ ಕರೆಗೆ ಜೊತೊಂದಲ್ಲ. ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರನ ನಾವರದಲ್ಲಿ ಜತಿಯರ್ಲು. ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಅಣ್ಣ ಜಪ್ಪರ ಬಾಕಿ ನಗಲಿಗೆ ದಾಯಿ ಮಂಜುಟಿ ಉಂಟದನ್ನ ಬಲಿ. ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವ್ಯರನ್ನ ನಾವರದಲ್ಲಿ ಜತಿಯರ್ಲು. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ್ನ ನಾವರದಲ್ಲಿ ಕರೆಕೆ ಜೊತೊಂದಿಲ್ಲ. ಎ ಬೊಕ್ಕ ಬಿ ಅಲ್ಲೂ ಕರೆಕೆ ಜೊತೊಂದಿಲ್ಲ. ಬಲೆ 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 ಬಲೆ. ಪುರಮೇಲು ನಾಗರಾಜ್ ಶೆಟ್ಟರ್ನ ನಾವರದಲ್ಲಿ ಜತಿಯರ್ಲು. ವೇಣೂರು ಮಡ್ಕೋಡಿ ಎಸ್ ರಾಜೇಶ್ವರನ ನಾವರದಲ್ಲಿ ಕರೆಕೆ ಜೊತೊಂದಿಲ್ಲ. ಬಲೆ ಬಲೆ ಬಲೆ. ಕಜಕಾರು ಕೇಳಿದ ಬೈಲು ಯತೀಶ್ ಕಜಕಾರು ಕಜಕಾರು ಕೇಳಿನ ಬೈಲಿದಲ್ಲೂ ನಾರೆ ಕರೆಕೆ ಜೊತೊಂದಿಲ್ಲ. ಹಲೋ ಪಲ್ಲೆ ಅಶ್ವತ್ರೆ ಓ ನನ್ನ ವೀರ ಕರೆಕ್ಟ್ ಈ ಇರ್ಲು ಬತ್ತಿ ಚಾನ್ಸ್ ಇಲ್ಲ ನೋಡು. ಆವಾವ್ ನನ್ನ ಏರಿಯಾಗ ಮಂಜು ಜಪ್ಪರ ಅವಕಾಶ ಜನ ಜಪ್ಪರ ಬಾಕಿ ಗಂಟದ ಅಡಿಗೆ ಬೋಡು. ಆ ಅವ್ಲು ಪುದರ್ ಕೊಡ್ದು ಗೇಟಿಗೆ ಬರ ಅವಕಾಶ ಇದ್ದಿ. ಆ ಸಿದ್ದಕಟ್ಟಕರ ಬಳಿ ಲತೀಫೆರ ನಾವರದಲ್ಲಿ ಜತಿಯರ್ಲು. ಹಲೋ ಪಲ್ಲೆ ನನ್ನ ಟ್ಯಾಂಕಿಗೆ ನೀರು ಮಾಡ್ಕೊಂಡು ಜವಾಬ್ದಾರಿ ತಗಲಿ. ಟ್ಯಾಂಕಿಗೆ ನೀರು ಇಜ್ಜಿಗೆ ನಾನು ನೀರಿನ ವ್ಯವಸ್ಥೆ ಮಾಡ್ಕೊಂಡಿದ್ದೀನಿ. ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಅಣ್ಣ ನಾವರದಲ್ಲಿ ವಿಭಾಗದ ಜತ್ತಿ ಎರ್ಲನ್ ಗಿಡ ಒಂದು ಪೈನಕಲು ಚಾನ್ಸ್ ಗಿಡ ಅವರನ್ನ ಗೇಡ್ದಾಡೆ ಎರ್ಲನ್ 19 ತಯಾರಿ ಪೋಡ್ನಿಗಲು. ಪಿತ್ರೋಡಿ ಕಲೈಬೈಲ್ ಧೃತಿ ಚೇತನ್ ಸುವರ್ಣರ್ನ ರಡ ನಂಬರ್ದ ನಾವರದಲ್ಲಿ ಜಾತಿಯರು. ಪಿತ್ರೋಡಿ ಕಲಾಬೈಲು ಧೃತಿ ಚೇತನ್ ಸುವರ್ಣರ್ನ ರಡನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಜತಿಯರು. ಪಳ್ಳಭಂಜನಾಗಭರಣದ ನಾವರದಲ್ಲಿ ವಿಭಾಗದ ಜತಿಯರು. ಪೆರಂಜವಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೆನ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ಬರೀ ಪಿಂಕಿದ ಎಲೆಕ್ಟ್ರಿಷಿಯನ್ ಕೂಡ್ಲೆ ಬರೋಣ ನಿಮಗೆ ಎಕರ್ದೊಕ್ಕಲ್ಲಿ ಎತ್ತೊಂದುಲೆ ಅಣ್ಣ ನಿಗ್ಲಿ ಬಲಿ. ಹಲೋ ಹಲೋ ಬಲ್ಲೆ ಬಲ್ಲೆ ಚಾನ್ಸ್ ಹಾಕಿ ಎತ್ತೊಲ್ಲೆ. ಅವ ಮುಲ್ಪ ಅಂತ ಇರ್ಲಿಲ್ಲ, ಇರ್ಲು ಅಂತ ಖಾಲಿ ಅವ ನೋಡಿ. ಆಗ್ಲಿ ಬಿಡ್ಪಾರೆ ಪಟಕ್ಕ ಬಿಡ್ಪಾಡು ಜಾತಿನಲ್ಲಿ ತಡ ಅಲ್ಪ ಬಲ್ಲಿ. ಅಣ್ಣ ನಾನು ಕರೆಗೆ ಜಬ್ಬರ ಬಾಕಿ ನಂಗೆ ಸೀದಾ ಗೇಡ್ದಾಡಿ ಬಲ್ಲಿ, ಗೇಡ್ದಾಡಿ ಬರು ಪುತ್ತಾರ ಕೊರ್ಲೆ ಗೇಡ್ದಾಡಿ ಬಲ್ಲಿ. ಸಿದ್ದಕಟ್ಟೆ ಕರ್ಪಗೋಡು ಸುರೇಂದ್ರ ಎನ್ ಪೂಜಾರನ ನಾವರದಲ್ಲಿ ಜಾತಿಯರ್ಲು. ಸಿದ್ದಕಟ್ಟೆ ಕರ್ಪಗೋಡು ಎ ಪಿರಬಲೆ ಪಿರಬಲೆ. ಅಣ್ಣ ಕರಗಿ ಜಪ್ಪರ ಬಾಕಿ ಇತ್ತನಾಗ್ಲಿ ಮೂಲ ಪುದಾರ ಕೊರ್ಲೆ ಸೀದಾ ನಿಗ್ಲಿ ಗೇಡ್ದಾಡಿ ಬೋಲಿ. ಹಲೋ ಹೋಗೋ ಎಣ್ಪ ಜೊತೆಯಲ್ಲಿ ನಿಂತ ಕೂಟೋಡು ಭಾಗವಹಿಸ್ತಾ ಒಂದಿರ್ಲಿ. ಹಲೋ ಹೋಗೋ ವೀರಗರೆಡ್ಡಿ ಚಾನ್ಸ್ ಇರಲಿ ಅನ್ಬಿಟ್ಪಲ್ಲಿ. ಅಣ್ಣ ಒಂದ್ ಎದುರ್ಲತ್ತಲ್ಲ ನಡಿಕಲ. ನಲ್ಲೂರು ಬದಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ಬಲುದೆಲ್ಲಿ ವಿಭಾಗದಾಗಲೇ ದಯದಿದ್ದು ಗಮನಿಸಲಿ ನಿಗ್ಲೇನೆ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲನ್ನ ಬಲ್ಲುದೆಲ್ಲಿ ವಿಭಾಗದಾಗಲೇ ನಾವೆಡ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕೆ ನಿಗ್ಲೆ ಕಡದ ಕರಗಿದ ಪರ ತಯಾರಾದಿಪ್ಪಡು. ಉಡುಪಿ ಕೊರಂಗ್ರಪ್ಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ನಾವರದಲ್ಲಿ ಜತಿಯರ್ಲವು. ಉಡುಪಿ ಕೊರಂಗ್ರಪ್ಪಾಡಿ. ಹಲೋ ಓಬೋ ಜತಿನಲ್ಲಿ ತಡಮಲ್ ಪರಬಲ್ಲ. ಇಜ್ಜಿ ಇಜ್ಜಿ ಜತಿ ಇರ್ಲಿನ ತಡಮಲ್ ಪರಜ್ಜಿ ಅಂಚನೆ ಚಾನ್ಸ್ ದಿರ್ಲನ ನಿಕಲ್ ಬತ್ತ ತಯಾರಿಪ್ಪಡು. ಇತ್ತೆ ಗಂಧದ ಜವಾಬ್ದಾರಿ ಉಳ್ಳೇರು. ಒಳ್ಳೇರು ಒಳ್ಳೇರು ಮಾತಾಡ ಒಳ್ಳೇರು. ಮರವಾಡಿ ಮಸಾಲ ಮನೆ ಧರ್ಣಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಬಲೆ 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 ನಾರು ಪಕಡ್ದ ಬಲೆ ಅಣ್ಣ ಒಂತ ಎದುರು ಎದುರು ಎತ್ತಲ್ಲ ನಿಕಲ ಎದುರು ಎದುರು ಬಲೆ. ಅಣ್ಣ ಬಲೆ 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 ಎದುರು ಎದುರು ಬಲೆ ಎದುರು ಎದುರು ಎತ್ತಲ್ಲೆ. ಉತ್ತಲ್ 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 ಅಣ್ಣ ಅಣ್ಣ ಉತ್ತಲ್ ನಿಂಗೆ ಸೀದಾ ಗೆಡ್ದಲ್ಲ ಪುತ್ತಾರ ಕೊಡ್ಲಿ. ಸಿದ್ದಕಟ್ಟ ಕರ್ಪಗಳು ಸುರೇಂದ್ರ ಎನ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಜಾತಿಯರ್ಲು. ಸಿದ್ದಕಟ್ಟ ಕರ್ಪಗೋಡು ಬಿ. ಅಣ್ಣ ಚಾನ್ಸ್ ತಗಲು ಜತಿ ಇರ್ಲಿಂಗ್ ಗಿಡವನ್ನು ಫೈನ್ ಹಾಕಲು ಅಣ್ಣ ಚಾನ್ಸ್ ಗಿಡ ಗಿಡವರ ಕೂಡಲೇ ಬರೋಡು. ಅಣ್ಣ ಒಂತೆ ಎದುರು ಎದುರು ಬಲೆ ಎದುರು ಎದುರು ಎತ್ತಲ್ಲ ಅಂತೆ. ಹಲೋ ಓಬೋ ವೀರ ಕರೆಕ್ ಚಾನ್ಸ್ ತೆರಲೆತ್ತನ್ವ ಅವು ಸೆನ್ಸಾರ್ ರತ್ನಾಕರ್ ಎಸ್ ರೆಡಿ ಅಣ್ಣ ಬಲೆ ವೀರ ಕರೆಕ್ ಚಾನ್ಸ್ ತರಲು ಬರಡು ಅಣ್ಣ ನಾವರದಲ್ಲಿ ಚಾನ್ಸ್ ಬರೇಕು ಬಳ್ಳದಲ್ಲಿ ಭಾಗದಾಗಲಿ ನಿಗಲಿ ಕರಗಿದ ಬರ್ತಾ ಇರೋದು ಇಪ್ಪಡೋಣ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದ ನಾವರದಲ್ಲಿ ಜಾತಿಯರ್ಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಭಾಗದ ಜತ್ತಿಯರ್ಲು. ಬೋಳಿಯಾರ್ ತಾರಿಪ್ಪಾಡಿ ಕಾಂತಣ್ಣ ಶೆಟ್ಟನ ನಾವರದಲ್ಲಿ ಜತ್ತಿಯರ್ಲು. ಪಿರಬಲಣ್ಣ ಪಿರಬಲೆ. ಅಣ್ಣ ವೀರಗರಕ ಬಲೆ ಚಾನ್ಸ್ ತಗಲು ವೀರಗರಕ ಬಲೆ ತೊಲ್ಲೆ ಬಲೆ ಚಾನ್ಸ್ ಗಿಡವರ ಬಲೆ. ಅಣ್ಣ ನಂಬರ್ದ ಪಾಸ್ ತೋಜಲೆ ನಿಗಲ ಪಾಸ್ the number ಒಂದು ತೋಜಲೆ. ಹಲೋ ಸಸ್ಸರೆ ಓಬೋ ಒಂಜಿ ಕೆಂಪು ಶಾಯದ ಒಂಜಿ ಪೆನ್ನ ಬರೋಡಿತ್ತು ಈ ತಾರೀಕು. ಈ ಪೊರ್ತುಗು ಸ್ವಾಗತ್ ಕಾಂಪ್ಲೆಕ್ಸ್ the ಯಜಮಾನ್ರಿ ಸಮಿತಿದ ಉಪಾಧ್ಯಕ್ಷರ ಚಿತ್ತನ ಚಾನ್ಸ್ ತಗೊಳ್ಳೋ ನಂಬರ್ 26 ವೀರ ಕರೆಕ್ಟ್ 80 ಬಡಗಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಬಾರಿ ಮೋಕೆಡೆ ವೀರ ಕರೆಕ್ಟ್ ನಂಬರ್ 26. ಮನೋಜ್ ನೆಲ್ಲಿಗುಡ್ಡೆ ಮೇರಿ ಶಾಲನ್ ಫಾರ್ದ್ ಮೋಕೆಡೆ ಎದುಕೊನೊಡೊಂದು ಭಿನ್ನಾಯ ಮಲ್ತೊಲ್ಲೆ. ಕಜಕ್ಕಾರ್ ಕೇಂದ್ರ ಬೈಲ್ದ ನಾವರದಲ್ಲಿ ಜತ್ತಿಯರ್ಲು ಒಂಜಿ ಪೆನ್ ಒಂಜಿ ಕಡಪುಡೋರ ಈ ತರ ಒಂಜಿ. ಹಾ ಬಾರಪ್ಪಾಡಿ ತ್ಯಾಂಪಣ್ಣ ರೈಕ್ಲಣ್ಣ ನಾವರದಲ್ಲಿ ಜತ್ತಿಯರ್ಲು. ಹಲೋ ಅಶ್ವತ್ರೆ ಓ ಓ ಓ ಚಾನ್ಸ್ ಇಲ್ಲಿ ತಡಮಲ್ ಬರಬಲ್ಲಿ. ಜಿ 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 ಸಂದರ್ಭ ಸಂದರ್ಭ ಇತ್ತ ಬಿಡ್ಬಾವಲಿತ 84 ಜೊತೆ ಚಾನ್ಸ್ ಅವರು ಅನ್ನೊಂದು ಇತ್ತ ಚಾನ್ಸ್ ದೆಲ್ಲ ಬಿಡ್ಬಾವಲಿತ ತಡಮಲ್ ಬಿಡ್ಬಲ್ಲಿ. ಹಾ ಬಿಡ್ಬನ್ನಿ. ನಂಬರ್ 26 ಬಿಡ್ಬಲ್ಲಿ ಬಿಡ್ಪೇರು ಬಿಡ್ಪೇರು. ಕೊಡ್ತಾರೆ ನಂಬರ್ 26 80 ಬರಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. 80 ಬರಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 11:74. ಅಣ್ಣ ನಂಬರ್ ಬಲ್ಲೆ ನಂಬರ್ ಅಣ್ಣ ವೀರಕರ ತಗೊಳ್ಳಿ ನಂಬರ್ ಬಲ್ಲೆ. ಈ ಪೊರ್ತುಗು ನಮ್ಮೊಟ್ಟುಗು ಜಯ ಪೂಜಾರಿ ಉಳಿಮೇರು ಜೊತೆಯಾದಿರಿ. ಮೈಸೂರು ಕಂಬಳ ಸಮಿತಿದ ನಂಬರ್ 13 ವೀರಕರ ಮೈಸೂರು ಕಂಬಳ ಸಮಿತಿದ ಯರ್ಮಾಳ ಪಚ್ಚಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಕ್ಟ್ ನಂಬರ್ 13 ವಸಂತ್ ನಾಯ್ಕ್ ಮೇರೆ ಶಾಲನ್ ಪಾರ್ದ ಮೋಕೆಡೆ ಎದುಕೊನೊಡೊಂದು ಭಿನ್ನಾಯ ಮಲ್ತೊಲ್ಲೆ. ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಕ್ಟ್ ತಾರಂದುಲ್ಲಿರ ತಡಮಲ ಬರಬಲ್ಲಿ. ಅಂಚನೆ ಅಡಪ ಕಾಂಪ್ಲೆಕ್ಸ್ the ಯಜಮಾನ ನಂಬರ್ 19 ವೀರ ಕರೆಕ್ಟ್ ಜಯರಾಮ್ ಅಡಪೇರೆ ಅಣ್ಣ ನಾವರದಲ್ಲಿ ಚಾನ್ಸ್ ಗಿಡವರ ಬಲೆ. ಜತೆಯಾತಿರ ಅರೆಲ್ಲ ಸೇರ್ತಿ ಚಿತ್ರ ಮಾತರ್ನಲ ದಿನಕರ್ ಶೆಟ್ಟಿ ಪಾಲ್ಯ ಮೇರೆ ಶಾಲದ ಮನಾದಿಗೆದ ಒಟ್ಟುಗು ಜಯರಾಮ ಪೆರೆನೆ ಮೋಕೆಡೆ ಎದುಕೊನಡು ಬಣದೆ ಭಿನ್ನಯ ಮಲ್ತೊಂದುಲ್ಲೆ. ಅಣ್ಣ ಜತಿಯರ್ಲು ಇತ್ತನ ಬಲೆ, ಜತಿಯರ್ಲು ಬಾಕಿ ಇತ್ತನ ಬಲೆ, ಕೂಡ್ಲೆ ಬಲೆ. ಅಣ್ಣ ಪನ್ನಡು ಪನ್ನಡು ಪನ್ನಡು. ಬಿಡ್ತಾರೆ ನಂಬರ್ 19 ಯರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಯರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ವೀರ ಕರೆಕ್ಟ್ ಬರಂದಿಪುರ ಯರ್ಮಾಳ ಪುಚ್ಚೊಟ್ಟು ಬೇಡು ಬಿ 11:23. ಅಣ್ಣ ನಂಬರ್ ಬಲ್ಲೆ, ನಂಬರ್ ನಂಬರ್ ಒಂದು ತೋಜಾಲೆ. ಹಲೋ, ನಂಬರ್ 24 ವೀರ ಕರೆಕ್ಟ್ ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ವೀರ ಕರೆಕ್ಟ್ ನಂಬರ್ 24 ವಿಕ್ರಮ ಕರೆಕ್ಟ್ ಜೊತೆಯಲ್ಲ. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾನಾರನ ನಾವರದಲ್ಲಿ ಜೊತೆಯರ್ಲು ಕೊಡ್ತಾರೆ. ನಂಬರ್ 24 ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಕಟೀಲು ಕಿನ್ನುಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸಲ್ ವೀರ ಕರೆಕ್ಟ್ ಬರ್ನಿಪುರ ಕಟೀಲು ಕಿನ್ನುಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ 12:74. ಹಲೋ, ನಂಬರ್ 33 ವೀರ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ನಂಬರ್ 33. ಅಣ್ಣ ಜತಿಯರ್ಲಿ ಇತ್ತನ ಬಲೆ, ಇದನ್ನ ಚಾನ್ಸ್ ತರಲು ಬಲೆ. ವಿಕ್ರಮ ಕರೆಗೆ ಚಾನ್ಸ್ ತರಲ್ಲ ತೊಲ್ಲೆ. ಅಣ್ಣ ಕರೆತ ಚೀಡದೆತ್ತು ಚಾನ್ಸ್ ತರಲ ಬಿಡ್ಲಿ. ಹಲೋ, ಓ ಅದೇ ಗಂತದ ಜವಾಬ್ದಾರಿದಾಗ ಉಳ್ಳಿರ್ತಿ. ಒಳ್ಳೆ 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 ಚಾನ್ಸ್ ತರಲಿ ತಡಮಲ ಬರಬಲ್ಲಿ. ಆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರನ ನಾಮದಲ್ಲಿ ಚಾನ್ಸ್ ತರಲು ವೀರ ಕರೆತ ಆರಾಮದಲ್ಲಿ ಅಂದಂದು ವಿಕ್ರಮ ಕರಕ್ಕೆ ಏರು ಬತ್ತೇನೆ. ಅಣ್ಣ ವಿಕ್ರಮ ಕರಕ್ಕೆ ಚಾನ್ಸ್ ತರಲು ಬನ್ನ ಬನ್ನ. ಅಣ್ಣ ಪನ್ನಡು ಪನ್ನಡು ಚಾನ್ಸ್ ತರ ತಡಮಲ್ ಪರಜ್ಜಿ. ನಂಬರ್ 33 ವೀರ ಕರೆಕ್ಟ್. ಹಲೋ, ಮೊಗರಗುಟ್ಟು ಋಷಿ ರಿಯಾನ್ ಶೆಟ್ಟರ್ನ ನಾವರದಲ್ಲಿ ಜತಿಯರ್ಲು. ಮೊಗರಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗ ಜತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರದೆ ಪುನಃ. ಹಲೋ, ಓ ಚಾನ್ಸ್ ಇಲ್ಲ, ಚೂರು ಜಲ್ದಿ ಮಾಡ್ಬೋದು. ಅಣ್ಣ ಚಾನ್ಸ್ ತರ ತಡಮಲ್ ಪರಜ್ಜಿ ನಿಖಿಲ, ಚೂರು ಅಡಿಗೆ ಸರಿ ಅಂತ ಪನ್ನಡು. ಅಣ್ಣ ವಿಕ್ರಮ ಕರಕ್ಕೆ ಚಾನ್ಸ್ ತರಲು ಬನ್ನ ಬನ್ನಡು. ಮೇಗಿನ ಕೇರ್ಪಾಡಿದ ರಡ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು ಕೊಡ್ತಾರೆ. ನಂಬರ್ 33 ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ವೀರಕಂಠ ಬರದಿಪ್ಪನ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 11:95. ಬಾಳೆಪ್ಪಣಿ ಸಂಕ ಬಿ ಎಸ್ ಅಬ್ದುಲ್ಲರ್ನ ನಾವರದಲ್ಲಿ ಜತಿಯರ್ಲು. ಅಣ್ಣ ಬಲೆ ಬಲೆ ವಿಕ್ರಮ ಕರಕ್ಕೆ ಚಾನ್ಸ್ ತರಲು ತೊಲ್ಲೆ. ವಿಕ್ರಮ ಕರಕ್ಕೆ ಚಾನ್ಸ್ ತರಲು ಬಲೆ. ಹಲೋ, ವೀರ ಕರೆಕ್ಟ್ ನಂಬರ್ 45. ವೀರ ಕರೆಕ್ಟ್ ನಂಬರ್ 45. ಅಣ್ಣ ಪಿಂಕಿದ ಒರಿ ಎಲೆಕ್ಟ್ರಿಷಿಯನ್ ಅವರು ಕೂಡಲೇ ಬರೋಡಿ. ಬಾಳಸ್ಪರಪರ ಚಾವಡಿ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ನಂಬರ್ 45. ಚಾವಡಿ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ವೀರ ಕರೆಕ್ಟ್ ವಿಕ್ರಮ ಕರಕ್ಕೆ ಏರು ಬತ್ತೇನೆ. ಅಣ್ಣ ವಿಕ್ರಮ ಕರಕ್ಕೆ ಚಾನ್ಸ್ ತರಲು ಬನ್ನ ಬನ್ನ ಜತಿರ್ಲ. ಅಣ್ಣ ಇದು ದಂಡದ ಬರಿಟ ನಡ್ಕೊಂಡು ಬರ್ಪಣ ಬರಿಟ ಬರು ಚಾನ್ಸ್ ಅನ್ನು ಬಿಡ್ತಾರೆ ಬರ್ತಾರೆ. ನಂಬರ್ 45. ನಂಬರ್ 45 ಬಹಳ ಸ್ವರಪರ ಚಾವಡಿ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರದಿಪ್ಪನ ಬಹಳ ಸ್ವರಪರ ಚಾವಡಿ ಸದಾಶಿವ ಶೆಟ್ಟರ್ನ 12.87. ಅಣ್ಣ ಒಂಟಿಕಟ್ಟೆ ರಿತೇಶ್ ಈ ತರಕ್ಕೆ ಬರಡು. ಬೈಂದೂರು ಹರೀಶ್. ಹಲೋ. ನಂಬರ್ 5 ವೀರ ಕರೆಕ್ಟ್ ಕೊಡ್ತೇರೆ. ನಂಬರ್ 5 ಪಂಜಿಕಲ್ಲು ಹೊಸಮನೆ ಜನಾರ್ದನ್ ಸಪಾಲಿಗೆರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಪಂಜಿಕಲ್ಲು ಹೊಸಮನೆ ಜನಾರ್ದನ ಸಪಾಲಿಗೆರ್ನ ರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಅಣ್ಣ ಚಾನ್ಸ್ ಗಿಡೋರ ಬಾಕಿ ತಗೊಳ್ಬಲೆ. ಪಂಜಿಕಲ್ಲು ಹೊಸಮನೆ ಜನಾರ್ದನ ಸಪಾಲಿಗೆರ್ನ ರಡನೇ ನಂಬರ್ದ 15.68. ಅಣ್ಣ ವಿಕ್ರಮ ಕರೆಗೆ ಚಾನ್ಸ್ ತೇರ್ಲು ಬನ್ನ ಬನ್ನಡು. ಇದು ವೀರ ಕರೆಗೆ ಬರ್ತೀರಿ. ಅಣ್ಣ ವೀರ ಕರೆಗೆ ಬಲೆ ಲೆತ್ತೊಲ್ಲಿ. ಅಣ್ಣ ಚಾನ್ಸ್ ಇರ್ಲಿಜ್ಜ ಕರೆಕ್ಟ್ ಇರ್ಲಿಜ್ಜ. ಹಲೋ ಅಶೋತ್ರೆ. ಓ ಓ ಓ ಅಲ್ಪ ಪುಷ್ಪರಾಜ್ ಇರಲಿಲ್ಲ. ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಸುರೇಶ್ ಅಣ್ಣ ಉಳ್ಳೇರು ಹಕ್ಕೇರಿ ಸುರೇಶ್ ಅಣ್ಣ ಉಳ್ಳೇರ. ಇಜ್ಜರ್ ಇಜ್ಜರ್. ಹಲೋ. ಓ ನಂಬರ್ ಮೋಜಿ ವೀರ ಕರೆಕ್ಟ್. ನಂಬರ್ 3 ವೀರ ಕರೆಕ್ಟ್. ಬಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇಲ್ಲ. ವೀರ ಕರೆಕ್ಟ್ ತಾರ. ಅಣ್ಣ ನಂಬರ್ ಬಲ್ಲೆ. ನಂಬರ್ 4 ವಿಕ್ರಮ ಕರೆಕ್ಟ್. ನಂಬರ್ 4 ವೀರ ಕರೆಕ್ಟ್. ನಂಬರ್ ಮೋಜಿ. ಅಣ್ಣ ಟ್ಯಾಂಕಿಗೆ ನೀರು ಪಾಡೋ ಜವಾಬ್ದಾರಿದಾರೆ. ಟ್ಯಾಂಕಿಗೆ ನೀರು ಇಜ್ಜಿಗೆ ನೀರು ಪಾಡು. ಅಣ್ಣ ನಾರ್ ಬಗರ್ಲಿ. ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಗಿಡವರ ಬಲಿ. ಅಣ್ಣ ಕೂಡಲೇ ಬರೋಡು ತಡ ಮಲ್ಪರಜ್ಜಿ ನಾವರದಲ್ಲಿ ವಿಭಾಗದಾಗಲು. ಹಲೋ. ಓ ಓ ಓ ಒಂತೆ ಜಲ್ದಿ ಮಾಡ್ಬಿಡು, ಒಂತೆ ಜಲ್ದಿ ಅವಳು. ಹಲೋ. ಓ ವಿಕ್ರಮ ಕರೆಕ್ಟ್ ಬಿಡ್ಪಾವಲ್ಲ. ಬಿಡ್ಬಲ್ಲಿ. ನಿಖಲ್ ಬಿಡ್ ನಿಖಲ್ ಬಿಡ್ ನಿಖಲ್ ಬಿಡ್ಲಿ. ಅಣ್ಣ ಮಕ್ಕಳು ಬಿಡ್ರಿ ಉಂತಲು ಉಂತಲೆ ನಿಖಲ್ ಬಿಡ್ಲಿ. ಕೊಡ್ತಾರೆ ನಂಬರ್ 4. ನಂಬರ್ 4 ಪಂಜಿಕಲ್ಲು ಹೊಸಮನೆ ಜನಾರ್ದನ ಸಬಲಿಗೆರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರಂದಿಪ್ಪನ ಪಂಜಿಕಲ್ಲು ಹೊಸಮನೆ ಜನಾರ್ದನ ಸಬಲಿಗೆರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ ಮೋಜಿ ವೀರ ಕರೆಕ್ಟ್ ಬರಂದಿಪ್ಪನ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ಇರಲು. ನಮ್ಮ ಉಪಾಧ್ಯಕ್ಷರ್ಲ ಅಂದ ಸಮಿತಿದ ಈ ಪರ್ತುಕು ನಮ್ಮ ಜೊತೆ ಆತೇರಿ ಬೇರೆನೆ ಮಾಳಕಲ್ಲೇರಿ ಬಾರಿ ಮೋಕೆಡೆ ಎದ್ಕೊನದುಲ್ಲ. ನಾವರದಲ್ಲಿ ಚಾನ್ಸ್ ಇರಲು. 11.99. ನಂಬರ್ 36 ವೀರ ಕರೆಕ್ಟ್. ಒಂದು ಮಿನಿಟ್ ಬಿಡ್ಬಾರ್ಜಿ. ಹಾ ಅಣ್ಣ ಒಂಚೂರು ಅಂತಲೇ. ಹಲೋ. ಬುಡ್ಬಲಿ ಬುಡ್ಬಲಿ. ನಂಬರ್ 36 ವೀರ ಕರೆಕ್ಟ್. ನಂಬರ್ 36 ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಕೆ ಇರ್ಬತ್ತೀರಿ. ನಂಬರ್ ಸಿದ್ದಕಟ್ಟೆ ಬೊಗರೊಟ್ಟು ವಿಶ್ವನಿಲಯ ವಿಶ್ವಜಿತ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ವೀರ ಕರೆಕ್ಟ್ ತಾರವನಲ್ಲಿ. ಹಲೋ. ಓ ವಿಕ್ರಮ ವಿಕ್ರಮ ಕರೆಕ್ಟ್. ನಂಬರ್ 17 ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ವಿಕ್ರಮ ಕರೆಕ್ಟ್. ವೀರ ಕರೆಕ್ಟ್. ನಂಬರ್ 36 ಕೊಡ್ತಾರೆ. ನಂಬರ್ 17 ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಒಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಒಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಎ 11.51. ನಂಬರ್ ಬಲ್ಲೆ ಅಣ್ಣ ನಿಖಲ ನಂಬರ್ ಕೊಡ್ತಾರೆ. ನಂಬರ್ 36 ಸಿದ್ದಕಟ್ಟೆ ಬೊಗರೊಟ್ಟು ವಿಶ್ವನಿಲಯ ವಿಶ್ವಜಿತ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ಇರು. ಅಣ್ಣ ವೀರಕರ್ತ ನಂಬರ್ 12.90. Vikrama ಕರೆಟ್ ನಂಬರ್ 27 ಮುಡಾರು ರಾಮೇರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ ಪುಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 27. ಅಣ್ಣ ಅಣ್ಣ ವೀರ ಕರೆತ ನಂಬರ್ ವಿಕ್ರಮ ಕರೆಟ್ ನಂಬರ್ 27. ಅಣ್ಣ ವೀರ ಕರೆತ ಒಂಜಿ ನಂಬರ್ ಬನ್ ಬರ ಪಾಸ್ ತೋಜಲಿ 15. ಹಲೋ ಬೋಡ್ತೇರೆ ನಂಬರ್ 27 ಮುಡಾರ ರಾಮೇರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ನಂಬರ್ 15. ಮೂಡಾರು ರಾಮೇರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ನಂಬರ್ 15 ಹೊಕ್ಕಾಡಿಗೋಳಿ ನೀರಪಲ್ಕೆ ನಾರಾಯಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು 12.21 ವಿಕ್ರಮ ಕರೆತ ನಂಬರ್ 15 ವೀರ ಕರೆತ 13.81 15 ನಂಬರ್ ಅವೇ ನಂಬರ್ 15 ಹೊಕ್ಕಾಡಿಗೋಳಿ ನೀರಪಲ್ಕೆ ನಾರಾಯಣ ಪೂಜಾರನ. ವೀರ ಕರೆಟ್ ನಂಬರ್ 54 ಕುಕ್ಕಿಪ್ಪಾಡಿ ವರೋಡಿ ಜಾರ್ಜ್ ಡಿಕುಂಡರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 54. ನಂಬರ್ ರೆಡ್ ವಿಕ್ರಮ ಕರೆಟ್ ಕೊಡ್ತಾರೆ ನಂಬರ್ ರೆಡ್ ನಲ್ಲೂರು ಬಜಗೋಳಿ ಹರ್ಷ ಯುವನ್ ಸುಂದರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಲ್ಲೂರು ಬಜಗೋಳಿ ಹರ್ಷ ಯುವನ್ ಸುಂದರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ ರೆಡ್ ನಂಬರ್ 2 ನಲ್ಲೂರು ಬಜಗೋಳಿ ಹರ್ಷ ಯುವನ್ ಸುಂದರ್ ಶೆಟ್ಟರ್ನ 13.11 ಕೊಡ್ತಾರೆ ನಂಬರ್ 54 ಕುಕ್ಕಿಪ್ಪಾಡಿ ವರೋಡಿ ಜಾರ್ಜ್ ಡಿಕೊಂಡರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಕುಕ್ಕಿಪ್ಪಾಡಿ ವರೋಡಿ ಜಾರ್ಜ್ ಡಿಕೊಂಡರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಬಲೆ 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 12.87. ಹಲೋ ವೀರ ಕರೆಟ್ ನಂಬರ್ 50 ವೀರ ಕರೆಟ್ ನಂಬರ್ 50 ವೇಣೂರು ಮುಡುಕೋಡಿ ಅಬ್ದುಲ್ ರೆಹಮಾನ್ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 50. ವಿಕ್ರಮ ಕರೆತ ನಂಬರ್ ಬಿಡ್ತಾರೆ ನಂಬರ್ 50 ವೇಣೂರು ಮುಡುಕೋಡಿ ಅಬ್ದುಲ್ ರೆಹಮಾನ್ ನಾವರದಲ್ಲಿ ಚಾನ್ಸ್ ತರಲು ವೇಣೂರು ಮುಡುಕೋಡಿ ಅಬ್ದುಲ್ ರೆಹಮಾನ್ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ವೀರ ಕರೆಟ್ ಬರ ನಿಪುಣ ವೇಣೂರು ಮೂಡುಕೋಡಿ ಅಬ್ದುಲ್ ರೆಹಮಾನ್ 14.02. ಅಣ್ಣ ಟ್ಯಾಂಕ್ ಇದೊಂಜಿ ನೀರು ಬಣ್ಣ ಜವಾಬ್ದಾರಿದಾರೆ ಟ್ಯಾಂಕ್ ನೀರಿಜ್ಜಿಗೆ ಒಂದು ಕೂಡಲೇ ನೀರು ಬಣ್ಣ ವ್ಯವಸ್ಥೆ ಅವು. ಹಲೋ ನಂಬರ್ 46 ವಿಕ್ರಮ ಕರೆಟ್ ನಂಬರ್ 46 ವಿಕ್ರಮ ಕರೆಟ್ ಬೋಡ್ತೇರೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 45. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಬಂದಿಪ್ಪನ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು 11.77. ಅಣ್ಣ ಬಲೆ ವಿಕ್ರಮ ಕರೆಟ್ ಬಲೆ. ಹಲೋ ನಂಬರ್ 52 ವೀರ ಕರೆಟ್ ಉಡುಪಿ ಕೊರಂಗಪ್ಪಾಡಿ ವೀರ್ ಕರುಣಾಪ್ರಭಾಕರ್ ಹೆಗ್ಡೆನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 52. ಅಣ್ಣ ವಿಕ್ರಮ ಕರೆಕ್ ಬಲೆ ಏರುತ್ತಲ್ಲ ಬಲೆ ಉಡುಪಿ ಕೊರಂಗರಪಾಡಿ ವೀರ್ ಕರ್ಣ ಬೋಡ್ತಾರೆ ನಂಬರ್ 62 ಉಡುಪಿ ಕೊರಂಗರಪಾಡಿ ವೀರ್ ಕರ್ಣಾಪ್ರಭಾಕರ್ ಹೆಗ್ಡೆನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ಬಂದಿಪ್ಪನ ಉಡುಪಿ ಕೊರಂಕ್ರಪಾಡಿ ವೀರ್ ಕರ್ಣಾಪ್ರಭಾಕರ್ ಹೆಗ್ಡೆನ 11.78. ಹಲೋ ನಂಬರ್ 43 ವೀರ ಕರೆಟ್ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 43. ರಾಜೀವ ಶೆಟ್ಟಿ ವಿಕ್ರಮ ಕರೆಗೆ ಬಲೆ ಎರಡುತ್ತಲ್ಲೇ ಈ ಪೊರ್ತುಗು ಮಹೇಶ ಮಾಡ್ತೀನಿ ವಿಕ್ರಮ ಕರೆಗೆ ಎರಡು ಬರವಾದೆ ಬಾರಿ ಮೋಕೆಡೆ ನಂಬರ್ 43 ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ಬರ್ದಪ್ಪಣ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದ 11.78. ಗೌರವಾಧ್ಯಕ್ಷರೇ ಸಂಜೀವ ಶೆಟ್ಟಿ ಗುಂಡ್ಯಾರು ಈ ಪೊರ್ತುಗು ಶಾಲನ್ನು ಪಾಡ್ದೆ ನಂಬರ್ 35 ವೀರ ಕರೆಟ್ ನಂಬರ್ 35 ವೀರ ಕರೆಟ್ ಅಣ್ಣ ವಿಕ್ರಮ ಕರೆಗೆ ಎರಳುತ್ತಲ್ಲಿ ಮಾತ ಒಂದೇ ಕರೆಗೆ ಬಂದು ಆಪಣೊಂದು. ಹಲೋ ವಿಕ್ರಮ ಕರೆಗೆ ಎರಳು ಬರೊಂದಿದ್ದ ಮಾತ ವೀರ ಕರೆಗೆ ಪೋಂದುಲ್ಲ ಅವಳು ಗೇಟ್ ಕರೆದಿತ್ತು ಬಿಡ್ಪಣತಿ ಅಣ್ಣ ಗೇಟ್ ಬಿಡ್ತಾರೆ ನಂಬರ್ 35 ನಂಬರ್ 35 ವಾಮದ ಪದವು ಮಾವಿನಕಟ್ಟೆ ಕೃಷ್ಣನ್ ಸಲ್ದಾನ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಾಮದ ಪದವು ಮಾವಿನಕಟ್ಟೆ ವಿಷ್ಣನ್ ಸಲ್ದಾನ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು 16.62. ಹಲೋ ವೀರ ಕರೆಟ್ ನಂಬರ್ 49. ವೀರ ಕರೆಟ್ ನಂಬರ್ 49 ವಿಕ್ರಮ ಕರೆಕೇರ್ ಬರ್ತೀರಿ. ಅಣ್ಣ ವಿಕ್ರಮ ಕರೆಗೆ ಬಲೆ ಎರುಳು ಎತ್ತೊಲ್ಲಿ ಮಾತ ಒಂದೇ ಕರೆಗೆ ಬಂಡ ಆಪಣೊಂದು. KA 09 MB 8143 8143 shift ಗಾಡಿ ದಮಲ್ತ್ ಮುಲ್ಪ ತಕ್ಷಣ ದತ್ತದ ಸಹಕಾರ ಕೊಡೋದು ಅಂತ ಮಲ್ತಂದುಲ್ಲ. ಅಲ್ಪ 85 ಮಟ್ಟ ಪದರ ಎಂಟ್ರಿ ನದಿ ನಂಬರ್ 49 ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ವೀರಕಟ್ಟ ಬಂದಿಪ್ಪನ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು 12:24. ನಮ್ಮೊಟ್ಟಿಗೂ ಹಲೋ ಸುರೇಶ್ ಪೂಜಾರಿ ಜೊತೆಯಾತೀರಿ. ಇನ್ನಿತ್ತ ಬಂಗಾರದ ಪ್ರಾಯೋಜಕರೇ ಬಾಬು ಪೂಜಾರಿ ಹುಲಿಮೇರು ಮಗನ ಸುರೇಶ್ ಪೂಜಾರ್ಲು ಇಪ್ಪತ್ತು ನಮ್ಮೊಟ್ಟು ಜೊತೆಯಾತೀರಿ. ಮೆರಣ ಸೇರಿದ ಮಾತರ್ನಲ ಪರವಾದ ಮಹೇಶ ಮಾಡ್ತೀನಿ. ಬಾರಿ ಮೋಕೆಡೆ 12 ಕಾವಲು ಆಂಡ್ರೂ ವಿಕ್ಟರ್ ರಘುನರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ವೀರಕರಿ ಕೂಟದ ಶಾಲನ್ನು ಪಾಡದ ಮೋಕೆಡೆ ಎದುಕೊನಡು ಪಾಡದ ಇಪ್ಪತ್ತು ಭಿನ್ನಾಯ ಮಲ್ತೊಂದುಲ್ಲ. ನಂಬರ್ 31 ಹೊಕ್ಕಾಡಿಗೋಳಿ 12 ಗಾವಲು ಆಂಧ್ರು ವಿಕ್ಟರ್ ರೋಗರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು 16:29. ಈ ನಮ್ಮೊಟ್ಟಿಗೂ ನಮ್ಮ ಸಮಿತಿದ ಗೌರವ ಹಿರಿಯಾರಿ ಮಂಜಯರೈ ಬೆಳ್ಳಿಪಾಡಿ ನಮ್ಮೊಟ್ಟಿಗೂ ಜೊತೆಯಾತೇರಿ. ಮಾತರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾದ ಬಾರಿ ಮೋಕೆಡೆ ಹಾರ್ದಿಕ್ ಪಡಿವಾಳರನ್ನ ರಡನಿ ನಂಬರ್ ನಾಮದಲ್ಲಿ ಚಾನ್ಸ್ ವೀರಕರೆಟ್ ತಾರ ವಿಕ್ರಮ ಕರೆಟ್ ನಂಬರ್ 74 ಹಿರಿಯ ಪ್ರಧಾನ ತೀರ್ಪುಗಾರರಲ್ಲ ಹಿರಿಯಾರು ಮೋಕೆದ ಲೆಪ್ಪಗು ಬೆಲೆ ಕೊಡದು ನಮ್ಮೊಟ್ಟಿಗೂ ಬೆಳ್ಳಿಪಾಡಿ ಮೇರೆ ಇಪ್ಪತ್ತು ಪ್ರಭಾಕರ್ ಹುಳಿ ಮೇರು ಮೇರೆ ಶಾಲನ್ನು ಪಾಡದೆ ಬಾರಿ ಮೋಕೆಡೆ ನಂಬರ್ 74 ವಿಕ್ರಮ ಕರೆಟ್ ನಂಬರ್ 28 ವೀರ ಕರೆಟ್ ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳರನ್ನ ರಡನಿ ನಂಬರ್ದ ನಾಮರದಲ್ಲಿ ಚಾನ್ಸ್ ವೀರ ಕರೆಟ್ ವಿಕ್ರಮ ಕರೆಟ್ ಬೋಳ್ಯಾರು ತಾರಿಪಾಡಿ ಕಾಂತನ್ನ ಸದಾಶಿವ ಭಂಡಾರನ ನಾಮರದಲ್ಲಿ ಚಾನ್ಸ್ ಇರಲು ವೀರ ಕರೆತ 12:21 ವಿಕ್ರಮ ಕರೆತ 13:73. ಹಲೋ ನಂಬರ್ 52 ವೀರ ಕರೆಟ್ ನಂಬರ್ 52 ವೀರ ಕರೆಟ್ ನಂಬರ್ 85 ವಿಕ್ರಮ ಕರೆಟ್ ಬಾಳೆಪುಣಿ ಸಂಘ ಬಿ ಎಸ್ ಅಬ್ದುಲ್ ಅವರದಲ್ಲಿ ಚಾನ್ಸ್ ತರಲು 85 ವಿಕ್ರಮ ಕರೆಟ್ ನಂಬರ್ 52 ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಚೇತನ್ ಕುಮಾರ್ ಅವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಮ್ಮೊಟ್ಟಿಗೂ ಜೊತೆಯಾತೀರಿ. ಸೇರಿದ ಮಾತರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ನಂಬರ್ 52 ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ಅವರದಲ್ಲಿ ಚಾನ್ಸ್ ತರಲು ಶೇಖರ್ ಶೆಟ್ಟಿ ಶಾಲನ್ನು ಪಾಡದೆ ಡಾಕ್ಟರ್ ಮಾನಸ ಉಡುಪ ಮೇರಿನ ಮೋಕೆಡೆ ಎದುಕೊಂಡು ಬಣ್ಣದ ಭಿನ್ನಯನ್ನು ಮಲ್ತದಲ್ಲ ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ 12:13. ಅಂಚನೆ ನಮ್ಮೊಟ್ಟಿಗೂ ಶ್ರೀಧರ್ ಶೆಟ್ಟಿ ನಮ್ಮೊಟ್ಟಿಗೂ ಜೊತೆಯಾತೇರಿ. ಅವರೆಲ್ಲ ಕೊಡ್ತಾರೆ ನಂಬರ್ 85 ಸಮಿತಿ ಪರವಾದ ಬಾಳೆಪುಣಿ ಸಂಘ ಬಿ ಎಸ್ ಅಬ್ದುಲ್ಲರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 85 ಬಾಳೆಪುಣಿ ಸಂಘ ಬಿ ಎಸ್ ಅಬ್ದುಲ್ಲರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿರಾಜ್ ಶೆಟ್ಟಿ ಡಾಕ್ಟರ್ ವಿರಾಜ್ ಶೆಟ್ಟಿ ಬರ್ತಗೋ ಶ್ರೀಧರ್ ಶೆಟ್ಟಿನ ಮೋಕೆಡೆ ಎದುಕೊಂಡು ಬಣ್ಣದ ಭಿನ್ನಾಯ ಮಲ್ತದಲ್ಲೇ 17:40. ಅಂಚನೆ ಕಂಬಳದ ವೀರ ಕರೆಟ್ ನಂಬರ್ ಯಜಮಾನ್ರಿ ಬೋಳಾರ ತ್ರಿಶಾಲ್ ಪೂಜಾರ್ಲು ಈ ಪರ್ತಗೋ ಕಂಬಳ ಅಭಿಮಾನಿಲ್ನ ಪರವಾದ ಬಾರಿ ತ್ರಿಶಾಲ್ ಪೂಜಾರ್ಲನೆ ಈ ಪರ್ತಗೋ ಎದುಕೊನದುಲ್ಲ. ಮೂರು ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 12 ವೀರ ಕರೆಟ್ ನಂಬರ್ 7 ವಿಕ್ರಮ ಕರೆಟ್ ನಂಬರ್ 12. ಹಲೋ ನಾವರದಲ್ಲಿ ವಿಭಾಗಡು ನರೋಜಿ 15 ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುನು ಆನಂದ್ ಆಯ್ತು ಬೇರೆ ಬಲ್ಲದಲ್ಲಿ ವಿಭಾಗದಾಗಲಿ ಅಣ್ಣ ಬಲ್ಲದ ಎಲ್ಲೇ ರನ್ ಆಗಲಿ ಕಟ್ಟುತ್ತಾರ ಅವರು. ಪಲ್ಲಣ ಪಲ್ಲೆ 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 ಕೊಡ್ತಾರೆ ನಂಬರ್ 12 ಮೂಡು ಕೋಣಾಜಿ ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಕೊಡ್ತಾರೆ ನಂಬರ್ 70 ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನಾವರದಲ್ಲಿ ಚಾನ್ಸ್ ತರಲು. 11:79 ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನಾವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ 70 ಮುಡಾರು ಹಚ್ಚೊಟ್ಟು 11:77. ಅಯ್ಯರ್ ಬತ್ತೀರಿ. 71 ವಿಕ್ರಮ ಕರೆಕ್ಟ್, 56 ವೀರ ಕರೆಕ್ಟ್, 56 ವೀರ ಕರೆಕ್ಟ್, 71 ವಿಕ್ರಮ ಕರೆಕ್ಟ್ ಬರ್ತಾರೆ. 71 ಲೊರೊಟ್ಟ ಮಹಲ್ ತೋಟ ಅಣಿಯ ಮ್ಯಾನೇಜರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರೋ ನಿಪುಣ ಲೊರೊಟ್ಟ ಮಹಲ್ ತೋಟ ಅನಿಯ ಮ್ಯಾನೇಜರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 11:84. ನಂಬರ್ 56 ವೀರ ಕರೆಕ್ಟ್ ಕೊಡ್ತಾರೆ. ನಂಬರ್ 56 ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 13:98. ವೀರ ಕರೆಕ್ಟ್ ನಂಬರ್ 1 ಮರೋಡಿ ಕೆಳಗೆ ನಮ್ಮನ್ನ ಕೃತಶಾಣಿ ಪೋಷರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ವೀರ ಕರೆಕ್ಟ್ ನಂಬರ್ 1. ನಂಬರ್ 23 ವಿಕ್ರಮ ಕರೆಕ್ಟ್ ಲೊರೊಟ್ಟೊ ತನಿಯ ಗೊತ್ತು ಸೆಬಸ್ಟಿಯನ್ ಬರ್ಬೋಸರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ವಿಕ್ರಮ ಕರೆಕ್ಟ್ ನಂಬರ್ 23. ಪಲ್ಲಣ ಪಲ್ಲೆ ಪಲ್ಲೆ ಕೊಡ್ತಾರೆ. ನಂಬರ್ 1 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ವೀರಕಟ್ಟ ಬರೆದ ಪುನಃ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 14:33. ನಂಬರ್ 42 ವೀರ ಕರೆಕ್ಟ್ ಕೊಡ್ತಾರೆ. ನಂಬರ್ 23 ನಂಬರ್ 23 ವಿಕ್ರಮ ಗೊತ್ತು ಸೆಬೆಸ್ಟಿನ್ ಬರ್ಬೋಸರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ವೀರ ಕರಡಿ ಬರೆದ ಪುನಃ ನಂಬರ್ 42 ಶ್ರೀ ಭದ್ರಕಾಳಿ ಪಡುಕೊಡೂರು ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ 42. ವಿಕ್ರಮ ಕರೆತ 18:01, ವೀರ ಕರೆತ 12:76. ವೀರ ಕರೆಟ್ ನಂಬರ್ 17, ವಿಕ್ರಮ ಕರೆಟ್ ನಂಬರ್ 55. ಹಲೋ, ವಿಕ್ರಮ ಕರೆಟ್ ಬಿಡ್ಪಾವಲ್ಯ ಬಿಡ್ಪಾಲಿ. ಹಾ, ನಂಬರ್ 55 ವಿಕ್ರಮ ಕರೆಟ್, ನಂಬರ್ 17 ವೀರ ಕರೆಟ್. ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ನಾವರದಲ್ಲಿ ಚಾನ್ಸ್ ತರಲು. ವೀರ ಕರೆಟ್ ನಂಬರ್ 17. ಹೊಕ್ಕಾರಿಗೋಳಿ ಮಾತೃಶ್ಚಯ ಮನೆ ದಿವಂಗತ ಪುತ್ತುಮೂಲಿಯರನ ನಾವರದಲ್ಲಿ ಚಾನ್ಸ್ ತರಲು. ವಿಕ್ರಮ ಕರೆಟ್ ನಂಬರ್ 55. ಬರ್ತಾರೆ. ನಂಬರ್ 17 ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ನಾವರದಲ್ಲಿ ಚಾನ್ಸ್ ತರಲು. 13:18. ವೀರ ಕರೆಟ್ ನಂಬರ್ 53, ವಿಕ್ರಮ ಕರೆಟ್ ನಂಬರ್ 55. ಬರ್ತಾರೆ. ನಂಬರ್ 63 ಬರಮೇಲು ಕುಕ್ಕೇಡಿ ಕುಂಡದ ಬೆಟ್ಟು ಜಯಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 53. ಬರಮೇಲು ಕುಕ್ಕೇಡಿ ಕುಂಡದ ಬೆಟ್ಟು ಜಯಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. 13:43. ಅಣ್ಣ ವೀರ ಕರೆತ ನಂಬರ್ ಬನ್ನಡು, ವೀರ ಕರೆತಕಲ ನಂಬರ್ ಅಣ್ಣ ವಿಕ್ರಮ ಕರೆತಕಲು ಅಂತ ಬಾರಿ ಪಡ್ತಾ ಇದೆ ಒಂದು ಇತ್ತ ಸರಿ ಮಾತ್ರ ಬನ್ನಡು ಅಣ್ಣ. ನಂಬರ್ 59 ವೀರ ಕರೆಟ್ ನಂಬರ್ 59 ಪಣೋಲಿಬೈಲು ಭಂಡಾರದ ಮನೆ ನವೀನ್ ಕುಮಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಟ್ ನಂಬರ್ 59 ವಿಕ್ರಮ ಕರೆಟ್ ನಂಬರ್ 55 ಬಿಡ್ತಾರೆ ನಂಬರ್ 59 ಪಣೋಲಿಬೈಲು ಭಂಡಾರದ ಮನೆ ನವೀನ್ ಕುಮಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ನವೀನ್ ಕುಮಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ವೀರ ಕರೆಟ್ ಬರೆದು ವಿಕ್ರಮ ಕರೆಟ್ ಬರೆದು ಪುನಃ ನಂಬರ್ 55 1197 ನಂಬರ್ 55 ವಿಕ್ರಮ ಕರೆತ ನಂಬರ್ 55 13 17 ಹೊಕ್ಕಾಡಿಗೋಳಿ ಮಾತ್ರ ಛಾಯ ಮನೆ ದಿವಂಗತ ಪುತ್ತುಮೂಲ್ಯರ್ನ ಹಲೋ ಓ ಮುಂದೆ number 7 number 7 number 7 Mijar Hari Meenakshi ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಎ 12 16 ಅಣ್ಣ ನಿಖಲ ನಂಬರ್ 73 hello number 73 ವೀರ ಕರೆಟ್ ನಂಬರ್ 80 ವಿಕ್ರಮ ಕರೆಟ್ ಏನಕಲ್ಲು ತುಷಾನ್ ಕರುಣಾಕರಣ ನವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 73 ನಂಬರ್ 80 ಬಾರಮೇಲು ತ್ಯಾಂಪಣ್ಣ ರಾಯ್ಕಲ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ನಂಬರ್ 80 ಬಿಡ್ತಾರೆ ನಂಬರ್ 80 ಬಾರಮೂಲೆ ತ್ಯಾಪಣ್ಣ ರೈಕಲ್ನ ನಾವರದಲ್ಲಿ ಚಾನ್ಸ್ ಇರಲು ನಂಬರ್ 73 ವೀರ ಕರೆಟ್ ನಂಬರ್ 73 ವಿಕ್ರಮ ಕರೆಟ್ ನಂಬರ್ 80 ವಿಕ್ರಮ ಕರೆತ 1501 ವೀರ ಕರೆತ 1343 ಏನಕಲ್ ತುಷನ್ ಕರುಣಾಕರೇನ್ 1343 ವೀರ ಕರೆಟ್ ನಂಬರ್ 58 ಸಿದ್ದಕಟ್ಟೆ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 47 ವಿಕ್ರಮ ಕರೆಟ್ ಕೊಡ್ತಾರೆ ನಂಬರ್ 58 ಸಿದ್ದಕಟ್ಟೆ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಿದ್ದಕಟ್ಟೆ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 13 16 ಅಣ್ಣ ಅಪೇದ ನಂಬರ್ ಬಲ್ಲೆ ವೀರಗರತ ನಂಬರ್ ಕೊಡ್ತಾರೆ ನಂಬರ್ 47 ಪಿತ್ರೋಡಿ ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣರನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಕೊಡ್ತಾರೆ ನಂಬರ್ 51 13 15 ವೀರಕರಡು ಬರೆದ ಪುನಃ ನಂಬರ್ 51 ವೀರಕರಡು ಬರೆದ ಪುನಃ ನಂಬರ್ 51 ಉಬಾರು ಕೊಯ್ಲ ಬೊಟ್ಟು ಮಂಜಲು ರಮೇಶ್ ದಾಸರನ ನಾವರದಲ್ಲಿ ಚಾನ್ಸ್ ತರಲು ಅಣ್ಣ ನಿಗುಲರ ಪೋಡಾಡಿ ಕೂಡಲೇ ಪೋಡಾಡಿ ಹಲೋ ವೀರ ಕರಡು ನಂಬರ್ 40 ವೀರ ಕರಡು ನಂಬರ್ 40 ವಿಕ್ರಮ ಕರಡು ನಂಬರ್ 64 ಕೊಡ್ತಾರೆ ಅಶ್ಪತ್ತನಾಲ್ ವೇಣೂರು ಮೂಡ್ಕೋಡಿ ದಿನೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ವೇಣೂರು ಮೂಡ್ಕೋಡಿ ದಿನೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರಡು ಬರೆದ ಪುನಃ ನಂಬರ್ 40 ವೀರ ಕರಡು ಬರೆದ ಪುನಃ ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲೆ ಅಂಡ್ರನ ನಾವರದಲ್ಲಿ ಚಾನ್ಸ್ ತರಲು ಮಾರೂರು ಹೊಸಮನೆ ಪ್ರಸಾದ್ ಸಾಲೆ ಅಂಡ್ರನ ವೀರ ಕರಡು ಬರೆದ ಪುನಃ ವಿಕ್ರಮ ಕರೆತ 15 0 0 ವೀರ ಕರೆತ 14 72 ನಂಬರ್ ನಂಬರ್ 21 ವಿಕ್ರಮ ಕರೆಟ್ ನಂಬರ್ 84 ವೀರ ಕರೆಟ್ ಓಣ ನಂಬರ್ ಬನ್ನಿ ನಂಬರ್ 84 ವೀರ ಕರೆಟ್ ನಂಬರ್ 84 ವೀರ ಕರೆಟ್ ನಂಬರ್ 21 ವಿಕ್ರಮ ಕರೆಟ್ ತಾಕೋಡೆ ಪ್ರಿನ್ಸ್ ಪುಚ್ಚೇರಿ ದಕ್ಲನ ಅವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ನಂಬರ್ 84 ಮೊಗರಗೊತ್ತು ನಿತಿನ್ ದಿವಿನ್ ರೈಕ್ಲ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ಬಿಡ್ತಾರೆ ವಿಕ್ರಮ ಕರೆತ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ನಂಬರ್ 21 ಪರವಾದ ಮೋಕೆಡಿ ಎದುರ್ಕೊನೊಂದುಲ್ಲ ತಾಕೋಡೆ ಪ್ರಿನ್ಸ್ ಪುಚ್ಚೇರಿ ದಕ್ಲನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 84 ಮೊಗರಗೊತ್ತು ಉಮೇಶ್ ಮಂಜುಲ ಮೇರೆ ಶಾಲನ್ನು ಪಾರ್ದೆ ನಿತಿನ್ ದಿವಿನ್ ರೈಕ್ಲನ್ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 15 29 ನಂಬರ್ 84 ಮೊಗರಗೊತ್ತು ದಿವಿನ್ ರೈಕಲ್ನ ನಾವರದಲ್ಲಿ ಚಾನ್ಸ್ ತರಲು ಬಿ ಬಿ 12 07 ರಮೇಶ್ ಶೆಟ್ಟಿ ಹುಬ್ಬಳ್ಳಿ ನಮ್ಮೊಟ್ಟಿಗೂ ಇನಿ ಮೋಕೆದ ಲೆಪ್ಪುಗು ಬಿಲ ಕೊಡ್ತು ನಮ್ಮೊಟ್ಟಿಗೂ ಜೊತೆ ಇತಿಹಾಸ ಪ್ರಸಿದ್ಧ ಹೊಕ್ಕಾಡಿಗೋಳದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೋಟ ನಂಬರ್ ಬಲ್ಲೆ ಬಿಟ್ಟು ಮೇರೆ ಶಾಲನ್ನು ಪಾರ್ದೆ ಮೋಕೆಡಿ ಎದುರ್ಕೊನೊಂದು ತೀರ್ಪುಗಾರರು. ಚಲನಚಿತ್ರ ನಟೇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಎಡ್ತೂರು ರಾಜೀವ ಶೆಟ್ಟಿ ಈ ಪುರ್ತಕ ನಮ್ಮಡಪ್ಪ ಜೊತೆ ಒಂದುಲೇರು ಎಡ್ತೂರು ರಾಜೀವ ಶೆಟ್ಟಿ ಕಮಲಕೊಡದ ವ್ಯವಸ್ಥಾಪಕನ ಪರವಾದ ಸಿರಿನ ಸಮಸ್ತ ಕಮಲ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಮಾವಿರ್ರೆ ನಂಬರ್ ಕೊಡ್ತಾರೆ ನಂಬರ್ 39 ನಂಬರ್ 39 ವೀರ ಕರಡು ಬರೆದಪ್ಪನ ನಂಬರ್ 39 ಆನೆಪಲ್ಲ ನಾಗೇಶ್ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಆನೆಪಲ್ಲ ನಾಗೇಶ್ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. 12:30 ವಿಕ್ರಮ ಕರಡು ನಂಬರ್ 38 82 ಅಣ್ಣ ಬಲದಲ್ಲಿ ಭಾಗದಾಗಲಿ ಕಡೆತ ರತ್ನಗಳ ಬಳಿ ವೀರ ಕರಡು ನಂಬರ್ 82 ವಿಕ್ರಮ ಕರಡು ನಂಬರ್ 38 ವೀರ ಕರೆಟ ನಂಬರ್ 82 ಕೊಡ್ತಾರೆ ನಂಬರ್ 37 ನಂಬರ್ 38 ನರಿಂಗಾಣ ನಮ್ಮ ಜವಣಿಯರ್ನ ಎರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಕೊಡ್ತಾರೆ ನಂಬರ್ 82 82 ವೀರ ಕರೆಕ್ಟ್ ಬಲ ಬಾಗಡೆ ಟೂ ವೀಲರ್ ಗಾಡಿ ವಿಕ್ರಮ ಕರೆತ 14:67 ತಕ್ಷಣ ದೆತ್ತದ ಸಹಕಾರ ಕೊಡೊಂದು ವಿನಂತಿ ಮಲ್ತದಲ್ಲ. ವೇದಿಕೆದ ಬಲತ್ತ ಮೈಟ್ ರೀತಿನಂಚಿತ್ತನ ಬೈಕ್ 13:77 ಅಣ್ಣ ನಂಬರ್ ಬಲ್ಲೆ ನಂಬರ್ ಬಲ್ಲೆ ತಣ್ಣೀರು ಪಂತ ಕುತ್ಕೊಳ್ಳಿ ದಿವಂಗತ ಸೋಮಪ್ಪ ಸಾಲಿಯಂಡ್ರನ ಎರಡನೇ ನಂಬರ್ದ 13:77 ನಂಬರ್ 61 ವೀರ ಕರೆಕ್ಟ್ ನಂಬರ್ 68 ವಿಕ್ರಮ ಕರೆಕ್ಟ್ ಬಳ್ಳಮಂಜ ನಾಗಭರಣ ಬಿಡ್ತಾರೆ ನಂಬರ್ 61 ಬಳ್ಳಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ನಾವರದಲ್ಲಿ ಚಾನ್ಸ್ ತರಲು. 14:00 ನಂಬರ್ 20 ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಂಬರ್ 68 ಬಿಡ್ತಾರೆ ನಂಬರ್ ಅಶ್ಪತ್ತ ಎಡಮ ಕಳ್ಳಿಗೆ ಪಚ್ಚಿ ನಡ್ಕ ನಟ್ಟಿಲು ಗೊತ್ತು ಅಶೋಕ್ ಪೂಜಾರನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕಳ್ಳಿಗೆ ಪಚ್ಚಿ ನಡ್ಕ ನಟ್ಟಿಲು ಗೊತ್ತು ಅಶೋಕ್ ಪೂಜಾರನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 20 ವೀರ ಕರೆಕ್ಟ್ ಬರೆದು ಪುನಃ ಮಿಜಾರು ನೀರ್ಕೆರೆ ಪೂಮರ ಪಾಂಡುಗೌಡನ ನಾವರದಲ್ಲಿ ಚಾನ್ಸ್ ತರಲು. ವಿಕ್ರಮ ಕರೆತ 14:58 ನಂಬರ್ 20 14:74 ವೀರ ಕರೆಕ್ಟ್ ಬತ್ತನ 20 ಐತೆ ಬತ್ತನ ಅಣ್ಣ ಬರಬಲೆ ಮಿಜಾರು ನೀರ್ಕೆರೆ ಪೂಮರ ಪಾಂಡುಗೌಡರು 14:74 ಅಣ್ಣ ನಂಬರ್ ಬಲ್ಲೆ ನಂಬರ್ ಅಣ್ಣ ನಿಖಲ ನಂಬರ್ ಬಲ್ಲೆ 66 66 ವೀರ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ನಂಬರ್ ಅಶ್ವತ್ಥಾಜಿ. ಹಲೋ ಟೆಸ್ಟಿಂಗ್ ಹಾಲ್ ನಂಬರ್ 72 ವಿಕ್ರಮ ಕರೆಕ್ಟ್ ನಂಬರ್ 66 ವೀರ ಕರೆಕ್ಟ್ 72 ವಿಕ್ರಮ ಕರೆಕ್ಟ್ ಬಾಳೆಪುಣಿ ಸಂಘ ಬಿ ಎಸ್ ಮೊಹಮ್ಮದ್ ಕುಂಜರ್ನ ನವರದಲ್ಲಿ ಚಾನ್ಸ್ ತಿರಲು ವಿಕ್ರಮ ಕರೆಕ್ಟ್ ನಂಬರ್ 72. ಹಲೋ ನಾವರದಲ್ಲಿ ವಿಭಾಗದ ಒಂದು 10 ಜೊತೆ ಇರಲಿಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಅಣ್ಣ ಚಾನ್ಸ್ ಬರೋ ಮುಖ್ಯ ಮಾತ್ರ ಬಲ್ಲದ ವಿಭಾಗದಾಗ ಅಣ್ಣ ಕಡೆ ತಾರ ತಗಲಬಲಿ ಅಣ್ಣ ಬಲ್ಲದ ಎಲೆ ವಿಭಾಗದಾಗ ಅಣ್ಣ ದಯದಿದ್ದು ಗಮನಿಸಲಿ ಒಂಚೂರು ಸಹಕಾರ ಕೊರಲಿ. ನಾವರದಲ್ಲಿ ವಿಭಾಗದ ಒಂದು 10 ಜೊತೆ ಇರಲಿಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ತಡಮಲ್ ಪರಬಲ್ಲಿ. ಅಣ್ಣ ಬರೋಣ ಬರೋಣ ಅಡಿಗೆ ಬಲ್ಲೆ ಅಡಿಗೆ ಬಿಡ್ತಾರೆ ನಂಬರ್ ಅಶ್ಪತ್ತಾಜಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 12:22 ಏರ್ ಬರ್ತೀರಿ ನಂಬರ್ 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 14 ಬಿಡ್ತಾರೆ ನಂಬರ್ 14 ನಂಬರ್ 16 ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. 13:80 ಅಣ್ಣ ಪತ್ತಲೆ ಪತ್ತಲೆ ಒಂಜಿ ಬಿಡಬಾರ್ದು ಅಣ್ಣ ಬಿಡೋಡು ಚುಂತಲೆ ಚೂರು. ಹಲೋ ಬುಡಬಲ್ಲಿ. ವಿಕ್ರಮ ಕರೆಕ್ಟ್ ನಂಬರ್ 62 ಕೊಡ್ತೀರಿ. Number 72. Number 72 ಬಾಲೆಪಣಿ ಸಂಘ ಬಿ ಎಸ್ ಮೊಹಮ್ಮದ್ ಕುಂಜರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ವೀರ ಕರೆತ ನಂಬರ್ 13 53. 13 25. ನಂಬರ್ 53 ವೀರ correct. Number 29 Vikrama correct. Number 53 ವೀರ ಕರೆಕ್ಟ್. ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ correct. Number 29. Number 53 ವೀರ ಕರೆಕ್ಟ್. ಮರೋಡಿ ಮಜಲಮನೆ ಧರ್ಣಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. ನಂಬರ್ 53. ಅಣ್ಣ ಬಲದ ಎಲ್ಲಿಯೋ ಭಾಗದಾಗಲಿ ಅಣ್ಣ ಕಡೆ ರತ್ನಗಳು ಬಲಿ. ಕೊಡ್ತಾರೆ ನಂಬರ್ 53 ಮರೋಡಿ ಮಜಲಮನೆ ಧರ್ಣಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇರಲು. ಮರೋಡಿ ಮಜಲುಮನೆ ಧರ್ಣಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇರಲು. ಹದಿನೈದು 21 ಕೊಡ್ತಾರೆ. Number 29. ನಂಬರ್ 29 ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ಉಜ್ಜಯಿನಿ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. 12:96. ವೀರ correct number 13. Vikrama correct number 79. ಕಜಕಾರು ಕೇಳಬೈಲ್ ಯತೀಶ್ ಅಮಿತ ಯಶ್ವಿತೇರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ವೀರ correct number 13. Valpadi Halaje Louis Lawrence ಅಲ್ಲಾಂಡ್ರನ ಭಜನಾ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. ಈ ಪೊರ್ತುಗು ಮದ್ದ ಚಂದ್ರ ಶೆಟ್ರಿ ಪ್ರಗತಿ number 79 Vikrama correct. Number 13 ವೀರ correct. Valpadi Halaje Louis Lawrence ಅಲ್ಲಾಂಡ್ರನ ನಾವರದಲ್ಲಿ chance ತೇರಲು ವೀರ ಕರೆಕ್ಟ್. ಪರವಾದ ಬಾರಿ ಮೋಕೆಡೆ ವಿಕ್ರಮ ಕರೆಕ್ಟ್ ನಂಬರ್ 79. ಕಜಕಾರು ವಿಖ್ಯಾತ ಒಳಿಮಯರು ಶಾಲನ್ನು ಪಾರ್ದೆ ಅರೆನ ಮೋಕೆಡೆ ಎದುಕೊಂಡು ವಿನಯ ಮಲ್ತೊಂದುಲ್ಲೆ. ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ 12:55. ವಿಕ್ರಮ ಕರೆತ್ತ 13:73. ವೀರ ಕರೆಕ್ಟ್ ನಂಬರ್ 6. ಕೊಯ್ಲ ಹೊರಂಗಳ ನಮ್ಮ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಕ್ಟ್ ನಂಬರ್ ಆಜಿ. ವಿಕ್ರಮ correct number number 44 Vikrama correct. Number ಆಜಿ ವೀರ correct. Number 44 Vikrama correct. Muniyalu Udaya Kumar ಶೆಟ್ಟರ್ನ ಎರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ಕೊಡ್ತಾರೆ ನಂಬರ್ ಆಜಿ. ಕೊಯ್ಲ ಹೊರಂಗಳ ನಮ್ಮ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ನಂಬರ್ ಆಜಿ. ಕೊಯ್ಲ ಹೊರಂಗಳ ನಮ್ಮ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ವೀರ ಕರೆಕ್ಟ್ ನಂಬರ್ 25. ಎಡಪದವು ಕಣ್ಣೂರಿ ಮಾಧವ ಗೌಡ್ರನ ನಾವರದಲ್ಲಿ ಚಾನ್ಸ್ ತೇರಲು ನಂಬರ್ 25 ವೀರ correct. Vikrama correct number 44. Muniyalu Udaya Kumar ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡವರ ಬಾಕಿ ನಕಲ ಬಲೆ ನಾವರದಲ್ಲಿ ವಿಭಾಗಗಳು ಚಾನ್ಸ್ ಗಿಡವರ ಬಾಕಿ ನಕಲಣ್ಣ ನಕಲ್ ಕೂಡಲೇ ಬಲೆ ಕೂಡಲೇ ಬಲೆ. ಕೊಡ್ತಾರೆ ನಂಬರ್ 25. ಎಡಪದವು ಕಣ್ಣೂರಿ ಮಾಧವ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಎಡಪದವು ಕಣ್ಣೂರಿ ಮಾಧವ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ವೀರ ಕರೆಕ್ಟ್ ಬಂದ ಪಣ ಎಡಪದವು ಕಣ್ಣೂರಿ ಮಾಧವ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ನಂಬರ್ 44 ಮುನಿಯಾಲು 12:68. ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. 11:49. ನಂಬರ್ 75 ವೀರ correct. Number 9 Vikrama correct. Chandrashekhar Gowda Karambade Muradabailu Devika Nilaya Nagaraj ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ವೀರ ಕರೆಟ್ ನಂಬರ್ 75. ನಿರ್ದೇಶಕರಾಯನ ಚಂದ್ರಶೇಖರ್ ಗೌಡ ಕಾರಂಬಡೆ ಮೆರನೆ ಗಜೇಂದ್ರ ಪಾಣಾರನ್ನ ನಾಮದಲ್ಲಿ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ನಂಬರ್ 9 ಮುರದಬೈಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮುರದಬೈಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ವಜನ ನಂಬರ್ ರಾಜೇಶ್ ಗೌಡ ರಾಯ್ ನಮ್ಮೊಟ್ಟಿಗೂ ನಂಬರ್ 57 ಸಿದ್ದಕಟ್ಟ ಕರ್ಪೆಗೋಡು ಸುರೇಂದ್ರ ಎನ್ ಪೂಜಾರನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 57 ಸಿದ್ದಕಟ್ಟ ಕರ್ಪೆಗೋಡು ಸುರೇಂದ್ರ ಎನ್ ಪೂಜಾರನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 12 ಮೋಕೆಡೆ ಎದುಕೊನೊಂದು ಭಿನ್ನಾಯ ಮಲ್ತೊಂದುಲ್ಲ. ವಿಕ್ರಮ ಕರೆಟ್ ನಂಬರ್ 34. ವಿಕ್ರಮ ಕರೆಟ್ ನಂಬರ್ 34. ವೀರ ಕರೆಟ್ ನಂಬರ್ 77. ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ನಮ್ಮೊಟ್ಟಿಗೆ ಕೂಡ್ಲೆ ಬರೋಡು ಕೂಡ್ಲೆ ಬರೋಡು. ಸಂದೇಶ್ ಶೆಟ್ಟಿ ಅಡಗುಗೆರು ಕೃಷಿಕರು ನಂಬರ್ 34 ಪ್ರಾಯೋಜಕರಾದ ಅರ್ನ ತೀರ್ಥರೂಪೇರು ಸೀತಾನಂದ ಶೆಟ್ಟಿ ಮೇಲಿನ ನೆಂಪುಗಾದ ನಮಕ್ ಪಟ್ಟೊಂದೇರು. ಈ ಪುರ್ತುಗಾರನ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ಸಂದೇಶ್ ಶೆಟ್ಟರೇನೆ ಬರೀ ಮೋಕೆಡೆ ಎದ್ದುಕೊನೊಂದುಲ್ಲ. 58 ನಂಬರ್ 23 ವಿಕ್ರಮ ಕರೆಟ್ ಬರ್ತಾರೆ. ನಂಬರ್ 77 ನಂಬರ್ 77 ವೀರ ಕರಡು ಬರೆದ ಪುನಃ ನಂಬರ್ 77 ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರಕೆ ಬಾಬು ವಸಂತ ಪೂಜಾರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಸೇರು. 13 74. ವೀರ ಕರಟು ನಂಬರ್ 41 ವಿಕ್ರಮ ಕರಟು ನಂಬರ್ 23. ಮನೀಶ್ ಉಪ್ಪಿರ ಈ ಪುರ್ತಕು ನಮ್ಮೊಟ್ಟಿಗೂ ಜತೆಯಾತೇರಿ ವರಂಗ ಅರ್ಬಿ ವಿಠಲ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ವೀರ ಕರಟು ನಂಬರ್ 41 ನಂಬರ್ 23. ಈ ಭಾಗದ ಪುದಾರ ಪುಗಾರ್ತೇನೆ ತನ್ನ ಕುಸಲ್ದ ಹೊರಟು ಲೋಕೊರ್ಮೆ ಪಾರಾಯಣಂಚಿತನ ಮನೀಶ್ ನಮ್ಮ ಕಂಬಳಕೂಟದ ಫ್ಲೆಕ್ಸ್ ಪಾಡ್ದಲ ಸಹಕಾರ ಕೊಡ್ತೇರಿ. ಶುಭ ಹಾರೈಕೆದ ವೀಟಿಲ್ನ ಮಲ್ತದೆ ಈ ಕಂಬಳಕೂಟದ ಪ್ರಚಾರಗೂ ಸಹಕಾರ ಮಲ್ತಿನಂಚಿತನ ಮನೀಶ್ ಮೇರೆನೆ ಶಾಲದ ಮಾನಾದಿಗೆ ರಾಜೇಶ್ ಮೇರೆ ಮೋಕೆಡೆ ನಂಬರ್ 41 ವೀರ ಕರೆಟ್ ನಂಬರ್ 48 ವಿಕ್ರಮ ಕರೆಟ್ ಬುಡ್ಬಾಲಿ ನಂಬರ್ 41 ಕೊಡ್ತಾರೆ. ನಂಬರ್ 48 ಪಿತ್ರೋಡಿ ಕಲಾಬೈಲ್ ಚೇತನ್ ಚೈತ್ರ ಸುವರ್ಣರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪಿತ್ರೋಡಿ ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 14 21. ವರಂಗ ಆರ್ಬಿ ವಿಠಲ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ವೀರಕಟ್ಟ ಬರಂದಿಪ್ಪನ ವರಂಗ ಆರ್ಬಿ ವಿಠಲ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. 12 64. ನಂಬರ್ 57 ವೀರ ಕರೆಟ್ ವಿಕ್ರಮ ಕರೆಟ್ ನಂಬರ್ ನಂಬರ್ 14 ವಿಕ್ರಮ ಕರೆಟ್ ನಂಬರ್ 57. ಹಲೋ ಓ ಒಂದು ಮಿನಿಟ್ ಬಿಡ್ಬಾರ್ದು ಅಣ್ಣ ಬಿಡ್ಬಾರ್ದು ಉಂತಲೆ ಚೂರುಂತಲೆ ಚೂರುಂತಲೆ ಉಂತಲೆ ಹಾ ಬಿಡೋರ್ಚಿ ಉಂತಲೆ. ನಂಬರ್ 57 ವೀರ ಕರೆಟ್ ನಲ್ಲೂರ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ವೀರ ಕರೆಟ್ ವಿಕ್ರಮ ಕರೆಟ್ ನಂಬರ್ 14 ವಾಲ್ಪಾಡಿ ಹಾಲಜೆ ಲಾರೆನ್ಸ್ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಟ್ರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ವಿಕ್ರಮ ಕರೆಟ್ ಅಣ್ಣ ನಾವರದಲ್ಲಿ ವಿಭಾಗ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ 12 33. ವಿಕ್ರಮ ಕರೆಟ್ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಟ್ರನ ರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 14 14 19. ಅಣ್ಣ ನಂಬರ್ ಬಲ್ಲೆ ವೀರ ಕರೆತ ನಂಬರ್ 30 ನಂಬರ್ 30 ವೀರ ಕರೆಟ್. ಪೆರಿಂಜಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಹಲೋ ಓ ಬಲ್ಲುಜಲ್ಲಿ ವಿಭಾಗದ ಇರ್ಲಿ ಯಜಮಾನರಾಗಿ ಗಮನಿಸೋಡು. ನಾವೆಡದಲ್ಲಿ ವಿಭಾಗದ ಚಾನ್ಸ್ ಬಗ್ಗೆ ಒಂದು ಬರ್ತೀನಿ. ನಿಗಲೆ ಕೊನೆಯಂಚಿನ ಸಮಯದ ಅರ್ಧ ಗಂಟೆದಲ್ಲೇ ಬಲ್ಲುಜಲ್ಲಿ ವಿಭಾಗದಾಗಲೇ ಕರೆಕ್ ಜತ್ತ ದಿಪ್ಪೋಡು. ನಾವೆಡದಲ್ಲಿ ಚಾನ್ಸ್ ಬೇರೆ ನಿಗಲೆ ಮಂಜೊಟ್ಟಿ ಡಿಪ್ಪೋಡನ್ನ ಬರ್ತಾರೆ. ನಂಬರ್ 30 ಪೆರಿಂಜಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪೆರಿಂಜಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು. 12.53. ಹಲೋ ಪಲ್ಲೆ ಎಕಾರ್ದ ಬೊಕ್ಕ ಅವರು ಎಲೆಕ್ಟ್ರಿಷಿಯನ್ ಲೆತ್ತೊಂದು ನನ್ನ ನಿಗ್ಲಿಗೆ ಜವಾಬ್ದಾರಿ ಉಂಡು ಅಂಜಾದೀಪ ನನಗೆ ಲೆಪ್ಪುನಾಗ ಬರೋಡು ಮುಲು ಎಂಗ್ಲು ಬಾತೆ ನಾವು ಎಂಗ್ಲಿಗೆ ಸ್ಪಷ್ಟವಾದ ಕೇಣೊಂದಿಜ್ಜಿ ಐಕೋಸ್ಕರ ನಿಗ್ಲೆ ಲೆಪ್ಪುನು ಆ ಮೇಟ್ ಏರ್ಲೈನ್ ಕಟ್ಟದೇರು ಅಡೆಗ್ಲ ಮೈಕ್ ಕೇಣೊಂದಿಜ್ಜಿ ಇನ್ನು ಏರೋ ಜಪರಕ ತಡಾಬ್ ನಾಯ್ಕ ಒಂಜಿನ ಕಾರಣ ನಿಗ್ಲ ಉಲ್ಲಾರು. ನಂಬರ್ 22 ವೀರ ಕರೆಟ ನಂಬರ್ 22 ಲೊರೆಟ್ಟೋ ದೆಮ್ಮಜಾಲ್ ರೋಲನ್ ಮ್ಯಾನೇಜರ್ ನಾವರದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಟ ನಂಬರ್ 22. ನಂಬರ್ 32 ವಿಕ್ರಮ ಕರೆಕ್ಟ್. ನಂಬರ್ 22 ವೀರ ಕರೆಕ್ಟ್ ಬರ್ತಾರೆ. ನಂಬರ್ 22 ಲೊರೆಟ್ಟೋ ಡೆಮ್ಮೆಜಾಲ್ ರೋಲನ್ ಮ್ಯಾನೇಜರ್ ನಾವರದಲ್ಲಿ ಚಾನ್ಸ್ ತೆರಲು. ಲೊರೆಟ್ಟೋ ಡೆಮ್ಮೆಜಾಲು ರೋಲನ್ ಮ್ಯಾನೇಜರ್ 22. 13.38. ನಂಬರ್ 8 ವೀರ ಕರೆಕ್ಟ್. ಬಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ನಂಬರ್ ಎಡಮ ನಂಬರ್ 32 ವಿಕ್ರಮ ಕರೆಕ್ಟ್. ಪಲ್ಲೆ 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 ಬರ್ತಾರೆ. ನಂಬರ್ ಎಡಮ ಬಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು. 12.86. ವೀರ ಕರೆಟ ನಂಬರ್ 51 ಕೊಡ್ತಾರೆ. ನಂಬರ್ 32 ಹೊಕ್ಕಾಡಿಗೋಲಿ 12 ಕವಲ್ ಆಂಧ್ರೋ ವಿಕ್ಟರ್ ರೇಗೋರ್ನ ಬಿ ಕೊಡ್ತಾರೆ. ನಂಬರ್ 51 ಉಬಾರ್ ಕೊಯ್ಲ ಬಟ್ಟಿ ಮಜಲು ರಮೇಶ್ ದಾಸರ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 51. ನಂಬರ್ 51 6 ಅಣ್ಣ ನಿಗ್ಲಿ ಕೊಡೋರ ಪೋಡವೆ ಹೊಕ್ಕಾಡಿಗೊಳ್ಳಿದಾಗಲಿ ನಿಗ್ಲ ಬೋಲಿ. ನಂಬರ್ 11 ವೀರ ಕರೆಕ್ಟ್. ಹಲೋ ನಂಬರ್ 11 ವೀರ ಕರೆಕ್ಟ್. ಸುರಬೈಲ್ ಖಂಡಿಗ ಸಾಹೇಬ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ನಂಬರ್ 11 ವೀರ ಕರೆಕ್ಟ್. ನಮ್ಮ ಕಂಬಳಕೂಟಕ್ಕೆ ಕಾಲ್ ಪವನ್. ಹಲೋ ಬುರ್ಬಾವಲಿತ ಬಂಗಾರದ ಪ್ರಾಜುಕ್ತನ ಕೊರಚಿತನ ಬಿದಿರುಕಾಡು ನಂಬರ್ 11 ವೀರ ಕರೆಕ್ಟ್. ಬಾಬು ಶೆಟ್ರು ನಮ್ಮೊಟ್ಟಿಗೂ ಜತೆಯಾತಿರು ಮೇರೆನೆ ಸೇದಿಂಚಿತನ ಕೊಡ್ತಾರೆ. ನಂಬರ್ 11 ಸುರಬೈಲ್ ಖಂಡಿಗ ಸಾಹೇಬ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಪ್ರದೀಪ್ ಪಾಣಿಮೇರು ಬಾಬಣ್ಣಗೆ ಶಾಲನ್ ಭಾರತ ಮೋಕೆಡೆ ಎದುಕೊನೊಡು ವಿನಯ ಮಾತುಲ್ಲೆ. 12.46 ಕೊಡ್ತಾರೆ. ನಂಬರ್ ಅಶ್ಪ ಪಣೋಲಿ ಬೈಲು ಭಂಡಾರದ ಮನೆ ನವೀನ್ ಕುಮಾರ್ ಅಣ್ಣ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪಣೋಲಿ ಬೆಲ್ ಭಂಡಾರದ ಮನೆ ನವೀನ್ ಕುಮಾರ್ ಅಣ್ಣ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು. 13.12. ದಿನೇಶರ ರಾಯ್ ಅಂದೆ ಅಲ್ಪ ಎಲೆಕ್ಟ್ರಿಷಿಯನ್ ಮೀನ್ ಉಳ್ಳೇರ ಎಲೆಕ್ಟ್ರಿಷಿಯನ್ ಅವ ಇರಿ ಲೆತ್ತೊಂದಿತ್ತಾರೆ ಬರೋದಿದ್ದೀರಿ ಅಣ್ಣ ವೀರ ಕರೆಕ್ಟ್ ನಂಬರ್ ಅಣ್ಣ ಎಲೆಕ್ಟ್ರಿಷಿಯನ್ ನಕಲು ಹೋಲಿತ್ತಂಡಲ್ಲ ದಯಮಲ್ತದ ವರಲ್ಪ ಪೋಡ್ ಬಣದ ವಿನಂತಿ ನಂಬರ್ ಆಜಿ ವೀರ ಕರೆಕ್ಟ್. ಎಲೆಕ್ಟ್ರಿಷಿಯನ್ ನಕಲು. ವೀರ ಕರೆಕ್ಟ್ ನಂಬರ್ ಆಜಿ. ಕೊಯ್ಲ ಹೊರಂಗಳ ನಮ್ಮ ಜವನ ನವರದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಕ್ಟ್ ಬರ್ತಾರೆ. ನಂಬರ್ ಅಶ್ವತ್ಥ ವರ್ಮ ವಿಕ್ರಮ ಕರೆಕ್ಟ್ ಬರೋದು. ನಂಬರ್ ಅಶ್ವತ್ಥ ವರ್ಮ ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟಿಯಲ್ಲಿ ಗೊತ್ತು ಅಶೋಕ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟಿಯಲ್ಲಿ ಗೊತ್ತು ಅಶೋಕ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. 13.02 ಬರ್ತಾರೆ. ನಂಬರ್ ಆಜಿ ಕೊಯ್ಲ ಹೊರಂಗಳ ನಮ್ಮ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ವೇದಿಕೆದ ಬಲಭಾಗಡು ದೀತಿನಂಚಿತನ ಟೂ ವೀಲರ್ ಗಾಡಿಲು ಬೈಕ್ ಲೇನೆ ದಯಮಲ್ತದ ತಕ್ಷಣ ದೆತ್ತದ ಸಾಕಾರ ಕೊರಡು. 13.87 ಅಣ್ಣ ನಾವರದಲ್ಲಿ ಚಾನ್ಸ್ ಗಿಡರ ಬಾಕಿತ್ ನಕಲ್ ಬಲೆ ತಡಮಲ್ ಪರಚಿ ಕೂಡ್ಲೆ ಬರೋಡು ನಿಕಲ ಚಾನ್ಸ್ ಗಿಡರ ಬಾಕಿತ್ ನಕಲ ಅಣ್ಣ ಕೂಡ್ಲೆ ಬರೋಡು. ಹಲೋ ವಿಕ್ರಮ ಕರೆಕ್ಟ್ ನಂಬರ್ 81. ಅಣ್ಣ ಬಲದಲ್ಲಿ ಭಾಗದಾಗಲಿ ಕೇವಲ ಆಜ್ ಜಾತಿರ್ಲ ನಾವರದಲ್ಲಿ ಭಾಗದ ಚಾನ್ಸ್ ಮಾತ್ರ ಬಾಕಿ ಪಣು ನಿಗಲಿ ತಯಾರಾದ ಬೋರ್ಡನ್ನು ತಡಮಲ್ಪರ್ ಬಲ್ಲಿ. ಬರ್ತಾರೆ. ನಂಬರ್ 81 ತಣ್ಣೀರು ಪಂತ ಕುತ್ಕೋಳಿ ದಿವಂಗತ ಸೋಮಪ್ಪ ಸಾಲ್ಯಂಡ್ರನ ಭಜನೆ ನಂಬರ್ ದಿರಲು. 14.19 ನಂಬರ್ ನಂಬರ್ 37 ವೀರ ಕರೆಕ್ಟ್. ಎತ್ ನಂಬರ್ ಅಣ್ಣ ಬಿಡ್ತಾರೆ. ನಂಬರ್ 37. 37 11 ನರಿಂಗಾಣ ನಮ್ಮ ಜವಣ್ಯರ ಮಂಜನೆ ನಂಬರ್ ದಿರಲು. 14.18 ಹಲೋ ಎಕಾಡೆ ಮಕ್ಳಿಗೆ ಒಂಜಿ ಜತ್ತಿಯರು ಗಿಡ ವರ ಬಂತ ಈತ ಬರ್ತು ಇತ್ತ ಬರ್ತದೆ ಜತ್ತಿಯರು ಗಿಡ ಒಂದು ಬರೊಂದುಲ್ಲ ಇರಕಲ್ಲ ಚಾನ್ಸ್ ಐತೆ ಬಲ್ಲೆ ನಂಬರ್ ಬಲ್ಲೆ ನಂಬರ್ ಬಲ್ಲಣ್ಣ ಇತ್ತ ಚಾನ್ಸ್ ಅವು ಏತ ನಂಬರ್ ಒರಿಯುಂಡ ಐಕ್ ಟೈಮಿಂಗ್ಸ್ ಪಾಡ್ಲಿ ನಂಬರ್ ಪಣೊಂದು ಇಜ್ಜೇರು. ಪುದರ್ಗೆಲ್ ನಗಲ ಪುದರ್ಗೆಲ್ 16.63. ಹಾ ವೀರ ಕರೆಕ್ಟ್ ನಂಬರ್ 10. ಅಣ್ಣ ವಿಕ್ರಮ ಕರೆಕ್ಟ್ ನಂಬರ್ ಬಲ್ಲೆ ನಂಬರ್ 65. ವಿಕ್ರಮ ಕರೆಕ್ಟ್ ನಂಬರ್ 65. ವೀರ ಕರೆಕ್ಟ್ ನಂಬರ್ 10. ಬರ್ತಾರೆ. ನಂಬರ್ 65 ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿಯರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿಯರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. 14.06 ಬರ್ತಾರೆ. ನಂಬರ್ 10 ಮುರದ ಮೇಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 10 ಮುರದ ಮೇಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 14.27. ಹಲೋ ಓ ನಾವರದಲ್ಲಿ ವಿಭಾಗಡು ಒಂಜಿ ರಡ್ಡು ಜೊತೆ ಇರ್ಲಂಡ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುನು. ಬಲ್ಲುದೆಲ್ಲಿ ಅಕ್ಲು ತಯಾರಾದ ಬತ್ತೆರಾ? ಬಲ್ಲುದಿಲ್ಲಿ ತಯಾರದ ಬಲ್ಲುದಿಲ್ಲಿ ವಿಭಾಗದಲ್ಲಿ ತಯಾರಾದ ಬರಡು 12 ಕಾಲು ಹಿಡಿದು 12 ಮುಕ್ಕಾಲು ದೊಲೆ ಆಗ್ಲಿ ಕರೆಗೆ ಜತ್ತ ದಿಪ್ಪಡು. ಒಂದು ತಗೊಂಡು ಪುಲ್ಲೆಡಿ. ವಿಕ್ರಮ ಕರೆಕ್ಟ್ ನಂಬರ್ 83. ಹಲೋ ಓ ಚಾನ್ಸ್ ಅಲ್ಲಿ ಮಾತ್ರ ಬಿಡು ಡೇರಿ ಅಲ್ಪ ಬುರ್ಪ ಹೊಡಕ್ಲೆ ಬಲ್ನೆ ಅಣ್ಣ ಗೇಡದಲ್ಪ ಚಾನ್ಸ್ ಇರಲು ಮಾತ್ರ ಬರಡು ಅಣ್ಣ ಗೇಡದಗಲು. ಅಣ್ಣ ಹಲೋ ಓ ಇತ್ತ ಬಿಡ್ಬಾಲ ಚಾನ್ಸ್ ಇರಲಿ ಬಿಡ್ಬಲ್ಲ ಬಿಡ್ಬಲ್ಲ. ನಂಬರ್ 83 ವಿಕ್ರಮ ಕರೆಕ್ಟ್ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್. ಅಶ್ವಥರ ಓ ಏತ ಜೊತೆ ಚಾನ್ಸ್ ಬಾಕಿ ಇಡ್ಬೇಕು. ಇತ್ತ 83 ದಕುಲ್ ಕರೆಕ್ಟ್ ಉಳ್ಳೇರು 78 76 ನಂಬರ್ ಚಾನ್ಸ್ ಆತ್ ಜೊತೆ ನಾಲ್ಕು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಇತ್ತು. ಅಂದಂದು 76 ನಂಬರ್ 78 ನಂಬರ್ ದಕಲಣ ಚಾನ್ಸ್ ಗಿಡವರು ಬರೋಣ ನಿಖಲ್ ಬರ್ತಾರೆ. ನಂಬರ್ 83 ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಓವಣ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜಿನ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು ಮೊಗರುಗುತ್ತು 12.36. ಹಲೋ ಓಬೋ ನಂಬರ್ 51 ಟೈಮಿಂಗ್ ಸಾತನ ತುಲೆಗೆ ನಂಬರ್ 51 ಉಬಾರ್ ಆತ ಜತ ಅಣ್ಣ ನಿಖಲ್ ಬಲೆ ಉಬಾರ್ ಕೊಯ್ಲ ಮೊಗರುಗುತ್ತಗಳವರ ಪೋಲೆವೆ. ನಂಬರ್ 23 ವಿಕ್ರಮ ಕರೆಕ್ಟ್ ನಂಬರ್ 23. ಹಲೋ ಬಿಡ್ಪಾಲೆ ಬಿಡ್ಪಾಲೆ. ಹಲೋ ಬಿಡ್ಪಾಲೆ ತಾ ನಿಖಲ್ ಕೊಡೋರು ಪೋಲೆವೆ. ಬೇಗ ಬಲೆ ಬೇಗ ಬಲೆ ಬೇಗ ಬಲೆ. ಹಲೋ ಓಬೋ ಇತ್ತ ಬಿಡ್ಪಾಲೆ ಬಿಡ್ಬಲ್ಲ ಬಿಡ್ಬಲ್ಲ. ನಂಬರ್ 23 ವಿಕ್ರಮ ಕರೆಕ್ಟ್. ಕೊಡ್ತಾರೆ ನಂಬರ್ 23 ಲೊರಟ್ಟೋ ತನಿಯ ಗೊತ್ತು ಸೆಬಸ್ಟಿಯನ್ ಬರ್ಬೋಸರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಲೊರಟ್ಟೋ ತನಿಯ ಗೊತ್ತು ಸೆಬೆಸ್ಟಿಯನ್ ಬರ್ಬೋಜೆರ್ನ 15.29. ಅಣ್ಣ ಚಾನ್ಸ್ ಗಿಡವರು ಬಾಕಿ ನಕಲ್ ಬಲೆ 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 ನಿಕಲ್ ಬಲೆ. ಹಲೋ ವೀರ ಕರೆಕ್ಟ್ ನಂಬರ್ 76 ಬರ್ತಾರೆ. ನಂಬರ್ 76 ಹೊಕ್ಕಾಡಿಗೋಳಿ ಮೇಲಿನ ಕೇರ್ಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ಒಂಜಿನ ನಂಬರ್ ತನವರದಲ್ಲಿ ಚಾನ್ಸ್ ತರಲು. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ಒಂಜನೇ ನಂಬರ್ ತನವರದಲ್ಲಿ ಚಾನ್ಸ್ ತರಲು. 14.49. ಅಣ್ಣ 12 ಕೋಲು ಪ್ರಸಾದ್ ಈ ತರಕ್ಕೆ ಬರೋಡು. ಪದ್ರಾಡು ಕಾಲು ಹಿಡಿದು 14.75 ಗಂಟೆದೊಲೆ ಬಲ್ಲುದಲ್ಲಿ ಭಾಗದಾಗಲಿ ಕರಗಿ ಜಾತ ದಿಪ್ಪೋಡು. ದಯವಿಟ್ಟು ಗಮನಿಸಲಿ. ಅಬಿಡ್ದು ಬೊಕ್ಕ ಬತ್ತಾರೆ ನನ್ನ ನಿಗ್ಲಿಗೆ ಮಂಜಟ್ಟಿಟ್ಟು ಕರಗಿ ಜಪರ ಅವಕಾಶ ಇಜ್ಜಿ. ಹಲೋ ಪಲ್ಲೆ ಏರ್ ಬರ್ತೀರಿ ಚಾನ್ಸ್ ಆಗ್ಲಿ? ಚಾನ್ಸ್ ಇರ್ಲೂಲ್ಲ, ಗಿಡವನ್ನ ಬರೋಡು. ಹಲೋ ಓ ನಂಬರ್ 83 ಒಂಜಿ ಟೈಮಿಂಗ್ಸ್ ಪನ್ಲೆಗೆ ಆಗ್ಲಿತ್ತ ಕೂಡ ಗಿಡವೇರಿ ಬರ್ತಾರ ಅಡಿಗೆ ಎಕಡದ ಟೈಮಿಂಗ್ಸ್ ಉಂಡಾ ಅಂದ್ ನಂಬರ್ 83 ಆಗ್ಲಿ ಅವ್ನು ನ್ಯಾರು ಬಿಡ್ತಾರೆ ಬೋರ್ಡ್ಗೆ ನಾವೇ ಟೈಮಿಂಗ್ಸಾ ಏತ್ಗೆ 12:36 ಅವ್ಯಾವ ಅವೇ ಪಡ್ಗೆ ನಮ್ಮೊಟ್ಟಿಗೂ ನೇಮಿರಾಜ್ ಜೈನ್ ಬಲ್ಯೊಟ್ಟು ರಾಯ್ ಮೇರೆ ಮೋಕೆದ ಲೆಪ್ಪಗು ಬೆಲೆ ಕೊಡ್ದು ನಮ್ಮೊಟ್ಟಿಗೂ ಜತೆಯಾತೇರಿ ಮೇರೆನ ಉಪಸ್ಥಿತಿನ ಗೌರವಿಸ ಒಂದು ಮೇರೆಗೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದ್ದುಕೊನೊಂದುಲ್ಲ. ನೇಮಿರಾಜ್ ಜೈನ್ ಮೇರೆಗೆ ಪ್ರಣೀತ್ ಹಿಂಗಾಣಿ ಮೇರೆ ಶಾಲನ್ನು ಪಾಡ್ದು ಮೋಕೆಡೆ ಎದ್ದುಕೊಂಡು ಭಿನ್ನಾಯ ಮಲ್ತೊಂದುಲ್ಲ. ಅಣ್ಣ ಬಲ್ಲ ಬಲ್ಲದಲ್ಲಿ ಭಾಗದಾಗ್ಲಿ ಕಡಿತಾರ ಬಲೆ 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 ಅಣ್ಣ ಬಲ್ಲದಲ್ಲಿ ಭಾಗದಾಗ್ಲಿ ಬಲೆ ಬಲೆ ಹಾ ಚಾನ್ಸ್ ಮುಗಿಂಡಿ ನಾವಿದಲ್ಲಿ ಚಾನ್ಸ್ ಮುಗಿಂಡಿ ರಡ್ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪೋನು ಕರೆಕ್ಟ್ ಉಳ್ಳೇರಾಗ್ಲಿ. ನಂಬರ್ 78 ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ರಾಜೇಶ್ವರ್ನ 16.70. ಮುಂದೇರು 83. ಚಾನ್ಸ್ ಬುಕ್ಕಿಡ ನಂಬರ್ 51. ಬ್ರದರ್ ನಂಬರ್ 51 ಉಬಾರ್ ಕೊಯ್ಲ ಬಟ್ಟಿ ಬೊಟ್ಟು ಮಜಲ್ ರಮೇಶ್ ದಾಸರ ನಾವರದಲ್ಲಿ ಚಾನ್ಸ್ ತರಲು. ಉಬಾರ್ ಕೊಯ್ಲ ಬೊಟ್ಟಿ ಮಜಲ್ ರಮೇಶ್ ದಾಸರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. 15.12. ಅಡಕ್ಕೆ ಚಾನ್ಸ್ ಬುಕ್ಕಿಂಡತೆ ಒಂಜಿ ಜತೆ ಇರ್ಲಿಲ್ಲ. ಓ ನಂಬರ್ 32 ಹೊಕ್ಕಾಡಿಗೋಳಿ 12 ಕವಲು ಆಂಧ್ರು ವಿಕ್ಟರ್ ರೇಗೂರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್ ನಂಬರ್ 32. ಇತ್ತ ಬಲದಲ್ಲೆಕ್ಲು ಬರ್ತಾರಾ ಸಸ್ಸರ? ಬಲದಲ್ಲೆಕ್ಲು ನಲ್ಲ ವೈದ್ಯರು. ನಮ್ಮೊಟ್ಟಿಗೂ ಲೆಪ್ಪದ ಬಿನ್ನೆರಾದ ಜತೆಯಾತಿರಿ ಕರಾವಳಿ ಸ್ವಿಚ್ ಗೇಟ್ಸ್ ಬೈಕಂಪಾಡಿದ ಯಜಮಾನಿರಿ ಸಂದೀಪ್ ಭಂಡಾರಿ ಮೌಕ್ಯದ ಲೆಪ್ಪಗೂ ಬೆಲೆ ಕಡಿದು ಈ ನಮ್ಮ ಕಂಬಳದ ಈ ಲೇಸಡೆ ಪಾಲು ಪಡೆಯೊಂದರೆ ಮೇರೆಗೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಪರವಾದ ಸೇರಿದಂಚಿತನ ಮಾತ ಕಂಬಳ ಅಭಿಮಾನನ ಪರವಾದ ಬರೀ ಮೋಕೆಡೆ ಎದ್ದುಕೊನೊಂದುಲ್ಲ. ಕಂಬಳಕೂಟದ ಗುರಿಕಾರೆ ಲಕ್ಷ್ಮೀ ಶೆಟ್ಟಿ ನಾಲ್ಗುತ್ತು ಶಾಲನ್ನು ಪಾಡ್ದು ಸಂದೀಪ್ ಭಂಡಾರಿ ಮೇರೆನ ಮೋಕೆಡೆ ಎದ್ದುಕೊನೊಂದು ಭಿನ್ನಯ ಮಲ್ತೊಂದುಲ್ಲ. ಹಲೋ ಪಲ್ಲೆ ಈ ಬರ್ತಗೋ ಅಡಕ್ಕೆ ಚಾನ್ಸ್ ನಮ್ಮೊಟ್ಟಿಗೂ ಮೊಗಲ ದುರ್ಗಾ ನಾನ್ ಇಂಡಸ್ಟ್ರೀಸ್ ಆಂಡತೆ. ಯಜಮಾನಿ ಅನಾನ್. ದಿನೇಶ್ ಕುಲಾಲ್ ಮೋಕೆದ ಲೆಪ್ಪಗು ಜೊತೆಯಾದ ನಮ್ಮೊಟ್ಟಿಗೂ ಜೊತೆಯಾದ ಅವೇರು. ಮೆರೆಲ್ಲ ಈ ಪೊರ್ತುಗು ಚಾನ್ಸ್ ಬಾಕಿಂಡ ಮಹಿಷಮರ್ದಿನಿ ಕಂಬಳ ಸಮಿತ ಬರವಾದ ಬಾರಿ ಮೋಕೆಡ್ ಎದ್ದುಕೊನೊಂದುಲ್ಲ. ಅಣ್ಣ ಚಾನ್ಸ್ ಗಿಡವರ ಬಾಕಿ ಪ್ರಭಾಕರ ತಿನ್ನಕ್ಕೆ ಒಲಿಮೇರು ಇತ್ತು, ಕೂಡ್ಲೆ ಬರೋಡ್ ದಿನೇಶ್ ನಿಖಿಲ್. ಕುಲಾಲ್ ಮೇರಣ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡ್ ಎದ್ದುಕೊನೊಂದು ಭಿನ್ನಾಯ ಮಲ್ತೊಂದುಲ್ಲ. ಕೊಡ್ತಾರೆ ನಂಬರ್ 32. ಅಂಚನೆ ನಮ್ಮೊಟ್ಟಿಗೂ ಪಿಪಿಆರ್ ಮೆಟಲ್ಸ್ ಮುಕ್ಕಾಡಿಗೋಲಿ, ಪದ್ರಾಡ್ ಕಾವಲ್, ಆಂಧ್ರು, ವಿಕ್ಟರ್ ರೇಗೂರ್ನ ಬಿ. ರಾಜರಾಜೇಶ್ವರಿ ದೇವಸ್ಥಾನ ನಮ್ಮ ಕೈತಾಲದ ರಾಯದ ಮಾಲಿಂಗೇಶ್ವರ ದೇವಸ್ಥಾನದ ತಾಮ್ರದ ಬೇಲಿನ ಬಾರಿ 13.11. ಹಲೋ. ಆಕರ್ಷಣೆದ ಲೆಕ್ಕ ಅಡೆ ಚಾನ್ಸ್ ಮುಗಿಡ. ಬಾರಿ ಅಡೆ ಚಾನ್ಸ್ ಪೊರ್ಲುಡು ಮುಗಿನ ಭಕ್ತಿ ಗೇಟ್ ಬಂದ್ ಪೂರ್ವಕವಾದ ಅಣ್ಣ, ಗೇಟ್ ಬಂದ್ ಮಾಡ್ಲೆ. ನಾರು ಪದ್ರಾಡು ಮುಕ್ಕಾಲ್ ಯಜಮಾನರು ಗಂಟೆದ ದೀಕ್ಷಿತ್ ಉಲೈ. ಶೆಟ್ಟಿ ಮನೇಲಿ ಬಲ್ಲುದೆಲ್ಲಿ ಭಾಗದಲ್ಲಿ ಇದ್ದ ಕರಗಿದ ನಮ್ಮ ತಾದಿ ಪೊಡು. ಬಲೆ, ಅಣ್ಣ, ಬಿನ್ನಿರಾದ ಕಟ್ಟುತ್ತಾ ಇರೋದು ಬತ್ತೀರ. ಬಲೆ, ಬಲೆ, ಬಲೆ. ಬೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡ್ ಎದ್ದುಕೊನೊಂದುಲ್ಲೆ. ಹರೀಶ್ ಶೆಟ್ರು ಶಾಲನ್ನು ಪಾಡ್ದು ಮೋಕೆಡ್ ಎದ್ದುಕೊನೊಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಡ ಬ್ಯಾಂಡ್ ವಾದ್ಯದಗಳು ಅಲ್ಲರಿ ಕಂಬಳದ ವ್ಯವಸ್ಥಾಪಕನಾಗಲಿ ಬಲೆ ಬ್ಯಾಂಡ್ ಆ ನೀರ ಅಣ್ಣ ಟ್ಯಾಂಕಿ ಕೊಂಚ ನೀರ್ದ ವ್ಯವಸ್ಥೆ ಮಲ್ಪಡು ದಯದಿದ್ದು ಮಾತಿರಲ್ಲ ಕಂಬಳದ ವ್ಯವಸ್ಥೆದಾಗಲಿ. ಅಣ್ಣ ಕಂಬಳದ ವ್ಯವಸ್ಥಾಪಕನಾಗಲಿ ಬರಡು ಕರೆಗೆ ಜಪ್ಪಣೊಂಚಿನ ಇರಲಿ ನಿಜಮಾನರನಾಗ್ಲೇನು ಗೌರವಾಧಾರ ಪೂರ್ವಕ ಬದಿ ನಿಂತ ಕಂಬಳಗು ಮೋಕೆಡ್ ಎದ್ದುಕೊನರೆ ಗೌರವದ ಶಾಲನ್ನು ಪಡೆದಾಗ್ಲೇನು ಮೋಕೆಡ್ ಎದ್ದುಕೊನರೆ ಕಂಬಳದ ವ್ಯವಸ್ಥಾಪಕನಾಗಲಿ ಬರಡು ದಿನೇಶ್ ಅಣ್ಣ. ಬರೋದಿಲ್ಲ ರೇ. ರಶ್ಮಿತಾ ಅಲ್ಪ ನನ್ನ ಸತೀಶ್ ಕಡಪಲ್ಲಿಗೆ. ಅಣ್ಣ. ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೋಟೆಗೆ ಬಳುದಿಲೆ ಭಾಗದಲ್ಲೂ ಕರಗಿದ ತೊಂದುಲ್ಲ. ಪೆರಿಂಜೆ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರಿನ ಬಳುದಿಲೆ ಭಾಗದಲ್ಲೂ ಕರಗಿದ ತೊಂದುಲ್ಲ. ಪನ್ಯ ಪೊರ್ತುಗು ಸರಿಯಾದ ಬಳ್ಳುದಿಲ್ಲಿ ಭಾಗದಾಗಲಿ ಕರೆಗ್ ಜಪರ ತಯಾರಾದ ಬತ್ತಿರು. ಅಣ್ಣ ಟ್ಯಾಂಕಿಗೆ ಜತ್ತದೆ ಆ ಪೈಪುಗು ನಿಗ್ಲು ಕೈ ಅಡ್ಡ ಪತ್ತೊಂದುಲ್ಲರಿಗೆ ನೀರಿಗೆ ಅವು ಪತ್ತರ ಬಳ್ಳಿಯಲ್ಲ. 80 ಬಡಗ ಬಿಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಪೂಜಾರನ ಬಲದಲ್ಲಿ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. 80 ಬಡಗ ಬಿಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿದ ಬಲುದೆಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಾಡಿದ ಬಲುದೆಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ವಿಕ್ಟರ್ ಡಲ್ಮಂಡೇರ್ನ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಪರಂಗಿಪೇಟೆಗೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ್ರನ ಬಲದಲ್ಲಿ ಭಾಗದವರು ಕರಗಿದ ತೊಂದಿಲ್ಲ. ಪರಂಗಿಪೇಟೆಗೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ್ರನ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫೇರ್ನ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫೇರ್ನ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮಿಯಾರು ಬಲಿಪರ ಮನೆ ತಿಲಕ್ ರಾಜ್ ಬಲಿಪೇರ್ನ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮಿಯಾರು ಬಲಿಪರ ಮನೆ ತಿಲಕ್ ರಾಜ್ ಬಲಿಪೇರ್ನ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಬಲದಲ್ಲಿ ಜತ್ತಿಯರ್ಲು. ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಬಲದಲ್ಲಿ ಜತ್ತಿಯರ್ಲು. ಉಳೆಪ್ಪಾಡಿ ಪೊಲ್ಲೋಡಿ ಬೀಡು ಉದಯ್ ಶೆಟ್ಟನ ಬಳ್ಳದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ ಉಲೆಪ್ಪಾಡಿ ಪೊಲ್ಲೋಡಿ ಬೀಡು. ಹಲೋ ಓ ಕರಗಿಜಪರ ಬಾಕಿತ್ತು ನಗಲನ್ನ ನಿಗಲಿ ಕೂಡಲೇ ಬರಡು ತಡಮಲ್ಪರ ಬಲ್ಲಿ ಸಾಕಾರ ಕೊರಡನ್ನು. ಹಲೋ ಪಲ್ಲೆ ಕರಕಜಪರ ಬಾಗಿತ್ತನಗಳನ್ನ ನಿಗಲಿ ತಡಮಲ್ಪಂದೆ ಕರಕಜಪರ ತಯಾರಾದ ಬೋರ್ಡು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಜತ್ತಿಯರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಭಾಗದ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೊಂದಿಪ್ಪಣ. ಬಲೆ ಬಲೆ ಅಣ್ಣ ಬಲೆ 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 ಬಲೆ. ಹಿರೇಬೆಟ್ಟು ಶಂಕರದೇವಾಡಿಗರ್ನ ಬಳ್ಳದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನ. ಕೆ 20 ಎಂ ಬಿ 75 58 ನಂಬರ್ದ ಬಂಜಿ ಗಾಡಿ ಅಡ್ಡ ದೀತರಿಗನ್ನ ಆ ಗಾಡಿ ನಾಲ್ಪಡನಿಗೆ ದೆಪ್ಪಡು. ನಿಗಲಿ ಬಲೆ ಬಲೆ ಬಲೆ. ಕೊಳಕೆರೆ ರೋಷನ್ ಶಂಕರ ಪೂಜಾರಿ ನೇರ್ಲು ಕರೆಗೆ ಜತ್ತೊಂದಿಲ್ಲ. ಕೊಳಕೆರೆ ಬತ್ತೂರು ರೋಷನ್ ಶಂಕರ ಪೂಜಾರಿ ನೇರ್ಲು ಕರೆಗೆ ಜತ್ತೊಂದಿಲ್ಲ. ಒಂದು ಎದುರ್ಲೆತ್ತಲ್ಲ ನನಗೆ. ಹಾ ನಿಗಲಿ ಬಲೆ ಬಲೆ. ನಕ್ರಕ್ತರ ಪಲಕಟ್ಟೆ ಟ್ವಿನ್ಸ್ ವಿಕ್ಟರ್ ಅಲ್ಮೇಡರ್ನ ಬಲದಲ್ಲಿ ಜತ್ತಿಯರ್ಲು. ಮಂಗಳೂರು ಮರಕಡ ಬಾಯಾಡಿ ಸಂಜಯರನ ಬಲದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದಿಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಸಂಜಯರನ ಬಲದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದಿಲ್ಲ. ಮರಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿ ನೆರಳು ಕರಗಿದೆ ತಂದಿಲ್ಲ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿ ನೆರಳು ಕರಗಿದೆ ತಂದಿಲ್ಲ. ನಮ್ಮೊಟ್ಟಿಗೂ ಈ ಪೊರ್ತುಗು ಅಮಿತ್ ಕಲ್ಲಡ್ಕ ಜತೆಯಾತೇರಿ ಮೇರನೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಅಂಚನೆ ಸೇರಿದ ಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಬೊಮ್ಮನ ಬೆಟ್ಟು ಯುವ ಬಾಂಧವರನ್ನ ಬಳ್ಳದಲ್ಲಿ ಭಾಗದಲ್ಲೂ ಕರಗಿದ ತಂದಲ್ಲ. ಬೊಮ್ಮರ ಬೆಟ್ಟು ಈ ಪೊರ್ತುಗು ಯುವ ಸಾಲನ್ನು ಪಾಡದ ಅಮಿತ್ ಮೇರನೆ ಮೋಕೆಡೆ ಕುಂಡಬಾರಂದಾಡಿ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಕ್ಕಲ್ಲ ಬಲ್ಲದಲ್ಲಿ ಜಾತಿಯರು ಕುಂದಬಾರಂದಾಡಿ ಮಾಸ್ತಿಯಮ್ಮ ಮಾಸ್ತಿ ಕಟ್ಟದಿರಲು ಕರೆಕ್ಟ್ ಬರೋದಿಪ್ಪ. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೆರ್ನ ಇಲ್ಲದಿರಲು ಕರಗಿದೆ ತಂದಿಲ್ಲ. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೆರ್ನಿರಲು ಕರಗಿದೆ ತಂದಿಲ್ಲ. ನಮ್ಮೊಟ್ಟಿಗೂ ಪುಷ್ಪರಾಜ್ ಕಲ್ಲಡ್ಕ ಇನ್ನಿತ ಈ ನಮ್ಮ ಲೇಸಗೆ ನಮ್ಮೊಟ್ಟಿಗೂ ಜೊತೆಯಾತೇರಿ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾದ ಸೇರಿದ ಚಿತ್ರ ಮಾತ ಕಂಬಳ ಕರಗಿದ ಪರ ಭಾಗ್ಯತನಗಳಿಗೆ ಕೇವಲ 10 ನಿಮಿಷ ಮಾತ್ರ ಅವಕಾಶ ಪುನಃ ಐದು ಮುನ್ನೆಗೆ ಕರಗಿದ ದೀಪಡು ದಯವಿಟ್ಟು ಗಮನಿಸಲಿ. ನಂದಕುಮಾರ್ ಮೇರೆ ಶಾಲನ್ನು ಪಾಡ್ದು ಮೋಕೆಡಿ ದುಃಖನೋಡು ಪಣದು ಭಿನ್ನ ಮಲ್ತದಲ್ಲೇ. ಪರಂಗಿಪೇಟಕ್ಕಿದ್ದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ್ರನ್ನ ಬಲದಲ್ಲೇ ಜಾತಿಯರ್ಲು. ಪರಂಗಿಪೇಟಕ್ಕಿದ್ದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ್ರನ ಶ್ರೀ ಸ್ವಾಮಿ ತಮ್ಮ ಹೊಳೆಕಟ್ಟು ಕುಂಬಾಶಿದ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತಂದುಲ್ಲ. ಶ್ರೀ ಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಭಾಷಿದ ಬಲದಲ್ಲಿ ಭಾಗದಿರಲು ಕರಗಿದ ತಂದುಲ್ಲ. ಇರುವೈಲು ಗ್ರಾಮ ಪಂಚಾಯತ್ ಸದಸ್ಯರಾಯನಂಚಿತನ ಗೌರವಾನ್ವಿತ ನಾಗೇಶ್ ನಮ್ಮೊಟ್ಟಿಗೂ ಜೊತೆಯಾತೇರೆ ಅರಣೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಸೇರಿದಂಚಿತನ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದ್ದುಕೊನೊಂದುಲ ರಶ್ಮಿ ಶೆಟ್ರ್ ಶಾಲನ್ನು ಪಾರ್ದು ಮೋಕೆಡೆ ನಾಗೇಶ್ ಅಣ್ಣನ ಎದ್ದುಕೊನಡು ಒಂದು ಭಿನ್ನಾಯ ಮಾಲ್ತೊಂದುಲ್ಲೆ. ಸಿದ್ದಕಟ್ಟೆ ಕೆರಬಳಿ ಲತೀಫೇರ್ನ ಬಲದಲ್ಲಿ ಜಾತಿಯರ್ಲು. ಸಿದ್ದಕಟ್ಟೆ ಕೆರೆಬಳಿ ಲತೀಫೇರ್. ಹಲೋ ಓ ಕರಗಿಜಪ್ಪರ ಬಾಗಿತ್ತನಗಳನ್ನು ಕೂಡಲೇ ಬರೋಡು. ಜತದಾಯ ನಡೆದ ಬಕ್ಕ ಬಲ್ಲದಲ್ಲಿ ಭಾಗದಾಗಲಿ ಚಾನ್ಸ್ ಗಿಡ ಅವರ ಗೇಡ್ದಾಡೆ ಬೋರ್ಡು. ಬಲೆ ಬಲೆ ಅಣ್ಣ ನಿಂಗೆ ಬಲೆ. ನಿಂಜೂರು ಪುಷ್ಪನಿವಾಸ ಗುರುರಾಜ್ ಸಂಪತ್ ಕುಮಾರನ ಬಲದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ನಿಂಜೂರು ಪುಷ್ಪನಿವಾಸ ಗುರುರಾಜ್ ಸಂಪತ್ ಕುಮಾರನ ಬಲದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಹಲೋ ಹಲೋ ಬಲ್ಲುದ ಇಲ್ಲೇ ಚಾನ್ಸ್ the ಬೆರಿಕೆ ದಾದ ಅಂತ ಏನೊಂದು ಬಲ್ಲುದೆಲ್ಲಿಯ ಚಾನ್ಸ್ ಬೆರಿಕೆ ನಾವಿರದಲ್ಲಿ ಭಾಗದ ಸಾಲ್ ಮಲ್ಪಡೋದು ಒಂಚೂರು ಸಮಾಲೋಚನೆ ಇರಲ್ಲ. ಬೊಕ್ಕ ಪನ್ಪ ಹಾವು ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೆರ್ನ ಬಲುದಲ್ಲಿ ಜತ್ತಿಯರ್ಲು. ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೆರ್ನ ಬಲುದಲ್ಲಿ ಭಾಗದ ಜತ್ತಿಯರ್ಲು. ಬಲೆ ಬೆಳವಾಯಿ ಪೇರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದಲ್ಲಿ ಭಾಗದ ಒಂದನೇ ನಂಬರ್ದ ಬೆಳವಾಯಿ ಪೇರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಬೆಳವಾಯಿ ಪೇರೋಡಿ ಪತ್ತಿಗೆ ಗೊತ್ತು ಎ, ಬೆಳವಾಯಿ ಪೇರೋಡಿ ಪತ್ತಿಗೆ ಗೊತ್ತು ಬಿ. ವೇದಿಕೆದ ಬಲತ್ತ ಮಾರ್ಗಲಿರ್ದು ಅಲ್ಪ ಚೇರ್ ಪಾಡ್ ಉಂಡು ಅಂಚಾದ ಸ್ವಯಂ ಸೇವಕ ಬಂದರು ನಮ್ಮ ಕಂಬಳ ಸಮಿತಿದ ಸ್ವಯಂ ಸೇವಕ ಬಂದರು ದಯಮಲ್ತದೆ ಚೇರ್ ಪಾಡ್ರೆ ಉಂಡು ಅಂಚಾದ ದಯಮಲ್ತದ ಮುಲ್ಪಾಡ್ದ ಚೇರ್ ಕೊನಪ್ಪನ ಅಲ್ಪ ಸ್ವಯಂ ಸೇವಕರು ಸಹಕಾರ ಕೊರಡು. ಸಿದ್ದಕಟ್ಟೆ ಕರ್ಪೇಗೌಡು ಸುರೇಂದ್ರ ಎಂ ಪೂಜಾರಣ, ಸಿದ್ದಕಟ್ಟೆ ಕರ್ಪೇಗೌಡು ಸುರೇಂದ್ರ ಎನ್ ಪೂಜಾರಣ ಬಲ್ಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಬಲೆ ಬಲೆ ಸಿದ್ದಕಟ್ಟೆ ಕರ್ಪೇಗೌಡು ಸುರೇಂದ್ರ ಎನ್ ಪೂಜಾರಣ ಬಲ್ಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅಣ್ಣ ಕರಗಿದ ಪರ ಬಾಕಿತ್ತನಾಗಲಿ ಕೇವಲ 5 ನಿಮಿಷ ಮಾತ್ರ ಬಾಕಿ ಹೊರಿದ್ದೀನಿ. ನಿಗಲಿಗೆ ಸಮಯ ಹಿಡಿದುಂಬು ಬತ್ತಾವಡು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲುದೆಲ್ಲ ವಿಭಾಗದ ಜಾತಿಯರ್ಲು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲುದೆಲ್ಲ ವಿಭಾಗದ ಜಾತಿಯರ್ಲು. ಅಣ್ಣ ಜತ್ತಿ ಎರ್ಲಿಂಗ್ ಗಿಡವನ್ನು ಪೈನಕಲು ಚಾನ್ಸ್ ಗಿಡವರ ಗೇಟದಡೆ ಎರಲೆಣ್ಣು ಪತ್ತೊಂಬತ್ತು ತಯಾರಿ ಪೋಡ್ನಿಕಲು. ಜತ್ತಿ ಎರ್ಲಿಂಗ್ ಗಿಡವನ್ನು ಪೈನಕಲು ಅಣ್ಣ ಚಾನ್ಸ್ ಗಿಡವರ ಎರಲೆಣ್ಣು ಪತ್ತೊಂಬರೋಡು ತಯಾರಿ ಪೋಡ್ನಿಕಲು. ಹಿರಬೆಟ್ಟು ಶಂಕರ ದೇವಾಡಿಗರ್ನ ಬಲುದೆಲೆ ಜತ್ತಿಯರ್ಲು. ಹಿರಬೆಟ್ಟು ಶಂಕರ ದೇವಾಡಿಗರ್ನ ಬಲುದೆಲೆ ಭಾಗದ ಜತ್ತಿಯರ್ಲು. ಹಲೋ ಪಲ್ಲೆ ಬಲುದೆಲೆ ಭಾಗದಾಗಲೇ ಚಾನ್ಸ್ ತೊಲ್ನೆ. ಹಾ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಬಲದಲ್ಲಿ ಜತ್ತಿಯರ್ಲು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರನ ಬಲದಲ್ಲಿ ಭಾಗದಿರಲು. ಬಲೆ ಬಲೆ ಬಾಯಾಡಿ ಗುತ್ತು ವಿಫುಲ್ ರಾಜ್, ಬಾಯಾರು ಗುತ್ತು, ಬಾಯಾರು ಗುತ್ತು ವಿಫುಲ್ ರಾಜ್ ಪದ್ಮರಾಜ್ ಭಂಡಾರನ ಬಲ್ಲದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಬಾಯಾರು ಗುತ್ತು ವಿಫುಲ್ ರಾಜ್ ಪದ್ಮನಾಭ ಭಂಡಾರನ ಎ ಬೊಕ್ಕ ಬಿ ಎರ್ಲೋ ಕರಗಿ ಜತ್ತೊಂದಿಲ್ಲ. ವೇಣೂರು ಪೆರ್ಮಡ ದಿವಂಗತ ಕಿಸ್ತಲೋಬೆರ್ನ ಬಲದಲ್ಲಿ ಜತ್ತಿಯರ್ಲು. ಬಲೆ ಬಲೆ ಅಣ್ಣ ಎದುರ್ಲೆ ತನ್ನಿಗ್ಲಿ. ಕಕ್ಕೆಪದೊದ್ದಿಡಿಂಬಿಲ ಶ್ರೀಯಾನ್ ಹರಿವಾನ್ಸ್ ಅಡಿಪ ಅಡಪೆರ್ನ ಬಲದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ. ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ನೀಲಮ್ಮ ಅಭಿನ್ ನಾಯ್ಕರ್ನ ಬಲದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲು. ಬಲೆ ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ನೀಲಮ್ಮ ಅಭಿನ್ ನಾಯ್ಕರ್ನ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶದ ಬಲದಲ್ಲಿ ಸತ್ತಿಯರ್ಲು. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶದ ಬಲದಲ್ಲಿ ಭಾಗದ ಜತಿಯರ್ಲು. ಬ್ರಹ್ಮಾರ್ ಹಂದಾಡಿ ಶೇಖರ ಪೂಜಾರಿನ ಬಲದಲ್ಲಿ ಭಾಗದ ಜತ್ತಿರ್ಲು. ಜತ್ತೊಂದುಲೇರೆ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿನ ಬಲದಲ್ಲಿ ಭಾಗದಿರಲು ಜತ್ತೊಂದು ಕರಗಿ ಜತ್ತೊಂದುಲೇರಿ. ಕೊಳಕಿರುವತ್ತೂರು ಐನೊಕ್ಕೆಲ್ ರೋಷನ್ ಶಂಕರ್ ಪೂಜಾರನ ಬಲದಲ್ಲಿ ಜತ್ತಿಯರ್ಲು. ಕಕ್ಕೆಬದೋ ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲದಲ್ಲಿ ಭಾಗದಲ್ಲೋ ಕರಗಿದ ತೊಂದುಲ್ಲ. ಬಲೆ ಕಕ್ಕೆಬದೋ ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲದಲ್ಲಿ ಭಾಗದಲ್ಲೋ ಕರಗಿದ ತೊಂದುಲ್ಲ. ಅಣ್ಣ ಮಂಜೊಟ್ಟಿ ಇತ್ತನಕಲೆ ಮಾತ್ರ ಇತ್ತ ಕರಗಿ ಜಪ್ಪನ ಅಂಚಿನ ಅವಕಾಶ ಬೊಕ್ಕದಕ್ಲಿ ಏರು ಕರಗಿ ಜಪ್ಪರ ಬಾಕಿ ನಿಗಲಿ ಸೀದಾ ಗೇರ್ದಾರೆ ಬೋರ್ಡ್. ಅಣ್ಣ ಎದುರ್ಲೆತ್ತಣ್ಣ ನಿಗ್ಲಿ ಅಂದ ಅಣ್ಣ ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಣ ಬಳ್ಳದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಣ ಎ, ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಣ ಬಿ. ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಲದಲ್ಲಿ ಜಾತಿಯರ್ಲು. ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ. ಬಲ್ಕುಂಜದ ಕಂಬಳದ ವ್ಯವಸ್ಥಾಪಕರು ಕಂಬಳದ ಅಧ್ಯಕ್ಷರಾದ ಒಂಜಿ ಪಂಜೋಲ ಕಂಬಳ ಮಲ್ಪರ ಸಾಧ್ಯತೆ ಉಂಡು ಒಂದು ಪನ್ಪುನಂಚಿನ ಐನು ತ್ವಜಪಾದ ಕೊರಿನಾರು ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಇನಿತ ಎರು ಇಣಿತ ಕೊಟ್ಟುಡು ಎರು ತೇಜಮಾನರಾದಲ ಎರ್ಲಿನ ಎರ್ಲಿನ ಕರಗಿ ಜಬಡ ಒಂದುಲೆ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಏ ಬೊಕ್ಕ ಬಿಯರ್ಲು ಕರಗಿ ದತ್ತೊಂದುಲು. ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಬಲದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ ಬಲೆ. ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ ಬಲೆ. ನೆಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರನ ನಾವರದಲ್ಲಿ ಬಲದಲ್ಲಿಯ ಜತಿಯರ್ಲು. ನೆಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರನ ಹೆಬ್ರಿ ಮಾಡಿಗೆ ಮನೆ ಹೆಬ್ರಿ ಮಾಡಿಗೆ ಮನೆ ತೆರಳು ಕರಗಿ ತತ್ತೊಂದಲ್ಲ. ಹಲೋ ಪಲ್ಲೆ ಚಾನ್ಸ್ ಇರಲಿಲ್ಲ ತೊಲ್ಲೆ ಆವಾವ್. ಹಾ ಅಣ್ಣ ಬಲದ ಇಲ್ಲಿ ವಿಭಾಗದ ಜತಿ ಇರ್ಲಿಂಗ್ ಗಿಡ ಒಂದು ಪೈನಕ್ಲ ಅಣ್ಣ ಚಾನ್ಸ್ ಗಿಡವರ ಗೇಟ್ ದಡಿ ಇರ್ಲಿಂಗ್ 19 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ. ಹಲೋ ಪಲ್ಲೆ ಇಣಿತ ಕಂಬಳ ಕೊಟ್ಟಡು ಬಲ್ಲದಲ್ಲಿ ಭಾಗದಾಗಲಿ ಪಣ್ಯ ಪೊರ್ತುಕು ಸರಿಯಾದ ಎರ್ಲೆಯನ್ನು ಕಟ್ಟದ ಕರಕ ಜಪರ ತಯಾರಾದ ಬತ್ತದೇರಿ ಇಂಚಿತನ ಸಹಕಾರ ಬೋರ್ಡ್ ಅಂದು ಕಂಬಳ ಒಂಜಿ ಪೊರ್ತುಕು ಸರಿಯಾದ ಮುಗಿಯೋಡು ನನ್ನ ಯಶಸ್ವಿಯಾದ ನಡಪೋಡು ನನ್ನ ಈ ರೀತಿಯ ಸಹಕಾರ ಇತ್ತನ ಮಾತ್ರ ಸಾಧ್ಯತೆ ಉಂಟು. ಇನ್ನಿತ ಈ ನಮ್ಮ ಕಂಬಳ ಕೂಟಗೆ ಸಿಎ ಬ್ಯಾಂಕ್ ಬೆಳ್ಳೂರದ ಅಧ್ಯಕ್ಷರು ನಂದರಾಮ ರೈಕಲು, ಮೆರಣೆ ಸೇರ್ದಿಂಚಿತನ ಮಾತೆರ್ನಲ್ಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತಗು ನಂದನ್ ನಾನು ಎದ್ಕೊನೊಂದುಲ್ಲ. ಹಲೋ ಓ ಬಳ್ಳುದಲ್ಲಿ ಭಾಗದ ಚಾನ್ಸ್ ಬೇರೆ ನಾವೆಡದಲ್ಲಿ ಭಾಗದ ಸಾಲು ನಾವೆಡದಲ್ಲಿ ಭಾಗದ ಸುರೂತು ಸಪ್ತಿದ ಸಾಲು 85 ಜೊತೆ ಕೂಟದ ಭಾಗವಹಿಸದಿರಿ ಒಂದ್ ಜೊತೆಗೆ ಒತ್ತೆ 84 ಜೊತೆಗೆ 42 ಸಾಲು ಒತ್ತೆ ಎರ್ಮಾಳು ಪುಕ್ಷಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ಸಾಲು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಬಾಳೆಪುಣಿ ಸಂಕ ಬಿ ಎಸ್ ಅಬ್ದುಲ್ ರೆಗ್ಲ ಎರ್ಮಾಳು ಪುಕ್ಷಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ರಾಜೇಶ್ ರೆಗ್ಲ ಕರ್ಪೆಗೌಡು ಸುರೇಂದ್ರ ಎನ್ ಕುಮಾರ್ ಅಂಚನೆ 80 ಬಡಕ ಬಿಟ್ಟು ಕಪ್ಪಿಯಾಡಿ ಹಿರಿಯನ್ನ ಶುಭಕರ ಶೆಟ್ಟಗಳ ವಾಮದಬದ ಮಾವಿನಕಟ್ಟೆ ವಿಷ್ಣು ಸಲ್ತಾನ್ ರೆಗ್ಲ ಅನಂತಾಡಿ ವೈಶಕ್ ವೈಭವ ಮಣಿವಾಲ್ ರೆಗ್ಲ ಹೊಕ್ಕಾಡಿಗಲ್ಲಿ 12 ಕಬಲು ಆಂಧ್ರೋ ವಿಕ್ಟರ್ ರೇಗೋರ್ನ ಒಂದನೇ ನಂಬರ್ದಲ್ಲಿಗಳ ಮುಡಾರು ಹಚ್ಚೊಟ್ಟು ಫ್ಲೋರೋ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿಸರಿಗಳ ಪಂಜಿಕಲ್ಲು ಬಸವನೆ ಜನಾರ್ದನ ಸಫಾಲಿಗರ್ನ ಎರಡನೇ ನಂಬರ್ದಲ್ಲಿಗಳ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗಳ ಪಂಜಿಕಲ್ಲು ಬಸವನೆ ಜನಾರ್ದನ ಸಫಾಲಿಗರ್ನ ಒಂದನೇ ನಂಬರ್ದಲ್ಲಿಗಳ ಉಡುಪಿ ಕೊರಂಕರವಾಡಿ ವೀರ್ ತನ್ನ ಪ್ರಭಾಕರ್ ಹೆಗ್ಡೆಗಳ ಲೊರೆಟ್ಟೋ ತನಿಯಗೊತ್ತು ಸೆಬಾಸ್ಟಿನ್ ಬರ್ಬೋಜೆಗಳ ಓ ಸೆನ್ಸಾರ್ ರಾಘವ ರೋಷನ್ ಪರಮೇಶ್ವರ ಪೂಜಾರಿಗಳ ಆಗಮಿಸಿದ್ದಾರೆ. ತಾಕೋಡೆ ಫ್ರೆಂಡ್ಸ್ ಪಿಕ್ಚರ್ ರಮೇಶ್ ದಾಸರಿಗಳ ಪನೋಲಿಬೆಲ್ ಭಂಡಾರದ ಮನೆ ನವೀನ್ ಕುಮಾರ್ ನಂಬರ್ದಲ್ಲಿಗಳ ಬಾರೆಮೂಲೆ ತ್ಯಾಂಪಣ್ಣ ರೈಕ್ಲೆಗಳ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ಗಳ ವೇಣೂರು ಮೂಡುಕೋಡಿ ದಿನೇಶ್ ಪೂಜಾರಿಗಳ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ ನಂಬರ್ದಲ್ಲಿಗಳ ಬಿಜಾರು ಕೆರೆ ಕುಮಾರ ಪಾಂಡುಗೌಡರಿಗಳ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ರಗಳ ಮಾರೂರು ಬಸವನ ಪ್ರಶಾಂತ್ ಸಾಲ್ಯಾನ್ರಗಳ ವಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿಗಳ ನರಿಂಗಾಣ ನಮ್ಮ ಜವನರ ಎರಡನೇ ನಂಬರ್ದಲ್ಲಿಗಳ ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ ಒಂದನೇ ನಂಬರ್ದಲ್ಲಿಗಳ ಕಟ್ಟಿಗೆ ಕಳ್ಳಿಗೆ ಬಚ್ಚಿ ನಡ್ಕ ನಟ್ಟಿಲು ಗೊತ್ತು ಅಶೋಕ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿಗಳ ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ ಎರಡನೇ ನಂಬರ್ದಲ್ಲಿಗಳ ಹೊಕ್ಕಾಡಿಗೊಲ್ಲಿ ಮೇಲಿನ ಕೇಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ಒಂದನೇ ನಂಬರ್ದಲ್ಲಿಗಳ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಜಾತಿಯರ್ಲೋ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿಗಳ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿಗಳ ಉಡುಪಿರಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಂಡರಗಳ ಮುರದ ಮೇಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗಳ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರಗಳ ಪಿತ್ರೋಡಿ ಕಲೆಬೈಲು ಚೇತನ್ ಚೈತ್ರ ಸುವರ್ಣನ ಎರಡನೇ ನಂಬರ್ದಲ್ಲಿಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದಲ್ಲಿಗಳ ತಣ್ಣೀರು ಪಂತ ಕುತ್ಕೋಳಿ ದಿವಂಗತ ಸೋಮಪ್ಪ ಸಾಲ್ಯಾಂಡ್ರ ಒಂದನೇ ನಂಬರ್ದಲ್ಲಿಗಳ ಮೊಗರುಗುತ್ತು ನಿಕ್ತಿನ್ ದಿವಿನ್ ರೈಕ್ಲ ಒಂದನೇ ನಂಬರ್ದಲ್ಲಿಗಳ ವಾಲ್ಪಾರಿ ಹಾಳಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾಡ್ರನ ಎರಡನೇ ನಂಬರ್ದಲ್ಲಿಗಳ ಸುರಿಬೈಲು ಖಂಡಿಗ ಸೈಫ್ ಸಾಹೇಬರ್ಗಳ ನರಿಂಗಾಣ ನಮಜವನ ಒಂದನೇ ನಂಬರ್ದಲ್ಲಿಗಳ 22 ಸಾಲದ 44 ಜೊತೆ ಇರಲಿ ನಿಜಮಾನರಲ್ಲಿ ಕರೆದ ಪರಬರೋಣ. ಅಣ್ಣ ಒಂದು ತಿರ್ಗ ವರಜನ ಬಲೆ ಇರ್ಲ ಉಂತಲ್ಲ ಬಲೆ ಕಂತಡ ತಿರ್ಗ ವರಜ್ಜಿ ವೇಣೂರು ನಮ್ಮ ಜವಣರ್ನ ಬಲ್ಲುದೆಲ್ಲ ವಿಭಾಗದ ಜಾತಿಯರ್ಲು ಹಲೋ ಓಬೋ ನಾವರದಲ್ಲಿ ಭಾಗದ ಮುಂದುವರಿದ ಸ್ಪರ್ಧೆ ಪಲ್ಲೆ ಪೆರಿಂಜಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರ್ನ ರಡ ನಂಬರ್ದಲ್ಲಿಗಳ ವೇಣೂರು ಪರ ನೀರು ಬರ್ಕೆ ಪದ್ಮಾವತಿಯರಿಗಳ ವಾಲ್ಪಾಡಿ ಹಾಲಾಜ ಲೋಯಿಸ್ ಲಾರೆನ್ಸ್ ಅಲ್ದಾಂಡ್ರನ ಒಂಜಿ ನಂಬರ್ದಲ್ಲಿಗಳ ವೇಣೂರು ಮುಡುಕೋಲಿ ಅಬ್ದುಲ್ ರಹಿಮಾನ್ ರೆಗಳ ಹರೇಕಲ ಸಂಪಿಗೆದಡಿ ಪ್ರಭಾಕರ್ ಕೆ ಶೆಟ್ಟರ್ಗಳ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರ್ರೆಗಳ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾನಾರ್ರೆಗಳ ಪದವು ಪಾಲೆದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೆಗಳ ಸಿದ್ದಕಟ್ಟೆ ಕೆರ್ಪೆಗೋಡು ಸುರೇಂದ್ರ ಅಣ್ಣ ಪೂಜಾರನ ಒಂಜಿ ನಂಬರ್ದಲ್ಲಿಗಳ ಕೊಯ್ಲ ಹೊರಂಗಡ ನಮ್ಮ ಜವಣೆರೆಗಳ ವರಂಗ ಅರ್ಬಿ ವಿಠಲ ಪೂಜಾರಿಗಳ ಹೊಕ್ಕಾಡಿಗಲ್ಲು ನೀರಪಲ್ಕೆ ನಾರಾಯಣ ಪೂಜಾರಿಗಳ ಎಡಪದವು ಕಣ್ಣೂರಿ ಮಾಧವ ಗೌಡೇರೆಗಳ ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲ್ಯಾನ್ರೆಗಳ ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ಗಳ ತಣ್ಣೀರು ಬಂದ ಕುತ್ಕೊಳ್ಳಿ ದಿವಂಗತ ಸೋಮಪ್ಪ ಸಾಲ್ಯಾನ್ರನ್ನ ಇಲ್ಲದೆ ರಡ ನಂಬರ್ದಲ್ಲಿಗಳ ವಿಪುಲ್ ರಾಜ್ ಪದ್ಮನಾಭ ಭಂಡಾರನ ಬಲ್ಲದೆಲ್ಲಿ ಒಂಜಿನ ನಂಬರದ ಜತ್ತಿಯರ್ಲು. ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವರುಗಳ ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ರಡ ನಂಬರ್ದಲ್ಲಿಗಳ ವಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ರಡ ನಂಬರ್ದಲ್ಲಿಗಳ ಕಜಕಾರು ಕೆಲ್ಲಬೈಲು ಯತೀಶ್ ಅಮಿತ್ ಯಶ್ವಿತೆರೆಗಳ ಬಾಳ ಸ್ವರಪರ ಚಾವಡಿ ಸದಾಶಿವ ಶೆಟ್ಟರ್ಗಳ ಬೋಲ್ಯಾರು ತಾರಿಪ್ಪಾಡಿ ಕಾಂತನ್ನ ಸದಾಶಿವ ಭಂಡಾರೆಗಳ ಕುಕ್ಕಿಪ್ಪಾಡಿ ಮರುಡಿ ಜಾರ್ಜ್ ಡಿಕುನ್ನೆರೆಗಳ ಮುರದ ಮೇಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟನ ಒಂಜಿನ ಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಬೊಗರೊಟ್ಟು ವಿಶ್ವನಿಲಯ ವಿಶ್ವಜಿತ್ ಶೆಟ್ಟರ್ಗಳ ಏನಕಲ್ಲು ಸುಶಾಂತ್ ಕರುಣಾಕರೆಗಳ ಪೆರಿಂಜಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ಒಂಜಿನ ಬರದಲ್ಲಿಗಳ ಬರಮೇಲು ಕುಕ್ಕೇಡಿ ಕುನ್ನದ ಬೆಟ್ಟು ಜಯ ಪೂಜಾರಿಗಳ ಕಲ್ಲಿಗೆ ಪಚ್ಚಿನರ್ಕ ನಟ್ಟಿಲ್ಗುತ್ತು ಅಶೋಕ್ ಪೂಜಾರನ ರಡನ ಮರದಲ್ಲಿಗಳ ಲೊರೊಟ್ಟೋ ಡೆಮ್ಮೆಜಾಲು ರೋಲಾನ್ ಮಿನೇಜ್ ಹೆಸರುಗಳ ನಲ್ಲೂರು ಬಜಗೋಳಿ ಹರ್ಷ್ ಯುವನ್ ಸುಂದರ ಶೆಟ್ಟರ್ಗಳ ಬಾಳೆಪುಣಿ ಸಂಕ ಬಿ ಎಸ್ ಮೊಹಮ್ಮದ್ ಕುಂಜರೆಗಳ ಒಕ್ಕಾಡಿಗೋಳಿ 12 ಕಾವಲು ಆಂಧ್ರ ವಿಕ್ಟನ್ ರೇಗೌರನ ರಡನ ಮರದಲ್ಲಿಗಳ ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರಗಳ ಪನೋಲಿಬಲ್ ಭಂಡಾರದ ಮನೆ ನವೀನ್ ಕುಮಾರ್ನ ರಡನ ಮರದಲ್ಲಿಗಳ ಒಕ್ಕಾಡಿಗೋಳಿ ಮಾತೃಛಾಯ ಮನೆ ದಿವಂಗತ ಪುತ್ತುಮೂಲ್ಯರನ್ನ ಇಲ್ಲದೇ ಇರಲಿಲ್ಲ ಪಿತ್ರೋಡಿ ಬೈಲು ಧೃತಿ ಚೇತನ್ ಸುವರ್ಣರ್ನ ಒಂಜನ ಮರದಲ್ಲಿಗಳ ಸಿದ್ದಕಟ್ಟೆ ಕೆರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರನ ರಡನ ನಂಬರ್ದಲ್ಲಿಗಳ ಅಣ್ಣ ಕರೆ ರಿಪೇರ್ ತಗಲ್ ಬಲ್ಲಿಗೆ ಹಲೋ ಓಬೋ ಲಿಸ್ಟ್ ಒಂಜಿ ಬರಡವಿ ಲಿಸ್ಟ್ ಕಡ ಬಿಡುವ ಹಾ ಅಣ್ಣ ಚಾನ್ಸ್ ತಗೊಳ್ಳು ಬೇರೆ ಕರೆಕ ಬಲೆ ಅಣ್ಣ ಒಂತ ನಿಕ್ಲು ಒಂದೊಂದು ಎದುರು ಅಣ್ಣ ಎದುರು ಎದುರು ಬಲೆ. ಓ ಚಾನ್ಸ್ ಆಗಲಿ ಬರ್ತಿರತ್ತ ಕರೆಕ್ಟ್ ಇತ್ತೆ ಮುಲ್ಪ ಎರ್ಲುಲ್ಲ ಇತ್ತೆ ಜಪ್ಪರ್ ಉಳ್ಳೇರಾ ಒಂಜಿ ಬಲ್ಲ ರಣ ಬಲಿ ಬಲಿ ಬರಡ್ ಬರಡ್ ಬರಡ್. ಕಕ್ಕಪದವು ದಿಡಿಮಿಲ ಹರಿವಂಶ್ ಶ್ರೀ ಆಡಪೇರ್ನ ಬಲುದೆಲೆ ಜಾತಿಯರ್ಲು ಕಕ್ಕಪದವು ದಿಡಿಮಿಲ ದಿರ್ಲು ಕರೆಕ್ಟ್ ಬರೋದು ಅದೇ. ಅಣ್ಣ ಕರೆ ರಿಪೇರ್ ತಗಲ್ ಬಲ್ಲಿಗೆ ಅಣ್ಣ ಕರೆ ರಿಪೇರ್ ತಗಲ್ ಬರಡು. ಅಣ್ಣ ಬರೀ ವಾಲಂಟಿಯರ್ ಬಳಿಗನ ಕಂಬಳದ ಒಂಜಿ ಗಟ್ಟಿ ಸ್ವಯಂ ಸೇವಕರೆಡು ಒರಿ ಬರಡು. ಬಾಯಾರು ಗೊತ್ತು ವಿಪುಲ್ ರಾಜ್ ಪದ್ಮನಾಭ್ ಭಂಡಾರನ ರಡ ನಂಬರ್ದ ಬಲದಲ್ಲಿ ಜತ್ತಿಯರ್ಲು. ಹಲೋ ಓ ಒಂಜಿ ಸಮಯ ಪ್ರಜ್ಞಾ ಪನ್ಪುನ ಪ್ರತಿ ಒಂಜಿ ಮನುಷ್ಯಗ್ಲ ಬೋಡು ಅಂದ್ ನಮ್ಮ ಒಂಜಿ ಸಮಯ ನಿಗದಿ ಮಲ್ತಿಪ್ಪುವ ಅವು ದಾಯಕ ಬಂಡ ಕಮಲ ಸುಧಾರಣೆಗೋಸ್ಕರ ಮಲ್ತಿಪ್ಪುನು ಅಗ್ಲ ಅಗ್ಲ ಇಚ್ಛಾನ್ ಪ್ರಕಾರ ಅಗ್ಲೆ ಕರೆಕ್ ಜಪ್ಪುವೇರ್ದಂಡ ನಮ್ಮ ದಾಲ ಮಲ್ಪ ರಾಬ್ಜಿ ಅಂಚ ಆಪುಂಡ ಇತ್ತ ಬಲ್ಲದಲ್ಲಿ ಆಪುಂಡ ಇಜ್ಜಂದ ಅಗ್ಲೊಂಚೂರು ಆಲೋಚನೆ ಮಲ್ತ ಬಲ್ಲದಲ್ಲಿ ಚಾನ್ಸ್ ತಗಲು ವೀರ ಚಾನ್ಸ್ ತಗಲು ಬತ್ತದ ವೀರ ಕರೆಕ್ಟ್ ತಯಾರಾದ ಆತಂಡಿ. ಹಾ ಅಪ್ಪ ನನಗೆ ಸೀದಾ ಗೆಡ್ದರೆ ಚಾನ್ಸ್ ಆಗಲಿ ತಯಾರಾದುಲ್ಲರಿಗೆ ಒಂಜಿ ಪುದಾರ್ ಕೊಡ್ಲಿ. ಅಣ್ಣ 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 ಒಂದು ನಿಮಿಷ ಒಂದು ನಿಮಿಷ ಅಲ್ಲಿ ಚಾನ್ಸ್ ಕೊಡಗಳಿದೆ. ಅಣ್ಣ ಬಲೆ ಡಿಗಲ್ ಬಲೆ ನಿಗಿಲ್ ನಿಗಿಲ್ ಅಂತಿಲ್ಲ ಜಪ್ಪಲೆ ನಿಗಿಲ್ ನಿಗಿಲ್ ಅಂತ ಗಿಡ ಒಂದು ಇಪ್ಪಲಿ ಎರಡಲ್ಲದಲ್ಲ ಕೇಂದ್ರ ಬರೋಚಿ. ಕಕ್ಕ ಬದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕ್ಲೇನ ಬಲ್ಲದಲ್ಲಿ ಸತ್ತಿಯರ್ಲು. ಅಣ್ಣ ಬಲಿ ಚಾನ್ಸ್ ತಗೊಳ್ಳಿ ಬಲಿ. ಬಳಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ವಂಜನ ನಂಬರದ ಬಲ್ಲದಲ್ಲಿ ಜತಿಯರ್ಲು. ಬಳಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದಲ್ಲಿ ಭಾಗದ ಜತಿಯರ್ಲು. ಏ ಆತ ಎ ಎ ಹಲೋ ಓ ಲಿಸ್ಟ್ ಬತ್ತಿ ಜೊತೆ ಲಿಸ್ಟ್. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಬಲದಲ್ಲಿಯ ಜತ್ತಿಯರ್ಲು. ಬಳಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲದಲ್ಲಿ ಜತಿಯರ್ಲು. ಬಳಕುಂಜೆ ಗೊತ್ತು ಬಿ. ಹಲೋ ಓ ವೀರ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ ಚಾನ್ಸ್ ಇರಲಿಲ್ಲ ಗೋಪಾಲಣ್ಣ ಮಿತ್ವಲಿ ಅಣ್ಣ ಮಿತ್ವಲಿ ಹಿರಬೆಟ್ಟು ಉತ್ತಿ ಆಗಿ ಶಂಕರ್ ದೇವಾಡಿಗರ್ ಯಾ ಪನ್ಪ ಹಿಡ್ದು ಬಿಡ್ಪಲ್ಲಿ ಆವ್ ಆವ್ ವೀರ ಕರೆಕ್ಟ್ ಹಿರಬೆಟ್ಟು ಶಂಕರ್ ದೇವಾಡಿಗರ್ನ ಬಲ್ಲದ ಚಾನ್ಸ್ ತರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬಲ್ಲದ ಎಲ್ಲಿ ಜತ್ತಿ ಇರಲು ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಬಲ್ಲದಲ್ಲಿ ಛತ್ತಿಯರ್ಲು ಹೆಬ್ರಿ ಮಾಳಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಚಾನ್ಸ್ ಆಗ್ಲಿ ಇರಲಿರಣ್ಣ ಹಿರಬೆಟ್ಟು ಶಂಕರ್ ದೇವಾಡಿಕರ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬಿಡ್ಬಾವಲ್ಲ ಬಿಡ್ಬಲ್ಲಿ ಬಿಡ್ಬಲ್ಲಿ ಹಾ ಹಿರಬೆಟ್ಟು ಶಂಕರ್ ದೇವಾಡಿಕರ್ನ ಬಲದಲ್ಲಿ ಚಾನ್ಸ್ ತರಲು ಹಿರಬೆಟ್ಟು ಶಂಕರ ದೇವಾಡಿಗರ್ನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು 13:32 ಅಡವರಿ ಎರಂಜರ್ಸ್ ಅವರಿ ಬರೋಣ ಪಿಂಕ್ ಎರಂಜರ್ಸ್ ಅವರಿ ಬರೋಡು ಇಲ್ಲಿ ಮಂಜೂರು ಬರೋಣ ವೀರಗರ ಕೇರ್ ಚಾನ್ಸ್ ಆಗಲಿ ಬರ್ತೀರಿ ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪರನ ಬಲ್ಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೆರ್ನ ಹಲೋ ಓ ಬಳ್ಳುದಲ್ಲಿ ಭಾಗದ ಚಾನ್ಸ್ ಬೇರಿಕೆ ನಾವಿಡದಲ್ಲಿ ಭಾಗದ ಸಾಲೆ ಅಂದ್ ನಾವಿಡದಲ್ಲಿ ಭಾಗದ ಗ್ಲಾನ ನಿಗಲಿ ಬಳ್ಳುದೆ ಇಲ್ಲಿರಲಿ ಚಾನ್ಸ್ ಬೇರಿಕೆ ತಯಾರಾದಿಪ್ಪಡು ಸಾಲ್ ತಗೊಳ್ತಾ ತಯಾರಾವಡು ಸಾಣೂರು ಕಾಜರ ಬಿಟ್ಟು ಅಜಯ್ ಪೂಜಾರನ ಬಲದಲ್ಲಿ ಛತ್ತಿಯರ್ಲು ಸಾಣೂರು ಕಾಜರ ಬಿಟ್ಟು ಅಜಯ್ ಪೂಜಾರನು ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪರನ ಬಲದಲ್ಲೇ ಚಾನ್ಸ್ ತರಲು ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೆರ್ನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರೋದು ಪಡ ಮಿಯಾರು ಬಲಿಪರಮನೆ 13.19 ನಕ್ರಕೊರಪಲಕಟ್ಟೆ ನಕ್ರಕೊರಪಲಕಟ್ಟೆ ಟ್ವಿನ್ಸ್ ವಿಕ್ಟರ್ ಅಲ್ಮೆಡರ್ನ ಬಲ್ಲುದಲ್ಲೇ ಚಾನ್ಸ್ ತರಲು ವೀರ ಕರೆಕ್ಟ್ ನಕ್ರಕ್ ಕೊರಪ್ಪಲಕಟ್ಟೆ ಟ್ವಿನ್ಸ್ ವಿಕ್ಟರ್ ಅಲ್ಮಿಡರ್ನ ಬಲ್ಲುದೆಲ್ಲ ಚಾನ್ಸ್ ತೇರ್ಲು. ನಕ್ರೆ ಕೊರಪಾಲಕಟ್ಟೆ ಟ್ವಿನ್ಸ್ ವಿಕ್ಟರ್ ಡಲ್ಮೆಡರ್ನ್ 12.86. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟ ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲುದೆಲೆ ಜಾತಿಯರ್ಲು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಬಳ್ಳುದಲಿ ಭಾಗದ ಜತಿಯರು. ಪೆರಿಂಜ ಕೋಡಿಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಬಲ್ಲುದೆಲೆ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್. ಪರಂಗಿಪೇಟಕ್ಕಿದ್ದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನ ಬಲ್ಲುದಲ್ಲಿ ಚಾನ್ಸ್ ತೇರ್ಲು Vikrama correct. Hello Vikrama correct chance ತೇರ್ಲು. ಹೌದು, ಪರಂಗಿಪೇಟೆಗಿದ್ದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನ ಬಲ್ಲುದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ವೀರ ಕರೆಕ್ಟ್ ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ್ನ ಬಲ್ಲುದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು. ಹಲೋ ಓ ಬಲ್ಲುದಿಲ್ಲಿ ಭಾಗದ ಚಾನ್ಸ್ ಬೆರಿಕ್ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ಅಂದ ಆಗ್ಲಿ ತಯಾರದಿಪ್ಪು ಸಾಲದ ತಯಾರವಡು. ಪರಂಗಿಪೇಟಕ್ಕಿದ್ದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನ ಬಲ್ಲುದಲ್ಲಿ ಚಾನ್ಸ್ ತೇರ್ಲು. ಪರಂಗಿಪೇಟೆ ಪರಂಗಿಪೇಟೆಗಿದ್ದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನ ಬಳ್ಳುದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು. 13.86. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಪೆರಿಂಜ ಕೋಡಿಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಅಣ್ಣ ಬಲದಲ್ಲಿ ಚಾನ್ಸ್ ಗಿಡವರ ಬಲೆ ಬಲ್ಲುದ ಎಲ್ಲ ವಿಭಾಗದ ಚಾನ್ಸ್ ಗಿಡವರ ಬಲೆ ಅಂಚನೆ ಬಲ್ಲುದ ಎಲ್ಲ ವಿಭಾಗದ ಚಾನ್ಸ್ ಬೆರಿಕೆ ನಾವರದಲ್ಲಿ ಸಾಲದ ಕುಲನ ನಿಕಲ ತಯಾರಾವಡು. ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಪೆರಿಂಜ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರನ 12.60. ಹಲೋ ಓ ಚಾನ್ಸ್ ಇಲ್ಲ ತಡಮಲ್ಪರಿಜ್ಜಿ ವೇಣುರ ಪೆರ್ಮಡ ದಿವಂಗತ ಕಿಸ್ತಲೋಬೇರ್ನ ಬಲುದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲುದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ದಾನಂಡು ಪುಟ್ರ ಪುಟ್ರ ಪುಟ್ರಣಿ ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತ ಪನ್ನಡು ಅಣ್ಣ ಒಂತ ಗಟ್ಟಿ ಮಲ್ತ ನೋಡು ಪೊರ್ತಾನು ಪೊರ್ತಾನು ಪಲ್ಲೆ ಅಣ್ಣ ಚಾನ್ಸ್ ತರಲು ತಡ ಮಲ್ಪರ ಅಣ್ಣ ಚಾನ್ಸ್ ತರಲು ಬಾರಿ ಪೊರ್ತಾನುಂದು ವೇಣೂರು ಪೆರ್ಮಡ ದಿವಂಗತ ಕಿಸ್ತುಲೋ ಬೇರ್ನ ಬಲ್ಲದಲ್ಲೇ ಚಾನ್ಸ್ ತರಲು ವೇಣೂರು ಪೆರ್ಮಡ ದಿವಂಗತ ಕಿಸ್ತುಲೋ ಬೇರ್ನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು 12.73. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಬಲ್ಲದಲ್ಲೇ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಹಲೋ ಓ ವಿಕ್ರಮ ಕರೆತಾಗಲಿ ತಡಾಂಡು ಪೊರ್ತಾನು ಪೊರ್ತಾನು ಅಡಿಗೆ ಸರಿ ಮಲ್ತಪ್ಪ ನೋಡೋಣ. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ 80 ಬಡಗ ಬೆಟ್ಟು ವೀರ ಕರೆತ 13.49, ವಿಕ್ರಮ ಕರೆತ 11.55. ಕರಿಣ ಕಮಲದ ಎರಡನೇ ಬಹುಮಾನ ತೀರ್ಪಡೆ ನೆರಳು 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ನೆರಳು. ಉಳೆಪ್ಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಬಲೆ ಇರಲಿತ್ತಲ್ಲ ಬಲೆ ಅಣ್ಣ ಚಾನ್ಸ್ ಗಿಡೋರು ಬಲೆ ಬಲ್ಲದಲ್ಲಿ ವಿಭಾಗ ತಗಲು ಚಾನ್ಸ್ ಗಿಡೋರು ಬಲೆ ಅಣ್ಣ ಬಲೆ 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 ಚಾನ್ಸ್ ಬೇರೆಕ್ ನಾವ್ರದಲ್ಲೇ ಸಾಲ ತಗೊಳ್ಳೋಣ ನಿಖಲ ತಯಾರದ ಬರಡು. ಬಳ್ಕುಂಜ ಗುತ್ತು ಮಲ್ಲಿಕ ಯಶವಂತ 19 MG 20 24 ನಂಬರ್ದ ಒಂಜಿ ಗಾಡಿ ಅಲ್ಪ ಒಂಜಿ ಏರ್ಲೈನ್ ಕಟ್ಟೊಂದು ಟೆಂಟ್ ಮಾಡ್ತಾರೆ ಐತೆ ಎದುಡು ನಿಗ್ಲಿ ಎರ್ಲೆ ಗಾಡಿ ದಿತ್ತಾರೆ ಆ ಗಾಡಿ ನಲ್ಪಡ್ದು ನಿಗ್ಲಿ ದೆಪ್ಪೋಡು 20 24 ನಂಬರ್ದ ಗಾಡಿ. ಬಳ್ಕುಂಜ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಉಳೆಪ್ಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಬಿಡ್ತಾರೆ ಬಳ್ಕುಂಜ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಬಲದಲ್ಲಿ 2 ನಂಬರ್ದ ಚಾನ್ಸ್ ತರಲು. ಬಳ್ಕುಂಜ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 12.71. ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅಣ್ಣಿಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಉಳೆಪ್ಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಅಣ್ಣ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಅಣ್ಣ ಕೂಡ್ಲೆ ಬಲಣ್ಣ ಬಲೆ ಬಲೆ ಅಂಚನೆ ಬಲ್ಲದಲ್ಲೇ ಚಾನ್ಸ್ ಬೇರೆ ನಾವ್ರದ ಎಲ್ಲ ವಿಭಾಗದ ಸಾಲ್ ದಾಖಲ ನಿಕಲ ತಯಾರಾವಡು. ಉಳೆಪ್ಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ಬಲದಲ್ಲೇ ವಿಭಾಗದ ಚಾನ್ಸ್ ತರಲು. ಉಳಿಪ್ಪಾಡಿ ಪೊಯ್ಲೋಡು ಬೀಡು ಉದಯ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರಂದುಪನ ಉಳಿಪ್ಪಾಡಿ 12 13 12.13 ಏರುಲೇರ್ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಬಿಡ್ತಾರೆ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ವಿಕ್ರಮ ಕರೆಕ್ಟ್ ಬರಂದುಪನ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಂಡಿ ಪೂಜಾರನ 12.98 12.98. ಕೊಳಕಿರುವತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ನೀಲಮ್ಮ ಅಭಿನ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಪೋ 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 ಕಂಬಳೋಡು ಪಾಲ್ಪಡೆ ಒಂದು ಮಾತ ಇರಲಿ ಯಜಮಾನರನ್ನು ದಯದೀದು ಗಮನಿಸೋಡೋಣ. ಅವರ ಕಂಬಳ ಉಂಟು ಇಡ್ಬಕ್ಕ ಕೋರ್ಟದ ಅನುಮತಿ ಪ್ರಕಾರ ಕಂಬಳ ಮಲ್ಪೆರ ಅವಕಾಶ ಬತ್ತಂದು ಖಂಡಿತ. ಆ ಕಂಬಳ ಪ್ರಾರಂಭ ಮಲ್ಪಡೋಣ ಒಂಜಾತು ಜನ ಮಾತಾ ಮಟ್ಟಿಡ್ಲ ದುಡ್ಡು ಹುಡುದು ಬತ್ತದು ಯಾಕಲ್ನ ಶ್ರಮ ಬೊಕ್ಕೊಂಜಿ ಕುಡೊಂಜಿ ಮಲ್ತು ಕಂಬಳ ಒರಿಪು ನಲ್ಪ ಮಲ್ಲ ಪ್ರಯತ್ನ ಬತ್ತೀರಿ. ನಂಗೆ ಕಂಬಳ ಮಲ್ಪೆರ ಅನುಮತಿ ತಿಕ್ಕಿನ ಒಂಜಾತ ನಿಯಮ ಕಂಡೀಷನ್ ಪಾಡದು ನಂಗೆ ಕಂಬಳ ಮಲ್ಪೆರ ಅನುಮತಿ ತಿಕ್ಕಿಂಡ್ರಿ ಬಿಡ್ತೀರಿ. ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸು ನೀಲಮ್ಮ ಅಭಿನ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ತರಲು. ನೆಕ್ಕಿಲಾಡಿ ಮಹಮ್ಮಾಯಿ ದರ್ಕಾಸ್ ನೀಲಮ್ಮ ಅಭಿನ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ವೀರ ಕರೆಕ್ಟ್ ಬರಂದುಪುರ ಅಣ್ಣ ಆ ಪರದೆ ನುಂಜು ಬತ್ತಲಿ ಬೈ ಓಯ್ 13.05 13.05. ಆ ನಿಬಂಧನೆ ಪ್ರಕಾರ 24 ಗಂಟೆ ಕಂಬಳ ಮುಗಿಯೋಡೊಂದುಲ ಉಂಡಾಯ್ತು. ಬಡು ಪತ್ತಂದ ಗಿಡ ಓಡೊಂದುಲ ಉಂಡು. ಇಂಚಿತ್ತಿನ ಸುಮಾರು ಕಂಡೀಷನ್ಸ್ ಉಂಡು ಉಂಡು. ಆಂಡ ನಮ್ಮ ಕಂಬಳ ಒಂಜಿ ಪೊರ್ಲುಡು ಆವಡು ಅನಗತ್ಯವಾದ ಒಲ್ಲ ಹಾಕೆರೆ ಬಲ್ಲಿನ ಪಣಪುರೇನಿಲ್ಲ ಒಂಜಾತ ಕಂಬಳ ಅಡುಬಕ್ಕ ಪನೊಂದುಲ್ಲ. ಇನಿ ನಮ್ಮ ಪಾಲನೆ ಮಲ್ತೊಂದುಲ್ಲ ನಾನೊಂಜಿ ಪ್ರಶ್ನೆ ಉಂಡು. ಇನಿಲ ಕಂಬಳ ಓಲೋಲು ಹಾಕುವೇರು ಇನಿಲ ಕೋರ್ಟು ಕೊರ್ಪುನಂಚಿನ ಕೆಲಸವನ್ನು ಪೇಟದಾಕಲು ಮಲ್ತೊಂದುಲ್ಲೇರು ಅಂದು ನನ್ನ ಕಂಬಳ ಉಂತುಂಡ ಪೇಟದಾಕಲು ಉಂತವನತ್ತು ಕಂಬಳ ಉಂತುಂಡ ನಮನೆ ಉಂತವನು. ಧೈರ್ಯ ಗಮನಿಸಲೇ ಎರ್ಲಿನ ಗಿಡವು ನಕ್ಲಿಗೆ ಅವಡೆ ಎರ್ಲಿನ ಯಜಮಾನರ ಕುಲಾಡಕ್ಲೆ ಸರಿಯಾದ ಒಂದು ನಿರ್ದೇಶನ ಮಲ್ಪಡು. ಓವೇರ್ಲು ಕೊಳಕಿರುವತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಕೊಳಕಿರುವತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಅಣ್ಣ ಒಂಚೂರು ಪರ್ದಿದ್ದು ಇರಪ್ಲಿ ಅನಕ ಟೈಮಿಂಗ್ ತಗೊಡೆಯವರು 13.20 13.20 ಅಂಚಾದ ಮಾತಿರ್ಲ ಧೈರ್ಯದ ಗಮನಿಸೋಡು. ಇಡೆ ಬರಂದ ನಕಲು ಲೈವ್ ಅಣ್ಲ ತೂವೊಂದಿಪ್ಪರು ಎರ್ಲಿನ ಯಜಮಾನರ ನಕಲು ಎರ್ಲಿನ ಗಿಡವ ನಕಲಿಗೆ ಸಂಪೂರ್ಣವಾದ ನಿರ್ದೇಶನ ಮಲ್ಪೋಡು. ಅನಗತ್ಯವಾದ ಎರ್ಲಿಗೆ ಹಾಕುನಂಚಿನ ಕಾರ್ಯಕ್ರಮಗಳು ಟಾಂಕಿ ದಲ್ಪಾವಡು ಕಂಡೋಡು ಗ್ರೌಂಡೋಡು ಓಲ್ಲ ನೇನು ಮಾತ ಮಲ್ಪೆರೆ ಬಲ್ಲಿನ ಪಣಪುನ ಒಂದು ವಿನಂತಿನ ಜಿಲ್ಲಾ ಸಮಿತಿದ ಪರವಾದ ವಿನಂತಿ ಮಲ್ತಂದುಲ್ಲ. ನೇಕ ವಿರುದ್ಧವಾದ ಏರಾಣ್ಲ ಮಲ್ತಾರಡ ಐಗ ಸ್ವತಃ ನಿಕುಲ್ ಜವಾಬ್ದಾರ ರಾಪರು. ದಯದೀದು ಗಮನಿಸಲಿ ಈತ ವರ್ಷಡ್ ಬೊಕ್ಕ ಪನೊಂದುಲ್ಲ ಅಂಡ ಕಾರ್ಯರೂಪ ಕಣೈದು ಜೈನ್ ಇನ್ನಿಲ ಡಿ ಸಿ ಪಶುಸಂಗೋಪನಾ ಇಲಾಖೆಗೆ ಪಂಡದು ತಹಸೀಲ್ದಾರ್ ನಕ್ಲಿಗೆ ಪಂಡದು ಕಂಬಳಡ್ ದಾದ ಆವೊಂಡು ಪಂಡ್ಪುನ ಜವಾಬ್ದಾರಿ ಡಿ ಸಿ ಕೊಡ್ತೇನೆ. ಡಿ ಸಿ ನಮ್ಮ ಅಧ್ಯಕ್ಷರೇ ಫೋನ್ ಮಲ್ತು ಕೇಳೊಂದುಲ್ಲೆರಿಗೆ ಕಂಬಳಡ್ ಇತ್ತೆಲ್ಲ ಅಂಚಿನ ಕಾರ್ಯಕ್ರಮ ಆವೊಂದು ಉಂಡತ್ತ ನೆಕ್ ದಾದ ಒಂದು ಬರಂದು ನೇನು ಮಾತ್ರ ಗಮನ ನೋಡಿದ್ವಿ ಒಂದು ಕಂಬಳ ಏರ ಹಿರಿಯಾಕಲು ಶುರು ಮಲ್ತಿನ ಒರಿಪೇರ ಪ್ರಯತ್ನ ಬರ್ಕ ಓಯರ್ಲು. ಶ್ರೀ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟಿ ಕುಮಾರಿ ಸ್ಫೂರ್ತಿ ಕುಂದಬಾರಂದಾಡಿದ ನಾವು ಬಲದಲ್ಲಿ ಚಾನ್ಸ್ ತರಲು. ಎಲ್ಲೂ ಬನ್ನೆಟ ಇರು ಪಂಡದಾತಿ ನಾನು ಏಪ ಪುಣ್ಯ. ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ 12.84 12.84. ಕಕ್ಕಪದವದಿಡಿಮಿಲ ಶ್ರೀಯ ಹರಿವಂಶ್ ಅಡಪರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಕಕ್ಕೆ ಪದವು ದಿಡಿಮಿಲ ಕಕ್ಕೆ ಪದವು ದಿಡಿಮಿಲ 12.60 12.60. ಅಂಚಾದ ಕಂಬಳಡಿಪುರ ಮಾತ ಕಂಬಳದ ಎರ್ಲಿನ ಯಜಮಾನರ ನಕಲು ಎರ್ಲಿನ ಗಿಡವ ನಕಲು ಮಾದಾದ ಬುಡುಪು ನಕಲು ತೀರ್ಪುಗಾರರು ಏರೇರ್ ಮಾತ ಕಂಬಳದ ವ್ಯವಸ್ಥೆಯನ್ನು ಮಾತ ಉಲ್ಲರ ಕಂಬಳ ನಮ್ಮ ಕಂಬಳ ಒರಿಯೋಡು ಒಂದು ಪಂಪನ ದೃಷ್ಟಿ ಆಲೋಚನೆ ಮಲ್ಪಕ ಕಂಬಳ ಸುರುಮಲ್ತೀನಿ ನಮ್ಮತ್ತು ನಮ್ಮ ಹಿರಿಯ ಕುಲಿಯರ ಸುರುಮಲ್ತೇರು ಕಂಬಳ ಉಂಟು ನನಗೆ ಒರಿಪೇರ ಒಂಜಾತು ಜನ ಐತು ಪಿರೋಡು ಕೆಲಸ ಮಲ್ತೇರು ತಿಂಗಳಾನಗಟ್ಲೆ ಕೋರ್ಟು ಅಡೆ ಇಡಿ ಪೋಪುನ ಕಾರ್ಯಕ್ರಮ ಲಾಂಡು ಒಂದು ದಾಯಗಂದು ಪಂಡ ನಮ್ಮ ಸಂಸ್ಕೃತಿ ಒರಿಯಾಡೊಂದು ಪಂಡ ದೃಷ್ಟಿಡ್ ಕೆಲಸ ಮಲ್ದಿನಿ ಅವು ನಮ್ಮದೇ ಉಂತುಂಡು ಪಂಡ ನಂಗೆ ಏತು ಜವಾಬ್ದಾರಿ ಉಂಡು ನಮ್ಮ ಆಲೋಚನೆ ಮನ್ಪೋಡು ಒಂದು ಏರೆಗಲ ಬುದ್ಧಿ ಬಂಡದ ಆಪನ ವಿಷಯ ಆಯ್ತು ಸ್ವಯಂ ಬುದ್ಧಿಡು ನಮ್ಮ ಐನ್ ತೀರ್ಮಾನ ಮಲ್ತ ನೋಡು. ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫರ್ನ ಬಲದಲ್ಲೇ ಚಾನ್ಸ್ ತರಲು ವೀರ ಕರೆಟ್. ಹೆಬ್ರಿ ಮಾಡಿಗ ಮನೆ ದಿಲೀಪ್ ಮಾಡಿಗ ಮನೆ ಹೆಬ್ರಿ ಮಾಡಿಗ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಬಲದಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಅಣ್ಣ ಬಲದಲ್ಲೇ ವಿಭಾಗ ಚಾನ್ಸ್ ಕಡೆಯವರ ಬಾಕಿತ್ನಾಗಲು ಅಣ್ಣ ಕೂಡ್ಲೆ ಬಲೆ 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 ಬಲೆ. ಹಲೋ ಅಲ್ಲೇ ಬಲ್ಲದ ಎಲ್ಲಿ ಚಾನ್ಸ್ ಬೇರೆ ನಾಯಿರದ ಎಲ್ಲಿ ಸಾಲ್ ಅಂದು ಅಣ್ಣ ನಾವ್ರದೆಲ್ಲ ಸಾಲ್ ತಗಲು ಪಲ್ಲುದ ಇಲ್ಲಿ ವಿಭಾಗದ ಚಾನ್ಸ್ ಮುಗ್ಗಿನ ಬೆರಕೆ ನಿಕ್ಲ ಸಾಲ್ ಸುರುತ ಸಾಲ್ ದಕ್ಕಲು ತಯಾರಾದ ಬರಡು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗ್ಲ ಬಾಳೆಪುಣಿ ಸಂಕ ಬಿ ಎಸ್ ಅಬ್ದುಲ್ ಎರಗ್ಲ ಆಯ್ತು ಬೆರಕೆ ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗ್ಲ ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ರಾಜೇಶ್ ಎರಗ್ಲ. ಅಣ್ಣ ನಾವ್ರದಲ್ಲೇ ಸಾಲ್ ದಕ್ಕಲು ಬಲ್ಲುದ ಇಲ್ಲೇ ಚಾನ್ಸ್ ಬೆರಕೆ ನಿಕ್ಲ ತಯಾರಾದ ಬರಡು. ಹಲೋ ಓ ಪಲ್ಲೆ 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 ಚಾನ್ಸ್ ತರಲು ತಡ ಮಲ್ಪರಜ್ಜಿ ಅಡಿಗೆ ಸರಿ ಮಲ್ತಂದು ಪನಡು ಚಾನ್ಸ್ ಇರಲು ತಡ ಮಲ್ಪರಜ್ಜಿ ಸಾಲ್ ಇರಲು ತಡ ಮಲ್ಪರಜ್ಜಿ ವಿಜಯಜ್ಜಿ ಒಬ್ಬೇ ಕಾರಣಕ್ಕೂ ತಡ ಮಲ್ಪರಜ್ಜಿ. ಮೊನ್ನೆ ಕುಡ್ಲದ ಕಂಬಳ 5 ಗಂಟೆ ಪುಲ್ಯ ಮುಟ್ಟ ಕಂಬಳ ಬಾರಿ ಫಾಸ್ಟ್ ಇತ್ತು ಅಂದು ಇಡೀ ಪಗೆಲ್ ಕಂಬಳ 32 ಜೊತೆ ಇರ್ಲಿಕ್ಕೆ 17 ಗಂಟೆ ತಾಗಂಡು ಅತ್ತ ಒಂದು ದಾಯಗಂದ್ರೆ ನಮ್ಮ ಆಲೋಚನೆ ಮಲ್ಪಡತೆ. ಅಣ್ಣ ಸರಿ ಮಲ್ತ ಪನಡು ಸರಿ ಮಲ್ತ ಪನಡು ಚಾನ್ಸ್ ತರಲು ತಡ ಮಲ್ಪರಜ್ಜಿ. ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫರ್ನ ಬಲದಲ್ಲಿ ಚಾನ್ಸ್ ತರಲು ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫರ್ನ ಬಲದಲ್ಲಿ ಚಾನ್ಸ್ ತರಲು ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫರ್ನ ಬಲದಲ್ಲಿ ಚಾನ್ಸ್ ತರಲು ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಬಲದಲ್ಲಿ ಚಾನ್ಸ್ ತರಲು 14:26 ಓವಿಯರ್ಲು ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡರ್ನ ಬಲದಲ್ಲಿ ಚಾನ್ಸ್ ತರಲು 11:66. ಪ್ರಯತ್ನ ಬತ್ತಂಡ 18 ಗಂಟೆ ಕಂಬಳ ಮುಗಿತನ ದಿನಕ್ಕುಲ್ಲ ಉಲ್ಲ 17 ಗಂಟೆ ಕಂಬಳ ಮುಗಿದಿನ ವರ್ಷಲ್ಲ ಉಲ್ಲ ಮಾತೇರನ ಸಾಕಾರ ಎತ್ತನ 24 ಗಂಟೆ ಮುಟ್ಟ ಕಾಪಾಡೊಂದಲ್ಲ ಇಜ್ಜಿ ಕಂಬಳ ಮುಗಿಪರೆ ಆಪುಂಡು ನಮ್ಮ ಈಗ ತಯಾರಾವಡಾತಿ ಎಂಕದಾನೆ ಎಂದಿತ್ತಿಂದ ಬೊಕ್ಕೊರ್ಲಿ ಎನ್ನು ಎಂಕದಾನೆ ಎಂದು ಕಂಬಳ ನಮ್ಮಂದು ಹೊರ ಎನ್ನುಗ ಕಂಬಳ ನಮ್ಮ ಕರಾವಳಿ ಜಿಲ್ಲೆಯ ಸಂಸ್ಕೃತಿಯಿಂದ ಎನ್ನುಗ ಕಂಬಳ ಒರಿಯೋಡೊಂದು ಎನ್ನುಗ ಈ ಕಂಬಳ ಒಂಜಾತಿ ಜನದ ಶ್ರಮ ಉಂಡು ಒಂದು ಎನ್ನುಗ ನಮ್ಮ ಹಿರಿಯಾಕುಲ್ ಮಾತ ನೆಕ್ಕೆ ಕಷ್ಟ ಬಿಡ್ತಿರಂದು ಎನ್ನುಗ ಆಯ್ತು ಒಟ್ಟೊಟ್ಟಿಗೆನೆ ನಮ್ಮ ನಂಬುದನ ದೈವಿಕ ಶಕ್ತಿಲು ನಮ್ಮ ನಂಬುದನ ದೇವಿಯರ ಮಾತ ಈ ಕಂಬಳನ್ನು ಒರಿತಿರೆಂದ್ಲ ಒಂಜಿ ಗಳಿಗೆ ನಮ್ಮ ಎನ್ನುಡಾಪುಂಡು. ಅಣ್ಣ ಒಂಜಿ ಏರ್ನೇರು ವೀರಕರತೆ ಏರ್ಲೇರ್ನ ಪಲ್ಲೆ ಪಂಡುಜರ ಕರ್ಪೆಗೌಡು ಸಿದ್ದಕಟ್ಟೆ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರನ ಬಲ್ಲುದೆಲೆ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. ಅಣ್ಣ ವಿಕ್ರಮ ಕರೆಕ್ ಬಲೆ ಏರೋಳೆಪ್ಪಲೆ ಬಲೆ ಒಟ್ಟಿಗೆ ನಂಬರ್ಲ ಬಣ್ಲಿಗೆ ನಂಬರ್ 14. ಸಿದ್ದಕಟ್ಟೆ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ದಾನೆ ಇರಲಿ. ಅಣ್ಣ ವಿಕ್ರಮ ಕರೆಕ್ ಬಲೆ ಮಾತಾ ಒಂದು ಒಂಜೇ ಕರೆಕ್ಟ್ ಪೋಂಡ ಆಪುಂಡ. ಅವಳು ಕರೆತ ಚೀಟಿ ಎತ್ತು ಬಿಡ್ಪಿನ ತವಲೈ. ಕರೆತ ಚೀಟಿ ಎತ್ತೆ ಬಿಡ್ಪುನು. ಬೊಕದಾನೆ ಅಕ್ಲು ಒಂಜೇ ಕರೆ ತಿಕ್ಕಣ ಅಕ್ಲೆಗೆ. ಅಣ್ಣ ನಿಕಲ್ ದೂರ ಪತ್ತೊಂದು ಬಪ್ಪಾರಿ ಏರ್ಲೈನ್ ಮೂಲೆ ಉಂತಲೆ ತಾಯಿ ಅಡಿಮುಟ್ಟ ಪತ್ತೊಂದು ಬಪ್ಪಾರಿ. ಅಣ್ಣ ನಿಕಲ್ ಬಲೆ ವಿಕ್ರಮ್ ಗಾರಕ ಬಲೆ. ಒಂದು ದೂರ ಪತ್ತೊಂದು ಬಪ್ಪಾರಿ ಸೆನ್ಸಾರ್ ಕಡತು ಪೋಯರ ತನಿಕಲ್. ಹಲೋ ಓ ವಿಕ್ರಮ ಕರೆಕೇರ್ ಬತ್ತೀರಿ. ಅಣ್ಣ ವಿಕ್ರಮ ಕರೆಕ್ ಬಲೆ ಪೊಂಜಿ ಬಾಲ್ದಕ್ಲ ಬರ್ಪುಜಾರ ನಿಕಲ್. ಅವ್ರು ಕರೆತ ಚೀಟಿ ಎತ್ತು ಬಿಡ್ಪಾರ ಜಕೆಂಡ್ಲಿ. ಕರೆತ ಚೀಟಿ ಎತ್ತೆ ಬಿಡ್ಪುನು ಅಣ್ಣ. ಚೀಟಿ ಎತ್ತನಕಲ್ಲ ಅವೇ ಕರೆಕ್ ಬೋದು ಅಂತ ನಾವು ಆಪುಣ ಅಂಚ ಅಂಚ ಆಪು ಬೊಕ ಚೀಟಿ ತೆಪ್ಪುಂಡ ಗ್ರಾಚಾರೋಗ. ಅವಲಕ್ಲ ಲಿಸ್ಟ್ ಬರೇ ಒಂದು ಏರೆಗೆ ಹೂ ಕರೆ ಎಂದು ಬರೇ ಒಂದೇರ ಅಂಡಲ ಹಾಕಲು ಬೋದು ವೀರ ಕರೆಟೆ ಏನು ಪನ್ನಡ ಹಾಕಲ್ಲ ಲೆಪ್ಪಲೆ ನಿಕಲು ಹಾಕಲು ಪಣೊಂದೆಲ್ಲೇರ ಹಾಕಲು ಬರೋಂದಿಜ್ಜೇರು ಅಂಚ ಆಪುಜವು. ಬುಡುಪಿ ನಿಂಚೇನೆ ಮಾತಾದು ಬಿಡ್ತೀರಿ. ಏರು ಸಿದ್ದಕಟ್ಟೆ ಕರ್ಪಗೋಡು ಸುರೇಂದ್ರ ಎನ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಸಿದ್ದಕಟ್ಟೆ ಕರ್ಪಗೋಡು ಸುರೇಂದ್ರ ಎನ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ವಿಕ್ರಮ ಕರೆಟ್ ಬರೋದು ಪುನಃ ಸಿದ್ದಕಟ್ಟೆ ಕರ್ಪಗೋಡು 13:23 13.23. ಹಲೋ ಓ ಅಕ್ಕಲಿಗೆ ವಾ ಕರೆ ತಿಕ್ಕದನ್ನ ಆ ಕರೆಗೆ ಇರ್ಲೆಪ್ಪುಲಿ ಬರ್ಪು ಜೇರ್ಪಂಡು ಅಕ್ಕಲ್ನ ಕುಸಿವಾಸಿಡು ಮಾತ ಮಲ್ಪೇರೆ ಆಪುಜಿ. ಬಿಡ್ಬಾರ್ದು ಅಣ್ಣ ರಪಕ್ಕ ಬಿಡ್ಬಾರ್ದು ಮಾತ್ರ ರಡ್ಡ ಕರೆಲ್ಲ. ಹಲೋ ಓ ಮಾತೇರ್ಲ ಅಕಲಕಲ್ನ ಇಚ್ಛಾನುಸಾರ ಮಲ್ಪನ ಈ ಕ್ರಮಕ್ಕಲು ಮಾತ ಈ ಕತೆಕಲು ಮಾತ ಅವೇ ಪನ್ಪುಣತೆ ಮೂಲತ ರಡ್ಡ ರಡ್ಡ ಪಾಲಕ್ಲಿಗೆಲ್ಲ ಕರ ವಿಕ್ರಮ ಕರೆ ತಿಕ್ಕಿದ್ರೆ ರಡ್ಡ ಪಾಲಕ್ಲ ವೀರ ಕರೆಟ್ ಉಲ್ಲೇರಿ. ಅಂಚ ಆಪುಜ ಅವ್ಲು ಏರ ವ್ಯವಸ್ಥೆ ಇಚ್ಚಾರ ಅವಳು ವ್ಯವಸ್ಥೆ ತಗಲು ಪಣೊಂದೆ ಪಣೊಂದೆ ಉಲ್ಲೇರಿ. ಪಣೊಂದೆ ಅಕಲಂತಿಗೆ ಪುನಃ ಬೊಕ ವ್ಯವಸ್ಥೆ ಆಗಿ ಇತ್ತ ಗೇಟ್ ತಗಲು ಮುಲ್ಪ ನಮ್ಮ ಎಂಗುಲು ಎಂಗುಲು ಉಂತು ಜಾಂದ ಪಣೊಂದುಲ್ಲೇರಿ. ರಡ್ಡ ಕರೆ ರಡ್ಡ ಪಾಲ್ದಕಲ್ಲ ವೀರ ಕರೆಟ್ ಬೋದು ಉಂತುದೇರು ಕರೆ ತಿಕ್ಕಿದ್ರೆ ವಿಕ್ರಮ ಕರೆ ಏರು ಅಕಲ ಪುದರ್ ಬಣ್ಲಿ ಬೊಮ್ಮರ ಬೆಟ್ಟು ಯೋಬ ಅಂದವರ್ನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು ವೀರ ಕರೆಟುಲ್ಲ. ಅಂಚನೆ ಸ್ವಾಮಿಧಾಮ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಷದಕ್ಕೆಲ್ಲ ವೀರ ಕರೆಟುಲ್ಲೇರು. ಅಣ್ಣ ರಡ್ಡ ಪಾಲ್ದಕಲ್ಲ ನಿಕ್ಲೆ ವಿಕ್ರಮ ಕರೆ ಅವೇ ಕರೆಟ್ ಗಿಡ ಅವಡು ಈಗಿನ ಟೈಮಿಂಗ್ ಕನ್ಸಿಡರ್ ಮಲ್ಪುಜ ಕೊಡ್ತಾರೆ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಷದಕಲ್ಲ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಷದಕಲ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರೋದು ಪುನಃ. ಇನ್ನಿತ ಈ ನಮ್ಮ 12:19 12.19 ಕಂಬಳಕೂಟಗೆ ಸಿವಿಲ್ ಕಾಂಟ್ರಾಕ್ಟರ್ ಆಯ್ನಂಚಿತನ ಗುರುಪ್ರಸಾದ್ ಶೆಟ್ಟಿ ನಾರಾವಿ ನಮ್ಮೊಟ್ಟಿಗೆ ಜತೆಯಾತಾರೆ. ಮುರಣಿದ ದಿನ ನಾರಾವಿಡಿ ನಡತಿನಂಚಿತನ ಮಹಾಚಂಡಿಕಯಾಗ ಬಹುಶಃ ಲೋಕೊರ್ಮೆ ಪುದರ ಪುಗಾರ್ತೇನೆ ಒಂಜಿ ಭಕ್ತಿ ಸಾನ್ನಿಧ್ಯದ ಉರುಟು ಬಾರಿ ಪೊರ್ಲುಡು ಆ ಜಬದಾರಿಕೆನ ತರ್ಕೊಂಡಂಚಿತನ ಸಂಚಾಲಕರಾದ ಜಬದಾರಿಕೆನ ತರ್ಕೊಂಡಂಚಿತನ ಗುರುಪ್ರಸಾದ್ ಇನಿ ಮೋಕೆದ ಲೆಪ್ಪುದ ಜತೆಯಾತೇರಿ ಅರೇಣೆ ಸೇದಿಂಚಿತನ ಮಾತೆರ್ನಲ್ಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಪ್ರಭಾಕರ್ ಹುಳಿಮೇರು ಈ ಪೊರ್ತು ಶಾಲನ್ನು ಪಾಡ್ದು ಮೋಕೆಡೆ ಎದುಕೊನೊಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ. ಅಂಚನೆ ನನೋರಿ ನಮ್ಮ ಮೋಕೆದ ಬಿನ್ನೇರು ಉದ್ಯಮಿಲು ಐನಂಚಿತನ ರಾಮಣ್ಣ ರೈ ಮಾವಂತವರು ನಮ್ಮೊಟ್ಟು ಜತೆಯಾತೇರು ಬೆರೆಲ್ನ ಈ ಪೊರ್ತುಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಮೋಕೆಡೆ ಎದುಕೊನೊಂದುಲ್ಲ. ಪ್ರಭಾಕರಣ್ಣೆ ಶಾಲದ ಮಾನಾದಿಗೆದ ಒಟ್ಟುಗು ರಾಮಣ್ಣನ ಮೋಕೆಡೆ ಎದುಕೊನೋಡು ಒಂದು ಭಿನ್ನಾಯ ಮಲ್ತೊಂದುಲ್ಲ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಹಲೋ ಮಕ್ಕಳು ವಿಕ್ರಮ ಕರೆತಿ ಒಂದು ಬೊಕ ನೆಟ್ ಎಂಚು ಬಿಡ್ನಗಳು ಆ ಬೆಟ್ಟೆ ಉಂತೀರ ದಾದ ಮಲ್ಬಲ್ಲೆಗೆ ದಾದ ಮಲ್ಪುಂಡು ವ್ಯವಸ್ಥೆ ಐತೆ ಕೇವಲು ವ್ಯವಸ್ಥೆ ಉಂಟು. ಅಣ್ಣ ಏರ್ ಬಂಡಲ ಕೇಂಜೇರ್ ಬಂಡ. ಹಲೋ ರಾಜಣ್ಣ ಓ ನಾನು ಗೇಟ್ ನಿಂತಿದ್ದಾನೆ ದಾದ ಆಗಲು ಗೇಟ್ ಪ್ರಕಾರ ಬುಡ್ ಪೂಜೆರು ನಮ್ಮ ಕಾಲೇಜ್ ಹತ್ರ ಬುಡ್ ಪೂಜೆ ಅದು ಗೇಟ್ ಉಡುತ್ತಿ ಗೇಟ್ ಬಿದ್ದೆ ಬರ್ತೇನೆ ಪಣ್ಣಾಗಿ ಚೀಟದ ಹತ್ರ ಗೇಟ್ ಹಾಕಲು ಬುಡೋಡು ಬಂದಾಗ ಅವೇ ಕರೆಕ್ಟ್ ಬುಡೋಡು ಬಂದಾಗ ಬುಡ್ ಪೂಜೆರು. ನನ್ನ ಕಂಬಳದ ವ್ಯವಸ್ಥಾಪಕರ ಅಧ್ಯಕ್ಷರಾದಿ ಅದು ಏರು ಉಲ್ಲ ರಾತರಕ್ಕೆ ಬೋಧನೆ ಕೊಂಚ ವ್ಯವಸ್ಥೆ ಅವಡು ಪಂಡ ಕೇಂಜರ್ನ ಎಂಕ್ಲೆಗ್ಲ ಆಗತ್ತೆ ಎಂಕುಲ್ನ ಮೈಕ್ ಬಂದು ಅಲ್ಪ ತೂಕ ಇಂಜಿನ್ ಹಾಪುಂಡು ದಾದೊಂದು ನಿಖಲ ಇಚ್ಛಾನುಸಾರ ಮಲ್ಪಂಡು ಬೊಕ ದಾಯಗೊಂದು ವ್ಯವಸ್ಥೆ. ರಶ್ಮಿ ಶೆಟ್ರೆ ಜವಾಬ್ದಾರಿ ಏರು ಉಲ್ಲ ರಾತರಕ್ಕೆ ಬೋಧನೆ ಕೆಂಜನ ಒಂದು ವ್ಯವಸ್ಥೆ ಅವಡು. ಪಾತೆರನ ಬಗ್ಗೆ ಎಂಕ್ಲು ಪಾತೆರ ಪನ್ಪೇರು ನಿಕುಲ್ ಮಲ್ಪ ಮಲ್ದೊಂದೇ ಪೋನ ಬಗ್ಗೆ ಎಂಕ್ಲು ಎಂಕ್ಲೇದೆ ಎಂಗುಲ್ದಾಲ ವಯಸ್ಸೊಂದಿನ ಹತ್ತೊಂದು ಕಂಬಳ ಸುಧಾರಣೆ ಮಲ್ಪೆರ್ಗೋಸ್ಕರ ಮಲ್ಪನು ನಿಕುಲ್ ನಿಕುಲ್ನ ಇಚ್ಛಾನುಸಾರ ಮಲ್ಪನು ಗೇಟ್ ರೀತಿ ಗೌರವ ಗೌರವ ಕೊರ್ಪು ಜರ ಪಂಡ ನೆಕ್ಕ ಅರ್ಥದಾನೆ. ತಿಂಗಳನ್ನ ಕಟ್ಲೆ ಮೂಲು ಬೆಂದದು ಕಷ್ಟಪಡ್ದು ಕರೆ ತಯಾರು ಮಲ್ಪೇರು ಬತ್ತಿ ಬೊಕ್ಕ ಅಕುಲ್ ಪಣ್ಣೆಕುಲ್ ಒಂಜಿ ಮರ್ಯಾದೆ ಕೊರ್ಪು ಜರ ಪಂಡ ಬೊಕ್ಕ ಅಕ್ಲೆ ದಾಯೆ. ಹಲೋ, ಅಲ್ಪ ವ್ಯವಸ್ಥೆ ಏಟ ಇರ್ಲಿನ್ ಬಿಡ್ಪೌಡ್ಜಿ. ಅಣ್ಣ ಉಂತಲೆ ಉಂತಲೆ. ಅಣ್ಣ ಪ್ರಮೋದ್, ನಾವು ಮೈಕಲ್ ಬಂದ್ ಮಲ್ತಾವೆ. ಪ್ರಮೋದ್ ಈರ್ಲ ಬಂದ್ ಮಲ್ಪಲಿ, ಈರ್ಲ ಬಂದ್ ಮಲ್ಪಲಿ, ಬುಡೋಡ್ಚಿ ಉಂತಲೆ, ಈರ್ಲ ಬಂದ್ ಮಲ್ಪ ಲೆಪ್ಪಡ್ ಜೌಲಿ ಅಧ್ಯಕ್ಷರಾದ ಏರು ಉಲ್ಲೇರು ಅವ್ರು ಜವಾಬ್ದಾರಿ ತಗೊಳ್ಳಿ ಬತ್ತೆ ಹಾಕಲೆ ಪನೋಡು ಪಣ್ಲೆಕ್ಕ ಒಂಜಿ ವ್ಯವಸ್ಥೆಗೆ ಬರ್ಪೇರಂದ ಮಲ್ಪುಗ ಕಮಲ. ಅಣ್ಣ ಬುಡ್ಪವರ್ಜಿ ಏರೋ ಬುಡ್ಪವರ್ಜಿ ಉಂತಲೆ. ಹಲೋ ರಾಜೀವಣ್ಣ ಓ ಓ ಒಂಜಿ ತತ್ತು ಮುಸುಡು ಆತಂಡು ಅಂಡ ಐನ್ ದಾಲ ಮಲ್ಪರ ಆಪುಜಿ ಅಂಡ ನನ ದುಂಬು ಅಂಚ ಆವಂದಿಲೆಕ ಮುಲ್ಪ ತೀರ್ಪುಗಾರರೇನ ಅಂಚನೆ ಕಮಲ ಸಮಿತಿ ದಕ್ಕಲ್ನ ಪಾತೆ ರಕ್ಷಣೊಂದು ಇರುತ್ತೆ ಯಜಮಾನ್ರನಗಳು ಬುಡ್ಪುನಗಳು ಸಹಕಾರ ಮಲ್ಪಡೊಂದು ವಿನಂತಿ. ಖಂಡಿತವಾದ. ಹಾ ಅಣ್ಣ ಬಲೆ ಚಾನ್ಸ್ ತಗೊಳ್ ಬಲೆ ಅಣ್ಣ ಗೇಟ್ದಾರ್ ಗೇಟ್ದಾರ್ ಜವಾಬ್ದಾರಿ ಇರ್ತೀರಿ ಅರೆ ಲೆಪ್ಪಲಿ. ಹಲೋ ಓ ಕೃಷ್ಣನ್ನೆಡೆ ಬರೋಡು ಗೇಟ್ದ ಜವಾಬ್ದಾರಿದ ಕೃಷ್ಣನ್ನೇ ಅಣ್ಣ ಈ ತರಕ್ಕೆ ಬರೋಡು ಕೂಡ್ಲೆ ಬರೋಡು. ಅಣ್ಣ ಏರ್ ಚಾನ್ಸ್ ತರಲಿ ಏರಣ್ಣ ಅಣ್ಣ ವೀರ ಕರೆಕ್ಟ್ ಏರು ಸಾಣೂರು ಸಾಣೂರು ಕಾಜರ ಬಿಟ್ಟು ಅಜಯ್ ಪೂಜಾರಣ್ಣ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಹಲೋ ಓ ಬೊಮ್ಮರ ಬೆಟ್ಟದೊಂಜಿ ಟೈಮಿಂಗ್ಸ್ ಒಂಜಿ ಪನೋಡಿಗೆ 12:47 12:47 ಸಮ ನೆನಪುಂಡು ಎಕಡೆ ಪಂತು ಜನ. ಓಹೋ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟಹೊಳ್ಳರ ಮನೆ ನಟರಾಜ್ ಹೊಳ್ಳೆಯರನ್ನ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬಿಡ್ತಾರೆ. ಸಾಣೂರು ಸಾಣೂರು ಕಾಜರ ಬೆಟ್ಟು ಅಜಯ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಸಾಣೂರು ಕಾಜರ ಬೆಟ್ಟು ಅಜಯ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರೋದು ಪುನಃ ಸಾಣೂರು ಕಾಜರ ಬೆಟ್ಟು 12:02. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರನ ಬಲ್ಲದಲ್ಲೇ ಚಾನ್ಸ್ ತರಲು. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟಹೊಳ್ಳರ ಮನೆ ನಟರಾಜ್ ಹೆಗ್ಡೆರ್ನ 11:46. ಅಣ್ಣ ಬೀಲ ಬತ್ತೊಂದು ಪೋರಜ್ಜಿ ಬೀಲ ಬತ್ತೊಂದು ಯಾರು ಪೋರಜ್ಜಿ. ಹಲೋ ಓ ಮುರಾಣಿದ ಮೀಟಿಂಗ್ ನಿಘಂಟಾತಂದು ಬಂದು ಬೀಲ ಬತ್ತದ ಎರ್ಲ ಹಾಕೊಂಡ್ ಬರ್ರೆಜ್ಜಿ. ಒಂದು ವೇಳೆ ಅಂಜಿನ ಕಾರ್ಯಕ್ರಮ ಆಂಡ ಆ ಎರ್ಲೇನು ವಿದ್ಯಾರ್ಥಿ ಮಲ್ಪ ಸ್ಪರ್ಧೆಗೆ ಅವಕಾಶ ಇಜ್ಜಿ. ದಯದೀರ್ ಗಮನಿಸ ಸಾಲದ ಪೊರ್ತುಡ್ಲ ಇತ್ತೆಲ್ಲ ಖಂಡಿತವಾದ್ಲ. ಬಳಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ವಜನ ನಂಬರದ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಬಾಯಾರ ಗೊತ್ತು ವಿಪುಲ್ ರಾಜ್ ಪದ್ಮರಾಜ್ ಭಂಡಾರನ ರಡ ನಂಬರದ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಪದ್ಮನಾಭ್ ಹಲೋ ಓ ಪದ್ಮನಾಭ ಅವರು ಪದ್ಮನಾಭ ಭಂಡಾರ. ಅಣ್ಣ ಬರೋಡು ಬರೋಡು ಚಾನ್ಸ್ ತರಲು ತಡಮಲ್ ಬರಜ್ಜಿ ಅಡಕ್ಕೆ ಸರಿ ಮಲ್ತ ಬರೋಡು. ಅಣ್ಣ ಒಂತ ಜಲ್ದಿ ಔಟ್ ಚಾನ್ಸ್ ಅಲ್ಲಿ ನೀ ತಡಮಲ್ತನ ಇದ್ದಿ. ಹಲೋ ಓ ಅಂಚಂದು ತಡ ಬಲ್ಲಿ ತಡವರ ಬಲ್ಲಿ ಮುಗುಲು ಬೇಗ ಬುಡ್ಪಲಕಳ ತೋಜಿ ಒಂಚೂರು ಜಲ್ದಿ ಮಲ್ಪಲಿ. ಬಿಡ್ತಾರೆ ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂದನೇ ನಂಬರ್ ಬಲದಲ್ಲಿ ಚಾನ್ಸ್ ತೇರು. ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಎರಡನೇ ನಂಬರ್ ದತಿ ಎ ಎ ಎ ಒಂದನೇ ನಂಬರ್ದ ಚಾನ್ಸ್ ತರಲು 13-14 13.14. ಕಕ್ಕೆ ಬದವು ಕಕ್ಕೆ ಇಂದ್ರ ಮಹಾಬಲ ರೈಕನ ಬಲದಲ್ಲಿ ಚಾನ್ಸ್ ಎಲ್ಲೂ ವೀರಕರೇನ್. ಬಾಯಾರು ಗೊತ್ತು ವಿಪುಲ್ ಪದ್ಮನಾಭ ಭಂಡಾರನ ರಡನ್ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇಲ್ಲ ವಿಕ್ರಮ ಕರೆಟಾನ ವಿಕ್ರಮ ಕರೆತಗಳು ಒಂಚೂರು ಜಲ್ದಿ ಅವಳು. ಬಿಡ್ತಾರೆ ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಹಾಬಲ ರೈಕನ ಬಲದಲ್ಲಿ ಚಾನ್ಸ್ ಇಲ್ಲ. ಕಕ್ಕೆ ಪದವು ಕಕ್ಕೆಯ ಇಂದಿರಾ ಮಹಾಬಲ ರೈಕನ ಬಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಟ್ ಬರಂದಪನ ಬಾಯಾರು ಗೊತ್ತು ಕಕ್ಯ ಬಾಯಾರು ಗೊತ್ತು ವಿಪುಲ್ ರಾಜ್ ಪದ್ಮನಾಭ ಭಂಡಾರನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು 13.34. ಓ ಬಾಯಾರು ಗೊತ್ತಾ? ಬಾಯಾರು ಗೊತ್ತು ಬಿ. ಬಾಯಾರು ಗೊತ್ತು ಬಿ 13.44 13.44. ಹಲೋ ಅಲ್ಪ ಸೆನ್ಸಾರ್ ದಲ್ಪ ಇರಲಿರಿ ಆ ಸ್ಟಾರ್ಟಿಂಗ್ ಪಾಯಿಂಟ್ ದಲ್ಪ ಇರಲಿಲ್ಲ ಅಣ್ಣ ಒಂತೆ ಫಿರಬಲಿ ಇತ್ತೆ ವಾ ಅಣ್ಣ ಒಂಚೂರು ಫಿರಬಲಿ ವಿಕ್ರಮ್ ಬಿಡೋಡ್ಚಿ ವಿಕ್ರಮ್ ಕರೀತಾ ಹಾ ಈ ದುಂಬುದಕ್ಕಲು ಮತ್ತೆ ತಾರಾಯಿ ಕಟ್ಟಂತ ಪೊಕ್ಕಡೆತ್ತು ಅಂದ ಮಾರ ಮೂಲದಾದ ಸಮಸ್ಯೆ ಪುಣೆ ಅಂದಾಜು ಅಬ್ಜತಿ ಅಡ್ಡಗಡಪುನಕ್ಕೆ ಕಟ್ಟಂತೀನಿ. ಬೆಳವಾಯಿ ಪೆರೋಡೆ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡನ್ ನಂಬರ್ದ ಬಲದಲ್ಲಿ ಚಾನ್ಸ್ ವೀರ ಕರೆಕ್ಟ್ ಆರಂಭ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ವೀರ ಕರೆಕ್ಟ್ ಆರಂಭ. ವಿಕ್ರಮ್ ಬಿಡ್ತಾರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಿನಕರ ಬಿ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ 12.40 12.40. ಬ್ರಹ್ಮಾವರ ಹೊನ್ನಾಡಿ ಶೇಖರ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಆರಂಭ. ಒಂದು ನಿಮಿಷ ವಿಕ್ರಮ ಬಿಡೋಡ್ಸಿ ವೀರ ಕರೆಕ್ಟ್ ಬಿಡ್ಬೋಲ್ಲ ಇತರ ಜನ ನನ್ನ ಅಟ್ಲ ಬಿಡೋಲು ರಡ್ಡೆ ಇಟ್ಲ ಬಿಡೋಲು ನಮ್ಮ ಪಂಡ ಅಂತೇನೆ ಸರಾಗಿ ಅದೇ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್. ಹಲೋ ನಾವೇರ್ದಲ್ಲಿ ಸಾಲದ ಬರ್ತೀರಾ? ಸಾಲದಾಗಲು ಉಳ್ಳಿರ್ ತಯಾರು ಅಣ್ಣ ಬಲ್ಲದ ಎಲ್ಲಿಯಾರೇನ ಮೋಜಿ ಚಾನ್ಸ್ ಮಾತ್ರ ಬಾಕಿ ನೇದ ವೆರಿಕ್ ನಿಕ್ಲಿಗೆ ಸಾಲು ಮಾತ ನಾಯರದಲ್ಲಿ ಎಲ್ಲೋ ತಯಾರಾವಡು ಒಂಜಿ ಪನುಡ ಎಡ್ಡೆನ್ ಎಡ್ಡೆಂದೆ ಪನುಡು ಅದೇ ಈತ ನೇಟದ ಕಂಬಳಡು ಜೂನಿಯರ್ ವಿಭಾಗದ ನಾಯರದ ಇರಲಿ ನಕಲು ಬಾರಿ ಪೊರ್ಲುದ ಸಹಕಾರ ಕೊರದು ಕಂಬಳ ಬೇಗ ಮುಗಿಪೆರೆ ಅಕಲ್ನಾಥ್ ಪೊರ್ಲದ ಸಹಕಾರ ಕೊರು ನಕಲು ಬಿಡ್ತಾರೆ. ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ಇಲ್ಲ. ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ನ ಬಲದಲ್ಲಿ ಚಾನ್ಸ್ ಇರಲು 13.48 13.48. ಕಂಬಳ ತಡಾನಾಗ ಇಟ್ಟುವಂತ ಜನ ಕೇಳುವರು. ಕಂಬಳದ ನಿಯಮలు ಮಾತ್ರ ಎಂಕ್ಲಿಗೆ ಮಾತ್ರ ಬಾಕಿ ಇಜ್ಜ ಅಂತ ಅಕುಲು ಕೇಳು ನೆಟ್ಟು ನ್ಯಾಯ ಉಂಡು ಕೇಣ್ಣನೆ ಕೇಣ್ಣನೆ ಕ್ರಮ ಅಕಲ್ನ ಕೈಟ್ ತಡ ಆಪುಜಿ ಪಣ್ಣಂಚ ಕೇಣದು ಕಂಬಳಗ ಮಲ್ಲ ಒಂಜಿ ಕೊಡುಗೆ ಕೊರಪುನಕುಲು ನಾಯರದ ಇಲ್ಲಿ ವಿಭಾಗದಕುಲು ಅದೇ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡನ್ ನಂಬರ್ದ ಬಲದಲ್ಲಿ ಚಾನ್ಸ್ ವಿಕ್ರಮ ಕರೆಕ್ಟ್ ಆರಂಭ. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಬಲದಲ್ಲಿ ಚಾನ್ಸ್ ವೀರ ಕರೆಕ್ಟ್ ಆರಂಭ. ಬಿಡ್ತಾರೆ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು. ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬರೋದು ಪರ ಬ್ರಹ್ಮಾವರ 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 ಹಂದಾಡಿ 13.10 13.10. ಬಾಯರು ಗೊತ್ತು ವಿಪುಲ್ ರಾಜ್ ಪದ್ಮನಾಭ ಭಂಡಾರನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಆರಂಭ. ಅಣ್ಣ ಸಾಲದಾಗಲಿ ಬಲೆ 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 ಸಾಲದಾಗಲಿ ಕರೆತಲ್ಲ ಬಲೆ ಕರೆ ರಿಪೇರಿ ಗೋಪಾಲಣ್ಣ ಅಣ್ಣ ಮನೆಯಲ್ದಾಗಲ ಬಾಳೆಪಳ್ಳಿ ಸಂಕಟಗಲ ಬಲೆ ಕರೆತಲ್ಲ ಬಲೆ ಗೋಪಾಲಣ್ಣ ಅವರ ಕರೆ ರಿಪೇರಿ ಅವಡು ಗೋಪಾಲ್ ಶೆಟ್ರೆ అయితే ಬೆಳಗ್ಗೆ ಎರಮಾಳ ಹುಚ್ಚೊಟ್ಟು ಬಿಟ್ಟದಾಗಲ ಮಂಚ ಕಲ್ಲದಾಗಲಿ 80 ಬಡಕ ಬೆಟ್ಟದಾಗಲ ವಾಮನ ಪದದಾಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಹಲೋ ಓ ಈ ಪುರ್ತುಡು ನಮ್ಮಡಪ್ಪ ತೀರ್ಪುಗಾರರ ಸಂಚಾಲಕರು ಕಂಗಿನ ಮನೆ ವಿಜಯಕುಮಾರ್ ಜೈನರು ನಮ್ಮೊಟ್ಟಿಗೂ ಪಾಲ್ಪಡೆಯೊಂದುಳ್ಳೇರು. ಶ್ರೀಯುತ ವಿಜಯಕುಮಾರ್ ಜೈನರಿನ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳದ ವ್ಯವಸ್ಥಾಪಕರ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದುಲ್ಲ. ಅಣ್ಣ ಬಲೆ ಬಲೆ ಸಾಲಗಳು ಬಲೆ ಅಣ್ಣ ಮುನಿಯಾಲ್ದಾಗಲ್ಲ ಬಾಳೆಪಣ್ಣ ಸಂಕದಾಗಲಿ. ಓ ಹಲೋ ಓ ಚಾನ್ಸ್ ಆಂಡ ಚಾನ್ಸ್ ರಡ್ಡು ಪಾಲ್ದಾಗಲೂ ಉಳ್ಳೇರು. ರಾಜಣ್ಣ ಬುಡ್ಬಾಲ್ ಐತಿ. ಹಲೋ ಓ ಅಲ್ಪ ಗೋಪಾಲ್ ಶೆಟ್ಟಿ ಚೂರು ಪಿರುತ್ತಾರವಲ್ಲಿ. ಒಂಜಿ ಪಿರ ಅಂತಲ್ಲಿ. ಹಾ ಅಣ್ಣ ಮುನಿಯಾಲ್ದಾಗಲ್ಲ ಬಾಳೆಪಣ್ಣ ಸಂಕದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಮುನಿಯಾಲ್ದಾಗಲ್ಲ ಬತ್ತೀರ ಅಣ್ಣ ಬಾಳೆಪಣ್ಣ ಸಂಕದಾಗಲಿ ಬಲೆ. ಅಣ್ಣ ಬಾಳೆಪಣ್ಣ ಸಂಕದಾಗಲಿ ಬಲೆ ಬರ್ತಾರೆ. ಬಾಯಾರು ಗೊತ್ತು ವಿಪುಲ್ ರಾಜ್ ಪದ್ಮನಾಭ ಭಂಡಾರನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು. ಬಾಯಾರು ಗೊತ್ತು ಮಿಥುನ್ ರಾಜ್ ಪದ್ಮನಾಭ ಭಂಡಾರನ ಬಲದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಟಪ್ಪನ ಬಾಯಾರು ಗೊತ್ತು 12:28 12.28. ಅಣ್ಣ ಬಾಳೆಪಣ್ಣ ಸಂಘದಾಗ ಬರ್ತಾರ. ಅಣ್ಣ ಬಾಳೆಪಣ್ಣ ಸಂಘದಾಗ ಬರ್ತಾರ. ಅಣ್ಣ ಬಾಳೆಪಣ್ಣ ಸಂಘದಾಗ ಬರ್ತಾರ. ಹಾ ಹಾ ಹಲೋ ಓ ಅಜೋನಂತೆ ಸಾಲದ ಒಂಜಿ ಪಾಲ್ದಾಗಲಿ ಒಂಜಿ ಪಾಲ್ದಾಗಲಿ ಇದ್ದೀರಿ. ಅಂಚಾಪು ಜಿತ್ತನಕಲೆ ರೂಪಲ್ಲಿ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಬೆಳುವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ದಿನಕರ ಬಿ ಶೆಟ್ಟರ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರಂದಪ್ಪನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ 12:28 12.28. ಆಂಡ ಚಾನ್ಸ್ ಆಂಡ ಚಾನ್ಸ್ ಬರ ಮಗಿನ್ ಎಂಗುಲ್ ರಪಕ್ಕ ಒಂಜಿ ಅದೋಟ ಒಂಜಿ ಕರೆ ರಿಪೇರಿ ಮಲ್ಪ ಬಂದ ಅವು ಸಾಲದಾಗಲ್ ತಯಾರುಲ್ಲ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬಾಳೆಪಣ್ಣ ಸಂತ ಬಿ ಎಸ್ ಅಬ್ದುಲ್ಲರ್ನೆಲ್ಲೂ ವೀರ ಕರೆಕ್ಟ್. ದುಗಣಿ ಕರೆ ರಿಪೇರಿ ಮಲ್ಪಿಗೆ ಸಾಲದಿರ್ಲಂಗೆ ಬತ್ತಾರೆ ಕರೆಕ್. ಅಣ್ಣ ಎರಬಾಳ ಪುಚ್ಚೊಟ್ಟು ಬಿಟ್ಟದಾಗಲ್ಲ ಮಂಚ ಕಲ್ದಾಗಲ್ಲ ಬೆಲೆ ಕರೆತಲ್ಲ ಬಲೆ. ಹಾ ಮಂಚ ಕಲ್ದಾಗಲ್ಲ ಬಲೆ ಮಂಚ ಕಲ್ದಾಗಲ್ಲ ಉಳ್ಳದ. ಅಣ್ಣ ಮಂಚ ಕಲ್ದಾಗಲಿ ಬರ್ತಾರ. ಅಣ್ಣ ಮಂಚಕಲ್ಲು ಮಂಜೋಡಿದಾಗ್ಲಿ ವಾಮದ ಪದವು ಮಾವಿನ ಕಟ್ಟದಾಗ್ಲಿ ಬೆಲೆ ಕರೆತಲ್ಲ ಬೆಲೆ. ಹಲೋ. ಓ ಒಂಜಿ ಮಿನಿಟ್ ಪುರ್ಸೊತ್ತು. ಒಂಜಿ ಮಿನಿಟ್ ಉಂಟಾ? ತಯಾರುಲ್ಲೇರು ಮಗಳು. ಹಾ ಸರಿ ಸರಿ. ಒಂದೊಂದು ಸಾಲ ಬಿಡು ನೋಡ. ಬಟ್ಟಿ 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 ಬಲ್ ಬಲ್ ಉಂಡು ಬಲ್ ಕಟ್ಟದ. ಅನ್ನ ಗೇಟದ ಜವಾಬ್ದಾರಿ ತಗಲೋರ ಬರಬೇಡಿ. ಮಂಚಗಲ್ ತಗಲ ಬರ್ತಾರ. ನಾ ಇಲ್ಲಿರ್ಲಿನ ಸಾಲ್ ಸುರ ಒಂದೊಂದು ಭಾಗವಹಿಸೈನ 85 ಇಂಚ ತೇರ್ಲಿಗೆ ಒಂಜೆ ತೇರ್ಲಿಗೆ ಗೊತ್ತೆ ಸುರುತ್ತ ಸಾಲ್ಡ್ ಮುನಿಯಾನ್ ಉದಯ ಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರಲ್ಲ ಬಾಳೆಪಣಿ ಸಂಕ ಬಿ ಎಸ್ ಅಬ್ದುಲ್ ಇರಲ್ಲ. ಅನಂತ ಬಿರ್ತ ಸಾಲಿಗೆ ಮಂಚಕಲ್ಲು ಮಂಜೋಡಿದಾಗ್ಲಿ ವಾಮದ ಬದ ಮಾವನ ಕಟ್ಟದಾಗ್ಲಿ ಬರ್ತಾರ. ಬೈಂದೂರು ಮಂಜುನಾಥ್ ಗೌಡ್ರು ಹೊರಡೆ ಬರೋಡು. ಹಲೋ ಹಲೋ ರೆಡಿ ತಟ್ಟು ಬಿಡೋಣ. ಉಳ್ಬೋಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ರಡನ್ ನಂಬರ್ ಇರಲಿಲ್ಲ. ಬಾಳೆಪಳ್ಳಿ ಸಂಘ ಬಿ ಎಸ್ ಅಬ್ದುಲ್ ಸಾಲ ಪತ್ತನೇ ಆಡ್ದವರ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ರಡನೇ ನಂಬರ್ದ ನಾವರ್ದಿಲ್ಲ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ರಡನೇ ನಂಬರ್ದ ನಾವರ್ದ ಇಲ್ಲ ಇರಲಿಲ್ಲ. ಬಾಳೆಪಳ್ಳಿ ಸಂಘ ಬಿ ಎಸ್ ಅಬ್ದುಲ್ ಸಾಲಕ್ಕೆ ಪತ್ತೊಂದನೇ ಹಿಡಿದಾತ್ರ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ರಡನೇ ನಂಬರ್ದಿರಲು 11 14. ಸೆನ್ಸರ್ದ ಉದ್ದ 120 ಮೀಟರ್, 120 ಮೀಟರ್ಗೆ ಸೆನ್ಸರ್ನ ಅಳವಡಿಸಿದರೆ 11.14. ಎರ್ಮಾಳ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಎರಡನೇ ನಂಬರ್ ಇರಲಿಲ್ಲ. ಮಂಚಕಲ್ ಮಂಜೋಡಿ ಜೆ ಎಸ್ ರಾಜೇಶ್ ಇರಲ್ಲ. ಬಾಳಪಟ್ಟ ಸಂಕದಗಲ ಚೂರು ಜಲ್ದಿ ಅವಳು ಅಣ್ಣ 80 ಬಡಗ ಬೆಟ್ಟದಾಗಲ ವಾಮದ ಬದ ಬೆಲೆ ಕರೆತಲ್ಲ ಬೆಲೆ ಬಿಡ್ತಾರೆ. ಬಾಳೆಪಟ್ಟ ಸಂಘ ಬಿ ಎಸ್ ಅಬ್ದುಲ್ ನಾವರ್ದಿಲ್ಲಿ ಬಾಳೆಪುಣಿ ಸಂಕ ಬಿ ಎಸ್ ಅಬ್ದುಲ್ಲರ್ನ. ಅಣ್ಣ ಬೈಂದೂರು ಮಂಜುನಾಥ್ ಗೌಡ್ರು ಅಣ್ಣ 80 ಬಡಗ ಬೆಟ್ಟದಾಗಲ ವಾಮದ ಪದ ಬೆಲೆ ಬಲೆ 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 80 ಬಡಗ ಬೆಟ್ಟದಾಗಲ ವಾಮದ ಪದ ಅಣ್ಣ ಬಲೆ ಗಂತ ಬಲೆ. ಅಣ್ಣ ಬೈಂದೂರು ಮಂಜುನಾಥ್ ಗೌಡ್ರು 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೆಟ್. ವಾಮದ ಪದವು ಮಾಮನಕಟ್ಟೆ ವಿಷ್ಣು ಸಲ್ದಾನ್ರನ್ನೆಲ್ಲು ವೀರ ಕರೆಟ್. ಅಣ್ಣ ವಾಮದ ಪದವು ದಗ್ಲು ಬರ್ತಾರ ಬಲೆ. ಹಲೋ ಓ ವಿಜಯನ 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟರ್ ಇರಲಿಲ್ಲ. ವಾಮದ ಪದವು ಮಾವಿನಕಟ್ಟೆ ವಿಷ್ಣು ಸಲ್ದಾನ್ರು ಸಾಲ ಪತ್ತೆಂದವರ ಕೂಡ್ಲಿ ಗಿಡವನ್ನು ಬರಡು ಬರಡು. 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟೆಡ ವಾಮದ ಪದವು ಮಾವಿನಕಟ್ಟೆ ವಿಷ್ಣನ್ ಸಲ್ಡಾನ್ರ. ಎರಡನೇ ಸಾಲದಾಗಲೇ ಹಲೋ ಎರ್ಮಾಳ್ ಪುಚ್ಚೊಟ್ಲ ಗಿಡ ಬರೋದು. ಬೈಂದೂರು ಮಂಜುನಾಥ ಗೌಡ್ರು ಹಲೋ ಓ ಒಕ್ಕಾಡಿಗುಳಿ ವೀರವಿಕ್ರಮ ಜೋಡುಕುರೆ ಕಮಲಕೂಟೋಡು ಆಗಮಿಸೈನಂಚಿನ ನಾಯರ್ದ ಮಲ್ಲರನ ಯಜಮಾನರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸೋಣ. 3:30 ಗಂಟೆಗೆ ಸರಿಯಾದ ನಾವಿರ್ದ ಮಲ್ಲರನಗಲಿ ಕರೆಕ್ ಜಪ್ರ ತಯಾರಾದ ಬರಡು ನಾಯರ್ದ ಎಲ್ಲಿರ್ಲಿನ ಸುರೂತ ಸಾಲದ ಬೆರೀಕ್ ನಾಯರ್ದ ಮಲ್ಲಿರ್ಲು ಕರೆಕ್ ಜಪ್ರ ತಯಾರಾದ ಬರಡು. 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟರನ್ನ ಅವರದಲ್ಲಿರಲು. 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟರನ್ನ ವಿಕ್ರಮ ಕರೆಟ್ ಪರಪನ ನಾಬರದಲ್ಲಿರಲಿಲ್ಲ. ವಾಮದ ಪದ ಮಾಯಿನಕಟ್ಟೆ ವಿಷ್ಟನ್ ಸಲ್ದಾನ ಸಾಲಿಗೆ ಬತ್ತಂದ ಹೇಳಿದ ಹತ್ರ 11.95 11.95. ಯರಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕ ಶೆಟ್ಟರನ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ರಾಜೇಶ್ವರನೆಲ್ಲೂ ವೀರ ಕರೆಟ್. ಅಣ್ಣ ಮಂಚಕಲ್ಲದಾಗಲಿ ಮಂಚಕಲ್ಲ ಅಣ್ಣ ಒಂಜಿ ಬಿಡು ನಾರು ಬಗ್ಗ ಅಣ್ಣ ಮಂಚಕಲ್ಲದಾಗಲಿಲ್ಲರಾ? ಹಲೋ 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 ವಿಜಯನ ಬಾರಿ ಪೊರ್ತುಂಡು ಸಾಲ ಎತ್ತು ಬಂತನು ಅಂದೆ ಎರ್ಮಾಲ ಪುಚ್ಚೊಟ್ಟು ಬಿಟ್ಟದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಮಂಚಕಲ್ಲು ಮಂಜೋಡಿದಾಗಲಿ ನೀವು ದಾರೆ ಕತೆ ದಾಯಿ ತಡ ಮಲ್ತೊಂದುಲ್ಲ ರೀ. ಅಲ್ಲ ಬಲೆ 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 ಮಂಚಕಲ್ದಾಗಲಿ ಬಲೆ ದಾಯಿಗೆ ತಡ ಮಲ್ತೊಂದುಲ್ಲ ರೀ. ಅಣ್ಣ ಅನಂತ ಆಡಿದಾಗಲ ಹೊಕ್ಕಾಡಿಗೋಳಿ 12 ಕಾಲದಾಗಲಿ ಬಲೆ. ಹಲೋ ಓ ಒಂಜಿ ಸಾಲ್ದೇರು ಕರೆಕ್ ಬತ್ತದ ಮೋಜಿ ಮೀನ್ ಹಿಡ್ದಲೆ ಬೊಕ್ಕೊಂಜಿ ಸಾಲ್ದೇರು ಬತ್ತಿಜಿನ ಬತ್ತ ನೀರನ್ನು ಬುಡ್ಪಾಗ. ಅಣ್ಣ ಮಂಚಕಲ್ದಾಗ ನೀವು ಸಾಲ್ ಬತ್ತ ಬರೋ ನನ್ನ ಕಡೆ ಒಂಜಿ ಮೀನ್ ಹಿಡ್ದು ಬಿಡ್ಸೊತ್ತುಂಡು ಅಂದೆ. ಅಣ್ಣ ನೀವು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಕ ನಾರು ಬಗರ್ಲಿ. ಸಾಲು ಎತ್ತು ಪುರ್ತು ಉಸುರು ಆಪಣಂದು ಪಂತ ಸಾಲು ಏರೇರಿಗಂದು ಪಂತ ಕರೆದೆಪ್ಪನ ಬರ್ನೈನ್ ಪಂತ ಸಾಲು ಪ್ರಾರಂಭ అయినವು ನಿಗಲೇ ಗೊತ್ತುಂಡು ಸ್ಪರ್ಧೆಡು ಊರ್ಜಿತ ಬೋಡು ನಿಗಲಿ ಸಾಲದ ಪುರ್ತುಡು ತಯಾರಾದಿ ಪೋಡು. ಅಣ್ಣ ಮಂಚಕಲ್ದಾಗ ನೀವು ಬರಬರ ಮಂಚಕಲ್ ಮಂಚಕಲ್ದಾಗಲ ಹಲೋ ವಿಜಯನ ಮಂಜಗಲ್ದಾಗಲಿ ಬತ್ತಿರ್ತಿ. ಅಣ್ಣ ಮಂಚಕಲ್ದಾಗಲೇ ಮಂಚಕಲ್ ಮುಂಜೋಡಿ ಜೆ ಎಸ್ ರಾಜೇಶರ್ ಇದು ಬೆರಿದ ಸಾಲಾಗಲಿಲ್ಲ ಒಂಜಿ ಸಾಲ ಬಿಡ್ಪಾಲೆ ಬಣ್ಣ ಇದು ಮುಗುಲ್ ನಾರ್ ಬಗರ್ ದಾತನ ಬಗರ್ದ ಅಣ್ಣ ಗಿಡ ಒಂದು ಬೊಕ ದಾದ ಮಲ್ಪುಂಡೈತೆ ಅಣ್ಣ ಮಂಚಕಲ್ಲಾಗಲಿ ಸಾಲಿಗೆ 10 ಓಟ 1 ಮಿನಿಟ್ ದಲ್ಲೇ ಬರೋಣ ನಿಗಲಿ ಅತ್ತನ್ನ ಕರೆಕ್ಟ್ ಇದ್ದ ಬಿಡ್ಪವ. ಅಣ್ಣ ಈಗ ಮಂಚಕಲ್ದಾಗಲ ಮಂಚಕಲ್ಲ ಶ್ರೀ ಕ್ಷೇತ್ರ ಪೂಂಜಾ ಶ್ರೀ ಪಂಚದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಪೂಂಜಾ ಶ್ರೀ ಮಹಿಷಮರ್ದಿನಿ ಭಜನಾ ಮಂಡಳಿ ಪೂಂಜಾ 45ನೇ ವರ್ಷದ ಭಜನಾ ಮಂಗಲೋತ್ಸವ ಕಾರ್ಯಕ್ರಮ ನಡೆಯಲಿದೆ. 14/1/2025 ಮಂಗಳವಾರ ಸೂರ್ಯೋದಯದಿಂದ 15/1/2025 ಬುಧವಾರ ಸೂರ್ಯೋದಯದವರೆಗೆ. ಬಹುಶಃ ನಮ್ಮ ತುಳುನಾಡದ ದಿನಕ್ಕಲಿಗೆ ಮಕರ ಸಂಕ್ರಾಂತಿಗೆ ಬರ್ಯಾತು ಪುದಾರುಂಡು. ಆ ಮಕರ ಸಂಕ್ರಮಣದ ದಿನ ಆ ಸಂಕ್ರಾಂತಿದ ಆಚರಣದ ಜೊತೆ ಭಜನಾ ಕಾರ್ಯಕ್ರಮನ ಮಹಿಷಮರ್ದಿನಿ ಭಜನಾ ಮಂಡಳಿ ಪೂಂಜದ ಸಂಸ್ಥೆ 45 ವರ್ಷದ ಬುಕ್ಕ ನಡೆತು ಬರೋದುಂಡು. 45ನೇ ವರ್ಷದ ಭಜನಾ ಮಂಗಲೋತ್ಸವ ಬರ್ಪಿನ ಸಂಕ್ರಾಂತಿ ದಾನಿ ಮಂಗಳವಾರ ಸೂರ್ಯೋದಯ ಹಿಡಿದು ಮರುದಿನ ಸೂರ್ಯೋದಯ ಮುಟ ನಡಪರಂಡು ಭಜನೆ ಪುನರ್ ಗೊತ್ತಿತ್ನಾಗಲಿ ಭಜನಾ ಮಂಡಳಿದಾಗಲಿ ಹೆಚ್ಚಿನ ಸಂಖ್ಯೆ ಬರ್ತದೆ. ಅಂಚನೆ ಭಜನೆ ಕೇನು ಅಂಚಿನ ಉಮೇದಿತ್ನಾಗಲಿ ಈ ಕಾರ್ಯಕ್ರಮನಿಗೆ ಪಾಲ್ಪಡೆವಡು ಶ್ರೀ ದೇವರನ ಕೃಪೆಗೆ ಪಾತ್ರರಾವಡು ಅಂತ ಪಂಡದು ಮಹಿಷಮರ್ದಿನಿ ಭಜನಾ ಮಂಡಳಿದ ಪೂಂಚ ನೆತ್ತ ವತಿರ್ದು ನಿಗಲಿಡ ವಿನಂತಿ ಮಲ್ತಾನು. ಅಣ್ಣ ನಿಗಲು ಬಲೆ ಮಂಚಕಲ್ದಾಗಲಿ ಗಂತ ಬಲೆ ನಾರು ಬಗರ್ಲಿ ದಾಯ ತರ ಮಲ್ತೊಂದುಲ್ಲ ರೀ. ಎರ್ಮಾಳು ಬುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ರಾಜೇಶ್ವರನೆಲ್ಲೂ ವೀರ ಕರೆಕ್ಟ್. ಅಣ್ಣ ಮೂಲ್ತಿಲಿ ಮೂಲ್ತಿಲಿ ಬಿಡ್ರ ನೀ. Ermal ಬಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ರಡ್ಡ ನಂಬರ್ದಲ್ಲಿ ವಿಕ್ರಮಕರೆ ಮಂಚಿಕಲ್ ಮಂಜೋಡಿ ಎಸ್ ರಾಜೇಶ್ವರಿ ವೀರಕರೆ ಅವೇತಾ ಅವೇ ನೆತಬೆರಿಕ್ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳಿಯರ್ಲ ಒಕ್ಕಾಡಿಗೋಳಿ 12 ಕೋಲ್ ಆಂಧ್ರ ವಿಕ್ಟರ್ ರೇಗೊರ್ಲ ಅಲೆ ವಿಕ್ರಮಕರೆ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನೆರ್ಲಿಗೆ ವೀರಕರೆ ಮಂಚಕಲ್ ಮಂಜೋಡಿ ಜೆ ಎಸ್ ರಾಜೇಶ್ವರ್ ನೆರ್ಲಿಗೆ. ವಿಕ್ರಮಕರತ ವಿಕ್ರಮಕರತ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2ನೇ ನಂಬರ್ದಿರಲು 11:49 15:99. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನೆಲ್ಲ ವಿಕ್ರಮ ಕರೆಕ್ಟ್. ಹೊಕ್ಕಾಡಿಗೋಳಿ 12 ಕಾವಲು ಆಂಧ್ರ ವಿಕ್ಟರ್ ರೋಗರನ್ನ 1ನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ನನ್ನ ಬೆರ್ತ ಸಾಲದಾಗಲಿ ಮುಡಾರು ಹಚ್ಚೊಟ್ಟದಾಗಲ ಪಂಜಿಕಲ್ ಹೊಸಮನ ತಗಲಿ ಸುದೀಪರ ಓ ಒಂಜಿ ಐನೈನ್ ಸಾಲದ ಪುದರ್ನು ನಿಲ್ಲತ್ ಬನ್ನೆ ಅವು ಒಂಜಿ ಸಾಲ ಆಗಲಿ ಕೂಡ ಲಾಸ್ಟ್ ಟೈಮ್ ಕೂಡ ಲೆಪ್ಪಲೆ ಈತ ನೆತ್ತ ಬೆರ್ತ ಸಾಲದಾಗಲಿ ಇದ್ದಿರ್ತವೆ ಜನ ನಾವೇ ಬೆರ್ತ ಸಾಲದಾಗಲಿ ಒಂಜಿ ಐನು ಸಾಲ ಪಡೊಂದಿಪ್ಪಲೆ ಅಂದೆ. ಅಣ್ಣ ಪಂಜಿಕಲ್ ಹೊಸಮನ ತಗಲಿಲ್ಲರ ಪಂಜಿಕಲ್ ಹೊಸಮನ ತಗಲಿ. ಮುಡಾರ್ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಪಂಜಿಕಲ್ ಹೊಸಮನೆ ಜನಾರ್ದನ್ ಸಬಲಿಗೆರೆ ಉಡುಪಿ ಕರುಂಕರಬಾಡಿ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡೆ ಲೊರೊಟ್ಟು ತನಿಯ ಗೊತ್ತು ಸೆಬೆಸ್ಟಿಯನ್ ಬರ್ಬೋಜೆರೆ ಮುಡುಕಣ ಜಕ್ಕಪದೊಡ್ಡು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರರು ತಾಕೋಡೆ ಪ್ರಿನ್ಸ್ ಪುಚ್ಚೇರಿ ಲೊರೊಟ್ಟ ಮಾಲ್ತೋಟ ಅನಿಯಾ ಮ್ಯಾನೇಜರ್ ಸೇರೆ ಮರೋಡಿ ಮಜಲ್ ಮನೆ ಧರ್ಣಪ್ಪ ಪೂಜಾರ್ರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ನ ಎ ಪಂಜಿಕಲ್ ಹೊಸಮನೆ ಜನಾರ್ದನ್ ಸಬಲಿಗೆರ್ನ ಎ ತಯಾರಿ ಪಡೋಣ ಬೊಕ್ಕ ಮೈಕ್ ಅರೇಂಜ್ಮೆಂಟ್ ದಾರ್ ಮುಲ್ತ ಲೈಟಿಂಗ್ಸ್ ತರೋರು ಇಡ ಬರೋಣ ಮೈಕ್ ಲೈಟಿಂಗ್ಸ್. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರಿಗೆ ವಿಕ್ರಮಕರೆ ಒಕ್ಕಾಡಿಗೋಳಿ 12 ಕೌಲು ಅಂದ್ರು ವಿಕ್ಟರ್ ರೋಗರಿಗೆ 1ನೇ ನಂಬರ್ದಲ್ಲಿ ವೀರಕರೆ. ವಿಕ್ರಮಕರೆ ಅನಂತಾಡಿದಾಗಲಿ ವೀರಕರೆ ಒಕ್ಕಾಡಿಗೋಳಿ 12 ಕೌಲು ಅಂದ್ರು ವಿಕ್ಟರ್ ರೋಗಿರ್ನ 1ನೇ ನಂಬರ್ದಲ್ಲಿ. ವಿಕ್ರಮಕರತ ವಿಕ್ರಮಕರತ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ್ನ 12:18. ಮುಡಾರು ಹಚ್ಚೊಟ್ಟ ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ನೆಲ್ಲು ವೀರ ಕರೆಕ್ಟ್. ಪಂಜಿಕಲ್ ಹೊಸಮನೆ ಜನಾರ್ದನ್ ಸಬಲಿಗೆ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಅಣ್ಣ ನಾರ್ ಬಗಲಿ ನಾರ್ ಬಗಲಿ ಅಣ್ಣ ನೆತ್ತ ಬೆರ್ತ ಸಾಲಾಗಲಿ ಉಡುಪಿ ಕೊರಂತರ ಪಾಟದಾಗಲ ಲೋರೋಟದಾಗಲಿ ಲೋರೋಟ ತಾನೇ ಕೂತು ಬರ್ತಾರ ಮೂಡುಕೊಂಡಂತೆ ಕೊಪ್ಪದೊಟ್ಟದಾಗಲ ತಾಕೋಟೆದಾಗಲಿ ಮೂಡುಕೊಂಡಾಗಲಿಲ್ಲ. ಅಣ್ಣ ತಾಕೋಟೆದಾಗಲಿ ಬರ್ತಾರ ಬಲೆ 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 ಕರತಲ್ಲ ಬಲೆ ತಾಕೋಟೆದಾಗಲಿ. ಕಂಬಳದ ಬಗ್ಗೆ ಹಲವಾರು ಮಾಹಿತಿಯನ್ನು ಕೊರೊಂದು ಅಂಚನೆ ಕೃಷಿತ್ತ ಬಗ್ಗೆ ಕೃಷಿನ ವಾರ ರೀತಿ ಮಲ್ಪೊಲಿ ಪರ್ನಂಚಿನ ಬಗ್ಗೆ ಯೂಟ್ಯೂಬ್ಡು ಲೈವ್ ಕೂರ್ಪುನಂಚಿನ ಉಜಿರೆ ಸುದ್ದಿ ಯೂಟ್ಯೂಬರ್ ಶಿವಪ್ರಸಾದ್ ಈ ಪರ್ತುಡು ನಮ್ಮಡಪ್ಪ ಜೊತೆಯ ಒಂದೊಲ್ಲೆರೆ ಅರೇನು ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪ. ಪ್ರತಿ ಹಳ್ಳಿದ ಸಾಮಾನ್ಯ ಜನಕ್ಕಲ್ನಾಗಲೇ ಪರಿಚಯ ಕೊರದು ಇಲ್ಲಿ ಇಲ್ಲಲ್ಲ ಒಂಜಿ ಕೃಷಿ ಮಲ್ಪೊಲಿ ತರಕಾರಿ ಬುಳೆವುಲಿ ಬನ್ನ ಬಗ್ಗೆ ಐತ ಬೀಜದ ಹಲವಾರು ಜನಕ್ಕೆ ಕೊಡುಗೆ ಕೊಡ್ತನಾರು ಶಿವಪ್ರಸಾದರ್ ನಮ್ಮಡಪ್ಪ ಜೊತೆಯ ಒಂದೊಲ್ಲೆರೆ. ಅಣ್ಣ ತಾಕೋಟೆ ಪ್ರಿನ್ಸ್ ಪುಚ್ಚೇರಿದಾಗಲಿ ನೀವು ಸಾಲು ಬತ್ತ ಬರೋದು ನನ್ನ ಕೂಡಲೇ ಬರೋಡು ಸಾಲದಿಲ್ಲ ದಾಯ ತಡ ಮಲ್ತಂದಿಲ್ಲ ರೀ. ಬರ್ತಾರೆ ಗುಡಾರಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ವೀರ ಕರೆಕ್ಟ್. ಪಂಚಕಲ್ ಉಸ್ಮನೆ ಜನಾರ್ದನ ಸಪಲಿಗರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ವೀರಕರತ ವೀರಕರತ ಮುಡಾರ ಅಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ 12:03. ಉಡುಪಿ ಕರಂದ್ರ ಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆನೆಲ್ಲು ವೀರ ಕರೆಕ್ಟ್. ಲೊರೊಟ್ಟ ತನ್ನೇ ಗೊತ್ತು ಸೆಬೆಸ್ಟಿಯನ್ ಬರ್ಬೋಸರ್ನೆಲ್ಲು ವಿಕ್ರಮ ಕರೆಕ್ಟ್. ಅಣ್ಣ ಲೊರೊಟ್ಟದಾಗಲಿ ಬಲಿ ಲೊರೊಟ್ಟನ ಬಲ್ಲೆ ಗಂತ ಬಲ್ಲೆ ನೇರ ಬಗಲ್ಲಿ ದಾದ ತಡ ಮಲ್ತೊಂದುಲ್ಲರು ಅಣ್ಣ ಮೂಡುಕೋಣದಾಗಲ ತಾಕೋಣದಾಗಲ ಬರ್ತಾರ ತಾಕೋಣದಾಗ್ಲಿ ಅಣ್ಣ ಲೋಟ ಮಹಾಲ್ ತೋಟದಾಗಲ ಮರೋಡಿ ಮಂಜುಳ ಮನೆ ತಗ್ಲಿ ಲೋಟದಾಗಲ ಮರೋಡಿ ತಗ್ಲಿ ಬರ್ತಾರ ಮರೋಡಿ ಮಂಜುಳ ಮನೆ ತಗ್ಲಿ ಅಣ್ಣ ಮರೋಡಿ ತಗ್ಲಿ ಬಲಿ ಕರಿತಲ್ಲ ಬಲಿ ವಿಜಯನ ಪಲ್ಲೆ ಏಳನೇ ಸಾಲ್ ಆ ಉಡುಪಿ ಕುರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ನೆರು ವೀರ ಕರೆಕ್ಟ್ ಲೊರೊಟ್ಟ ತನಿಯ ಗೊತ್ತು ಸೆಬೆಸ್ಟಿಯನ್ ಬರ್ಬೋಜರ್ ನೆರು ವಿಕ್ರಮ ಕರೆಕ್ಟ್ ನೆನಬೇರಿಗೆ ಮೂಡಕ ರಾಜ ಕೊಪ್ಪದೊಟ್ಲ ತಾಕೋಡೆ ಪ್ರಿನ್ಸ್ ಎದ್ಬರಿಗೆ ಲೊರಟ್ಟ ಮಾಲ್ತೋಟ ಮರೋಡಿ ಮಜಲ್ ಮನೆ ಹಳೆಯಂಗಡಿ ಕೊಪ್ಪಳ ಉಬಾರ್ ಕೊಯ್ಲ ಪಣೋಯಿಲು ಬೈಲ್ ಭಂಡಾರ ಮನೆ ಬಾರೆಮೂಲೆ ತ್ಯಾಂಪಣ್ ರೈಕ್ಲೆ ಮುನಿಯಾಲ್ದಾಗೆಲ್ಲ ಪಂಜಿಕಲ್ದಾಗಲ ತಾರ ಮುನಿಯಾಲ್ ಪಂಜಿಕಲ್ ಉಂತಲ್ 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 ಅಡಿಗೆ ಸರಿ ಮಲ್ಪಲಿ ಬೋರ್ತಾರೆ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ವೀರ ಕರೆಡ್ ಲೊರೊಟ್ಟೊ ತನಿಯ ಗೊತ್ತು ಸೆಬೆಸ್ಟಿಯನ್ ಪೊರ್ಪೋಜರ್ ವಿಕ್ರಮ ಕರೆಟ್ ವಿಕ್ರಮ ಕರೆ ಲೊರೊಟ್ಟೊ ತನಿಯ ಗೊತ್ತಾಗಲಿ ವೀರ ಕರೆ ಉಡುಪಿ ಕೊರಂಕರಪಾಡಿದಾಗಲೇ ವೀರ್ ಕರೆತ್ತ ವೀರ ಕರೆತ್ತ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ 11:60. ಮೂಡು ಕೋಣಾಜ ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ತಾಕೋಡ ಫ್ರೆಂಡ್ಸ್ ಪುಚ್ಚೇರಿ ತಗ್ಲಿ ವೀರ ಕರೆಟ್ ಅಣ್ಣ ಬಲೆ ಬಲೆ ಮೂಡು ಕೋಣ ತಗ್ಲಿ ಬಲೆ ಅಣ್ಣ ಲೊರೋಟ ತಗಲ ಮರೋಡು ತಗ್ಲಿ ಬಲೆ ಇದು ಮೂಡ್ಕೊಣಾಜಲ ತಾಕೋಡಲ್ಲಣ್ಣ ಅಣ್ಣ ನಾನು ಮೂಡ್ಕೊಣಾಜೆ ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರ್ ವಿಕ್ರಮ ಕರೆಟ್ ತಾಕೋಡೆ ಫ್ರೆಂಡ್ಸ್ ಪುಚ್ಚೇರಿ ತಗ್ಲಿ ವೀರ ಕರೆಟ್ ಅದೇ ಬೆರಿಕೆ ಲೊರೊಟ್ಟ ಮಾಲ್ತೋಟ ಅನಿಯಾ ಮ್ಯಾನೇಜರ್ಸ್ ಇರಲ್ಲ ಮರೋಡಿ ಮಜಲ್ ಮನೆ ಧರಣಪ್ಪ ಪೂಜಾರ್ಲ ಉದಯ ಕುಮಾರ್ ಶೆಟ್ನ ಎ ಪಂಜಿಕಲ್ ಹೊಸಮನೆ ಜನಾರ್ದನ್ ಸಬಲಿಗರ್ನ ಅಣ್ಣ ಪಂಜಿಕಲ್ ತಗ್ಲಿ ಬರ್ತಾರ ಪಂಜಿಕಲ್ ಹೊಸಮನೆ ತಗ್ಲಿ ನೇರ ಬಗಲಿ ನೇರ ಬಗಲಿ ಅಣ್ಣ ಪಂಜಿಕಲ್ ಹೊಸಮನೆ ತಗ್ಲಿ ಬರ್ತಾರ ಬರ್ತಾರ ಬಲೆ ಕರೆತಲ್ಲ ಬಲಿ ಮೂಡ್ಕೊಣಾಜೆ ಕೊಪ್ಪದೊಟ್ಟು ಇದು ಲೊರೊಟ್ಟಲ್ಲಿ ಒಂದಿಲ್ಲ ಅಣ್ಣ ಮರೋಡಿ ಇಲ್ಲಣ್ಣ ಮೂಡ್ಕೊ ಎಡಮನೆ ಸಾಲು ಹಾಂ ಮೂಡ್ಕೊಣಾಜೆ ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ್ ಪೂಜಾರು ವಿಕ್ರಮ ಕರೆಟ್ ತಾಕೋಡೆ ಪ್ರಿನ್ಸ್ ಪುಚ್ಚೇರಿದಾಗಲಿ ವೀರ ಕರೆಟ್ ಉಂತಲ್ ಉಂತಲ್ ಉಂತ ಸರಿ ಮಲ್ಪಲೆ ಅಡಿಗೆ ಓಡ್ತಾರೆ ವಿಕ್ರಮಕರ ಮೂಡ್ಕೊಣಾಜೆ ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರಿಗೆ ವೀರಕರೆ ತಾಕೋಡೆ ಪ್ರಿನ್ಸ್ ಪುಚ್ಚೇರಿದಾಗಲೇ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮೂಡ್ಕೊಣಾಜೆ ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರಿನ 11:72. ಲೊರೊಟ್ಟ ಮಹಾಲ್ ತೋಟ ಅನಿಯ ಮ್ಯಾನೇಜರ್ಸ್ ವೀರ ಕರೆಟ್ ಮರೋಡಿ ಮಂಜುಳ ಮನೆ ರಣ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ಹನ್ನೆರಡು ಪಲ್ದಲ್ಲಿ ಗಂತು ಬಲೆ ನಾರ್ ಬಗರ್ಲಿ ಅನ್ನತ್ತ ಬೇರೆ ಮುನಿಯಾಲ್ದಾಗಲ್ಲ ಪಂಜಿಕಲ್ ಹೊಸ ಮನೆ ತಗ್ಲಿ ಪಂಜಿಕಲ್ ತಗ್ಲಿ ಬರ್ತಾರ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಉಬಾರು ಕೊಯ್ಲ ಬೊಟ್ಟು ಮಂಜಲ್ದಾಗಲಿ ಬಲೆ ಬಲೆ ಕರಿತಲ್ಲ ಬಲೆ ಬಲ್ಲೆ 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 ಬಿಡ್ರಿ ಬಲ್ಲೆ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಉಬಾರ್ ಕೊಯ್ಲದಾಗಲಿ ಬಲಿ ಉಬಾರ್ ಕೊಯ್ಲದಾಗ್ಲಿಲ್ಲ ಉಬಾರ್ ಕೊಯ್ಲ ಬೊಟ್ಟು ಮಂಜಲ್ದಾಗ್ಲಿ ಲೋರಟ್ ಟಮಾಲ್ತೋಟ ಅನಿಯಾ ಮ್ಯಾನೇಜರ್ ವೀರ ಕರೆಕ್ಟ್ ಮರೋಡಿ ಮಜಲ್ ಮನೆ ಧರ್ಣಪ್ಪ ಪೂಜಾರ ವಿಕ್ರಮ ಕರೆಕ್ಟ್ ಚೂರು ಗಟ್ಟಿ ಮಾಡ್ಬಿಡಿ ಚೂರು ಗಟ್ಟಿ ಮಾಡ್ಬಿಡಿ ಹಲೋ ಅಣ್ಣ ಇರುತ್ತಗಲು ಇರುತ್ತಗಲು ನೀಲಿ ಅಂಗಿ ಹಾಕೆರಜ್ಜಿ ಹೂವು ಇರು ತೂಲೆಗೆ ಹೂವು ಇರುತ್ತಗಲು ತೂಲೆ ಲೋರಟ್ಟ ಮಾಲ್ತೋಟ ಅನಿಯಾ ಮ್ಯಾನೇಜರ್ ವೀರ ಕರೆಕ್ಟ್ ಮರೋಡಿ ಮಜಲ್ ಮನೆ ಧರ್ಣಪ್ಪ ಪೂಜಾರ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ 13:42. ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಪಂಚಕಲ್ಲು ಹೊಸಮನೆ ಜನಾರ್ದನ ಸಬಲಿಗರ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನೆತ್ತಬೇರಿಕೆ ಹಳೆಯಂಗಡಿ ಕೊಪ್ಪಳದಾಗಲ್ಲ ಉಬಾರು ಕೊಯ್ಲ ಬೊಟ್ಟು ಅವರು ಲೊರಟ್ಟ ಮಾಲ್ತೋಟ ಅನ್ಯಾ ಮ್ಯಾನೇಜರ್ ಸರ್ನ 13:42. ಅಣ್ಣ ಹಳೆಯಂಗಡಿ ಕೊಪ್ಪಳದಾಗಲ್ಲ ಉಬಾರು ಕೊಯ್ಲದಾಗಲ ಬರ್ತಾರ ಉಬಾರು ಕೊಯ್ಲದಾಗಲ ಬರ್ತಾರ ರಾಜು ಅಣ್ಣ ಉಬಾರು ಕೊಯ್ಲದಾಗಲಿ ಪುದರ್ ಬನ್ಲೆ ಅಣ್ಣ ಉಬಾರು ಕೊಯ್ಲದಾಗಲಿ ಎರ್ಲಿನ ಗಿಡಪುನಗಲಿಗೆ ಎರ್ಲಿನ ಪತ್ತುನಗಲಿಗೆ ನಿಗಲೇಂಜಿ ಸೂಚನೆನ ಮಂಜುಟೆ ಎಡವಾಡು ನೀರ್ದ ಟಾಂಗಿ ದಲ್ಪವಾಡು ಗಂತ್ ಇಡಾವಡು ಹಿಂಸಾತ್ಮಕ ರೀತಿ ನಿಗಲ ಇನಾಂಡಲಂಜಿ ವರ್ತಿಸಂಡ ನಿಗಿಲ್ನ ಪುದರ್ ನೋಟ್ ಆಪುಂಡು ದಯಮಲ್ತದ ಗಮನಿಸಲೆ ಒಂದು ಕಂಬಳದ ಹಿತದೃಷ್ಟಿ ನಿಗಿಲ ಎಡಪನ್ಮನ ಎಂಚಾಣ ಅಂಚ ನಮ್ಮ ಪನ್ಲೆ ಕೈ ಕಂಬಳಡಿ ನೀರು ಗಿಡ ರಾಬಜಿ ಕಾನೂನು ಚೌಕಟ್ಟಿನೊಳಗೆ ಏನ ಮಾಂತ ನಂಗೆ ಆದೇಶ ಮಲ್ದೇರ ಅಂಚ ಪ್ರಕಾರ ಕಮಲ ಆಯೋಜನೆ ಮಲ್ಪೊಡವನಂಚಿನ ಅನಿವಾರ್ಯತೆ ಉಂಡು ಏನು ತಪ್ಪು ಮಲ್ತನ್ನಡ ಓ ಮೂಲು ಮಿತ್ತೆ ನಮ್ಮ ಸ್ಟೇಜಿದ ತಿರ್ತಡೆ ಹೂವ ಎರುತ್ತೊಂಜಿ ತಂಡದಕುಲು ಬೆತ್ತ ಪ್ರಯೋಗ ಕಮಲಡೆ ನಿಷೇಧ ಅಂದು ಕಮಲ ಸಾಲ್ ಬತ್ತಾರೆ ಬಿಡು ಪೂಜೆ ಅಂದು ಸ್ಪರ್ಧೆಗೆ ನಿಗಲಿಗೆ ಅವಕಾಶ ಇಜ್ಜಿ ಸುರೂತ ತಪ್ಪಿತಸ್ಥೆ ಆಬುನು ಕಂಬಳ ಸಂಘಟಕೆ ಕಂಬಳ ಸಂಘಟಕರು నేను ಜವಾಬ್ದಾರಿ ಜೇತನುಂಡು ಆದೇಶ ಉಂಡು ನಿಗಿಲು ಮಲ್ತನ ತಪ್ಪುಗು ಮಾಂತರಿಗೆ ನೆಟ್ಟು ಶಿಕ್ಷೆ ಆಬುನು ಬೊಡ್ಚಿಂದ ಪಡೆದು ಇಲ್ಲಡೆ ವಿನಂತಿ ಮಲ್ಪನು ಪನ್ಯನಿ ಕೇರಿದಾಣ ನಮ್ಮ ಸಂಘಟಕರನಗಳು ಎಂಚಿನ ತೀರ್ಮಾನ ಗೆತ್ತನು ವೇರ ಐಕನ್ ಬದ್ಧರಾವಡು ನಿಗಿಲ ವಿನಂತಿ ಮಲ್ಪಣ ತಪ್ಪು ಮಲ್ಪುನ ಮನುಷ್ಯ ಗುಣ ಅಣ್ಣ ತಪ್ಪುನು ಒತ್ತುದೋ ಒತ್ತೊಂದು ಬೊಕ್ಕ ತಪ್ಪು ಮಲ್ಪನ ನಾವು ಗುಣ ಆಜಿನ ಸಾಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಒಂದೇ ನಂಬರ್ ದೇರ್ಲು ವೀರ ಕರೆಕ್ಟ್ ಪಂಜಿಕಲ್ಲು ಸಮನ ಜನಾರ್ದನ್ ಸಪಲಿಕರ್ ಒಂದೇ ನಂಬರ್ ದೇರ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ವೀರ ಕರೆತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಒಂದೇ ನಂಬರ್ ದೇರ್ಲು 11:72. ಹಳೆಯಂಗಡಿ ಕೊಪ್ಪಳದಾಗಲ್ಲ ಉಬಾರು ಕೊಯ್ಲದಾಗಲಿ ಉಬಾರು ದಾಗ ಬರ್ತಾರ ಅಣ್ಣ ಉಬಾರು ಕೊಯ್ಲದಾಗಲಿ ಹಲೋ ಓ ಹಳೆಯಂಗಡಿ ಕೊಪ್ಪಳದಾಗಲಿ ಕರೆಕ್ಟ್ ಉಳ್ಳೇರಿ ಉಬಾರು ಕೊಯ್ಲ ಬೊಟ್ಟು ಬಜಲ್ ರಮೇಶ್ ದಾಸರ್ ನೆರ್ಲು ದಾಯಕ ತಡ ಮಾಡ್ತೊಂದಲ್ಲ ರೀ ರಿಕಾರ್ಡ್ ದೊಕ್ಕಲೆ ತೊಂದಲ್ಲ ರಡ್ಡು ಮೀನು ಇಡ್ತೂಲೆ ಬತ್ತಿ ಎರಡು ಬತ್ತು ನೇರ ಬಿಡ್ಲೆ ಅಣ್ಣ ಬಾರೆ ಮೂಲೆ ತಗ್ಲಿಲ್ಲರ ಬಾರೆ ಮೂಲೆ ತಗ್ಲಿಲ್ಲರ ಅಣ್ಣ ಬಾರೆ ಮೂಲೆ ತಗ್ಲಿಲ್ಲರ ಇನ್ನಿತ ನಮ್ಮ ಏನ್ ಬರ್ತೀರಿ ಹೊಕ್ಕಾಡಿಗೋಳಿ ಕಮಲಕೂಟಗೆ ಅತಿಥಿಯಾದ ಅಣ್ಣ ಉಬಾರು ಕೊಯ್ಲದಾಗ ಬರ್ತಾರ ಶಿವಪ್ರಸಾದ್ ಮಳೆಬೆಟ್ಟು ಬೆಳಾಲು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಅಣ್ಣ ಉಬಾರು ಕೊಯ್ಲದಾಗ ಬತ್ತಾರ ಬತ್ತಾರ ನನ್ನ ಬತ್ತಂದಾನ ಮಲ್ನೆ ಬತ್ತಾರ ಕಾರ್ಯನಿರ್ವಹಿಸುವ ಪುನಂಚಿನ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರಿನಲ್ಲಿ ವಿಕ್ರಮ ಕರೆಟ್ ಉಬಾರು ಕೊಯ್ಲ ಬೊಟ್ಟು ಮಂಜಲ್ ರಮೇಶ್ ದಾಸರ್ನೆಲ್ಲು ವೀರ ಕರೆಟ್. ಪ್ರಭಾಕರ್ ಹುಲಿಮೇರ್ ಮೇರೆಗೆ ಶಾಲು ಪಾಡದೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಂಚನೆ ಇನಿತ ಕಮಲಗೂಟಗೆ ವಿಶೇಷ ಬಿನ್ನಿರಾದೆ ಭಾರತೀಯ ಜನತಾ ಪಾರ್ಟಿ ಪುತ್ತೂರು ಗ್ರಾಮಾಂತರ ವಿಧಾನಸಭಾ ಕ್ಷೇತ್ರದ ಮಂಡಲ ಅಧ್ಯಕ್ಷರಾಯನಂಚಿನ ದಯಾನಂದ್ ಶೆಟ್ಟಿ ಬೆದ್ರಮಾರ್ ನಮ್ಮೊಟ್ಟಿಗಲ್ಲೇರಿ ಅರೆಗ್ಲ ಕಮಲ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದುಲ್ಲೆ. ಮೇರೆಗೆ ಕಮಲ ಸಮಿತಿದ ಪ್ರಜ್ವಲ್ ಮೇರ್ ಶಾಲ್ ಪಾಡದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ಓ ನಾವೆರ್ದ ಎಲ್ಲಿ ನಮ್ಮ ಸಾಲದ ಬೇರೆ ನಾವೆರ್ದ ಮಲ್ಲರ ನಗಲಿ ಕರಗಿ ಜಪ್ಪರ ತಯಾರಾದಿ ಪಡೋಣ ಮೂಜರೆ ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲರ ನಗಲಿ ಕಟ್ಟದ ಕರಗಿ ಜಪ್ಪರ ತಯಾರಾವಡು ರಡ್ಡರ ಗಂಟೆ ಆಂಡ್ ಒಂಜಿ ಗಂಟೆದ ಬುರ್ಸೊತ್ತುಂಡು. ಅಂಚನೆ ಇನ್ನಿತ ಕಂಬ್ಲಗೂಟಡೆ ಜಿಲ್ಲಾ ಎಸ್ ಟಿ ಮೋರ್ಚಾ ಬಿಜೆಪಿ ನೇತಾ ಅಧ್ಯಕ್ಷರಾಯನ ಹರೀಶ್ ನಾಯಕ್ ಬಿಜೆತ್ರೆ ನಮ್ಮೊಟ್ಟಿಗೆ ಒಲ್ಲೇರಿ. ಆತ್ಮೀಯರಾಯನ ಹರೀಶರೇನೆ ಈ ಕಂಬ್ಲಗೂಟಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ ಅಶೋಕ್ ಪಾಲ್ಯ ಮೇರೆ ಕಮಲ ಸಮಿತಿದ ಸದಸ್ಯರು ಶಾಲ್ನು ಬಾರದೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಣ್ಣ ಎಲೆಕ್ಟ್ರಿಷಿಯನ್ ಹೊರಗೆ ನೆಟೆ ಇತ್ತಾಟ ಇದು ಬರೋಡು ಇಜ್ಜಿಂದ ಅಂಡ ಏರು ಉಲ್ಲರ ಅರಿಗೆ ಒಂಜಿ ಫೋನ್ ಮಲ್ತು ಬಲ್ಲೆ ಯಾರೇನು ಇದು ಬರೋಡು ಯಾರು ಅರ್ಜೆಂಟ್ ಮೈಕ್ದಾರ್ ಎಲೆಕ್ಟ್ರಿಷಿಯನ್ ಪಿಂಕಿ. ಅಂಚನೆ ನಮ್ಮ ಇನ್ನಿತ ಕಂಬ್ಲಗೂಟಡು ಪುತ್ತೂರು ಬಿಜೆಪಿ ಮಂಡಲದ ನಿಕಟಪೂರ್ವ ಪ್ರಧಾನ ಕಾರ್ಯದರ್ಶಿನ ಆಯನಂಚಿನ ಯತೀಶ್ ಶಾಂತಿವನವಲ್ಲೇರು ಅರೆಗ್ಲ ಸೇರ್ದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ. ಮೇರೆಗೆ ಸಂತೋಷ್ ಮಂಜಿಲ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರೇ ಶಾಲು ಪಾಡದ ಗೌರವಿಸೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಪತ್ನೇ ಸಾಲ ಪತ್ತನೇ ಸಾಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರಿ ವಿಕ್ರಮ ಕರೆಟ್ ಉಬಾರ್ ಕೊಯ್ಲ ಬುಟ್ಟಿ ಮಂಜಲ್ ರಮೇಶ್ ದಾಸರು ವೀರ ಕರೆಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ 12:30 14:45. ಪಣೋಲಿ ಬೇಲು ಭಂಡಾರದ ಮನೆ ನವೀನ್ ಕುಮಾರ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬಾರಮೂಲೆ ತ್ಯಾಪಣ್ಣ ರೈಕಲ್ನೆರಲು ವೀರ ಕರೆಟ್. ಶಿಫ್ಟ್ ಕಾರ್ ಅಡ್ಡ ಉಂತುದುಂಡು ಕೆ 20 Z 67 08 ಈ ಕಾರಿನ ಅಲ್ಪರ್ದು ತೆರವು ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ವೇಣೂರು ಮೂಡುಕೋಡಿ ದಿನೇಶ್ ಪೂಜಾರಿನ ಉಲ್ಲರ ಅಣ್ಣ ಮೊಗರು ಗೊತ್ತದಾಗಲ್ಲ ಮಿಜಾರು ನೀರ್ಕೆರೆ ಭೂಮಾರದಾಗ್ಲಿ ಬೆಲೆ ಕರೆತಲ್ಲ ಬೆಲೆ. ಉಂಟಲ್ಲ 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 ಅಡಿಗೆ ಉಂಟಲ್ಲ ಸರಿ ಮಲ್ಪಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಹೋಗ್ತಾರೆ. ಪಣೋಲಿ ಬೈಲು ಬಂಡವಾರದ ಮನೆ ನವೀನ್ ಕುಮಾರ್ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬಾರಮೂಲೆ ತ್ಯಾಂಪಣ್ಣ ರೈಕರ್ನೆರಲು ವೀರ ಕರೆಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ 11.96 ಪಣೋಲಿಬೈಲು ಭಂಡಾರದ ಮನೆ ನವೀನ್ ಕುಮಾರ್ನ ಒಂದನೇ ನಂಬರ್ ದೆರ್ಲು. ಮಾಳಕಲ್ಲೇರಿ ಭರತ್ ಶರತ್ ಚಟ್ಟನಲ್ಲಿ ವಿಕ್ರಮ ಕರೆಟ್. ವೇಣೂರು ಮೂಡುಕೋಡಿ ದಿನೇಶ್ ಪೂಜಾರ್ನಲ್ಲಿ ವೀರ ಕರೆಟ್. ನಾರ್ ಬಗರ್ಲಿ ನೆತ್ತ ಬೆರೆತ ಸಾಲಾಗಲಿ ಮೊಗರು ಗೊತ್ತದಾಗಲ ಮಿಜಾರು ನೀರ್ಕೆರೆ ಪೂಮಾರದಾಗಲಿ ಅಣ್ಣ ಹಿರೇಬೆಟ್ಟದಾಗಲ ಮಾರು ರೋಸಮನ ತಗಲಿ ಬಲಿ ಹಿರೇಬೆಟ್ಟದಾಗಲ ಮಾರು ರೋಸಮನ ತಗಲಿ ಅಣ್ಣ ಮಾರು ರೋಸಮನ ತಗಲಲ್ಲ. ಮಾಳಕಲ್ಲೇರಿ ಭರತ್ ಶರತ್ ಚಟ್ಟಿನಲ್ಲಿ ವಿಕ್ರಮ ಕರೆಟ್. ವೇಣೂರು ಮೂಡುಕೋಡಿ ದಿನೇಶ್ ಪೂಜಾರ್ನಲ್ಲಿ ವೀರ ಕರೆಟ್. ಉಂತಲೆ ಉಂತಲೆ ನಿಗ್ಲತ್ತ ನಿಗ್ಲತ್ತ ನಿಮಗೆ ಗೊತ್ತಾದ್ರಿ ಲತ್ತನಿ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟಿನಲ್ಲಿ ವಿಕ್ರಮ ಕರೆಟ್. ವೇಣೂರು ಮೂಡುಕೋಡಿ ದಿನೇಶ್ ಪೂಜಾರಿನಲ್ಲಿ ವೀರ ಕರೆಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆರ್ಲು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ 12.03. ಮೊಗರುಗೊತ್ತು ನಿತಿನ್ ದಿವಿನ್ ರೈಕಲ್ನ ಎರಡೋ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಮಿಜಾರು ನೀರ್ಕೆರೆ ಪೂಮಾರ ಪಾಂಡುಗೌಡರ್ನೆಲ್ಲು ವೀರ ಕರೆಟ್. ಅಣ್ಣ ನೆತ್ತ ಬೆರೆತ ಸಾಲಿಗೆ ಹಿರೇಬೆಟ್ಟದಾಗಲ ಮಾರು ರೋಸಮನೆ ತಗಲಿ ಅಣ್ಣ ಮಾರು ರೋಸಮನೆ ತಗಲು ಬರ್ತಾರ ಅಣ್ಣ ಮಾರು ರೋಸಮನೆ ತಗಲು ಬರ್ತಾರ. ಅಣ್ಣ ಮಾನೂರು ತಗಲಿ. ಅಣ್ಣ ಮಿಜಾರ್ ತಗಲ ನರಿಂಗಣ್ಣ ತಗಲು ಬಲಿ. ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮಿಜಾರು ನೀರ್ಕೆರೆ ಪುಮರ ಪಾಂಡುಗೌಡರ್ನೆಲ್ಲೋ ವೀರ ಕರೆಕ್ಟ್. ಅಣ್ಣ ಮಿಜಾರದಾಗಲ್ಲ ನರಿಂಗಣ್ಣದಾಗಲ್ಲ ಬಲಿ ಕರೆತಲ್ಲ ಬಲಿ. ಅಣ್ಣ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲ್ಲ ನರಿಂಗಾಣದಾಗಲ್ಲ ಕರೆತಲೆ ಬಲಿ. ಬಲಿ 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 ಅಗ್ಲು ಉತ್ತದ್ರಿ ಬಲಿ. ಹಲೋ ಓ ಸುದೀಪರೇ, ಓ ಸಾಲು ಅಂತ ಜಲ್ದಿ ಅವಡು. ಅದೇ 3:30 ಗಂಟೆಗೆ ನಾವರ್ದಮಲ್ಲ ವಿಭಾಗದಾಗಲೇ ಕರಗಜಪ್ಪರ ನಮ್ಮ ಆಹ್ವಾನ ಕೊಡ್ತಾ ಆ ಪೊರ್ತುಡು ನಮ್ಮ ನಾವರ್ದಲ್ಲಿ ವಿಭಾಗದ ಸಾಲು ಮುಗಿತಾ ಅವಡು. ಚೂರು ಸರಿ ಮಲ್ಪಲೆ ಅಡಿಗೆ. ಬರ್ತಾರೆ. ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಾರು ನೀರ್ಕೆರೆ ಪೂಮರ ಪಾಂಡುಗೌಡರ್ನಲ್ಲೂ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ರಡನೆ ನಂಬರ್ದರಲು. ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ರಡನೆ ನಂಬರ್ದ 12.34 15.62 ವೀರ ಕರೆತ್ತ. ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಟ್. ಮಾರುವ ಸಮಾನೆ ಪ್ರಶಾಂತ್ ಸಾಲಿಯಾನ್ರ ನೆಲ್ಲು ವೀರ ಕರೆಟ್. ನಿತ ಬೆರಿಕೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಾಗಲ್ಲ ನರಿಂಗಾಣದಾಗಲ್ಲ ತಯಾರಾವಳು. ಅದೇ ಬೆರಿಕೆ ಮೊಡಾರು ರಾಮರ ಗೊತ್ತದಾಗಲ್ಲ ಕಲ್ಲಿಗೆ ಪಚ್ಚೆ ನಡ್ಕದಾಗಲಿ. ಅಣ್ಣ ಕಲ್ಲಿಗೆ ಪಚ್ಚೆ ನಡ್ಕದಾಗಲ್ಲ. ಹಲೋ ಬಲೆ ಹುಲೆ ಬಲೆ ಓ ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಕೂಡಲೇ ಬರೋಡಣ್ಣ. ஒரு ಎಲೆಕ್ಟ್ರಿಷಿಯನ್ ಮಂಜೋಡಿ ತಡೆ ಬರೋಡು. ಉಂತಲೆ ಉಂತಲೆ ನಡಪ್ಪ ಹೊಡ್ತೀರಿ ಉಂತಲೆ. ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಕ್ಟ್. ಮಾರೂರು ಬಸವನ ಪ್ರಶಾಂತ್ ಸಾಲ್ಯಾಂಡ್ರ ನೆಲ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ 11.87 14.18 ವೀರ ಕರೆತ್ತ. ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಟ್. ನರಿಂಗಾಣ ನಮ್ಮ ಜವಣ್ಯರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತ್ತಬೇರಿಕೆ ಮೊಡಾರ್ ರಾಮರಿ ಗೊತ್ತದಾಗಲ್ಲ ಕಳ್ಳಿಗೆ ಪಚ್ಚ ನಡ್ಕದಾಗಲ್ತಾರ ಅವಳು. ಅದೇ ಬೇರಿಕೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯದ ಒಂದನೇ ನಂಬರ್ದಲ್ಲಿ ಮರೋಡು ಕೆಳಗಿನ ಮನೆ ತಗಲ್ತಾರ ಅವಳು. ಅಣ್ಣ ನಲ್ಲೂರು ಬಜಗೋಳಿ ತಗೊಳ್ಳಾರ. ಇತ್ತ 15 ಸಾಲತೆ 15 ಸಾಲ. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ನರಿಂಗಾಣ ನಮ್ಮ ಜವಣ್ಣನ ಎರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ನೆತ್ತ ಬಿರಿಸ್ ಸಾಲಿಗೆ ಮುಡಾರು ರಾಮೇರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ ಒಂದನೇ ನಂಬರ್ದಲ್ಲ ಕಳ್ಳಿಗೆ ಪಚ್ಚು ನಡ್ಕ ನಟ್ಟಿಲ್ ಗೊತ್ತು ಅಶೋಕ್ ಪೂಜಾರನ ಒಂದನೇ ನಂಬರ್ದಲ್ಲ ತಯಾರಾವಡು. ಅಣ್ಣ ನಲ್ಲೂರು ಬಜಗೋಳಿದಾಗಲ್ಲ ಮರೋಡು ಕೆಳಗಿನ ಮನೆ ತಗಲಿ ಬಲೆ ಕರೆತಲ್ಲ ಬಲೆ. ನಲ್ಲೂರು ಬಜಗೋಳಿದಾಗ ಮತ್ತೆ ಓಡ್ತಾರೆ. ಬಿಜಾರು ಹರಿಮೀನಾಕ್ಷಿ ತೋಟದಾಗಲೇ ವೀರ ಕರೆಕ್ಟ್. ನರಿಂಗಾಣದಾಗಲೇ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದನೇ ನಂಬರ್ದಿರಲು. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದನೇ ನಂಬರ್ದ 11.83 14.20 ವಿಕ್ರಮ ಕರೆತ್ತ. ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳರನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಟ್. ಕಳ್ಳಿಗೆ ಪಚ್ಚೆ ನಡ್ಕ ನಟ್ಟಿಲು ಗೊತ್ತು ಅಶೋಕ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತ್ತ ಬೆರಿಕೆ ನಲ್ಲೂರು ಬಜಗೋಳಿದಾಗಲ್ಲ ಮುಡಾರು ಕೆಳಗಿನ ಮನೆ ತಗ ಮರೋಡು ಕೆಳಗಿನ ಮನೆ ತಗಲಿ. ಅಣ್ಣ ನಲ್ಲೂರು ಬಜಗೋಳಿದಾಗಲ ಬರ್ತಾರ. ಅಣ್ಣ ಉಡುಪಿ ಹಿರೇಬೆಟ್ಟದಾಗಲ ಮರದ ಮೇಲೆ ತಗಲಿ. ಅಣ್ಣ ಬಲಿ ಕರೆತಲ್ಲ ಬಲಿ. ಮುಡಾರು ರಾಮೇರ ಗುತ್ತುದಾಗಲೇ ವೀರ ಕರೆಟ್ ಕಳ್ಳಿಗೆ ಪಚ್ಚನರ್ಕ ನಟ್ಟಿಲ್ ಗುತ್ತುದಾಗಲಿ ವಿಕ್ರಮ ಕರೆಟ್ ನೆತ್ತ ಬಿರಿ ಸಾಲಿಗೆ ನಲ್ಲೂರು ಬಜೆಗೊಳ್ಳಿದಾಗಲ ಮರುಡಿ ಕೆಳಗಿನ ಮನೆ ತಗಲಿ ತಯಾರಾದಿಪ್ಪಡು. ರಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು. ಪೆರಿಂಜೆ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘ ನೆತ್ತ ನಿರ್ದೇಶಕರು ಆಯನಂಚಿತ್ತನ ವಿಠಲ್ ಸಿ ಪೂಜಾರ್ಲೋನ ಮೊಟ್ಟುಗು ಜತೆಯಾತೇರು ಅರಣೆ ಸೇದಿಂಚಿತ್ತನ ಮಾತ ಕಂಬಳ ಅಭಿಮಾನಿಯಲ್ನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡು ಎದುಕೊರೊಂದುಲ್ಲ. ಸಂತೋಷ್ ವಿಠಲನ ಮೋಕೆಡು ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳರ ಮಂಜಿನ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಕಳ್ಳಿಗೆ ಬಚ್ಚಿನ ನಟ್ಟಿಲ್ ಗೊತ್ತು ಅಶೋಕ್ ಪೂಜಾರನ ಮಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳರ ಮಂಜಿನ ನಂಬರ್ದಲ್ಲೂ ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳರ ಮಂಜಿನ ನಂಬರ್ದ 11.76 13.22 ವಿಕ್ರಮ ಕರೆತ್ತ. ಹಲೋ 14 ಮಣ ಸಾಲು ನವೂರು ಬಜಗೋಳಿ ಶಿವಪ್ರಸಾದ್ ನಲ್ಲಿ ದಿನೇಶ್ ಭಂಡಾರ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೀನ್ ಮರೋಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನಲ್ಲಿ ವೀರ ಕರೀನ್ ನೆತ್ತ ಬೇರಿಕೆ ಉಡುಪಿ ಹಿರೇಬೆಟ್ಟದಾಗಲ ಮುರದ ಮೇಲದಾಗಲ ತಾರವಳು ಅದು ಬೇರಿಕೆ ಆನೆ ಬಲ್ಲದಾಗಲ ಪಿತ್ರೋಡು ಕರಾಯ ಬೆಲ್ಲದಾಗಲ ತಾರವಳು. ಉಂತಲೆ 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 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಮಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮರಡಿ ಕೆಳಗಿನ ಮನೆ ಕೃತೇಶ್ ಅನಿ ಪೂಜಾರಿ ನೆರಳು ವೀರ ಕರೆಕ್ಟ್. ಓಡ್ತಾರೆ. ನಲ್ಲೂರು ಬಜಗೋಳಿ ತಗಲೆ ವಿಕ್ರಮ ಕರೆಕ್ಟ್, ಮರೋಡೆ ಕೆಳಗಿನ ಮನೆ ತಗಲೆ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರಣ ಮಂಜನ ನಂಬರ್ದಲ್ಲೂ ನಲ್ಲೂರು ಬಜಗೋಳಿ ಎ 12.61 13.52 ವೀರ ಕರೆತ್ತ. ಉಡುಪಿ ರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಮುರದ ಮೇಲೂ ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಅಣ್ಣ ಬಲೆ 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 ಗಂಟು ಬಲೆ ಮುರದ ಮೇಲಾಗ್ಲಿ. ಹಲೋ ಸರ, ಉಡುಪಿ ಹಿರೇಬೆಟ್ಟದಾಗಲಿ ಕರೆಕ್ಟ್ ಉಳ್ಳೇರು. ಅಣ್ಣ ಮೊರದ ಮೇಲೂ ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಇತ್ತೆ ಒಂಜೇರು ಕರೆಕ್ಟ್ ಪುನಃ ಬೊಕ್ಕೊಂಜ್ ಬಾಲಗ್ಲಿ ಇಜ್ಜೇರು ನಾನು ಒಂದು 2 ನಿಮಿಷ ಕಾಡ್ತದೆ. ಇತ್ತನಾಗ್ಲಿ ಬಿಡ್ಪಾವ್ರು ಬತ್ತಿಜ್ಜೇರು ನಾನು. ಆನೆ ಆನೆಪಲ್ಲದಾಗಲ ಪಿತ್ತೋಟದಾಗಲೂ ಉಳ್ಳೇರು. ಮುರದ ಮೇಲಾಗ ಬರ್ತಾರ. ಇತ್ತೆ ಏತ್ನೇ ಸಾಲ ಒಂದುಂಡು? 16 ಮನೆ ಸಾಲ. 16 ಮನೆ ಸಾಲ ಒಂದುಂಡು. ಅಣ್ಣ ಮೊರದ ಮೇಲ್ದಾಗಲು ಬಲೆ ಗಂತ ಬಲೆ ನ್ಯಾರ ಬಗರ್ಲಿ ಬತ್ತರ ಬಣ್ಣ ಗಂತ ಬರೋಡತಿ. ಉಡುಪಿ ರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಮುರದ ಮೇಲೆ ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ನಿತ ಬರಿಕ ಆನೆ ಪಳ್ಳದಾಗಲ ಪಿತ್ರೋಟ ಕಲಾಯ ಬಯಲ್ದಾಗಲ ತಾರವಡು. ಆಯ್ತು ಬರಿಕ ಸುರಿಬೈಲ್ ಕಂಡಿಗೆ ದಗಲ ನರಿಂಗಾಣದಾಗಲು ಸುರಿಬೈಲ್ ಕಂಡಿಗೆ ದಗಲ ನರಿಂಗಾಣದಾಗಲು ಬೆಲೆ ಕರೆತಲೆ ಬೆಲೆ. ಅಣ್ಣ ಸುರಿಬೈಲು ಕಂಡಿಗೆ ದಗಲ ನರಿಂಗಾಣದಾಗಲು ಇಲ್ಲರಾ? ಸುರಿಬೈಲು ಕಂಡಿಗೆ ದಗಲ ನರಿಂಗಾಣದಾಗಲು. ಅಣ್ಣ ನರಂಗಣ ತಗಲು ಬರ್ತಾರ. ಅಣ್ಣ ನರಂಗಣ ತಗಲು ಸುರುಬೈಲು ಕಂಡಿಗೆ ತಗಲು ಕರೆತಲೆ ಬಲಿ ಬೋರ್ತಾರೆ. ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಮುರದ ಮೇಲೂ ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನು ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ 12.53. ಆನೆಪಲ್ಲ ನಾಗೇಶ್ ಮಡಿವಾಳರನಲ್ಲಿ ವೀರ ಕರೆಕ್ಟ್. ಪಿತ್ರೋಡಿ ಕಲಾಯಬೈಲು ಧೃತಿ ಚೇತನ್ ಸುವರ್ಣನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬಲೆ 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 ಬಿಡ್ರಿ ಬಲೆ. ಅಣ್ಣ ನರಂಗಾಣ ತಗಲು ಬರ್ತಾರ. ಸುರುಬೈಲು ಗಂಡಿಗೆ ತಗಲಿ. ಅಣ್ಣ ನರಂಗಾಣ ತಗಲು ಬರ್ತಾರ. ನರಂಗಾಣ ನಮ್ಮ ಜವಣದ ಒಂದಿನ ನಂಬರ್ದಲ್ಲಿ ಅಣ್ಣ ನೆತ್ತೆ ಬೆರಿಕ್ ನಿಗಳಿಗೆ ಸಾಲು ಸಾಲ್ದಿರ್ಲಿ ತಾಯಿ ತಡ ಮಲ್ತೊಂದುಲ್ಲ ರೀ. ಪೆರಿಂಜಿ ಮೆತ್ತೊಟ್ಟು ತಗಲ ವೇಣೂರು ಪರನೀರು ಬರಕೆ ತಗಲ್ತಾರ ಅವಳು. ಪೆರಿಂಜಿ ಪೆರಿಂಜಿ ಮೆತ್ತೊಟ್ಟು ತಗಲ ವೇಣೂರು ಪರನೀರು ಬರಕೆ ತಗಲು ಬಲೆ ಕರೆತಲು ಬಲೆ. ಅಲ್ಲಿ ನರಿಂಗಾಣ ತಗಲಿ ಸಾಲುವ ಅದು ಏತ್ ಬರ್ತಾಂಡಿ ಸಾಲ್ 15ನೇ ಸಾಲ ಆತ ದುಂಬು. ಹಾ ನೈತ ಬಾ ಆಗ್ಲಿ ಬರೋದಿಲ್ಲ ರವಿ. ಅಣ್ಣ ಮುಡಾರ ರಾಮರಿಗೆ ಗೊತ್ತಾಗ್ಲಿಲ್ಲರ. ಅಣ್ಣ ಮುಡಾರ ರಾಮರಿಗೆ ಗೊತ್ತಾಗಿ ಬಲಿ. ಇತೇರುಲ್ಲ ಕರೆಕ್ಟ್. ಆನೆಪಲ್ಲ ನಾಗೇಶ್ ಮಡಿವಾಳರನ್ನೆಲ್ಲ ವೀರ ಕರೆಕ್ಟ್. Pitrodi ಕಲಾಯಿಬೈಲು ಧೃತಿ ಚೇತನ್ ಸುವರ್ಣರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತ್ತ ಬಿರ್ತ ಸಾಲಗ ನರಿಂಗಾಣದಾಗಲು ಬರಡು ಸುರುಬೈಲ್ದಾಗಲು ಕರೆಕ್ಟ್ ಉಳ್ಳೇರು. ಐತೆ ಬೇರೆ ಮುಡಾರ್ ರಾಮರ ಗುತ್ತದಾಗಲು ತಾರವಡು. ಓಡ್ತಾರೆ. ಆನೆಪಲ್ಲದಾಗ್ಲಿ ವೀರ ಕರೆಕ್ಟ್, ಪಿತ್ರೋಡ್ ಕಲಾಯಿಬೈಲ್ದಾಗ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರಣ, ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರಣ 12.30, 14.40 ವಿಕ್ರಮ ಕರೆತ್ತ. ಸುರುಬೈಲು ಕಂಡಿಗ ಸೈಫ್ ಸಾಹೇಬರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ನರಿಂಗಾಣ ನಮ್ಮ ಜವಣರ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಅಣ್ಣ ಸುರುಬೈಲಾಗಲಿ ಬಲಿ ಅಣ್ಣ ನೆತ್ತ ಬಿರ್ತ ಸಾಲಕ್ಕೆ ಮುಡ ರಾಮರ ಗೊತ್ತದಾಗ್ಲಿ. ಸುದೀಪರ ಓ ನನ್ನ ಕೇವಲ ಅರ್ಧ ಗಂಟೆ ಮಾತ್ರ ಇಪ್ಪುನು. ಅರ್ಧ ಗಂಟೆ ಸಾಲು ಪುರ ಮುಗ್ಗಿಡು, ಸಾಲು ಮಗ್ಗಿಡು ನಾವಿಡ್ದ ಮಲ್ಲ ವಿಭಾಗದಾಗಲ ಅಣ್ಣ ಕರೆಕೆ ಜಪರನಿಗೆ ತಯಾರಾದ ಬಾಡು. ಅಣ್ಣ ಪೆರಿಂಜ ಮೆತ್ತೊಟ್ಟದಾಗಲ ವೇಣೂರು ಪರನೀರು ಬರ್ಕೆದಾಗಲಿ, ವಾಲ್ಪಾಡಿ ಹಾಲಜದಾಗಲ ವೇಣೂರು ಮೂಡುಕೊಟ್ಟದಾಗಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಇತ್ತೇರುಲ್ಲೇರು ಕರೆಕ್ಟ್ 23ನೇ ಸಾಲು. ಸುರಿಬೈಲ್ ಕಂಡಿಗೆ ಸೈಫ್ ಸಾಹೇಬರ್ ನೆರಳು ವಿಕ್ರಮ ಕರೆಕ್ಟ್. ನರಿಂಗಾಣ ನಮ್ಮ ಜವಣ್ಯರ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಅಣ್ಣ ಹೊಕ್ಕಾಡಿಗೋಲಿ ಮೇಲಿನ ಕೇಪಾಡಿ ಬರ್ಕೆದಾಗ್ಲೂರ ಹೊಕ್ಕಾಡಿಗೋಲಿಯ ಓಡ್ತಾರೆ. ಸುರಿಬಾಲ್ ಕಂಡಿಗೆ ಸೈಫ್ ಸಾಹೇಬರ್ ನೆರಳು ವಿಕ್ರಮ ಕರೆಕ್ಟ್. ನರಿಂಗಾಣ ನಮ್ಮ ಜವಣ್ಯರ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಸುರಿಬೈಲ್ ಖಂಡಿಗ ಸೈಫ್ ಸಾಹೇಬರ್ನ, ಸುರಿಬೈಲ್ ಖಂಡಿಗ ಸೈಫ್ ಸಾಹೇಬರ್ನ 12.65, 16.05 ವೀರ ಕರೆತ್ತ. ಅಣ್ಣ ಮುಡಾರ್ ರಾಮರ ಗೊತ್ತದಾಗಲ್ಲ ಹೊಕ್ಕಾಡಿಗೋಲಿ ಮೇಲಿನ ಕೇಪಾಡಿ ಬರ್ಕೆದಾಗಲಿ ಬಲಿ ಗಂತ ಬಲಿ. ಅಣ್ಣ ಮುಡಾರ್ ರಾಮರ ಗೊತ್ತದಾಗಲ್ಲ ಹೊಕ್ಕಾಡಿಗೋಲಿ ತಗಲಿ ಬಲಿ ಗಂತ ಬಲಿ. ಮುಡಾರ್ ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೀನ್. ಹೊಕ್ಕಾಡಿಗೋಲಿ ಮೇಲಿನ ಕೆಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ಒಂದಿನ ನಂಬರ್ದಲ್ಲೂ ವೀರ ಕರೀನ್. ಅಣ್ಣ ಪೆರಿಂಜ ತಗಲ ವೇಣೂರು ಪರನೀರು ಬರ್ಕೆ ತಗಲಿ ಬರ್ತಾರ. ಪೆರಿಂಜ ಮೆತ್ತೊಟ್ಟು ತಗಲ ವೇಣೂರು ಪರನೀರು ಬರ್ಕೆ ತಗಲಿ, ವಾಲ್ಪಾಡಿ ಹಾಲಜ ತಗಲ ವೇಣೂರು ಮೂಡುಕೋಟೆ ತಗಲಿ. ಅಣ್ಣ ಪೆರಿಂಜ ಮೆತ್ತೊಟ್ಟು ತಗಲು ಬರ್ತಾರ. ಪೆರಿಂಜ ಮೆತ್ತೊಟ್ಟ ಅಂಬಲಿ ಇತೇರುಲ್ಲೇರು ಕರೆಕ್ಟ್. ಮುಡಾರ್ ತಗಲ ಹೊಕ್ಕಾಡಿಗಳು ತಗಲತ್ತೆ. ಮುಡಾರ್ ರಾಮರ ಗೊತ್ತು ಹಾರ್ದಿಕ್ ಪಟಿವಾಲ್ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಹೊಕ್ಕಾಡಿಗೋಲಿ ಮೇಲಿನಕ್ಕೆ ಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಹಲೋ ಓ ಬಿಡ್ಪೇರಾ ತಿಪ್ಪುಡ್ರನಿ ಸಾಲ್ ಬಂಡ್ರೈತಿ ಮನೋಲಿಯ ದಾನೆ ಬಣಂದೆ. ಬಳ್ಳದಲ್ಲಿ ವಿಭಾಗ ನಿಂತ ಕೋಟೋಡು ಮುಪ್ಪ ಜತೆಗಳು ಭಾಗವಹಿಸದಿರಿ. ಭಾಗವಹಿಸಲು ಮುಪ್ಪ ಜತೆಗಳನ್ನು ಸುರೂತು ಸತ್ತಿದ ಸಾಲು ಎಂಚ ರಡ್ಡು ಜತೆಗಳಿಗೆ ಒತ್ತೆ 14 ಜತೆಗಳಿಗೆ 7 ಸಾಲು 22 ಜತೆಗಳು ಕೂಟೋಡು ಭಾಗವಹಿಸದಿರಿ. ಬಜೋಳಿ ಸತ್ಸರಿ ನಿಕ್ಲು ಹೊಡಿ ಪೋಪಾರ ಮಾರ್ರೆ. ಹಲೋ ಮುಪ್ಪ ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿದರೆ 22 ಜೊತೆಗಳಿಗೆ 14 ಸಾಲು, ರಡ್ಡು ಜೊತೆಗಳಿಗೆ ಒತ್ತೆ ಒತ್ತೆ ಏರಿಗೆ ಹೆಬ್ರಿ ಮಾಡಿಗೆ ಮನೆ ದಿಲೀಪ್ ಶಿವರಾಮ್ ಹೆಗ್ಡೆರಿಗೆ, 80 ಬಡಗ ಬಿಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ, ಸಾಲೆ ಎಂಚ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುವಲ್ಲರ ಮನೆ ನಟರಾಜ್ ಹೊಳ್ಳೆರೆಗಳ ಸಿದ್ದಕಟ್ಟಕೆರೆ ಬಳಿ ಲತೀಫೆರೆಗಳ ಸಾನೂರು ಕಾಜರ ಬಿಟ್ಟು ಅಜಯ್ ಪೂಜಾರೆಗಳ ಪರಂಗಿ ಬೆಡಗಿದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ್ರೆಗಳ ಉಳೆಪ್ಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟೆಗಳ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರೆಗಳ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿತಗಳ ನಿಂಜೂರು ಪುಷ್ಪನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ರೆಗಳ ಬೆಳವಾಯಿ ಪೇರೋಡಿ ಪಿತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ರಡನಮರದಲ್ಲೆಗಳ ಬಾಯಾರು ಗುತ್ತು ವಿಪುಲ್ ರಾಜ್ ಪದ್ಮರಾಜ್ ಭಂಡಾರನ ರಡನಮರದಲ್ಲೆಗಳ ಬಾಯಾರು ಗುತ್ತು ವಿಪುಲ್ ರಾಜ್ ಪದ್ಮರಾಜ್ ಭಂಡಾರನ ಮಂಜನಮರದಲ್ಲೆಗಳ ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಾಬಲ್ ಉಡಾರ್ ರಾಮರ ಗುತ್ತು ಬಿ ವಿಕ್ರಮ ಕರೆಕ್ಟ್ ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ಬರ್ಕೆದಗಲೇ ವೀರ ಕರೆಕ್ಟ್ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ್ನ ರಡನೆ ನಂಬರ್ದರ್ಲು ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ್ನ ರಡನ್ ನಂಬರ್ದ 12.41 13.87 ವೀರ ಕರೆತ. ಅಣ್ಣ ವೇಣೂರು ಪರನೀರು ಬರ್ಕೆದಗಲ ಬರ್ತಾರ ಪೆರಿಂಜದಗಲ ವೇಣೂರು ತಗಬಲಿ. ಹಲೋ ಬಳ್ಳದಲ್ಲಿ ಭಾಗದ ಸಾಲು ಬಾಯರುಗುತ್ತು ವಿಫುಲ್ ವಿಫುಲ್ ರಾಜ್ ಪದ್ಮರಾಜ್ ಭಂಡಾರನ ಮಂಜನಮರದಲ್ಲೆಗಲ ಕಕ್ಕೆ ಬದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕ್ಲಗಲ ಬೆಳವಾಯಿ ಪೆರೋಡಿ ಪೆತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಮಂಜನಮರದಲ್ಲೆಗಲ ಹಿರೇಬೆಟ್ಟು ಶಂಕರ ದೇವಾಡಿಗೆರೆಗಳ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರೆಗಳ ಸಿದ್ದಕಟ್ಟೆ ಕೆರ್ಪೆಗೋಡು ಸುರೇಂದ್ರ ಎನ್ ಪೂಜಾರ್ಯಗಳ ಪೆರಿಂಜೆ ಕೊಡಿಂಗೇರಿ ಬಸಮನೆ ಸಚಿನ್ ಸಂದೀಪ್ ಪೂಜಾರ್ಯಗಳ ಕೊಳಕಿರುವತ್ತೂರು ರೋಷನ್ ಶಂಕರ ಪೂಜಾರ್ಯಗಳ ಕಕ್ಕೆಬದೊದ್ದಿ ನಿಂಬಿಲ ಶ್ರೀಯಾನ್ ಹರಿವಣ್ಣ ಆಟಪೆರೆಗಳ ಮಿಯಾರ್ ಬಲಿಪೆರಮನೆ ತಿಲಕ್ರಾಜ್ ಬಲಿಪೆರೆಗಳ ಬಳ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟನ ರಡನಮರದಲ್ಲೆಗಳ ಬ್ರಹ್ಮವರ ಹಂದಡಿ ಶೇಖರ ಪೂಜಾರಿಗಳ ಬೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಬೆರ್ನ ಇಲ್ಲದರ್ಲೆಗಳ ಬಳ್ಕುಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಮಂಜನಮರದಲ್ಲೆಗಳ ಶ್ರೀ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟೆ ಕುಮಾರಿ ಸ್ಫೂರ್ತಿ ಕುಂದಬಾರಂದಡಿದಗ್ಲೆಗಳ ನೆಕ್ಕೆಲಾಡಿ ಮಹಮ್ಮಾಯಿ ದರ್ಕಾಸು ನೀಲಮ್ಮ ಅಭಿನ್ ನಾಯಕರೆಗಳ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ವಿಕ್ಟರ್ ದಲ್ಮೆಡೆರೆಗಳ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಪೂಜಾರಿಗಳ 14 ಸಾಲದ 22 ಮಜತೆ ಇರಲಿ ನಿಜಮಾನ್ರಾಗ್ಲಿ ಕರೆದ ಪರಬರೋಣ. ಅಣ್ಣ ಪೆರಿಂಜದಗಲ ವೇಣೂರು ಪರನೀರು ಬರ್ಕೆದಗಲ ಬಲಿ ಪೆರಿಂಜ ಮೆತ್ತಡದಗಲ ವೇಣೂರು ಪರನೀರು ಬರ್ಕೆದಗಲಿ ವೇಣೂರು ಪರನೀರು ಬರ್ಕೆದಗಲಿ ಬಲಿ ಗಂತ ಬಲಿ ಅಣ್ಣ ನಲ್ಲೂರು ಬಜುಗಳು ತಗಲಾರ ಅಣ್ಣ ನಲ್ಲೂರು ಬಜುಗಳು ತಗಲು ಬಲಿ. ಅಣ್ಣ ವಾಲ್ಪಾಡಿ ಹಾಲದಗಲ ವೇಣೂರು ಮೂಡು ಕೋಟಿ ತಗಲಿ ವಾಲ್ಪಾಡಿ ಹಾಲು ತಗಲಿಲ್ಲ ಅಣ್ಣ ವೇಣೂರು ಮೂಡು ಕೋಟಿ ತಗಲಿಲ್ಲ ವೇಣೂರು ಮೂಡು ಕೋಡಿ ಇತ್ತ ಗಂತೆ ಡೇರುಲ್ಲೇರು 24ನೇ ಸಾಲ್ ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರ್ನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ವೇಣೂರು ಪರನೀರು ಬರ್ಕೆ ಪದ್ಮಾವತಿಯರ ನೆರಳು ವಿಕ್ರಮ ಕರೆಕ್ಟ್. ಅಣ್ಣ ನಲ್ಲೂರು ಬಜಗುಳಿ ತಗಲಿ ಬಲಿ. ಹಲೋ ಸರ್ ಓ ಓ ಓ 21ನೇ ಸಾಲನ 22 ಮಂದಿ ಸಾಲನ್ನು ಬರೀತೀರಿ ಅಂದೆ ಅವು ತಣ್ಣೀರು ಪತ್ತದಾಗಲಿ ಇತ್ತು ಬೇರೆ ಬೇರೆ ಸಾಲ ಮಾಡು ಅಂಚೆ ನಲ್ಲೂರು ಬಜಗುಳಿ ತಗಲಿ ಕೂಡಲೇ ಬರೋಡು. ಬರ್ತಾರೆ ಪೆರಿಂಜ ಮಿತ್ತೊಟ್ಟದಾಗಲಿ ವೀರ ಕರೆಕ್ಟೆ ವೇಣೂರು ಪನೀರು ಪರನೀರು ಬರ್ಕೆದಾಗಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡನೆ ನಂಬರ್ದರು ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡನೆ ನಂಬರ್ದ 12.65. ವಾಲ್ಪಾಡಿ ಹಾಲಾಜಿ ಲೂಸ್ ಲಾರೆನ್ಸ್ ಅಲ್ಲ ಅಂದ್ರೆ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ವೇಣೂರು ಮೂಡುಕೋಡಿ ಅಬ್ದುಲ್ ರಹಮಾನ್ ನೆಲ್ಲು ವೀರ ಕರೀಟ್. ಅಣ್ಣ ಬಲೆ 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 ನಲ್ಲೂರು ಬಜಗಳು ತಗಲ್ ಬಲೆ. ಇದು ಇರಲಿ ಕರೆಕ್ಟ್ 25ನೇ ಸಾಲ ಬರ್ತಾರೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಮಂಜನ್ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವೇಣೂರು ಮುಡುಕೋಡಿ ಅಬ್ದುಲ್ ರೆಹಮಾನ್ ರೆನ್ನರ್ಲು ವೀರ ಕರೆಕ್ಟ್ ಇಂಚ ಬುಡೋಡು. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ್ತ ವಾಲ್ಪಾಡಿ ಹಾಲಾಜೆ ಲೋಯಿಸ್ ಲಾರೆನ್ಸ್ ಸಲ್ದಾಟ್ರನ ಒಂಜನೇ ನಂಬರ್ದಿರಲು. ವಾಲ್ಪಾಡಿ ಹಾಲಾಜೆ ಲೋಯಿಸ್ ಲಾರೆನ್ಸ್ ಸಲ್ದಾಟ್ರನ ಒಂಜನೇ ರಾಜೇಶ್ ನಂಬರ್ದ ಉಲಿಮೇರ್. 12.61 ರಾಜೇಶ್. 4.10 ವೀರ ಕರೆತ್ತ. ಅಣ್ಣ ನಲ್ಲೂರು ಬಜೆ ತಗಲ ತಣ್ಣೀರು ಬಂತ ತಗಲ ಬಲಿ ತಣ್ಣೀರು ಬಂತ ತಗಲಲ್ಲ ತಣ್ಣೀರು ಬಂತ ಹರೆಕಳ ತಗಲ ಬಳ್ಳಮಂಜಿ ತಗಲಾರ ಅಣ್ಣ ಬಳ್ಳಮಂಜಿ ತಗಲಾರ. ರಾಜೇಶ್ ಉಲಿಮೇರ್. ಅಣ್ಣ ನಲ್ಲೂರು ಬಜೆ ತಗಲಿ ಬಲಿ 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 ಗಂತ ಬಲಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಮೇಲೆ ದಿನೇಶ್ ಭಂಡಾರ್ನ ರಡ ನಂಬರ್ದಲ್ಲಿ ವೀರಕರೀನ್ ತಣ್ಣೀರು ಪಂತ ಕುತ್ಕೊಳ್ಳಿ ದಿವಂಗತ ಸೋಮಪ್ಪ ಸಾಲೆ ಅಂಡ್ರ ಒಂದನೇ ನಂಬರ್ದಲ್ಲಿ ವಿಕ್ರಮಕರೀನ್ 21ನೇ ಸಾಲವೇ ನೆತ್ತ ಬೇರಿಕೆ ಹರೆಕಾಳ ತಗಲ ಬಳ್ಳಮಂಜಿ ತಗಲ್ತಾರ ಅವಳು ಅದೇ ಬೇರಿಕೆ ಕಿನ್ನಿಗೋಳಿ ಕೊಲ್ಲೂರು ತಗಲ ಪದವು ಪಾಲದ ಮರ ತಗಲ್ತಾರ ಅವಳು ಅದೇ ಬೇರಿಕೆ ಸಿದ್ದಕಟ್ಟ ಕರ್ಪಗೋಡು ತಗಲ ಕೊಯ್ಲ ತಗಲ್ತಾರ ಅವಳು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ತಣ್ಣೀರು ಪಂತ ಕುತ್ಕೊಳ್ಳಿ ದಿವಂಗತ ಸೋಮಪ್ಪ ಸಾಲ್ಯಾಂಡ್ರನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಅಣ್ಣ ಬಳ್ಳಮಂಜ ನಾಗಾಭರಣ ತಗಲು ಬರ್ತಾರ ಬಳ್ಳಮಂಜ ತಗಲಾರ. ಅಣ್ಣ ಕೆನ್ನಿಗೋಳಿ ಕೊಲ್ಲೂರು ತಗಲ ಪಲ ಪದವು ಪಾಲ ಪಾಲದ ಮರ ತಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಪದವು ಪಾಲದ ಮರ ತಗಲ ಕಿನ್ನಿಗೋಳಿ ಕೊಲ್ಲೂರು ತಗಲಿ ಕರೆತಲ್ಲ ಬರೋಡು. ಅಣ್ಣ ವರಂಗ ಅರ್ಬಿ ತಗಲ ಹೊಕ್ಕಾಡಿ ಗೋಳಿ ನೀರ ಪಲ್ಕೆ ತಗಲ ಅವರ ಕರೆತಲ್ಲ ಬಲಿ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯದ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ತಣ್ಣೀರು ಬಂತ ಕುತ್ಕೊಳ್ಳಿದ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡನೇ ನಂಬರ್ದಲ್ಲೂ 12.02. ಹರೆಕಳ ಸಂಪಿಗೆದಡಿ ಪ್ರಭಾಕರ ಕೆ ಶೆಟ್ಟರ್ನೆಲ್ಲು ವೀರ ಕರೀನ್ ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದರ್ನೆಲ್ಲು ವಿಕ್ರಮ ಕರೀನ್ ಜೊತೆ ಬೇರೆ ಕಿನ್ನಿಗೋಳಿ ಕೊಲ್ಲೂರು ತಗಲ ಪದವು ಪಾಲದ ಮರ ತಗಲ್ತಾರ ಅವಳು ಅದೇ ಬೇರೆ ವರಂಗ ಅರ್ಬಿ ತಗಲ ಹೊಕ್ಕಾಡಿಗೊಳ್ಳಿ ನೀರ ಪಲ್ಕೆ ತಗಲ್ತಾರ ಅವಳು. ಅಣ್ಣ ಕೆನ್ನಿಗೋಳಿ ಕೊಲ್ಲೂರು ತಗಲ ಪದವು ಪಾಲದ ಮರ ತಗಲಿಲ್ಲ ಪದವು ಪಾಲದ ಮರಣ ಕಿನ್ನಿಗೋಳಿ ಕೊಲ್ಲೂರು ತಗಲಿಲ್ಲ ಅಣ್ಣ ಕಿನ್ನಿಗೋಳಿ ಕೊಲ್ಲೂರು ತಗಲಿ. ಹಲೋ ಓಬೋ ಸರ್ ಸರಿ ಸಾಲದರ್ಲು ಇಜ್ಜರ್ತಿ ಸಾಲದಾಗ್ಲು ಇರ್ಲಿ ನಗ್ಲು ದಾಯಿ ಬೈದ್ಯರಿ ಇದು ಕಿನ್ನಿಗೋಳಿ ಕೊಲ್ಲೂರು ತಗಲು ಬರೋಡು ಪದವು ಪಾಲದ ಮರ ತಗಲು ಕರೆಕ್ಟ್ ಉಳ್ಳಿರಿ ಅದೇ ಬೇರೆ ಸಿದ್ದಕಟ್ಟ ಕರ್ತಗೋಡು ತಗಲ ಕೊಯ್ಯ ಹೊರಂಗಳ ತಗಲು ಬರೋಡು. ಈತ ನಾವರ್ದಲ್ಲೇ ಸಾಲದ ಬೆರಿಕೆ ನಮ್ಮ ನಾವರ್ದ ಮಲ್ಲ ವಿಭಾಗದಾಗ್ಲಿ ಕರಗಿ ಜಬಡವನು ಅಂದು ಅಂಜಾದಿಪ್ಪನಾಗ ಮಾತೆಲ್ಲ ಸಾಲಕ್ಕೆ ತಯಾರಾದ ಬರೋಡು. ಅಣ್ಣ ನಾವರ್ದಲ್ಲಿ ವಿಭಾಗದ ಸಾಲದಾಗ್ಲಿ ಒರಿದಿನ ಸಾಲದಾಗ್ಲಿ ಕೂಡಲೇ ಗೆಡ್ತಾರೆ ಬೋಡು. ಈತ ಕರೆಕ್ಟ್ ಇರಲಿ 26 ಸಾಲದಾಗ್ಲ 26 ಸಾಲ. ಹರೇಕಳ ಸಂಪಿಗೆದಡಿ ಪ್ರಭಾಕರ್ ಕೆ ಶೆಟ್ಟರ್ನೆರ್ಲು ವೀರ ಕರೆಕ್ಟ್. ಬಳ್ಳಮಂಜ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಂದಾರನೆರ್ಲು ವಿಕ್ರಮ ಕರೆಕ್ಟ್. ಬೂಡ್ತಾರೆ. ಹರೇಕಳ ಸಂಪಿಗೆದಡಿ ತಗಲಿ ವೀರ ಕರೆಕ್ಟ್. ಬಳ್ಳಮಂಜ ನಾಗಾಭರಣ ತಗಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಹರೇಕಳ ಸಂಪಿಗೆದಡಿ ಪ್ರಭಾಕರ ಕೆ ಶೆಟ್ಟರ್ನೆರ್ಲು 12.56 13.26 ವಿಕ್ರಮ ಕರೆತ್ತ. ನಮ್ಮ ವೀರ ವಿಕ್ರಮ ಜೋಡುಕರೆ ಬಯಲು ಜೊತೆಗೆ ಜಿಲ್ಲಾ ಪಂಚಾಯತ್ನ ಇವರನ್ನ ಸ್ವಾಗತಿಸ್ತಾ ಇದ್ದಾವೆ. ಇವರನ್ನ ಶಾಲನ್ನ ಹಾಕಿ ಇನ್ನೋರ್ವ ಸಹಾಯಕ ಇಂಜಿನಿಯರ್ ಆಗಿರ್ತಕ್ಕಂತಹ ಗೌರವಾನ್ವಿತ ರವಿಚಂದ್ರ ಇವರು ಕೂಡ ನಮ್ಮ ಜೊತೆಗೆ ಸೇರಿಕೊಂಡಿದ್ದಾರೆ. ಇವರನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಬಾಲಕೃಷ್ಣ ಶೆಟ್ಟಿ ಒಕ್ಕಾಡಿಗಳು ಇವರನ್ನ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದಾರೆ. ಹಾಗೇನೆ ಇನ್ನೋರ್ವ ಸಹಾಯಕ ಇಂಜಿನಿಯರ್ ಆಗಿರತಕ್ಕಂತಹ ಗೌರವಾನ್ವಿತ ಜಗದೀಶ್ ಅವರು ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ. ಇವರನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾಗಿ ಸೇರಿರ್ತಕ್ಕಂಥ ಎಲ್ಲ ಬಂಧುಗಳ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಸಚಿನ್ ಶೆಟ್ಟಿ ಕಲ್ಲಾಪು ಇವರು ಶಾಲನ್ನ ಹಾಕಿ ಗೌರವಿಸ್ತಾ ಸ್ವಾಗತಿಸ್ತಾ ಇದ್ದಾನೆ. ಸಿದ್ದಕಟ್ಟ ಕರ್ಪದಾಗಲ್ಲ ಕೊಯ್ಲದಾಗ್ಲಿಲ್ಲ, ಸಿದ್ದಕಟ್ಟ ಕರ್ಪದಾಗಲ್ಲ ಕೊಯ್ಲದಾಗ್ಲಿ. ರಮೇಶ್ ಇವರು ಕರುಣಾಕರವಾಗಿ ಸ್ವಾಗತಿಸ್ತಾ ಇದ್ದಾರೆ. ಹಾಗೇನೆ ಇನ್ನೋರ್ವರು ಕಚೇರಿ ಉಮೇಶ್ ಗೌಡ ಇವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದಾರೆ. ಲೋಕೇಶ್ ಇವರು ಉಮೇಶ್ ಇವರನ್ನ ಇದ್ದಾರೆ. ಒರಂಗದಾಗಲ್ಲ ಹೊಕ್ಕಾಡಿಗೋಲ್ ನೀರು ಬಲಕೆದಾಗಲಿ ಬಲೆ ಎಗರತಲ್ಲ ಬಲೆ. ಒಂಜಿ ರಡ್ಡು ಸಾಲು ಬುರ್ದಾತು ಅತೆ. ಓ ಒಂಜಿ ರಡ್ಡು ಸಾಲು ಬುರ್ದಾತು. ರಡ್ಡು ಸಾಲು ಆತು ಸತ್ತರಿ. ಈ ಪೊರ್ತುಗು ಮುಗುಲು ಸಾಲದಲ್ಲೂ ಕರೆಕ್ ಬರಪುಜೆ ನನ್ನ ಕೊಂಚ ಅರ್ಥ ಜತಿ. ಇದು ನಮ್ಮ ಏಪನ ಪಂತತೆ ಒವು ಸಾಲ ಉಂತಾರಜ್ಜಿ ಪ್ರತಿ ಒಂದು ಸಾಲ ಮಲ್ಪ ನಾವೆರದಲ್ಲಿ ವಿಭಾಗದ ಸಾಲು ಮುಗಿನ ಬೊಕ್ಕನೆ ನಾವೆರದ ಮಲ ವಿಭಾಗದಾಗಲೇ ಕರೆಕ್ ಜಪ್ಪನೊಂದು ನಮ್ಮ ಪಂತ ದಾದ ಕತೆ. ಈ ಹೊರ್ತಗು ನಮ್ಮೊಟ್ಟುಗು ಎರಡನೇ ಯಜಮಾನ್ರಾಯ್ ನಂಚಿತನ ಸುಂದರಾಚಾರ್ಯ ಸಾನೂರು ನಮ್ಮ ಒಟ್ಟುಗುಲ್ಲೇರು ಮೇರೆನೆ ಸೇರಿದಿಂಚಿತನ ಮಾತೆರ್ನಲ ಪರವಾದ ಅಂಚನೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಎದುಕೊನೊಂದುಲ್ಲ ಸುಂದರ್ ಪೂಜಾರ್ಲು ಈ ಪೊರ್ತುಗು ಸುಂದರಾಚಾರ್ಯಗ್ ಶಾಲನ್ನು ಪಾರ್ದು ಬಾರಿ ಮೋಕೆಡೆ ಎದುಕೊನಡು ಬಣದೆ ವಿನಯ ಮಾಲ್ತದಲ್ಲ. ಹಲೋ ಓ ಓ ಕಿನ್ನಿಗೋಳಿ ಕೊಲ್ಲೂರು ಬತ್ಸಿರುತ್ತೆ ಅದು ಬರೋಂದುಲ್ಲ ಮಿತ್ರ ಬರೋಂದುಲ್ಲ ಆಗಲೇ ಬರೋದಿಲ್ಲ ಪೊರ್ತೆ ತಾನು ಅಂತ ಪೊರ್ತಾತಂಡೆ ಆಗ್ಲಿ ದಾದ ಮೈಕಕ್ಕೆ ಏನೊಂದು ಇಜ್ಜ ದಾದ ಅಂದು ಗೊತ್ತಾ ಒಂದು ಇಜ್ಜತಿ ಮೂಲೊಂಜಿ ಬಾರಿ ಮಲ್ಲ ಸಮಸ್ಯೆ ಆತಂಡು ಪ್ರದೀಪರೆ ಹಾ ಸುದೀಪರೆ ಓ ಬಾರಿ ಮಲ್ಲ ಸಮಸ್ಯೆ ಅದೇ ಪುಲ್ಯಾಣ ಅನ್ನಗ ಕಟ್ರ ಬನ್ನಾಗ ಆಗ್ಲಿ ಮೈಕಕ್ಕೆ ಏನೊಂದು ಇಜ್ಜ ಅಲ್ಲ ಪಾಪ ನನ್ನ ಇತ ಬಲೆ ಮಗಳು ಬತ್ತೆ ಇರುತ್ತೆ ನೇರ ಬರಲಿ ಐದು ಬೊಕ್ಕ ಮೈಕ್ ಸರಿ ಮಲ್ದರಿಗೆ ಇತ್ತಾಗಲಿ ಬರ್ಬುಜೀರು ಯಾಕಡೆ ಯಾಕಡೆ ಮೈಕ ಕೇನೊಂದು ಇತ್ತು ಜೀತ ಕೇನೊಂದು ಬರ್ಬುಜೀರು ಸರಿ ಮಲ್ದ ನಾವು ಸರಿ ಆತನ ಜನ ಗೊತ್ತಿದ್ದು ಅವಳು ಗೊತ್ತು ಜಿ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರ್ ನೆಲ್ಲು ವಿಕ್ರಮ ಕರೆಕ್ಟ್ ಪದವ ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನೆಲ್ಲು ವೀರ ಕರೆಕ್ಟ್ ಅಣ್ಣ ನೇರ ಬರಲಿ ನೇರ ಬರಲಿ ಅಣ್ಣ ಕೊಯ್ಲದಾಗ್ಲು ಬರ್ತಾರ ಕೊಯ್ಲದಾಗ್ಲಲ್ಲ ಅಣ್ಣ ವರಂಗ ಅರ್ಬಿದಾಗ್ಲಿಲ್ಲಾರ ಕಿನ್ನಿಗೋಳಿ ಕೊಲ್ಲೂರ್ದಾಗಲ್ಲ ಪದವ ಪಾಲದ ಮರ ತಗ್ಲತೆ ಅಣ್ಣ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನೆಲ್ ವಿಕ್ರಮ ಕರೆಕ್ಟ್ ಪದವ ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನೆಲ್ ವೀರ ಕರೆಕ್ಟ್ ಬಾಲಕೃಷ್ಣ ಶೆಟ್ಟಿ ಹೊಕ್ಕಾಡಿ ಅತ್ತಾವರ ಮಂಗಳೂರು ನಮ್ಮ ಸಮಿತಿದ ಉಪಾಧ್ಯಕ್ಷರಾದ ಪ್ರಚಾರಗೂ ಸಹಕಾರನ ಕೊರದು ಪ್ರತಿ ಸಾರಿಲ್ಲ ಗಂತಡು ಸಹಕಾರ ಕೊರಪಿನಂಚಿತನ ಬಾಲಕೃಷ್ಣನ್ನೇ ಈ ಪೊರ್ತುಗು ನಮ್ಮ ವೇದಿಕೆಡೆ ಉಪಸ್ಥಿತಿ ಇಲ್ಲೇರಿ ಮೇರ್ನ ಉಪಸ್ಥಿತಿನ ಬಾರಿ ಮೋಕೆಡೆ ಗೌರವಿಸ್ತಾ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನೆಲ್ ವಿಕ್ರಮ ಕರೆಕ್ಟ್ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನೆಲ್ಲು ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರೇಣು ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರೇಣು 13.18 13.67 ವೀರ ಕರಿತ ಸಿದ್ದಕಟ್ಟ ಕರ್ಪೇಗೌಡ ಸುರೇಂದ್ರ ಎನ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಕೊಯ್ಲ ಹೊರಂಗಳ ನಮ್ಮ ಜವಣರ ನೆಲ್ಲು ವಿಕ್ರಮ ಕರೆಕ್ಟ್ ಒಂಜಿ ಪ್ರಕಟಣೆ ಉಂಡು KA 70 M 1912 shift ಗಾಡಿ ಅಲ್ಪ ಜನರೇಟರ್ ಗಾಡಿ ದಿಯರುಂಡು ಅಂಚಾದ ಅಡ್ಡ ಹಲೋ ಓ ಐಟ್ ಮೊಗರು ಗುತ್ತಾಗಲ ವಾಲ್ಪಾಡಿಲ್ಲ ಒಂದು ಸಾಲ ಅವರುಂಡತೆ 35 ಸಾಲ ಗತೆ ಸಿದ್ದಕಟ್ಟೆ ಕರ್ಪೇಗೌಡ ಸುರೇಂದ್ರ ಎನ್ ಕೆ ಎ 70 ಎಂ ಹೊರಂಗಳ 1912 ನಮ್ಮ ಶಿಫ್ಟ್ ಜವಣ್ಣನ ಕಾರ್ ವಿಕ್ರಮ ಕರೆಕ್ಟ್. ದಯಮಲ್ತದ ತಕ್ಷಣ ದೆಪ್ಪಳು. ಸರಿ ಮಲ್ಪಲೆ, ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ. ನಮ್ಮ ಜವನೇರು ರಾಯ್ ಟ್ರಸ್ಟ್ದ ಪ್ರಧಾನ ಕಾರ್ಯದರ್ಶಿ ನಂಚಿತನ ಸಮಿತ್ ರಾಯ್ ಈ ಬರ್ತಗು ನಮ್ಮೊಟ್ಟಗು ಜತೆಯಾತೇರು. ಬೇರೆನೆ ಈ ಪೊರ್ತುಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಹೋಗ್ತಾರೆ. ಸಿದ್ದಕಟ್ಟೆ ಕರ್ಪೇಗೌಡದಾಗ್ಲಿ ವೀರ ಕರೆಕ್ಟ್, ಕೊಯ್ಲ ಹೊರಂಗಳದಾಗ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ, ವೀರ ಕರೆತ್ತ, ವೀರ ಕರೆತ್ತ ಸಿದ್ದಕಟ್ಟೆ ಕರ್ಪೇಗೌಡು ಸುರೇಂದ್ರ ಎನ್ ಪೂಜಾರನ ಒಂಜನೇ ಬರೆದಿರಲು. ಸಿದ್ದಕಟ್ಟೆ ಕರ್ಪೇಗೌಡು ಸುರೇಂದ್ರ ಎನ್ ಪೂಜಾರನ ಒಂದನೇ ನಂಬರ್ದ 12.29, 12.41 ವಿಕ್ರಮ ಕರೆತ್ತ. ಹಲೋ, ಕಂಬಳದ ತೀರ್ಪುಗಾರ ಪೊರ್ತುಡು ಯಜಮಾನರಾದ ಕಮಲಕೂಟಡು ಭಾಗವಹಿಸಾದೆ ನಾವೆರದಲ್ಲಿ ವಿಭಾಗದಲ್ಲಿ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆದ ನೆಂಚಿನ ಇರುತ್ತ ಯಜಮಾನರು. ಕಂಬಳದ ತೀರ್ಪುಗಾರರಾಗಿ ಕಮಲಕೂಟಡು ಬಾರಿ ಪೊರ್ಲು ಸುಧಾರಿಕೆ ಮಲ್ಪುನಾರೆ ರಾಜಕೀಯ ಧುರೀಣರು ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಈ ಕಮಲಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಸೇರಿದ ಸಮಸ್ತ ಕಮಲ ಅಭಿಮಾನಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚೆ ಇಲಾಖೆ ವೃತ್ತಿಡಿಯುತ್ತೊಂದು ಕಂಬಳದ ಮಿತ್ತ ಇನ್ನು ತೀರ್ಪುಗಾರೆ ಒರಿ ಓಟಗಾರೆ ಆದಿತ್ತು ಇನ್ನು ತೀರ್ಪುಗಾರೆಯಾದ ಕಮಲಕೂಟೋಡು ಭಾಗವಹಿಸುವ ಪುನಃ ರೆಂಜಾಳ ವಿದ್ಯಾಧರ ಜನರಲ್ಲಿ ಈ ಕಮಲಕೂಟಕ್ಕೆ ಬತ್ತಿದ್ದೀರ. ಅರೆಲ್ಲ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೂಲ ಜನ ಕೇನೊಂದುಲ್ಲ ಸಸರೆ ಎಂಚಾಗೆ ಆರು ಓಟಗಾರ್ಯರ ಆರು ಗಿಡದ ನಾನು ಯಾನ್ ತೂತೆ ಆರು ತೂತೆ ಕೇಳಿ ಆರಡ ಕೇಳಿ ವಿದ್ಯಾಧರ ಗಿಡದರ ಜನ ಆರಡ ಕೇಳಿ ನೋಡು. ವರಂಗ ಆರ್ ಬಿ ವಿಠಲ್ ಪೂಜಾರನೆಲ್ಲು ವೀರ ಕರೆಕ್ಟ್, ಹೊಕ್ಕಾಡಿಗೊಲ್ಲಿ ನೀರ ಪಲ್ಕೆ ನಾರಾಯಣ ಪೂಜಾರನೆಲ್ಲು ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ, ವೀರ ಕರೆತ್ತ, ವೀರ ಕರೆತ್ತ ವರಂಗ ಅರ್ಬಿ ವಿಠಲ ಪೂಜಾರನ, ವರಂಗ ಅರ್ಬಿ ವಿಠಲ ಪೂಜಾರನ 12.41, 13.69 ವಿಕ್ರಮ ಕರೆತ್ತ. ಅಣ್ಣ ಎಡಪದ ಕನ್ನಡದಾಗಲೇ ಮಾರನಾಡು ಗುಡ್ಡದ ಮೇಲೆ ಬಲ್ಲಿ ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲಿ ವಿಕ್ರಮ ಕರೆಕ್ಟ್. ಎಡಪದ ಕಣ್ಣೂರಿ ಮಾಧವಗೌಡರನ್ನೆಲ್ಲ ವೀರ ಕರೆಕ್ಟ್. ಅಣ್ಣ ಎಡಪದ ಕಣ್ಣೂರದಾಗಲಿಲ್ಲ, ಎಡಪದ ಕಣ್ಣೂರದಾಗಲಿ ಬಲೆ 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 ಕಂತ ಬಲೆ ನೆತ್ತ ಬೆರಕೆ ಕಟೀಲು ಕಿನ್ನಿಗೋಳಿದಾಗಲ್ಲ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗಲಿ ಐತ ಬೆರಕೆ ಶ್ರೀ ಭದ್ರಕಾಳಿ ಪಡುಕುಡೂರದಾಗಲ ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆದಾಗಲಿ ಐತ ಬೆರಕೆ ಮಿಜಾರು ಹರಿಮಿನಾಶಿ ತೋಟದಾಗಲ ಕಜಕಾರು ಕೋಲ್ದ ಬೈಲ್ದಾಗಲಿ ಮುಪ್ಪನೇ ಸಾಲು ಸರ್ ಮುಪ್ಪನೇ ಸಾಲು ದೇವ್ರು ಕರೆಕ್ಟ್ ತಾರಾಮಲ್ಲಿ ಎಡಪದ ಕಣ್ಣೂರು ಇದಾಗಲ್ಲ ಮಾರನಾಡು ಗುಡ್ಡದ ಮೇಲೆ ತಗಲ ಅನ್ನನ್ ನೆತ್ತ ಬೆರಕೆ ಕಟೀಲು ಕಿನ್ನಿಗೋಳಿದಾಗಲ್ಲ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗಲ ತಾರಾವಳು. ಐತ ಬೆರಿಕೆ ಭದ್ರಕಾಳಿ ದಗಲ ಶ್ರೀ ಭದ್ರಕಾಳಿ ಪಡುಕುಡೂರ್ದಾಗಲ್ಲ ಹೊಕ್ಕಾಡಿಗೋಲಿ ಮೇಲಿನ ಕೇಪಾಡಿ ಬರ್ಕೆದಾಗಲ್ಲ ತಾರವು. ಐತೆ ಬೆರಿಕೆ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲ್ಲ ಕಜಕಾರದಾಗಲ ತಾರವು. ಐತೆ ಬೆರಿಕೆ ಬಾಳ ಸ್ವರಪರ ಚಾವಡಿದಾಗಲ್ಲ ಬೋಳಿಯಾರು ತಾರಿಪಾಡಿದಾಗಲ ತಾರವು. ಐತೆ ಬೆರಿಕೆ ಮೊಗರು ಗುತ್ತದಾಗಲ್ಲ ವಾಲ್ಪಾಡಿ ಹಾಲಜಿದಾಗಲ ತಾರವು. ಕರೆಕ್ಟ್. ಐತೆ ಬೆರಿಕೆ ಕುಕ್ಕಿಪಾಡಿ ಮರೋಡಿದಾಗಲ್ಲ ಮುರದೇಲು ಮುರಮೇಲುದಾಗಲ್ಲ ತಯಾರವು. ಅದೇ ಹಲೋ ಓ ಇರು ಗಿಡದ ನಂದ್ಕೊಂಡರತ್ತ ರೆಂಜಾಲ ಮಲ್ಲಾರು ಹೆಂಡಿ ದೊಂಡೇರ್ನ ಇರ್ಲೇನೆ ಅರು ಗಿಡದಿರು. ಅದೇ ಕಮಲೊಲ್ಲ ಗಿಡದಿರು ಕುದಿಟ್ಲ ಗಿಡದಿರು ಅಂದಪ್ಪ ಗಿಡ ನನ್ನ ಖುಷಿ ನಮಕದಲ್ಲ ಒಂದಿಜ್ಜಿ ಅತ್ ಇರಡೆ ಇತ್ತು ಇರಡೆ ಕೇನ್ಯರಡ ಒಂಜಿ ಪಲ್ನೆ ಅತ್ ಅದೇ ಬಲೆ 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 ಬಿಡ್ರೆ ಬಲೆ ಐದು ಗುಟ್ಟು ಇಪ್ಪುಂದ ರೊಟ್ಟೆ ಅಲ್ಪ ಗೈ ಅಂದಪ್ಪ ಕೆಲವು ಜನಕ್ಕೆ ಗೊತ್ತುಜ್ಜಿ ಗೊತ್ತಾಂಡಿ ಅಂಚ ಅಗ್ಲಪ್ಪ ಬರೋದಿದ್ದಾರೆ ಇಪ್ಪು ಎಡಪದ ಕಣ್ಣೂರಿ ಮಾಧವ ಗೌಡರ್ನೆರಲು ವೀರ ಕರೆಕ್ಟ್, ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲ್ಯಾಂಡ್ರನೆರಲು ವಿಕ್ರಮ ಕರೆಕ್ಟ್. KA 70 M 1912 ಒಂಜಿ ಶಿಫ್ಟ್ ಕಾರ್ ದಯಮಲ್ತದ ತಕ್ಷಣ ಅಲ್ಪ ಜನರೇಟರ್ ದಿಯರುಂಡು ದಯಮಲ್ತದ ತಕ್ಷಣ ಬರಿಕದಿಯೋ KA 70 M 1912 shift ಗಾಡಿ. ಅಣ್ಣ ಪಡುಕುಳೂರ್ದಾಗಲ ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆದಾಗಲಿ ಬಲಿ ಕರ್ತಲೆ ಬಲಿ ಅಣ್ಣ ನೆತ್ತ ಬಿಡಿಕೆ ತಣ್ಣೀರು ಬಂತದಾಗ್ಲಿ ಕಟೀಲ್ ಕರೆಕ್ಟ್ ಅಣ್ಣ ತಣ್ಣೀರು ಬಂತ ಕುತ್ಕೊಳ್ಳಿದಾಗ್ಲಿ ಬಲಿ ಬಲಿ ಕರಿತಲ್ಲ ಬಲಿ. ಹಲೋ ಓ ನನ್ನ ಉರಿದಿನ ಕೇವಲ 16 ನಿಮಿಷ ಮಾತ್ರ. ಬರ್ತಾರೆ ಎಡಪದ ಕಣ್ಣೂರಿ ಮಾಧವ ಗೌಡರ್ನೆಲ್ಲು ವೀರ ಕರೆಕ್ಟ್, ಮಾರನಾಡು ಕುಟದ ಮೇಲೆ ಸದಾನಂದ ರಾಜೇಶ್ ಸಾಲಿಯನ್ನೆಲ್ಲು ವಿಕ್ರಮ ಕರೆಕ್ಟ್. ವೀರ ಕರಿತ ವೀರ ಕರಿತ ವೀರ ಕರಿತ ಎಡಪದವ್ ಕಣ್ಣೂರಿ ಮಾಧವ ಗೌಡರ್, ಎಡಪದವ್ ಕಣ್ಣೂರಿ ಮಾಧವ ಗೌಡರ್ನ 12.60 13.51 ವಿಕ್ರಮ ಕರಿತ. ಪ್ರಾಜೆಕ್ಟ್ ಮ್ಯಾನೇಜರ್ ನಂಚಿತನ ದೀಕ್ಷಿತ್ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದ್ದುಕೊಂಡೊಂದಿಲ್ಲ. ಅಣ್ಣ ತಣ್ಣೀರು ಬಂತದಾಗ್ಲಿ ಬಲಿ, ತಣ್ಣೀರು ಬಂತಣ್ಣ. ಕಟೀಲು ಕಿನ್ನುಗೋಳಿ ಪ್ರಖ್ಯಾತ ಪ್ರಣೀತ್ ಶೆಟ್ಟರ್ನೆಲ್ಲ ವೀರ ಕರೀಟ್, ತಣ್ಣೀರು ಪಂತ ಕುತ್ಕೋಳಿ ದಿವಂಗತ ಸೋಮಪ್ಪ ಸಾಲಿ ಅಂಡ್ರನ ರಡನ ಮಧ್ಯದಲ್ಲಿ ವಿಕ್ರಮ ಕರೀಟ್. ನೆತಬೆರಿಕೆ ಶ್ರೀ ಭದ್ರಕಾಳಿ ಪಡುಕುಡೂರ್ದಾಗಲ ಹೊಕ್ಕಾಡಿಗೋಳಿ ಮೇಲಿನ ಕೆಪಾಡಿ ಬರ್ಕೆ. ನಮ್ಮ ಈ ನಿಬಿನ್ಯರಾದ ನಮ್ಮೊಟ್ಟಿಗೆ ಈ ಪೊರ್ತುಗು ಮಹೇಶ ಮರ್ದಿನಿ ಕಂಬಳ ಸಮಿತಿ ಸೇರಿದ ಚಿತ್ರ ಮಾತ ಕಂಬಳ ಅಭಿಮಾನ. ಕಟೀಲ್ ಕಿನ್ನುಗೋಳಿ ಪ್ರಖ್ಯಾತ ಪ್ರಣೀತ್ ಶೆಟ್ಟರ್ನೆಲ್ಲ ವೀರ ಕರೆಕ್ಟ್, ತಣ್ಣೀರು ಪಂತ ಕುತ್ಕೋಳಿ ದಿವಂಗತ ಸೋಮಪ್ಪ ಸಾಲಿ ಅಂಡ್ರನ ರಡನ ಮರದಲ್ಲೂ ವಿಕ್ರಮ ಕರೆಕ್ಟ್. ಅಣ್ಣ ನೆತ್ತ ಬಿರಿತ ಸಾಲಿಗೆ ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆದಾಗಲ ಬಲೆ ಪಡುಕುಡೂರ್ದಾಗಲ ಕರೆಕ್ಟ್ ಉಳ್ಳಿರಿ. ಮಿಜಾರು ಹರಿಬಿನಾಕ್ಷಿ ದೊಡ್ಡದಾಗಲ್ಲ ಕಜಕರ್ದಾಗಲ ತಾರವಳು. ಅಣ್ಣ ಹೊಕ್ಕಾಡಿಗೋಳಿ ತಗೋ ಬರ್ತಾರ. ಹಲೋ ಕಟೀಲು ಕಿನ್ನುಗೋಳಿದಾಗಲಿ ವೀರ ಕರೆಕ್ಟ್, ತಣ್ಣೀರು ಪಂತದ ಕುತ್ಕೋಳಿದಾಗಲೇ ವಿಕ್ರಮ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಕಟೀಲು ಕಿನ್ನುಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನೆರ್ಲು, ಕಟೀಲ್ ಕಿನ್ನುಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ 13.03 58 ವಿಕ್ರಮ ಕರೆತ. ಅಣ್ಣ ಹೊಕ್ಕಾಡಿಗೋಳಿ ಬಲ್ಲೆ ಕರೆತಲ್ಲ ಬಲ್ಲೆ. ಹಲೋ ಓ ಶ್ರೀ ಭದ್ರಕಾಳಿ ಪಡುಕುಡೂರ್ದಾಗಲ ಕರೆಕ್ಟ್ ಉಳ್ಳೇರಿ. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆದಾಗಲು ಬರೋಡು. ದಾದೆನ ಏತ್ ಪೊರ್ತುದುಮ್ ನಿಗ್ಲಿ ಪನ್ನೊಂದುಲ್ಲ ನಿಗಲ್ ದಾಯ ಕರೆಕ್ ಬರೊಂದುಜ್ಜಾರು ಸಾಲದಲ್ಲೂ ಕರೆಕದಾಯ ಬರ್ಪುಜ ಅರ್ಥ ಆಪುಜತಿ. ಈ ಪೊರ್ತುಗು ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರೇ, ನಿರ್ದೇಶಕರೇ, ಪಡುಬಿದ್ರಿ ಬಂಟರು ಸಂಘದ ಅಧ್ಯಕ್ಷರೇ, ಬೆಳಪು ಗ್ರಾಮ ಪಂಚಾಯತ್ ಸತತವಾದ ಜನನಾಯಕರಾದ ಎನ್ಮನೆ ಅವಧಿಡಿ ಗ್ರಾಮ ಪಂಚಾಯತ್ ಅಧಿಕಾರಿಯಾದ ಪುದರ್ ಪುಗಾರ್ತಿದ ಮೇಲಿನ ಕೇಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ರಡನ ಮರದಲ್ಲೂ ನಿಗಲ ಕರೆಕ್ ಬೈಜಾರು ಕಂಬಳ ಸಮಿತಿದ ಪರವಾದ ಎಲ್ಲೋ ಒಂಜಿ ಬಾಲ್ದಗ್ಲು ಬತ್ತ ಕಾತೊಂದುಲ್ಲೆರ್ ನಿಗಲೆನ್ ಪ್ರತಿ ನಿಮಿಷದಲ್ಲಿ ಬತ್ತ ನಿಗಲೆಗ್ ಸ್ಪರ್ಧೆ ಉಂಡು. ಮೇರೆಗೆ ಕಂಬಳ ಕೂಟದ ಯಜಮಾನಿಯರು ಈ ಪೊರ್ತುಗು ಶಾಲನ್ನು ಪಾಡ್ದು ರಶ್ಮಿ ಶೆಟ್ಟರ್ ಮೋಕೆಡೆ ಎದುಕೊನಡು ಬಣ್ಣದ ಭಿನ್ನಯ ಮಾಲ್ತೊಂದುಲ್ಲೆ. ದಾದ ಒಂಜಿ ವಿಶಾಲ ತೆರಿಪ ಉಜಾರು ನಿಗಲ್ ನಿಗಲಾತಿಗೆ ಉಲ್ಲಾರು ಎಲ್ಲೋ ಕರೆಕ್ಟ್ ಉಲ್ಲ ಕಾರ್ಯಕಾಲಿ ಒಂದುಂಡು ಸ್ಪರ್ಧೆ ಒಂದಿಜ್ಜಿ. ಹಲೋ ಓ ಅಲ್ಪ ಸಂಘಟಕ ಇರ್ತಾರೆ ನಾನು ಒಂದು ಕೇಳನೆ ಏನ ಮಲ್ಪುಣ ಕೇಳನೆ ಈ ಬರ್ತು ಕೊಂಚ ಕಾರ್ಯಕಾರಿ ಪುಷ್ಪರಾಜ್ ನಿಗಲ ಹೊಕ್ಕಡೆಗಳು ನಿಗಲ ಹೋಲೆನ ಬೇಗ ಬಾರೆ ಬುಧ ಬಾರೆ ಕಂಬಳ ಕೂಟದ ಹೊಕ್ಕಡೆಗಳು ತಗ್ಲು ಬರೋದಿಲ್ಲ. ಚಿತ್ತರಂಜನ್ ಭಂಡಾರಿ ಐಕಾಳ ನಮ್ಮ ಲೆಪ್ಪುದ ಬಿನ್ನೆರಾದ ಈ ಲೇಸಡಿ ನಮ್ಮಪ್ಪ ಜತೆಯಾತೆರೆ ಮೇರಣೆ ಸೇರ್ದ ಚಿತ್ರ ಮಾತನ್ನಲ ಪರವಾದ ಕಂಬಳ ಕೂಟದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಅಣ್ಣ ಮಿಜಾರ್ದಾಗಲ್ಲ ಕಜಕರ್ದಾಗಲುಲ್ಲರ ಮಿಜಾರ್ದಾಗಲ್ಲ ಕಜಕರ್ದಾಗಲಿ ಅಣ್ಣ ಬಲೆ ಮಿಜಾರ್ದಾಗಲ್ಲ ಕಜಕರ್ದಾಗಲಿ ಬಲೆ. ಅಣ್ಣ ಮಿಜಾರ್ದಾಗಲ್ಲ ಕಜಕರ್ದಾಗ ಗಂತ ಬಲೆ. ಅಣ್ಣ ಬಾಳ ಸ್ವರಪರ ಚಾವಡಿದಾಗಲ ಬೋಳಿಯಾರು ತಾರಿಪಟ್ಟಿದಾಗಲೂ ಇಲ್ಲ ನಮ್ಮಲ್ಲಿ ಬೋಳಿಯಾರದಾಗಲಿ. ಹಲೋ ಓಬೋ 34 ಸಾಲು. ಹಾವು ಬಾಳ ಸ್ವರಪರ ಚಾವಡಿ ಸದಾಶಿವ ಶೆಟ್ಟಿನಲ್ಲಿ ವೀರ ಕರೆಕ್ಟ್, ಬೋಳಿಯಾರು ತಾರಿಪಾಡಿ ಕಾಂತನ್ನ ಸದಾಶಿವ ಭಂಡಾರನಲ್ಲಿ ವಿಕ್ರಮ ಕರೆಕ್ಟ್. ಅಣ್ಣ ನಾವರದ ಮಲ್ಲ ವಿಭಾಗದಾಗ್ಲಿ ಕಡತ್ತಾರತ್ನಾಗ್ಲಿ ಬಲ್ಲೆಣ್ಣ. ಅಣ್ಣ ಸಿದ್ಧಕಟ್ಟ ಕರ್ಪಗೌಡದಾಗ್ಲಿ ಬಲ್ಲಿ, ಸಿದ್ಧಕಟ್ಟ ಕರ್ಪಗೌಡದಾಗ್ಲೂ ಉಳ್ಳಾರ ಬಲ್ಲೆ, ಪುತ್ರೋಡದಾಗ್ಲಿ ಕರೆಕ್ಟ್ ಉಳ್ಳಿರಿ, ಸಿದ್ಧಕಟ್ಟ ಕರ್ಪಗೌಡದಾಗ್ಲೂ ಬರೋಡು. ಹಲೋ ಓ ನಾನೊಂದು ಎಡ್ಮ ಸಾಲ ಮಾತ್ರ ಬಾಕಿ ಇಪ್ಪನು. ಎಡ್ಮ ಸಾಲದ ಬೆರಿಕೆ ನಾವರದ ಮಲ ವಿಭಾಗದಾಗಲ ನನ್ನ ಕರಕ ಜಪರ್ನಿಗೆ ತಯಾರಾದಿಪ್ಪಡು. ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ ಮಾತೆಲ್ಲ ತಯಾರಿಪಡು, ನೀವು ತಡಮಲ ಬರಬಲ್ಲಿ. ಇತ್ತ 34ನೇ ಸಾಲವೇ ಸರ್. ಅಣ್ಣ ಅವರಿ ವಾಲಂಟಿಯರ್ ಬಲ್ಲೆ ಇಡಿ ಮಂಜಟ್ಟಿದ್ದಾರೆ. ಬರ್ತಾರೆ. ಬಾಳ ಸ್ವರಪರ ಚಾವಡಿದಾಗಲೇ ವೀರ ಕರೆಕ್ಟ್, ಬೋಳ್ಯಾರು ತಾರಿಪಾಡಿದಾಗಲೇ ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ, ವೀರ ಕರೆತ್ತ. ಆಹಾ ಅಣ್ಣ ಮೆಲ್ಲ ಮೆಲ್ಲ ಅಡೆಗೆ ಅಡೆಗೆ ಪಿರಮಲ್ಪಲೇನ ಎದುರು ಪೊಲಿ ಎದುರು ಪೋದು ಒಂದು ಅಡೆಗೆ ಪಿರಮಲ್ಪಲಿ. ಶ್ರೀ ಭದ್ರಕಾಳಿ ವೀರ ಕರೆತ ಬಾಳ ಸ್ವರಪರ ಚಾವಡಿ ಸದಾಶಿವ ಶೆಟ್ಟನ 13.19. ಶ್ರೀ ಭದ್ರಕಾಳಿ ಪಡುಕೊಡು ಯುವ ಬಾಂಧವರಿನಲ್ಲಿ ವಿಕ್ರಮ ಕರೀಟ್, ಹೊಕ್ಕಾಡಿಗೋಳಿ ಮೇಲಿನ ಕೆಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರ್ನ ರಡ ನಂಬರ್ದಲ್ಲಿ ವೀರ ಕರೀಟ್. ಒಂದು ನಿಮಿಷ ಬುಡ್ಪ ಹೊಡ್ಚಿ. ಸಿದ್ಧಕಟ್ಟ ಕರ್ಪೆಗೌಡದಾಗ ಬರ್ತಾರ. ಬುಡ್ಬಲ್ಲ ಅವೇ. ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವರಿನಲ್ಲೂ ವೀರ ವಿಕ್ರಮ ಕರೆಕ್ಟ್, ಹೊಕ್ಕಾಡಿಗೋಲಿ ಮೇಳಿನ ಕೇಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಅಣ್ಣ ನೆತ್ತಿ ಬೆರಿಕೆ ಬಿಜಾರು ಹರಿಮಿನಾಕ್ಷಿ ದೊಡ್ಡದಾಗಲ್ಲ ಕಜಕರ್ದಾಗಲ್ತಾರ ಅವರು. ಅಣ್ಣ ಕಜಕರ್ದಾಗ್ಲಾರ ಕಜಕರ್ದಾಗ್ಲಿ ಬರ್ತಾರೆ ಬರ್ತಾರೆ. ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವರಿನಲ್ಲಿ ವಿಕ್ರಮ ಕರೆಕ್ಟ್, ಹೊಕ್ಕಾಡಿಗೋಲಿ ಮೇಲಿನ ಕೇಪಾಡಿ ಬರ್ಕೆ ಬಾಬು ವಸಂತ ಪೂಜಾರನ ರಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವರನ್ನ, ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವರನ್ನ 12.772, 13.91 ವೀರ ಕರೆತ್ತ. ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡಮರದಲ್ಲಿ ವಿಕ್ರಮ ಕರೆಕ್ಟ್, ಕಜಕಾರು ಕೋಲ್ದಬೈಲು ಯತೀಶ್ ಅಮಿತಾ ಯಶ್ವಿತರ್ನೆಲ್ಲೂ ವೀರ ಕರೆಕ್ಟ್. ನೆನಪಕಲ್ಲಿ ನೆನಪಕಲ್ಲಿ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡನಂಬರದಲ್ಲಿ ವಿಕ್ರಮ ಕರೆಕ್ಟ್, ಕಜಕಾರು ಕೇಲ್ದಬೈಲು ಯತೀಶ್ ಅಮಿತಾ ಯಶ್ವಿತರ್ನೆಲ್ಲೂ ವೀರ ಕರೆಕ್ಟ್. అయితే ಬೆರಿಕ ಕುಕ್ಕಿಪಾಡಿ ಏರೋಡಿದಾಗೆಲ್ಲ ಮುರದ ಮೇಲೆ ತಗಲ್ತಾರ ಅವರು. అయితే ಬೆರಿಕ ಮೊಗರು ಗೊತ್ತದಾಗಲ್ಲ ವಾಲ್ಪಾಡಿ ಹಾಲಜಿ ತಗಲ್ತಾರ ಅವರು. ಉಂತಲ್ಲ ಉಂತಲ್ಲ ಉಂತ ಸರಿ ಮಲ್ಪಲಿ. ಐಟೆ ಪೋಡ್ಚೆ ಐಟೆ ಪೋಡ್ಚೆ ಮಿತ್ತಿರು ಪುಲಿ. ಮಿಜಾರು ಹರಿ ಮೀನಾಕ್ಷಿ ತೋಟದಾಗಲೇ ವಿಕ್ರಮ ಕರೆಕ್ಟ್, ಕಜಕಾರು ಕೇಲ್ದ ಬೈಲ್ದಾಗಲೇ ವೀರ ಕರೆಕ್ಟ್. ಬರ್ತಾರೆ ಬುಡ್ತಾರೆ. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ಕಜಕಾರು ಕೇಲ್ದ ಬೈಲು ಯತೀಶ್ ಅಮಿತಾ ಎಸ್ ವಿತರ್ನೆರ್ಲೋ ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಬಿ 12.92 16.84 ವೀರ ಕರೆತ. ಅಣ್ಣ ಸಿದ್ದಕಟ್ಟೆ ಬೋರೋಟದಾಗಲ್ಲ ಏನೇ ಕಲ್ದಾಗಲಿ ಬಲಿ, ಸಿದ್ದಕಟ್ಟೆ ಬೋರೋಟದಾಗಲ್ಲ ಏನೇ ಕಲ್ದಾಗಲಿ ಬಲೆ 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 ಬಲೆ. ಸತೀಶ್ ಅಣ್ಣ ಓಣ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟರ್ ಚಾವಡಿ ನಮ್ಮಪ್ಪ ಉಲ್ಲೇರಿ. ಈ ಪೊರ್ತುಗು ಈ ಲೇಸಿಗೆ ಅಡ್ಡಪ್ಪದ ನುಡಿ ಬಾಮೇರೆ ಅರೇನೆ ಪಾತೆರದ ಕಟ್ಟೆಗೆ ಮೋಕೆಡೆ ಎದುಕೊನೊಂದುಲ್ಲೆ. 35 ಸಲವೇ ಅವು. ಮಹೇಶ ಮರ್ದಿನಿ ಕಂಬಳ ಸಮಿತಿ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಮಗರು ಗೊತ್ತದಾಗಲ್ಲ ವಾಲ್ಪಾಡಿ ಹಾಲಜದಾಗಲಿ ಕಂಬಳದ ಈ ಒಂಜಿ ಬಾರಿ ಪೊರ್ಲುದ ಕಂಬಳ ಕೂಡೋಡು ಒಂಜಿ ಐತಿಹಾಸಿಕ ವಾಯನಂಚಿನ ಇತಿಹಾಸ ಪ್ರಸಿದ್ಧ ವಾಯನಂಚಿನ ಈ ಕಂಬಳೋಡು ಉಪಸ್ಥಿತರು ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಆತ್ಮೀಯ ಮಿತ್ರ ಕಾರ್ಯಾಧ್ಯಕ್ಷರಾಯನಂಚಿನ ನಮ್ಮ ಚಿತ್ತರಂಜನ್ ಭಂಡಾರ್ಲೆ ವೇದಿಕೆ ಉಪ್ಪುನಂಚಿನ ಈ ಕಂಬಳ ಸಮಿತಿದ ಮಾತ ಹಿರಿಯ ಕಿರಿಯ ಪದಾಧಿಕಾರಿನಕುಲೆ ಕಂಬಳಾಭಿಮಾನಿಲೆ ಕಂಬಳದ ಈ ಒಂಜಿ ಕೂಟೋ ಬೈದಂಚಿನ ಮಾತ ಎರುತ್ತ ಯಜಮಾನನಕುಲೆ ತೀರ್ಪುಗಾರನಕುಲೆ ಏರು ಗಿಡವನಕುಲೆ ಮಾದಾ ಬಡುಪಿನಕುಲು ಅಂಚನೆ ಮಾತ ಚಾಕ್ರಿ ವರ್ಗದಕುಲು ಮಗಳನ್ನು ಪೂರ ಸ್ವಾಗತಿಸೋ ಒಂದು ನಮ್ಮ ಈ ಮಹೇಶಮರ್ದಿನಿ ಒಕ್ಕಾಡಿಗೋಳಿ ಕಂಬಳ ಒಂದು ದೇವೇರ್ನ ಕಂಬಳ ಅಣ್ಣ ಸಿದ್ದಕಟ್ಟೆ ಕರ್ಪಗೋಡದಕ್ಕೂ ಬರ್ತಾರ ಪಿರಾಕದ ಕಂಬಳ ಕಂಬಳ ಕೂಟೋಡು ಬರ್ತಾರೆ. ಸಿದ್ದಕಟ್ಟೆ ಬೊಗರೊಟ್ಟು ವಿಶ್ವನಿಲ ವಿಶ್ವ ಶೆಟ್ಟರ್ನೆರ್ಲೋ ವಿಕ್ರಮ ಕರೆಕ್ಟ್, ಏನಕಲ್ಲು ಸುಶಾಂತ್ ಕರುಣಾಕರ್ ನೆರ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಸಿದ್ದಕಟ್ಟೆ ಬೊಗರೊಟ್ಟು ವಿಶ್ವನಿಲಯ ವಿಶ್ವಜಿತ್ ಶೆಟ್ಟರ್ ನೆರ್ಲು 13.07 14.29 ವೀರ ಕರೆತ. ಮೊಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರಿ, ವಾಲ್ಪಾಡಿ ಹಾಲಾಜಿ ಲೂಸ್ ಲಾರೆನ್ಸ್ ಅಲ್ಲಾಂಡ್ರನ್ನ ಎರಡನೇ ನಂಬರ್ದಲ್ಲಿ ವೀರ ಕರಿ. ಅಂಚನೆ ಮುಲ್ತ ಹಿರಿಯರ್ ನಕಲು ಪೂರ ಬಾರಿ ಉಮೇದಡಿ ಕಂಬಳನು ಒಂಜಿ ಮಾತೆರ್ಲ ಸೇರ್ದು ಮಾತ ದಾನಿಲ್ ನಕಲ್ನ ಸಾಕಾರುಡು ಕಂಬಳ ಮಲ್ತೊಂದುಲ್ಲೇರಿ. ಈ ಕಂಬಳ ಯಶಸ್ವಿ ಅವಡೊಂದು ಹಾರೈಕೆ ಮಲ್ತೊಂದು ನಮ್ಮ ಕಂಬಳೋಡು ನಿಗುಲು ಮಾತೆರ್ಲ ತೂವೊಂದುಲ್ಲರಿ. ಈ ಕಂಬಳ ನಮ್ಮ ಅಂತಾರಾಷ್ಟ್ರೀಯ ಮನ್ನಣೆ ತಿಕ್ಕೊಂದುಂಡು ಟಿವಿದ ಮುಖಾಂತರ ಮೊಗರುಗುತ್ತು ನಿತಿನ್ ಡಿವನ್ ರೈಕಲ್ ಒಂಜಿ ನಂಬರ್ ವಿಕ್ರಮಕರೆ, ವಾಲ್ಪಾಡ್ ಹಾಲಾಜ ಲಾರೆನ್ಸ್ ಲೂಯಿಸ್ ಸಲ್ದಾನೆರ್ನ ಎರಡನೇ ನಂಬರ್ದಲ್ಲಿ ವೀರಕರೆ. ಯಾವ್ಜಿ ಅನಗತ್ಯ ಕಂಬಳನು ವಿಳಂಬ ಮಲ್ಪುನು ನಾವೆರದ ಎಲ್ಲಿಯೂ ಬಗಡು ಭಾಗವಹಿಸನ್ನು 85 ಜತೆಯಲ್ಲಿ ಸುರುತ ಸುತ್ತದ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರೊಂದುಲ್ಲೇರಿ. 22ನೇ ಸಾಲದ ಸ್ಪರ್ಧೆಗೆ ಮೊಗರು ಗುತ್ತದಾಗಲು ವಾಲ್ಪಾಡಿ ಹಾಲಾಜ ಪೂರ ಈ ಕಾನೂನಿಗೂ ವಿರುದ್ಧ ಆಪುಂಡು. ಯಾಕಡೆ ನಮ್ಮ ಅನೇಕ ಅಧಿಕಾರಿನಕುಲು ಅಲೆ ವಿಕ್ರಮ ಕರೆಟ್ ಮೊಗರು ಗುತ್ತದಾಗಲಿ ವೀರ ಕರೆಟ್ ವಾಲ್ಪಾಡಿ ಹಾಲಾಜದಾಗಲೇ. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮೊಗರು ಗುತ್ತು ನೈತಿನ್ ದಿವಿನ್ ರೇಖಲ್ ಒಂಜಿನೇ ನಂಬರ್ ದೇರ್ಲು 12.07. 14.22 12.07 14.22. ಕುಕ್ಕಿಪಾಡಿದಾಗಲ ಮರದ ಮೇಲೆ ಬಲೆ. ನಮ್ಮ ಕುಕ್ಕಿಪಾಡಿದಾಗಲ ಮರದ ಮೇಲೆ ಬಲೆ. ಪಲಾಯ್ದ ಕುಕ್ಕಿಪಾಡಿ ಏರೋಡಿ ಜಾರ್ಜ್ ಡಿಕುನ್ನರ್ ನೆಲೆ ವೀರಕರಿ. ಮುರದ ಮೇಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮಕರಿ. ಮುರದ ಮೇಲು ದೇವಿಕ ನಿಲಯ ನಾಗರಾಜ್ ಶೆಟ್ಟರ್ ಒಂದನೇ ನಂಬರ್. ಒಕ್ಕಾಡಿ ಗೋಳಿ ಕಂಬ್ಳೋಡು ಸಮಯಕ್ಕೂ ಸರಿಯಾದ ಕಂಬಳ ಆತನಿಗೆ ಪಂಪಿನ ತೋಜಾದ ಕೊರಪಿನ ಮಾತ ಕೆಲಸ ನಿಗಲ್ನ ಪ್ರತಿ ವರಿ ಕಂಬಳದಲ್ಲ. ಇದು ತೀರ್ಪುಗಾರರಾದ ಪರವು, ಎರುತ ಯಜಮಾನರಾದ ಪರವು, ಗಿಡಪ್ಪನಾಯದ ಪರವು, ಮಾದಾಬುಡುಪಿನಾಯದ ಪರವು, ಪ್ರತಿ ವರಿಯಾಗಲ ಜವಾಬ್ದಾರಿ ಕೊಡ್ತಾ. ಪ್ರತಿ ವರಿಯಾಗಲ ಇದು ಮಾದಾಬುಡುಪಿನಟ್ಟು ದಾಮುನು ಆಯ್ತ ನಾಯಕತ್ವವನ್ನು ಕೊಡ್ತಾ. ಏರು ಗಿಡವನೆಟ್ಟು ಆಯ್ಕೆ ವರಿಯಾದ ನಾಯಕತ್ವ ಕೊಡ್ತಾ. ತೀರ್ಪುಗಾರ ವಿಜಯಕುಮಾರ್ ಕಂಗೆ ನಾಯಕತ್ವವನ್ನು ಕೊಡ್ತಾ. ನಿಗುಲ್ ಮಾತೆಲ್ಲ ಸೇರಂಡ ಈ ಕೂಟ ಯಶಸ್ವಿ ಆಪುಂಡು. ಯಾಕಡೆ ವೇದಿಕದ ಮಿತ್ತು ಕುದೊಂದು ನಮ್ಮ ಪಶುಸಂಗೋಪನಾ ಅಧಿಕಾರಿ ಪಂಡರಿಗೆ ಈ ರೀತಿ ನಿಕಲು ಎರುಕು ಹಾಕಿಯಾರಡ ಒಂದು ನಿಗುಲು ಎರು ಗಿಡಪ್ಪನಗುಲು ಅಂತ ಆಲೋಚನೆ ಮಲ್ಪುಲೆ. ಕಂಬಳ ಒಂದು ಸೂರ್ಯ ಚಂದ್ರ ರೂಪನ ಮುಟ್ಟ ಈ ಕಂಬಳ ನಡಪಡು ಎಂಕೋಸ್ಕರ ರಶ್ಮಿತ್ಗೋಸ್ಕರ ಕಂಬಳ ನಡಪನತ್ತು. ಇದೇ ಕಂಬಳ ನಿರಂತರವಾದ ನಡಪಡುಂದಾಂಡ ನಮ್ಮ ಮಾತೆಲ್ಲ ಜಾಗೃತಿ. ಪೇಟದಗಳು ನಿತ್ಯ ಕೋರ್ಟ್ಗೂ ಒಂಜತ್ತರ ಒಂಜಿ ವಿವಾದವನ್ನು ಪಾಡೊಂದುಲ್ಲೇರಿ ಆಯ್ತಾ, ಕೋರ್ಟ್ಗೂ ಆಯ್ಕೆ ಆಯ್ತಾ ವಿಚಾರವನ್ನು ತೆರ್ಪೊಂದುಲ್ಲೇರಿ. ನಿಕುಲು ಈ ಕಂಬಳನು ಒಂದು ಮೋಜಿ ಮಸ್ತಿಗೋಸ್ಕರ ನಡಪುಲೆಕ್ಕ ವ್ಯವಸ್ಥೆ ಅತ್ತು. ಈ ಕಂಬಳ ನಮ್ಮ ಹಿರಿಯರು ಮಲ್ದಿನಂಚಿನ ಕಂಬಳ, ಅವನು ಒರಿಪಾವನಂಚಿನ ಜವಾಬ್ದಾರಿ ನಮ್ಮ ಮಾತೆರ್ನಲ್ಲ ಉಂಡು. ಎಂಕುಲು ಓಲ ಒಂಜಿ ಕಾನೂನನ್ನು ರೂಪಿಸಾಂಡ ಅವು ನಿಕುಲ್ನ ಎಡ್ಡೆಗೋಸ್ಕರ ರೂಪಿಸವನು. ಎರೆಗಲ ಎಂಕಲ್ನ ವೈಯಕ್ತಿಕ ದಾಲ ಕಂಬಳಗ ಒವ್ವೇ ವಿಚಾರವುಳ್ಳ ವಿವಾದಜ್ಜಿ ಇದು ನಿಕುಲಾಯ್ಕ್ ಪೂರಕವಾದ ಸ್ಪಂದನ ಕೊರ್ಜರಂದಾಂಡ ಕಂಬಳ ದುಂಬದ ದಿನೊಟ್ಟು ನಂಗೆ ಕಂಬಳಗು ತೂಗುಗತ್ತಿ ಮಾನ್ಯ ನ್ಯಾಯಾಲಯದ ಮೂಲಕ ಬೂರ್ನೆಕ್ ಹೂವೇ ಆತಂಕ ಇಜ್ಜಿ ನಿಕುಲಾಯ್ಕ್ ಜಾಗೃತಿ ಮಲ್ತೊನ್ಲೆಂದು ಈ ಸಂದರ್ಭ ಪದೊಂದು ನಮ್ಮ ರಶ್ಮಿ ಶೆಟ್ಟರ್ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದಲ್ಲ ಕೆಲಸ ಮಲ್ತೊಂದುಲ್ಲೇರಿ. ಆರು ಒಂಜಿ ಹಿರಿಯ ಕಂಬಳದ ಬಗ್ಗೆ ಅಪಾರವಾಯಿನಂಚಿನ ಒಂಜಿ ಉತ್ಸಾಹ ಇತ್ತಿನಂಚಿನಾರು ಯುವಕೆ. ಇನಿ ಕಂಬಳೋಡು ಆರ್ನ ವಿಚಾರ ಅನೇಕ ರೀತಿಯ ಮಾರ್ಗದರ್ಶನ ಈ ಕಂಬಳ ಸಮಿತಿಡು ಆರ್ಲ ಒರಿ ಪ್ರಮುಖ అయినದೋಸ್ಕರ ಈ ಕಂಬಳ ಇದು ಒಕ್ಕಾಡಿಗೋಳಿದ ಕಂಬಳ ಕುಕ್ಕಿಪಾಡಿ ವರಡಿದಾಗಲಿ ವೀರ ಕರೆಟೆ ಮುರದ ಮೊದಲು ದೇವಕ ನಿಲಯದಾಗಲಿ ವಿಕ್ರಮ ಕರೆಟೆ. ಜೈ ಕಂಬಳ. ವೀರ ಕರೆತೆ ವೀರ ಕರೆತೆ ಕುಕ್ಕಿಪಾಡಿ ಬರಡು ಜಾರ್ಜ್ ಡಿಕೋಣ ನೆರಳು 12.88 14.58. ಹಲೋ, ನನ್ನ ನಾವೇರ್ದ ಎಲ್ಲಿ ಒಬ್ಬಗಡೆ 5 ಸಾಲ ಮಾತ್ರ ಬಾಕಿ ಅದೇ. ಒಂಜಿ ಮಿನಿಟ್ ವಿದ್ಯಾರೆ. ಹಾ ಪಲ್ಲೆ. ಅಣ್ಣ ಪೆರಿಂಜಿ ಮೆತ್ತೊಟ್ಟದಾಗಲ ಬರಮೇಲ್ದಾಗಲ ಕುಕ್ಕೆಡಿದಾಗಲಿ. ಡಾಕ್ಟರ್ ದೇವಪ್ರಸಾದ್ ಮೆರ್ನ ಪಾತ್ರೆಗೆ ಮೌಕ್ಯದ ಸೊಲ್ಮೆಲನೆ ಇಬ್ಬರ್ತಗು ಸಂದಾಯ ಮೊಲ್ತೊಂದು. ನಾವೇರ್ದ ಎಲ್ಲಿ ವಿಭಾಗಡ 5 ಸಾಲ ಮಾತ್ರ ಬಾಕಿ. 5 ಸಾಲದ ಬೇರೆ ನಾವೇರ್ದ ಮಲ್ಲೆಲ್ಲ ಯಜಮಾನರಾಗಲೇ. ಒಂಜಿ ಮಿನಿಟ್ ವಿದ್ಯಾರೆ. ಹಾ ಮೂಲು 4 ಜನ 42ನೇ ಸಾಲು 42. ಪಿತ್ರೋಡಿ ಕಲಾಬೈಲು ಧೃತಿ ಚೇತನ್ ಸುವರ್ಣ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಸಿದ್ದಕಟ್ಟ ಕರ್ಪಗೌಡ ಸುರೇಂದ್ರ ಎನ್ ಪೂಜಾರ್ನ 2 ನಂಬರ್ದಲ್ಲಿ ವೀರ ಕರೆಟ್. ಸಿದ್ದಕಟ್ಟ ಕರ್ಪಗೌಡದಾಗಲಿಗೆ ವೀರ ಕರೆ, ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲಿಗೆ ವಿಕ್ರಮ ಕರೆ. ಅಣ್ಣ ನಾವೇರ್ದ ಮಲ್ಲೆಲ್ಲ ಯಜಮಾನರಾಗಲೇ. ನಾವೇರ್ದ ಎಲ್ಲಿ ವಿಭಾಗ ನನ್ನ 5 ಸಾಲ ಮಾತ್ರ ಬಾಕಿ ಇಪ್ಪನು. ಕೊಂಬುಕೇನೊಂದುಂಡು ತಯಾರಾವರೊಂದು ಉಲ್ಲೇರಂತ ತೋಜೋಡು. ವಿದ್ಯಾರೆ ಪಲ್ಲೆ ಎಕಡು ಮುಟ್ಟ ಸಾಲದಿಲ್ಲ ಬತ್ತ ಜತಿ ಅಂದೆ ಇತ್ತ ಎಂಕುಲು ಗುಡ್ಪ ಎಂಕುಲು ಗುಡ್ಪ ಪಂಡ IT ಇಪ್ಪುನಗಲೆ ಗಮ್ಮತ್ತು ಗೊತ್ತುಂಡೆ ಅವು ಗೊತ್ತಾಂಡು ಬಲ್ಲುದೈಕ್ ಮತ್ತೆ ಪೋರ ಉಂಡು ಅಗಲೆ ಇತ್ತೆ ನನ್ನ ಅರ್ಜೆಂಟ್ ಉಂಡು ನನ್ನ ಅರ್ಜೆಂಟ್ ಉಂಡು ಅಂದ ಅಂದ ಚೂರು ಉಂತಲೆ ಉಂತಲೆ ಉಂತದ ಗಟ್ಟಿ ಮಲ್ಪಲೆ ಅಡಿಗೆ. ಈ ಕಂಬಳ ಅತ್ಯಂತ ಯಶಸ್ಸುಡು ನಡಪುನಲ್ಪ ಬರ್ಪುನಂಚಿತ್ತನ ಕಂಬಳ ಅಭಿಮಾನಿಲೆಗ್ ವ್ಯವಸ್ಥಿತವಾಯಿನಂಚಿತ್ತನ ಗಾಡಿದ ಪಾರ್ಕಿಂಗ್ ವ್ಯವಸ್ಥೆ ಪೂರಕವಾದ 4 ಗಂಟೆ ಇರದ ಬೊಕ್ಕ ಬೇತೆ ಬೇತೆ ತಂಡಲು ಜವಾಬ್ದಾರಿಕೆಯನ್ನು ಕೊಡ್ತಾ ದಯಮಲ್ತದ ಗಮನಿಸಾಲೆ. 4 ಗಂಟೆ ಇರ್ದು 5 ಗಂಟೆ ಮುಟ್ಟ ಎಸ್ ಕೆ ಫ್ರೆಂಡ್ಸ್ ನೀರ ಪಲ್ಕೆ ಅಕಲು ತಯಾರಾವಡು ನಿಕಳ ವಿನಂತಿ ಮಲ್ತೊಂದುಲ್ಲ. ಅಲ್ಲೇ ಪಿತ್ರೋಡಿ ಕಲಾಯಿಬೈಲ್ ಧೃತಿ ಚೇತನ್ ಸುವರ್ಣರ್ನೆಲ್ಲ ವಿಕ್ರಮ ಕರೆಕ್ಟ್, ಸಿದ್ದಕಟ್ಟ ಕರ್ಪಗಡು ಸುರೇಂದ್ರಯನ್ ಪೂಜಾರಣೆಯರ್ಲು ವೀರ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆಟ್ ಬತ್ತನ ಸಿದ್ದಕಟ್ಟ ಕರ್ಪಗೌಡ ಸುರೇಂದ್ರ ಎನ್ ಪೂಜಾರಣೆ ರಡ್ನೇ ನಂಬರ್ ದೇರ್ಲು 13 11 13 20. ಅಣ್ಣ ಬರ ಮೇಲೆ ಕುಕ್ಕೆ ಅಣ್ಣ ಬರ ಮೇಲೆ ಕುಕ್ಕೆ ಬಲಿ 4 ಗಂಟೆ ಅಣ್ಣ ಬರ ಮೇಲೆ ಕುಕ್ಕೆ ಅಕುಲು ದಯಮಲ್ತದ ಮುಲ್ಪ ಬರೋಡ ಬಾಣದ ವಿನಂತಿ ಮಲ್ತೊಂದುಲ್ಲ ನಿಕಲ್ನ ಉಪಸ್ಥಿತಿನ ಬರ ಮೇಲೆ 5 ಗಂಟೆ 6 ಗಂಟೆ ಮುಟ್ಟ ಮಂಜುನಾಥೇಶ್ವರ ಪಾಣಿಮೇರು 6 ಗಂಟೆ 7 ಗಂಟೆ ಮುಟ್ಟ ಸಂಗಮ್ ಫ್ರೆಂಡ್ಸ್ ಐತೇರಿ ಅಣ್ಣ ಬರ ಮೇಲೆ ಕುಕ್ಕೆ 7 ಗಂಟೆ 8 ಗಂಟೆ ಮುಟ್ಟ ಕೆಲವರಿಗೆ ಆಗಲಿ ಪತ್ತದ ಏರು ಏರ್ನಂದ್ಲ ಗೊತ್ತಿಜ ಒಂದಿತ್ತು ಅಂಚೆನೆ ಅಣ್ಣ ಬರ ಮೇಲೆ ಕುಕ್ಕೆ ಉಳ್ಳಾರ ನೆಟ 8 ಗಂಟೆ 9 ಗಂಟೆ ಮುಟ್ಟ ಮಹಿಷಮರ್ದಿನಿ ಭಜನಾ ಮಂಡಳಿ ಪೂಂಜಾ ಅಬ್ಬಳೆ ಅವನ ಕಲ್ಲಿಗೆ ಪಚ್ಚ ನಾಟಕದಾಗ ಲೊರೋಟದಾಗ ಬಲೆ ಪಣ್ಣ ಆಗ ಲೊರೆಟೋಲ ಕಲ್ಲಿಗೆ ಪಚ್ಚ ನಾಟಕದ ರಡ್ಡು ಪಾಲ್ದಾಗ ಉಲ್ಲೇರ ಅಣ್ಣ ಬರ ಮೇಲೆ ಕುಕ್ಕೆಡಿದಾಗಲಿ ಬೆರಿಂಜದಾಗಲಿ ಕರೆಕ್ಟ್ ಉಲ್ಲೇರಿ ಬರ ಮೇಲೆ ಕುಕ್ಕೆಡಿದಾಗಲಿ ದಾನ ಕತೆ ಬರ ಮೇಲೆ ಕುಕ್ಕೆಡಿ ಕುಂದಡ ಬೆಟ್ಟು ಜಯ ಪೂಜಾರು ಇರ್ನ ಎದುರ್ದ ಸಾಲದ ಇರ್ಲು ಕರೆಕ್ಟ್ ಉಲ್ಲ ಇರ್ಗ್ ಜಾರಿಗಣ್ಣ ಇತ್ತೆ 32 ಮನೆ ಸಾಲವೇ ಆವಿ ಕಲ್ಲಿಗೆ ಪಚ್ಚ ನಾಟಕ ನಟ್ಟಿಲು ಗೊತ್ತು ಅಶೋಕ್ ಪೂಜಾರ್ನ ರಡ ನಂಬರ್ದಲ್ಲಿ ವೀರ ಕರಿ ಲೊರೋಟೋ ಡೆಮೇಜಾಲು ರೋಲನ್ ಮ್ಯಾನೇಜರ್ ನೆಲು ವಿಕ್ರಮ ಕರಿ ವಿಕ್ರಮ ಕರೆ ಲೊರೆಟೋ ಡೆಮೇಜಾಲು ಲೋಹನ್ ಮ್ಯಾನೇಜರ್ಗೆ ವೀರ ಕರೆ ಕಳ್ಳಿಗೆ ಪ್ರಸ್ತುತ ಗೌರವ ಸಲಹೆಗಾರ ಚಿತ್ತನ ಗೌರವಾನ್ವಿತ ಪಿ ಆರ್ ಶೆಟ್ರ್ ದಯಮಲ್ತದ ಮಿತ್ತಚ್ಚಾವಡಿಗೆ ಬರಡು ಬಣ್ಣದ ಹಿರೇನು ಬಾರಿ ಮೋಕೆಡೆ ಲೆತ್ತು ಕೊಂಡಾಡುದಿಲ್ಲ. ಪಿ ಆರ್ ಶೆಟ್ರ್ ದಯಮಲ್ತದ ಮಿತ್ತಚ್ಚಾವಡಿಗೆ ಬರಡು ಒಂದು ಇರ್ಡ ಭಿನ್ನಾಯನ ಮಲ್ತೊಂದುಲ್ಲ. ಓಣ ಉಂತಲೆ ಮಾರ್ರೆ ಉಂತದ ಚೂರು ಸರಿ ಮಲ್ಪಲೆ ಅಡಿಗೆ ಬರ್ತಾರೆ. ಅಲ್ಲೇ ಕಲ್ಲಿಗೆ ಪಚ್ಚ ನಡಕದಾಗಲಿ ವೀರ ಕರೆಟ್ ಲೊರೆಟ್ಟೋ ಡೆಮ್ಮೆಜಾಲ್ದಾಗಲಿ ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆತ್ತ ಕಳ್ಳಿಗೆ ಪಚ್ಚ ನಡ್ಕ ನಟ್ಟಿಲ್ ಗೊತ್ತು ಅಶೋಕ್ ಪೂಜಾರಣ್ಣ ರಡ್ನೇ ನಂಬರ್ದಲ್ಲೂ 13 07 13 38 37ನೇ ಸಾಲ. ಹಾ ಅಣ್ಣ ನಲ್ಲೂರು ಬಜುಗಳಿದಾಗಲ್ಲ ಬಾಳೆಪಟ್ಟ ಸಂಘದ ಬಲಿ ಪೆರಂಗಿ ಮಿತ್ತಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ್ ಕರೆ ಬರೆ ಮೇಲೆ ಕುಕ್ಕೇಡಿ ಕುಂಡದ ಬಿಟ್ಟು ಜಯ ಪೂಜಾರಿಗೆ ವೀರಕರೆ. ಅಣ್ಣ ನಾವೇರ್ದ ಮಲ್ಲ ಯಜಮಾನಗಳೇ ನಾವೇರ್ದ ಎಲ್ಲಿ ಬೇಕು ನನ್ನ 3 ಸಾಲ ಮಾತ್ರ ಬಾಕಿ ಪುನೋ ಕಡುತ್ತಾ ರತ್ನಗಲ ಮಂಜಟ್ಟಿಗೆ ಬರಡತ್ತ ಅಣ್ಣ ದಯದೀದು ನಾವೇರ್ದ ಮಲ್ಲ ಯಜಮಾನಗಲ್ ಬಲೆ ಅಂಚನೆ ಬ್ಯಾಂಡ್ ದಾಗಲೆ. ಅಣ್ಣ ಹೊಕ್ಕಾಡಿಗೋಳಿ 12 ಕಾವಲ್ದಾಗಲ ಮಾಳ ಹಂಚಿ ಹಂಚಿಬಿಟ್ಟದಾಗಲ ಬರೋಡು. ಒಂಚೂರು ಉಂತಾಲಿ, ಒಂಚೂರು ಗಟ್ಟಿ ಮಲ್ತು ಉಂತಾಲಿ. ಈ ಪೊರ್ತಗು ನಮ್ಮಪ್ಪ ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರು ಪ್ರಸ್ತುತ ಗೌರವ ಸಲಹೆಗಾರರ ದಿಪ್ಪುನಂಚಿತನ ಗೌರವಾನ್ವಿತ ಪಿ ಆರ್ ಶೆಟ್ರೇನೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡಿ ಎದ್ದುಕೊನೊಂದುಲ್ಲ. ಈ ಪೊರ್ತಗು ಅರೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ಶಾಲನ್ ಪಾರ್ದ ಮೋಕೆಡಿ ಎದ್ದುಕೊನೊಡು ಬಣದ ಭಿನ್ನಾಯನ ಮಲ್ತೊಂದುಲ್ಲ. ಅಣ್ಣ ಅಲ್ಪ ಮಂಜಿಟ್ಟೆ ತಲುಪದ ಗೇಟ್ ಪೆರಿಂಜ ಮಿತ್ತೊಟ್ಟು ತಗಲಿ ವಿಕ್ರಮ ಕರೆಟ್ಟೆ, ಬರಮೇಲು ಕುಕ್ಕೆ ಹಿಡಿದಾಗಲಿ ವೀರ ಕರೆಟ್ಟೆ. ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆಟ್ ಬತ್ತನ ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಾಯ ಪೂಜಾರನ ಒಂಜಿನೇ ನಂಬರ್ದಲ್ಲೂ 12:38 15:57. ಅಣ್ಣ ಅಲ್ಪ ಮಂಜಟ್ಟೆದಲ್ಪ ಮಿತ್ತು ಗೇಟ್ ಗೇಟ್ ಪಾಡ್ದನಲ್ಪ ನನ್ನ ಒಂತೆ ಕಂಬಳ ಸಮಿತಿದ ನಾವೆರ್ದ ಮಲ್ಲೇರ್ಲು ಗೌರವ ಸಲಹೆಗಾರರು ಮಂಜೊಟ್ಟೆಡೆ ಕರೆ ಸಮಿತಿದ ಬರಂದುಲ್ಲ. ಪೋಷಕರಾದ ನಿತ್ಯಾನಂದ ಪೂಜಾರಿ ಕೆತ್ತಲೆ ನಮ್ಮ ಒಟ್ಟುಗು ಜೊತೆಯಾತೀರಿ. ಮೆರೆಲ್ನಾಗಿ ಪರ್ತುಗು ಬಾರಿ ಮೋಕೆಡಿ ಎದುಕೊನೊಂದುಲ್ಲ. 32 40 ಹರ್ಷ ಯುವನ್ ಸುಂದರ್ ಶೆಟ್ಟರ್ ವಿಕ್ರಮ ಕರೆ, ಬಾಲೆಪಡಿ ಸಂಘ ಬಿ ಎಸ್ ಮೊಹಮ್ಮದ್ ಕುಂಜರ್ ನೆಲ್ಲು ವೀರಕರೆ. ವೀರಕರೆ ಬಾಲೆಪುಡಿ ದಾಖಲೆಗೆ ವಿಕ್ರಮಕರ ನಲ್ಲೂರು ಬಜಗಳಿಗೆ. ನೆತ ಬೇರೆ ಹೊಕ್ಕಾಡಿಗೋಳಿ 12 ಕಾವಲ್ ತಕಲ ಮಾಳ ಹಂಚಿ ಬಿಟ್ಟ ತಕಲ್ತಾರ ಅವಳು. ಅದೇ ಬೇರೆ ಹೊಣಲಿ ಬೇಲೆ ಭಂಡಾರ ಮನೆ ತಕಲ ಹೊಕ್ಕಾಡಿಗೋಳಿ ಮಾತ್ರ ಛಾಯ ಮನೆ ತಕಲ್ತಾರ ಅವಳು. ಅಡೆಗೆ ನಾವೇರ್ದ ಸಾಲ್ ಮುಗಿಡು ಅಡೆ ಮುಗಿಡು. ಅಣ್ಣ ವಾಲಂಟಿಯರ್ಸಾ ಒಂಜಿ ಗೇಟ್ ಬಿಚ್ಚಲ್ಲ ಅಣ್ಣ, ಗೇಟ್ ಕಟ್ಟದನ ಮಂಜೊಟ್ಟಿದಲ್ಪ. ಹಲೋ ಓ ನಾವಿರ್ದ ಎಲ್ಲಿ ಭಾಗಡು ಮೂಜಿ ಸಾಲ್ ಮಾತ್ರ ಬಾಕಿಪ್ಪನು ಅಂದು ಆಯ್ತಾ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಕರೆಕೆ ಜಪ್ಪರ್ ತಯಾರಾದ ಬರೋದು ಬಂತ ಅಣ್ಣ. ನಾವಿರ್ದ ಮಲ್ಲ ವಿಭಾಗದ ಇರಲೇನ ಜಮಾನ್ಟಾಗಳು ದಯದಿದ್ದು ಗಮನಿಸೋಳು. ಒಂಜಿ ರಡ್ಡು ಜೊತೆ ಮೂಜಿ ಜೊತೆ ತೋಜೊಂದುಲ್ಲಾರೆ ಬಾಕಿದಾಗಲು ಮಾತ ಬರೋಡು ತಡಾತಂಡು ಮಾತ ಎರ್ಲೆನಾಗಲ್ಲ ಒಟ್ಟುಗು ಬತ್ತಾರ್ದಂಡ ಬಾರಿ ಪೊರ್ಲು. ಕರೆಕೆ ಜಪ್ಪನ ಒಂಜಿ ಸಾಂಪ್ರದಾಯಿಕವಾದ ಕರೆಕೆ ಜಪ್ಪನ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಮಾತ ಎರ್ಲೆನಗಲ ಒಟ್ಟುಗು ಬರೋಡು ಮೂಜಿ ಸಾಲ್ ಮಾತ್ರ ನಾವಿರ್ದ ಎಲ್ಲೇ ವಿಭಾಗಡು ಬಾಕಿ ಪುನಣ್ಣ. ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಬಾರಿ ಪೊರ್ಲುಡು ಬರೋಂದುಲ್ಲಿರು ಮೆರವಣಿಗೆದ ಲೆಕ್ಕ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಬಾರಿ ಪೊರ್ಲುಡು ಬರೋಂದುಲ್ಲಿರಿ. ಕರೆಕೆ ಜಪ್ಪುನಣ್ಣ ಇಂಜಿ ಪೊರ್ಲು ದಯದಿದ್ದು ಕಡುತ್ತಾರೆ ಕಟ್ರೆ ಬಾಕಿತ್ನಾಗಲು ತಡಮಲ್ಪರ ಬಲ್ಲಿ ಕಡುತ್ತಾರತ್ನಾಗಲು ಪೂರ ಮಂಜೋಡಿದರೆ ಬರೋಡು. ಅಡಿಗೆ ಸರಿ ಅಡಿಗೆ ಸರಿ ಮಲ್ಪುಲಿ ಹರ್ಷ ಯುವನ್ ಸುಂದರ್ ಶೆಟ್ಟಿನೆಲ್ಲ ವಿಕ್ರಮ ಕರೆಟುಲ್ಲ ವೀರ ಕರೆಟೆ ಬಾಳೆಪುನಿ ಶಂಕ ಬಿ ಎಸ್ ಮಹಮ್ಮದ್ ಕುಂಜರ್ ನೆರಲುಲ್ಲ. ಇಂಥ ಬೆರಿಕೆ ಹೊಕ್ಕಾಡಿಗೊಳಿ 12 ಕವಲು ಅಂದ್ರು ವಿಕ್ಟರ್ ರೇಗರ್ನ 2ನೇ ನಂಬರ್ದೆಲ್ಲ ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರ್ರೆ. ಆಯ್ತು ಬೆರಿಕೆ ಪನೋಲು ಬೈಲ್ ಭಂಡಾರ ಮನೆ ತಗುಲ ಹೊಕ್ಕಾಡಿಗೋಳಿ ಮಾತ್ರ ತ್ಯಾದ ಅಕಲ ರೆಡಿಪೊಡು. ಅಡೆಗೆ 85 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರ್ಲು ಕರೆಕೆ ಜೊತೆ ಚಾನ್ಸ್ ಆದ ಚೂರು ಗಟ್ಟಿ ಮಲ್ಪುಲಿ ಸಾಲ್ ಮುಗ್ಯುಂಡು. ರಾಜ್ಯ ಕಿಯೋನಿಕ್ಸ್ the ಮಾಜಿ ಗುರ್ಕಾರ ನಿಂಚಿತನ ಹರಿಕೃಷ್ಣ ಬಂಟ್ವಾಳ್ರಿ ಈ ಪೊರ್ತಗು ನಮ್ಮೊಟ್ಟಗು ಬಿನ್ನೆರಾದ ಜತೆಯ ಒಂದೇರಿ ಸೇರಿದಿಂಚಿತನ ಮಾತ ಕಂಬಳ ಅಭಿಮಾನಿಯನ್ನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡ್ ಎದುಕೊನೊಂದುಲ್ಲ. ಪ್ರಧಾನ ಕಾರ್ಯದರ್ಶಿ ಪ್ರಭಾಕರ್ ಹುಳ್ಳಿಮೇರು ಶಾಲನ್ನು ಪಾಡ್ದು ಮೋಕೆಡ್ ಎದುಕೊನೊಡು ಬಣದೆ ಭಿನ್ನಾಯನ ಮಲ್ತೊಂದುಲ್ಲೆ. ಬ್ಯಾಂಡ್ದಾಗಲು ತಯಾರಿಪ್ಲಿ ನನ್ನ ಮೂಜಿ ಸಾಲ್ ಮಾತ್ರ ಬಾಕಿಪ್ಪನು ನಾವಿರ್ದ ಮಲ್ಲೇರ್ಲು ಕರಿಕಿ ಜಪ್ಪರ ತಯಾರಾದ ಬತ್ತಿರು. ಕಂಬಳ ಸಮಿತಿದ ಪ್ರಮುಖರು ನಗಲು ಬರಡು. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲು ಕರಿಕೆ ಜಪ್ಪನಾಗ ಮಲ್ಲ ವಿಭಾಗದ ಇರ್ಲಿಗೆ ಶಾಲನ್ನು ಪಾಡ್ದು ಗೌರವಪೂರ್ವಕವಾದ ಕರಿಕೆ ಜಪ್ಪಿಡ್ರೆ. ಕಂಬಳ ಸಮಿತಿದ ಪ್ರಮುಖರು ನಗಲು ದಯದಿದ ತಾರೀಪೊಡು. ಬತ್ತೇರೆ ನಲ್ಲೂರು ಬಜಗೋಳಿ ಹರ್ಷ ಯುವನ್ ಸುಂದರ್ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಕ್ಟ್. ಬಾಳೆಪುರಿ ಶಂಕ ಬಿ ಎಸ್ ಮಹಮ್ಮದ್ ಕುಂಜರ್ನೆಲ್ಲ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ನಲ್ಲೂರು ಬಜಗೋಳಿ ಹರ್ಷ ಯುವನ್ ಸುಂದರ್ ಶೆಟ್ಟರ್ನ ವಿಕ್ರಮ ಕರೆಕ್ಟ್ ಬತ್ತನ 12.96 13.53. ಹೊಕ್ಕಾಡಿಗೋಳಿ 12 ಗಾವಲು ಆಂಧ್ರ ವಿಕ್ಟರ್ ರೋಗನನ್ನ ರೇಗರನ್ನ ರಡನ್ ನಂಬರ್ದಲ್ಲಿ ವಿಕ್ರಮ ಕರೆ. ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನೆಲ್ಲೂ ವೀರಕರಿ. ಜೊತೆ ಬರೀ ಪಣೋಲಿ ಬೇಲಿ ಭಂಡಾರ ಮಣ್ಣ ತಗಲ ಹೊಕ್ಕಾಡಿಗೋಳಿ ಮಾತ್ರ ಛಾಯ ಮಣ್ಣ ತಗಲ್ತಾರ ಅವ್ರು. ಒಂದು ಅಡಿ ಗೇಟ್ ಬಂದ್ ಮಲ್ಪೋಡಣ್ಣ. ಗೇಟ್ ಬಂದ್ ಬಂದತ ಕಂಪ್ಲೀಟ್ ಬಂದ್ ಕಂಪ್ಲೀಟ್ ಬಂದ ಅವಳು. ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನ್ರಾಗುಲ್ ದಯದಿದ್ದು ಗಮನಿಸೋಣ. ನಾವಿರದ ಮಲ್ಲ ವಿಭಾಗದಲ್ಲಿ ಕರೆಕ್ಕೆ ಜೊತೆ ಚಾನ್ಸ್ ಮುಗ್ಗಿ ಕೂಡ್ಲೆಗೆ 4.25 4.75 ಗಂಟೆದ ಮಧ್ಯ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನ್ರಾಗಲು ದಯದಿದ್ದು ಗಮನಿಸೋಡು. ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗು ಬಲ್ಲದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನ್ರಾಗ್ಲೇನೆ ಎರ್ಲಿನ ಗಿಡವನಾಗ್ಲೇನೆ ಅಂಚನೆ ಎರ್ಲಿನ ಪತ್ರ ಮಾತ ಪರಿಚಾರಕ ವರ್ಗದಾಗಲಿನ ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲ. ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ಜಪ್ಪ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ಜತ್ತದ ಚಾನ್ಸ್ ಮುಗ್ಗಿನ ಬಿರಿಕೆ 4.25 4.75 ಗಂಟೆದ ಮಧ್ಯ ಬಲುದ ಮಲ್ಲ ವಿಭಾಗದಿರಲು ಕಟ್ಟದ ತಯಾರಾದ ಮಂಜೊಟ್ಟಿದರೆ ಬರೋಡು ಅಣ್ಣ. ಬಲುದ ಮಲ್ಲ ವಿಭಾಗದಿರಲಿ ಯಜಮಾನಗಳು ದಯದಿದ್ದು ಗಮನಿಸೋಡು. ಹೊಕ್ಕಾಡಿಗೋಳಿ 12 ಕವಲು ಅಂದ್ರು ವಿಕ್ಟರ್ ರೇಗರ್ನ ರಡ್ಡೆ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟುಲ್ಲ. ಮಾಳ ಹಂಚಿಬಿಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನೆಲ್ಲೂ ವೀರ ಕರೆಕ್ಟ್ ಆಯ್ತಾ. ಬೆರೀತ ಸಾಲು ಪನೋಲಿ ಬೈಲ್ ಭಂಡಾರ ಮನೆ ನವೀನ್ ಕುಮಾರ್ನ ರಡ್ಡೆ ನಂಬರ್ದಿರ್ಲಿಲ್ಲ. ಹೊಕ್ಕಾಡಿಗೋಳಿ ಮಾತ್ರ ಛಾಯ ಮನೆ ದಿವಂಗತ ಪುತ್ತು ಮೂಲ್ಯರ್ನಿರ್ಲಿಕ್. ಅಡೆಗೆ ನಾವಿರ್ದ ಎಲ್ಲಿಯ ವಿಭಾಗದ ಸುರೂತ ಸುತ್ತು ಸಾಲು ಮುಗ್ಗಿಡು ಮಲ್ಲ ವಿಭಾಗದ ಎರ್ಲೆ ನಕಲು ಭಾರಿ ಪೊರ್ಲುಡು ದಿಬ್ಬಣದ ರೂಪಡು ಬತ್ತುಂತೀರು ಈ ರೀತಿ ಎರ್ಲು ಬರ್ಪನ್ ಕಮ್ಮಿ ಒಂಜಿ ಸರಿ ಬಲ್ಪಲಿ ಅಣ್ಣ ಬಾಕಿ ತಗಲು ಬಲೆ ನಾವಿರ್ದ ಮಲ್ಲ ವಿಭಾಗದ ತಡಮಲ್ ಪಂದೆ ಬಲೆ. ಹಲೋ ಓ ಓ ಒಂಜಿ ಬ್ಯಾಂಡ್ ಗೊತ್ತಾವರ್ಚಿ ಒಂಜಿ ಮಿನಿಟ್ ಒಂದು ಸಾಲದ ಇರಲಿಲ್ಲ. ಓ ಬ್ಯಾಂಡ್ ಬ್ಯಾಂಡ್ ಒಂಜಿ ಗೊತ್ತಾವರ್ಚಿ ಇಜ್ಜಪ್ಪ ಬ್ಯಾಂಡ್ ಆಗಲಿ ಇಂಗ್ಲು ಫನಿ ಬಕ್ಕನೆ ಗುದ್ದು ನಗಲು ಜಪ್ಪು ನಗ ಮಾತ್ರ ಉಂತಲೆ ಉಂತಲೆ ಉಂತದ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬ್ಯಾಂಡ್ ದಗಲು ಉಲ್ಲೇರು ಬಣ್ಣದ ಪನ್ಯಾಗುಲು ಅಂಚ ಹಾ ಒಂಜಿ ಬೆಟ್ಟು ಕೊರಿಯರ್ ದಂಡ ಉಲ್ಲೇರ್ನ ಲೆಕ್ಕವು. ಮಾಳ ಆನಂದ ನಿಲಯ ಎಲ್ಲ ಯಜಮಾನ್ರೆ ಸುರೇಶ್ ಶೆಟ್ಟಿ ಮಾಳ ನಮ್ಮ ಒಟ್ಟಗು ವೇದಿಕೆಡೆ ಜೊತೆಯಾತೇರಿ ಮೆರಣೆ ಈ ಪೊರ್ತಗು ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾದ ಸೇರಿದ ಚಿತ್ರ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತಗು ಎದ್ದುಕೊನೊಂದುಲ್ಲ. ಹೊಕ್ಕಾಡಿಗೋಳಿದಕ್ಕೆಲ್ಲ ವಿಕ್ರಮ ಕರೆಟುಲ್ಲರು ವೀರ ಕರೆಟು ಮಾಳ ಹಂಚಿಬಿಟ್ಟುದಾಗಲ. ಬಿರಿತ ಸಾಲದಾಗಲೂ ಬತ್ತಿರತ್ತಿ ತಯಾರು ಉಲ್ಲೇರತ್ತ. ನಾವೆದ್ದ ಎಲ್ಲಿ ಹಾಕಲು ಭಾರಿ ಪೊರ್ಲದ ಸಾಕಾರ ಕೊಡ್ತೀರಿ. ಮಲ್ಲ ಕುಳಿತ ಕರೆಕೆ ಜಪ್ಪರ ಬತ್ತೀರಿ. ಮಲ್ಲ ವಿಭಾಗದ ಇರ್ಲೇನ ಚಾನ್ಸ್ ಬಿರಿಕು ಬಲದ ಮಲ್ಲ ವಿಭಾಗದ ಇರ್ಲೇನಗಲು ಕಟ್ಟುತ್ತಾ ಇರೋದು ಬರೋಡು. ನಾನು ಚೂರು ಗಟ್ಟಿ ಮಲ್ಪಲಿ ಏತು ಬರ್ತಾನೆ ಕರೆಕ್ ಬರ್ತದೆ ಏರು ಒಂದು ಜಿಂದು ತೋಜು ನಾನು ಚೂರು ಸರಿ ಮಲ್ಪಡ್ತೇನೆ. ಮುಕ್ಕಾಡಿಗೋಳಿ 12 ಕವಲು ಅಂದ್ರು ವಿಕ್ಟರ್ ರೋಗೇರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನೆಲ್ಲ ವೀರ ಕರೆಟುಲ್ಲ ಬುಡ್ಪುಜರ ಪುಷ್ಪರಾಜರು ಆ ತರೆಟುಲ್ಲೆರು ಬೊಲ್ಪುಡ್ದು ಬೊಕ್ಕ ಗಂತದ ವ್ಯವಸ್ಥೆಡು ಕರೆಕ್ ಪೊರ್ತುಗು ಸರಿಯಾದ ಎರ್ಲು ಬರ್ಪು ಲೆಕ್ಕ ಬೊಕ್ಕ ಪೊರ್ತುಗು ಸರಿಯಾದ ಎರ್ಲು ಬುಡುಪು ಲೆಕ್ಕ ಕಂಬಳ ಸಮಿತ ಉಪಾಧ್ಯಕ್ಷರು ಪುಷ್ಪರಾಜರು ಅಲ್ಪ ವ್ಯವಸ್ಥೆಡುಲ್ಲೆರು. ಓಡ್ತಾರೆ ಹೊಕ್ಕಾಡಿಗೋಳಿ 12 ಕಲ್ವ ಅಂದ್ರು ವಿಕ್ಟರ್ ರೇಗರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರ್ನೆಲ್ಲ ವೀರ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ ವೀರ ಕರೆಕ್ಟ್ ಬತ್ತನ 13:42 13:54. ಪ್ರಣವಬೇಲು ಭಂಡಾರದ ಮನೆ ನವೀನ್ ಕುಮಾರ್ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೊಕ್ಕಾಡಿಗೋಳಿ ಮಾತೃ ಮನೆ ದಿವಂಗತ ಪುತ್ತಮೂಲ್ಯರ್ನೆಲ್ಲೂ ವೀರ ಕರೆಕ್ಟ್. ಕಂಬಳ ಸಮಿತಿದ ಗೌರವ ಸಲಹೆಗಾರರು ಎಲ್ಲಂಜಿ 19ನೇ ತಾರೀಕಿಗೆ ನಡಪುನಂಚಿತ್ತಿನ ಪೂಜನೆ ವರ್ಷದ ಲವಕುಶ ಜೋಡುಕರೆ ನರಿಂಗಾಣ ಕಂಬಳ ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಬಿನ್ನೆರಾದ ಜೊತೆಯಾದರೆ ಬೇರೆ ಸೇರಿದ ಮಾತೆರ್ನಲ ಪರವಾದ ಕಂಬಳ ಕೂಟದ ಪರವಾದ ಮೋಕೆಡೆ ಈ ಪೊರ್ತುಗು ಎದುಕೊರಂದುಲ್ಲ. ವಿಕ್ರಮ ಕರೆಕ್ಟ್. ಹೊಕ್ಕಾಡಿಗೋಳಿ ಮಾತ್ರ ಜಯ ಮನೆ ದಿವಂಗತ ಪುತ್ತುಮೂಲ್ಯರ್ ನೆಲ್ಲು ವೀರ ಕರೆಟುಲ್ಲ. ಅಂಚನೆ ಕಂಬಳೋತ್ಸವದ ಸಮಿತಿದ ಒತ್ತು ಗುರಿಕಾರ್ಲ ಕರುಣಾಕರ್ ಶೆಟ್ಟಿ ಮೋರ್ಲ ಮೆರೆಲ್ನ ಈ ಪೊರ್ತುಗು ಸೇರಿದ ಚಿತ್ರ ಮಾತ ಕಂಬಳ ಅಭಿಮಾನಿಲ್ನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬರಿ ಮೋಕೆಡೆ ಎದುಕೊರಂದುಲ್ಲ. ಅಂಚನೆ ನರಿಂಗಾಣ ಕಂಬಳೋತ್ಸವ ಸಮಿತಿದ ನನೋರಿ ಒತ್ತು ಗುರಿಕಾರ್ ಮ್ಯಾಕ್ಸಿಮ್ ಡಿಸೋಜಾ ರಾಣಿಪುರ ಮೇರ್ಲ ನಮ್ಮಪ್ಪ ಜೊತೆಯಾತೆರೆ ಮೆರೆನ ಈ ಪೊರ್ತುಗು ಸೇರಿದ ಚಿತ್ರ ಮಾತೆರ್ನಲ ಪರವಾದ ಮೋಕೆಡೆ ಎದುಕೊರಂದುಲ್ಲ. ಪನೋಲ್ ಬೈಲ್ ಭಂಡಾರ ಮನೆ ನವೀನ್ ಕುಮಾರ್ ರಡ್ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ. ಹೊಕ್ಕಾಡಿಗೋಳಿ ಮಾತ್ರ ಜಯ ಮನೆ ದಿವಂಗತ ಪುತ್ತುಮುಲ್ಯರ್ನ ವೀರ ಕರೆಟುಲ್ಲ. ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿನ ಸುರುತ ಸುತ್ತದ ಅಕೇರಿದ ಸಾಲು ನಮ್ಮ ಲೇಸಡೆ ಬಿನ್ನೆರಾದ ಪಾಲಪಡೆ ನಿಪ್ಪುಣಂಚಿತನ ರಾಜ್ಯಕ್ಕೆ ಮಾಜಿ ಗುರಿಕಾರ ರಂಚಿತನ ಹರಿಕೃಷ್ಣ ಬಂಟ್ವಾಳ ಪನೋಲಿ ಬೈಲು ಭಂಡಾರ ಮನೆ ನವೀನ್ ಕುಮಾರ್ ರಡ್ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಹೊಕ್ಕಾಡಿಗೋಳಿ ಮಾತ್ರ ಜಯ ಮನೆ ದಿವಂಗತ ಪುತ್ತುಮುಲ್ಲರ್ನೆಲ್ಲ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಪನೋಲಿ ಬೈಲು ಭಂಡಾರ ಮನೆ ನವೀನ್ ಕುಮಾರನ ರಡ್ನೇ ನಂಬರ್ದ 12:88 13:49. ಗೇಟ್ ಬಂದ್ ಮಲ್ಪುಲೆಣ್ಣ ಕಂಬಳ ಸಮಿತಿಗಳು ತಯಾರಾತೀರಿ ಬ್ಯಾಂಡ್ ದಗುಲು ತಯಾರಾಲಿ. ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗೊಳ್ದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕುಟ್ಟಗ ನಾವೇರ್ದ ಮಲ್ಲ ವಿಭಾಗದ ಎರ್ಲು ಕರೆಕೆ ಜಪ್ಪರ ತಯಾರಾದ ಬತ್ತೀರಿ. ನಾವೇರ್ದ ಮಲ್ಲ ವಿಭಾಗದ ಎರ್ಲು ಕರೆಕೆ ಜಪ್ಪರ ತಯಾರಾದ ಬತ್ತೀರಿ. ಅಣ್ಣ ಗೇಟ್ ಸುದೀಪರೇ ಹಲೋ ನಾವೆರ್ದ ಮಲ್ಲ ಇರ್ಲಿನ ಚಾನ್ಸ್ ಬೇರಿಕೆ ಸರಿ ಸುಮಾರು 4 6 ಹಿಡಿದು 4.75 ಗಂಟೆದ ಉಲಾಯ್ ಬಲ್ಲದ ಮಲ್ಲೆಲ್ಲೇನು ಒಕ್ಕಾಡಿಗಳಿದ ವೀರ ವಿಕ್ರಮ ಜೋಡ್ಕರೆ ಕಮಲಕೂಟಾಗ ಅತ್ಯಂತ ಆತ್ಮೀಯವಾದ ಸ್ವಾಗತವನ್ನು ಮಲ್ತೊಂದು 4 ಹಿಡಿದು 4.75 ಗಂಟೆದ ಹೊರತುಗು ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರೆಕ್ಕೆ ಜಪ್ಪರ ಕಡು ತಯಾರ ಬರಡು ಒಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಹೊಕ್ಕಾಡಿಗೋಳಿ ಶ್ರೀಯುತ ರಶ್ಮಿ ಶೆಟ್ಟಿ ಕೈತೋಳಿ ಮೇರಿನ ಸಾರಥ್ಯ ನಡಪಣ ಚಿತ್ನೆ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡ್ಕರೆ ಕಮಲ ಕೊಟ್ಟಾಗೆ ನಾವರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಕ್ಕೆ ಜತ್ತೊಂದಲ್ಲ. ಬೆಳ್ಳಾರಿ ಕುಂಟಿಪೋಣಿ ಗೊತ್ತು ರತ್ನ ಸಂಜೀವ ಶೆಟ್ಟಿನ ನಾಗರದ ಮಲ್ಲೆಲ್ಲೂ ಕರೆಕ್ಕೆ ಜತ್ತೊಂದಲ್ಲ. ಬೆಳ್ಳಾರೆ ಕುಂಟಿಪೋಣಿ ಗೊತ್ತು ರತ್ನ ಸಂಜೀವ ಶೆಟ್ಟಿನ ನಾಗರದ ಮಲ್ಲ ಇರಲು. ನಾವೆರ್ದ ಎಲ್ಲಿಯ ವಿಭಾಗದ ಎರ್ಲಿನ ಕಟ್ಟದ ಕಂಬಳ ಕೂಟ ಭೂಷ ಬೆಳ್ಳಾರೆ ಭಾರಿ ದೂರದ ಊರಂದಾಂಡ ಪ್ರತಿ ಸರ್ತಿಲ ಮಿಯಾರ್ಗೆ ಎರ್ಲಿನ ಎತ್ತೊಂದು ಬರ್ತದೆ ಅಲ್ಪ ಕುದಿ ಮಲ್ತದೆ ಪಿರಪೋಪನ ಚಿತ್ತ ಕಮಲದ ಎರ್ಲಿನ ಯಜಮಾನ್ರು ಭಾರಿ ದೂರ ಮಿಯಾರ್ಗಿಲ್ಲ ಬೆಳ್ಳಾರೆಗಿಲ್ಲ ಆಂಡಲ ಕಮಲದ ಮಿತ್ತದ ಮೋಕೆ ಕಿದೇಟ್ ರಡ್ಡಿ ಎರ್ಲು ಬೋರ್ಡು ಮನ್ಮಡೆ ಚಿತ್ತ ಆಸಕ್ತಿ ಬೆಳ್ಳಾರೆ ಕುಂಟಿಪೂಣಿ ಗೊತ್ತು the ಎರ್ಲು ಕರೆಕ್ ಜೊತ್ತೊಂದುಲ್ಲ. ಜತ್ತಿ ಎರ್ಲೆಗೆ ಬಚ್ಚಿರ ಬಾಜ್ಯದ ಕಮಲದ ಕೂಟದ ಸಾಂಪ್ರದಾಯದ ಪ್ರಕಾರ ಬಚ್ಚಿರ ಬಜ್ಜೆಯನ್ನು ಕೊರೆದು ಕಮಲ ಸಮಿತಿದ ಸದಸ್ಯರು ಎತ್ಕೊಂದಲೆ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ನಾವೆರ್ದಮಲ್ಲ ಒಂದನೇ ನಂಬರ್ದ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಗರ್ನ ಎರಡನೇ ನಂಬರ್ದ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಗರ್ನ ಮೂಜಿನೇ ನಂಬರ್ದಲ್ಲೂ ಕರೆಕ್ಟ್ ಜತ್ತೊಂದಲ್ಲ. ಇನಿ ಒಂಜಿ ಜಾತಿ ಎರ್ಲಿನ ಕಟ್ಟದ ಕಮಲ ಕೊಟ್ಟೋಡು ಪಾಲ್ ಪಡೆದ ಎರ್ಲಿನ ಯಜಮಾನರಾಗ್ಲಿ ಅಂತ ಒಂದಿಲ್ಲ. ಕ್ರಮೇಣ ದೊಡ್ಡ ಜೊತೆ ಎ ಬಿ ಎರ್ಲಿನ ಕಟ್ಟದ ಕಮಲ ಕೊಟ್ಟೋಡು ಪಾಲ್ ಪಡೆಯುವ ಎರ್ಲಿನ ಯಜಮಾನರಾಗ್ಲಿ ಅಂತ ತೂತಾರಮ್ಮ. ಇನ್ನಿತ್ತ ಕಾಲಗು ಎ ಬಿ ಸಿ ಮೂಜಿ ಜೊತೆ ಎರ್ಲಿನ ಕಟ್ಟದ ಕಮಲ ಕೊಟ್ಟಡೆ ಪಾಲ್ ಪಡೆಯುವುದಿಲ್ಲ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಎ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಗರ್ನ ಬಿ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಗರ್ನ ಸಿ ಏರ್ಲು ಕರೆಕ್ ಜತ್ತೊಂದಲ್ಲ. ಉಜಿರೆ ಇಚ್ಚಾವು ಸ್ಪಂದನ್ರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಸರಪಾಡಿ ಗಣೇಶರ್ ಈ ಎರ್ಲಿನ್ ಗಿಟ್ಪುನ ಓಟಗಾರರು ಬಾರ್ಯಾತ್ ಹೊಸ ಓಟಗಾರರ್ನಗಲೆ ಕಮಲಕೂಟಕ್ಕೆ ಪ್ರವೇಶ ಮಲ್ತೊಂದುಲ್ಲೇರು. ಬಹುಶಃ ಎರ್ಲಿನ ಸಂಖ್ಯೆ ಜಾಸ್ತಿ ಆಯ್ಲೆಕನೆ ಈ ಓಟಗಾರರ ಸಂಖ್ಯೆ ಜಾಸ್ತಿ ಆನಂದಾಂಡ ಎರ್ಲಿನ ಯಜಮಾನರಾಗಲಿಗೆ ಈ ಓಟಗಾರರ ಕೊರತೆ ಖಂಡಿತ ಅಲ್ತು ದಾಡೆ ಆಬುನೈಕೆ ದಾಲ ತೊಂದರೆ ನನಾತ್ ಜವಣೇರಿ ಈ ಕಮಲಕೂಟಕ್ಕೆ ಬತ್ತನಂದಾಂಡ ಭಾರಿ ಪೊರ್ಲುದ ಭವಿಷ್ಯಲ ಉಂಡು ಒಂಜಿ ಲೆಕ್ಕಡು ಒಂಜಿ ಸೈಡ್ ಇನ್ಕಮ್ಲ ಉಂಡು. ಮಾಣಿಗುತ್ತು ಎ, ಮಾಣಿಗುತ್ತು ಬಿ, ಮಾಣಿಗುತ್ತು ಸಿ. ಬಹುಶಃ ನಮ್ಮ ಮಣ್ಣದ ಜನಪದ ನಾವೆಲ್ಲ ಒಂಜನೇ ನಂಬರ್ ಬಾರಿ ಮೋಕೆಡೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ನಾವೆರ್ದಮಲ್ಲ ದೊಡ್ಡನೇ ನಂಬರ್ ದಲ್ಲೂ ಕರೆಕ್ಟ್ ಜತ್ತೊಂದುಲ್ಲ. ಮೋಕೆಡೆ ಎದುಕೊನೊಂದುಲ್ಲ. ನಿಖಿಲ್ ಪಡಿವಾಳ್ಸ್ ಮೇರೆಗೆ ಶಾಲದ ಮಾನಾದಿಗೆ ನಾವೆರ್ದ ಮಲ್ಲು ವಿಭಾಗಡೆ ಶಾಲನ ಪಾಡ ಬಾರಿ ಮಲ್ಲ ಪುದಾರೆ ಎದುಕೊನೊಡು ಪಣದೆ ವಿನಯ ಇರುವೈಲ್ ತಗಲ್ನಲ್ಲ. ಬಾರ್ಯಾತ್ ಬಹುಮಾನ ಪಡೆಯುತ್ತಾನೆ ಇರ್ಲೇನೆ ಯಜಮಾನ್ರು ರಡ್ಡು ಎರ್ಲು ಬಾರಿ ಪುದರ್ದ ಎರ್ಲುಲ ಬಾರ್ಯಾತ್ ಕಮಲಾಭಿಮಾನಿ ಇಲ್ಲೇನು ಪಡೆಯಲಿನ ಚಿತ್ನ ಇರ್ಲೇನ ಯಜಮಾನ್ರು. ಅಂಚನೆ ನಮ್ಮೊಟ್ಟಗು ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಎ, ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಸಮಿತಿದ ಪರವಾದ ಸೇದಿನ ಬೈಂದೂರು ವಿವೇಕ್ ಇರ್ಲ ಒಂಟಿಕಟ್ಟೆ ರಿತೇಶ್ ಇರ್ಲ ಈ ಎರ್ಲಿನ್ ಗಿಟ್ಪುನ ಓಟಗಾರರು ಗಣೇಶ್ ಸಾಲಿಯಾನ್ ಹೊಕ್ಕಾಡಿಗೋಳಿ ನಮ್ಮೊಟ್ಟಗು ಜೊತೆಯಾತಿರಿ. ಮೆರೆಲ್ಲ ಈ ಪೊರ್ತುಗು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಹೊಕ್ಕಾಡಿಗೋಳಿ ಸುರೇಶ್ ಶೆಟ್ರು ಸ್ಥಳೀಯ ಇರುವಲ್ ಪಾಣಿಳೆಯೇ ಇರುವೈಲ್ ಪಾಣೆಲ ಬಿ. ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ನಾವೆಲ್ಲ ಮಲ್ಲೆಲ್ಲೂ ಕರೆಕ್ಕೆ ಜತ್ತೊಂದಿಲ್ಲ. ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಬಹುಶಃ ಈ ವರ್ಷದ ಮಾತ ಕೂಟೋಲೆಡ್ಲ ನಾವೆಲ್ಲ ಮಲ್ಲು ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಲನಾಗಲಿ. ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ನಾವೆರದ ಮಲ್ಲ ಇರಲು. ಬಲೆ ಬಲೆ ಬಲೆ. ಬಾರ್ಯಾತ್ ವರ್ಷದ ಕಮಲ ಕ್ಷೇತ್ರದ ಇತಿಹಾಸ ಇಪ್ಪನ ಇರಲಿನ ಮನೆತನ ಕಕ್ಕೆಪದವು ಪೆರಂಗಾಲ್. ಈ ವರ್ಷ ಭಾಗವಹಿಸಾನೆ ಮಾತ ಕೂಟಲಿಡ್ಲ ಬಹುಮಾನ ಪಡೆಯನೇ ಇರಲು. ಕಕ್ಕೆಪದವು ಪೆರಂಗಾಲು ಕೃತಿಕ್ ಗೌಡೇರೆ ಈ ಎರ್ಲಿನ್ ಗಿಟ್ಪನ ಓಟಗಾರರು I ತೊಟ್ಟುಗು ಪಣಪೀಲು ಪ್ರವೀಣ್ ಕೋಟ್ಯಾಂಡ್ರಲ್ಲೂ ಉಳ್ಳೇರು. ಹಲೋ ಓ ಕರೆಕ್ ಬರ್ಪಣ ನೀರು ಬಂದ್ ಮಲ್ಪಡು ಅಣ್ಣ, ನೀರ್ದ ವ್ಯವಸ್ಥೆದಾಗಲಿ ನೀರಂತ ಜಾಸ್ತಿ ಉಂಡು ಬರ್ಪಣ ನೀರನ್ನು ಕಟ್ಟೋಡು ಅಂದ್ ಕರೆಕ್ ಬರ್ಪಣ ನೀರನ್ನು ಕಟ್ಟೋಡು, ಕರೆಕ್ಟ್ ನೀರು ಚೂರು ಜಾಸ್ತಿ ಉಂಡು. ಕಕ್ಕೆಬದವು ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವೆಲ್ಲ ಮಲ್ಲ ಒಂದಿನ ನಂಬರ್ದ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ರಡ್ಡನೇ ನಂಬರ್ದ ಇರ್ಲು ಕಾರ್ಯಕ್ಕೆ ಜತ್ತೊಂದಿಲ್ಲ. ಬಹುಶಃ ಕಾಸರಗೋಡ್ದ ಆಬಾಗೋಡ್ ನೋಡಿತ್ತನ ಅಣ್ಣ ತಮ್ಮ ಜೋಡು ಕರೆ ಕಮಲ ಕೂಟಾಡೆ ವಿಶೇಷ ಜವಾಬ್ದಾರಿ ಇತ್ತನಗಲೆ. ಹೊಕ್ಕಾಡಿಗೋಳಿ ಚರಣ್ ಕಾರ್ತೇಶಿರ್ ಈ ಎರ್ಲೇನ್ ಗಿಟ್ಪಿನ ಓಟಗಾರರು. ಕೌಡು ಬೀರ್ ತುಷಾರ್ ಮಾರಪ್ಪ ಭಂಡಾರಣ್ಣ ನಾವೆರದ ಮಲ್ಲ ಒಂದನೇ ನಂಬರ್ದ. ಕೌಡೂರು ಬೀರ್ ತುಷಾರ್ ಮಾರಪ್ಪ ಭಂಡಾರಣ್ಣ ನಾವೆರದ ಮಲ್ಲ ರಡ್ಡನೇ ನಂಬರ್ದೆಲ್ಲೂ ಕರೆಕ್ಟ್ ಜೊತ್ತೊಂದಿಲ್ಲ. ಕಾರ್ತೇಶ್ ಸಿದ್ದಕಟ್ಟೆ ಈ ಎರ್ಲಿನ್ ಗಿಟ್ಪನ ಹೊಕ್ಕಾಡಿಗೋಳಿ ಈ ಎರ್ಲಿನ್ ಗಿಟ್ಪನ ಓಟಗಾರ. ಅಣ್ಣ ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನಾವೆರದ ಮಲ್ಲೆಲ್ಲೂ ಕರೆಕ್ಟ್ ಜತ್ತೊಂದಿಲ್ಲ. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ಬಹುಶಃ ಕಮಲ ಕ್ಷೇತ್ರದ ಅತ್ಯಂತ ಹಿರಿಯ ಇರಲಿನ ಯಜಮಾನರಲ್ಲೇಡುವರಿ ನಾವೆರ್ದ ನಾವೆರ್ದ ಮಲ್ಲ ವಿಭಾಗದ ಬಾರ್ಯಾತು ವರ್ಷ ಎರ್ಲಿನ ಕಟ್ಟದೆ ಪ್ರತಿ ವರ್ಷಲ ಕಮಲ ಕೂಟೋಡು ಪಾಲು ಪಡೆಯೊಂದಿಪ್ಪನ ಕೃಷಿ ಕುಟುಂಬದ ಒರಿ ಇರ್ಲಿನ ಯಜಮಾನರು. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನಾವೆರ್ದ ಮಲ್ಲ ಇರ್ಲು ಕರೆಕ್ ಜೊತ್ತೊಂದುಲ್ಲ. ಮಂದಾರ್ತಿ ಗೋಪಿನಾಥೇರ್ ಈ ಎರ್ಲಿನ ಗಿಟ್ಪನ ಓಟಗಾರ. ಪಲ್ಲೆಣ್ಣ ಪಲ್ಲೆ ಪಲ್ಲೆ ಅಡೆಗೆ ಸರಿ ಮತ್ತು ಪಲ್ಲೆ. ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ್ ಶೆಟ್ನ ನಾವೆರ್ದ ಮಲ್ಲೆಲ್ಲೂ ಕರೆಕ್ ಜೊತ್ತೊಂದುಲ್ಲ. ಕರೀನ ಬಳ್ಳ ಮಂಜಾಡೆ ಬಹುಮಾನ ಪಡೆಯನ ಇರ್ಲಿನ ಯಜಮಾನರು. ವಾಲ್ಪಾಡಿ ಶಂಕರು ಈ ಏರ್ಲೈನ್ ಗಿಟ್ಪನ ಓಟಗಾರರು. ವಿನೋದ್ ಬಿಟ್ಲವಕ್ಕ ವಾಲ್ಪಾಡಿ ಶಂಕರ್ ಆ ಏರ್ಲೈನ್ ಗಿಟ್ಪನ ಓಟಗಾರ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ ನಾವೆರದ ಮಲ್ಲೆಲ್ಲೂ ಕರೆಕ್ಕೆ ಜತ್ತೊಂದಲ್ಲ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ ನಾವೆರದ ಮಲ್ಲೆರು. ಬಲ್ಲದ ಎಲ್ಯ ನಾವೆರದ ಎಲ್ಯ ಬಲ್ಲದ ಮಲ್ಲ ಮಾತ ವಿಭಾಗ ಅಡ್ಡಪಲ ಬಕ್ಕ ಕರಪಲದ ವಿಭಾಗ ಬುಡ್ದು ಬಹುಶಃ ಮಾತ ವಿಭಾಗಗಳು ಇರ್ಲಿನ ಕಟ್ಟದೆ ಕಮಲ ಕೂಟಾಡೆ ಬಹುಮಾನ ಪಡೆಯ ಇರ್ಲಿನ ಯಜಮಾನರು ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ ನಾವೇರ್ದ ಮಲ್ಲೇಲು ಕರೆಗೆ ಜತ್ತೊಂದುಲ್ಲ. ಕುಂಜತ್ತೂರು ಹೊಸಮನೆ ಪೃಥ್ವಿರಾಜರ್ ಈ ಗೊತ್ತು ರತ್ನ ಸಂಜೀವ ಶೆಟ್ಟರ್ನ ನಾವರದ ಮಲ್ಲರ್ಲು ಬೆಳ್ಳಾರೆ ಕುಂಟೆಪುಣ ಗೊತ್ತು ರತ್ನ ಸಂಜೀವ ಶೆಟ್ಟರ್ನ ಅವ್ರದ್ದು ಮಲ ಜಾತಿಯರು ಬೆಳ್ಳಾರೆದಾಗ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ನಾವೇರ್ದ ಮಲ್ಲೇರು ಕರೆಕ್ ಜಾತೊಂದಲ್ಲ. ಅನಂತಾಡಿ ಚಂದ್ರಶೇಖರ ಗೌಡ್ರನ್ನ ಅನಂತಾಡಿ ರಾಜೇಶರ್ ಎಲ್ಲ ಯಜಮಾನರು. ಅಣ್ಣ ನಾವೇರ್ದ ಮಲ್ಲೇಲನೆ ಬಲ್ಲದ ಮಲ್ಲೇಲನೆ ಯಜಮಾನಗಳ ದಯದೀತಿ ಗಮನಿಸಾಲೆ. ನಾವೇರ್ದ ಮಲ್ಲೇಲನೆ ಚಾನ್ಸ್ ಬರೀಕ್ ಸರಿ ಸುಮಾರು 4 ಹಿಡಿದು 4.75 ಗಂಟೆಗೆ ಬಲ್ಲದ ಮಲ್ಲೇಲು ಕರಿಕೆ ಜಬ್ಬರ ಕಡುತ್ತಾ ಇರೋದು ಇಪ್ಪಡನ ನಾವೇರ್ದ ಮಲ್ಲೇಲನೆ ಚಾನ್ಸ್ ಬೆರೀಕ್ ಬಲ್ಲದ ಮಲ್ಲೇಲು ಕರಿಕೆ ಜಬ್ಬರ ಕಡುತ್ತಾ ಇರೋ. ಅಣ್ಣ ನೇರ ಬಗ್ರ ನೇರ ಬಗ್ರಲಿ. ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವೆರದ ಮಲ್ಲಲ್ಲು ಕರೆಕ್ಟ್ ತೊಂದಲ್ಲ. ಈ ವರ್ಷದ ಸುರೂತ ಕೂಟದ ಬಹುಮಾನ ಪಡೆಯನೇ ಇರಲಿ ಯಜಮಾನರು. ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವೆರದ ಮಲ್ಲರು. ಬೈಂದೂರು ಮಂಜುನಾಥ ಗೌಡೇರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ಈ ಎರ್ಲಿನ್ ಗಿಟ್ಪನ ಓಟಗಾರರು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವೇರ್ದ ಮಲ್ಲರು. ಅಡಿಗೆ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ತ ಪಲ್ಲೆ. ಕಾರಿಂಜೆ ಕಾವಲ್ಕಟ್ಟೆ ಸಂತೋಷ್ ಶೆಟ್ಟನ ನಾವಿರ ಮಲ್ಲ ವಿಭಾಗದ ಇರಲು. ಕಾರಿಂಜೆ ಕಾವಲ್ಕಟ್ಟೆ ಸಂತೋಷ್ ಶೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದ ಇರಲು. ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ನಾವೃತ ಮಲ್ಲ ವಂಜನ ನಂಬರದ ಜಾತಿಯರ್ಲು. ಮಾಣಿಗೊತ್ತು ಎ ಮಾಣಿಗೊತ್ತು ಪ್ರಸನ್ನ ನಾಗು. ಕೋರಿಂಜೆ ಹೊಸಮನೆ ಅರುಣೇರು ಎರ್ಲೇನ್ ಗಿಡಪ್ಪನ ಓಟಗಾರರು. ಕೋರಿಂಜೆ ಹೊಸಮನೆ ಬಲೆ ಮಾರ್ನಾಡು ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಶಾಲೆ ಅಂಡನ ನಾವಿರದ ಮಲ್ಲ ವಿಭಾಗದಿರಲು. ಮಾರ್ನಾಡು ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಶಾಲೆ ಅಂಡನ ನಾವಿರದ ಮಲ್ಲ ವಿಭಾಗದಿರಲು ಕರಕಿ ಜತ್ತನುಲ್ಲಿರಿ. ಕಲ್ಲಡ್ಕ ಅಭಿಷೇಕ್ ಈ ಎರ್ಲೇನ ಗಿಡಪ್ಪನ ಓಟಗಾರರೇ ಕಲ್ಲಡ್ಕ ಅಭಿಷೇಕ್. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ರಡ ನಂಬರ್ದ ನಾವರದ ಮಲ್ಲ ಜಾತಿಯರ್ಲು. ಮಾಣಿಗುತ್ತು ಪ್ರಸನ್ನ ನಾಗು ನಾಯ್ಕಿರ್ನ ರಘುರಾಮ ನಾಯ್ಕರ್ನ ರಘುರಾಮ ನಾಯ್ಕಿರ್ನ ಬಲೆ ಪಿತ್ರೋಡಿ ಕಲೆ ಬೈಲ್ ಧೃತಿ ಚೇತನ್ ಸುವರ್ಣರ್ನ ನಾವಿರ್ದ ಮಲ್ಲ ವಿಭಾಗದಿರಲು. ಪಿತ್ರೋಡಿ ಕಲಾಯಿ ಬೈಲ್ ಧೃತಿ ಚೇತನ್ ಸುವರ್ಣರ್ನ ನಾವಿರ್ದ ಮಲ್ಲ ವಿಭಾಗದಿರಲು ಕರೆಕೆ ಜತ್ತೊಂದುಲ್ಲಿರು. ಬೈಂದೂರು ಮಂದಾರ್ತಿ ಸಿರೂರು ಮುದ್ದುಮನೆ ಭರತ್ ನಾಯ್ಕೇರಿ ಎರ್ಲೇನ್ ಗಿಡಪ್ಪನಾರ್ ಓಟಗಾರರು. ಪಿತ್ರೋಡಿ ಕಲಾಯಿ ಬೈಲ್ ಧೃತಿ ಚೇತನ್ ಸುವರ್ಣರ್ನ ನಾವಿರ್ದ ಮಲ್ಲ ವಿಭಾಗದಿರಲು ಕರೆಕೆ ಜತ್ತಿರು. ಬಲೆ ನಾರ್ಯ ನಾರ್ಯ ನಡಿಗುತ್ತು ಮಾನಿಗುತ್ತು ವೇಣುಗೋಪಾಲ ನಾಯ್ಕರ್ನ ವೇಣುಗೋಪಾಲ ನಾಯ್ಕರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ನಾರ್ಯ ನಡುಗುತ್ತು ಗಿಡಪ್ಪನಾರು. ಸರಪ್ಪಾಡಿ ಧನಂಜಯರ್ ಸರಪ್ಪಾಡಿ ಧನಂಜಯರ್ ಈ ಎರ್ಲೇನ್ ಗಿಡಪ್ಪನ ಓಟಗಾರರು. ಬಲೆ ಕಚ್ಚೆಪಾಡೊಂದೆ ಬಲೆ ಜತ್ತಿಯರ್ಲಿನ ತಡಮನ್ ಪರೆಜ್ಜಿ ದುಂಬು ಪೀರಮನ್ ಪರೆಜ್ಜಿ ಅಂದು ಅಡೇಗೆ ಸರಿಮಂತ ಇತ್ತಂದನ ಸರಿಮಂತದ ಗಿಡ ಒಂದು ಬೋಡು ಗಿಡ ಒಂದು ಬರೋಡು. ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಕರಕಿ ಜಪ್ಪರ ಬಾಕಿ ಉಲ್ಲ ಮೊಗುಲ್ನ ಚಾನ್ಸ್ ಗಿಡಪರ ಕೂಡ್ಲೇನು ಮೊಗುಲ್ ಪೋದು ಬರೋಡು ಅಂದ್ ಕರಕಿ ಜತ್ತ ಮಿತ್ ಪೋಯಿನಾಗಲು ತಡಮಲ್ಪಂದ ಸೀದಾ ಗೇಟ್ ದಡೆ ಪೋಡು. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನ್ರಾಗಲು ದಯದಿದ್ದು ಗಮನಿಸೋಡ್ಬೊಕ್ಕ ಸಹಕಾರ ಕೊರಡು. ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರ್ನ ನಾವಿರ್ದ ಮಲ್ಲ ವಿಭಾಗದಿರಲು. ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರ್ನ ನಾವಿರ್ದ ಮಲ್ಲ ವಿಭಾಗದಿರಲು. ಇರುವೈಲಪ್ಪಾನಿಲ ಬಾಡಪ್ಪುಚಾರ ನಾರ್ದ ಮಲ್ಲ ಒಂಜೆ ನಂಬರ್ ದಿರಲು. ಮಂದಾರ್ತಿ ಶರತ್ ನಾಯ್ಕರ್ ಮಂದಾರ್ತಿ ಶರತ್ ನಾಯ್ಕರ್ ಈ ಏರ್ಲೈನ್ ಗಿಡಪ್ಪನ ಓಟಗಾರರು ಕೇಳ ಕಾಶಿಪಟ್ನದ ಇರಲು. ಇಡೀತ ನಮ್ಮ ಕಂಬಳಕೂಟಗೆ ಪಂಜಿಕಲ್ಲೆ ಕೊಡಮಣಿತಾಯ ಬೈದರ್ಕಳ ಗರಡಿದ ವ್ಯವಸ್ಥಾಪನಾ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನಂಚಿನ ಪ್ರಕಾಶ್ ಜೈನ್ ಪೀರ್ದೊಟ್ಟು ನಮ್ಮೊಟ್ಟುಲ್ಲಿರೆ ಅವರಿಗೆ ಸೇರ್ದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನು ಕೋರೊಂದುಲ್ಲೆ. ಮೇರೆಗೆ ವೇಣೂರು ಗುಂಡೂರಿ ವಾಮಾಜೆ ಮುಕ್ತ ಲಕ್ಷಣ್ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಪೂಜಾರನ ಅಂಚನೆ ನನ್ನರಿ ರಮೇಶ್ ಪೂಜಾರನ ಪಂಜಿ ನಾವಿರ್ದ ಗ್ರಾಮ ಮಲ್ಲ ವಿಭಾಗದಿರಲು ವೇಣೂರು ಗುಂಡೂರಿ ಲಕ್ಷಣ್ ರಮೇಶ್ ಪೂಜಾರನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಸ್ವಾಗತ ಕೋರೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಪ್ರಸಾದ್ ಒಕ್ಕಾಡಿಗೋಳಿ ಪ್ರಸಾದ್ ಈ ಎರ್ಲೇನೆ ಗಿಡಪ್ಪನ ಓಟಗಾರರು ವಿಭಾಗದಿರಲು. ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ರಡ್ಡೆ ನಂಬರ್ ದೇರ್ಲು ಜತ್ತಿಯರ್ಲು ವಿಕ್ರಮ ಕರಡು ಬರ ನಿಪ್ಪನ. ಬಾರ್ಯಬಲ್ಲಿ ದಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬೈಗೌಡರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಕ್ಟ್ ಆತುಲ್ಲರು. ಬಾರ್ಯ ಬಲ್ಯ ದಡ್ಡ ಗುತ್ತಂಡ ವಿಟ್ಲ ಕಿಶೋರ್ ಈ ಎರ್ಲೇನ್ ಗಿಡಪ್ಪನ ಓಟಗಾರರು ವಿಟ್ಲ ಕಿಶೋರ್. ಅಲ್ಪ ಮಂಜೋಟಿ ನಗಲಂತ ಪಿರಂತೋಡು ಪಿರಂತೋಡು. ಹಲೋ ಓ ಓ ಮಂಜೋಟಿದಲ್ಪ ಉಂತು ನಗಲಂತ ಪಿರಂತೋಡು ಅಗ್ಲು. ಅಣ್ಣ ಪಿರಬೋಡು ನಿಗುಲು ಅಗ್ಲೇ ಗೊತ್ತಿಜ್ಜಾ ಪೂರ ಎರ್ಲೆ ನಗಲು ಎಪ್ಪುನವಲು ಜನಕುಲು ಎರ್ಲೆ ಜರಿ ಪೂರ ಮುಂಡಾಸ್ ತಗುಲ ಲುಂಗಿ ತಗುಲು ಯೂನಿಫಾರ್ಮ್ ತಗುಲು ಇಪ್ಪುನವಲು ಒಂತೆ ಪಿರಂತಾಡು ಪಿರಂತೋಡು. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಹಾಳ್ವೇರ್ನ ನಾವೇರ್ದ ಮಲ್ಲ ವಿಭಾಗದಿರಲು ಕಕ್ಕೆಬದ್ದ ಹೊಸಮನೆ ಚರಣ್ ಈ ಎರ್ಲೆನ್ ಗಿಡಪುಣ ಓಟಗಾರರೆ ಕಕ್ಕೆಬದ್ದ ಹೊಸಮನೆ ಚರಣ್ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಹಾಳ್ವೇರ್ನ ನಾವೇರ್ದ ಮಲ್ಲ ವಿಭಾಗದಿರಲು ಕರೆಕ್ ಜತ್ತಿರು. ನರಿಂಗಾಣ ಕಂಬಳದ ಬಾರಿಮಲ್ಲ ಜವಾಬ್ದಾರಿ ಡಿಪ್ಪುನಾರು ಗಿರೀಶ್ ಆಳ್ವೇರ್ ಇನ್ನಿತ ಕೂಟೋಡು ನಾವೇರ್ದ ಮಲ್ಲ ವಿಭಾಗದಿರ್ಲೇನು ಕರೆಕೆ ಜಪುಡ್ದು ಸ್ಪರ್ಧೆಡುಲ್ಲೇರು. ಬರ್ಪಿನ ವಾರ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳಕೂಟ. ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಗಳ ಆಗಮನ ಈ ಕಂಬಳಕೂಟಗಾವೊಂದುಂಡು. ಸ್ಪೀಕರ್ ನೇತೃತ್ವ ನಡಪುನ ಕಂಬಳಗೂ ಮುಖ್ಯಮಂತ್ರಿಗಳ ಆಗಮನ ಉಂಡು. ಬರ್ಪಿನ ಶನಿವಾರದಾನಿ ನರಿಂಗನದ ಲವಕುಶ ಜೋಡುಕರೆ ಕಂಬಳಕೂಟ. ವಿಶೇಷವಾದ ಮಾತಾ ವಿಭಾಗಗಳ ನಾಲ್ಕನೇ ಬಹುಮಾನ ಮುಟ ಉಂಡು. ಜೈ ತುಳುನಾಡು ಕಕ್ಕೆ ಪದವು ರಾಮಯ್ಯ ಭಂಡಾರಿನ ನಾವಿರದ ಮಲ್ಲ ವಿಭಾಗದಲ್ಲೂ ಜೈ ತುಳುನಾಡು ಕಕ್ಕೆ ಪದವು ಪುಂಕೆದಡಿ ರಾಮಯ್ಯ ಭಂಡಾರಿನ ಬಾರಿ ಪಿರಾಕದ ಪುದಾರೊಂದು. ಕಕ್ಕೆಪದವು ಪೆರ್ನಾಳು ಬಾಬು ತನಿಯಪ್ಪ ಗೌಡರ ನಾರದ ಮಲ್ಲೇರ್ಲು. ಕಕ್ಕೆಪದವು ಪೆರ್ನಾಳು ಬಾಬು ತನಿಯಪ್ಪ ಗೌಡರನ ಬಡ್ಕಲ ಶಂಕರ್ ಈ ಎರ್ಲೇನ ಗಿಡಪ್ಪನ ಉದಯೋನ್ಮುಖ ಓಟಗಾರರು ಬಡ್ಕಳ ಶಂಕರ್ ಜೈ ತುಳುನಾಡು ಪುನ್ಕೆದಡಿ ಕಕ್ಕೆಬದವು ರಾಮಯ್ಯ ಭಂಡಾರನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಕ್ ಜತಂದುಲ್ಲೇರು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರನ ನಾರದ ಮಲ್ಲ ಒಂಜೆ ನಂಬರ್ ತೆರಲು. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ನಾವಿರದ ಮಲ್ಲ ವಿಭಾಗದ ಒಂಜನೇ ನಂಬರ್ದ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ನಾವಿರದ ಮಲ್ಲ ರಡ್ನೇ ನಂಬರ್ ತೆರಲು. ನಾವಿರದ ಮಲ್ಲ ವಿಭಾಗಡು ಕರಕಿ ಜತ್ತೊಂದುಲ್ಲೇರೆ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ಎ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ಬಿ ಎರ್ಲು. ಅಶ್ವತ್ಥಪುರ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಕರ್ನಾಟಕ ಕ್ರೀಡಾರತ್ನ ಪುರಸ್ಕೃತ ಶ್ರೀನಿವಾಸ್ ಗೌಡರು ರಾಯ್ ದರ್ಶನ್ ಮಾಂಟ್ರಾಡಿ ರಾಜೇಶ್ವರಿ ಸೂರಾಲ್ ಪ್ರದೀಪಿರ್ ಆತ ಇರ್ಲೇನ ಗಿಡಪ್ಪನ ಓಟಗಾರರು ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ನಾವಿರದ ಮಲ್ಲ ವಿಭಾಗದ ಒಂಜನೇ ಬೊಕ್ಕ ರಡ್ನೇ ನಂಬರ್ದಿರ್ಲು. ನಾವಿರದ ಎಲ್ಲೇ ವಿಭಾಗ ಅಂಚನೆ ಮಲ್ಲ ವಿಭಾಗಡು ಬಾರ್ಯಾತು ವರ್ಷ ಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ಇರ್ಲೇನೆ ಕಟ್ಟದೆ ಕಂಬಳ ಕ್ಷೇತ್ರಡು ಸಾಧನೆ ಮಲ್ತನ ಇಲ್ಲದ ಯಜಮಾನರು ಬೆಳ್ಳಿಪಾಡಿ ಕೈಪ ಮಾಂಕು ಭಂಡಾರನ ಇಲ್ಲದ ಒಂಜಿನ ಬೊಕ್ಕ ರಡ್ನೇ ನಂಬರ್ದಲ್ಲೂ ಕರೆಕ್ಟ್ ಜತ್ತೊಂದುಲ್ಲೇರು. ಸಾನೂರು ಸುಂದರಕೆ ಆಚಾರ್ಯನ ನಾಯರದ ಮಲ್ಲೇರ್ಲು. ಸಾನೂರು ಸುಂದರಕೆ ಆಚಾರ್ಯನ ನಾಯರದ ಮಲ್ಲೇರು. ಸಾಣೂರು ಸುಂದರಕೆ ಆಚಾರ್ಯನ ನಾವಿರದ ಮಲ್ಲ ವಿಭಾಗದಿರಲು ವಿಕ್ರಮ ಕರಡ ಬರದಿ ಪುನಃ ಜತ್ತಿಯರ್ಲು. ಬ್ಯಾಂಡ್ ತಗಲು ದಾಯ ಉಂತ ಇನಿ ಇರ್ಲು ಜತ್ತ ಆತುಜಿ ಬಿಡ್ಚು ಬಂಡಾರ. ಹಾಂ ಬಲೆ. ಶ್ರೀ ಕ್ಷೇತ್ರ ಗಣೇಶ್ ಕರ್ನಾಡಿ ವಿಜಯ್ ಜಗನ್ನಾಥ್ ಶೆಟ್ಟರ ನಾರದ ಮಲ್ಲೇರ್ಲು. ಹಾಂ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗುಲು ದಯದಿದ್ದು ಗಮನಿಸೋಡು. ಕರೆಕ್ಕೆ ಜತ್ತ ಮಿತ್ತು ಚಾನ್ಸ್ಗೆ ತಯಾರಾದ ಕೂಡಲೇ ಆ ತಾರೀಕು ಬೋಡು ತಡಮಲ್ ಪರಿಜ್ಜಿ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ಕರೆಕ್ಕೆ ಜಪ್ಪರ ಕರೆ ಕೊಡ್ತ ಚಾನ್ಸ್ ಆಯ್ನಾತ್ ಬೇಗ ಮುಗಿಪೋಡು. ನಕ್ರ ಮಾತಾರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಿ ನಾರದ ಮಲ್ಲೇರ್ಲು. ನಕ್ರ ಮಾತಾರ ನಿವಾಸ ಇಶಾನಿ ಇಶಾನಿ ದಯಾನಂದ ಭಂಡಾರಿ ನಾವಿರ್ದ ಮಲ್ಲ ವಿಭಾಗದ ಇರಲು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪನ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಒಂದನೇ ನಂಬರ್ದ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಎರಡನೇ ನಂಬರ್ದ. ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡಿನ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಎರಡನೇ ನಂಬರ್ದ ಕರೆಕೆ ಜತ್ತಿರು. ಮಂಗಳೂರು ಕಂಬಳದ ನಾವಿರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಪರಿಣಕಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಎ, ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಬಿ ಎರ್ಲು ಕರೆಕೆ ಜತ್ತಿರು. ಬಾರಾಡಿ ನತೇಶರು ಬೈಂದೂರು ವಿಶ್ವನಾಥ ದೇವಡಿಗಿರಿ ಈ ಎರ್ಲೇನ ಗಿಡಪ್ಪನ ಓಟಗಾರರು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಒಂದಿನ ನಂಬರ್ದೆರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಎರಡನೇ ನಂಬರ್ದೆರ್ಲು. ಬೋಳದಗುತ್ತು ಸತೀಶ್ ಶೆಟ್ಟರನ ಒಂದಿನ ನಂಬರ್ದೆರ್ಲು. ಬೋಳದಗುತ್ತು ಸತೀಶ್ ಶೆಟ್ಟರನ ಎರಡನೇ ನಂಬರ್ದೆರ್ಲು. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಆಚಾರ್ಯನ ನಾಯರದ ಮಲ್ಲೇರ್ಲು. ಮಲ್ಲ ಸಾಧನೆ ಶ್ರೇಷ್ಠ ಪ್ರಶಸ್ತಿ ನಿರಂತರವಾದ ಪಡೆಯ ಬೋಳದಗುತ್ತು ಸತೀಶ್ ಶೆಟ್ಟರನ ನಾವೇರ್ದ ಮಲ್ಲ ವಿಭಾಗದ ಒಂದನೇ ನಂಬರ್ದೆರ್ಲು. ಬೋಳದಗುತ್ತು ಸತೀಶ್ ಶೆಟ್ಟರನ ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದೆರ್ಲು ಕರೆಗೆ ಜತ್ತೊಂದುಲ್ಲೇರು. ಗುರುಚರಣ್ ಪಟ್ಟೆ ಎರ್ಲೇನ್ ಗಿಡಪ್ಪನ ಓಟಗಾರರು. ಗುರುಚರಣ್ ಪಟ್ಟೆ ಓಟಗಾರರು ನಾಲು ಜೊತೆ ಇರಲು ಒಟ್ಟುಗು ಜೊತೆದಿರಿ. ಬೇತೆ ಬೇತೆ ಕಂಬಳ ಕುಟ್ಲೊಡೆ ಬಹುಮಾನ ಪಡೆಯನಂಚಿನ ನಾವಿರ್ದ ಮಲ್ಲ ವಿಭಾಗದ ಸಾಧನೆ ಮಲ್ತನ ಎರ್ಲಿನ ಯಜಮಾನ್ರ ನಕಲು ಬೋಳದ ಗುತ್ತುದಾಗುಲ್ಲ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ಇರಲು ನಾವಿರ್ದ ಮಲ್ಲ ವಿಭಾಗಡು ಇಂಟು ಕುಟೋಡು ಸ್ಪರ್ಧೆಗೆ ಜೊತೆದಿರಿ. ಕೃಷ್ಣಾಪುರ ನಡುಮನೆ ಎ ಬಿ, ಬೋಳದ ಗುತ್ತು ಎ ಬಿ. ನಾ ನಾವಿರ್ದ ಮಲ್ಲ ವಿಭಾಗಡು ಕರೆಕೆ ಜಪ್ಪರ ಬಾಕಿತ್ ನಗಲು ಕೂಡಲೇ ಬರೋಡು. ಕರೆಕೆ ಜತ್ತೆ ಮಿತ್ತು ಬೋಯಿನಗಲು ಚಾನ್ಸ್ ಗಿಡಪ್ಪರೆ ತಡ ಮಲ್ಪಂದ ಆ ತಾರೀಕು ಬೋಡು. ಬಾಕಿದ ಕಂಬ್ಳೊಡ್ದು ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಜಪ್ಪನಗ ತಡ ಆತಂಡು. ಬಲ್ಲದ ಮಲ್ಲ ವಿಭಾಗದ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾಯರದ ಮಲ್ಲೇರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾವಿರ್ದ ಮಲ್ಲ ವಿಭಾಗದಿರಲು ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೋದಿಲ್ಲ. ಹೊಸ್ಮಾರು ಪೆಟ್ಟಿಲ್ಲ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಗಿಡ ಒಂದು ಬೈನಾಗ ಚಾನ್ಸಿ ಗಿಡ ಇರಲಿನ ಗೇಟ್ ದಾಡೆ ಪತ್ತೊಂದು ಬಲಿ. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನ್ರಾಗಲು ಕರೆಕ್ ಜಪ್ಪರೆ ಬಾಕಿ ತಿನ್ನ ಬರಡು. ತಡಾಣ ದಂಡ ಗೇಟ್ ಬಂದಾಪಡು ಬೊಕ ಆ ತಾರೀಕು ಓದು ಜಪ್ಪಡು ಆಪಡು. ವ್ಯವಸ್ಥೆದ ಶಿಸ್ತದ ಭಾಗ ಮಾತೆರಗಳ ಒಂಜಿ ಲೆಕ್ಕ. ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿ ಗುಂಜನೆ ಪಂತ ನಾವಿರ್ದ ಮಲ್ಲ ವಿಭಾಗಡು ಏರಂಡಲ ಕರೆಕ್ ಜಪ್ಪರ ಬಾಕಿ ತಿನ್ನಂಡ ತಡಮಲ್ಪಂದೆ ಮಂಜೋಟಿ ತಲ್ಪ ಜಪ್ಪರ ಅವಕಾಶ ಬೋಡು ನಾಂಡ ಬರಡು. ತಡಮಲ್ತರ್ನಂಡ ಮಂಜೋಟಿ ತಲ್ಪ ಜಪ್ಪರ ಅವಕಾಶ ಇಜ್ಜಿ. 85 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ನಾವಿರ್ದ ಎಲ್ಲಿ ವಿಭಾಗಡಿತ್ತ 30 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡಿರಲು ಕರೆಕ್ ಜೊತೆ ಚಾನ್ಸ್ ಮುಗಿದ್ದುಂಡು. ನಾವಿರ್ದ ಮಲ್ಲ ವಿಭಾಗದಿರಲು ಇತ್ತಿನಟ್ಟ ಹೆಚ್ಚು ಕಮ್ಮಿ 20 ಗೋಪಾಲಣ್ಣ ಲೆಕ್ಕ ಬರೋನಿಲ್ಲ. 29 ಹಾಂ 29 ಜೊತೆ ಇರಲು ಇತ್ತಿನಟ್ಟ ನಾವೇದ ಮಲ್ಲ ವಿಭಾಗಡು ಕರೆಕೆ ಜೊತೆದಿರಿ. ಕಾರಿಂಜ ಕಾವಲುಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ಟನ ನಾಯರದ ಮಲ್ಲೇರ್ಲು. ಕಾರಿಂಜ ಕಾವಲುಕಟ್ಟೆ ಸಂತೋಷ್ ಮುತ್ತನ್ನ ಶೆಟ್ಟನ ನಾಯರ್ದ ಮಲ್ಲೇರ್ಲು. ಕಾರಿಂಜ ಕಾವಲ್ಕಟ್ಟೆ ಸಂತೋಷ್ ಮುತ್ತನ್ನ ಶೆಟ್ಟನ ನಾವೇರ್ದ ಮಲ್ಲ ವಿಭಾಗದ ಜತ್ತಿಯರ್ಲು. ಅಣ್ಣ ಎಲೆಕ್ಟ್ರಿಷಿಯನ್ ಬರಡು, ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು. ಅತಾ ಗೊತ್ತಾಪುಂಡತಿ? ಓ ಡಬಲ್ ಡಬಲ್ ಸೌಂಡ್ ಹಾಕೊಂದುಂಡು, ಒಂಚೂರು ಹಾಕೊಂದುಂಡು ಉಂದುಲ. ಆತ ಇರನ ಎಂಕಲ ಡಬಲ್, ಎಂಕಲ್ನ ಇರೇಕಲ ಒಂಚೂರು ಡಬಲ್ ಅತಿ. ನಂದು ಅವು ಆರ್ನ ಮಿಸ್ಟಿಕ ಎಂಕೆ ನನ್ಗೆ ಗೊತ್ತಾವಡುತ್ತೆ ಯಾಕಂದ್ರೆ ದಾದಾನ ಇಲ್ಲ ಬೇರೆ ಆವಡುತ್ತೆ. ಎಲೆಕ್ಟ್ರಿಷಿಯನ್ ರಡ್ಡು ತಾರೀಕಲ ಬೋಡು. ನಾನು ಅರ ಬ್ಯಾಂಡ್ದಾಗ ಉಂಟವಲಿ ನಾಲ್ಕಿಂದ ಬಂದು ಎಂಕಲು 21 ಜೊತೆ ನಾವೆರಡು ಮಲ್ಲ ವಿಭಾಗದಲ್ಲಿ ಕರೆಕ್ಕೆ ಗೆದ್ದಿರಿ. 85 ಜೊತೆ ನಾವೆರ್ದ ಎಲ್ಲೇ ವಿಭಾಗಡು, 30 ಜೊತೆ ಬಲ್ಲುದ ಎಲ್ಲೇ ವಿಭಾಗಡು, 29 ಜೊತೆ ನಾವೆರ್ದ ಮಲ್ಲ ವಿಭಾಗಡು. ಇತನಟ್ಟ ಮೂಜು ವಿಭಾಗದಲ್ಲಿ ಕರೆಕ್ಕೆ ಜೊತೆನ ಒಟ್ಟು ಇರಲಿನ ಸಂಖ್ಯೆ ಅಣ್ಣ 150. ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿ ಅಂದ್ರೆ ನಾರದ ಮಲ್ಲೇರ್ಲು. ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ಶಾಲಿಯಾಂಡ್ರೇನ ರಾಜೇಶ್ ಸಾಲಿಯಾನ್, ಸದಾನಂದ ರಾಜೇಶ್ ಸಾಲಿಯಾನ್, ಸದಾನಂದ ರಾಜೇಶ್ ಸಾಲಿಯಾಂಡ್ರೇನ ಎಸ್ ಕೆ ರಾಜೇಶ್ ಸಾಲಿಯಾನ್. 144 ಜೊತೆ ಈತನಟ ಮೂಜು ವಿಭಾಗಡು ಇರಲು ಸ್ಪರ್ಧೆಗೆ ಜತ್ತೀರಿ. ಬಲುದ ಮಲ್ಲ ವಿಭಾಗ ಅಂಚಿನ ಅಡ್ಡಪಲಾಯ್ದ ಕನಪಲಾಯ್ದ ವಿಭಾಗದಿರಲಿ ನನ್ನ ಕರೆಕೆ ಜಪ್ಪರ ಬಾಕಿಂಡು. ನಾವೆರ್ದ ಮಲ್ಲ ವಿಭಾಗದಿರಲಿ ನನ್ನ ಚಾನ್ಸ್ದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದಿರಲು ಕಟ್ಟಿದ್ದಾರೆ ಬರಡು. 4:45 5 ಗಂಟೆ ಪಂತ ಆ ಪೊರ್ತುಗು ತದಿದೆ ನಾವೆರ್ದ ಮಲ್ಲ ವಿಭಾಗದ ಎರಡೆರಡು ವಿನಂತಿ ಉಂಡು. ಚಾನ್ಸ್ ನಿಗುಲು ತಡ ಮಲ್ಪರ ಬಲ್ಲಿ ಕರೆಕ ಜತ್ತ ಮಿತ್ತು ಪೋಯಿನಗಲು ಚಾನ್ಸ್ ಕೂಡಲೇ ಆ ತಾರೀಕು ಹೌದಾದಾಗೆ ಬರ್ತಾರ ಎಲೆಕ್ಟ್ರಿಷಿಯನ್, ಎಲೆಕ್ಟ್ರಿಷಿಯನ್ ಬರ್ತಾರಾ? ಹಾಂ ಪಿತ್ರೋಡಿ ಕಳಾಯ ಬಯಲು ಚೈತ್ರ ಚೇತನ್ ಸುವರ್ಣ ನಾಯರ್ದ ಮಲ್ಲೇರ್ಲು. ಪಿತ್ರೋಡಿ ಕಲಾಯ ಬಯಲ್ ಧೃತಿ ಚೇತನ್ ಸುವರ್ಣರ್ನ ನಾವೆರ್ದ ಮಲ್ಲ ವಿಭಾಗದಲ್ಲಿ. 144 ಜೊತೆ ಇತ್ತಿನಟ್ಟ ಈ ವರ್ಷದ ಇತಿಹಾಸ ಪ್ರಸಿದ್ಧವಾಯಿನ ಒಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟದ ಸ್ಪರ್ಧೆಗೆ ಜತನೆಯರಲು. ಅಣ್ಣ ಬಲುದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗುಲ್ ಜಾಜಿದ್ ಗಮನಿಸೋಡು. ನಾವೆರ್ದ ಮಲ್ಲ ವಿಭಾಗದ ಇರಲಿ ಚಾನ್ಸ್ ಬೇರಿಕ್ ಬಲುದ ಮಲ್ಲ ವಿಭಾಗದ ಇರಲು ತಾರಾದ್ ಬರೋಡು. 29 ಜೊತೆ ನಾವೆರ್ದ ಇಲ್ಲಿ ವಿಭಾಗಡು. ಬೆಳ್ಳಾರೆ ಕುಂಟುಬಿನ ಗುತ್ತು ರತ್ನ ಸಂಜೀವ ಶೆಟ್ರು, ಮಗರು ಗುತ್ತು ಪ್ರಸನ್ನ ರಘುರಾಮ್ ನಾಗೇರ್ನ ಒಂಜಿನ ಬಕ್ಕ 2 ನಂಬರ್ದಿರ್ಲು, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮೂಜಿನ ನಂಬರ್ದಿರ್ಲು. ನಾರ್ಯ ನಡಿಗೊತ್ತು ವಿಜಯ ಗೋಪಾಲ್ ನಾಯ್ಕರ್ನ ನಾಯರ್ದ ಮಲ್ಲೇರ್ಲು. ನಾರ್ಯ ನಡಿಗೊತ್ತು ವಿಜಯ ಗೋಪಾಲ್ ನಾಯ್ಕರ್ನ. ಕಕ್ಕೆಬದವ್ ಪೆರ್ನಲ್ ಬಾಬು ತನಿಯಪ್ಪ ಗೌಡರ್ನ, ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ಬೊಕ್ಕ 2 ನಂಬರ್ದಿರ್ಲು, ಸಾಣೂರು ಸುಂದರಕೆ ಆಚಾರ್ಯನ, ಶ್ರೀ ಗಣೇಶ್ ಕರ್ನೋಡಿ ವಿಜೇತ್ ಜಗನ್ನಾಥ ಶೆಟ್ಟರ್ನ, ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ, ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರ್ನ, ಹೊಸ್ಮಾರ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನ, ಕಾರಿಂಜ ಕವಳಕಟ್ಟೆ ಸಂತೋಷ್ ಶೆಟ್ಟನ, ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿಯಾಂಡ್ರನ, ಪಿತ್ರೋಡಿ ಕಲೆಬೈಲ್ ಗತಿ ಚೇತನ್ ಸುವರ್ಣರ್ನ, ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಗಿರ್ನ, ಕೇಳಕಾಶಿಪಟ್ನ ಗಪೂರ್ ಸಾಹೇಬರ್ನ, ವೇಣೂರು ಗುಂಡೂರಿ ಪಾವ ವಾಮಾಜೆ ಮುಕ್ತ ರಕ್ಷನ್ ರಮೇಶ್ ಪೂಜಾರನ, ಭಾರ್ಯ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯಗೌಡರ್ನ, ಮೋರ್ಲಾ ಪ್ರಾಪ್ತಿ ಗಿರೀಶಾಳ್ವೇರ್ನ, ಜೈ ತುಳುನಾಡು ಕಕ್ಕೆಬದವು ಪುಂಕೆದಡಿ ರಾಮಯ್ಯ ಭಂಡಾರನ, ಬಿಳಿಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ಒಂಜಿನೇ ಬೊಕ್ಕ 2 ನಂಬರ್ದಲ್ಲೂ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನನ್ನ ಒಂಜಿನ ಬೊಕ್ಕ ರಡ್ಡ್ ನಂಬರ್ದೆರ್ಲು ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ಬೊಕ್ಕ ರಡ್ಡೆ ನಂಬರ್ದೆರ್ಲು 29 ಜೊತೆ ನಾವೇರ್ದ ಮಲ್ಲ ವಿಭಾಗದೆರ್ಲು ನಿತ್ತ ಕೊಟ್ಟುಡು ಸ್ಪರ್ಧೆಡ್ ಭಾಗವಹಿಸುವಂದುಲ್ಲೇರು. ಈ ರಂಡಲ ಬಾಕಿ ತಿಂದ 2 ನಿಮಿಷದ ಕಾಲಾವಕಾಶ ಉಂಡು. ನಾವೇರ್ದ ಮಲ್ಲ ವಿಭಾಗದೆರ್ಲು ಕರೆಕ್ ಜಪ್ಪರ ಬಾಕಿ ತಿಂದ ಕೂಡ್ಲೆ ಬರೋಡು 2 ನಿಮಿಷ ಬೊಕ್ಕ ಬತ್ತಾರ ನಾಡ ಆ ತಾರೀಕು ಬೋದು ಕರೆಕ್ ಜಪ್ಪಡಾಪುಡು ದಯಜಿದು ಇರ್ಲೆ ಯಜಮಾನಗಳು ಗಮನಿಸೋದು. ಬರ್ಪಿನ ಶನಿವಾರದಾನಿ ನರಿಂಗಾಣದ ಲವಕುಶ ಜೋಡುಕರೆ ಕಮಲಕೂಟ ಇನ್ನು ಪ್ರಶಾಂತ ಕಾಜವೇರೆ ಗಿರೀಶ್ ಆಳ್ವೇರ್ ಬತ್ತದ ಮುಲ್ಪ ಆಯ್ತು ಆಮಂತ್ರಣ ಪತ್ರಿಕೆಯನ್ನು ಮಾತ ನಮ್ಮ ಕಮಲಾಮಿನ ಬಂಧುಲೆಗೆ ಎಲ್ಲ ಯಜಮಾನರಲ್ಲಿ ಕೊರೊಂದುಲ್ಲೇರು. ವಿಶೇಷವಾದ ಈ ವರ್ಷದ ಕೂಟೋಡು 1ನೇ 2ನೇ ಬಹುಮಾನ ಮಾತ್ರ ಅತ್ತೆ 3ನೇ 4ನೇ ಬಹುಮಾನಲ ಪ್ರತಿ ವಿಭಾಗ ಆಯ್ತಾ ಒಟ್ಟಿಗೂ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನಾರದ ಮಲ್ಲ 2ನೇ ನಂಬರ್ ದೇರ್ಲು ಪರುಪಾಡನ್ನ ವಿಭಾಗದ ಎರ್ಲೆಗಳು ಕೌಡೂರು ಬೀಡು ಬಿ ಓ ಹಾ ಕೌಡೂರು ಬೀಡು ಬಿ ಹಾ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 2ನೇ ನಂಬರ್ ದೇರ್ಲು. ಅನೇಕ ವಿಶೇಷದ ಒಟ್ಟಿಗೂ ಈ ವರ್ಷದ 3ನೇ ವರ್ಷದ ಕಂಬಳ ನಡಪರಂಡು ನರಿಂಗಾನೋಡು ಲವಕುಶ ಜೋಡುಕರ ಕಂಬಳ ಕರ್ನಾಟಕ ರಾಜ್ಯದ ಗೌರವಾನ್ವಿತ ಪ್ರಾಪ್ತಿ ಗಿರೀಶ್ ಖಾದರ್ನ ನೇತೃತ್ವ ಲವಕುಶ ಜೋಡುಕರೆ ಕಂಬಳ ಕುಟ್ಟೋಡು ಕರ್ನಾಟಕ ರಾಜ್ಯದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಭಾಗವಹಿಸೋರು. ಆಯ್ತಾ ಒಟ್ಟಿಗೂ 1ನೇ 2ನೇ ಬಹುಮಾನ ಮಾತ್ರ ಅತ್ತೆ 3ನೇ 4ನೇ ಬಹುಮಾನ ಕರೆಕ್ ಜತನ ಪ್ರತಿಯೊಂಜರು ಕುಲ ಬುಳ್ಳಿದ ಕಾಯಿನ್ ಪದಕ ಆಯ್ತ ಒಟ್ಟಿಗೂ ಒಂಜಿ ಶೀಲ್ಡ್ ವಿಶೇಷವಾದ ಆಕರ್ಷಣವೇನ ಟ್ರೋಫಿನ ಕೊಪ್ಪುನಂಚಿನ ವ್ಯವಸ್ಥೆಲ ಭಾಗವಹಿಸಿದ ಪ್ರತಿಯೊಂಜಿ ಎರ್ಲಿನ ಯಜಮಾನರಿಗೆಲ್ಲ ಗೌರವಯುತ ಅದು ಕೊರ್ರೆ ಉಂಡು. ಇನ್ನಿತ ನಮ್ಮ ಕಮಲಕೂಟಕ್ಕೆ ಪ್ರಗತಿಪರ ಕೃಷಿಕರೇ ನಮ್ಮ ಕಮಲದ ಪೋಷಕರ ಏನಂಚಿನ ಸತೀಶ್ ಶೆಟ್ಟಿ ಕುಂಜಾಡಿ ಗೊತ್ತು ನಮ್ಮೊಟ್ಟಿಗೆ ಅರಿಗೆ ಸೇರಿದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ ನಾಡದ ಮಲ್ಲೇರ್ಲು ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಬರೊಂದುಲ್ಲೇರಿ ಚಾನ್ಸ್ ಇರಲು ಬತ್ತಾರೆ ಆ ತಾರೀಕು ಚಾನ್ಸ್ ಆಗಲ ಗೇಟ್ ದಾಲ್ ಬೊಲ್ಲೇರು ಉಲ್ಲೇರಾ ಜತ್ತಿರ್ಲು ಈ ಮೇಕೆ ಬರೋಡು ಚಾನ್ಸ್ ಹಾಕ್ಲೇನೆ ವೀರ ಕರೆಕ್ಟ್ ಬರೋಡು ಅನ್ನಂದು ತಡವಲ್ ಪರಜ್ಜಿ ದಯಪಂಡ ಬಲ್ಲುದ ಮಲ್ಲಾಕ್ಲಿಗೆ ನಮ್ಮ ಸಮಯ ಬಂತ ಬಲ್ಲುದ ಮಲ್ಲಾಗ್ಲು ಕಡ ತಯಾರಾದ ಬರ್ ನಮಗುಲ್ನ ಚಾನ್ಸ್ ಮುಗ್ಗಿಡು 29 ಜೊತೆ ಇರಲಿಲ್ಲ ಚಾನ್ಸ್ ಮುಗ್ಗಿಡು ಅತೆ ಓ ಬಿಡ್ಚಾ ಅನ್ನಂದು ಅಂದ ತಡ ಒಂಚೂರು ಇರೇ ಫನ್ನಾಗೆ ಮುಲ್ಪ ಹಾ ವ್ಯವಸ್ಥಾಪಕರ ಪಣಂದುಲ್ಲೇರು ನೀರು ದೇವಸ್ಥಾನ ಜಾವಡು ಅಂಚಾಕಲ್ಡ ಪಾತಿರೊಂದಿತ್ತ ಕರೆಕ್ಲ ಹೊಡ್ಚ ಕರೆಕ್ ಬಡ ಅಂತ ಕಮ್ಮಿ ಉಂಡು ಈ ತರ ಇಟ್ಟು ಜಾಸ್ತಿ ಇತ್ತಿನೇನು ಬುಂಡು ದಾಯ್ ಬುಣ್ಯ ನನ್ನ ಬಿಡೊಡ್ಚಿ ಅಣ್ಣ ಪೋಪನ ನೀರನ್ನ ಕಟ್ಟಲೆ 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 ಕರೆರ್ದು ಪೋಪನ ನೀರನ್ನ ಕಟ್ಟಲೆ ಮೂಲು ಕಮ್ಮಿ ತೋಜುಂಡು ಹೊಕ್ಕಾಡಿಗೋಳಿ ಕಮಲಕೂಟಡೆ ದೂರದ ಆಸ್ಟ್ರೇಲಿಯಾದ ಬಾರಿ ಆತು ವರ್ಷದ ಬೊಕ್ಕ ಬತ್ತದ ನಮ್ಮೊಟ್ಟಿಗೆ ಕಂಬಳಡೆ ಪಾಲ್ಪಡೆ ಒಂದುಲ್ಲೇರೆ ನಮ್ಮನೆ ನೆರೆಕರೆತ ಗಣೇಶ್ ಕುರುಡಾಡಿ ಮಿರೆಗ್ನೆ ಸೇರ್ದಿನ ಮಾತಾ ಕಂಬಳಾಭಿಮಾನಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಹೋಲಿ ಮೇರ್ ಮೇರೆ ಸ್ವಾಗತ ಮಲ್ಪೊಂದು ವಿನಂತಿ. ವೇಣೂರು ವಾಮಾಜೆ ವೇಣೂರು ಗುಂಡೂರು ವಾಮಾಜೆ ಮುಕ್ತ ರಕ್ಷಣ್ ರಮೇಶ್ ಪೂಜಾರಿನ ಅವು ಅಂತ ಉದ್ದೊಂಡ ತಾವು ಒಂದೊಂದು ಓದೋಡ ನರಿಂಗಾಣ ಕಂಬಳದ ಬಗ್ಗೆ ಪಂಡ ಇರೆ ಕೆಂಡತ ಕೆಂಡು ಕೆಂಡು ಪೂರ ಕೆಂಡ ಹಾ ಅವರ ಪನ್ಲೆಗೆ ಓ ಏನು ಮತ್ತ ಪಂಡವರ ಪನ್ಲೆ 4 ವಿಭಾಗದ ಇರ್ಲಿಕ್ಕೆ ಬಹುಮಾನ ಉಂಟು. ಹಾ ಸೆಮಿಫೈನಲ್ ಪ್ರವೇಶ ಮಂತನಾಗಲೇ ಬಹುಮಾನ ಉಂಟು. ಅಂದೆ 5 ಪಕ್ಕ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಉಂಟು. ಅಂದೆ ಐಕಲ ಬಹುಮಾನ ಉಂಟು. ಹಾ ಅಂಚನೆ ಬೊಲ್ಲಿದ ನಾಣ್ಯ ಜತ್ತಿರ್ಲೆ ಮಾತಾ ಅಂದು ಅಂಚನೆ ಟ್ರೋಫಿ ಟ್ರೋಫಿ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿಗಳು ಅಂದೆ ಬರ್ಪೇರು. ಸ್ಪೀಕರ್ನ ಕಂಬಳಕ್ಕೂ ಮುಖ್ಯಮಂತ್ರಿ ಬರ್ಪೇರು, ಉಪಮುಖ್ಯಮಂತ್ರಿಗಳ ಬರ್ಪೇರು ಬರ್ಪೇರು ಬರ್ಪೇರು. ಈರ್ಲ ಬರೋಡು ನಮ್ಮ ಪೋವಡು ಒಟ್ಟಿಗೆ. ಒಂದು ಜೈ ತುಳುನಾಡು ಕಕ್ಕೆ ಪುನ್ಕಿದಾಡಿ ರಾಮಯ್ಯ ಭಂಡಾರಿ ನಾಯರದ ಮಲ್ಲೇರ್ಲು. ಜೈ ತುಳುನಾಡು, ಜೈ ತುಳುನಾಡು ಕಕ್ಕೆ ಬದವು ಪುನ್ಕೆದಾಡಿ ರಾಮಯ್ಯ ಭಂಡಾರಿನ ನಾವಿರದ ಮಲ್ಲ ವಿಭಾಗದ ಜತ್ತಿಯರ್ಲು. ಪಜೀರು ಕೇದಗೆ ಬೆಳ್ಳು ನಿರಂತರ ಕಮಲ ಹೊಂದಿತ್ತು. ಅದೇ ನೆನಪುಂಡ ಇರಗು ವೆಂಕಪ್ಪ ಕಾಜವರ ನೇತೃತ್ವಡು ಪಜೀರಿಡು ಲವಕುಶ ಜೋಡುಕರ ಕಮಲ ಹೊಂದಿತ್ತು. ಪಜೀರಿಡು ಹೊಂದಿತ್ತು ನಂದು ಗೊತ್ತುಂಟು. ಆತ ಬೊಲ್ಪ ನಗಲ್ಪ ಕಮಲ ಮುಗ್ಯದನು ಮುಗ್ಯದುಂಡು ಮುಗ್ಗೆಡ್ಡು ದುಂಬು ಬೊಲ್ಪನಗ ಆ ತರಟ್ಟು ಬುಡ್ನೆ ಈ ತರಕ್ಕೆ ಇರ್ಲು ತೋಜದಿಜ ನಂದು ಎಂಚ ಬಲ್ಲೆಗೆ ಎಂಚ ಮೈಂದಿತ್ತು ಅಂದಂದು. ಆತ ತೋಜಿದಿ ಮಂಡು ಕಂಬಳ ಉಂತಾದ ಜಾ ಕಂಬಳವನ್ನು ಗಿಡ ತೊಂದೆತ್ತ ಎರ್ಲಿಕ್ಕೆ ತೋಜಿದೆ ನಮಕ್ ಮಾತ್ರ ತೋಜಿದ್ದಿ ಅಂಚಪ್ಪ ಉಂತಿನ ಕಂಬಳ ನರಿಂಗಾನೋಡ ಅವೇ ಪುದರಡಿತ್ತೆ ಪ್ರಾರಂಭ ಆದ ಮೂಜಿನೇ ವರ್ಷ ನಡತೊಂದುಂಡು. ವೆಂಕಪ್ಪ ಕಾಜವರನ ಸುಪುತ್ರೆ ಪ್ರಶಾಂತ ಗುತ್ತಂಡ ಪರಮೇಶ್ವರ ಡೊಂಬಾಯ ಗೌಡರನ ನಾಯರ್ದಮಲ್ಲ. ಭಾರ್ಯ ಬಲ್ಯದಡ್ಡ ಗುತ್ತಂಡ, ಭಾರ್ಯ ಬಲ್ಯದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಾಯ ಗೌಡರನ ನಾವೇರ್ದಮಲ್ಲ ವಿಭಾಗದೆರ್ಲು ಪೆಟ್ಟಿಲ್ಲ. ಇನ್ನಿತ ನಮ್ಮ ಕಡಿಗೋಳಿ ಕಮಲಕೋಟಗೂ ತತ್ತದಲ ಹೊಕ್ಕಾಡಿಗೋಳಿ ಕಮಲದ ಪ್ರತಿ ವರ್ಷದ ಕೆಲವು ಕಾರ್ಯಕ್ರಮ ಭಾಗವಹಿಸ ಒಂದು ಹಿರಿಯರೇ ಬಿಸಿ ರೋಡ್ದ ಖ್ಯಾತ ವಕೀಲರೇ ಅಶ್ವಿನ್ ಕುಮಾರ್ ರೈಕುಲು ನಮ್ಮೊಟ್ಟಿಗೆ ಅರಿನ ಸೇರ್ದಿನ ಮಾತಾ ಕಂಬಳ ಅಭಿಮಾನಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಪ್ರಭಾಕರ್ ಹುಲಿ ಮೇಲೆ ಸ್ವಾಗತ ಮಲ್ಪೊಡು ವಿನಂತಿ ಮಲ್ತೊಂದು. ಹಾಕುನ ಅವಶ್ಯಕತೆ ದಾದುಂಡು. ಅಣ್ಣ ಚಾನ್ಸರ್ಲ ಅಲ್ಪ ನಿಕ್ಲೆ ಇಂಚಿ ಬಲೆಗೆ ಜಾತಿ ಇರ್ಲು ಈ ಮೇಕ ಬಲೆ ಬತ್ತೆರ ಚಾನ್ಸರ್ಲು ಬರಡು ಬರಡು ಚಾನ್ಸರ್ಲ ಜಲ್ದಿ ಮಲ್ತು ಬಿಡ್ಪಾಡು ಅವೇ ಬತ್ತೆಡ್ಡ. ಕೃಷ್ಣಾಪುರ ನಾಡು ಮಾಡ್ತಾಕ್ಲ ಒಂತ ದುಂಬಾಲಿ ಬೋಳದ ಗೊತ್ತಾಕ್ಲ ಒಂಚೂರು ದುಂಬಾಲಿ. ಓಟಗಾರನಾಗ್ಲಿಗೆ ಪ್ರಪ್ರಥಮ ಬಾರಿಗೆ ಕರ್ನಾಟಕ ಕ್ರೀಡಾ ರತ್ನ ತಿಕ್ಕಿದನು. ಎರೆಗೆ ತಿಕ್ಕಿದನು ಮಂಡ ಪಳಿಮಾರ್ ದೇವೇಂದ್ರ ಕೋಟ್ಯಾನ್ರಿಗೆ. ಇನಿ ಬಲುದ ಮಲ್ಲ ವಿಭಾಗಡು ಬಾರ್ಯಾತ್ ವರ್ಷ ಪಾರ್ದು ಸಾಧನೆ ಮಲ್ತದೆ. ಬಲುದ ಮಲ್ಲ ವಿಭಾಗಡು ಮಲ್ಲ ಪುದಾರ ಪುಗಾರ್ತೆ ಪಡೆನ ದೇವೇಂದ್ರ ಕೋಟ್ಯಾನ್ರೆ ಮುರಣಿದ ಕಂಬಳಡ್ ಬೈದರ ದನ್ನ ಎಂಕ್ಲೆ ತಿಕ್ಕಿದಿಜೇರು. ಈ ಪೊರ್ತುಡು ಮುಲ್ಪ ಉಲ್ಲೇರು ದೇವೇಂದ್ರ ಕೋಟ್ಯಾನ್ರೇನೆ ಈ ಕಮಲ ಕೊಟ್ಟುಗ ಆತ್ಮೀಯವಾದ ಎತ್ಕೊನೊಂದುಲ್ಲ. ತನ್ನ ಕಾರ್ಯಕ್ರಮ ಇತ್ತು ನಾನು ಇಲ್ಲ ಆತ ಕೊಳತೂರು ಕಮಲದ ಸಂಪೂರ್ಣ ಜವಾಬ್ದಾರಿ ಪುನಃ ಶೇಖರಣ್ಣೆ ಮುಂಟೂರು ಶೇಖರ್ ಶೆಟ್ರು ಆರ್ಯಂಕ್ಲೆ ಭಾರಿ ಬೋಡಾಪಿರೋಲು ಆರ್ಲ ಈ ಪೊರ್ತು ನಮ್ಮಡಪ್ಪ ಬರ್ತದೆ ಈ ಕಮಲ ಕುಟ್ಟಡು ಪಾಲ್ಪಡೋದಿಲ್ಲರಿ ಇರುವೆರೆಲ್ಲ ಇತಿಹಾಸ ಪ್ರಸಿದ್ಧವಾಗಿ ನಾವು ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಪರ್ವದ ಆತ್ಮೀಯವಾದ ಎತ್ಕೊಂಡು ದೇವೇಂದ್ರ ಕೋಟಿ ಅಂದ್ರೆ ಪಾರ್ನಾಗ ಎಂಕುಲು ತೂವೊಂದಿತ್ತ ಒಂಜಾತ್ ದೂರೋಡು ಬಲ್ದಕ್ಕಿ ಇರ್ದಂಡ ಅವು ಇರು ಪಾಸ ಹಣದ ಲೆಕ್ಕ ಅರೆ ಆವಂದ ಬಲ್ದಕ್ ನತ್ತವು ಅವು ಎರುನು ಮಂಜೊಟ್ಟಿಗೆ ಮಿತ್ಮಲ್ಪನ ಒಂಜಿ ಚಾಕ ಚಕ್ಕೆತ್ತವು ಅಂದಂದು ಆತ. ನಡುಮುಗಿಯರು ಕರುಣಾಕರ ಶೆಟ್ರು ನೆನಪುಡ ನಂಚಿನ ಓಟಗಾರನಗಳು ಅಂದಂದು ಸೂರ್ಯಗೊತ್ತು ಶರತ್ ಕುಮಾರ್ ಜೈನ್ರು ಚಮಾತ ಹೆಚ್ಚುವರಿಯಾದ ಹೆಚ್ಚು ಹೆಚ್ಚು ಒಂಜಿ ಚಾಕಚಕ್ಯದ ಪಾರ್ನಂಚಿನ ಓಟಗಾರರು ಆ ಕಾಲೊಡಿತ್ತೀರು ಉಲ್ಲೇರು ಉಲ್ಲೇರು ಮತ್ತೆ ಅಣ್ಣ ಚಾಂಚರ್ಲ ಬರಡೆ ನಿಕ್ಲಿ ದುಂಬಾಲೆ ಒಂಚೂರು ದುಂಬ ತೊಲೆ ಜಾಮೇಡ್ ಜಾಗ ಉಂಟು ದುಂಬಾಲೆ ಸಿದ್ಧಗಟ್ಟೆ ನಿತ್ತ ಕೃಷ್ಣಾಪುರ ಒಂಚೂರು ಈ ಕಡೆ ಒಂಚೂರು. ಕಮಲ ಸಮಿತಿಯ ಸದಸ್ಯರು ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕ ಭಂಡಾರನ ನಾಯರದ ಮಲ್ಲ ಒಂಜಿ ನಂಬರ್ ದೇರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಸ್ವಾಗತ ಶಿವಯ್ಯ ಮಾಂಕ ಭಂಡಾರನ ನಾಯರದ ಮಲ್ಲ ವಿಭಾಗದೇರ್ಲು ಬೆಳ್ಳಿಪ್ಪಾಡಿ ಸಾಕು ಶಿವರಾಜ್ ಗೌಡ್ರೆ. ಈ ವರ್ಷ ಬಾರಿ ಎಡ್ಡೆ ವರ್ಷ ಅಂತೋಜುಂಡು. ಈ ವರ್ಷ ಬಂಡ 2001 ಒಟ್ಟುಗು ಕಂಬಳದ ಅವಧಿ ಉಂಡತ್ತೆ ಪ್ರಕಾಶರೇ. ಓ ಈ ಕಂಬಳದ ಅವಧಿ ಉಂಡತ್ತ 2000 ಜನವರಿ 1 ಬೊಕ್ಕ ಹೊಸ ವರ್ಷ ಪನ್ಪ ಅಂದು ಕಂಬಳಗೊಂದು ಹೊಸ ವರ್ಷ ಅತ್ತು ಅತ್ತು ಅತ್ತೆ 24 25ನೇ ಸಾಲಿನ ಕಂಬಳ ಅಂತ ಪನ್ಪ. ಈ ಅವಧಿಡು ಸುಮಾರು ಜನ ಓಟಗಾರನಗಳು ಮತ್ತ ಹೊಸ ಜೀವನಕ್ಕೂ ಕಾರ್ದೀಪನಗುಲ್ಲೇರು ಅಂದಂದು ಮತ್ತ ಕೆಲವು ಜನ ಉಳ್ಳೇರು ಅಂದಂದು ಹೊಸ ಜೀವನಕ್ಕೂ ಕಾರ್ದೀಪನಾಗ್ಲು ಉನ್ನತ ಶ್ರೇಣಿಡು ಒಂದನೇ ನಂಬರ್ ಪಾರ್ನರ್ಸಿನ ಸುಮಾರು ಜನ ಉಳ್ಳೇರು ಸುಮಾರು ಜನ ಒಂದ್ ಎರಡು ಮೂರು ಜನ ಎರಡು ಮೂರು ಜನ ಮಾತ ತಯಾರಿ ಆತೀರು ತಯಾರಿ ಆತೀರು ಬಾರಿ ಕುಚಿತ ಸಂಗತಿ ಪಂಡೇರ್ನ ಬೋಪನ ಅತ ಬಹುಶಃ ಎಂಕಲ್ನ ಹಾರೈಕೆ ದಾದನ್ ಪಂಡ ಅಕುಲು ಏನ್ ಕೈ ಪತ್ತುರ ಅಕುಲು ಪೂರ ಕಂಬಳದ ಅಭಿಮಾನಿಲಾದಿಪ್ಪಾಡು ಎಂದು ಅಕುಲ ಕುಟುಂಬದಾಗಲ್ಲ ಅಕುಲು ಕೈ ಪತ್ತುನ ಭಾಗ್ಯವಂತೆ ದಿನಗಳು ಪೂರ ಮಲ್ಲ ಕಂಬಳದ ಅಭಿಮಾನಿಲಾದಿಪ್ಪಾಡು ಎಂಕಲ್ನ ಆಸೆ ದೇವಂಡ ಮೊಗಲೇ ನನ್ನಾತ ಕಂಬಳ ಕುಟು ಬುಡೋಡಗಲು ಕಂಬಳ ಬರ್ನಾಗ ತಯಾರು ಮಲ್ತು ಕೊರಡಾಗ್ಲಿ ಪೂರ ವ್ಯವಸ್ಥೆಲು. ಅಂಚ ಶ್ರೀನಿವಾಸ್ ಗೌಡ್ರಿಪ್ಪು ನಿಶು ಬಜಗೋಳಿ ಜೋಗಿ ಬಿಟ್ಟು ನಿಶು ಅಂಚನೆ ನಮ್ಮನ ಬೊಕ್ಕೊಂಜೇರು ಬಂಬ್ರಾಣ ಬೈಲು ಒಂದಿ ಸೆಟ್ರು ಆತ ಅಂದಪ್ಪ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಾರ್ದ ಮಲ್ಲ ಒಂದೇ ನಂಬರ್ ತೇರ್ಲು. ಬೋಳದ ಗುತ್ತು ಎ ಸತೀಶ್ ಶೆಟ್ಟರ್ನ ನಾವೆರ್ದ ಮಲ್ಲ ಒಂಜಿ ನಂಬರ್ ತೇರ್ಲು. ಬೋಳದ ಗುತ್ತು ಕೃಷ್ಣಾಪುರ ನಡುಮನೆ. ಕೃಷ್ಣಾಪುರ ತಂದು ಅಂದಪ್ಪ ಅಂದವು ಒಟ್ಟೊಟ್ಟು ಬೈದಿರಗಳು ತೊಂದರೆ ಐತಿ ಅಂದ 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 ಮಲ್ಲತ್ ಈರ್ ಬಂಡಾರ್ನಿ ಅಲ್ಲ ಬನ್ನಿ ಅಂದ ಚಾನ್ಸ್. ಹಲೋ ನಡುಮನೆ. ಹಲೋ ಓ ಓ ಚಾನ್ಸ್ ತಾಕಲು ವೀರ ಕರೆಕ್ಟ್ ಉಳ್ಳೇರು ಅಂದ ಬಿಡು ಬಾಬಾ ಬಲೆ ತಯಾರಾಣಿಗಳು ರೆಡಿಗೆ ಅಂದ ಅಂದ ವಿಲಾಸ ಇರ್ಲ ರತ್ನಾಕರ್ಲ ರಡ್ಡು ಜನ ತಯಾರಣ್ಣ ನಮ್ಮ ನಾಡು ಹಾ ಬಿಡೋಲಿ ಇರುವೇಲಪ್ಪ ಬಾಡ ಪೂಜಾರಿನ ನಾರ್ದ ಮಲ್ಲ ಒಂಜೇ ನಂಬರ್ದ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್. ಹಾ ಚಾನ್ಸ್ ತೇರ್ಲು ಆ ಕರೆಗೆ ಚೀಟ್ ದೇತಾರೆ ಆ ಕರೆಗೆ ಬರ್ ಜತ್ತಿ ಎರ್ಲು ಮುಗಿಯೋಕ ರಡ್ಡು ಕರೆಟ್ಲ ಬಿಡು ಬಾಬಾ ರಡ್ಡು ಕರೆಕ್ಲ ಎರು ಬಣ್ಣಗ ಚೀಟ್ ದೆಪ್ಪುಂಡು ಆ ಕರೆ ತಿಕ್ಕಣ ಆ ಕರೆಕ್ಟ್ ಚಾನ್ಸ್ ಗಿಡ ಒಂದು ಪೋಡು ಬೊಕ್ಕ ಎಂಕ್ಲಿಗೆ ಅವು ಎರಡು ಉಂದೆ ಒಂದು ಕಾಪರ್ಲ ಇಜ್ಜಿ ಚರ್ಚೆ ಮಲ್ಪರ್ಲ ಇಜ್ಜಿ ನಿಗುಲು ಸಹಕಾರ ಕೊರಡು ಬರಡು ಎ ಬಿ ತಕ್ಕಲ ರಡ್ಡು ಕರೆಕ್ಟ್ ಗಿಡವಳಿ ಅಂದೆ ಬಾಕಿ ತಕ್ಕಲ ಕರೆತ ಚೀಟ್ ಎಂಚ ತಿಕ್ಕಣ ಅಂಚೆನೆ ಗಿಡವಳು ಗಿಡವಡು ಗಿಡವಡು. ಹಾ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕ ಭಂಡಾರಿನ ನಾರ್ದಮಲ್ಲ ಎರಡನೇ ನಂಬರ್ ದೇರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರೇನ ನಾವಿರ್ದಮಲ್ಲ ಈ ಭಾಗದ ಎರಡನೇ ನಂಬರ್ ದೇರ್ಲು. ಇರುವೈಲಪ್ಪಾಡ್ಲ ಬಾಡ ಪೂಜಾರಿ ನಾರ್ದಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು. ಇರುವಲ್ಪಾಡಿಲ ಇರುವೈಲ್ಪಾಣಿಲ ಬಾಡ ಪೂಜಾರಿನ ಒಂಜಿ ನಂಬರ್ದ ನಾವೆರ್ದಮಲ್ಲ ಚಾನ್ಸರ್ಲು 11:63. ಶಾನೂರು ಸುಂದರಕ್ಕೆ ಆಚಾರ್ಯನ ನಾರ್ದಮಲ್ಲ ಚಾಂತೇರ್ಲು ವೀರ ಕರೆಕ್ಟ್. ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಇರಲೇನ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡು. ನಾವಿರ್ದ ಮಲ್ಲ ವಿಭಾಗದ 29 ಜೊತೆ ಇರಲೇನ ಚಾನ್ಸ್ ಹೆಚ್ಚು ಕಮ್ಮಿ ಒಂಜಿ 10-20 ನಿಮಿಷದಲ್ಲೇ ಮುಗ್ಯುಂಡು. ಬಲ್ಲುದ ಮಲ್ಲ ವಿಭಾಗದ ಇರಲೇನ ಯಜಮಾನ್ರಗುಲ್ ಕಟ್ಟೆ ತಯಾರಾದಿ ಪುಡನೆ ಚಾನ್ಸ್ದ ಬೆರಿಕ್ ನಿಖಿಲ್ ಕರೆಕ್ಕೆ ಜಪಟ. ಸಾಣೂರು ಸುಂದರಕ್ಕೆ ಆಚಾರ್ಯ ನಾರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಸಾಣೂರು ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ವೀರ ಕರಡು ಬರೆದಿಪ್ಪನ ಸಾಣೂರು 12:37 ಅರ್ಥ ಮಲ್ತೊಲ್ಲೆ. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದಮಲ್ಲ ಚಾಂತರ್ಲು ವೀರ ಕರೆಕ್ಟ್. ಗೊತ್ತಾ? ಹಾ. ನಿಖಿಲ್ಡ ಬಾರಿ ಖುಷಿ ಆತು ನಿಂಕ್ಲೆಗೆ. ದಾನೆ. ಒಂಜಿ ಮರ್ಗಿಲ್ಡ್ ಜತ್ತಿಯರ್ಲು ಬರೋದು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾಯರ್ದಮಲ್ಲ 2ನೇ ನಂಬರ್ದ ಜತ್ತಿಯರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ 2ನೇ ನಂಬರ್ದ ಕರ್ಣಕಮಲದ ಒಂಜನೇ ಬಹುಮಾನ ತೀರ್ಪಡೆಯಿನ ಕೃಷ್ಣಾಪುರ ನಡುಮನೆ ವಿಶ್ವನಾಥ ಪರಮೇಶ್ವರ ಶಾಲೆ ಅಂಟ ಅವನ್ನ ತತ್ತು ಕಿಡಪ್ಪನಾರ್ ವಿಶ್ವನಾಥ ಬನ್ನಿ. ಆರು ಮೂಲೊಂಜಿ ಪಿಟ್ಟ ಹಾಕರ ಪೋಯರು. ಪರಮೇಶ್ವರನ್ ಗೊತ್ತುಂಡೆ ಗಿಡಪ್ಪನಾರ್ ವಿಶ್ವನಾಥ. ಸರಿ. ಅತ್ತಿ. ಅಂದ ಅಂದ. ಜತ್ತಿಯರ್ಲ ತಾವು? ಜತ್ತಿಯರು ಜತ್ತಿಯರು. ರಡ್ಡು ಜತೆಯರ್ಲು ಜತ್ತಿನ ಇರ್ಲಿಲ್ಲ. ಆವು. ಬೊಕ್ಕ ಚಾನ್ಸೆ. ಆನಂದ್. ಕರೆದೆತ್ತು ಬಿಡೋಡು. ಪುಷ್ಪರಾಜರವರು ಉಳ್ಳೇರು ಯಾರಡಂಜಿ ಖುಷಿ ಆಣೆಗೆ ದೇಪಂಡ ಆ ಮರ್ಗಿಲಿ ಜತ್ತಿ ಇರ್ಲು ಬರೋದಿಲ್ಲ, ಈ ಮರ್ಗಿಲಿ ಚಾನ್ಸ್ ಇರಲು ಜಲ್ದಿ ಬರೋದಿಲ್ಲ. ಇಂಚಿನ ಒಂಜಿ ಪ್ರಗತಿ ಆನಂದ ಕಂಬಳಗು ಎಡ್ಡೆ ಸಹಕಾರ ಕೊರ್ಲೆ ಕಾಪುಂಡು. ಅಂಚ ಅಂಚನೆ ಬರೋಡು ಇರ್ಲು ಜತ್ತಿ ಇರ್ಲು ಆ ಕರೆಟ್ ಬರೋಡು ಚಾನ್ಸ್ ಇರ್ಲಿ ಕರೆ ಬರೋಂದಿಪ್ಪೋಡು. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಾರ್ದಮಲ್ಲ ಚಾಂತರ್ಲು. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಾರ್ದಮಲ್ಲ ಉಸ್ಮಾರ್ ಸೂರ್ಯಶ್ರೀ 10.94 10. ಬೋಳಗುತ್ತು ಸತೀಶ್ ಶೆಟ್ಟನಾರ್ದಮಲ್ಲ ಒಂದೇ ನಂಬರ್ದ ಜತ್ತಿಯರ್ಲು. ಬೋಳಗುತ್ತು ಸತೀಶ್ ಶೆಟ್ಟನ ನಾವರ್ದಮಲ್ಲ ಒಂದೇ ನಂಬರ್ದ 120 ಮೀಟರ್ಗೆ ಸೆನ್ಸರ್ ಅದೇ. ಕೆಲವು ಪತ್ತೊಂಜಿಡಿ ದುಂಬು ಬಲ್ತೊಂದಿತ್ತು 11 ಸೆಕೆಂಡ್ ಇಲ್ಲಿ 10 ಪನ್ನಾಗ ವರ ಅಗಲಿಲ್ಲ. ಫಿರಂತಲೆ ಫಿರಂತಲೆ ಚಾಂತರ್ಲು ಫಿರಂತಲೆ ಎರ್ಲಿಗೆ ಸಮಸ್ಯೆ ಆಪುಂಡು ನಿಕ್ಲ ಆ ಮೇಟ ದಂಡೆಡ ತುಂತೇರ್ನಂಡ. ನಕ್ರ ಮಾಧುರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಿನ ನಾಯರ್ದಮಲ ಚಾಂತರ್ಲು ವೀರ ಕರೆಕ್ಟ್. ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ ನಾವಿರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಒಂದಿಲ್ಲ. ವಿಕ್ರಮ ಕರೆಕ್ಟ್ ಬಲೆ ವಿಕ್ರಮ ಕರೆಕ್ಟ್ ಜತ್ತನೆ ಇರಲಿಲ್ಲ ಗಿಡ ಒಂದು ಪೋಯಿನಾರ ಬರೋಡು. ಐಕ ತುಂಬು ಚಾನ್ಸ್ ದಾಕಿ ಬರ್ಪೇರ್ನ ಬರಡು ಬಲೆ ಪ್ರಕಾಶರೇ. ಓ ನಾವಿರದ ಮಲ್ಲ ವಿಭಾಗಡು 29 ಜೊತೆ ಇರಲು ಕೂಟೋಡ್ ಪಾಲ್ಪಡೆ ಒಂದಿಲ್ಲ. ಅಂದು 29 ಜೊತೆ ಇರ್ಲೇನ ಚಾನ್ಸ್ the ಬೆರಿಕ್ ಬಲ್ಲದ ಮಲ್ಲೇರು ಬರೋಡ್ಚ ಬರೋಡತ್ತ ಅಣ್ಣ ಬಲ್ಲದ ಮಲ್ಲೇರು ನಿಜ ಮಾಡಗಲೇ ಮೂಜಿ 4 ಜೊತೆ ಇರ್ಲೇನ ಚಾನ್ಸ್ ಆದಾಂಡ್. ನನ್ನ ನಾವಿರದ ಮಲ್ಲ ವಿಭಾಗಡು 25 ಜೊತೆ ಇರ್ಲೇನ ಚಾನ್ಸ್ ಬಾಕಿಂಡು ರಡ್ಡು ಕರೆಟ್ಲೆ ಗಿಡ್ಪು ಬೇರೆ ದಯದಿದ್ದು ಬಲ್ಲದ ಮಲ್ಲೆಲ್ಲೋ ನಾವೇರ್ದ ಮಲ್ಲೆಲ್ಲ ಚಾನ್ಸ್ ಬೇರಿಕ್ ಕರೆಕಿ ಚಪ್ಪರ ಕಟ್ತಾ ಇರೋದು ಬರೋಡಣ್ಣೆ. ಹಲೋ ಓ ವಿಕ್ರಮ ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ನ ನಾಯರ್ದ ಮಲ್ಲ ಒಂಜನೇ ನಂಬರ್ ಚಾನ್ಸ್ ಇರಲು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ ನಾವೇರ್ದ ಮಲ್ಲ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ತಯಾರೊಂದಿಲ್ಲ. ವೀರ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ ನಾರದ ಮಲ್ಲ ಚಾಂತೇರ್ಲು. ನಕ್ರ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ ನಾವೇರ್ದ ಮಲ್ಲೆಲ್ಲೂ ವೀರ ಕರೆಕ್ಟ್ ತಯಾರೊಂದಿಲ್ಲ. ಮಾಣಿಗುತ್ತದಾಗಲಿ ವಿಕ್ರಮಾಡೆ ನಕ್ರ ಮಹೋದರ ನಿವಾಸದಾಗಲಿ ವೀರಾಡ್. ವಿದ್ಯಣ್ಣ ಪಲ್ಲೆ ಒಂಜಿ ಸೂಚನೆ ಎರುಜಪ್ಪುನಲ್ಪ ಇನ್ನೋವಾ ಕಾರ್ KA 19 MC 70 23 ಅಡ್ಡ ಉಂತಾದಿರಿ. ಅಲ್ಪ ಎರ್ಲಿನೇ ಜಬಡಾಯರೆ ಅಂಚಿನ ಮಿತರ್ಪಾಯರೆ ಬಂಗ ಒಂದು ಅಕುಲು ಒಂಜಿ ಅಲ್ಪರ್ದೆ ತೆರವು ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದು. ಇನ್ನೋವಾ ಕಾರ್ ಎರ್ಲೇನ್ ಜಬಡ ಮಲ್ಪ ದೀದ್ ಪೋತಾರ್ಗೆನ್ನ ಎರ್ಲೇನ್ ಜಬಡಾವರ ಎರ್ಲೇನ್ ಮಿತ್ ಮಲ್ಪರ ಬಾರಿ ಬಂಗ ಒಂದುಂಡು ದಯದೀದ ಆ ಇನ್ನೋವಾ ಕಾರನ್ನ ಅಲ್ಪಡ್ ಚೂರ್ ಬರೀಕ್ ದೀದ್ ಸಹಕಾರ ಮಲ್ಪೊಡು. ನಕ್ರ ಮಾತರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಿ ನಾರದ ಮಲ್ಲ ಚಾಂತರ್ಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ 11.36 11.36 ಚಾಂತರ್ಲು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ ನಾಗರದ ಮಲ್ಲ ಒಂಜನೇ ನಂಬರ್ದ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಎ 12.98 12.98. ಪಿತ್ರೋಳಿ ಕಲಾಯಿಬೈಲು ಧೃತಿ ಚೇತನ್ ಸುವರ್ಣ ನಾಯರ್ದ ಮಲ್ಲ ಚಾಂಗ್ತೇರ್ಲು. ಪಿತ್ರೋಡಿ ಕಲಾಯಿಬೈಲ್ ಧೃತಿ ಚೇತನ್ ಸುವರ್ಣರ್ನ. ಪಿತ್ರೋಡಿ ಕಲಾಯಿಬೈಲು ಧೃತಿ ಚೇತನ್ ಸುವರ್ಣರ್ನ 12:14 12.14. ಅಣ್ಣ ಬಲೆ. ಕಟ್ಟೆಬದ ಬೆಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ನಾಯರ್ದ ಮಲ್ಲ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಕಕ್ಕೆಪದವು ಪೆರುಂಗಾಲ್ ಬಾಬು ತನ್ಯಪ್ಪ ಗೌಡರ್ನ ಕಾರಿಂಜ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂಗ್ತೇರ್ಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್. ಕಾರಿಂಜ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟನ ನಾಯರ್ದ ಮಲ್ಲರ್ಲು. ಕಕ್ಕೆಪದವು ಪೆರುಂಗಾಲ್ ಬಾಬು ತನ್ಯಪ್ಪ ಗೌಡರ್ನ ನಾವೆರ್ದ ಮಲ್ಲರ್ಲು ವೀರ ಕರೆಕ್ಟ್. ಬಲೆ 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 ಬೀಲ ಬತ್ತ ನಿಖಲತ್ ವಿಕ್ರಮ್ ಕರೆತಕ್ಲು ಬಲಿ. ಹಾ ವಿಕ್ರಮ್ ಕರೆತಕ್ಲು ಬಲಿ ದುಂಬಲಿ ಅಲ್ಪನೇನಾ. ಕಟ್ಟೆಬದವ ಪೆರಿಂಗಾಲ ಬಾಬು ತನ್ಯಪ್ಪ ಗೌಡ್ರನ ನಾಯರ್ದಮಲ್ಲ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಕಾವಲು ಕಟ್ಟೆದಾಗಲೇ ವಿಕ್ರಮ ಕರೆಕ್ಟ್. ಕಾರಿಂಜ ಕಾವಲು ಕಟ್ಟ ಸಂತೋಷ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ವಿಕ್ರಮ ಕರೆಕ್ಟ್. ಕಾರಿಂಜ ಕಾವಲು ಕಟ್ಟ ಸಂತೋಷ್ ಶೆಟ್ಟರ್ನ ನಾಯರ್ದ ಮಲ್ಲರು ವಿಕ್ರಮ ಕರೆಕ್ಟ್ ಅಲ್ಲ. ಕಕ್ಕೆಬದವು ಪೆರಿಂಗಾಲ ಬಾಬು ತನ್ಯಪ್ಪ ಗೌಡ್ರನ ವೀರ ಕರೆಕ್ಟ್ ಅಲ್ಲ. ಹಾ ಬರಡಿ. ಕಂಬಳಕೂಟದ ಪಾರ್ಕಿಂಗ್ ವ್ಯವಸ್ಥೆಡೆ ಸಹಕಾರ ವೀರ ಕರೆಕ್ಟ್ ಬರಿತೆ 4 ಗಂಟೆ 5 ಗಂಟೆ ಮುಟ್ಟ ಎಸ್ ಕೆ ಫ್ರೆಂಡ್ಸ್ ನೀರ ಬಳಕೆ ಅಂಚನೆ 5 ಗಂಟೆ ಇರದೆ 6 ಗಂಟೆ ಮುಟ್ಟ ಮಂಜುನಾಥೇಶ್ವರ ಭಜನಾ ಮಂಡಳಿ ಪಾಣಿಮೇರು ಆಜಿರ್ದೆ 7 ಮುಟ್ಟ ಸಂಗಮ್ ಫ್ರೆಂಡ್ಸ್ ಐತೇರಿ 7 ಎನ್ಮ ಮುಟ್ಟ ಎನ್ಮ ಗಂಟೆ ಇರ್ದು 1 ಗಂಟೆ ಮುಟ್ಟ ಭಜನಾ ಮಂಡಳಿ ಪುಂಜ ಒರ್ಮೋರ್ದು 10 ಮುಟ ಶ್ರೀ ಗಣೇಶ್ 12 ಕವಲು ಅಂಚನೆ ಗುರು ಗಣೇಶ್ ಭಜನಾ ಮಂಡಳಿ ಭಾರತ್ ಮಾತಾ ಭಜನಾ ಮಂಡಳಿ ಅಂಚನೆ 11 12 ಮುಟ ಕೆ ಕೆ ಫ್ರೆಂಡ್ಸ್ ಕೈರೋಡಿ ಮುಕುಲ್ ಪೂರ ಸಮಯಗೂ ಸರಿಯಾದ ಆ ಪೊರ್ತುಗು ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ಮಲ್ಪೊಡೊಂದು ನಿಕಲ ವಿನಂತಿ. ಕಾರಿಂಜ ಕಾವಲಕಟ್ಟ ಸಂತೋಷ್ ಶೆಟ್ಟನ ನಾಯರ್ದಮಲ್ಲ ಚಾಂಗ್ತೇರ್ಲು. ಕಾರಿಂಜ ಕಾವಲಕಟ್ಟ ಸಂತೋಷ್ ಶೆಟ್ಟನ ನಾಯರ್ದಮಲ್ಲ. ಕಾರಿಂಜ ಕಾವಲ್ಕಟ್ಟೆ ಸಂತೋಷ್ ಶೆಟ್ಟನ ನಾವೆರ್ದ ಮಲ್ಲರು ವಿಕ್ರಮ ಕರೆಕ್ಟ್ ಬರ್ತಾನೆ 12:49. ಬಲೆ ಬಲೆ ಬಲ್ಲುದ ಮಲ್ಲಗಲ್ ತಯಾರ ಒಂದುಲ್ಲೇರಿ ಪ್ರಕಾಶರ ಅಂದಂದು ಕೊಮ್ಮುಕೇನೊಂದುಂಡು. ಶ್ರೀ ಗಣೇಶ್ ಕರ್ನಾಡಿ ವಿಜಯ್ ಜಗನ್ನಾಥ್ ಶೆಟ್ಟನ ನಾಯರ್ದಮಲ್ಲ ಚಾಂಗ್ತೇರ್ಲು ವಿಕ್ರಮ ಕರೆಕ್ಟ್. ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ್ ಜಗನ್ನಾಥ್ ಶೆಟ್ಟರ್ನ ನವೆರ್ದ ಮಲ್ಲರು ವಿಕ್ರಮ ಕರೆಕ್ಟ್ ತಯಾರೊಂದಲ್ಲ ವೀರ ಕರೆತಾಗಲ್ಲ ಕತ್ತಿದ್ದಾನೆ ಸಂದರ್ಭ ಹಿಡಿತೀರಿ ಅಂದ. ಹಾ ಕಟ್ಟೆಬದವು ಪೆರಿಂಗಾಳು ಬಾಬು ತನ್ಯಪ್ಪ ಗೌಡರ ನಾಯರ್ದಮಲ್ಲ ಚಾಂಗ್ತೇರ್ಲು. ಕರಿಣ ಕಮಲದ ನಾವೆರ್ದ ಮಲ್ಲ ವಿಭಾಗದ ರಡ್ಡನೇ ಭವನ ತೀರ್ಪಡೆನೆ ಕಕ್ಕೆಪದವು ಪೆರಿಂಗಾಲು ಪೆರಿಂಗಾಲು ಶ್ರೀ ಗಣೇಶ್ 11:34 11.34 ಶ್ರೀ ಗಣೇಶ್ ಕರ್ನಾಡಿ ವಿಜಯ್ ಜಗನ್ನಾಥ್ ಶೆಟ್ಟರ್ನ 12:61. ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ್ ಜಗನ್ನಾಥ್ ಶೆಟ್ಟರ್ ನಾವೆರ್ದ ಮಲ್ಲೆಲ್ಲು 12:61. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರ್ದ ಮಲ್ಲ 1 ನಂಬರ್ದ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. 2ನೇ ನಂಬರ್ದ ಚಾಂಗ್ತೇರ್ಲು ವೀರ ಕರೆಕ್ಟ್. ಕೌಡೂರು ಬೀಡು ಬಿ ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಜತ್ತಿ ಇರಲ್ಲ ಅವೇ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ 2ನೇ ನಂಬರ್ದ ಇರಲು. ಬೋಳದ ಗೊತ್ತು ಬಿ ಬಿ ಜತ್ತಿ ಇರಲು. ಮೆಟ್ಟೇರ್ ಬತ್ತೇರು ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರ್ದ ಮಲ್ಲ 2ನೇ ನಂಬರ್ದ ಚಾಂಗ್ತೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾವೆರ್ದ ಮಲ್ಲ 2ನೇ ನಂಬರ್ದ. ಅಲ್ಲೇ ಸರಿ ಮಂತೊಂದು ಬಿಡೋಡು ವೀರ ಕರೆತ್ತಾಕ್ಲಿ ಅಲೆ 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 ಅಡೆಗೆ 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 ಸರಿ ಮಂತೊಲ್ನೆ. ಇನ್ನಿತ ನಮ್ಮ ಹೊಕ್ಕಾಡಿಗೋಳಿ ಕಂಬ್ಲಕೂಟಗೆ ಬ್ಯಾಂಗ್ಳೂರ್ದ ರಾಕ್ವೆಲ್ ಆಟೋಮೇಷನ್ ನೆತ್ತ ಚೀಫ್ ಡೆಲಿವರಿ ಆಫೀಸರ್ ಆಯನಂಚಿನ ಸಂಪತ್ ಶೆಟ್ರು ಬೈದಿರಿ ಅರೆಗೆ ಸೇರ್ದಿನ ಮಾತಾ ಕಂಬಳಾಭಿಮಾನಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದಿಲ್ಲ. ಅರೆಗೆ ಸತೀಶ್ ಶೆಟ್ಟಿ ನಾರ್ದ ಮಲ್ಲ ರಡ್ನೇ ನಂಬರ್ದ ಜತ್ತಿಯರ್ಲು. ಸ್ವಾಗತ ಮಲ್ಪೊಡು ಬೋಳದ ಗುತ್ತು ವಿನಂತಿ ಸತೀಶ್ ಶೆಟ್ಟಿ ಮಲ್ತೊಂದುಲ್ಲ. ನಾವೇರ್ದ ಮಲ್ಲ ರಡ್ನೇ ನಂಬರ್ದ ಕೌಡೂರು ತುಷಾರ್ ಮಾರಪ್ಪ ಭಂಡಾರ ನಾವೇರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ವೀರ ಕರೆಕ್ಟ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರೇನ ರಡ್ಡನೇ ನಂಬರ್ದ ಚಾನ್ಸ್ ತೆರಲು 12 16 12.16. ಅಂಚನೆ ಇನ್ನಿತ ಕಂಬ್ಲಕೂಟಗೆ ರಾಕ್ವೆಲ್ ಆಟೋಮೇಷನ್ ಯುಎಸ್ಎ ನೆತ್ತ ಪ್ರಿನ್ಸಿಪಾಲ್ ಆಯ್ನ ಮಾನಗುತ್ತ ಪ್ರಸನ್ನ ರಘುರಾಮ್ ನಾಯ್ಕ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಶಾಲ್ವೇರ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಮೋರ್ಲದಾಗಲೇ ವೀರ correct cultural event Kambala. Heartly welcome to you B to our Kambala event. ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ ನೆರಳು ಅರೆಗೆ ವಿಕ್ರಮ ಕರೆಕ್ಟ್. ಅರೆಗೆ ಮೋರ್ಲ ರಾಜೇಶ್ ಹುಲಿಮೆ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು. ಶಾಲು ಕೊಡ್ದು ಮೋರ್ಲ ಸ್ವಾಗತ ಮಲ್ಪೊಯ್ರು. ಪ್ರಾಪ್ತಿ ಗಿರೀಶ್ ಆಳ್ವೇರ ನಾವೇರ್ದ ಮಲ್ಲ ಮೋರ್ಲ ಮೋರ್ಲ 11 We also 93 welcome Nick Ham, who came all the way from USA to participate in Kambla event. Heartily welcome to you, sir. Praneeth Ingani ಅವರಿಗೆ ಶಾಲು ಕೊಡ್ದು ಸ್ವಾಗತ ಮಲ್ಪೊಯ್ರು. ಅರೆ ಸರಿ ಮಂತ್ ಬಿಡ್ಲಿ ಸರಿ ಮಂತ್ ಬಿಡ್ಲಿ. ಅಂಚನೆ ನಮ್ಮೊಟ್ಟಿಗೆ ಬ್ಯಾಂಕ್ ಆಫ್ ಬರೋಡದ ಬೆಳ್ಳಿಪ್ಪಾಡಿ ಆಫೀಸರ್ ಆದ ಶಿವಯ್ಯ ಮಾಂಕು ಭಂಡಾರನ ಒಂಜೇ ನಂಬರ್ದ ನಾಯಕ ಮಲ್ಲ ಮಾಲಿಂಗೇಶ್ವರ ಚಾನ್ಸ್ ತೆರಲು ವಿಕ್ರಮ ದೇವಸ್ಥಾನದ ಕರೆಕ್ಟ್. ಜೀರ್ಣೋದ್ಧಾರ ಸಮಿತಿದ ವೀರಕರ್ತ ಪ್ರಧಾನ ಕಲೆ ಕಾರ್ಯದರ್ಶಿಗಳಾದ ಸರಿ ಮಂತು. ಹಲವಾರು ಧಾರ್ಮಿಕ ಸಂಘಟನೆ ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಸಂತೋಷ್ ಮಾಂಕು ಕುಮಾರ್ ಭಂಡಾರ ಚೌಟ ನಾವೇರ್ದ ಮಲ್ಲರು ಮಡಂದೂರು ವೀರ ಕರೆಕ್ಟ್ ನಮ್ಮೊಟ್ಟಿಗೆ ಅರೆಗೆ ಸೇರ್ದಿನ ಮಾತಾ ಕಂಬಳಾಭಿಮಾನಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದುಲ್ಲ. ಮಾಣಿಗುತ್ತು ಪ್ರಸನ್ನ ಅರೆಗೆ ರಘುರಾಮ್ ನಾಯ್ಕರ ನಾವೇರ್ದ ಮಲ್ಲ ರಡ್ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಸಂತೋಷ್ ಶೆಟ್ಟಿ ಕೊನೆರೊಟ್ಟು ಕಂಬಳ ಸಮಿತಿದ ಬಿ ಎ ಸಂಚಾಲಕರೇ ಶಾಲ್ ಬಾರದೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಸರಿ ಮಂತಲ್ಲಿ ಸರಿ ಮಂತಲ್ನೆ ಅಡಿಗೆ. ಅಂಚನೆ ನಮ್ಮೊಟ್ಟಿಗೆ ರಾಯಿ ಮಾಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ಹಾಲು ಉತ್ಪಾದಕರ ಸಂಘ ರಾಯಿ ನೆತ್ತ ನಿರ್ದೇಶಕ ರಾಯನಂಚಿನ ಚಂದ್ರಶೇಖರ್ ಗೌಡ ಕಾರಂಬಡೆ ಉಲ್ಲೇರಿ ಆರ್ನಲ ಇರುವಿಕೆ ಗುರುತಿಸ ಒಂದು ಅರೆಗೆ ಸ್ವಾಗತವನ್ನು ಕೋರೊಂದುಲ್ಲ. ಹಲೋ ಓ ಓ ಉಂಟದು ಬುಡ್ಲಿ ಸರಿ ಬುಡ್ಲಿ ಅದಿ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ ನಾವೇರ್ದ ಮಲ್ಲ ಎರಡನೇ ನಂಬರ್ದ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಬಿ 11.17 11 17. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕ ಭಂಡಾರ ನಾರ್ದ ಮಲ್ಲ ಒಂಜೇ ನಂಬರ್ದ ಚಾನ್ಸ್ ತೆರಲು. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕ ಭಂಡಾರ ನಾವರ್ದ ಮಲ್ಲ ಒಂಜೇ ನಂಬರ್ದ ಬೆಳ್ಳಿಪ್ಪಾಡಿ ಎ 11.97 11.97. ನಾರ್ದ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ತೆರಲು. ಇರುವೈಲ್ ಪಾಣಿಲ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಬಿ. ಕೇಳಕಾಶಿಪಟ್ನ ಗಫೂರ್ ಸಾಹೇಬ್. 72 12.72 ಕೇಳಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ವಿಕ್ರಮ ಕರಡ್ ಬರೋದಿಪ್ಪನ ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ 12.28 12.28. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರಿ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲ ವೀರ ಕರೆಟ್. ಬೆಳ್ಳಿಪ್ಪಾಡಿ ಕೈಪ ಬಿ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿ ನಾಯರ್ದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲ ವೀರ ಕರೆಟ್. ಕೌಡೂರು ಬೀಡು ಎ ವಿಕ್ರಮ ಕರೆಟ್, ಬೆಳ್ಳಿಪ್ಪಾಡಿ ಕೈಪ ಬಿ ವೀರ ಕರೆಟ್. ನಾವೇರ್ದ ಮಲ್ಲು ವಿಭಾಗ ನಾನು ಐನ್ ಜಾತಿ ಇರ್ಲೇನಾ ಚಾನ್ಸ್ ಬಾಕಿ ಉಂಡು ಐನ ಬರಿಕ ಬಲ್ಲದ ಮಲ್ಲ ಅಣ್ಣ ಬಲ್ಲದ ಮಲ್ಲ ಮಾಡಗಲೆ ನಾವೇರ್ದ ಮಲ್ಲು ವಿಭಾಗ ನಾನು ಐನ್ ಜಾತೆ ಇರ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಪುನು ಐನ ಬರಿಕ ಬಲ್ಲದ ಮಲ್ಲ ಏರ್ಲು ಕರೆಕ್ ಜಬ್ಬರ ಕಟ್ಟುತ್ತಾ ಇರೋದು ಬರೋಡನ್ನ ಬರೊಂದು ಉಲ್ಲೇರಿ ಕೆಲವೇರು ಓಡ್ತಾರೆ. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರಿನ ಬಲದ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರಿ ನಾವೇರ್ದ ಮಲ್ಲ ಎರಡನೇ ನಂಬರ್ದ ಬೆಳ್ಳಿಪ್ಪಾಡಿ ಬಿ 11.96 11.96. ಜೈ ತುಳ್ನಾಡ್ ಕಕ್ಕೆ ಬದ ಪುಂಟಿದಡಿ ರಾಮಯ್ಯ ಭಂಡಾರಿ ನಾರ್ದಮಲ್ಲ ಚಾಂತೇರ್ಲು ವೀರ ಕರೆಟ್. ವೀರ ಕರೆಟ್ ತಯಾರೊಂದು ಜೈ ತುಳ್ನಾಡ್ ಕಕ್ಕೆ ಪದ ಪುಂಕೆದಡಿ ರಾಮಯ್ಯ ಭಂಡಾರಿ ನಾವೇದಮಲ್ಲ ಚಾನ್ಸ್ ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರಣ್ಣ ಇರಲು ವಿಕ್ರಮ ಕರೆಟ್ ತಯಾರ ಒಂದಲ್ಲ. ಪತಲ್ನಿ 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 ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರ್ದಮಲ್ಲ ಒಂದೇ ನಂಬರ್ದ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾವೇರ್ದಮಲ್ಲ ಒಂದನೇ ನಂಬರ್ದ ಒತ್ತಾ ಇರಲು ಒಂದನೇ ನಂಬರ್ ಚಾನ್ಸ್ ಇರಲು. ಕೌಡೂರು ಬೀಡು ಎ 12.35 ಅಣ್ಣ ಪತ್ತಿ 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 ವೀರ ಕರೆಟ್ ಏರು ಬಿಡೋಡ್ಚಿ. ಹಲೋ ಓ ಓ ವೀರ ಕರೆಟ್ ಏರು ಬಿಡೋಡ್ಚಿ ಬಿಡೋಚಿ ಬಿಡೋಚಿ ಒಂದು ಸೆಕೆಂಡ್. 12.35 ಕೌಡೂರು ಬೀಡು. ಹಾ ನನ್ನ ಬಿಡ್ಪಲ್ಲೆ ಏತ ಏತ ಹಾ ಮಾನಿಗೊತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ನಾಯರ್ದಮಲ್ಲ ಮುಜಯ ನಂಬರ್ದ ಚಾಂತರ್ಲಿ ವಿಕ್ರಮ ಕರೆಟ್. ಹಾ ಜೈ ತುಳುನಾಡದಾಗಲಿ ವೀರ ಕರೆಟ್. ಹಾ ಬಿಡ್ಲೆ ವೀರ ಕರೆಟ್ ಬಿಡೋಲಿ ರಡ್ಡು ಕರೆಟ್ಲೆ ಬಿಡೋಲಿ. ಹಾ ವಿಕ್ರಮ ಕರೆಟ್ ಮಾಣಿ ಗುತ್ತದಾಗಲೇ ವೀರ ಕರೆಟ್ ಕಕ್ಕೆಪದ ಉಪ್ಪುನ್ಕೆ ದಾಡಿದಕ್ಕಲಿ. ಅಣ್ಣ ಬಲ್ಲದ ಮಲ್ಲು ವಿಭಾಗ ಇರ್ಲಿನ ಕಟ್ಟದ ತಯಾರಾತ್ ನಗಲು ದಯದೀದ ಹದೋಟ್ ಮಂಜುಟ್ಟು ತಂಚಿ ಬಲೆ ನಾವಿರದ ಮಲ್ಲಲ್ಲಿನ ನನ್ನ ಮೂಜ್ಜತೆಯಲ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಪುನ್. ಪಿರದ ಪರಜಿ ಅಡೆಗೆ ಸರಿ ಬಂತು ನೋಡು. ಓಡೆ ಪೋಯ್ ಮಾನಿಗುತ್ತು ರಘುರಾಮ್ ಪ್ರಸನ್ನ ರಘುರಾಮ್ ನಾಯಕರ್ನ ಸಿ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ ನಾವೇರ್ದ ಮಲ್ಲ ಮೂಜಿನೇ ನಂಬರ್ದ. Maniguttu Maniguttu C 11.77 1177. ಜೈ ತುಳ್ನಾಡು ಕಕ್ಕೆ ಪದ ಪುಣ್ಕೆದಡಿ ರಾಮಯ್ಯ ಭಂಡಾರಿ ನಾಯರ್ದ ಮಲ್ಲ ಚಾಂತೇರ್ಲು. ಹಾ ಜೈ ತುಳ್ನಾಡು ಕಕ್ಕೆ ಪದವು ಪುಣ್ಕೆದಡಿ ರಾಮಯ್ಯ ಭಂಡಾರಿನ ನಾವೆರ್ದ ಮಲ್ಲ 12.24 12.24. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ ನಾಯರ್ದ ಮಲ್ಲ ಚಾಂತೇರ್ಲು ವೀರ ಕರೆಟ್. ವೇಣೂರು ಗೊಂಡೂರು ವಾಮಾಜೆ ಮುಕ್ತ ರಕ್ಷಣ್ ರಮೇಶ್ ಪೂಜಾರನ ಚಾಂತೇರ್ಲು ವಿಕ್ರಮ ಕರೆಟ್. ವೇಣೂರು ಗುಂಡೂರಿ ವಿಕ್ರಮ ಕರೆಟ್, ಅನಂತಾಡಿ ವೀರ ಕರೆಟ್. ಇನ್ನಿತ ನಮ್ಮ ಕಂಬಳಕೂಟಡೆ ನಮ್ಮ ಕಂಬಳದ ಪೋಷಕರು ಪ್ರತಿ ವರ್ಷ ಸಹಕಾರ ಉದ್ಯಮಿಲು ನವರಂಗ ಮಾಲಕೆರಾಯನಂಚಿನ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅರೆಗೆ ಸಂತೋಷ್ ಶೆಟ್ಟಿ ಸ್ವಾಗತ ಮಲ್ತೊಂದುಲ್ಲೆ. ಅನಂತಾಡಿ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ ನಾವಿರದಮಲ್ಲ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ನಾವಿರದಮಲ್ಲ ಚಾನ್ಸ್ ತೇರ್ಲು 12.77 12.77. ಹಾ ಒಂದು ದೆತ್ತಂಡೆ ಕಜಾವು ದೆತ್ತಾಂಡೆ. ನಾರ್ಯ ನಡಿ ಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯದಮಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್. ನಾರ್ಯ ನಡಿ ಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ ನಾವಿರದಮಲ್ಲ. ವಿಕ್ರಮ ವೇಣುಗೊಂಡೂರಿ ವಾಮಾಜ ಮುಕ್ತ ರಕ್ಷಣ್ ರಮೇಶ್ ಪೂಜಾರಿ ನಾರದಮಲ್ಲ ಚಾಂತೇರ್ಲು ವಿಕ್ರಮ ಕರೆಕ್ಟ್. ವೇಣೂರು ಗುಂಡೂರಿ ವಾಮಾಜ ಮುಕ್ತ ರಕ್ಷಣ್ ರಮೇಶ್ ಪೂಜಾರಿ ನಾರದಮಲ್ಲ ಚಾಂತೇರ್ಲು. ವೇಣೂರು ಗುಂಡೂರಿ ವಾಮಾಜ ಮುಕ್ತ ರಕ್ಷಣ್ ರಮೇಶ್ ಪೂಜಾರಿನ ನಾರದಮಲ್ಲ. ವೇಣೂರು ಗುಂಡೂರಿ 12.78 12.78. ದುಂಬು ದುಂಬು ದಾಯ ಪೋಪರ್ ಅಡೆಗೆ ಸರಿ ಮಂತಲ್ನತೆ ಬಲಿ ಭಾರ್ಯ ಬಲ್ಲಿದಾಗ ಗೊತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರ ನಾರದಮಲ್ಲ ಚಾಂತೇರ್ಲು ವಿಕ್ರಮ ಕರೆಕ್ಟ್. ಭಾರ್ಯ ಬಲಿದಡೆ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ನಾವಿರದಮಲ್ಲ. ನಾರಾಯಣ ಗುತ್ತ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ ನಾರದಮಲ್ಲ ಚಾಂತೇರ್ಲು. ನಾರಾಯಣ ಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನೆ ವೀರಕರಣ ಪರಂದಿಪ್ರ ನಾರ್ಯ ನಡಿಗುತ್ತೋ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನೆ 12.08 12.08. ಭಾರ್ಯ ಬಲ್ಲಿದಡೆ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ವಿಕ್ರಮ ಕರೆಕ್ಟ್ ತಯಾರಾವೊಂದಿಲ್ಲ. ವೀರ ಕರೆಕ್ಕೆ ಏರ್ಬತ್ತೇರು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾರದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ವೀರ ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾವಿರದಮಲ್ಲ ಎರಡನೇ ನಂಬರ್ದ ವೀರ ಕರೆಕ್ಟ್ ತಯಾರೊಂದಿಲ್ಲ. ಭಾರ್ಯ ಬಲ್ಲಿ ದಡ್ಡದಾಗಲಿ ವಿಕ್ರಮ ಕರೆಕ್ಟ್ ತಯಾರೊಂದಿಲ್ಲ. ಅಣ್ಣ ಬಲ್ಲುದ ಮಲ್ಲ ಯಜಮಾನಗಲಿ ದಯದಿದ್ದ ನಿಗಲ್ ಮಂಜುಟ್ಟಿ ದಡ್ಡೆ ಬರಡು. ಬಾರ ಬಲ್ಲುದಡ್ಡ ಗೊತ್ತಂಡ ಪರಮೇಶ್ವರ ಡೊಂಬಯ್ಯ ನಾರದಮಲ್ಲ ಚಾಂತೇರ್ಲು. ಭಾರ್ಯ ಬಲ್ಲಿದಡ್ಡ ಗುತ್ತೇಂಡ ಪರಮೇಶ್ವರ ದೊಂಬಯ್ಯ ಗೌಡರ್ನ 12.28 12.28. ಹಲೋ ಓ ನಾ ರಡ್ಡು ಜಾತಿಯರ್ಲನ ಚಾನ್ಸ್ ಮಾತ್ರ ಬಾಕಿ ಪುನು ಅಂದ ಬಲ್ಲದ ಮಲ್ಲ ವಿಭಾಗದ ಕಟ್ಟದೆ ತಯಾರಾದ ಬತ್ತೆರ ಕೊಂಬು ದೂರೊಡ್ದಕ್ಕೇನೊಂದುಂಡು ದೂರೊಡ್ದು ಕೊಂಬುಕ್ಕೇನೊಂದುಂಡು ಹಾ ಬರೊಂದುಲ್ಲೆ ರೀ ಹಾ ಐಟ್ ದುಂಬು ಅಲ್ಪ ಒಂಜಿ ಗೇಟ್ ಮತ್ತೆ ದೆಪ್ಪರ ಉಂಡು ಹ್ಮ್ ಅಣ್ಣ ಬಲದ ಮಲ್ಲ ಯಜಮಾನರಾಗಲಿ ಕಟ್ಟು ತಯಾರತ್ನಾಗಲಿ ಬಲ್ಲೆ ಮಂಜೆಟ್ಟಿ ಅಣ್ಣ ಬತ್ತೇರ ಅಣ್ಣ ಅಲ್ಪ ತೋಜಿಂಡ ಬಲ್ಲದ ಕಮಲಕೂಟಡೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾಯಕಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ವೀರ ಕರೆಕ್ಟ್. ಹಲವಾರು ವಿಕ್ರಮ ಕರೆಕ್ಟ್ ಬಲತೆ ಕೇಂದ್ರ ಅಂಚನೆ ದೇವಸ್ಥಾನ ಮಲ್ಲ ವಿಭಾಗ ಜೀರ್ಣೋದ್ಧಾರಡು ಒಂಜನೇ ಶಿಲ್ಪದ ಅತ್ಯುನ್ನತ ಸೇವೆಯನ್ನು ಮಲ್ತದೆ ಅಂಚನೆ ಸಂಘಬೆಟ್ಟದ ದೇವಸ್ಥಾನದ ಕಾಷ್ಟಶಿಲ್ಪದ ಬೇಲೇನು ಬಾರಿಯಾತ್ ಪೊರ್ಲುಡು ಮಲ್ದಿನ ಅಂಚಿನ ಶಿಲ್ಪಿಲು ರಾಮಚಂದ್ರ ಆಚಾರ್ಯರೇ ನಮ್ಮೊಟ್ಟಿಗೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾಯಕಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು. ಕರಿಣ ಕಮಲದ ನಡುಮನೆ ಪರಮೇಶ್ವರ ಸಾಲ್ಯಾಂಡ್ರನ 11.21 11.21. ಬಲೆ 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 ಕೃಷ್ಣಾಪುರ ದಾಖಲಾರ ಬೋಲದ ಗೊತ್ತು ಎ ಬಿ ಮೂಜಿ ಐದಕ್ಕ ಬೆಲ್ಲಾರ ಕುಂಟೆ ಮನೆ ಗೊತ್ತು ನಾಲ್ ಜೊತೆ ಇರಲು ಬತ್ತಾರನ ಚಾನ್ಸ್ ಮುಗಿಂಡಡಿ ಅಡಿ ಮುಗಿಂಡಿ ಅಣ್ಣ ಬಲದ ಮಲ್ಲಾಗಲೇ ವೀರ ಕರೆಕ್ಟ್ ಬಿಡ್ಪ ಹೊಡ್ಚಿ ಪ್ರಕಾಶರೇ ಸರಿ ಸರಿ ಒಂದ್ ಸೆಕೆಂಡ್. ಎಕುಲ್ ರೆಡಿ. ಬಲೆ ವೀರ ಕರೆಕ್, ವೀರ ಕರೆಕ್ ಬಲೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾರ್ದಮಲ್ಲ ಎರಡನೇ ನಂಬರ್ದ ಸಾಯಂತರ್ಲು ವೀರ ಕರೆಕ್ಟ್. ಬೋಳದ ಗುತ್ತು ಬಿ ವಿಕ್ರಮ ಕರೆಕ್ಟ್. ಬೆಳ್ಳಾರ ಕೊಂಟುಮಣಿ ಗೊತ್ತು ರತ್ನ ಸಂಜೀವ್ ಶೆಟ್ಟರ್ನ ಇರಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ತಯಾರೊಂದುಲ್ಲೇರು ಬೆಳ್ಳಾರಿ ನೆಟ್ಟಿ ಗಿಡಲೆ, ಇಟ್ಟು ಬತ್ತಾರತ? ಸದಾಶಿವ ಶೆಟ್ಟರ್ನ ನಾವೆರ್ದ ಮಲ್ಲೇರು ಗಿಡಲೆ. ವೀರ ಕರೆಕ್ಟ್ ತಯಾರೊಂದುಲ್ಲೇರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ರಡ್ಡನೇ ನಂಬರ್ ಇರಲು. ಕರೆ ಹೋಗಂಡದಣ್ಣ ಬಲಿ. ಇನ್ನಿತ ನಮ್ಮ ಕಂಬಳಕೂಟಗೆ ಹಿರಿಯ ಪ್ರಾಧ್ಯಾಪಕರಾದ ಪ್ರೊಫೆಸರ್ ಆದ ಎಸ್ ವಿ ಎಸ್ ಕಾಲೇಜಿಡ್ ಸೇವೆಯನ್ನು ಮಲ್ತಿನಂಚಿನ ನಾರಾಯಣ್ ಭಂಡಾರ್ಲು ನಮ್ಮೊಟ್ಟಿಗೆ ಅರಿನೆ ಈ ಕಂಬಳಕೂಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ರಮೇಶ್ ಕುಂಜಾಡಿ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಿಗೆ ಶಾಲನ್ನು ಪಾಡದೆ ಸ್ವಾಗತ ಮಲ್ತೊಂದುಲ್ಲೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾಂಗ್ ತರ್ಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾವರ್ದ ಮಲ್ಲ ಎರಡನೇ ನಂಬರ್ದ. ಬೋಳದ ಗೊತ್ತು, ಬೋಳದ ಗೊತ್ತು ಬಿ 11:54 11.54. ಬೆಲ್ಲಾರ ಕೊಂಟುಮನೆ ಗೊತ್ತು ರತ್ನ ಸಂಜೋಯ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾಂಗ್ ತರ್ಲು ವೀರ ಕರೆಕ್ಟ್ ಅವೇ. ಕೃಷ್ಣಾಪುರ ನಡುವಣ ಪರಮೇಶ್ವರ ಶಾಲೆ ಅಂಡ ನಾರ್ದ ಮಲ್ಲ ಒಂಜೇ ನಂಬರ್ದ ಚಾಂಗ್ ತೇರ್ಲು ವಿಕ್ರಮ ಕರೆಕ್ಟ್. ಏರು ಬನ್ನಿ ಬೋರ್ತೇರು ಬೆಳ್ಳಾರೆ ಕುಂಟಿಪೋಣಿ ಗೊತ್ತು ರತ್ನ ಸಂಜೀವ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು. ಬೆಳ್ಳಾರೆ ಕುಂಟಿಪೋಣಿ ಗೊತ್ತು ರತ್ನ ಸಂಜೀವ ಶೆಟ್ಟನ ನಾಯರ್ದ ಮಲ್ಲ. ಬೆಳ್ಳಾರೆ ಕುಂಟಿಪೋಣಿ ಗೊತ್ತು ರತ್ನ ಸಂಜೀವ ಶೆಟ್ಟರನ 12:22. ನಾನು ಏತು ಜತೆ ಉಂಡು ಪ್ರಕಾಶರೇ? ರಡ್ಡೆ ರಡ್ಡೆ ರಡ್ ಜತೆ ಚಾನ್ಸ್ ಆನಂದ ಬಲ್ಲುದ ಮಲ್ಲೇರು ಕರೆಗೆ ಜಪ್ಪರತೆ ಬರೋಡು ಕಟ್ಟದ ತಯಾರಾದ ಬರೋಡು ಜಪ್ಪಡಿ ಅಣ್ಣ ಅಲ್ಪದ ಒಂಜಿ ಗೇಟ್ ದೆಪ್ಪಲೆ ದೆಪ್ಪರ ಬಲ್ಲೆ ಅಣ್ಣ ಮಂಜೊಟ್ಟಿಗೆ ಬರ್ಪುನ ಎರ್ಲೆಗ್ ಬರ್ರ ಒಂಜಿ ಗೇಟ್ ಒಂಜಿ ಅಲ್ಪ ಓಪನ್ ಮಲ್ಪಿ ಅಣ್ಣ ಬಲ್ಲುದ ಮಲ್ಲೇರ್ಲು ಬಲ್ಲೆ ಅಣ್ಣ ಆ ನನ್ನ ರಡ್ಡು ಜತೆ ಇರ್ಲಿನ ಚಾನ್ಸ್ ಅಣ್ಣ ಮುಗಿಣಿ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾಯರ್ದ ಮಲ್ಲ ಒಂಜೇ ನಂಬರ್ದ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಟ್. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾವೆರ್ದ ಮಲ್ಲ ಒಂಜನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ತಯಾರ ಒಂದಲ್ಲ. ಬೋಳದು ಗುತ್ತದಾಗಲು ಬತ್ತೆರಡ ಅಂಡತೆ ಅಕ್ಲು ಬತ್ತನ್ನ ಅಂಡು ಉಳ್ಳೇರು ಉಳ್ಳೇರತ ಹಾ ಮಗಳೂರು ಬುಡ ಅಂಡತೆ ಅಕ್ಲು ಅಂದಪ್ಪ. ಗೇಟ್ ತಲ್ಪ ಉಳ್ಳೇರು ಹಾ. ವಾ ಕರೆಕ್ಟ್ ಗಿಡ ಬೇರೆ ಗೊತ್ತಾಪಂಡೆ. ಹಾ ಅಣ್ಣ ಬಲದ ಮಲ್ಲರನೇ ಯಜಮಾನರಾಗಲ್ಲ ಅಂಚನೆ ಕಮಲ ಸಮಿತಿದ ಪದಾಧಿಕಾರಿಗಳು ಈ ಕೂಟಗು ನಿಗಲೇನ ಮೋಕಿಡಿ ಎದ್ಕೊಂಡ್ರ ತಯಾರಾದ ಉಲ್ಲೇರಿ ಅಂಚನೆ I ತೊಟ್ಟುಗ ಅಡ್ವೆ ನಂದಿ ಕುರುದ ಕೊಟಿಚಿನ ಜೋಡ್ಕರೆ ಕಮಲ ಕೂಟದ ವ್ಯವಸ್ಥಾಪಕರು ಅಗಲ್ನ ಕಮಲದ ಲೆಪ್ಪುಲೆಲ್ನ ಕೊರ್ರ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾಯರ್ದ ಮಲ್ಲ ಒಂಜೇ ನಂಬರ್ದ ಚಾನ್ಸ್ ತೇರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾವೆರ್ದ ಮಲ್ಲ ಒಂಜನೇ ನಂಬರ್ದ ಕೃಷ್ಣಾಪುರ ನಡುಮನೆ ಎ 11.86 11.86. ಐತೊಟ್ಟಿಗೆ ಬರ್ಪುನ ಶನಿವಾರದ ನರಿಂಗಾಣದ ಕಮಲದ ವ್ಯವಸ್ಥಾಪಕರೆಲ್ಲ ನರಿಂಗಣದ ಕಮಲದ ಲೆಪ್ಪುಲೆಲ್ಲ ಕೊರೊಂದುಲ್ಲೇರಿ ಮಾತೆರೆಗಲ ರಡ್ಡು ಕಮಲಗಲ ಮೋಕೆದ ಲೆಪ್ಪೊಲೆ ಕೊರೊಂದುಲ್ಲೇರಿ. ಅಣ್ಣ ಒಂಜಿ ಪಾಲ್ದಾಗಲ್ ಬಲೆ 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 ಅಣ್ಣ ನಾಯರ್ದ ಮಲ್ಲ ಅಂಚನೆ ಬಲ್ಲದ ಮಲ್ಲಣ್ಣ ಯಜಮಾನಗಲ್ ಬಲೆಣ್ಣ ಕಡು ತಯಾರತ್ನಾಗಲ್ ಮಂಜು ಕಿಟ್ಟು ಬಲೆ ಅಣ್ಣ ಬ್ಯಾಂಡ್ದಾಗಲ್ ಉಲ್ಲಾರತ್ತೆ ಒಂಚೂರು ಶಬ್ದ ಅಲ್ಪಿ ಹಾ ಸರಿ ಇತ್ತ ಬಿಟ್ಟು ಪನ್ಪ ಓ ಅಣ್ಣ ಬಲೆ ಬಲೆ ಬರ್ಪುನ ಶನಿವಾರದಾನಿ ನರಿಂಗಾನದ ಲವಕುಶ ಜೋಡು ಕರೆ ಕಂಬಳ ವಿಶೇಷವಾದ ನಮ್ಮ ಸ್ಪೀಕರ್ನ ನೇತೃತ್ವದ ನಡಪುನ ಚಿತ್ನ ಕಂಬಳ. ಈ ಕಂಬಳಗೆ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿಗಳ ಬರ್ಪುಣ ಚಿತ್ನ ಸಾಧ್ಯ ಬರ್ಪೇರಿಂದ ಬಂದು ಒಪ್ಪಿಗೆ ಕೊಡ್ತೇವೆ. ಅಂಚ ಐನ ಮಿತ್ತ ಶನಿವಾರಗೆ ಅಡ್ವೆ ನಂದಿಕೃತ ಕೋಟಿಚುನೆ ಜೋಡ್ಕರೆ ಕಂಬಳ. ಈ ಕಮಲಕೂಟದ ವ್ಯವಸ್ಥಾಪಕರೆಲ್ಲ ನಮ್ಮೊಟ್ಟುಗುಲ್ಲೇರು ರಡ್ಡು ಕಮಲಗ್ಲ ಮೋಕೆದ ಲೆಪ್ಪೊಲೆ ಕೊರೊಂದುಲ್ಲೇರು ಅಂದು ನಮ್ಮ ಈತ ಕಮಲಗ್ ಪೂತಗೆ ನನ್ನ ರಡ್ಡು ಕಮಲ ಹೆಚ್ಚಿಗೆ ಅವ ನನ್ನ ಕತೆ ರಡ್ಡು ಇಂಜಿನ ಜಾಸ್ತಿ ಇಜ್ಜ ಅತ್ತ ನಾನು ಉಂಡು ಅವು ಎಲ್ಲ ಅಂಜಿನ ಕಮಲ ಅನ್ಮನು ಅಂದು ಅಂದು ಇತ್ತೆ ಸದ್ಯಗ ಬುಕ್ಕಿಂಗ್ ಮಲ್ತು ಬಿಡ್ಬಂಡು ರಡ್ಡು ಕಮಲ ಆತ ಐನ ಬೆರಿಕು ಕೂಡ ರಡ್ಡು ಕಮಲ ಅಂದು ಅಂದ ಅಂದು ಅಂಚ ಇತ್ತ ಮಗಲು ಬರ್ತಾರ ಅತ್ತೆ ಬರ್ತಾರೆ ಬರ್ತಾರೆ ಹೋಯ್ತು ಹೋಗಿ ವೀರ ವಿಕ್ರಮ ಕರೆಕ್ಟ್ ಹೋಗಿ ಇಟ್ಪೇರ್ಗೆನಾ ಬೋಳದು ಗೊತ್ತಾಕಲ ಹೋಯ್ತು ಗಿಡ ಬರ್ ಗಿಡವನಾರ ಬರೋಡು ಅಂದ ಬರ್ತಾರ ಹಾ ಬತ್ತೇರು ಗಿಡವನಾರ ಬತ್ತೇರು ಹಾ ಅಂಚೆ ನಿತ್ತ ಬಲ್ಲದ ಮಲ್ಲಗಲ್ ಬರೋಡತ್ತ ಅಕ್ಲ ವೀರ ಗಿಡ ಗಿಡ ಬೇರು ಹಾ ಆಡ ಆಡ್ ಆತ್ನೇಟ ಮಗುಲ್ಲ ಬರ್ರ ಅಂತ ಪುರುಸೋ ತುಂಡು ತೋಜುಡು ಅತ್ತ ಅಕ್ಲ ಪುರುಷೋ ತುಂಡು ಮಾಡದ ಮುಕುಲ್ ತಾಡ ಅನ್ಬರಜ್ಜಿ ಅಂಚ ಮಲ್ಪರಿಜ್ಜಿ ಅಣ್ಣ ಬಲ್ಲದ ಮಲ್ಲ ನಿಮ್ಮ ಬಲೆಣ್ಣ ನಾವೇರ್ದ ಮಲ್ಲ 29 ಜತೆ ಇರ್ಲೇನ ಚಾನ್ಸ್ ಬಾರಿ ಪೊರ್ಲುಡು ಮುಗಿತ್ತು ಕೊಡ್ತೇರು ನಾನೇ ಮನ್ ಪ್ರಕಾಶರೇ ಅತ್ತೆ ದಾಲ ತಡಮಲ್ದು ಜೇರ್ ಜಿ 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 ಬಾರಿ ಪೊರ್ಲುದ ಸಹಕಾರ ಜಪ್ಪನಗಲ ಪೊರ್ಲುಡು ಒಟ್ಟಿಗೆ ಜೊತೆದೇರು ಬಹುದೇರು ಬಹುದೇ ಬಾರಿ ಪೊರ್ಲುದ ಒಂಜಿ ಲೈನ್ ಅಪ್ ಚಾನ್ಸ್ಗೆ ಬನ್ನಗಲ ಒಟ್ಟಿಗೆ ಬೈದೇರು ಬೈದೇರು ಜತ್ತಿನ ಇರ್ಲೆಲ್ಲ ತಡಮಂತದ ಗಿಡ ದಿಜೇರು ಅಂಚಂದ್ ಜನಮಾನ ಸೊಡು ಇಪ್ಪುನ ಒಂಜಿ ಆಪಾದನೆ ಉಂಡತ್ತೆ ಆ ಕಮಲ ಏತ್ ಪೊರ್ತುರ್ದು ತಡಾ ಬಂಡು ಒಂದು ಹೊಂದೆ ಅತ್ತ ಅಂಚ ಅವರ ಬಲ್ಲೆ ಅತ್ತ ಬಲ್ಲಿ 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 ನಾ ಬಲ್ಲದ ಮಲ್ಲಣ್ಣ ಯಜಮಾನಗಲ್ ಬಲ್ಲೆಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಒಂಜೇ ನಂಬರ್ ಚಾನ್ಸ್ ತರಲು ವೀರ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾವೇರ್ದ ಮಲ್ಲ ಒಂಜನೇ ನಂಬರ್ ತರಲು ವೀರ ಕರೆಟ್ ತಯಾರ ಒಂದಿಲ್ಲ. ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡ್ಕರೆ ಕಂಬಳಗೆ ಈ ಪುರತು ಲೆಪ್ಪುಗು ಮೋಕಿನದೇದು ಉದ್ಯಮಿಲಾಯನ ಚಿತ್ತನ ಪುತ್ತುಮೋನು ಕರಿಂಕಿಲ ಈ ಪುರತು ನಮ್ಮೊಟ್ಟಿಗೆ ಜೊತೆಯಾವಂದಲ್ಲೇರು ಶ್ರೀಯುತರಿನ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಸುವುದಲ್ಲ. ಇತ ಪ್ರಕಾಶರೇ ಓ ಓ ಅಮೇರಿಕ ಹೊಡೆದು ಹೋದ್ದೇರಿ ಅಂದ ನಮ್ಮ ಮುಲ್ತು ಪೋದು ಅಮೇರಿಕೋಡು ಕುಲ್ದು ಅಲ್ತು ಊರಿಗೆ ಹೋದು ನತ್ತೆ ಒಂದು ಅಲ್ತಾಗಲಿ ಅಲ್ತಾಕ್ಲಿ ಬಣ್ಣ ಬೊಕ್ಕ ಮೋನೆ ಪುರು ತೋನಗ ರಡ್ಡು ಬಾರಿ ಪೊರ್ಲುದ ಜೋಕುಲು ನಮ್ಮ ಒಂಜಿ ಗೊಂಬೆ ಗೊಂಬೆದ ಲೆಕ್ಕ ಈ ರವೀಂದ್ರಣ್ಣಗೂ ಆ ಜೋಕ್ಲಿನ್ ತೂನ ತಡೆ ಇಜ್ಜಿ ಈ ತಲೆ ಮಂಡೆ ಪೂಜೆ ಒಂದುಲ್ಲೇರು ಬೊಲಿನ ಬೊಲಿನ ರತೆ ಅಂದ ಅಂದ ಅಕ್ಲೊಂದು ರಡ್ಡು ಮುಚ್ಚಿ ನಾಲ್ಕು ಕಂಬಳ ಇಜ್ಜಣ್ಣ ಅಂದದೆ ಅಂದ ಅಂದಂದ್ರ ಒಂತ ಸಮಯ ಇಜ್ಜಾಣ ಮಗುಲು ಮಗುಲು ಇಡೇಗಿಂದೆ ಬೋದ್ನಾಗಲಿ ಓ ಇಡೇಗಿಂದೆ ಬೋದ್ನಾಗಲಿ ಅತಿ ಓ ರಡ್ಡು ದಿನ ಕಂಬಳೋಡು ಉಂತಿಯರಂಡ ಬೊಕ್ಕ ಅಕಲ್ನ ಬೊಲ್ದು ಬೊದು ಕಪ್ಪಾವು ಅಲ್ತಾಗಲೇ ಗೂರ್ತ ತಿಕ್ಕಂದ್ ಬಕ್ಕ ತಿಕ್ಕನ್ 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 ಎಂಚಿನ ಬಾರಿ ರವೀಂದ್ರನ ಒಂಜಿ ಬಾರಿ ಕೊಂಡಾಟ ಒಂದುಂಡಾಗಲ್ಲ ದಾನ್ನ ರಡ್ಡ ಇಟ್ಟು ಒಂಜಿ ಬೋರ್ಡ್ ಏನ್ ಬೇರೆ ಎಂಚಿನ ಅಂದ್ ಗೊತ್ತಿಜ್ಜಿ ನಮ್ಮ ಪಣ್ಣ ಮುಂದೆ ಬೇಡ ಅಗಲೇ ಇರಿಯವರೇ ಗೊತ್ತಾಗ ನಮ್ಮ ದಾದ ಬಣ್ಣಿಂದ ಅದೇ ಅಗಲ ತೆಲ್ತೊಂದಿಲ್ಲ ಒಂದು ಅರ್ಥ ಆಪುಂಡು ಆಗಲಿ ಕೆಲವುದಕ್ಲಿ ಕೆಲವುದಗ್ಲಿಗೆ ಅರ್ಥ ಅತ್ತೆ ರಾಪು ಜಾತಿ ಅಂದ ಅದ್ ನಿತ್ಯ ಮಕ್ಕಳ ಕತೆ ಮಕ್ಕಳು ಬಿಡ್ರಾಣಿ ಅಂದ ಅಂಚನೆ ಇನ್ನಿತ ಕಂಬಳಕೋಟೆಗೆ ಲೆಪ್ಪುಗು ಮೋಕಿನದಿದೆ ದೂರದ ಊರು ದುಬೈ ಡಿಪ್ಪುನ ಚಿತ್ತನ ಅಕ್ಷಯ್ 12 ಕಾವಲ್ ಈ ಒಂದು ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆಯ ಒಂದು ಲೆರೆ ಶ್ರೀ ಉತ್ತರನ ಕಂಬಳ ಸಮಿತಿದ ಪರವಾಗಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಾಯರ ಮಲ್ಲ ಒಂಜಿ ನಂಬರ್ದ ಚಾಂತರ್ಲು ಬೋಳದ ಗುತ್ತು ಸ್ವಾಗತ ಬಯಸುವುದಿಲ್ಲ ಸತೀಶ್ ಶೆಟ್ಟರ್ ನಾಯರ ಮಲ್ಲ ಒಂಜಿ ನಂಬರ್ದ ರಾಜೇಶ್ ಮೇರೆ ಶಾಲದ ಬೋಳದ ಗುತ್ತು ಮೋಕಿಡೆ ಏ 11.89 11.89. ಒಂದು ವಾನ ಮನಿದ ಕಂಬಳ ಬಲ್ಲುದ ಮಲ್ಲಾಗುಲು ದಾಯಿಂಚ ಮಲ್ಪೇರು ಎಂಕುಲ್ ಮಾತ್ರ ಪನ್ಪುನತ್ತು ಅತ್ತ ದೂರೋಡು ಕಂಬಳ ತುಪ್ಪನಗುಲ ಪನ್ಪೇರು ಅಂದು ಈ ವರ್ಷೋಡು ಐನಾಜಿ ಕಂಬಳಲು ಆದ ಆಂಡು ಏತು ಕಂಬಳ ಆಂಡು ಇರಿ ಲೆಕ್ಕ ಉಂಡ ಓ ಒಟ್ಟಿಗೆ ಏತು ಕಂಬಳ ಆಂಡು ಒಟ್ಟಿಗೆ ಒಟ್ಟಿಗೆ ಈ ವರ್ಷದ ಏತು ಕಂಬಳ ಆಂಡು ಏತಾಂಡು ಇರಡ ಲೆಕ್ಕ ಇಜ್ಜ ಇರ್ಲ ಬೈದಾರೆ ಅಲ್ಲ ಬೈದೆ ಅತ ಲೆಕ್ಕ ಇರ್ ಬರೋಡು ಪಂಡ್ರಲೆ ಐನಾಯ್ಜ ಐನಾಂಡ್ ಅತ ಅಂದು ಐನ್ ಕಂಬಳ ಆತಂಡು ಐನ್ ಕಂಬಳೊಟ್ಲ ಬಲ್ಲದ ಮಲ್ಲ ವಿಭಾಗದಾಗಲು ಪೊರ್ತು ಸರಿಗೆ ಬತ್ತದೇರು ಕೆಲವು ಪೊರ್ತುಗು ಸರಿಯಾದ ಮಾತೆರ್ಲ ಬತ್ತದೇರು ಅಂದು ಇನಿತ ಕಂಬಳಗು ಮುಕುಲ್ ತಾನೆ ತಡ ತಾನೆ ತಡ ಪ್ರಶ್ನಾರ್ಥಕ ಚಿಹ್ನೆ ಅತ ಉತ್ತರ ಕರುಡು ಏರು ಅಕಲು ನಮಕ ಕೊರ್ರಾಪುಂಡ ಉತ್ತರ ಎಂಚ ಕೊರಡು ಎಂಚ ಅಂದ ಅಕಲ್ಡನೆ ನಮ್ಮ ಕೇಂಡ ಕೊರುವೇರು ಅತ ಉತ್ತರ ಎಂಚ ಕೊರಡು ಉಂದು ಎಂಚ ಕೊರಡು ಎರ್ಲೇನು ಪತಾತದ ಕೊರಡು ಅಂದು ನಿಕು ಲೆತ್ತದಾರ ಎಂಕುಲು ಬತ್ತದ ಕರಕ್ಕೆ ಜಪ್ಪು ಅಂದು ಎರ್ಲೇನು ಪತಾತ ಉತ್ತರ ಕೊರಡು ಪತ್ತೊಂದು ಬತ್ತಿಯೊಕ್ಕ ಉತ್ತರ ಕೊರಡು ಅಂದಲ ಇಜ್ಜತೆ ಅವೇ ಉತ್ತರ ಆಪುಣಂದು ತಡದಾನ ಬತ್ತಾರೆಂದು ಪನ್ಪುನೆಗೆ ಉತ್ತರ ಕೊರಡತೆ ಅನ್ನಂದು ಬತ್ತೆರ್ನಾಂಡ ಅವೇ ಉತ್ತರನೇ ನಮ್ಮ ಒಂಜಿ ಗಂಟೆಗೆ ತುಂಬ ಪಂತ ಹಾಕ್ಲಿ ನಾಯರ್ದ ಮಲ್ಲ ಜಪ್ಪನಾಗ ಜಪ್ಪೋಡು ದುಂಬುಲ ಬಂತ ಅಂದು ಚಾನ್ಸ್ ಆಯ್ಬೊಕ್ಕ ಜಪ್ಪರಂದ್ಲ ಬಂತ ನಮ್ಮ ಪಂತನಾಗ್ಲಿ ಕೇನರ್ಲ ಕೇಂದ್ರ ಅದೇ ಅಂಡ ಬತ್ತ ಜೇರು ನಮ್ಮದಲ್ಲ ಅವನ್ ಪರಾಬುಜಿ ಬೊಕ್ಕ ತಡಾದ ಬರ್ಪುನು ಎಂಗ್ಲಿಗೆ ಒತ್ತೆ ಓಡು ಇತ್ತೆ ಆಪುಜಿ ಸಾಲು ಅಂದು ಬೊಕ್ಕ ಓಡು ಇಂಚ ಮಾತ ಕತೆ ಕುಲಿಪ್ಪುವ ಅತ. ಅಂದನ್ ಅಂಚ ಅದು ಒಂಜಿ ಪಾಲ್ದಾಗಲು ಬತ್ತೇರು ನನ್ನ ಇನಿತ ಕಂಬಳಕೂಟಗ್ ಈ ಪೊರ್ತು ನಮ್ಮ ಲೆಪ್ಪುಗು ಬೆಲೆ ಕುರಿತು ನಮ್ಮ ಚಿತ್ತ ಚಿತ್ತನ ಬೆಂಗಳೂರದ ಉದ್ಯಮಿಲು ಶ್ರೀಯುತ ಲೋಕೇಶ್ ಶೆಟ್ಟಿ ಗುಡ್ಯಾರು ಈ ಪೊರ್ತು ನಮ್ಮ ವೇದಿಕೆಡೆ ಜೊತೆಯ ಒಂದಲ್ಲೆರು ಶ್ರೀಯುತರನ ಮಹಿಷಮರ್ದಿನಿ ಕಂಬಳ ಸಮಿತಿಯ ಪರವಾದಿ ಒಂಜಿ ಕಂಬಳಕೂಟಗ್ ಆತ್ಮೀಯವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರನ ಕಂಬಳ ಸಮಿತಿದ ಗುರುಕಾರ್ಲು ಶ್ರೀಯುತ ರಶ್ಮಿ ಶೆಟ್ಟಿ ಮೇರೆ ಶಾಲದ ಮಾನಾದಿಗದ ಒಟ್ಟುಗು ಲೇಸಿಗೆ ಮೋಕಿಡೆ ಎದುಕೊಂಡು ನೋಡಿದಿರಡ ಭಿನ್ನಾಯನ ಮಲ್ತುಂದುಲ್ಲ. ಐನೊಕ್ಕೆಲ್ದಾಗಲು ಒಂಜಿ ತೋಜುವೆರು ಅಗ್ಲೆಗೆ ನಮ್ಮ ಪಂತನ ಕೇಂದ್ರಂಡು ಬಾಕಿದಾಗಲೇ ದಾನ ಕೇಂದ್ರಜಿ ಬತ್ತೇರಿಗೆ ಬತ್ತೇರ ಪಿ ಆರ್ ಶೆಟ್ರ್ ಮೂಲ ಒಂಜಿ ಕೈ ಕೈ ಭಾಷೆ ಮಲ್ತೇರು ಬತ್ತೇರಂದು ಆರು ಬತ್ತಂಡ ಆಪುಂಡ ಬಾಕಿ ಬರುಚ್ಚ ಬಾಕಿದಾಗಲು ಬರುಚ್ಚ ಮುರಣಿಂದ ಕಂಬ್ಲೋಡು ಇರುವ ಜೊತೆ ಇತ್ತಿಜೇರ ಇತ್ತಿಜೇರ ಈ ಕಂಬ್ಲೋಡು 12 ಮಣ್ಲ ಇಪ್ಪಾಯರ ಇಪ್ಪಾಯರ ಬೊಕ ಗೋಪಾಲಣ್ಣ ಕೆಂಡ ಪೂರ ಗೊತ್ತಾವು ಅಂದು ಒಂಜಿ ಜೊತೆ ಹೆಚ್ಚಿಕೊಂಡು ಅನ್ಪಿರು ಗೋಪಾಲಣ್ಣೆ ಅಂದ ಅಂದು ಮೇರೆ ಮೇರೆಗೆ ಎಂಚೆ ಗೊತ್ತಾಂಡು ಇತ್ತೆ ಪೂರ ಕೆಲವರು ದುಮ್ನಾಣಿ ಬರ್ಪುಣತಿ ದುಮನಾಣಿ ಬರ್ಪುಣತ ಅಂದು ದುಮನಾಣಿ ಬರ್ಪುನವು ಬೇತೆ ಅಂದು ಗೋಪಾಲಣ್ಣಗೆ ಈತ ಮಾತ ಮಾಹಿತಿ ಒಲ್ತು ಬತ್ತು ನಂದು ಎಂಚ ತೂದಿಪ್ಪೆ ರೈಟ್ ಐಟ ಬೋದು ಏತ್ ಬತ್ತೀರನ್ನ ರಡ್ಡು ಜೊತೆ ಬತ್ತೀರಾ ಒಂಜಿ ರಡ್ಡು ಜೊತೆ ಮಂಜೊಟ್ಟು ಇಟ್ಟು ತೋಜುವೇರು ಪ್ರಕಾಶ್ ಜಪುಡ್ಗನ ಚಪಡ್ಲೆ ఒక ದಾದ ಕಾಪುನತ ಚಪಡ್ಲೆ ಆತನಕ ಬರ್ಪೇರು ಮಾತಿರ್ಲ ಆತ ನಮ್ಮ ಅಕ್ಲೇನು ಕಾಪುನು ಕರೆ ಕಾಲ್ ದೀಪುನು ಅತ್ತ ಮೊಗುಲು ಜಾತಿ ಮಿತಿ ಬೇಡ ಕೂಡ ಕರೆ ಖಾಲಿ ಆಪುಜ ಅಕ್ಲಿ ಬಣ್ಣಗ ಜಪಡ ಜತ್ತೊಂದು ಇಪ್ಪುಂಡು ಇಪ್ಪ ಇಪ್ಪು ಆ ನೀ ಮೇತ ಕೊಂಬು ಕೇಣೊಂದು ಪಿದಾಡಿಯರು ಆತ ಪಿದಾಡಿನಾಗೆಲ್ಲ ಕೊಂಬತ್ತುಂಡು ಅಂದು ಅಂಚೆನೆ ಪುತ್ತೂರ್ದ ಸುದರ್ಶನ್ ನಾಯ್ಕೇರು ಬತ್ತೀರು ಬತ್ತೇರಾ ನಂದು ಆ ಹಾ ಸುದರ್ಶನ್ ನಾಯ್ಕ್ ಪುತ್ತೂರು ಸುದರ್ಶನ್ ನಾಯ್ಕರ ಪುದಾರ್ ಪನಿಗುಡ್ಲೆ ಪುತ್ತೂರ್ದ ಗೇಟ್ ನೆನಪಾಪ ನಮಕ್ ಅತೆ ಹಾ ಅವೊಂಜಿ ಕೇರಳ ಗಡಿತ ಗೇಟ್ ಅಂಡ್ಲ ಅವು ಅಲ್ಪ 101 ಬರ ಆಪುಂಡು. ಕರ್ನಾಟಕ ಕೇರಳದ ಗಡಿ ಪ್ರದೇಶದ ಗೇಟ್ ಉಂಡು ಉಕ್ಕುಡ ಅಲ್ಪಾಂಡ್ಲ ದಾಂಡೊಂದು ಬೋಲಿ ಪುತ್ತೂರ್ದ ಗೇಟ್ ದಾಂಡೊಂದು ಬರ ಅಬುಜಿ ಸುದರ್ಶನ್ ನಾಯ್ಕ ಕಂಪ ಇಪ್ಪನೋಟ ಅಂಚ ಪುತ್ತೂರ್ದ ಕಂಬಳದ ಮಾತಾ ಉಸ್ತುವಾರಿ ಡಿಪ್ಪುನ ಬೇತೆ ಬೇತೆ ಕಂಬಳೋಡು ಬತ್ತದು ಆ ತರೆಟ್ಲು ಅಂತ ಸುಧಾರ್ಥ ಕೊರ್ಪುನ ಸುದರ್ಶನ್ ನಾಯ್ಕ ಕಂಪ ಬತ್ತ ನಮ್ಮ ಈ ಪೊರ್ತುಡು ಈ ವರ್ಷದ ಕಂಬಳ ಕುಟ್ಟೋಡು ಪಾಲ್ಪಡೊಂದುಲ್ಲೆರ್ ಸುದರ್ಶನ್ ನಾಯ್ಕೇರಿನ ಆತ್ಮೀಯವಾದ ಎತ್ಕೊಂದುಲ್ಲ. ಅಣ್ಣ ಬಲುದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ರಡ್ಡು ಪಾಲ್ ದಾಖಲು ಬತ್ತಿ ಲೆಕ್ಕ ತೋಜುಂಡು ಜಪಡಾಲೆ. ಬತ್ತು ಜರ ರಡ್ಡು ಪಾಲ್ ದಾಖಲು ರಡ್ಡು ಪಾಲ್ ದಾಖಲು ಜಪಡಾಲೆ ಬಾಕಿ ದಾಖಲು ಬರೋದು ಇನ್ನಿತ ಕಾರ್ಯಕ್ರಮಕ್ಕೆ ನಮ್ಮ ಒಟ್ಟುಗು ಜೊತೆಯ ಒಂದಿಪ್ಪನ ಚಿತ್ತಿನ ವ್ಯವಸ್ಥಾಪಕ ನಕಲು ಪನ್ನೊಂದುಲ್ಲೆರ್ ಜಪಡಾಲೆ ಒಂಜಿ ಗಂಟೆ ಪಂಡಿತ ಅಣ್ಣ ಬ್ಯಾಂಡ್ ಇರುಕುಲ್ನ ಯಜಮಾನ್ರಿ ಇತಿಹಾಸ ಪ್ರಸಿದ್ಧವಾಯಿನ ಹೊಕ್ಕಾಡಿಗೊಳದ ವೀರ ವಿಕ್ರಮ ಜೋಡು ಕಾರ್ಯಕ್ರಮ ಕೊಟ್ಟುಗು ಬಲುದ ಮಲ್ಲ ವಿಭಾಗದಗಳು ಕಂಬಳಕೂಟದ ಸಂಪ್ರದಾಯ ಪ್ರಕಾರ ಬಲುದ ಮಲ್ಲ ವಿಭಾಗದ ಈ ವರ್ಷದ ಕಂಬಳಕೂಟದ ಸ್ಪರ್ಧೆಗೆ ತಂದುಲ್ಲೆರೆ ಬಲ್ಲುದ ನಮ್ಮ ಮಲ್ಲ ವಿಭಾಗದ ಕೊಳಕ್ಕೆ 21 ಐನೋಕೆಲ್ ರೋಷನ್ ಶಂಕರ್ ಪೂಜಾರನ ಬಲ್ಲದ ಮಲ್ಲ ವಿಭಾಗದ ಕೊಳಕ್ಕೆ 21 ಐನೋಕೆಲ್ ರೋಷನ್ ಶಂಕರ್ ಪೂಜಾರನ ಬಲ್ಲದ ಮಲ್ಲ ವಿಭಾಗದ ಕ್ಷೇತ್ರೋಡು ನಿರಂತರ ಪಾಲ್ಪಡೆದು ಎಲ್ಲಿ ವಿಭಾಗಡ್ಲ ಪಾಲ್ಪಡೆದು ಎಲ್ಲೆಲ್ಲಿ ಕಡೆದ ಕಂಬಳೋಡು ನಿರಂತರ ಪಾಲ್ಪಡೆದು ಯಜಮಾನರು ಕೊಳಕ್ಕೆ ಐನೋಕೆಲ್ ರೋಷನ್ ಶಂಕರ್ ಪೂಜಾರನ ಬಲ್ಲದ ಮಲ್ಲ ವಿಭಾಗದ ಇರಲು ಬಡ್ಕಲ್ ಮನೋಜ್ ಬಡ್ಕಳ ಏರ್ಲೇನ್ ಗಿಡಪ್ಪನ ಓಟಗಾರರು ಬಾರಾಡಿ ಪ್ರಶಾಂತ್ ಇರ್ಲ ಬಡ್ಕಲ ಮನೋಜ್ ಇರ್ಲ ಏರ್ಲೇನ್ ಗಿಡಪ್ಪನ ಓಟಗಾರರು ಪೆರಿಂಜೆ ಪ್ರಮೋದ್ ಕುಡೋರಿ ಓಟಗಾರರು ಪೆರಿಂಜೆ ಪ್ರಮೋದ್ ಇರ್ಲ ಬಲುದ ಮಲ್ಲ ವಿಭಾಗದ ಕೊಳಕ್ಕೆ 21 ಐನೋಕೆಲ್ ರೋಷನ್ ಶಂಕರ್ ಪೂಜಾರ್ನ ಬಲುದ ಮಲ್ಲ ವಿಭಾಗದ ಏರ್ಲೇನ್ ಗಿಡಪ್ಪನ ಓಟಗಾರರು. ಬಲೆ ಓಮದ ಬದಾವು ದಂಬೆದಾರು ಮಾಲತಿ ಜಯಶೆಟ್ಟನ ಬಲದ ಮಲ್ಲ ವಿಭಾಗದಲ್ಲೂ ಓಮದ ಪದವು ದಂಬೆ ಯಾರು ಮಾಲತಿ ಜಯಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಇರಲು ಕರೆಗೆ ತಂದುಲ್ಲಿರೆ ಸುಮನ್ ಶೆಟ್ಟಿ ಸುಮಂತ್ ಶೆಟ್ಟಿ ಎರ್ಲೇನ್ ಗಿಡಪ್ಪನ ಓಟಗಾರರು ಉದಯೋನ್ಮುಖ ಯುವ ಓಟಗಾರರು ಸುಮಂತ್ ಶೆಟ್ರು ಈ ಎರ್ಲೇನ್ ಗಿಡಪ್ಪನ ಓಟಗಾರರು. ವಾಮದ ಪದವು ಹೊಕ್ಕಾಡಿಗೊಳ್ದ ಕಂಬಳಗೊಂತೆ ಕೈತಲ್ದ ಊರು ನಿಂತಿನ ಎರ್ಮಾಳ್ ಕಣತ್ಯಾರು ಕೃಷ್ಣ ಶೆಟ್ಟನ ಕಣತ್ಯಾರು ಕೃಷ್ಣ ಶೆಟ್ಟನ ಬಲದ ಮಲ್ಲ ವಿಭಾಗದಲ್ಲೂ ಕಣತ್ಯಾರು ಕೃಷ್ಣ ಶೆಟ್ಟನ ಬಲದ ಮಲ್ಲ ವಿಭಾಗದಲ್ಲೂ ಉಡುಪಿ ಜಿತೇಶ್ ಈ ಎರ್ಲೇನೆ ಗಿಡಪ್ಪನ ಓಟಗಾರರು ಉಡುಪಿ ಜಿತೇಶ್. ಕಣತ್ಯಾರು ಕೃಷ್ಣ ಶೆಟ್ಟನ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನರ್ನ ಬಲದ ಮಲ್ಲ ವಿಭಾಗದಿರಲು. ವೇಣೂರು ಗುಂಡೂರಿ ಹರ್ಷಲತಾ ಶಾಂತಿರಾಜ್ ಜೈನರ್ನ ಬಲದ ಮಲ್ಲ ವಿಭಾಗದಿರಲು ಕರೆಕ್ ಜತ್ತೊಂದುಲ್ಲೆರ್ ಗಿಡಪ್ಪನಾರು. ಗೋಪಿನಾಥ್ ಮಂದಾರ್ತಿ ಕೊಕ್ಕರ್ಣೆಯ ಗೋಪಿನಾಥ್ ಈ ಓಟದ ಕೋಣಗಳನ್ನು ಓಡಿಸುವ ಓಟಗಾರರು ಗೋಪಿನಾಥ್ ಮಂದಾರ್ತಿ ಕೊಕ್ಕರ್ಣೆ. ಅಣ್ಣ ವೀರ ಕೆರೆಟೆ ಬರ್ಪಣಗಳು ಅಂತೆ ನಡುದಂಡ ತೆಲದ ಬಲಿ ಆಮೇಟ ಬಲಿ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಬಲದ ಮಲ್ಲ ವಿಭಾಗದಿರಲು. ಹೊಸಬೆಟ್ಟು ಏರಿಮಾರು ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ 1 ನಂಬರ್ದಿರಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಬಲದ ಮಲ್ಲ ವಿಭಾಗದ 2ನೇ ನಂಬರ್ದಿರಲು. ಬೈಂದೂರು ಮಂಜುನಾಥರ್ಲ ರಾಯಿ ದರ್ಶನ್ ಏರ್ಲೇನ್ ಗಿಡಪ್ಪನ ಓಟಗಾರರು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಬಲದ ಮಲ್ಲ ವಿಭಾಗದ 1 ನಂಬರ್ದಿರಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಬಲದ ಮಲ್ಲ ವಿಭಾಗದ 2ನೇ ನಂಬರ್ದ ಏರ್ಲು. ಕಂಬಳ ಕ್ಷೇತ್ರಡು ನಿರಂತರವಾದ ಏರ್ಲೇನ್ ಕಟ್ಟದು ಎಲ್ಲಿ ಪ್ರಾರಂಭ ಮಾಡ್ತದೆ ಮಲ್ಲ ವಿಭಾಗಡ್ಲ ಏರ್ಲೇನ್ ಕಟ್ಟದ ಬಹುಮಾನ ಪಡೆಯಿನಾರ ಗೋಪಾಲಕೃಷ್ಣ ಭಟ್ರು. ಇನಿ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಬಲದ ಮಲ್ಲ ವಿಭಾಗದಿರಲು 1ನೇ ಬೊಕ್ಕ 2ನೇ ನಂಬರ್ದಿರಲು ಕರೆಕ್ಕೆ ಜೊತೆದಿರು. ಬಲೆ ಮೂಡುಬಿದ್ರೆ ಕರಿಂಜ ವಿನು ವಿಶ್ವನಾಥ್ ಶೆಟ್ಟನ ಬಲದ ಮಲ್ಲ 1 ನಂಬರ್ದಿರಲು. ಮೂಡುಬಿದ್ರೆ ಕರಿಂಜ ವಿನು ವಿಶ್ವನಾಥ್ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ 2ನೇ ನಂಬರ್ದಿರಲು. ಇತಿಹಾಸ ಪ್ರಸಿದ್ಧವಾದ ವೀರ ವಿಕ್ರಮ ಜೋಡುಕರ ಕಮಲಕೋಟೆ ಸ್ವರ್ಗೀಯ ವಿಶ್ವನಾಥ ಶೆಟ್ಟರ್ ನಮ್ಮ ಈ ಸಂದರ್ಭ ಸ್ಮರಣೆ ಮಲ್ಪಡು. ಕಮಲಕೂಟದ ಒಂದು ಶಿಸ್ತಿದ ಸಿಪಾಯಿಯಾದ ಪೊರ್ತುಗು ಸರಿಯಾದ ಎರ್ಲೇನು ಕರೆಕಂತದ್ದು ಪೊರ್ತುಗು ಸರಿಯಾದ ಕರೆಕೆ ಜಪಡ್ದು ಕಮಲದ ಶಿಸ್ತುನು ಮೇರೆ ಪೊಂದನಾರು ಸ್ವರ್ಗೀಯ ಸ್ವರ್ಗೀಯ ವಿಶ್ವನಾಥ ಶೆಟ್ರು. ಇನ್ನು ಆರ್ನ ಪುದರ್ಡೆ ಆರ್ನ ಮಗಲ್ನ ಪುದರ್ಡೆ ಎರ್ಲು ಕರೆಕೆ ಜತ್ತೊಂದುಲ್ಲ ಬಲ್ಲುದ ಮಲ್ಲ ವಿಭಾಗಡು ಮೂಡುಬಿದ್ರೆ ಕರಿಂಜ ವಿನು ವಿಶ್ವನಾಥ ಶೆಟ್ಟನ ಬಲ್ಲದ ಮಲ್ಲ ವಿಭಾಗದ 1 ನಂಬರ್ದೆರ್ಲು. ಮೂಡುಬಿದ್ರೆ ಕರಿಂಜ ವಿನು ವಿಶ್ವನಾಥ ಶೆಟ್ಟನ ಬಲ್ಲದ ಮಲ್ಲ ವಿಭಾಗದ 2ನೇ ನಂಬರ್ದೆರ್ಲು ಕೂಟಗು ಸ್ಪರ್ಧೆಗೆ ಜತ್ತೊಂದುಲ್ಲೇರೆ. ಪಣಪಿಲ್ ಪ್ರವೀಣ್ ಕೋಟ್ಯಾಂಡ್ರು ಕರ್ನಾಟಕ ಕ್ರೀಡಾರತ್ನ ಪುರಸ್ಕೃತ ಓಟಗಾರರು. ಆ ಪೊರ್ತುಡ್ಲ ಈ ಎರ್ಲೇನ ಗಿಡದ ಬಹುಮಾನ ಪಡೆಯಿನವರು ಓಟಗಾರೆ ಪಣಪಿಲ್ ಪ್ರವೀಣ್ ಕೋಟ್ಯಾಂಡ್ಲ ಬೈಂದೂರು ವಿಶ್ವನಾಥೇರೆ ಸೂರಾಲ್ ಪ್ರದೀಪ್ ಈ ಪೊರ್ತುಡು ಎರ್ಲೆನ ಓಟಗಾರರಾದ ಸ್ಪರ್ಧೆಗೆ ಜೆತ್ತೇರು ಮೂಜಿ ಜನ ಓಟಗಾರನಗಳು ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟನ ಒಂಜನೇ ಬೊಕ್ಕ ರಡ್ನೇ ನಂಬರ್ದ ಎರ್ಲು ಬಲದ ಮಲ್ಲ ವಿಭಾಗಡು ನಿಂತ ಕೂಟೋಡು ಸ್ಪರ್ಧೆಗೆ ಜಾತಿದೇರು. ವಾಮದ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟಿನ ಬಲದ ಮಲ್ಲೇರ್ಲು. ವಾಮದ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟಿನ. ಕಾವಲ್ಕಟ್ಟೆ ಕರಂಬಾರಬೆಟ್ಟು ಸಾಕ್ಷಿ ಹರಿದಾಸರ್ನ ಬಲದ ಮಲ್ಲ ವಿಭಾಗದಿರಲು ಹರೀಶ್ ದಾಸ ಹರೀಶ್ ಸಾನ್ವಿ ಸಾನ್ವಿ ಹರೀಶ್ ದಾಸರ್ನ ಬಲದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತಿರು. ಕೋರಿಂಜ ಅರುಣೇರು ಪಾಂಟ್ರಾಡಿ ರಾಜೇಶ್ವರ್ ಇಯರ್ಲೆನೊಟ್ಟಿಗೂ ಕರೆಗೆ ಜತ್ತ ಇರ್ಲೆನ್ ಗಿಡಪ್ಪನಗಳು ಓಟಗಾರನಗಳು. ಅಣ್ಣ ಮಂಜೊಟ್ಟಿಡು ಹಾಕುನ ಕ್ರಮ ಇಜ್ಜಿ. ಅಣ್ಣ ಮಂಜೊಟ್ಟಿಡು ಎರ್ಲೆ ನಿಕಲು ಜತ್ತಿ ಇರಲ್ಲ ತಾವು ದುಂಪತ್ತಲೆ. ಕನ್ನಡ್ತಿಯಾರು ಕೃಷ್ಣ ಶೆಟ್ಟನ ನಾಯರ್ದ ಬಲದ ಮಲ್ಲೇರ್ಲು. ಕನ್ನಡ್ತಿಯಾರು ಶ್ರೀ ದುರ್ಗಾ ನಿಲಯ ಕುಂಡೋಳಿ ಸುಂದರಿ ಪದ್ಮನಾಭ ರಾಯ್ಕಲ್ನ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕುಂಡೋಳಿ ಬಾರಿ ಪಿರಾಕದ ಪುದಾರೊಂದು ಪಿರಾಕದ ಪುದಾರ ಅದಾಗ ಇರ್ಲು ಇತ್ತ ಇಂಚ ಪದ ದಿನಕ್ಲಡ್ ಇಜ್ಜಿಂದಾಂಡಲ ಕುಡೋರ ಕುಂಡೋಳಿದ ಪುದಾರ್ ಪನ್ಪುರ ಅಂಚಿನ ಪೊರ್ತೊಂದು ಅಂದು. ಪುತ್ತಿಲ ಹೊಸಮನೆ ಚರಣ್ ಈ ಎರ್ಲೇನ ಗಿಡಪ್ಪನ ಓಟಗಾರರು. ರಾಯಿ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರನ ರಾಯಿ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರನ ಬಲದ ಮಲ್ಲ ವಿಭಾಗದಿರಲು ಉಜಿರೆ ಸ್ಪಂದನ್ ಶೆಟ್ರ್ ಈ ಎರ್ಲೇನ ಗಿಡಪ್ಪನ ಓಟಗಾರರು ಉರಿ ಯುವ ಓಟಗಾರರಾದ ಅಕಾಡೆಮಿದ ಮುಖಾಂತರ ತರಬೇತಿ ಪಡೆದು ಇನಿ ಸೀನಿಯರ್ದ ಎರ್ಲೇನ ಬಲದ ಮಲ್ಲ ವಿಭಾಗದ ಎರ್ಲೇನ ಗಿಡಪ್ಪನ ಉರಿ ಜವಣೆ ಉಜಿರೆ ಸ್ಪಂದನ್ ಶೆಟ್ಟಿ ರಾಯಿ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರನ ಬಲದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತಿರು. ಕುಡೋರಿ ಅವಿನಾಶ್ ಉದಯೋನ್ಮುಖ ಓಟಗಾರರು ರಡ್ಡು ಜನ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಏರ್ಲೆನ ಒಟ್ಟು ಕರೆಗೆ ಜತ್ತದ ಓಟಗಾರನಾಗಲು ಸ್ಪರ್ಧೆಗೆ ಜಾತದೇರು. ಬಾರಿ 10 ವರ್ಷ ಬಲುದ ಮಲ್ಲ ವಿಭಾಗ ಅಡ್ಡಪಲಾಯ್ದ ವಿಭಾಗ ಏರ್ಲೆನ್ ಕಟ್ಟದು ಕಮಲ ಕ್ಷೇತ್ರೋಡು ಸಾಧನೆ ಮಲ್ತನಗರು ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರು. ವಿಶೇಷವಾದ ರೂಪ ರಾಜೇಶ್ ಶೆಟ್ಟರು ರೂಪಕ್ಕ ಪ್ರತಿಯೊಂದು ಕಮಲೊಳ್ಳ ಬತ್ತದ ಕಮಲ ವೀಕ್ಷಣೆ ಮಲ್ತೊಂದು ಎರ್ಲೆಡ ಬಾರಿ ಮೋಕೆ ಇಪ್ಪುನಾರು. ಕಟ್ಪಾಡಿ ಅಂಬಾಡಿ ಜನಾರ್ದನ ಪೂಜಾರ್ಯನ ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಜನಾರ್ದನ ಪೂಜಾರ್ಯನ ಬಲದ ಮಲ್ಲ ವಿಭಾಗದಲ್ಲೂ ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಜನಾರ್ದನ ಪೂಜಾರ್ಯನ ಬಲದ ಮಲ್ಲ ವಿಭಾಗದ ಇರಲು ಎರ್ಲೇನ್ ಗಿಡಪ್ಪನಾರು. ವೇಣೂರು ಗುಂಡೂರಿ ಕೊಡಂಗೆ ಹರ್ಷಲತಾ ಶಾಂತಿರಾಜ್ ಜೈನ್. ಮಂದಾರ್ತಿ ಶರತ್ ಈ ಎರ್ಲೇನ್ ಗಿಡಪ್ಪನ ಓಟಗಾರರು ಮಂದಾರ್ತಿ ಶರತ್. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲದ ಮಲ್ಲವಂಜನೆ ನಂಬರ್ ತೆರಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಎ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಬಲದ ಮಲ್ಲ ಒಂಜಿ ನಂಬರ್ದ ಜತ್ತಿರ್ಲು. ಕಮಲದ ಪ್ರೀತಿದ ಗೌರವದ ಸಾಲನ್ನು ಪಾಡ್ದು ವೀಳ್ಯನು ಕೊರ್ದು ಬಲ್ದು ಮಲ್ಲ ವಿಭಾಗದ ಇರ್ಲಿನ ಗೌರವಪೂರ್ವಕವಾದ ಕರೆಕೆ ಜಪಡೊಂದುಲ್ಲೆರ್ ರಶ್ಮಿ ಶೆಟ್ಟರ್ ಬೊಕ್ಕ ಇತಿಹಾಸ ಸಮಿತಿದ ಮಾತ ಪದಾಧಿಕಾರಿ ಮುಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡ್ಕರ್ ಇರ್ಲೆ ಗೌರವ ಇರ್ಲೆ ನಕ್ಲೆ ಗೌರವ ಕೊರೊಂದು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲು ಎರಿನ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆನ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರ ಕಮಲಕೂಟದ ಎರಡನೇ ಬಹುಮಾನದ ತೀರ್ಪಡೆನ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಒಂದನೇ ನಂಬರ್ದ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಎರಡನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಇರ್ಲು. ಕೊಳಕ್ಕೆ ಇರುವತ್ತೂರು ಆನಂದರಿ ಕ್ರೀಡಾ ರತ್ನ ಪುರಸ್ಕೃತ ಕೊಳಕ್ಕೆ ಇರುವತ್ತೂರು ಆನಂದ ಇರ್ಲ ಕಕ್ಕೆಬದ ಪೆರ್ಗಾಲು ಸತೀಶ್ ಗೌಡರು ಈ ಎರ್ಲೇನ ಗಿಡಪ್ಪನ ಓಟಗಾರನಗಲೆ ಇಂಥ ದಿನಟು ಒಂಜನೇ ಬೊಕ್ಕ ಎರಡನೇ ನಂಬರ್ದರ್ಲೇನೆ ಹೊಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಕರ ಕಮಲಕೂಟಗು ಬಲದ ಮಲ್ಲ ವಿಭಾಗಗಳು ಜಪಡೆದರೆ ಕರಿನ ಕೂಟದ ಎರಡನೇ ಬಹುಮಾನದ ತೀರ್ಪಡೆನಗಲು ಸರಿಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ಕಮಲ ಕ್ಷೇತ್ರೋಡು ಸಾಧನೆ ಮಲ್ತನ ಇಲ್ಲದ ಯಜಮಾನ್ರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಕಮಲ ಕ್ಷೇತ್ರಗೂ ಕಮಲದ ಸಮಿತಿಗೊಂಜಿ ಹೊಸ ದಿಕ್ಕುನು ತೊಜಪಾಯ್ನಾರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು. ಒಂಜನೇ ಬೊಕ್ಕ ಎರಡನೇ ನಂಬದಿರ್ಲು ಕಮಲ ಸ್ಪರ್ಧೆಗೆ ಜೊತೆದ ಕೊಳಕ್ಕೆ ಇರುವತ್ತೂರು ಆನಂದಿರ ಅಂಚನೆ ಕಕ್ಕೆಬೆದಾವ್ ಪೆನ್ಗಾಲು ಕೃತಿಕ್ ಗೌಡೇರು ಈ ಎರ್ಲೇನ ಗಿಡಪ್ಪನ ಓಟಗಾರ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ದ ಜತ್ತಿರ್ಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲ ವಿಭಾಗದ ಜಾತಿಯರ್ಲು. ಮಂಗಳೂರದ ಕಮಲೋಡು ಇರುವ ಜೊತೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಭಾಗವಹಿಸ್ತಾ ಇದ್ದೀರಿ. ಹಲೋ ಓ ಒಕ್ಕಾಡಿಗೋಲಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೋಟಗ್ ಒಂಜಿ ಪೊರ್ತೋಡು ಎಲ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ಎರ್ಲಿನ ಯಜಮಾನ್ರಲಾದಿತ್ತನಾರು ಈ ತರೆಟ್ ತೀರ್ಪುಗಾರ ಅದು ಬಾರಿ ಪೊರ್ಲೋಡು ಎರ್ಲಿನ ಬಿಡ್ಪವನಾರು. ಅಪ್ಪು ಯಾನೆ ಅಲ್ಲಿಪಾದೆ ಅಪ್ಪು ಯಾನೆ ವೆಲನಂಡೇಶ್ವರ ಈ ಪೊರ್ತೋಡು ಪಾಲ್ ಪಡೆತ್ತೀರು ಬತ್ತಾರಾ ಅಂದು ಅರೆ ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಜೋಡುಕರೆ ಕಮಲ ಸಮಿತ ಪರವಾದ ಎಲ್ಲ ಯಜಮಾನಕ್ಲ ಪರವಾದ ಗಿಡಾವಣಕ್ಲ ಪರವಾದ ಸಮಸ್ತ ಕಮ್ಮಲ ಅಭಿಮಾನಕ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ಎಂಕಲ್ಲ ಅಂಚೆನೆ. ಸಾಲೆಂತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕಲ್ನ ಬಲದಮಲ ವಿಭಾಗದಿರಲು. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕಲ್ನ ಬಲದಮಲ ವಿಭಾಗದ ಎರಲು ಕರೆಕ್ ಜತ್ತೊಂದುಲ್ಲೇರು. ಸಾಲೆತ್ತೂರು ಕಮಲ ಕ್ಷೇತ್ರಗೂ ಬಾರಿಯಾತ್ ಕೊಡುಗೆಗೋರ್ನೆ ಊರು. ಸಾಲೆತ್ತೂರು ಚಂದ್ರಾಸ ರೈಕಲ್ ಅಡ್ಡಪಲಾಯ್ದ ವಿಭಾಗಡು ಪರತೆಡ್ದ ಸಾಲೆತ್ತೂರುಡು ಬಾರಿಯಾತ್ ಎರ್ಲು ಕಮಲ ಕ್ಷೇತ್ರಡು ಮತ್ತ ಸಾಧನೆ ಮಲ್ತನಕುಳ್ಳೇರು. ಇನ್ನು ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕಲ್ನ ಬಲದ ಮಲ್ಲ ವಿಭಾಗದಲ್ಲಿ ಈ ವರ್ಷದ ಕೂಟಕ್ಕೂ ಸ್ಪರ್ಧೆಗೆ ಜೊತೆದಿರಿ. ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡ್ಡ ನಂಬರ್ದ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಇರಲು ಈ ವರ್ಷದ ಮಾತಾ ಕೂಟೊಲಡ್ಲ ಒಂಜನೇ ಬಹುಮಾನದ ತೀರ್ಪಡೆನಕಲು 1 ಕೋಡಿ 2 ಬಹುಮಾನ ಪುದರ್ಡಾಂಡಲ ಇನಿ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಬಲದ ಮಲ್ಲ ವಿಭಾಗದ ಒಂಜನೇ ನಂಬರ್ದರ್ಲು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡ್ಡೇ ನಂಬರ್ದರ್ಲು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಇರಲು ಇನಿ ಕಂಬಳ ಕ್ಷೇತ್ರೋಡು ಮಲ್ಲ ಸಾಧನೆ ಮಲ್ತನಕಲು ನಿರಂತರವಾದ ಬಹುಮಾನ ಪಡೆಯನಕಲು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ಕಾವೂರು ತೋಟ ಸುದರ್ಶನ್ರು ಸಂದೇಶ್ ಶೆಟ್ರು ರಂಜಾಳ ಪಂಜಾಳ ನೀ ಬಾರಿ ನೆನಪರ್ಪನಂಚಿನ ಊರು ರಂಜಾಳ ಪಂಜಾಳ ಶಿವಾನಂದರ್ಲ ಒಟ್ಟುಡುಲ್ಲಿರು ರಂಜಾಳ ಆಪತ್ ಬಾಂಧವ್ಯ ಶಿವಾನಂದರು ಅಂಚನೆ ರಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು ಇನ್ನು ರಂಜಾಳ ಪಂಜಾಳ ಸತೀಶ್ ಶೆಟ್ಟರ್ನ ಸುಪುತ್ರಿಯಾದ ಆರರು ಓಟಗಾರರಾದ ಸಾಧನೆ ಮಲ್ತಿತ್ತಿನಾರ್ನ ಸುಪುತ್ರಿ ಸಂದೇಶ್ ಶೆಟ್ಟರ್ಲೈನೆ 3 ಕೋಡಿಗೆ ಗಣೇಶ್ ನಾರಾಯಣ ಪಂಡಿತರ್ನ ಎರ್ಲೆನ ಒಟ್ಟಿಗೂ ಕರೆಗೆ ಜೊತೆದಿರು. 3 ಜನ ಯುವ ಓಟಗಾರನಗಲು 3 ಕೋಡಿದ 1ನೇ ನಂಬರ್ದ ವೇಣೂರು 3 ಕೋಡಿದ 2ನೇ ನಂಬರ್ದ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 3ನೇ ನಂಬರ್ದ ಬಲ್ಲದ ಮಲ್ಲ ವಿಭಾಗದಿರಲು ಇತಿಹಾಸ ಪ್ರಸಿದ್ಧವಾಯಿನ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೂ ಸ್ಪರ್ಧೆಗೆ ಜಾತಿದ್ದಾರೆ. ಈ ವರ್ಷ ನಡೆತನ ಜಿಲ್ಲಾ ಕಂಬಳ ಸಮಿತ ಮಾತ ಕಂಬಳೊಡ್ಲ ಒಂಜನೇ ಬಹುಮಾನದ ತೀರ್ಪಡೆನಗಲು ಒಂಜಿ ಕಡೆಟ್ ಒಂಜನೇ ಬೊಕ್ಕ ರಡ್ನೆ ರಡ್ಡು ಬಹುಮಾನೊಂಡ್ಲ ಪಡೆನಕಲು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಬಲದ ಮಲ್ಲ ವಿಭಾಗದಿರಲು ಕರೆಕ್ಕೆ ಜತ್ತಿರಿ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಸಹಭಾಗಿತ್ವದ ಒಟ್ಟಿಗೂ ಇನ್ನು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಬೇತೆ ಬೇತೆ ಕಂಬಳ ಕೂಟಲಡಿ ಪುದಾರದ ಬದಲಾವಣೆ ಐತಂಡಲ ಕೊಂಚ ಸಹಯೋಗಡು ಎರುಗಿಡತ್ತದೆ ಬಹುಮಾನ ಪಡೆದು ಬರ್ತನಕಲು. ಮೂಡುಬಿದಿರೆ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ ಬಲ್ಲದ ಮಲ್ಲ ರಡ್ಡೆ ನಂಬರ್ ದಿರ್ಲು ಮೂಡುಬಿದಿರೆ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ ರಡ್ಡೆ ನಂಬರ್ದ ಕರಿಂಜೆ ಕರಿಂಜೆ ದಮತದೆ ಕಂಬಳ ಈ ಒಂದು ಪೊರ್ಲಗಂಟದ ಕಾರ್ಯಕ್ರಮದ ಲೈಟಿಂಗ್ ವ್ಯವಸ್ಥೆ ಮಲ್ತಿನ ಚಿತ್ರ ಪಿಂಕಿ ಏರಂಜಡಿಸಿದ ಎರಡಲ ದಮತದ ವೇದಿಕೆದಡೆ ಬರಡು ನಿಕಡ ವಿನಂತಿಯನ್ನು ಮಲ್ತೊಂದಲ್ಲ. ದಮತದ ಲೈಟಿಂಗ್ ವ್ಯವಸ್ಥೆದ ಸಿಬ್ಬಂದಿ ವರ್ಗದ ದಮತದ ಎರಡಲ ವೇದಿಕೆದಡೆ ಬರಡು ನಿಕಡ ವಿನಂತಿಯನ್ನು ಮಲ್ತೊಂದಲ್ಲ. ಏರ್ಲರ ಬಲೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂದನೇ ನಂಬರ್ದ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಇರಲು ಬರೀ ಹೈಕೋರ್ಟ್ದ ವಕೀಲರಾದ ಕಂಬಳ ಕ್ಷೇತ್ರಡು ಕಾನೂನು ಸಲಹೆಗಾರರಾದ ನಿರಂತರವಾದ ಏರ್ಲೇನ್ ಕಟ್ಟದು ಕಂಬಳ ಕ್ಷೇತ್ರಡು ಸಾಧನೆ ಮಲ್ತೊಂದಿಪ್ಪುನ ಇರುವೈಲ್ ಸಂಜೀವ ದೇವ್ ಶೆಟ್ಟರ್ ಒಂಜಿ ಜಗದೀಶ್ ಎಂ ಶೆಟ್ಟಿ ಇರುವೈಲ್ ದೊಡ್ಡಗುತ್ತು ಜಗದೀಪ್ ಶೆಟ್ಟನ ಜಗದೀಶ್ ಎಂ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಇರಲು ಅಡಕೆ ದೊಟ್ಟು ಸಂಜೀವ ದೇವ್ ಶೆಟ್ಟರು ಸಂಜೀವ ದೇವ್ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಇರಲು ರಡ್ಡ ಜೊತೆ ಇರಲು ಕೂಟೋಡು ಪಾಲ್ಪಡೊಂದಿಲ್ಲರೆ ಬಲದ ಮಲ್ಲ ವಿಭಾಗಡೆ ಗೌತಮ್ ಗೌಡ ಕೋಟಗಾರರೆ ಬರಿಯನ ಗೌತಮ್ ಗೌಡ್ರು ಕಕ್ಕೆ ಪದಾವು ಈ ಎರ್ಲೇನ್ ಗಿಡಪ್ಪನ ಓಟಗಾರರು. ಪೂರಾ ಮೆಗ್ಗೆಬಲನಗಲ್ಲ ಒಂಜಿ ಒಟ್ಟುಡಿತ್ತೊಂದು ಒಂಜಿ ಮನೆತನಡು ಕಂಬಳಕೂಟಕ್ಕೆ ಪಾಲ್ಪಡೆನಗಲು ಮಾಳ ಆನಂದ ನಿಲಯ ಶೇಖರ ಆನಂದ ಸೆಟ್ಟನ ಒಂಜಿ ನಂಬರ್ದ ಮಾಳ ಆನಂದ ನಿಲಯ ಶೇಖರ ಆನಂದ ಸೆಟ್ಟನ ಬಲ್ಲಮಲ್ಲ ವಿಭಾಗದ ರಡ್ನೇ ನಂಬರ್ದ ಎರ್ಲು ಕರೆಗೆ ಜತ್ತಿರು. ಕಾವಲಕಟ್ಟೆ ಕರಂಬಾರು ಬಿಟ್ಟು ಸಾನ್ವಿ ಹರೀಶ್ ಶಂಕರ್ ಹೊಕ್ಕಾಡಿಗೋಳಿ ಕಾಂತೇಶ್ ಈ ಎರ್ಲೇನ ಗಿಡಪ್ಪನ ಓಟಗಾರರು. ಮಾಳ ಆನಂದ ನಿಲಯ ಒಂಜಿನ ಪಕ್ಕ ರಡ್ನೇ ನಂಬರ್ದ ಎರ್ಲು ಕರೆಕ್ಕೆ ಜತ್ತಿರು ಬಲ್ಲುದ ಮಲ್ಲ ವಿಭಾಗಡು. ಬಲ್ಲುದ ಎಲ್ಲೇ ವಿಭಾಗಡು ಪ್ರಾರಂಭ ಆಗ್ತದೆ ಸುಮಾರು 2 ದಶಕೋಡು ಇಂಚಿಲ ಉದ್ಯಮ ಕ್ಷೇತ್ರಗಳ ಇತ್ತೊಂದು ಸುಮಾರು 2 ದಶಕೋಡು ಇಂಚಿಲ ಉದ್ಯಮ ಕ್ಷೇತ್ರಗಳ ಇತ್ತೊಂದು ಕಂಬಳ ಕ್ಷೇತ್ರಗಳ ಸಾಧನೆ ಮಲ್ತನಕಲು ಮಾಳ ಆನಂದ ನಿಲಯದಕಲು ಇನಿ ಬಲುದ ಮಲ್ಲ ವಿಭಾಗಡು ಒಂಜಿನೇ ಬೊಕ್ಕ 2ನೇ ನಂಬರ್ ದೇರ್ಲಿನ ಕರೆಕ್ಕೆ ಜಪುಡ್ದಿರು. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಬಲಮಲ್ಲ ಜಾತಿಯರ್ಲು. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಬಲಮಲ್ಲ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಯಾವ ಅಣ್ಣ ಪಿರಬಲಿ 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 ಅಣ್ಣ ಬಲದ ಮಲ್ಲ ವಿಭಾಗಡು ಜಾತಿ ಎರ್ಲಿಂಗ್ ಗಿಡ ಒಂದು ಪೈನಕಲು ಚಾನ್ಸ್ ಗಿಡವರ ಗೇಟ್ ದಡ ಎರ್ಲಿಂಗ್ 19 ನಿಕಲ್ ತಯಾರಿಪ್ಪಡು ಅಂದೆ ಆಯ್ತಾ ಒಟ್ಟುಗು ಚಾನ್ಸ್ದ ಬೆರಿಕ್ ಅಡ್ಡಪಲೈಕರ ಪಲದಕು ಜಪ್ಪರ ತಾರಾದ ಬರುಡು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ದ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ ಬಲದಮಲ್ಲ ವಿಭಾಗದ 2ನೇ ನಂಬರ್ದ ಎರ್ಲು ಮೂಲ್ಕಿದ ಅರಸು ಕಂಬಳೋಡು 2ನೇ ಬಹುಮಾನದ ತೀರ್ಪಡೆ ನಕಲು ಕಂಬಳ ಕ್ಷೇತ್ರೋಡು ನಿರಂತರ ಸಾಧನೆ ಮಲ್ತೊಂದು ಬಲುದ ಎಲ್ಲಿ ವಿಭಾಗಡು ನಿರಂತರ ಸಾಧನೆ ಮಲ್ತದೆ ಬಲುದ ಮಲ್ಲ ವಿಭಾಗೋಡ್ಲ ಎರ್ಲಿನ ಕಡ್ದು ಬಹುಮಾನ ಪಡೆದು ಬತ್ತನ ಇರ್ಲದ ಯಜಮಾನ್ರೆ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ದರ್ಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಎರ್ಲು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಕರ್ನಾಟಕ ರಾಜ್ಯ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತ ಶ್ರೀನಿವಾಸ್ ಗೌಡರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಈ ಎರ್ಲೇನ ಗಿಡಪ್ಪನ ಓಟಗಾರರು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿ ಎರ್ಲು ಬಲದ ಮಲ್ಲ ವಿಭಾಗಡು ಸ್ಪರ್ಧೆಗೆ ಜಾತ್ರೆ. ರಾಯ್ ಶೀತಲಾಗರಿ ರೂಪರಾಜ ಶೆಟ್ಟರ್ನ ಬಲಮಲ್ಲ ವಿಭಾಗದ ಜಾತಿಯರ್ಲು ರಾಯಿ ಶೀತಲ ಈ ಟೀಮ್ದ ಒಟ್ಟುಗು ಅಕ್ಷಿತ್ ಏಳಿಂಜೆ ಒಂಜಿ ಮೂಲ್ಕಿದ ಕಂಬ್ಳೋಡು ಅವಘಡ ಅನಗ ಒಂಜಾತಿ ಜನ ತೊಂದರೆಗೊಳಗನಗ ಕರೆಂಟ್ ಶಾಕದ ವಿಚಾರಡು ಅಗ್ಲೆ ರಕ್ಷಣೆ ಮಲ್ತನವರಿ ಯುವಕೆ ರಕ್ಷಿತ್ ಏಳಿಂಜೆ ಇನಿ ಮಿಜಾರು ಪ್ರಸಾದ್ ನಿಲಯ ಎರ್ಲೆನ ಟೀಮ್ ಉಡುಲ್ಲೆರು ಅದಕ್ಕೆ ಮಾತೆರ್ಲೋ ಚಪ್ಪಳ ದಟ್ಟುಡು ದೇಬಂಡ ನಮಕ್ ತೊಂದರೆ ಆನಗ ನಮ್ಮ ರಕ್ಷಣೆ ಮಲ್ತೊನ್ಬ ನನೊರಿಯಾಗ ತೊಂದರೆ ಆನಗ ನಮ್ಮ ಜೀವದ ಹಂಗು ದೊರೆದ ರಕ್ಷಣೆ ಮಲ್ಪ ಅನ್ಪಂಡ ಐಡ್ದು ಮಲ್ಲ ಕೆಲಸ ಇಜ್ಜಿ ರಕ್ಷಿತ್ ಹೇಳಿಂಜೆ ಇನಿ ಅದಕ್ಕೆ ಮಾತೆರ್ಲ ಒಂಜಿ ಅಭಿನಂದನೆ ಸಲ್ಲಿಕೆ ಅಲ್ಪಡು. ಅಣ್ಣ ಜತ್ತಿಯರ್ಲಿಂಗ್ ಗಿಡವನ್ನು ಬೈನಕಲ್ ಚಾನ್ಸ್ ಗಿಡವರ ಗೇಟ್ ತಡೆ ಬತ್ತದ ಏರ್ಪೋರ್ಟ್ ನಿಕಲ್ ಆತ ಬಲ್ಲದ ಮಲ್ಲ ವಿಭಾಗಡ್ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಪೊರ್ಲುದ ಸಹಕಾರ ಕೊಡ್ತಾರೆ. ಚಾನ್ಸ್ ಆಯ್ನಾತ್ ಬೇಗ ಮುಗಿತು ಕೊರಡು ಅಡ್ಡಪಲಾದ ಅಂಜನೆ ಕನಪಲಾದ ವಿಭಾಗದ ಇರ್ಲಡ ವಿನಂತಿ ಮಲ್ತೊಂದಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲ ಚಾನ್ಸ್ ಬೇರಿಕೆ ಕನಪಲಾದ ಅಂಜನೆ ಅಡ್ಡಪಲಾದ ವಿಭಾಗದ ಇರ್ಲು ಕರೆಗೆ ಜಪ್ಪರ ತಯಾರಾದ ಬರುಡು. ಅನ್ನಂದು ಅಣ್ಣ ಕನಪಲಾದ ಅಂಚನೆ ಅಡ್ಡಪಲಾದ ವಿಭಾಗದ ಇರ್ಲ ವಿನಂತಿ ಮಲ್ತೊಂದಲ್ಲ ಚಾನ್ಸ್ ಮುಗ್ಗಿ ಕೂಡ್ಲೆಗ್ ಒಂಚೂರು ತಡ ಆತಂಡು ನನ್ನ ತಡ ಮಲ್ಪುನ್ ಬುಡ್ಚಿ ಕರೆಗೆ ಜಪ್ಪರ ನಿಗಲು ತಯಾರಾದ ಬರುಡು. ಬಲೆ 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 ಸರಿ ಮಲ್ತ ಬಲೆ ಸರಿ ಮಲ್ತ ಬಲೆ. ಬಲ್ಲದ ಮಲ್ಲ ವಿಭಾಗಡು ಹೋಗಿದ್ದೇನೆ ಮಳದಗಳು ಬರ್ತೀರಿ ಬಲ್ಲದ ಮಲ್ಲ ವಿಭಾಗಡು ಕರೆಕ್ ಜಪ್ಪರೆ ರಂಡಲ ಬಾಕಿ ತಂಡ ನನ್ನ ತಡಮಲ್ಪರ ಜಣ್ಣ ದಯದಿದ್ದು ಬರಡು ಮಾತಾ ಕಂಬ್ಲುಡು. ಪಲ್ಲೆ ಅಡೇಗೆ ಅಡೇಗೆ ಸರಿ ಮಲ್ತ ಪಲ್ಲೆ ಅಡೇಗೆ ಸರಿ ಮಲ್ತ ಪಲ್ಲೆ. ಕಡಪಾಡಿ ಅಂಬಾಡಿ ಬಡಗುಮನೆ ಜನಾರ್ದನ ಪೂಜಾರನ ಬಲದ ಮಲ್ಲ ಜಾತಿಯರ್ಲು ಕಡಪಾಡಿ ಅಂಬಾಡಿ ಬಡಗುಮನೆ ಜನಾರ್ದನ್ ಪೂಜಾರನ ಬಲದ ಮಲ್ಲ ಜಾತಿಯರ್ಲು. ಇತಿಹಾಸ ಪ್ರಸಿದ್ಧ ಒಕ್ಕಡಿಗುಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಗು ಬಲದ ಮಲ್ಲ ವಿಭಾಗದ ಎರಲು ಜಪ್ಪು ನೆಟ್ಟ ಒಟ್ಟಿಗೂ 144 ಜತೆಯರು ಕರೆಕೆ ಜತದ ಹಣ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕರೆಕೆ ಜಪ್ಪರ ಬಾಕಿತ್ತನಗಲಿ ಕೂಡಲೇ ಕಟ್ಟದೆ ಕರೆಕೆ ಜಪ್ಪರ ಬರುಡು ಬಾರಿ ಪೊರ್ಲುದ ಸಭೆ. 85 ಜೊತೆ ಬಲ್ಲುದ ನಾವರ್ದ ಎಲ್ಲಿಯ 30 ಜೊತೆ ಬಲ್ಲುದ ಏರ್ನಣ್ಣ ಎರ್ಲು ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರ್ನ ಎರ್ಲು ಗಿಡವನಾರು ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಭಜನ ನಂಬರದ ಬಲ್ಲ ಗಣೇಶ್ ಪೂಜಾರು ಗಿಡಪೇರು. ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಭಜನ ನಂಬರದ ಬಲ್ಲಮಲ್ಲ. ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಮಿತ್ತು ಬತ್ತಿ ಒಕ್ಕ ಒಂಜಿ ಪೆಟ್ಲ ಹಾಕಿದ್ಜೇರ ಹಾಕಿದ್ಜೇರ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಿ ಆ ಕಾಲುಡು ಹುಸೇನ್ ಬೋಲ್ಟ್ ಒಂದೇ ಪುದರ್ಪಣ ಒಂದು ಇತ್ತನ ಕೊಳಕ್ಕಿರುವತ್ತೂರು ಆನಂದಿರಿ ಗಿಡ ಬತ್ತನೆ. ಹೊಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕೆರೆ ಕಂಬಳಕೋಟೆಗೆ ಈ ಪೊರ್ತುಗು ನಮ್ಮ ಲೆಪ್ಪುಗು ಬೆಲೆ ಕೊಟ್ಟು ಈ ಒಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಜೊತೆಯ ಒಂದು ಚಿತ್ತನ ಚಾವಡಿದ ಮಿತ್ತಮನೆಟ್ ಓಲಗಾದಿಪ್ಪನ ಚಿತ್ತನ ಹಿಂದೂ ಹಿತರಕ್ಷಣಾ ವಿಶ್ವಸ್ತ ಮಂಡಳಿ ಸಿದ್ಧಕಟ್ಟೆ ನೆತ್ತ ಟ್ರಸ್ಟಿಲಾದಿಪ್ಪನ ಚಿತ್ನ ಶ್ರೀಯುತ ಅಮ್ಮು ಕೋಟ್ಯನ್ ಮೇರೆ ಈ ಕಾರ್ಯಕ್ರಮಕ್ಕೆ 25 ಜೊತೆ ಬಲದ ವಿಭಾಗದ ಕರೆಕ್ಟ್ ಜತದ ಪ್ರಾಯಶಃ ಸೇರ್ತಾರೆ. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕ್ಲನ ಬಲದ ಮಲ್ಲ ವಿಭಾಗದ ಜಾತಿಯರ್ಲು ಪಲ್ಲೆ ಏರೆ ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕ್ಲನ ಬಲದ ಮಲ್ಲ ಜಾತಿಯರು. ಸಾಲೆತ್ತೂರು ಸಾಲೆತ್ತೂರು ಮಿತ್ ನೇಗಿಲ್ ಕೆರೆ ವಿಭಾಗದಲ್ಲಿ 85 ಜತೆ, ಹಗ್ಗ ಕೆರೆ ವಿಭಾಗದಲ್ಲಿ 30 ಜತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 29 ಜತೆ, ಹಗ್ಗ ಹಿರಿಯುವ ಭಾಗದಲ್ಲಿ 25 ಜತೆ. ಇತಿಹಾಸ ಪ್ರಸಿದ್ಧ ಒಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಕಂಬಳದಲ್ಲಿ ಈವರೆಗೆ 169 ಜತೆ ಕೋಣಗಳು ಪಾಲ್ಗೊಳ್ತಾ ಇವೆ. 120 ಅಣ್ಣ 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 ಪೆಟ್ಟಿಜಿ ಮಂಜೊಟ್ಟಿಡೊಂದು ಬೆಟ್ಲ ಹಾಕರಜ್ಜಿ ಮಂಜೊಟ್ಟಿಡ್ಲಜ್ಜಿ ಗಂತುಡ್ಲಜ್ಜಿ ಹಾಕರಜ್ಜಿ ಪೆಟ್ಟಿ ಜತೆ. ಹಾಂ, 129 ಜತೆ ಎಲ್ಲೂ ಇಂಥ ಕೂಟೋಟದ ಮುಟ್ಟ ಪಾಲ್ಪಟ್ಟಿದೆ. ನನ್ನ ಅಡ್ಡಫಲ ಕಣಫಲಾಗಿ 25 ಸಾಲು ಬಲದ ಮಲ್ಲಕಲ್ನ ಚಾನ್ಸ್ ಅವರುಂಟು. ಚಾನ್ಸ್ದ ಬೆರಿಕ ಅಡ್ಡೆಬಲ ಇದ್ದಾಗೆಲ್ಲ ಕಣೆಪಲ ಇದ್ದಾಗೆಲ್ಲ ಕರೆಕಿ ಜಪರ 7 ಗಂಟೆಯಲ್ಲಿ 22 ನಿಮಿಷಕ್ಕೆ ಅನ್ನಂದ ಆರು ಜೋಶಿಯರ್ಲಿರು ಮೂಲೆ ಆ 22 ನಿಮಿಷ ಅಂದ ಬಂಡಿರಂದ ಆರು ಜೋಶಿಯರು ಜೋಶಿಯರು ಹಾಂ. ನೆತ್ತ ಮಧ್ಯೋಡು ಇರ್ಲಿತ್ತ ಪುರುಷೋತ್ತಿತ್ತನ ಹಿಡಿದ ಹತ್ರ ಕಂಬಳದ ಅಭಿಮಾನಿಗಳಿಗೆ ಒಂಜಿ ಮಾಹಿತಿ ಕೊರ್ಪನಂಚಿನ ಕಾರ್ಯಕ್ರಮ ಬರ್ಪನ ಶನಿವಾರ ದಾನಿ ಗಡಿನಾಡದ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ 4ನೇ ವರ್ಷಡು 3ದ ವರ್ಷಡು ಮಿಯಾರು ಬೊಕ್ಕ ಬೆದರದ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ರಡ ನಂಬರದ ಬಲ್ಲ ಮಲ್ಲ ಜಾತಿಯರ್ಲು ಕೊಳಕ್ಕೆ ಇರುವತ್ತೂರು ಬಿ ಪತ್ಲೆ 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 ಪತ್ತಿ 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 ಅಣ್ಣ ಇತ್ತೆ ನನ್ನ ಎರ್ಲು ಪೂರ ಜಪ್ಪನ ಜತ್ತದಾಂಡೆ ಆ ಬೇಲಿಡ್ದು ಎದುರು ನಗಲೇನು ಪೂರ ಒಂಜಿ ಕಡಪೊಡ್ನ ಒಟ್ಟುಡು ಆ ಪಚ್ಚ ಮುಂಡಾಷ್ಟಾಗಲ್ಲ ಆಯ್ನಾತ್ ನಿಖಿಲ ಜವಾಬ್ದಾರಿ ನಮ್ಮಡಪ್ಪ ಒಂಜಿ ಕಾಲುಡು ನರಿಂಗಾಣದ ಕಂಬಳ ಭಾರೀ ಪೂರ್ವದ ವ್ಯವಸ್ಥೆ ಒಂಜಿ ನಲ್ಪ ಫೀಟಿದ ಕಲ್ಪನೆದ ಗುಂಡಿನ 3 ಎಕರೆ ಜಾಗ ಒಂಜಿ 3 ಎಕರೆ ಜಾಗನ ಅವು 8 ಲಕ್ಷ ಏತ್ ಖರ್ಚು ಒಂದು ನಿಗಲು ಪೂರ ಯೋಚನೆ ಮಲ್ಪಲೆ ಕೋಡೆ ದಿನೊಟ್ಟು ಒಂಜಿ ಪೂರ್ವಭಾವಿಯ ದಾಡೆಗೆ ಪೋದು ಒಂಜಿ ಮೀಟಿಂಗ್ ಮಲ್ತಲ್ಲ ಬತ್ತನ ಭಾರಿ ಪೂರ್ವದ ಒಂಜಿ ಕೂಟ ಆತ್ ಮಾತ್ರ ತನ್ನ ವಿಶೇಷವಾದ ಪ್ರತಿ ವಿಭಾಗೊಡ್ಲ 4 ಬಹುಮಾನ ಉಂಟು. 1ನೇ 2ನೇ 3ನೇ 4ನೇ ಬಹುಮಾನ ಭಾಗವಹಿಸಿನ ಪ್ರತಿ ಜೊತೆ ಎರಲೆಗಳ ಒಂದು ಟ್ರಾಫಿ ಅತ್ತಂದ್ರೆ ಒಂದು ಬೊಳ್ಳಿದ ಪದಕ. ಕರ್ನಾಟಕ ವಿಧಾನಸಭೆತ್ತ ಅಧ್ಯಕ್ಷರಲ್ಲ ಸ್ಪೀಕರ್ ಆದಿ ಪುನಃ ಗೌರವಾನ್ವಿತ ಯು ಟಿ ಖಾದರ್ನ ನೇತೃತ್ವ ನಡಪುನಂಚಿನ ನರಿಂಗಾಣದ ಕಂಬಳೋತ್ಸವ ಲವಕುಶ ಜೋಡುಕರೆ ಕಂಬಳ ವೆಂಕಪ್ಪ ಕಾಜವೇರ್ನ ಗೌರವ ಅಧ್ಯಕ್ಷತೆ ಪ್ರಶಾಂತ್ ಕಾಜವೇರಿ ಮೋರ್ಲ ಗಿರೀಶ್ ಆಳ್ವೇರ್ನಗಳು ಮೊಗಲು ಮಾತ್ರ ಇತ್ತದೆ ಕಂಬಳನ ಭಾರೀ ಪೊರ್ಲು ಮಲ್ಪುನಂಚಿನ ಪೂರಾ ವ್ಯವಸ್ಥೆಲು ಸರ್ವ ಸಿದ್ಧತೆ ಇಡಲ ಅಲ್ಪ ಆತನ ಪಕ್ಕೋಡೆ ಒಂಜಿ ತುಳು ಗ್ರಾಮಗೂ ಒಂಜಿ ಎಕರೆ ಜಾಗಲ ಆತನೆ ಅವಲೊಂಜಿ ತುಳು ಭವನಲ ಬರ್ರ ಉಂಡು ನಿಗಲ್ ಮಾತಿರ್ಲ ನರಿಂಗಾಣದ ಕಂಬಳಕ್ಕೆ ತೂವನ್ ನಗಲು ವರ ತೂವೋಡು ತೂತು ನಗಲಿಗೆ ಬರ್ಪೇರು ಗೊತ್ತುಂಡು ಎಂಗ್ಲಿಗೆ ಎರ್ಲಿನ ಯಜಮಾನರ ನಗಲಿಗೆಲ್ಲ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ವಿಭಾಗದ ಜಾತಿಯರ್ಲು. ಪನ್ನೆ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಜಗದೀಶ್ ಇರುವಾಯಿಲ್ ಮಿತಬೈವಕ್ಕೆ ಇಜ್ಜಿ ಪೆಟ್ಟು ಇಜ್ಜಿ ಇಜ್ಜಿ ಪತ್ಲೆ ಪತ್ಲೆ ಅಣ್ಣ ಪತ್ಲೆ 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 ಅಣ್ಣ ಎದುರು ಎದುರು ಬಲೆ ಅಣ್ಣ, ಎದುರು ಎದುರು ಬಲೆ ಅಣ್ಣ, ಬಲದ ಮಲ್ಲ ಚಾನ್ಸ್ ಗಿಡವರ. ಹಲೋ ಓ ಓ ಓ ಎಲ್ಲಂಜಿದ ಕಂಬಳ ಉಂಡತೆ. ಕರ್ನಾಟಕ ಘನ ಸರ್ಕಾರದ ಗೌರವಾನ್ವಿತ ಮುಖ್ಯಮಂತ್ರಿರಾಯನ ಸನ್ಮಾನ್ಯ ಶ್ರೀ ಎಂ ಅಲ್ಲ ಮೇರೆ ಸಿದ್ದರಾಮಯ್ಯರ್ಲ ಬರೋದುಲ್ಲೇರು ಅಂದು ಮುಖ್ಯಮಂತ್ರಿಗಳು ಕಂಬಳಕ್ಕೆ ಬರ್ಪೊಂದು ಪಂಡ ಪೊಲೀಸ್ ತಕಲಿಗೆ ಒಂತ ಬಾರಿ ಕಿರಿಕಿರಿ ಆಂಡಲ್ಲ. ಕಂಬಳಕ್ಕೆ ಬಾರಿ ಗೌರವ ಉಂಡು. ಆ ತಂದೆ ಇನಿ ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟಡು ಪ್ರಚಾರ ಪಡೆಯೊಂದು ಇಪ್ಪನ ಸಂದರ್ಭಡು ಕಂಬಳಗೊಂಜಿ ವಿಶೇಷವಾದ ಗೌರವ. ಆತ ಮಾತ್ರ ತಂದ ಆರ್ಥಿಕವಾದ ಸಹಾಯ ತಿಕ್ಕುನಲ್ಲ ಮಾತ ಮನವಿಲ್ಲ ರೆಡಿ ಆತನ ಕೊರ್ರ. ವಿಶೇಷವಾದ ಕುಡ್ಲಡ್ಲ ಒಂಜಿ ಮಲ್ಲ ಕಾರ್ಯಕ್ರಮ ನಡತ್ತೊಂದು ಮುಖ್ಯಮಂತ್ರಿಗಳ ಕಂಬಳ ಪಾಲ್ಪಡ ಬೇರೆ ಲೋಕಸಭಾ ಸದಸ್ಯರನಕಲಿ ವಿಧಾನಸಭಾ ಚೂರು ಬರಕವಲ್ಲಣ್ಣ ವಿಧಾನ ಪರಿಷತ್ ಸದಸ್ಯರನಕಲಿ ಮಾತಿರಲ್ಲ ಬರಪೇರು ಐನ ಬೆರೀತ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಭಜನೆ ನಂಬರದ ಬಲ್ಲ ಮಲ್ಲ ಜಾತಿಯರ್ಲು. ವೇಣೂರು ಮೂಡುಕೋಡಿ ಕರಿಣ ಕಮಲದ ವಂಜನೆ ಬಹುಮಾನದ ತೀರ್ಪಡಿನೆಲ್ಲೋ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂದು ಪಂಡ. ಹಲೋ ಹಲೋ ಪೆಟ್ಟಿಜ್ಜಿ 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 ಅರೆ ಬೂರ್ದ ಅಭ್ಯಾಸ ಉಂಟು ಗಡಿಬಿಡಿ ಮಲ್ತ ನೋಡ್ಚಿ ನಿಧಾನ ಲಕ್ಬೇಕು ನಿಧಾನ ಅನ್ ಮುಲ್ಕಿದ ಕಮಲಾಡು ಆಜರೆ ಕೋಲ್ ನಿಶಾನಿದಲ್ಪ ಬೂರಿಯರ ಬೂರ್ನಲ್ಲ ಬಲ್ ಬುಡ್ಜೇರು ಐದಲೇ ಹೆಚ್ಚು ವಿಶೇಷತೆ ಬಂಡ ಅಲ್ತಿರ್ದಿಡಿ ಎರಲು ಹೋಯ್ತೊಂದು ಬರ್ನಾಗ ಕರೆಕ್ಟ್ ದಾದಾಣ ಅಂದು ಎನದಿತ್ತು ಎಂಗಳು ದಾಲ ಆತು ಮಂಜೊಟ್ಟಿಗೆ ಎರಲು ಲಾಗಿನಾಗ ಅದು ಜೆತ್ತದ ಅಲ್ತಿಡ್ದು ಒಂಜಿ ಪೆಟ್ಟಾಕಿರು ಇಡೀ ವೈರಲ್ ಆಣವು ಭಾರಿ ಬಂಬ್ರಾಣ ಮೈಲು ಒಂದಿತ್ತು ಶೆಟ್ರು ದಯಬಂಡ ಬಂಬ್ರಾಣ ಮೈಲು ಕೆಂಡ ಕಿಂಡನ್ ಶೆಟ್ರ ಎರಲು ಇತ್ತದು ಆರು ಕಂಬಳ ಪೊಸತ್ತರಿಗೆ ಐದು ಬೇಕಾರೆ ಕಬಡ್ಡಿ ಪ್ಲೇಯರ್ಲ ಭಾರಿ ಅಂಚಾದಲ್ಲ ಆಗಿರಲ್ಲ ಗೊತ್ತುಂಡರಿ ಎಂಚ ತಾನೇ ಕತೆ. ಹಲೋ ಓ ಓ ಪನ್ಲಿ ಇರ್ಲಿ ನಮ್ದು ತ್ಯಾಂಡ ಎಂಕಲು ಮಾತ ಕಂಬಳಗ ಆಹ್ವಾನ ಕೊರೊಂದುಲ್ಲ ಐನ ಬೆರೀತ 18ನೇ ತಾರೀಕು ತಾನೆ ಶನಿವಾರ 32ನೇ ವರ್ಷದ ಅಡ್ಡವನಂದಿ ಕೂರುದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ. ಎಂಗಲಿ ಬಾರಿ ಸಂತೋಷ ಆಪುಂಡು ಬಂಡ ಎಂಗಲ್ನ ಬರೀಟ್ರಿ ಪಲಿಮಾರು ದೇವೇಂದ್ರ ಕೋಟಿ ಅಂತ ಕುಲೊಂದಿರೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತಿರಲ್ಲ ಕುದುತು ಹೊರ ಚಪ್ಪಾಳ ತಟ್ಟೋಣ ಮಾತಿರ್ಲೆಕ್ಕ ಪಾರ ಸಾಧ್ಯ ಇಜ್ಜುಂಡಲ್ಲ ಆ ನಮೂನಿಡ್ಲ ದೈಹಿಕ ಪ್ರಕೃತಿಡ ಆರು ಪಾರ್ದು ಅನೇಕ ವರ್ಷ ಬಹುಮಾನ ಉದ್ಯತದ ಕೊಡ್ತನಾರು ಒಂಜಿ ನಿಷ್ಠಾವಂತೆ ಓಟಗಾರೆ ಒರಿನ ಓಟಗಾರರಿಗೆ ಮಾದರಿ ಆದಿಪ್ಪುನಂಚಿನ ಪಲಿಮಾರ ಪಲಿಮಾರು ದೇವೇಂದ್ರ ಕೋಟೆ ಅಂಟ್ರ ನಮ್ಮ ನಮ್ಮಡ ಪೊಲರ್ ಅರೇನೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಧ್ಯಕ್ಷರಾಯನ ನೋಣಾಲ್ಗುತ್ತು ರಶ್ಮಿನ್ ಶೆಟ್ಟರಿಗೆ ಒಂಜಿ ಗೌರವದ ದ್ಯೋತಕವಾದ ಶಾಲು ಪಾಡದು ಸ್ವಾಗತ ಮಲ್ತೊಂದುಳ್ಳೆ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡು ನಂಬರದ ಬಲದ ಮಲ್ಲ ಜಾತಿಯರ್ಲು. ವೇಣೂರು ಮೂಡುಕೋಡಿ ಬಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಬಿ ಹಾಂ ಇಜ್ಜಿ ಹಾಕದಿದ್ದಾರೆ ಹಾಕದಿದ್ದಾರೆ. ವಿಶೇಷವಾದ ಒಂಜಿ ವಿಡಿಯೋ ಫಿನಿಶಿಂಗನ್ನು ಪ್ರಾರಂಭ ಮಲ್ತನಂಚಿನ ಅಡ್ವ ನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಆತ ಮಾತ್ರ ಅತ್ತಂದೆ ಹೊನಲು ಬೆಳಕದ ವ್ಯವಸ್ಥೆಯಲ್ಲ ಪ್ರಪ್ರಥಮವಾದ ಕಂಬಳದ ಪ್ರಯೋಗ ಮಲ್ತನಾಗಲಿ ಅಡ್ವೆ ನಂದಿ ಕೂರ್ದ ಕಂಬಳ ಸಮಿತಿ ಕಾರ್ಯಾಧ್ಯಕ್ಷರಾಯನ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರು ಆರ್ನ ತಂಡ ಅತ್ಯಂತ ಹೊಸ ಹೊಸ ಎಂಚಿನ ವ್ಯವಸ್ಥೆಯಲ್ಲಿ ಪ್ರಯೋಗಗಳುಂಡು ಕಂಬಳಡಿ ಅವು ಕಂಬಳಗೊಂಜಿ ವಿಶೇಷವಾದ ಕೊಡುಗೆ ಕೊರಣ ಅದ ಮುಟ್ಟ ಹೊನಲು ಬೆಳಕುದ ವ್ಯವಸ್ಥೆ ಅನ್ನಿಟ ಕಂಬಳಡಿ ಜನ ಜಾಸ್ತಿ ಉತ್ತೇಜಿರು ಬೇಗ ಇಲ್ಲಡೆ ಪೋಪಿದ್ದಾರೆ. ಇನ್ನು ಹೊನಲು ಬೆಳಕದ ವ್ಯವಸ್ಥೆ ಎಲ್ಲ ಉಂಡು ಮಾಧ್ಯಮದ ಕೆಲವು ಪ್ರಚಾರ ಎಲ್ಲ ಉಂಡು. ಹಲೋ ಏರ್ನೇರ್ಲು ಕರೆಕ್ಟ್ ಒಂಜಿ ಪನ್ಪರ ರಾಯಿ ಶೀತಲ ಆಗರಿ ರೂಪರಾಜೇಶ್ ಶೆಟ್ಟರ್ನ ಬಲದ ಮಲ ಜಾತಿಯರ್ಲು. ವಿಕ್ರಮ ಕರೆಟುಲ್ಲ. ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ರಾಯ್ ಶೀತಲ ಹಲೋ ಓ ಆ ಜಾಗ ದಲ ಸಮಸ್ಯೆದನ ತುಲೆ ಗೊತ್ತಾಪುಜವೆ ಓ ರಡ್ಡು ಸರಿ ಆಂಡು ಅಂಚತ್ತು ಅವೇ ಜಾಗಡು ಗಿಡವನಗಲ್ ಬಲ್ಲು ಬುಡಿಯರು ನಮ್ಮಡ್ದು ತಪ್ಪವರ ಬಲ್ಲಿ ಆತೆ ಆ ಕಾರಣಕ್ಕೆ ಪನ್ನಿ ಎರ್ಲೆನಗಲಿ ಬೋಡಿಪುನು ನೀರು ನೀರು ಕರೆ ಮಾತ್ರ ನಮ್ಮಡ್ದಲ್ಲ ಮಿಸ್ಟೇಕ್ ಇತ್ತಲ್ಲ ಎಜ್ಜೆ ನಮ್ಮನದಲ್ಲ ಸಮಸ್ಯೆ ಅತ್ತವು ಆತತ್ತು ಜನಕುಲ್ ಜನಕುಲ್ ಪಾತೆರ ಬಲ್ಲಿ ಆಯ್ತು ಅದಕ್ಕೋಸ್ಕರ ಅದ, ಅದ. ಕ್ಲಿಯರ್ ಮಾಡ್ತಾನೆ ಕ್ಲಿಯರ್ ಆ. ಅಂದು ಅಂಚ ಅಡ್ವನಂದಿ ಕೂರುತ್ತ ಜೋಡುಕರೆ ಕಂಬಳ 18ನೇ ತಾರೀಕು ದಾನೆ ನಾನ ಎಂಕಲ್ನ ಎಂಕಲ್ನ ಕಂಬಳ ಅಂತಂದ್ರೆ ಮೂಡುಬಿದ್ರದ ಕಂಬಳ 25ನೇ ತಾರೀಕು ದಾನಿ ಮೂಡುಬಿದ್ರದ ಕೋಟಿಚನೆಯ ಜೋಡುಕರೆ ಕಂಬಳ 22ನೇ ವರ್ಷದ ಕಂಬಳ ವಿಶೇಷವಾದ ಕಂಬಳಡು ಈ ವರ್ಷದ ಬಕ್ಕೊಂಜಿ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಆಗಕ್ಕೆ ವೀರರಾಣಿ ಹಬ್ಬಕ್ಕ ಪ್ರಶಸ್ತಿ ಅಂದಿತ್ತು. ಆ ಪ್ರಶಸ್ತಿ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಆದಿಪ್ಪುನು ಈ ವರ್ಷ ಪ್ರಪ್ರಥಮವಾದ ಪ್ರಶಸ್ತಿನೇ ಮೂಲ್ಕಿ ಮೂಡುಬಿದ್ರೆ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಚಂದ್ರಶೇಖರ ಸ್ವಾಮೀಜಿಗೆ ಕೊರ್ಪನ ಒಂಜಿ ಗೌರವದ ತೀರ್ಮಾನ ಮುರಾನಂದ ಮೀಟಿಂಗ್ ಆತನ ಆಯ್ತು ಒಟ್ಟುಡೆ ನನೊಂಜಿ ಬಾರಿ ಆತ್ಮೀಯ ವಿಶೇಷ ಕಂಬಳ ಅಭಿಮಾನಿಲ ದಯಮತ್ತು ದಲ್ಪ ಗೇಟ್ ದಲ್ಪ ಒಂಜಿ ಕಂಬಳದಾನಿ. ಅಡ್ಡ ಚಿತ್ರ ಆಲ್ಟೋ ಅರ್ಕೆದೊಟ್ಟು ಸಂಜೀವ ದೇವ್ ಶೆಟ್ಟರ್ನ ಬಲದ ಮಲ್ಲ ಜಾತಿಯರ್ಲು. ಅರ್ಕೆದೊಟ್ಟು 3239 ಅರ್ಕೆದೊಟ್ಟು ಎಂ ಜೆ 32 ಸಂಜೀವ ದೇವ್ ಶೆಟ್ಟರ್ನ. ವರ್ಮ ನಂಬರ್ದ ಗಾಡಿ ನಲ್ಪರ್ದೆ ದಯಮಲ್ತದೆ ಜೊತೆಗೆ ಸಹಕಾರ ಮಲ್ಪೊಡೊಂದು ಗಿಡ ವಿನಂತಿನ ಮಲ್ತೊಂದಲ್ಲ ನನೊಂಜಿ ವಿಶೇಷತೆ ಪಂಡ ಎರುಕುಲು ಕೆಲವು ಪರ್ಪುನ ಚಿತ್ನ ಸಾದಿಡಿ ಒಂಜಿ ಗಾಡಿ ಉಂಡು ದಯಮಲ್ತದೆ ಅಲ್ಪ ಗೇಟ್ ದಲ್ಪ ಇಪ್ಪುನ ಚಿತ್ನ ಕಂಬಳ ಮ್ಯೂಸಿಯಂ, ಆಲ್ಟೋ ಕಾರ್ ಕಂಬಳ ಲೋಕ ಅಂತ 32 ಕಂಬಳ 39 ಮ್ಯೂಸಿಯಂ. 32 39 ನಂಬರ್ದ ಸುಮಾರು 2 ಗಾಡಿ ಕೋಟಿ ನಲ್ಪರ್ದೆ ರೂಪಾಯಿ ಜೊತೆಗೆ ಸಹಕಾರ ಮಲ್ಪೊಡೊಂದು ಗಿಡ ವಿನಂತಿನ ಮಲ್ತೊಂದಲ್ಲ ಪಾಡುನು ಅವೆಂಚ ಇಪ್ಪುಣು ಕಂಬಳ ಮ್ಯೂಸಿಯಂ ಒಂದು ಪಂಡ ಒಂಜಿ ಇಲ್ಲಿ ಜಿಮ್ ಇಪ್ಪುಣು ಆಯ್ತು ದಾಯಂದಂಡ ಗಿಡಪನಾಕಲು ವಾರ್ಮ್ ಅಪ್ ವಾರ್ಮ್ ಡೌನ್ ಮಲ್ಪು ಜೇರಿ ಏರ್ಲೈನ್ ಸೀದಾ ಬರ್ಪೇರು ಬಲ್ಲು ಕೈ ಕೊರ್ಪೇರು ನಾವೇರು ಕೈ ಕೊರ್ಪೇರು ಮಸಲ್ ಕ್ಯಾಚ್ ಆಪುಣು ಒಂದು ಜೊತೆ ಅತ್ತು ನಾಲ್ಕು ಜೊತೆ ಇರ್ಲೈನ್ ಗಿಡಪು ಬೇರೆ ಅಗಲೇನು ದೂರನೇ ಅತ್ತು ಅಗಲಿಗೆ ಒಂಜಿ ಮಾರ್ಗದರ್ಶನ ಕೊರ್ಪುನಂಚಿನ ವ್ಯಾಯಾಮದ ಜಿಮ್ ಇಪ್ಪುಣು ಕಂಬಳ ಕ್ಷೇತ್ರದ ಸಾಧಕರ್ನ ಮಾತ ಭಾವಚಿತ್ರ ಸಹಿತವಾದ ಒಂಜಿ ಭಾರಿ ಪೊರ್ಲುದ ಲೈಬ್ರರಿ ಇಪ್ಪುಣು ಕಂಬಳನು ಉಪಯೋಗ ಮಲ್ಪುನಂಚಿನ ಪೂರ ಪರಿಕರಲು ಅವು ನುಗ ನಾವೇರು ಕಣಪಲೈ ಬಲ್ಲು ನೆತ್ತಿ ಬಲ್ಲು ಪಣೆ ಬಲ್ಲು ಪೂರ ಎಂಚೆಂಚನ ಉಂಡು ಕಂಬಳದ ಬತ್ತನಕಲಿಗೆ ಒಂಜಿ ತೂವರ ಪರಿಚಯ ಅಂಚಿನ ಒಂಜಿ ಶೋಕೇಸ್ ಇಪ್ಪುಣು ಒಂಜಿ ಕಾನ್ಫರೆನ್ಸ್ ಹಾಲ್ ಇಪ್ಪುಣು ಮೀಟಿಂಗ್ದ ಬೊಕ್ಕ ಕೇವಲ ಕಂಬಳ ಮಾತ್ರ ಅತ್ತು ಕರಾವಳಿದ ಜಾನಪದ ಕ್ರೀಡೆನ ಒಂಜಿ ತೌಲನಿಕ ಅಧ್ಯಯನದ ಅತ್ಯನೆ ಎಕ್ಸ್ಚೇಂಜ್ ಪ್ರೋಗ್ರಾಮ್ಗೋಸ್ಕರ ಒಂಜಿ ಎಡಮೂರ್ದು ಆ ಜೈಡಿದ ಎಡಮೂರು ರೂಮ್ ಇಪ್ಪುಣು ಇತ್ತನೆ ಪ್ಲ್ಯಾನ್ ಪೂರ ರೆಡಿ ಆತನು ಎಲ್ಲಂಜಿ ಕೆಸರು ಕಲ್ಲು ಐಕೆ ಪಾಡುಂಡು ಒಂಜಿ 2 ಕೋಟಿ ರೂಪಾಯಿದ ಯೋಜನೆ ಕೇಂದ್ರ ನಡ ಅದು ದುಡ್ಡು ಒಲ್ ತೊಡ್ದಿ ಏನಕ್ಕೆ ಅಂದ ಎಂಕಲ ಗೊತ್ತಿಜ್ಜಿ ದುಡ್ಡು ಎಂಗಳ್ದ ಇಜ್ಜಿ ಅಂಡ ಏಪಲ ಎಂಕೊಂಜ ನಂಬಿಕೆ ಉಂಡು ಎಂಗಳ್ದ ಕುರ್ಕರ ಮರ ಇಪ್ಪು ವಾ ಮರನಿ ಏತ್ ಬರ್ತುಗೆ ಎಂಚ ಕುರ್ಕೊಡು ಒಂದು ಗೊತ್ತಿತ್ತಂಡ ಮರಡ್ದು ಬುರುಣು ಮರಡ್ದು ಬುರುಣು ಪಂಡ ಕೊರ್ನಿಯ ದುಡ್ಡು ಒಂಜಿ ಪೈಸೆಲ ವೇಸ್ಟ್ ಒಂದು ಎಡ್ಡೆ ರೀತಿಯ ಉಪಯೋಗ ಆಪನೊಂದು ಜನಕ್ಕುಲಿಗೆ ವಿಶ್ವಾಸ ಇತ್ತಂಡ ಕೊರ್ನಿಯಾಗಲಿಗೆ ಒಂಜಿ ಗೌರವ ಗೌರವ ಸ್ಥಾನಮಾನ ಇತ್ತಂಡ ಕಂಬಳಡ್ ಖಂಡಿತವಾದರ ಅಭಿಮಾನಿಲು ಕೊರ್ಪೇರು ಎಂಕ್ಲೆಗಿನಿ ಇಂಚಿನ ಒಂಜಿ ಕಂಬಳದ ಮ್ಯೂಸಿಯಂದ ಅಗತ್ಯ ಎಪ್ಪಡ್ದೋ ಇತ್ತನೆ ಎಂಗ್ಲೆಗೆ ಆಂಡ ಕಾಲ ಕೂಡುದು ಬರಡು ಐಕ್ ಕಾಲ ಕೂಡುದು ಬರಡು ಏಪದಲ ಮುಗ್ಗಿಡು ಒಂದು ಕೆಲವು ತಗಲಿ ಕೇಂಡೇರು ಮನುಷ್ಯನ ಆಯುಷ್ಯ ಎಲ್ಲ ಪಂಡ್ರಾಬ್ಚಿ ಏಪದಲ ಮುಗ್ಗಿಡು ಒಂದು ಪಂಡ ಆಜಿ ತಿಂಗಳುಡ್ಲ ಮುಗ್ಯು ದುಡ್ಡಾಂಡ ಒಂಜಿ ವರ್ಷದಲ್ಲೇ ಕೂಡ ಇತ್ತ ಬೊಕ್ಕೊಂಜಿ ಕಂಬಳಡು ಉದ್ಘಾಟನಾ ಸಮಾರಂಭಲ ಅವರ ಯಾವು ಕಡಲಕೆರೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ್ನ ರಡನ ಮರದ ವಲ್ಲಮಲ್ಲ ಜಾತಿಯರ್ಲು ಕೊಳಕಿರುವತ್ತೂರು ಕರುಣ ಕಮಲದ ರಡನೆ ಬಹುಮಾನ ತೀರ್ಪಡಿನೆರ್ಲು ಮುರಣಿದ ಕಂಬಳ ಕೂಟಡು ರಡ್ಡನೆ ಬಹುಮಾನದ ಗೌರವದ ತೀರ್ಪಡಿನ ಪೆಟ್ಟಿಲ್ಲ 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 ಮೇಲೆ ಬಂದ ನಂತರ ಪೆಟ್ಟಿಲ್ಲ ಹಾಕಿದೀರ ಹಾಕಿದೀರ ಒಂಜಿ ಬೆಟ್ಟ ಹಾಕಿದಿರಿ ತೆಲ್ಕೆ ಬತ್ತನರೆ ಹಾಕರ ಐಜ್ ಅನ್ ಅಣ್ಣ ದಾಯಿಗುಂದೆನ್ ಪನ್ ಪನ್ ಪಂಡ ಇನಿ ಕಂಬಳನು ಉತ್ತಾವಡು ಅನ್ನೋ ಒಂಜಿ ತಂಡನೆ ಉಂಡು ಪ್ರಾಣಿದಯಾ ಸಂಘದಾಗಲಿ ಐತ ಬೆತ್ತಡಿ ಬೂರ್ತೀರಿ ಬೆಂಗಳೂರು ಕಂಬಳದ ವಿಷಯ ಕೋರ್ಟುಡು ಪಾಡ್ತೀರಿ ಪಿಲಿಕುಳ ಕಂಬಳದ ವಿಷಯನು ಕೋರ್ಟುಡು ಚಾಲೆಂಜ್ ಮಲ್ತೊಂದುಲ್ಲೇರಿ. The anatomy of the buffalo is not meant for race. ಕೋಣಗಳ ದೈಹಿಕ ಮಹಿಷಮರ್ದಿನಿ ಓಟಕ್ಕೆ ಕಂಬಳ ಪೂರಕವಾಗಿ ಸಮಿತಿ ಇಲ್ಲ ಅನ್ಪನ್ಪುನ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ತನ ವೈಜ್ಞಾನಿಕವಾದ ವಾದ. ಹೊಕ್ಕಾಡಿಗೋಳಿ ಹಾಗಾಗಿ ವೀರ ಅದನ್ನು ವಿಕ್ರಮ ಬಡಿದು, ಚೋಡುಕರೆ ಬಡದು, ಕಂಬಳ ಕೂಟದ ಹಿಂಸಿಸಿ, ಹೆದರಿಸಿ, ಈ ಬೆದರಿಸಿ ಪುರ್ಲಗಂಟದ ಓಡಿಸಲಾಗ್ತದೆ. ಕಾರ್ಯಕ್ರಮಕ್ಕೆ ನಮ್ಮ ಲೆಪ್ಪುಗು ಬೆಲೆ ಇತ್ತೆ ಕೊರದು ಈ ಪುರ್ತುಗು ಅಂತಿಡು ಹಾಕುನ ನಮ್ಮೊಟ್ಟಿಗೂ ಪೆಟ್ಟು ಮತ್ತು ಸೇರೊಂದು ಚಾವಡಿದ ಮಂಜೊಟ್ಟಿದ ಮಿತ್ತಮನೆಟ್ಟು ಪೆಟ್ಟುಲ ಕಮ್ಮಿ ಓಲಗಾದಿಪ್ಪನ ಆತುಂಡು. ಚಿತ್ತಿನ ಆಂಡ ಒಂದು ರಡ್ಡ ಐನ ಭಾರತೀಯ ಒಟ್ಟು ಸೇರ್ಸದ ಜನತಾ ಅಂಚಿ ಪಾರ್ಟಿದ ಕೊಡೋದು ದಕ್ಷಿಣ ಹಾಕಬೇಕು. ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿಗಳು ಅವೆನ್ನೇ ಅಂಚನೆ ಫೋಟೋ ದೆಪ್ಪರ, ಅಕಲನೇ ನಿಕಟಪೂರ್ವ ಫೋಟೋಗ್ರಾಫರ್ ಉಳ್ಳೇರು. ನಮ್ಮ ಏನು ಬಂಟ್ವಾಳ ಮಂಡಲದ ಅಧ್ಯಕ್ಷರಾದ ಚಿತ್ತ ಶ್ರೀಯುತ ಅವು ದೇವಪ್ಪ ಪೂಜಾರಿ ಬಾಳಕೆ ಚಾವಡಿದ ಮಿತ್ತಮನೆಟ್ಟು ಓಲಗ ತಿರು ಶ್ರೀ ತಿರುನಿಯೋಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನ ಬಯಸುವುದಲ್ಲ. ಪನ್ಪುನಿ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಇತ್ತ ನಮ್ಮದು ಕಂಬಳ ಗೌರವ ಬೋಧುನ ಶ್ರೀಯುತರನೆ ಸಂತೋಷ್ ಚೌಟ ಮೇರೆ ಗೌರವ ಬೋದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಶಾಲದ ಮಾನಾದಿಗದ ಒಟ್ಟುಗು ಲೇಸಿಗೆ ಮೋಕಿಡಿ ಎದುಕು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ವಜನ ಮರದ ವಲ್ಲಮಲ್ಲ ಜಾತಿಯರ್ಲು ಮಿತ್ತಮನೆಟ್ಟು ಚಿತ್ತನ ನನರಿ ಲೆಪ್ಪುದ ಬಿನ್ನೇರಿ ಮಾಳ ಆನಂದ ನಿಲಯ ಮೂಡದ ಶೇಖರ್ ಅಧ್ಯಕ್ಷರ ಆನಂದ್ ಶೆಟ್ನ ಸ್ವರ್ಗೀಯ ಆನಂದ್ ಶೆಟ್ಟರ್ನ ಸುಪುತ್ರ ಜೊತೆಯಾದ ಚಾವಡಿದ ಅಣ್ಣ ಗೇಟದ ಜವಾಬ್ದಾರಿ ದಕ್ಕಲು ಬರಡು ಗೇಟದ ಜವಾಬ್ದಾರಿ ಯಾರನ್ನ ಕೂಡಲೇ ನಿಗಲಡೆ ಪೋಡು ಆತ್ಮೀಯವಾದ ಒಂಜಿ ಸ್ವಾಗತನ ಕೃಷಿಕರಾದ ಉದ್ಯಮಿಲಾದ ಶ್ರೀಯುತರನೆ ಸಂಜೀವ ಒಂಜಿ ಶೆಟ್ಟಿ ಇಲ್ಲಡೆ ಗುಡ್ಯಾರು ಒಂಜಿ ಈ ಕಾರ್ಯಕ್ರಮಕ್ಕೆ ಸ್ವಿಮ್ಮಿಂಗ್ ಪೂಲ್ ಸಮೇತ ಶಾಲದ ಮಲ್ತದೆ. ಮಾನಾದಿಗದ ಒಟ್ಟುಗುಲೇಸಿಗೆ ಎ ಬೊಕ್ಕ ಬಿ ಮೋಕೆಡೆ ಎರಡನೇ ಎದುಕು ನೋಡುತ್ತಿರಡ ಭಿನ್ನಯನ ಮಲ್ತೊಂದುಲ್ಲ ಅನೇಕ ಬಹುಮಾನಗಳನ್ನ ಪಡೆದು ನಿಕಟವಾಯಿನ ಸ್ಪರ್ಧೆ ಚಿತ್ತನ ಕಂಬಳದ ರಾಜು ಸ್ಪರ್ಧಾ ಕಣಕ್ಕೊಂಜಿ ಕಳೆ ಕೊಡ್ತು ನಾಕಲಿ ಧನಂಜಯ ಮಾಳ ಶೆಟ್ಟಿ ಆನಂದ ಇಬ್ಬರು ನಿಲಯ, ತಮ್ಮೊಟ್ಟಿಗೂ ಜೊತೆಯಾದ ಶೇಖರ ಆನಂದ ಶೆಟ್ಟಿ ಮಿತ್ತಮನೆಟ್ಟು ಬೊಕ್ಕ ಒಲಗ ಸಹೋದರನ. ತಿರು ಶ್ರೀ ಉತ್ತಿರಲಿ ಕಾರ್ಯಕ್ರಮಕ್ಕೆ ಇನ್ನಿತ ಕೂಟೊಟ್ಲ ಎ ಕಂಬಳ ಬೊಕ್ಕ ಬಿ ಸಮಿತಿದ ಎರಡು ಪರವಾದ ಜೊತೆಯರ್ಲು ಕಂಬಳ ಅಭಿಮಾನಿಗಳ ಪರವಾದ ಕೂಟೊಡು ಪಾಲ್ ಆತ್ಮೀಯವಾದ ಪಡೆದೊಂದುಲ್ಲೇರು. ಕಾರ್ಯಕ್ರಮಕ್ಕೆ ಎದುಕೊನೊಂದು ಹಲೋ ಓ ಓ ಜತ್ತಿಯರ್ಲ ಆಯ್ತು ಚಾನ್ಸ್ ಇರ್ಲಿ ಗೇಟ್ ತಡೆ ಬರೋಡು ಬರ್ಪರು ಬರ್ಪರು ಶಾಲದ ಮಾನಾದಿಗದ ಒಟ್ಟುಗುಲೇಸಿಗೆ ಅಣ್ಣ. ಮೋಕಿಡಿ ಎದುಕು ನೋಡುತ್ತಿರಡ ಹೆಚ್ಚಿ ಬರ್ತಿರ್ದವ್ರ ಜೊತೆ ಹೆಜ್ಜಿ ಹೆಜ್ಜಿ ಚಾನ್ಸ್ ತರ್ಲ ಎತ್ತನ್ವಾ ಒಂಜಿ ರಡ್ಡು ಜೊತೆ ಇರ್ಲ ಆ ಕರೆಕ್ಟ್ ಉಲ್ಲ ಉಲ್ಲ ಒಂಚೂರು ಎದುರು ಲೆತ್ತೊನೆ ಬೆರಿಕೆ ಚಾನ್ಸ್ ತರ್ಲ ಎತ್ತೊನ್ ಹಾ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ವಜನ ನಂಬರದ ವಲ್ಲಮಲ್ಲ ಜಾತಿಯರ್ಲು ಮಾಳ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ನ ಶೇಖರ್ ಎ ಶೆಟ್ನ ಮಾಳ ಪೆಟ್ಟಿಲ್ಲ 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 ಒಂಜಿ ಬೆಟ್ಟ ಹಾಕ್ಯಾರ ಮಿತ್ತ ಬತ್ತಿ ಬೊಕ್ಕೈರಿ ಬುಡ್ಚಿತ್ತು ನಾವು ಹಲೋ ಓ ಓ ಇತ್ತೇ ಇರಲಿ ರೀ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡನೆ ನಂಬರದ ಬಲ್ಲಮಲ್ಲ ಜಾತಿಯರ್ಲು ವಿಕ್ರಮ ಕರೆಕ್ಟ್ ಹಾ ಅಣ್ಣ ನಿಖಲ್ ಒಂದೊಂದು ಎದುರು ಎದುರು ಇಲ್ಲ ಅಣ್ಣ ಚಾನ್ಸ್ ತರಲು ಬಲೆ ವೀರ ಕರೆಗೆ ಚಾನ್ಸ್ ತರಲು ಬಲೆ 25ನೇ ತಾರೀಕಿಗೆ ಆ ಬೆದರದ ಕಂಬಳ ಹ್ಮ್ 26ನೇ ತಾರೀಕಿಗೆ ಕಂಬಳದ ಮಂಜೊಟ್ಟಿಡಿ ಧ್ವಜಾರೋಹಣ ಕಾರ್ಯಕ್ರಮ ಪ್ರಜಾಪ್ರಭುತ್ವ ದಿನಾಚರಣೆ ಒಂದು ವರ್ಷ ಕುಡ್ಲದ ಕಂಬಳದ ಮಲ್ತದೆ 26ನೇ ತಾರೀಕು ಜನವರಿ ಅವಲು ಬರ್ತದಂದೆ ಈ ಸರಿ ಬೆದರದಗಲಿಗೆ ಒಂಜಿ ಅವಕಾಶ ರಾಷ್ಟ್ರಧ್ವಜನ ಅರಳಿಸವನಂಚಿನ ಒಂಜಿ ಅವಕಾಶ ಮೂಡುಬಿದಿರದ ಕಂಬಳದಗಲಿಗೆ ಪಿಂಕಿ ಏರೆಂಜರ್ಸ್ ಸಿಬ್ಬಂದಿ ಹಲೋ ವೀರ ಕರೆಕ್ ಚಾನ್ಸ್ ತರಲು ಬತ್ತೇರು ಏರ್ನೈತೆ ವೀರ ಕರೆಕ್ ಚಾನ್ಸ್ ತರಲು ಬತ್ತ ಸ್ಕವ್ಯೂ ಸ್ವರ ಬೊಕ್ಕ ಬೊಲ್ಪುದ ವ್ಯವಸ್ಥೆ ರೆಡಿ ಮಲ್ತಿನ ಚಿತ್ತನ ಅಣ್ಣ ಅಲ್ಪಡ್ಲ ಕೊಡು Arrangers ನನ್ನ ಒಂದು ವಾಲಂಟಿಯರ್ಸ್ ಸಿಬ್ಬಂದಿ ಮುಲ್ಪ ವರ್ಗದ ಕೆಲಸ ಮತ್ತೆ ಮಲ್ಪೊಡು ವೇದಿಕೆದ ಇದಾಗ್ಮುಟ್ಟ ವಿನಂತಿ ಇದಾದ ಮಲ್ತೊಂದುಲ್ಲ. ಈ ಒಲ್ತೆ ವಾಮದ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಐಟೆ ಉತ್ತರ ಐತೆ. ಮಾಳ ಆನಂದ ನಿಲಯ ಬೇಜಾರ್ ಶೇಖರ ಮಾಡ್ಕೊ. ಶೆಟ್ಟರ್ನ ಐದು ರಡನೆ ನಂಬರದ ಬಲದ ಮಲ್ಲ ಐದು ಜತ್ತಿಯರ್ಲು ರಂಜನ್ ಶೆಟ್ಟಿ ವೀರ ಅರಳ. ವಿಕ್ರಮ ಕರೆಕ್ಟ್ ಮಿತ್ತ ಚಾವಡಿಗೆ ಬಾರಿ ಮೋಕೆಡ್ಲೆತ್ತು ಕೊಂಡಾಡುದಿಲ್ಲ ಹಲೋ ಬಲೆ ಏರ್ನೇರ್ಲು ಚಾನ್ಸ್ ದಾ ಅಂಚನೆ ಸುಕುಮಾರ್ ಶೆಟ್ಟಿ ವಾಮದ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ವಾಮದ ಪದವು ಡಂಬೆ ಜಾಲ್ದ ಬುಡೋಲಿ ಇದಾಲ್ ತೊಂದರೆ ಎಂಗಲ್ ರೆಡಿ ಇಲ್ಲ ಅಣ್ಣ ಬಲದ ಮಲ್ಲ ವಿಭಾಗಡು ಜತ್ತಿಯರ್ಲಿಂಗ್ ಗಿಡ ಒಂದು ಪೈನಕಲಣ್ಣ ಚಾನ್ಸ್ ಗಿಡವರ ಕೊಡ್ಲೆ ಬಲೆ ಅಣ್ಣ ಚಾನ್ಸ್ ದಾಗಲಿ ತಡ ಮಲ್ಪೊಡ್ಚಿರ್ಲ ಚಾನ್ಸ್ ತೆರ್ಲನ್ ತಡಮಲ್ಪರಜ್ಜಿ ಅಂಚೆನೆ ಜತ್ತಿ ಇರ್ಲಿಲ್ಲ ತಡಮಲ್ಪರಜ್ಜಿ ಈತ ಬರುತ್ತು ತಡಮಲ್ಪನೆ ಬಿಡ್ತೇರಿ ದಯಬಂಡ ಒಂಚ ಸಹಕಾರ ಕೊರಡು ಒಂಜಿ ಚೂರು ಎರ್ಲಿನಗಲ್ ಸಹಕಾರ ಕೊರಡು ಬಲ್ಲುದಗಲ್ಡ ಇಟ್ಲ ಬಲ್ಲುದ ಬೊಕ್ಕ ಮಲ ನಾಯರ್ದ ಮಲ್ಲಗಲ್ಡ ಕೈ ಮುಗ್ಗಿದ ಕೇಡೋನು ಇನಿ ಕಂಬಳ ಅಂತಾರಾಷ್ಟ್ರೀಯ ಮಾನ್ಯತೆ ಗೌರವ ಪಡೆಯೊಂದು ಇಪ್ಪು ನಮಕ್ಕಲ ಗೌರವ ಉಂಡು ಯಾನೇರ್ನಲ ಪುದಾರ್ ಪನ್ಪುಜಿ ಮುರಾಣಿ ಒಂಜಿ ಕಂಬಳಾಡು ಕುಡ್ಲಡು ಒಂಜಿ ಮದ್ಮೆಗೆ ಅಟೆಂಡ್ ಆದಿತ್ತೇನೆ ಮದ್ಮೆ ಅದಲ್ ತಿಳಿದು ಕಾರ್ಡ್ ಕುಲ್ಲುದು ಬರ್ನಾಗ ತುಯ್ಯೆ ಇಲ್ಲಡ್ ಬೆದರಡ್ ಜತ್ತು ತೂನಾಗ ಒಂಜಿ ರಡ್ಡು ಸಾಲ ಆ ಒಂದು ಇಪ್ಪು ಒಂದು ಪಣ್ಣಾಗ ಕುಡ್ಲಡ್ ಕಾರ್ಡ್ ಕುಲ್ನಾಗ ಒವು ಜತೆ ಏರ್ಲು ಇತ್ತನ ಕರೆಕ್ಟ್ ಅವೇ ಏರ್ಲು ಕರೆಕ್ಟೇ ಇತ್ತ ಆತ ಅಂಚ ಅವರ ಬಲ್ಲಿ ಅಂಚ ಅವರ ಬಲ್ಲಿ ದಯಬಂಡ ಕುರ್ಞ ಶಾಮಯ ಆಯ್ತು ಉಲಾಯಿ ನಮಕ್ ಮುಗಿಪೋಡು ಕೊಳತ ಮಜಲ್ದ ಕಂಬಳಡು ಒಂಜಿ ಸರಿ ಇಂಚೇನೆ 10 ಗಂಟೆ ರಾತ್ರಿಗೆ 42 ಜೊತೆ ಇರಲೇನು ಸುತ್ತ ಕುಲ್ಲಯ ಚಾಲ ಗೋಳಿ ಬಜೆಲ ಹಣೆ ಭಾರಿ ಪೊರ್ಲು ಸಹಕಾರ ಒಂಜಿ ಜೊತೆ ಇರಲೇನಗಲೆ ಮಾತ್ರ 13 ನಿಮಿಷ ಆತನೆ ಬೊಕ್ಕ ಪೂರ 5 ನಿಮಿಷ ಹೊಡೆದು 7 ನಿಮಿಷದಲ್ಲ ಬಿಡ್ತು ಸಹಕಾರ ಕೊಡ್ತೀರಿ ಕಾಲೇಜ್ ಫೈನಲ್ಗೆ ಪೊಗ್ಗದೆ ಯಾರು ಡ್ಯೂಟಿಗೆ ಪೋತೆ ನೆನೆಪುಂಡೆ ಎಂಗ್ಲೆಗೆ ಎಡ್ಡೆ ಮಲ್ತನ ಇಲ್ಲ ಪನೋಡತ್ತೆ ಎಡ್ಡೆ ಅಂದ್ರೆ ನೆರ್ಪುನ್ ಮಾತ್ರ ಅತ್ತತ್ತ ಹಲೋ ಓ ಬೋ ಬೋ ಚಾನ್ಸ್ ಇರಲಿಲ್ಲ ಇಜ್ಜ ಬುಡ್ಪಣೆ ಬುಡ್ಪಣೆ ಚಾನ್ಸ್ ತರಲು ಬುಡ್ಪಣೆ ತತ್ತದ ಹೆಂಗ್ ಬಿಡ್ಪೋಡು ಜತ್ತನ ಹಿಂದಾಗ ಪನೋಡು ಪನೋಡು ಬಿಡ್ತಾರೆ ಅಲ್ಲಿ ಬಿಡ್ತಾರೆ ವಾಮದ ಚಾನ್ಸ್ ಪದವು ದಮ್ಮೆದಾರು ಮಾಲತಿ ಜಯಶೆಟ್ರನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ದೇರ್ಲೋ ಅಣ್ಣ 5 ಇಂಚು ಅಂಜ್ ಬರುತ್ತೆ ವಾಮದ ಪದವು ಡಂಬೆ ಜಾಲದಾಗಲೇ ವಾಮದ ಪದವು ಬಿಡ್ತಾರೆ 12.97 ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರನ 2 ನಂಬರ್ದ ಬಲದ ಮಲ್ಲ ಜಾತಿಯರ್ಲೋ ಮಾಳ ಬಿ ಮಾಳ ಬಿ ಮಿತ್ ಬತ್ತಿ ಬಕ್ಕ ಪೆಟ್ಟಿಜ್ಜಣ್ಣ ಪೆಟ್ಟಿಜ್ಜಿ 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 ಹಾಕಿದಿದ್ದೀರ ಅನ್ನ ಭಾರಿ ಪೊರ್ಲುದ ಸಭೆ ಪುಂಜ ದೇವಸ್ಥಾನದ ಕನ್ನಡತಿಯರು ಕೃಷ್ಣ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲೋ ಪೂಜೆ ಪುರಸ್ಕಾರ ಮಲ್ತದೆ ವಿಕ್ರಮ ವೀರ ಕರೆಕ್ಟ್ ಏರ್ನ ಕನ್ನಡತಿಯಾರು ಕೃಷ್ಣ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ವೀರ ಕರೆಕ್ಟ್ ಅಲ್ಲ ಒಂಜಿ ವಿಕ್ರಮ ಕಾಲೊಡು ಕರೆಕ್ಟ್ ಮಲ್ಲ ಬೇಳೂರು ಮೇಡಲ್. ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಮೋಜಿನ ನಂಬರದ ಬಲದ ಮಲ್ಲ ಛತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಅಲ್ಲ ಸರಿ ಸರಿ ಕನ್ನಡತಿಯಾರದಾರನ ಹೋಯ್ಟುಳ್ಳೇರಿ ವೀರ ಕರೆಕ್ಟ್ ಕನ್ನಡತಿಯಾರು ಕೃಷ್ಣ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಚಾನ್ಸ್ ದೇರ್ಲು ಒಂಜಿ ಕಾಲೊಡು ಕಂಬಳಕೂಟದ ಮಲ್ಲ ಎರ್ಲೆನ ಮಲ್ಲ ಬಹುಮಾನ ಜೊತೆಯಾದ ಪತ್ತುನಾರ್ ಕನ್ನಡತಿಯಾರದಾರ. ಚಾವಡಿದ ಅನ್ನ. ಮಿತ್ತಮನಿಟ್ಟು ಅಲ್ಲಿ ಓಲಗಾದಿ ಇಟ್ಲ ಬಹುಮಾನ, ಪುನಚಿತ್ನ ಮಲ್ಲ ಇಟ್ಲ ಬಹುಮಾನ ಪಡೆದ. ರಂಜನ್ ಕನ್ಸ್ಟ್ರಕ್ಷನ್ ಮಾಲಕಿಯರಾದ ಪುನಚಿತ್ನ ಅಂಚಾದೆ. ರಂಜನ್ ಶೆಟ್ಟಿ ಅರಳ ಶ್ರೀವತಿರಣಿ ಇನಿ ಕಾರ್ಯಕ್ರಮಕ್ಕೆ ಏತು ಜತೆ ಎರ್ಲು ಸೇರ್ದ ಪನ್ಪುನ ಏತು ಶ್ರೀವತಿರಣಿ ಮುಖ್ಯನ. ಕಂಬಳಕೂಟದ ಗುರುಕಾರ ಆ ಎರ್ಲೆನ ಕಂಬಳ ರಶ್ಮಿತಾ ಏತು ನೇವಜಿ ಲೇಸುಗೆ ಗಂಟೆಗಳ ಮುಗ್ಗಿಲಿಗೆ ಶಾಲದ ಮುಗಿತು ಮಾನಾದಿಗಳ ಕೊರಿಯರ್ಗೆ ಒತ್ತುಗಳು ಎರ್ಲೆನಗಲಿ. ಮೋಕಿಡಿ ಎದುಕೊನೊಂದುಲ್ಲೆರ್. ಅಂಚನೆ ಅಂಚನೆ ವ್ಯವಸ್ಥಾಪಕರ್ನಗಲಿ. ಲೆಪ್ಪುಗು ಬೆಲೆ ಕೊರದು ಚಾವಡಿದ ಮಿತ್ತಮನಿಟ್ಟು ಓಲಗಾದಿ ಪುನಃ ಚಿತ್ನ ಬೇರು. ಮಮಲ್ಲ ಬಿನ್ನೆರೆ ಹಲೋ. ಸುಕುಮಾರ್ ಶೆಟ್ಟಿ ಓ, ಅರಳ ಓ. ಶ್ರೀವತಿರಣಿ ಲೇಸುಗೆ ಚಾನ್ಸ್ ದೇರ್ಲು ಬರ್ತದೆ. ಆತ್ಮೀಯವಾದ ಸ್ವಾಗತಿಸುವ ಒಂದು ಶ್ರೀವತಿರಲ್ಲ ಕಂಬಳಕೂಟದ ಗಣಪಲ ಇದ್ದಾಗಲೇ. ಅಧ್ಯಕ್ಷರು ಶಾಲದ ವೇಣೂರು ಮುಡುಕೋಡಿ ಮಾನಾದಿಗಳ ಗಣೇಶ್ ನಾರಾಯಣ ಮೋಕಿಡಿ ಪಂಡಿತರನ ಮೋಜಿನ ನಂಬರದ ಬಲ್ಲ ಮಲ್ಲ ಜಾತಿಯರ್ಲು ವೇಣೂರು ಮೂಡುಕೋಡಿ ಹಾಗೆ ಗಣೇಶ ಇವತ್ತಿನ ಒಂದು ನಾರಾಯಣ ಪಂಡಿತರನ್ನ ಕಂಬಳ ವೇಣೂರು ಮೂಡುಕೋಡಿ ನಮ್ಮ ಕರೆಯನ್ನು ಪತ್ತಿ ಆಲಿಸಿ ಒಂದು ಪತ್ತಿ ಕಾರ್ಯಕ್ರಮಕ್ಕೆ ಪತ್ತಿ ಬಂದು ನಮ್ಮ ಪತ್ತಿ, ಜೊತೆಯಾಗಿರುವಂತಹ ಪತ್ತಿ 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 ದೂರದೂರು ಚಿಕ್ಕಬಳ್ಳಾಪುರದಿಂದ ನಮ್ಮ ಮಂಗಳೂರಿಗೆ ಆಗಮಿಸಿ ಒಂದು ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿರುವಂತಹ ಯುವ ಮೋರ್ಚಾದ ಜಿಲ್ಲಾಧ್ಯಕ್ಷರಾಗಿರುವಂತಹ ದಿಲೀಪ್ ಚಿಕ್ಕಬಳ್ಳಾಪುರ ಶ್ರೀವತರನ್ನ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಅಣ್ಣಪಲ್ಲೆ, ಸ್ವಾಗತಿಸುತ್ತಾ ಅಣ್ಣಪಲ್ಲೆ. ಶ್ರೀವತರನ್ನ ದಿನೇಶ್ ಸುವರ್ಣರೈ ಶ್ರೀವತರು ಸರಿ ಮಲ್ತಪ್ಪ ನೋಡು ಗೌರವದೊಂದಿಗೆ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ಇದ್ದಾರೆ. ಹಾಗೆ ಹಲೋ. ವೇದಿಕೆಯಲ್ಲಿ ಓ, ಓ. ಚಿಕ್ಕಬಳ್ಳಾಪುರದ ಸೆನ್ಸರ್ ಎಲ್ಲ 120 ನೆಚ್ಚಿನ ಮೀಟರ್ ಮಿತ್ರರಾಗಿರುವಂತಹ 125 ಗಿರೀಶ್ ಚಿಕ್ಕಬಳ್ಳಾಪುರ, ಶರಣ್ ಚಿಕ್ಕಬಳ್ಳಾಪುರ, ಅನ್. ಶರತ್ ಚಿಕ್ಕಬಳ್ಳಾಪುರ, ಪ್ರವೀಣ್ ಚಿಕ್ಕಬಳ್ಳಾಪುರ ಎಲ್ಲರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಮಾತುಗಳ ಮೂಲಕ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದೇವೆ. ನಮ್ಮ ತುಳುನಾಡಿನ ಹೆಮ್ಮೆಯ ಜನಪದ ಹಲೋ. ಕ್ರೀಡಾಕೂಟ ಈ ಒಂದು ಓ, ಓ, ಓ. ಕಂಬಳಕ್ಕೆ ಇತ್ತೆ. ನಮ್ಮ ಮೇಲೆ ಪ್ರೀತಿಯಿಂದ ಈ ಪಲ್ಲೆ, ಒಂದು ಪಲ್ಲೆ, ಕಾರ್ಯಕ್ರಮಕ್ಕೆ ಪಲ್ಲೆ, ಪಲ್ಲೆ, ಅಡಿಗೆ ಸರಿ ಮತ್ತು ಪಲ್ಲೆ. ಎಲ್ಲ ಚಾನ್ಸ್ ಇರ್ಲಿ, ತಡ ಮಲ್ಪರಜ್ಜಿ. ಸಮ್ಮಿತ್ರರನ್ನ ಈ ಒಂದು ಕಣಪಲ ಕಾರ್ಯಕ್ರಮಕ್ಕೆ ಇದ್ದಾಗಲಿಲ್ಲ ಅಡ್ಡಪಲ ಆತ್ಮೀಯವಾಗಿ ಇದ್ದಾಗಲಿಲ್ಲ. ಪಂತ. ಕೊಡ್ತಾರೆ ಕನ್ನಡತಿಯರು ಕೃಷ್ಣ ಶೆಟ್ರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಕನ್ನಡತ್ಯಾರು ಕನ್ನಡತ್ಯಾರ ಕೃಷ್ಣ ಶೆಟ್ಟರ್ನ ಬಲ್ಲುದ ಮಲ್ಲ ವಿಭಾಗದ ಮಿತ್ತು ಬೆಟ್ಟಿಜ್ಜಿ ಮಿಜ್ಜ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 ಿ ಅಣ್ಣ ಒಂಜಿ ಬೆಟ್ಟ ಹಾಕ್ಯಾರ ಮಿತ್ತು ಬತ್ತಿ ಬೊಕ್ಕೇರಿ ನನ್ನ ಹಾಕಿಂಡ ಪುದರ್ ಪನೋಡ ಆಪಣು ಮಿತ್ತು ಬತ್ತಿ ಬೊಕ್ಕವೇ ಹಲೋ. ಜಂಪ್ ಆನಾಗ ಹಾಕಿ ಹಾ ಹಲೋ ಹಲೋ ಪನ್ಲೆ ಇತ್ತ ಬತ್ತಿನ ಸಮಯ 12:07 12.07. ಆರು ಒಂಜಿ ಪೆಟ್ಟು ಹಾಕಿ ರೈಟ್ ಇತ್ತೇನು. ಕಾವಲ್ಕಟ್ಟೆ ಕರಂಬಾರ ಬೆಟ್ಟು ಸಾನ್ವಿ ಹರೀಶ್ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಟ್. ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದ ಮಲ್ಲ ಛತ್ತಿಯರ್ಲು ವಿಕ್ರಮ ಕರೆಕ್ಟ್. ಬುಡ್ಪೇರತ ಬೇಗ ಬುಡ್ರಾಣಿ ಬುಡ್ರಾಣಿ ತಿರ್ಗವ್ರಿ ಜಿನ್ ಬರ್ತಾರೆ. ಇಜ್ಜಿ ಇಜ್ಜಿ ಇಜ್ಜಿ. ಕಂಬಳ ಕ್ಷೇತ್ರಡು ಕಾವಳಕಟ್ಟೆ ಕರಂಬಾರು ಬೆಟ್ಟು ಸಾನ್ವಿ ಹರೀಶ್ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು. ಕಾವಳಕಟ್ಟೆ ಹರೀಶ್ ನಾಯಕರ್ ಕಾವಳಕಟ್ಟೆ ದಾಖಲೆ ಕರಂಬಾರು ಬಿಟ್ಟು ಸ್ವಾತಿ ಹರೀಶ್ 12:00. ಹಲೋ ಓ ಓ ಬಲದ ಇಲ್ಲಿ ವಿಭಾಗಡು ನಿರಂತರವಾದ 13 ಕಂಬ್ಲಡ್ ಪ್ರಥಮ ಬರ್ತದೆ. ಅದ ಮುಟ್ಟ 13 ಕಂಬ್ಲಡ್ ಪ್ರಥಮ ಬಹುಮಾನದ ದಾಖಲೆ ಐತೇನೆ ಬೆಳುವಾಯಿ ಸದಾನಂದ ಶೆಟ್ಟಿ. ಅಣ್ಣ ನಿಖಲ್ ಪಿರೋಂತೋಡು ಅವ್ರು ದಂಡ ಹಿಡಿತನಗಲು ಪಿರೋಂತಲಣ್ಣ ಅಲ್ಪ ಸರಿ ಕಟ್ಟದೆ ಪೂರ ಪಿರೋಂತೋಡು ಅಲ್ಪ ಪಿರೋಂತಲಣ್ಣ ಮೀರಿಸೋಡು ಪನ್ನಗ ಅಣ್ಣ ನಿಗಲ್ಲ ಕಂಬ್ಲಡ್ ಆಯ್ತು ದಂಡ ಹಿಡಿತನಗಲು 13 ವೀರ ಕರತಲ್ಪ ದಂಡ ದಂಡ ಹಿಡಿತನಗಲು ಅಂತ ಒಂದು ಪಿರೋಂತೋಡು ನಿಗಲು. ಅಂಚನೆ ಹಿರಿಯ ವಿಭಾಗಗಳ ಅನೇಕ ಪ್ರಥಮ ದ್ವಿತೀಯ ಅವತ್ತಂದೆ ಎ ಬಿ ಬಹುಮಾನನೆಲ್ಲ ಗೌರವದ ಪ್ರಶಸ್ತಿಯನ್ನು ಪಡೆದ ನಂಚಿನ ಮಿಜಾರಿ ಪ್ರಸಾದ್ ನಿಲಯ ಕೊಡ್ತಾರೆ. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಚಟ್ರನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ಅಣ್ಣ ಅವಳು ಪಿರೋಂತೋಡ್ ನಿಖಿಲ್ ಅಣ್ಣ ಸ್ವಯಂ ಸೇವಕರು ಅಣ್ಣ ನಿಖಿಲ್ ಅಂತ ಪಿರೋಂತಲ್ಲ ಅವಳು ವೀರಕರ್ತ ಬರಿಟ್ ನಿಖಿಲ್ ಒಂಜಿ ಆ ಬರಿಟ್ ಬರ್ನಾಗ ಆ ಬರೆತ ಬರೆಯ ಉತ್ತೋಡು ಪಿರೋಂತಲ್ಲ ಪಿರೋಂತಲ್ಲ ಅವಳು ಬರೆತ ಬರೆಯ ಉತ್ತೋಡು. ಹಲೋ ಅವಾಣ ಇತ್ತೆ ಕರೆಕ್ಟ್. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕ್ಲಣ್ಣ ಬಲದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ನಮ್ಮ ಜನವರಿ ಇಡುತ್ತೆ ಫೆಬ್ರವರಿ 1ನೇ ತಾರೀಕು ದಾನಿ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಜಾತಿಯರ್ಲು ರಾಯ್ ಅಗರಿ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆ ಅದು ಚಾವಡಿದ ರಾಜೇಶ್ ಶೆಟ್ಟರ್ನ ಉದ್ಯಮಿಲು ಶ್ರೀಯುತ ಅಗರಿ ಶ್ರೀಯುತ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತರನ ಸಂತೋಷ್ ಮಂಜಿಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಶಾಲದ ಮಾನಾದಿಗದ ಹೊರಟು ಲೇಸಿಗೆ ಮೋಕಿಡು ಎದುಕೊಂಡು ನೀಡ ವಿನಂತಿನ ಮಲ್ತೊಂದಲ್ಲ. ಫೆಬ್ರವರಿ 1ನೇ ತಾರೀಕು ದಾನಿ ಆಯ್ಕಳ ಭಾವದ ಇತಿಹಾಸ ಪ್ರಸಿದ್ಧ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ವರಾಣಿ ಪಂಡ ಮದತ್ತು ಬೋಪಣತೆ ಅದಕ್ಕೋಸ್ಕರ ನಾಲ್ಕು ಮೂಜಿ ನಾಲ್ಕು ಕಂಬಳ ಬನ್ಕ ಇತೇ ಇರುಳ್ಳಿಯರ್ ಬನ್ಲೆ ಎಂಗ್ಲಿಗೆ. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕ್ಲೆನ ಬಲದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. 7:22 ಹೆಂಗಿಲ್ಲ ಜೋಯಿಸಿರ್ ಬಂತನ ಟೈಮ್. ಆ ಪೊರ್ತುಗು ಸರಿಯಾದ ಕಣಪಲ ಇದ್ದಾಗೆಲ್ಲ ಅಡ್ಡಬಲ ಇದ್ದಾಗೆಲ್ಲ ಕರಕಿ ಜಪ್ಪರ ತಯಾರಾದ ಬರಡು ಹೆಂಗಿಲ್ಲ ಮೂಲೆ ಉಳ್ಳೇರು ಜೋಯಿಸರು ಏರಿಂದಿರುವ ಯೋಚನೆ ಮಲ್ಪಡು ಅವು ಪಂತನ ಕರೆಕ್ಟ್ ಆನಂದ ಬೊಕ್ಕಾರಾಗಿ ಬೋರ್ಡ್ ಮಾಡಗ. ಹಾಂ ಹಲೋ ಏರುಳ್ಳೇರು ಕರೆಕ್ಟ್ ವೀರ ಕರೆಕ್ಟ್ ಏರುಳ್ಳೇರು ವಿಕ್ರಮ ಕರೆಕ್ಟ್ ಏರುಳ್ಳೇರು ಬಿಡ್ತಾರೆ. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕ್ಲನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್. ಸಾಲೆತ್ತೂರು ಕೊಡಂಗೆ ರಾಮ್ ಚಿರಂತನ್ ರೈಕಲ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಸಾಲೆತ್ತೂರು ಕೊಡಂಗೆ 12:59 12:59. ಮೂಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ್ ಶೆಟ್ಟರ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲ್ಲ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್. 120 ಮೀಟರ್ನಲ್ಲಿ ಸೆನ್ಸಾರ್ ಅಳವಡಿಸಲಾಗಿದೆ. ಹೆಚ್ಚಿನ ಕಡೆ 125 ಮೀಟರ್ ಡಿಪ್ಪನ ಚಾನ್ಸ್ ಅಂಡ ಇದಮುಟ್ಟೆ ಎಂಗಲ್ನ ದಾಖಲೆ ಇಪ್ಪುನ ಫಾಸ್ಟೆಸ್ಟ್ ರೇಸ್ the timing ಸೇತ್ ಪಂಡ 10.94. ಹೊಸ್ಮಾರು ಸೂರಜ್ ಶ್ರೀದ ಇರ್ಲೆನ 10.94 120 ಮೀಟರ್ಸ್. ಒಂದು ದಾಖಲೆಲು ಅಕಲೇ ಪೋಲ್ಪರ್ಲ ಯಾವು ಬೊಕ್ಕದಗಲು ಐನ್ ಮೀರಲ್ಲ ಯಾವು. ಹಲೋ ಬೋ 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 ಕರೆಗೆ ಒಂಜಿ ಖಾಲಿ ಇಪ್ಪರವಲ್ಲಿ ಚೇಜಿ ಬುಡ್ಪೇರು ಬುಡ್ಪೇರು ಏರ್ ಬುಡ್ಪೇರಿ ಬಿಜಾರ ಪ್ರಸಾದ್ ನಿಲಯ ಬಿ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಮೋಡಬಿದ್ರೆ ಕರಿಂಜ ವಿನೋ ವಿಶ್ವನಾಥ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಮೂಡಬಿದ್ದರೆ ಕರಿಂಜ ವಿನೋ ವಿಶ್ವನಾಥ ಶೆಟ್ಟರು ಕಂಬಳ ಕ್ಷೇತ್ರಡು ಕಡಿಮೆ ಅವಧಿಡು ಅತ್ಯಂತ ಹೆಚ್ಚು ಬಹುಮಾನವನ್ನು ಪಡೆದ ನಂಚಿನ ವ್ಯಕ್ತಿ ಮೂಡುಬಿದ್ರೆ ಕರಿಂಜ ವಿನೋ ವಿಶ್ವನಾಥ್ ಶೆಟ್ಟರು. ಆರಿನ ಪುದರ್ನ ಮದಪ್ಪನ್ ಲೆಕ್ಕ ಕಂಬಳ ಕ್ಷೇತ್ರಡು ಒರ್ಪರ ಇನಿ ಪದವು ಕಾನಡ್ಕ ಫ್ಲೇವಿ ಡಿ ಸೋಜರ್ನ ಎರ್ಲಿನ ಆರ್ನ ಪುದರ್ಡ್ ಗಿಡ್ತದೆ. ಅರೆಗೊಂಜಿ ಭಾರೀ ಮಲ್ಲ ಗೌರವ ಸಮರ್ಪಣೆ ಮಲ್ತೊಂದುಲ್ಲೆರ್ ಅರನ ಆತ್ಮಗು ಶಾಂತಿ ದಿಕ್ಕರ. ಬಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲ ಮಲ್ಲ ಜಾತಿಯರ್ಲು. ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಮಿತ್ತು ಬತ್ತಿವ ಕಾಕರೆ ಜನ ಹಾಕದಿಜೇರ ಹಾಕದಿಜ. ಹಲೋ ನನ್ನ ಒಂಜಿ ಅಂಚಿಡ್ದು ಪೋಯಿನ ಅಲ್ಪ ಪಿದಾಡ್ದಲ್ಲಿ ಎರ್ಲ ಹಾಕೊಡ್ಚಣ್ಣ ಹಾಕುನ ತಪ್ಪತ್ತು. ಕೇಳಕ್ಕಾಶಿಪಟ್ನ ಕ್ರೌರ್ಯ ಗಫೂರ್ ಸಾಹೇಬರ್ನ ಪ್ರದರ್ಶನ. ಬಲದ ಮಲ್ಲ ಜಾತಿಯರ್ಲು. ಓ ಕೇಳಕ್ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ಬಲದ ಮಲ್ಲ ಜಾತಿಯರು. ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ಮೂಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ್ ಶೆಟ್ಟರ್ನ ಭಜನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದಾರ್ಲು. ವೀರ ಕರೆಕ್ಟ್ ಮೂಡಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ ಪುತ್ರದ 11.83 11.83 ಲಕ್ಕಿರ್ ಲಕ್ಕಿರ್ ಆರಿಲ್ಲ ಅಭ್ಯಾಸ ಉಂಟು. ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾರು. ಮೂಡಬಿದ್ರೆ ಕರಿಂಜ ವಿನೋ ವಿಶ್ವನಾಥ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಹೊಸಬೆಟ್ಟಿ ಏರಿಮಾರು ಗೋಪಾಲ ಕೃಷ್ಣ ಭಟ್ರನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತೇರಲು. ಅದೇ ಈತ ನನ್ನ ಏತು ಚಾನ್ಸ್ ಬಾಕಿ ಉಂಟು ನಿಖಿಲ್ನ ಲೆಕ್ಕ ಪ್ರಕಾರ ಅಲ್ಪ ನಾನೊಂದು 10 ಜೊತೆ ಇರಲ್ಲ ಚಾನ್ಸ್ ಬಾಕಿ ಉಂಡು. ಪತ್ತತೆ ಕಣಪಲಾಯದಾಗಲಿ ಕಟ್ರ ಮಾಡುತ್ತೆ ಚಾನ್ಸ್ ಆಯ್ಕೊಳ್ಳೆ ಕಣಪಲಾಯ ಕಣಪಲಾಯ ಅಂಚನೆ ಅಡ್ಡಪಲಾಯದಕ್ಲನ್ನ ತಯಾರಾವಡ್ ನಿಖಿಲ. ಅಡ್ಡಪಲಾಯ ಅಂಡ ನುಗ್ಗತ್ತೆ ಇರಲು ಕಣಪಲಾಯದಾಗಲಿ ಮರತ್ತೆ ಇರಲು ಅಂಚಾದ ಮರ ಬೀಗಿ ಪರಸರು ಮಲ್ಪಡದೆ ಅಣ್ಣ ಖಾಲಿ 10 ಚಾನ್ಸ್ the ಬಾಕಿ ಪುನಃ ನಿಖಿಲಿಗೆ 10 ನಿಮಿಷ ಹೊಡೆದು 15 ನಿಮಿಷದ ಸಮಯ. ಕಣಪಲಾಯದಾಗಲಿ ಎಂಗಲ್ನ 22 ನಿಮಿಷ ಸರಿ ಆಗ್ಬಿಡದಾಗ ಆಜಿ ಗಂಟೆಲ 42 ನಿಮಿಷ ಆಯ್ತು. 7 ಗಂಟೆಲ 22 ನಿಮಿಷ ಇರಲು ಜಪ್ಪುವ ಜಪ್ಪುವ ಅಂದ ಅರೆಗೊಂಜಿ ಬೋರ್ಡ್ ಪಾಡಿನ ಚಾನ್ಸ್ ಬರಪುಣ ಅಂದು ಜೋಶಿರೈ. ಬಲೆ ಏರ್ ಮಾತ ಕಂಬ್ಲಡು ಇತ್ತಿರ್ಡ ಬೊರ ಕೆಸರ್ ಎಂಕಂಡ ಬೊಕ್ಕ ಮದಪ್ಪುಣ ಇಲ್ಲಡ ಕುಲ್ಲರ ಆಪುಣ. ಅಣ್ಣ ಎರ್ಲೇನ ಪೈಕಿದಾಗಲ ಆ ಕರೆಕ್ಟ್ ಬರ್ನ ಒಂಜಿ ಆ ಬರೀಟ್ ಒಂಜಿ ಏರಣ್ಣ ಉತ್ತುಲೆ. ಹಲೋ ಓ ಅಂಚಿದ ಕರೆಕ್ಟ್ ಏರಿ ವಿಕ್ರಮ ಕರೆಕ್ಟ್ ಏರುಲ್ಲೇರಿ. ಮೂಡಬಿದ್ರೆ ಕರಿಂಜ ವಿನೋ ವಿಶ್ವನಾಥ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. ಆಡು ವಿಕ್ರಮ ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್. ದಾನ ಬಂದ್ಪೇರು ಗೋಪಾಲಕೃಷ್ಣ ಭಟ್ರು ಬುಡ್ಪೇರತ್ತ ಬುಡ್ಪೇರ. ಪದವು ಮೂಡಬಿದ್ರೆ ಕರಿಂಜೆ ಬಿ ಹೊಸಬೆಟ್ಟೇರಿ ಮಾರು ಎ. ಹೊಸಬೆಟ್ಟು ಏರಿ ಮಾರು ಗೋಪಾಲಕೃಷ್ಣ ಭಟ್ರು ಬಲದೆಲಿ ಭಾಗಡು ಇರ್ಲೇನು ಕಟ್ಟದ ಮಲ್ಲ ಬಹುಮಾನಲೇನು ಪಡೋದು ಬಹುದನಾರು. ಹೊಸಬೆಟ್ಟದ ಪುದರೆ ಕಂಬಳ ಕ್ಷೇತ್ರಡು ಮಲ್ಲ ಏರಣ್ಣ ಪೆಟ್ಟವು ಅಣ್ಣ ಅಣ್ಣ ಪನ್ನೋಡು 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 ಚಾನ್ಸ್ ತರಲ ಅಂತ ಮಲ್ಪರಜ್ಜಿ ದುಡ್ಡು ಕೊಡ್ತಾರೆ ಸರಿ ಮಲ್ತ ಪಲ್ಲೆ ಪಲ್ಲೆ ಪಲ್ಲೆ. ಮೂಡಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ಮೂಡಬಿದ್ರೆ ಕರಿಂಜೆ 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 ಮೂಡಬಿದ್ರೆ ಕರಿಂಜೆ 13.93. ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ಗೋಪಾಲಕೃಷ್ಣ ಭಟ್ರನ ಪತ್ತಿ ಪತ್ಲೆ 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 ಜತ್ತಿಯರ್ಲತ್ತ ಚಾನ್ಸ್ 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 11.94 11.94 ಓದ್. ಹಲೋ, ನಾವೆರದಲ್ಲಿ ವಿಭಾಗ ಇಂತ ಕೊಟ್ಟುಡು 85 ಜೊತೆ ಕುಟ್ಟುಡು ಭಾಗವಹಿಸದಿರಿ. 43 ಜೊತೆ ಕುಟ್ಟುಡು ಬರಿದ ಎರಡನೇ ಸುತ್ತದ ಕರಣಿನ್ಯ ಮಲ್ಪರ ಎರಡನೇ ಸುತ್ತದ ಸಾಲು ಒಂದ್ ಜೊತೆಲಿಗೆ ಒತ್ತೆ 42 ಜೊತೆಲಿಗೆ 21 ಸಾಲ್ ಒತ್ತೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ಸಾಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಎರಡ ನಂಬರ್ದಲ್ಲಿಗಳ ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡ ನಂಬರ್ದಲ್ಲಿಗಳ ಬಾಳ ಸ್ವರಪರ ಚಾವಡಿ ಸದಾಶಿವ ಶೆಟ್ಟರ್ಗಳ ಉಡುಪಿ ಕೊರಂಕರಬಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರೆಗಳ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರೆಗಳ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂಜ ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಕೆರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರಿನ ಎರಡ ನಂಬರ್ದಲ್ಲಿಗಳ ಮೂಡುಕೋಣ ಜಕ್ಕೊಪ್ಪದೊಟ್ಟು ರಾಘವ ರೋಷನ್ ಪರಮೇಶ್ವರ ಪೂಜಾರಿಗಳ ಕಳ್ಳಿಗೆ ಪಚ್ಚಿನರ್ಕ ನಟ್ಟಿಲುಗುತ್ತು ಅಶೋಕ್ ಪೂಜಾರಿನ ಎರಡ ನಂಬರ್ದಲ್ಲಿಗಳ ಮುಡಾರು ರಾಮ್ಯರ ಗೊತ್ತು ಹಾರ್ದಿಕ್ ಪಡಿವಾಳ್ರನ ಒಂಜ ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಬೊಗರೊಟ್ಟು ವಿಶ್ವನಿಲಯ ವಿಶ್ವಜಿತ್ ಶೆಟ್ಟರ್ಗಳ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ಒಂಜ ನಂಬರ್ದಲ್ಲಿಗಳ ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀಶ್ ಶೆಟ್ಟರ್ಗಳ ಲೊರಟ್ಟ ಮಹಲ್ ತೋಟ ಆನಿಯ ಮಿನಜಸೆರೆಗಳ ನಲ್ಲೂರು ಬಜಗೋಳಿ ಹರ್ಷ್ ಯುವನ್ ಸುಂದರ್ ಶೆಟ್ಟರ್ಗಳ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರಗಳ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ ಎರಡ ನಂಬರ್ದಲ್ಲಿಗಳ 80 ಬಡಗಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟರ್ಗಳ ಪನೋಲಿಬೇಲು ಭಂಡಾರದ ಮನೆ ನವೀನ್ ಕುಮಾರನ ಎರಡ ನಂಬರ್ದಲ್ಲಿಗಳ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದಮಲ ಚಾನ್ಸ್ ಇರಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದಮಲ ವಿಭಾಗದ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರೋಂದಿಪ್ಪನ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ. ನಿಖಿಲ್ ಕುಡೋರ ಪೋಡವೆ ನಾವಾಡಿದ ಎಲ್ಲಿ ವಿಭಾಗದ ಮುಂದುವರಿದ ಸಾಲ್ ಪನೋಲಿ ಬೆಲ್ಲು ಭಂಡಾರದ ಮನೆ ನವೀನ್ ಕುಮಾರನ ಒಂಜನ ಮರದಲ್ಲೆಗ್ಲ ಕುಕ್ಕಿಪಾಡಿ ಮರೋಡಿ ಜಾರ್ಜ್ ಡಿಕೊನ್ನೇರಗ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನ ರಡನ ಮರದಲ್ಲೆಗ್ಲ ಶ್ರೀ ಭದ್ರಕಾಳಿ ಪಡುಕುಡೂರು ಯುವ ಬಾಂಧವರಿಗಳ ಮುಡಾರ ಹಚ್ಚೊಟ್ಟು ಫ್ಲೋರೋ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ಗಳ ಪೆರಿಂಜ ಮಿತ್ತೊಟ್ಟು ರಾಜೇಶ್ ತಿಮ್ಮಯ್ಯ ಪೂಜಾರನ ರಡನ ಮರದಲ್ಲಿಗಳ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ಗಳ ಸುರಿಬೈಲು ಖಂಡಿಗ ಸೈಫ್ ಸಾಹೇಬರ್ಗಳ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜನ ಮರದಲ್ಲಿಗಳ ವಾಲ್ಪಾಡಿ ಹಾಲಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೆಗಳ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜನ ಮರದಲ್ಲಿಗಳ ಸಿದ್ದಕಟ್ಟೆ ಕರ್ಪೇಗೌಡು ಸುರೇಂದ್ರ ಎಂ ಪೂಜಾರಣ ಒಂಜನ ಮರದಲ್ಲಿಗಳ ಎಡಪದವ್ ಕಣ್ಣೂರಿ ಮಾಧವ ಗೌಡರಗಳ ಕಣಪಾಳೆದಾಗಲೇ ಬಲ್ಲದಮಲ ವಿಭಾಗದ ಚಾನ್ಸ್ ಬೇರೆ ನಿಗಲೆ ಕರಗಿ ಜಪರ ತಯಾರಾದ ಬಾಳನ್ನ ಕಣಪಾಲೆದ ವಿಭಾಗದಾಗಲಿ ಅಡ್ಡಪಾಳೆದ ವಿಭಾಗದಾಗಲಿ ಅಣ್ಣ ವಿಭಾಗದ ಚಾನ್ಸ್ ಬೇರೆ ನಿಗಲಿ ತಯಾರಾದ ಬಾಡು. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜಿನ ನಂಬರದ ಬಲ್ಲದಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಟ್. ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಒಂಜಿನ ನಂಬರದ ಬಲ್ಲಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜಿನ ನಂಬರದ ಬಲ್ಲದಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಟ್. ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಒಂದನೇ ನಂಬರ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಒಂದನೇ ನಂಬರ್ದ ಬಲದಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಟ್ ತಯಾರ ಹೊಂದಲೇರು. ಇನ್ನಿತ್ತ ಈ ನಮ್ಮ ಇತಿಹಾಸ ಪ್ರಸಿದ್ಧ ಕಂಬಳಕೂಟಗೆ ಬಹುಶಃ ತುಳುನಾಡೆಡೆ ಲೋಕರ್ಮೆದ ಭಕ್ತ ಜನ ಮಂದೆಲು ಭಕ್ತಿಡು ಪುಡ್ಡಿ ಪಾಡೊಂದು ಕೊಡಿಕಾರಡು ಅಪ್ಪೆನ ದರ್ಶನ ಭಾಗ್ಯನ ತೋಡು ಅಪ್ಪೆನ ಕೊಡಿನಾಲೈಡು ಎಂಕಲ್ನ ದುಃಖ ದುಮ್ಮಾಲೆನ ದೂರ ಮಲ್ಪೊಡು ಪನಿಪಿನಂಚಿತನ ಕಾಪುದೀದು ಕಾಪುನಂಚಿತ ಒಂಜಿ ಕ್ಷೇತ್ರವು ಒಂದು ಕೆಂಡ ಇನ್ನಿವರೆ ಮುಟ್ಟ ಇಡೀ ಲೋಕರ್ಮೆ ಪುಗಾರ್ತೆಯನ್ನು ಪಡಿನ ಕ್ಷೇತ್ರ ಆರಿಕೋಡಿ ಯೋಗ ಭಾಗ್ಯ ಆ ಮಣ್ಣಡು ಕೊಡಿನಾಲೈಡು ಅಪ್ಪೆ ಚಾಮುಂಡೇಶ್ವರನ ಸುಗಿತ್ತೊಂದು ಏರು ಕಡೆ ಕನ್ನಡು ಕೊಡಿ ದುಃಖದೆತ್ತೊಂದು ಬರ್ಪೆರ ಅಕ್ಲೆಗೆ ಅಭಯದ ಧೈರ್ಯವನ್ನು ಕೊರ್ದು ಅಪ್ಪೆನ ಪುರ್ಸಾದನು ಕೊರ್ದು ಧೈರ್ಯವನ್ನು ಕೊರ್ದು ತುಳುನಾಡೊರ್ಮೆ ಮೆನ್ಕೊಂದು ಬರ್ಪಿನಂಚಿತನ ಕಲೆ ಕಾರ್ಣಿಕೊಡು ಮೆನ್ಕಿನಂಚಿತನ ಕ್ಷೇತ್ರ ಬಹುಶಃ ಅಪ್ಪೆನ ದರ್ಶನಡು ಅರ್ನ ರಡ್ಡು ನುಡಿನಿಕೆ ನೋಡು ಒಂದು ಅಂಡ ಇನಿ ಸಾರ ಸಾರ ಭಕ್ತ ಜನಕುಲು ತಿಂಗೋಲ್ ಕಟ್ಲೆ ವರ್ಷ ಕಟ್ಲೆ ಕಾಪೋಡು ಪನಿಪಿನಂಚಿತನ ಒಂಜಿ ದಿನವಾನ ಬೈದಿನಿಂದ ಅಂಡ ಅವು ತುಳುನಾಡದ ಒಂಜೇ ಒಂಜಿ ಮಣ್ಣದ ಕಲೆಕಾರ್ಣಿಕದ ಕ್ಷೇತ್ರ ಆರಿಕೋಡಿದ ಚಾಮುಂಡೇಶ್ವರಿ ಕ್ಷೇತ್ರ ಅಂಚಿತ್ತನ ಕ್ಷೇತ್ರಡ್ ಧರ್ಮದರ್ಶಿಲು ಆಯನಂಚಿತನ ಗೌರವನೀತ ಹರೀಶ್ ಈ ಪೊರ್ತುಗು ನಮ್ಮೊಟ್ಟುಗು ಮೋಕೆದ ಲೆಪ್ಪುಗು ಬೆಲೆ ಕೊರ್ದು ನಮ್ಮ ಈ ಲೇಸಡೆ ಬತ್ತು ಸೇರೊಂದೇರು ಅರೆಗೆ ತರೆನು ತಗ್ಗಾದು ಬೆರಿನ ಬಗ್ಗಾದು ಹಲೋ. ಪತ್ತು ಬಿರೆಲ್ದ ಕಾಣಿಕೆ ಓ, ಓ. ನೀರ್ನ ಹೊಟ್ಟೆಲ್ಗೆ ಪಾಡೊಂದು ವೇಣೂರು ಇರ್ನ ಮೂರು ಕೋಡಿ ಎ ಆಶೀರ್ವಾದ ವೀರ ಕರೆಕ್ಟ್ ನೋಡಟ್ಟೊಂದು ಕೊಳಕಿರುವತ್ತೂರು ಎ ಇನ್ನಿತ್ತ ವಿಕ್ರಮ ಕರೆಕ್ಟ್ ಈ ಒಂಜಿ ಬಲದ ಅಪ್ಪೆ ಮಲ್ಲ ವಿಭಾಗದ ಉಳ್ಳಾಲ್ದಿನ ಚಾನ್ಸ್ ನಡೆದ ಇರ್ಲತ್ತೆ ನಡಪುನಂಚಿನ ಬಲದ ಈ ಮಲ್ಲ ವಿಭಾಗದ ಲೇಸಿಗೆ ಚಾನ್ಸ್ ಇರ್ನ ಬೇರೆ ಬಾರಿ ಅಡ್ಡಪಲ ಎಂಚಿನ ಮೋಕೆಡೆ ಕಣಪಲ ಎದುರ್ಕೊಂದುಲ್ಲ. ವಿಭಾಗದಾಗಲಿ ಕೂಟದ ಎರ್ಲನ್ ಕಟ್ಟತನಿಗೆ ಸಮಿತಿದ ಕರ್ಕಿಜ ಪರತ ಇರೋದು ಮಂಜುಟಿಗೆ ಸದಸ್ಯರನ್ನ ಬಾಡೋದು ಅರೆನೆ ಭಕ್ತಿ ಮೋಕೆಡೆ ಅಡೆಗೆ ಸರಿ ಮಲ್ತ ಪನೋಡು ಅಡೆಗೆ ಸರಿ ಮಲ್ತ ಪನೋಡು ಚಾನ್ಸ್ ತೆರ್ಲೆನ್ ತಡ ಮಲ್ಪರಜ್ಜಿ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೆರಲು ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಒಂಜನ ನಂಬರ್ದ ಬಲದಮಲ ವಿಭಾಗದ ಚಾನ್ಸರ್ ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಕೊಳಕೆ ಇರುವತ್ತೂರು ಇರುವತ್ತೂರು ಎ 12.71. ಅಣ್ಣ ವಿಕ್ರಮ ಕರ್ತಗಳು ಅಡಿಗೆ ಸರಿ ಮಲ್ತ ಪನೋಡು ಪೊರ್ತಾಂಡು ಅಣ್ಣ ಬಲೆ ವಿಕ್ರಮ ಕರೆಕ್ ಎರಳುತ್ತಲ್ಲಿ ಅಣ್ಣ ವಿಕ್ರಮ ಕರೆಕ್ ಏರ್ಲೆಜ್ಜರ ಚಾನ್ಸ್ ತಗಲ್ ಬಲೆ. ಅಣ್ಣ ಚಾನ್ಸ್ ಗಿಡವರ ಬಲೆ ವಿಕ್ರಮ ಕರೆಗೆ ಬಲೆ ಎರಳುತ್ತಲ್ಲಿ ಬಲೆ. ಅಣ್ಣ ದುಮ್ಮು ಪಿರಮಲ್ ಪರೆಜ್ಜಿ ಅಡಿಗೆ ಸರಿ ಮಲ್ತ ಪನೋಡು ನಿಕಲು ಪೊರ್ತಾಂಡು ಪೊರ್ತಾಂಡು. ಅಣ್ಣ ಟ್ಯಾಂಕಿಗೆ ನೀರ್ದ ವ್ಯವಸ್ಥೆದಾಗಲಿ ನೀರು ಪಾಡೋಡು ಏರಿಗೆ ಜವಾಬ್ದಾರಿ ನಿಗ್ಲಿ ಟ್ಯಾಂಕಿಗೆ ನೀರು ಕಮ್ಮಿ ಆತ್ರಿಗೆ ನೀರು ಪಾಡೋಡು. ಹಲೋ ಓ ಬೋ ಬೋ ಅಣ್ಣ ಬಾರಿ ಪಡ್ತಾನೆ ಬಾರಿ ಪಡ್ತಾನೆ ಚಾನ್ಸ್ ತರಲು ಬಾರಿ ಪಡ್ತಾನೊಂದು. ಹಲೋ ಓ ಬೋ ಕಣಪಲ ವಿಭಾಗದಾಗಲಿ ಕಟ್ಟಿತಾ ಇರೋದು ಬತ್ತೀರಿ ಬತ್ತೀರಾ? ಹಾ ಚಾನ್ಸ್ ಎಲ್ಲ ಚಾನ್ಸ್ ತರಲು ತಡಮಲ್ ಪರಜಿತ್ತೆ ಐನತ್ತು ಬೇಕು ಬಿಡೋಡು. ವಿಕ್ರಮ ಕರೆಕೆಯರು ಬತ್ತೀರಿ. ಅಣ್ಣ ವಿಕ್ರಮ ಕರೆಕೆ ಬಲೆ ಏರುಳಿತ್ತಲ್ಲ ಬಲೆ ಚಾನ್ಸ್ ತರಲು ಬಲೆ ಏರ್ ಬರ್ತಾರೆ ದಿನೊಟ್ಟು ಬಲೆ ಬಲೆ ಇಲ್ಲೆತ್ತೋಲೆ ಬಲೆ. ಅಣ್ಣ, ದುಮ್ಮು ಬೇರೆ ಜನ ಬಲದ ಮಲ್ಲ ಚಾನ್ಸ್ ತಗಲು ದಯವಿಟ್ಟು ಗಮನಿಸಲ್ಲ ಅಣ್ಣ, ದುಮ್ಮು ಬೇರೆ ಹೆಜ್ಜಿ ಏರಾಗಲ ದುಮ್ಮು ಬೇರೆ ಹೆಜ್ಜಿ ಮಾತ ನಮ್ಮ ಸಭೆ ಸೇರ್ವೆ ನಿಖಲು ದುಮ್ಮು ಬೇರೆ ಮಾಡ್ಬಿಡ ಸರಿ ಆಯ್ತು ಒಂದು. ಮಾತೆರೆಗ್ಲ ಒಂಜಿ ಅನುಗ್ರಹದ ನುಡಿನು ಕೊರಡು ಪಣದೆ ಸರಿ ಮತ್ತೆ ಪನೋಡು ಅಲ್ಲಿಗೆ. ಧರ್ಮದರ್ಶಿಲು ಆಯನಂಚಿತನ ಗೌರವಾನ್ವಿತ ಹರೀಶ್ ಎರಡ 10 ಬಿರಲ್ ಗೋಡಿ ಆದ ಈ ಪೊರ್ತು ಅಣ್ಣ, ನಿರ್ಣಯ ಮಲ್ತೊಂದುಲ್ಲೆ. ಈ ಪಾತೆರದ ಬರಿ ಕಟ್ಟೆಗೆ ನಿಖಲ್ ಮೋಕೆಡ್ ಉತ್ತುತ್ರ ಲೆತ್ತು ಸರಿ ಕೊಂಡಾಡೊಂದುಲ್ಲೆ. ಅಂಡ ರಡ್ಡ್ ಹೆಜ್ಜೆ ಪಿರಪೋಡು ರಡ್ಡ್ ಹೆಜ್ಜೆ ಪಿರಪೋಡು ನಿಗ್ಲಡ್ದು ಎದುರು ಏರ್ಲ ಇಜ್ಜರತೆ ಕೊಂಬುದಾರ ಒಂಜಿ ಬುಂಡ ದಯದೀತ್ ಬೇಜಾರ್ ಮಲ್ಪೊಡ್ಚಿ ಒಂತೆ ಪಿರಪೋಡು ದಯದಂಡ ಕಂಬಳಡ್ ಏರು ಮುಖ್ಯ ಅಂದ್ ಪಂಡ ಮಲ್ಪವನಗಲ್ ಮುಖ್ಯ ಎರ್ಲೆನಗಲ್ ಮುಖ್ಯ ಗಿಡಪುನಗಲ್ ಮುಖ್ಯ ಅಂಚಿನೆ ಸಹೃದಯ ಪ್ರೇಕ್ಷಕರ್ಲ ಆತೇ ಮುಖ್ಯ ಅನ್ ಅಣ್ಣ ಕೆಮರಾ ಪತ್ತೊಂಡಿ ಕೂಡಲೇ ನಿಗಲಿಗೆ ಜನರಲ್ ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಹಲೋ ಓ ಗಣಪಲ ಇದ್ದಾಗೆಲ್ಲ ಬತ್ತದ ಆತಂಡು ಗಣಪಲ ಇದ್ದಕ್ಕಲು ಬತ್ತ ಆತನ ಅಣ್ಣ ಬಲದ ಮಲ್ಲ ಚಾನ್ಸ್ ತಗಲು ಅಣ್ಣ ಒಂತೆ ತಡ ಇದೆ ಒಂದು ಅಂದು ಪನೋಡು ವೀರಗರ ತಗಲು ಒಂದು ಬಾರಿ ಪಡ್ತಾ ಇದೆ ಒಂದು ಅಣ್ಣ ಒಂತೆ ಸರಿ ಮಲ್ತ ಪನೋಡು ಅಡಿಗೆ ದುಮ್ಮ ಬಿರಣ್ಣೆ ಮಲ್ತೊಂದು ಇಪ್ಪನತ್ತೊಂದು ನಮ್ಮನ ಮಿತ್ತು ಬಾರಿ ಮಲ್ಲ ಒಂಜಿ ಅಪವಾದ ಉಂಟು ವೀರ ವಿಕ್ರಮ ಜೋಡು ಇಡೀ ಕಮಲದ ಮಿತ್ತು ಅಂದ್ ಪಂಡ ಕರೆಕ್ಟ್ ಟ್ಯಾಂಕ್ ಜಾಸ್ತಿ ಇದೆ ತೊಂದು ಬೇರೆ ತಿರ್ಗನಗ ಅಂತೆರ್ಲ ಅತಿಥಿ ಗಣ್ಯ ಐಕೊಂಜಿ ಪರಿಹಾರ ತಿಕ್ಕಂಡ ಇತ್ತನಂಚಿನ ಮಾಂತ ಜನ ಇತ್ತೆ ಏತ್ತು ಹುಷಾರುಲಿರೋದು ಪಂಡ ಪೋಷಕರೇ ಅಂಚನೆ ಬೇಗ ಮುಗಿಯೋಣ ಪಣದು ಭಾರಿ ಯೋಚನೆ ನಡೀತ ಮೊನ್ನೆ ಬೇಗ ಮುಗಿಯೋದನ್ನೇ ದುಬೈ ಹಿಡಿದು ರಡ್ಡು ಕಾಲ್ ಬೇತೆ ಬೇತೆ ಜನ. ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ನಮ್ಮ ಈ ತುಳುನಾಡು ಅಮೇರಿಕ ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವೇಣೂರು ಮೂಡು ಕೋಡಿ ವೇಣೂರು ಈ ಮೂಡು ಭೂಮಿಡೆ ಕೋಡಿ ಬೇತೆ ಬೇತೆ ಧರ್ಮ, ಗಣೇಶ ಜಾತಿ, ನಾರಾಯಣ ಪಂಗಡದಲ್ಲಿ ಪಂಡಿತರ್ನ ಕೆಮರಾ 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 ಮನ್ನಡೆ 11 14 ಪರಪ್ಪನಂಚಿನ 11 14 ನಮ್ಮನಂಚಿನ ನಮ್ಮಡಪ್ಪ ಪೊರ್ತು, ಅಂಚನೆ ಬೊರಿಪುನ ಪುತ್ತೂರು ಪೊರ್ತನ್ನ ಕಂಬಳದ ನಮ್ಮ ದೇವೇರನ ಅಧ್ಯಕ್ಷರು. ನಮ್ಮನಂಚಿನ ಪೊರ್ತು, ಅಂಚನೆ ವಿಶೇಷವಾದ ಅಂಚನೆ ಪ್ರಕೃತಿ, ಆರ್ನ ಟೀಮ್ ಒಂಜಿ ಸಮೇತ ಗಾಳಿ ಕೊರ್ಪನಂಚಿನ ಮರಲ್ನ ಚಂದ್ರಹಾಸ್ ನಮ್ಮ ಶೆಟ್ರು. ದೇವೇರು ಪನ್ಪನಂಚಿನ ಆತ್ ಈ ಪುಣ್ಯದ ಪೊರ್ತುಗು ಕಮಲ ವೀಕ್ಷಣೆ ಈ ಮನ್ನಡೆ ಮಲ್ಪರ ನಮ್ಮ ಜನನಾವಡ್ನ ಅರೆಗೆ ಒಂಜಿ ಯೋಗ ಬೋಡು ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾಗಿ ದೇವನೊಂಜಿ ಆರೆಗೆ ಅರಡಪ್ಪ ಬತ್ತನ ಇಡೀ ತಂಡ. ಹಿರಿಯಾಗ್ಲೊಂಜಿ ಮಾತು ಪಂತೇರು ಪ್ರೇಮನಾಥ್ ಮೂಲತಃ ಬ್ರಹ್ಮ ರೂಪಾಯ ನಾಯಕ್. ಅಂಚನೆ ಇಡೀ ಟೀಮ್ ದಾಗಲುಲ್ಲೇರಿ ಅಗ್ರತು ಶಿವರೂಪಾಯ ಮಾಳ ಮಾಳ ಆನಂದಲಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ದೇರ್ಲು. ಮಾನವ ಜೀವನ ಮೂಜಿ ದಿನತ ಚಾನ್ಸ್ ದೇರ್ಲತೆ ಆ. ಮಾಳ ಆನಂದ ನಿಲಯ ಬಿ ಮಾಳ ಪುಟ್ನಗಳ ನಮ್ಮ ಮಾಳ 11:62 ಮೂಜಿ ದಿನತ ಜೀವನ 11:62 ಒಂಜಿ ಗರ್ಭೋಡು ಒಂದು ತಾನೆ ಬಾರಿ ಲೇಟ್ ಆಂಡ್ ಈ ಬರಿತಾ ಹಲೋ ಕಷ್ಟೋಡು ಏರಿ ಈ ಬರಿಟ್ ಬನ್ನಿ ಭೂಮಿಗೆ ಅಪ್ಪೆ ಪಾಡುವ ವೀರ ಕರೆಕ್ಟ್ ಏರಿ ಆ ಪೊರ್ತುಗು ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ವೀರ ಕರೆಕ್ಟ್ ತದನಂತರ ಬರೋಡತ್ತೆ ಬರೋಡತ್ತೆ ಬುಡ್ಪೇರು ಬುಡ್ಪೇರು ಅಕ್ಲಿತ್ತ ಬತ್ತ ಬಲ್ಲ ಬಿಚ್ಚ ಕೊರ್ನ್ಯಾತಿ ಪೋನಗ ಜೀವ ಪೋಪುಂಡು ಗಾಲಿ ಎಂಚಿನ ಅಣ್ಣ ಬಲೆ ವಿಕ್ರಮ ಕರೆಕ ಬಲೆ ಇರ್ಲತ್ತಲ್ಲ ಬಲೆ ಜೀವನ ಬೇತೆ ಬೇತೆ ದೇಶಡು ಅಣ್ಣ ರಾಯ್ ದಕ್ಲು ಬರ್ಬಾರ ಆ ದೇಶ ವಿಕ್ರಮ ಕರೆಕ ಬಲೆ ಬೇತೆ ದೇಶದ ಒಟ್ಟು ಸೇರ್ಸಾದೆ ಆ ಪುದರ್ ಮಲ್ಲ ಎಲ್ ಇ ಡಿ ಪಾತ ಉಟ್ಟು ಪೇರು ಪೆರ ದೇಶಡ್ ಸಾಧನೆ ಅಂಚನೆ ಎಂಚಿನ ಒಂಜಿ ವಿಶೇಷ ಪದ ಫೋನ್ ಎಂಚ ಬತ್ತಿನ ಪಂಡ ಏತು ಹುಷಾರಾತೆ ಪಂಡ ಈ ಎರ್ಲೆನ ಪುದರ್ ಪಂಡದು. ಈ ಕಂಬಳ ಕ್ಷೇತ್ರ ಒಂಜಿ ಹೌದಾನೆ, ಅಕಲೆಗ್ ಒಂಜಿ ರೂಮ್ ದೇವೆರೆಗ್ ಬೇತೆ ಸಮಾನ ಎಂಚಿನ ಒಂಜಿ ಕ್ರೀಡೆ ಬಕ್ಕದಗಲ್ ಬುಡ್ಜರ. ನೆಟ್ಟ್ ವಿಶೇಷ ಪುದರ್ ಪದ ಪಂಡ ಪೂಜೆ. ಪ್ರಾಚೀನ ಕಾಲಗುಳ ಅಂಡ ಸಂಸ್ಕೃತಿ ಅಂಚಿನ ಕ್ರೀಡೆ ಪಂಡ ಅವು ನಮಕ್ ಕಂಬಳ ಅಂಚಿನ ಕ್ರೀಡೆ ಒಂಜಿ ಸಂದರ್ಭ ಮಾಂತ ವಿಶೇಷವಾದ ಜನಕ್ಕುಲು ಸೇರಿ ಕಂಬಳಗ್ ಬಾರಿ ಮಲ್ಲ ಗೌರವ ಇತ್ತು ನಡೆದ. ಕಂಬಳ ಕರೆಕ್ ಒಂಜಿ ನಮಕ್ ಪೂಜೆ ಮಾತೆರೆಗ್ಲ ಮಂತದೆ ಗೌರವ ಉಂಡು. ಆ ಎರುಕುಲೇನ ಜಪುಂಡಲ್ಲ ನಂಕೊಂಜಿ ಆಯ್ನ ವಿಶೇಷವಾದ ಒತ್ತಡ ಐನ ಪ್ರಯತ್ನ. ದೇವೆರ್ನ ಮುಲಾಕಾತ್ ಬತ್ತು ಜಾನಪದ ಅಗುನಗರ ಸಂಸ್ಕೃತಿಯ. ಜೊತೆ ನಮ್ಮ ಆ ಕಂಬಳ ಕ್ರೀಡೆಗೆ ಶುರು ಅಲೆ ಮಾಡ್ತಾರೆ ಇಜ್ಜಾ ಹಲೋ ಅಪ್ಪಣ ಇದೇನು ಇದೇನು ಕತೆ ಏನು ರಾತ್ರಿ ಪಗಲು ವಿಷಯ ಎಂತ? ಬೆಂತ್ರಚಿನ ಹೇಳಿ. ಈ ಕಂಬಳ ಸರಿ ಮಲ್ತಾರೆ ಸರಿ ಮಲ್ತಾರೆ ಅಡಿಗೆ ಮಾಂತ ಸರ್ವ ಕುಂಡೋಳಿ ಸದಸ್ಯರ ಏರಿ? ಆ ಆರಿಕೋಡಿ ಕ್ಷೇತ್ರ ಅನ್ನ ಕುಂಡೋಳಿ ವಿಶೇಷವಾದ ವೀರ ಕರೆಟೆ ಕುಂಡೋಳಿ ದಕಲು ವಿಕ್ರಮ ಕರೆಟೆ ನನರ್ದು ದುಮ್ಮುಗುಲ ವಿಜಾರ ಪ್ರಸಾದ್ ಈ ನಿಲಯ ಕ್ರೀಡೆ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ನೆಟ್ಟಿ ಶೆಟ್ಟರ್ನ ನಮ್ಮ ರಡ ನಂಬರ್ದ ಬಲದ ಮಲ್ಲ ನಮ್ಮ ಚಾನ್ಸ್ ದೇರ್ಲು ಕಾಲೆಗಳ ವಿಕ್ರಮ ಕರೆಟ್ ಈ ಕ್ರೀಡೆ ವಿಶೇಷವಾದ ಮಾಂತ ದೈವ ದೇವರ ಅನುಗ್ರಹ ಕುಂಡೋಳಿಲ ಕಮಲ ನಮ್ಮ ಕ್ಷೇತ್ರದ ಈ ಹೊಸ ಪರಿಸರ ಪೇರು ಮಂತ್ರತ್ ಆ ಊರ್ದನೆ ರಾಜ್ಯ ಪುದರ್ ರಾಷ್ಟ್ರ ಮಟ್ಟ ಬುಲೆವಡು ಅದೇ. ಮಾಂತ ಸೇರ್ನಂಚಿನ ಮಾಂತ ಭಕ್ತರೆಗಳ ಆ ದೇವಿ ಚಾಮುಂಡೇಶ್ವರಿ ಮಾಂತ್ರಗಳ ಆರೋಗ್ಯ ಭಾಗ್ಯ ಆಯುಷ್ಯನ ಕೊರದು 100 ವರ್ಷದ ಜೀವನಡು ಸುಖ ಶಾಂತಿ ನೆಮ್ಮದಿ ಕೊರದು ನಗುಮುಖದ ಸಮಯ ಜೀವನನು ಪ್ರಜ್ಞೆ ನಮಕ್ ಮಾಂತ್ರೆಗಳ ಕೊರಡು ಪಡೆದು ಏನ್ ನಮ್ಮ ಮಾತ ಗಂಭೀರವಾದ ಮಾಂತ್ರೆಗಳ ಚಿಂತನೆ ಸ್ವಭಾವ ಮಲ್ಪೊಡುತ್ತಿನ ಎಂಚಿನ ಪಂಡ ರೈತದ ಬಗ್ಗೆ ಪಾತಿರ ನಮ್ಮ ಕೇಪಲ ರೈಟ್ ಉಂಡು ಅಂಡ ರೈತದ ಬಗ್ಗೆ ಪಾತಿರ ದುಂಬು ಈ ಕರ್ತವ್ಯದ ಕೂಟಕ್ಕೆ ಬಗ್ಗೆ ಪಾತಿರನ ಬಾರಿ ಬಲನ ಮುಖ್ಯ. ದಿಂಜಾವು ನಂಚಿತ್ತನ Everybody ಆಶೀರ್ವಾದದ claims their ಪನಿರಟ್ಟಾವು right, ನಂಚಿತ್ತನ not about their ಆಶೀರ್ವಾದದ duties. ಮದಿಪುನು ಸಂದಾಯ ಮಲ್ತಿ ನಂಚಿತ್ತನ ಧರ್ಮದರ್ಶಲೆಗ್ ನನ್ನೊರ Thank you, ಕುಡೋರ ಬೊಕ್ಕರ ನೀರಿಜ್ಜಿಗೆ ಅಣ್ಣ. ತರತಗ್ಗಾದ ಮೋಕೆದ ಯಾಪಂಡ ಸೊಲ್ಮೆಲೆನೆ ಈ ಪೊರ್ತು ಸಂದಾಯ ಒಂಜಿ ಮಲ್ತೊಂದುಲ್ಲ ತಪ್ಪನು ರಡಡ್ ಸರಿ ಪನ್ರ ಬಲ್ಲಿ ಮೂಲೆ ಅಂಡ ಗುಟ್ಟುಡು ತಿಕ್ಕುಂಡು ಮಾತ ಕಡೆಗೆ ಪೋಪುಂಡು ಬೋಡ ನಮಕ್ ಒಂಜಿ ಸಾರಿ ಹಿಡಿದು ಹೆಚ್ಚಿ ಪನ್ನಂಚಿನ ಅವಕಾಶ ಕೊರಡ್ಚಿ ಏರ್ನೇರ್ಲು ಹಲೋ ಓ ಓ ಓ ಗಣಪಲ ಇದಾಗಲ್ ಬತ್ತು ಉತ್ತುದಾತನ ಹಾ ಅಣ್ಣ ಚಾನ್ಸ್ ತಗಲು ತಡ ಮಲ್ಪರ ಜನ ವೀರ ಕರೆ ತಗಲು ಒಂಚೂರು ಸರಿ ಮಲ್ತುತ್ತಲ್ಲ ಸರಿ ಮಲ್ತುತ್ತಲ್ಲ ಅಡಿಗೆ ಕಂಬಳದ ಮಿತ್ತದ ಪ್ರೇಮ ಪ್ರೀತಿ ಎಂಚನ್ ಪಂಡ ಎಂಗಲ್ನ ಇತಿಹಾಸ ಪ್ರಸಿದ್ಧವಾಯಿನ ಕಂಬಳ ಉರಿಯೋಡು ಪಂಡ ಕಂಗು ತೋಟನು ಕಂಗು ಕಡ್ತದೆ ಕರೆಕ್కి ಜಾಕ್ ಕೊರ್ತನಂಚಿನ ಈ ಕಂಬಳದ ಮಿತ್ತದ ಈ ಮಣ್ಣದ ಪ್ರೀತಿ ಪ್ರೇಮ ಅವೇ ನಿಜವಾದ ನಮ್ಮ ಮೆಚ್ಚು ಏಪಲ ಅಣ್ಣ ಒಂತ ಗಟ್ಟಿ ಮಲ್ತುತ್ತಲ್ಲ ಅಣ್ಣ ವೀರ ಕರೆ ತಗಲು ಒಂತ ಗಟ್ಟಿ ಮಲ್ತುತ್ತಾವಡು ಒಂಚೂರು ಅಡಿಗೆ ಸರಿ ಮಲ್ತು ಪಲ್ಲೆ ದಾನವನ್ ಪೆರ್ ನಮ್ಮನ ಕಂಬಳದಗಳು ಕರೆಕ್ಟ್ ಇದ್ದೀರಾ ಉಳ್ಳೇರು ಉಳ್ಳೇರು ಒಂಜಿ ಎರು ಒಂತರಕ್ಕೆ ಒಂದು ಜಿತ್ತ ಬಿಡ್ಪೇರು ಎಂಕಲ ಏನ್ ಪೂರ ಒಪ್ಪು ಬಣ್ಣ ಆ ಎಂಗಲ್ ಒಪ್ಪು ಉತ್ತಾವನ ಕೆಲಸ ತೇ ಕುದಿಟ್ಟ ಹಿಂಗ್ ಸರಿ ಮಲ್ಪೊಡತೆ ಅಣ್ಣ ನಂದು ಒಂಜಿ ಎರು ಕೇನೊಂದಿಜ್ಜಿ ಅಂದು ಬಿಡ್ಪೇರು ಬಿಡ್ಪೇರೈತೆ ಆ, ಆ. ಅಂಚಿದಾಗಲು ದಾದ ಬನ್ಪೇರು ವಿಕ್ರಮಗರ ತಗಲ ಅವು ಆಂಡ್ಲಿಪ್ಪಡು ಈ ವಿಕ್ರಮ ಕರೆ ತಗಲಿತ್ತ ಬಿಡ್ರಾಣಿ ಅವು ಎರು ಪೊರ್ಲು ಉತ್ತುನ ಕೊಡ್ತಾರೆ ಕುಂಡ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಕುಂಡೋಳಿ ಸುಂದರ ಪದ್ಮನಾಭ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತ ಕುಂಡೋಳಿ 13:50 ಅಣ್ಣ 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 ಒಂಜಿ ಪೆಟ್ಟು ಹಾಕ್ಯಾರಿ ಹೆಚ್ಚಿಗೆ 13:56. ಹಲೋ ಓ ಓ ಏರ್ ಬರ್ತೀರಿ ವೀರಕರಕ್ಕೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಗೆ ಆಂಟ್ರನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್ ಹಾ ಮಿಜಾರು ಪ್ರಸಾದ್ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್ ಮಿಜಾರ್ ತಗಿದ್ ಬರ್ತು ಬಿಡ್ತೋಡ್ಚ ಬಿಡ್ಪೇರು ಬಿಡ್ಪೇರು ಉಡುಪೇರು ಐತೆ ಹಾ. ಹಾ ಅಣ್ಣ ಆ ಕರೆತ ಬರೀಟ್ ಬರ್ನಾಗ ಒಂಚೂರು ಆ ದಂಡೆದಲ್ಲಿ ಪೇರಣ್ಣ ಒಂಜಿ ರಡ್ಡು ಎರ್ಲೆನೆ ಪೈಕಿ ದಕಲ್ ಉತ್ಲೆ ಅಲ್ಪ ಎರು ತಿರ್ಗದ ಮಿತ್ತು ಬೋಪುಣು ಸಮಸ್ಯೆ ವಾನಮನಿ ಆಪಣೊಂದು ಎರಡ್ಲ ಪನ್ರ ಆಪಚಿ ಅಣ್ಣ ಮಿಜಾರ್ ತಗಲ ಏರಣ್ಣ ಒಂಜಿ ರಡ್ಡ್ ಜನ ಆ ಬರಿಕ್ ಬಲೆ ಎದುರು ಅಂದು ಅಣ್ಣ ಪನೋಡು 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 ಸರಿಮಲ್ ಸರಿಮಲ್ ಪ್ಲೇ ಸರಿಮಲ್ ಪ್ಲೇ ಅಡೇಗೆ ಸರಿಮಲ್ ತೋ ಪನೋಡು ಅಡಿಗೆ ಅಡಿಗೆ ಸರಿ ಮಲ್ತು ಸರಿ ಮಲ್ತು ಪಲ್ಲೆ ಪಲ್ಲೆ ಸರಿ ಮಲ್ತು ಪಲ್ಲೆ ಹಲೋ ಓ ಬೋ ಬೋ ಇತ್ತೆ ಎಂಗಲ್ನ ಜೋಯಿಸರ್ ಬಂತನ ಟೈಮ್ ದಾಂಟ್ರ ಬಲ್ಲಿ ಅನ್ನ ನನ್ನ ಅರ್ನ ಪುದರ್ ಪಂಡ್ರ ಆ ಪೊರ್ತು ಬಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ದರ್ಲೋ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿಜಾರೆ 1280 1280. ಹಲೋ ಓ ಓ ಏರ್ ಬತ್ತೇರ ಐಕ್ ಆ ಕರೆಕ್ ವೇಣೂರು ಮೂಡಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟುಲ್ಲ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಟುಲ್ಲ. ಮುಗುಲಂತೆ ಪೊರ್ತಾಯಿಗೆ ಬರ್ತದೆ ಪೊರ್ತಾಣ್ ಪೊರ್ತಾಣಿತ್ತು ಬಿಡ್ಪೇರು ಅಣ್ಣ ವೀರ ಕರ್ತಕಲು ಅಡಿಗೆ ಶ್ರೀಮಂತ ಪನೋಡು. ಹಾ ಬುಡ್ಪೇರು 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 ಬುಡುಪೇರಿಂದ ಈರು ಪಂಡಾಪಿಜಿ ಮೂಲ ಅರ್ನ ಕೊಮ್ಮು ಪುಗ್ಗೆಲು ಪೋತಿಜಿ ಮೂಲು ಅಂದು ಎಂಗಲ ಇಂಚಿತು ಓಡು ಏತ್ ಹೊರ್ತು ಬುಡುಪೇರಿಂದ ಆಗಲೇ ಗೊತ್ತಾಪಣು ಕೊಮ್ಮು ಪುಗ್ಗೆಲು ಪೋಂಡ ಬುಡುಪೇರಿಂದ ಲೆಕ್ಕ ಹಲೋ ಕಣಪಲಾಯ್ದಾಗಲೇಗ್ಲ ಅಡ್ಡಪಲಾಯ್ದಾಗಲೇಗ್ಲ ಕಟ್ರ ಪಣದ ಆತನ ಸಾಮಾನ್ಯವಾದ ದುಮ್ಮುದ ಕಂಬ್ಳಾಡ ಎಂಚ ಪಂಡ ಕಣಪಲಾಯ್ದಾಗಲ ನೀರ್ದ ಇತ್ಯರ್ಥ ಕತ್ತಲ ಹೊಡೋದು ಆವಡು ಕಾಲ ಬದಲಾತನು ಸಂಖ್ಯೆ ಹೆಚ್ಚಾತನು ಸ್ಪರ್ಧಿಲ್ಲ ಸಂಖ್ಯೆ ಹೆಚ್ಚಾತೇರಿ. ಹಲೋ ಓ ಓ ಏನಾಗ್ತಾ ಉಂಟು? ಬಿಡ್ಪೇರು ಬಿಡ್ಪೇರು ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತೆ ಪಲ್ಲೆ. ಕಂಬಳ ಕ್ಷೇತ್ರಡು ಅತ್ಯಂತ ಹಿರಿ 54 ವರ್ಷದ ಕಂಬಳ 70ನೇ ಅಲ್ಲೇ ಬಿಡ್ತೀವಿ. ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ ರಡನೆ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು. ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ಬಿ 11.65 11.65 ಬತ್ತೇರಿ ಬತ್ತೇರಿ ಫಲ ಇದ್ದಾಗಲೇ ಬತ್ತದ ಆತನ. ಹಲೋ ಓಬೋ ಏತ್ ಚಾನ್ಸ್ ಉಂಡಾನ? ಯಾಜಿ ಏಲ್ ಜೊತೆ ಇರಲಣ್ಣ ಚಾನ್ಸ್ ಬಾಕಿ ಉಂಡು. ವರ್ಂಬ ಜೊತೆ ಒಟ್ಟು ಎಂಗಲ್ನ ಪಟ್ಟಿ ಪ್ರಕಾರ ಉಂಟು ರಡ್ಡಿ ಜೊತೆ ಕರೆಕ್ಟ್ ಉಳ್ಳೇರು. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಮೂಜಿನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ವೇಣೂರು ಮೂಡುಕೋಡಿ ಗಣೇಶ ನಾರಾಯಣ ಪಂಡಿತರ್ನ ಸಿ ಮೂಜಿನ ನಂಬರ್ದ ವೇಣೂರು ಮೂಡುಕೋಡಿ ವೇಣೂರು ಮೂಡುಕೋಡಿ 12 ಪತ್ತಿ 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 13.44 13.44 ಮುರಾಣಿ ರಡ್ಡು ಕಂಬಳಡ್ಲ ಇನ್ನ ಮಂಜೊಟ್ಟಿಡುವಂತೆ ಪೊಯ್ಯ ಜಾಸ್ತಿ ಇತ್ತನು. ಕೆಲವು ಸಮಸ್ಯೆಗಳಿಗೆ ಅವಲ ಕಾರಣ ಆತನು. ಇನ್ನಿತ ಅಂಚಿನ ಆತ್ಮಲ್ಲ ಸಮಸ್ಯೆ ಇಜ್ಜಿ. ಹಲೋ ಅರ್ಕೆದೊಟ್ಟು ಸಂಜೀವ ದೇವ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಮೂಡಬಿದ್ರಿ ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ರಡ ನಂಬರದ ಬಲ್ಲ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಹಲೋ ಓ ಬೋ 7 ಜೊತೆ ಏರ್ಲು ಮಾತ್ರ ಬರ್ರೈಪುನು ಅನ್ನಂದು ಪಂತರ ಟೈಮಿಗೆ 7 ಮಿನಿಟ್ ಬಾಕಿ ಪುನು ಅಣ್ಣತ್ತೆ ಎರ್ಲೆನಕಲ್ ಬತ್ತ ಕೆಬಿಟ್ಟು ಪಣದು ಪೋಯಿರಿ ಎಂಗುಲ್ ರೆಡಿ ಆದ ಬಹುದ ಅದೇ ಅಂದ. ಮಕ್ಕಳು ತಡಮಲ್ಪರವಲ್ಲಿ ಬೇಗ ಬೇಗ ಬಿಡ್ಪಾಡು ಚಾನ್ಸ್ ತರಲೇನ ಒವೇ ಕಾರಣಗಳ ತಡಮಲ್ಪರ ಜನ ದಯದೀದ ಸಹಕಾರ ಕೊರಡು ಬಲದ ಮಲ್ಲ ವಿಭಾಗದ ಎಲ್ಲ ಜಮಾನ್ರಾಗಲೆ ಪಾರ್ಕಿಂಗ್ ನಂಗೆ ಹಲೋ. ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ವಾಚ್ ಪತ್ತೊಂದು, ಮೊಬೈಲ್ ಸಂಗಮ್ ಪತ್ತೊಂದು, ಫ್ರೆಂಡ್ಸ್ ಕಾತೊಂದು, ಐತೇರಿದ ಏಳು ಗಂಟೆ ಪತ್ತು ಮಾತ ನಿಮಿಷ ಆಂಡ್. ಸದಸ್ಯರಿಗಳ ಪದ್ರಾಡ್ ನಿಮಿಷ ಮಾತ್ರ ಮೈಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಐತೊಲೆ ಸೇರಿದಂಚಿನ ಬತ್ತುದಲ. ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ದಿಂಜುಬಿಡಲ್ದ ಬ್ಯಾಂಡ್ ಮೋಕೆದ ಉರ್ತುದಾವು. ಸೊಲ್ಮೆಲ ಅಣ್ಣನ್. ಈ ಸಂದರ್ಭಡು ಸಂದಾಯ ಮಲ್ತೊಂದುಲ್ಲ. ಪಂಚದುರ್ಗ ಒಕ್ಕಾಡಿಗೋಳಿ ತಂಡದ ಸದಸ್ಯರು ಪಾರ್ಕಿಂಗ್ the ವ್ಯವಸ್ಥೆಡ್ ಸಹಕಾರ ಕೊರೊಂದುಲ್ಲೇರು. ಈ ಒಂಜಿ ಕಂಬಳಕೂಟ ನಡಪಡು ನಾಂಡ ನೆಕ್ ಸ್ಥಳಾವಕಾಶನ ಮಲ್ತು ಕೊರ್ನ ಕುಲ್ದ ಮಲ್ತದೆ ವೇದಿಕೆಡೆ ಈ ಪೊರ್ತು ಉಪಸ್ಥಿತಿ ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಸುಧೀರ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ, ಪ್ರವೀಣ್ ಕುಳಾಲ್ ಹೊಕ್ಕಾಡಿಗೋಳಿ ಸಹೋದರರು, ಬಾಬು ಶೆಟ್ಟಿ ಪಲ್ಲಣ್ಣ, ಕೊಲ್ಲಿಮನೆ, ಪಲ್ಲೆ, ಪಲ್ಲೆ. ಮುಂಬೈ, ಅಡಗೆ ಸರಿ ಮಾತ ಬರೋಡು. ರಾಜು ಶೆಟ್ಟಿ ಹಲೋ. ಮಹಾಬಲ್ ಶೆಟ್ಟಿ ಓ, ಓ. ಹೊಕ್ಕಾಡಿಗೋಳಿ, ಗಣಪ ಹರೀಶ್ ಶೆಟ್ಟಿ ರತ್ನಾಕರ್ ಶೆಟ್ಟಿ ಆನಂದ್. ಹೊಕ್ಕಾಡಿಗೋಳಿ, ಆನಂದ್. ಕರಿಯ ಪೂಜಾರಿ ವಾಕ್ಯಾರ್ ಕೋಡಿ, ಪಡು ತಡ ಪಾಲ್ಜಾಲ್ ಆಪುನ್ ಬೇತೆ, ಗುತ್ತು ತಡ ಮಲ್ಪುನ್ ಬೇತೆ. ಸದಸ್ಯರು, ಮಹಾವೀರ ಚೌಟ ಏರ್ ಉಗ್ರೋಡಿ, ಬಲ್ಲೆ, ಸುಂದರ ಪೂಜಾರಿ ಸಹೋದರರು ನೆಡ್ಯಾಳ, ಸುಧಾಕರ್ ಚೌಟ ಬಾವ ಹೊಸಬೆಟ್ಟು. ಅರ್ಕಿದಟ್ಟು ಸಂಜೀವ ದೇವ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದರ್ಲೋ. ಅರ್ಕೆದೊಟ್ಟು ಸಂಜೀವ ದೇವ್ ಶೆಟ್ನ ಅರ್ಕೆದೊಟ್ಟು ಅರ್ಕೆದೊಟ್ಟು 13-12 13-12. ಹಲೋ. ರಾಯಿ ಶೀತಲ ಆಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ರಡ ನಂಬರದ ಬಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಉಡುಪೇರ ಕೂಡ್ಲೆ ಪುಡ್ಬೇಡ ಪುಡ್ಬೇಡ. ರಾಯಿ ಶೀತಲದಗಲುಲ್ಲೇರಿ ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ಉಲ್ಲೇರಿ. ರಾಯಿ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್. ಹೊಸಬೆಟ್ಟೇರಿ ಮಾರು ಹೊಸಮೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ರಡ ನಂಬರದ ಬಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಪ್ರವೀಣ್ ಕರೆಕ್ಟ್. ಶೆಟ್ಟಿ ಕೇರಿಮಾರ್ ಮೋಕೆದ ಲೆಪ್ಪಗು ಬೆಲೆ ಕೊರದು ಜೊತೆಯಾತೇರಿ ಬೇರೆ ಕಂಬಳ ಸಮಿತಿದ ಪರವಾದ ಬಾರಿ ಗಂಟೆನೇ ಮೋಕೆಡೆ ನಂಬರ? ಎದುಕೊನೊಂದುಲ್ಲ. ಬಿ ಮೇರೆಗೆ ಪ್ರಭಾಕರ್ ಉಳಿಮೇರು ಶಾಲನ್ನು ಪಾಡ್ದು ಮೋಕೆಡೆ ಇರುವೆಲ್ಲ ಪ್ರವೀಣ್ ಶೆಟ್ಟರನ್ನ ಎದುಕೊನೊಡು ಬಣದೆ ಭಿನ್ನಯ ಮಲ್ತೊಂದುಲ್ಲೆ. ದಯಬಂಡ ಅಲ್ಲೇ ಬುಡಿ. ರಾಯಿ ಶೀತಲ ಆಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ರಾಯಿ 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 ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ರಾಯಿ 12-98 12-98. ಏರ್ ಬತ್ತೀರ ಕರೆಕ್ಟ್ ವೀರ ಕರೆಕ್ಟ್. ಮಾಳ ಆನಂದ ನೆಲೆಯ ಶೇಖರೈ ಶೆಟ್ಟರ್ನ ಒಂಜಿನ ನಂಬರದ ಬಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ಅಂಚ ವಿಕ್ರಮ ಕರೆ ಗೋಪಾಲಕೃಷ್ಣ ಭಟ್ರನ ಉಲ್ಲ ಅಂಡ ಇತ್ತ ಬುಡೋಡತ್ತೆ ಯಾಕಲ್ಲ ಪೊರ್ತಾನದ ಪೂರ ತಯಾರಾತಿರತ್ತೆ. ಪುಟ್ರ ಪುಟ್ರ ಅಣ್ಣ ಚಾನ್ಸ್ ಗಿಡ ಚಾನ್ಸ್ ಗಿಡವರು ಬಾಕಿ ನಗಲ ಬಲೆ ನಂಚಿತನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡವರು ಬಾಕಿ ನಗಲ. ಆದರ್ಶ್ ಶೆಟ್ಟಿ ಉಪ್ಪಿನಂಗಡಿ ಉದ್ಯೋಗಗಳು ನಮ್ಮ ಮೋಕೆದ ಲೆಪ್ಪಗು ಬೆಲೆ ಕೊಡ್ತು ನಮ್ಮ ಒಟ್ಟುಗು ಜೊತೆಯಾತೀರಿ. ಮೆರಣೆ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದುಲ್ಲ. ಮೇರೆಗೆ ಬ್ಯಾಂಡ್ ದಾಗಲೆ. ಲಕ್ಷ್ಮೀ ಶೆಟ್ರು ಶಾಲನ್ನು ಪಾಡ್ದು ಮೋಕೆಡೆ ಎದುಕೊನೊಂದುಲ್ಲೇರು. ಬ್ಯಾಂಡ್ ದಾಗಲೆ ಅಂಚನೆ ಕಂಬಳಗ ವ್ಯವಸ್ಥೆಗೆ ಸಂಬಂಧಪಟ್ಟನಾಗಲಿ ಕಣಪಲಾಯದ ಬೊಕ್ಕ ಅಡ್ಡಪಲಾಯದಿರಲು ಕರೆಕ್ಕೆ ಜಪ್ಪನಗ ಗೌರವ ಪೂರ್ವಕವಾದ your friends registered Siddakatte ನೆತ್ತ ಗುರಿಕಾರ್ಲು ಕಂಬಳದ ನಿಯಮ ಉದಯ್ ಪ್ರಕಾರ. ಪೂಜಾರಿ ಎಸ್ ಕೆ ವೆಜಿಟೇಬಲ್ಸ್ ಹಲೋ. ನಮ್ಮೊಟ್ಟುಗು ಜೊತೆಯಾತೇರಿ. ಹೊಸಬೆಟ್ಟು ತಗಲ್ ಬತ್ತಿ ಜರತೆ. ಅಣ್ಣ ಪಿರಮಲ್ ಪರಜಿ ಅಣ್ಣ ಪಿರಮಲ್ ಪರಜಿ ದೀಪಕ್ ಶೆಟ್ಟಿಗಾರ್, ಅಡಗೆ ಸರಿ ಮಲ್ತ ಪನೋಡು. PWD contractor ನಮ್ಮೊಟ್ಟುಗು ದೊಮ್ಮ ಬಿರಿಯಾನಿ ಮಲ್ತೊಂದು ಜೊತೆಯಾತೇರಿ. ಪನತೊಂದು. ಉಂದಲ್ಲ ಅಡಗೆ ಸರಿ ಮಲ್ತುತ್ತಾಲೆ ಸರಿ ಮಲ್ತ ಪನೋಡು. ಸಂಗಬೆಟ್ಟು ಗ್ರಾಮ ಪಂಚಾಯತ್ ಚಾನ್ಸ್ ತರಲು ಬಾರಿ ಪೊರ್ತಾಂಡು. ಅಧ್ಯಕ್ಷರು ಸುರೇಶ್ ಕುಲಾಲ್ ಈ ಪೊರ್ತುಗು ನಮ್ಮೊಟ್ಟುಗು ಜೊತೆಯಾತೇರಿ. ಮುಕ್ಲೇನ ಮೂಜಿ ಜನಲ್ನ ಮಹಿಷ ಮಾಡ್ತೇನೆ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಹಲೋ. ಓ ಓ. ವಿಕ್ರಮ ಕರೆತಿನ ಕಾಪುನ್ ಬುಡ್ಚಿನ ವೀರ ಕರೆತಕ್ಲ ತರೆಯತ್ತಿನ ಬುಡ್ಪಲೆ. ಬುಡ್ಪನೆ ಬುಡ್ಪನೆ. ಮಾಳ ಆನಂದ ನಿಲಯದಗಲುಲ್ಲೇರಿ ವೀರ ಕರೆತ್ಯಾರ ಉಲ್ಲೇರಿ ಚಾನ್ಸ್ಗೆ ವಿಕ್ರಮ ಕರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಅಂಚನೆ ಚಂದ್ರಶೇಖರ್ ಪೂವಳ ನಮ್ಮೊಟ್ಟುಗು ಈ ಪೊರ್ತುಗು ಜೊತೆಯಾತೇರಿ. ಮೆರಲ್ನ ಈ ಪೊರ್ತುಗು ಮಹಿಷಮರ್ದಿನಿ ಕಂಬಳ ಸಮಿತ ಪರವಾದ ಮೋಕೆಡೆ ಎದುಕೊನೊಂದುಲ್ಲ. ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ರಡ ನಂಬರದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಹೊಸಬೆಟ್ಟು ಹೊಸಬೆಟ್ಟು 13:36 13:36. ಪಲ್ಲಣ ಪಲ್ಲೆ ಪಲ್ಲೆ. ಹಲೋ. ಓ ಓ ನಾವೆರ್ದ ಎಲ್ಲಿ ಅಗಲ್ನಲ್ಲ ಸಾಲು ಪಾಡ್ದಾಂಡ್ ರಡ್ನೆ ಸರಿದ. ಪನ್ಪ ಪನ್ಪ ಒಂದೊಂಜಿ ಎರ್ಲು ಬತ್ತದೊರ. ಮಾಳ ಮಾಳ ಆನಂದನಳ್ಳಿಯ ಶೇಖರ ಶೆಟ್ಟರ್ನ ಒಂಜನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್. ಮಾಳ ಮಾಳ ಆನಂದ ನಿಲಯ ಮಾಳ ಮಾಳ ಆನಂದ ನಿಲಯ ಮಾಳ ಕೈದಿರ್ತೀರಿ ಹಾಕಿದ್ದೀರ ಹಾಕಿದ್ದೀರ. 12:63 12:63. ಹಲೋ. ಭಾರತೀಯ ಜನತಾ ಪಾರ್ಟಿದ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್. ಕೇಳಕಾಶಿಪಟ್ಟಣ ಗಫೂರ್ ಸಾಹೇಬರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ಸಮಿತಿಯ ಪರವಾದ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಇತ್ತ ಬತ್ತನ ಎದ್ದು ಬರೋದಿಲ್ಲ. ಆ ಮಾಳದಾಗಲ್ ಬತ್ತಿ ಬೊಕ್ಕ ಬತ್ತನ ಅಂದ ಅಂದ ಅಂದ. ಪುತ್ತೂರುದ ಕಂಬಳದ ಟೀಮು ನಮ್ಮಡಪ್ಪಣ್ಣು ಚಂದ್ರ ಶೆಟ್ರು ಸುಧಾಕರ್ರು ಚಂದ್ರ ಸರಿ ರೋಷನ್ ಪ್ರೇಮಾನಂದಿರು ಮಾತೆರ್ಲ ಉಳ್ಳೇರು. ನಿಗಲಗಿ ಒಂಜಿ ಭಾರೀ ಪೊರ್ಲುದ ಗೌರವದ ಸ್ವಾಗತವನ್ನು ಬಯಸುವ ಜೋಯಿಸಿರ್ಲ ಉಳ್ಳೇರು ಮೂಲು ಪಂತನಾರೆ. 7:22 ಅರಗಿತ್ತ ಚಾನ್ಸ್ ಬರ್ಬನ ಲಕ್ಷಣ ಉಂಡು ನನ್ನ. 7:17 ಆಂಡ್. ಹಲೋ. ಓ ಓ 7:22 ಎರ್ಲೇನು ಜಪಡ. ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ಬಲದ ಮಲ್ಲ ಚಾನ್ಸ್ ತರ್ಲು. ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ 12:74. ಏರ್ ಬತ್ತೀರಿ ಕರೆಕ್ಟ್ ಐಕೆ ವಿಕ್ರಮ ಕರೆಕ್ಟ್ ಏರ್ಲಜ್ಜಿ. ಹಾ ಬರೋಡ ಇಜ್ಜ ಬರ್ಜೇರ ಬರ್ಪುಜರ್ಗೆ ಬರ್ಪುಜರ್ಗೆ ಚೀಟಿ ಇಜ್ಜಾಗಲೇ ಅವೆಟ್ಟನಾ ಚೀಟಿ ಅವೇ ಉಂಡಾಗಲಿ ಅಣ್ಣ ಪೆಟ್ಟು ಪೆಟ್ಟು. ಹಲೋ. ಓ ಓ ನನ್ನ ಪನ್ಪುಜೆ ಅಂಕಲು ಟಾಂಕಿದ ಎರ್ಲೆ ನಗಲು ಪನ್ನೊಂದುಲೇರು ಟಾಂಕಿಡ್ ನೀರಿಜ್ಜಿಂದು ಮೈಕಿಡ್ ಪನ್ನ ಪೊರ್ಲತ್ತು ಪ್ರತಿ ಸರಿಲ್ಲ ಅಂತ ಪಣದು ಪಂಡಿಜೆ ಅಂಕಲು ಆಂಡ ಅಲ್ಲಿ ಎರ್ಲೆ ನಗಲ್ ಮೂಲ ಬತ್ತು ಪನ್ನೊಂದುಲೇರು ಏರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ನಡ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರ್ಲು. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ವೇಣೂರು ಮೂಡುಕೋಡಿ ಬಿ ಬಿ ಅತ್ತಾರನ ಕಾರ್ಗ್ ಬಲ್ಲು ತಿಕ್ಕಿನೆ ಇಂಚಿನ ಆಂಡು ಒಂಜಿ ಜಾಗ್ರತೆ ದಲ ಆತ್ ಜತಣ್ಣ ಒಂಚೂರು ಉರೆಸದಿಪ್ಪು ಬಲ್ಲು ಅಂದ ಅಂಚೆ ಇಲ್ಲೆಲ್ಲೇ ಪೆಟ್ಟದ ಅನುಭವ ಉಂಡರಿ ಬಲೆ ಬಲೆ ಬಲ್ಲು ಕಾರ್ಗೆ ಸುತ್ತು ನಾವು ಫಾಸ್ಟ್ ಬರ್ನಾಗ ಅಂಡ ಬುಡಿಯರ ಅವಲಾಯ್ಕ ಆತನ. ಹಲೋ. ಓ ಓ ಇತ್ತೆ ಉರಿ ಎರಾಂಡಲ್ ಇಡೀ ಬರಡು ಎಂಗ್ಲೆ ವಾಲಂಟಿಯರ್ ಆ ನೀರಿನ ಜವಾಬ್ದಾರಿದಾರ ಏರಿಂದ ಎಂಗ್ಲಿಗೆ ಒಂಜಿ ಕರೆಕ್ಟ್ ಆವಡಿತ್ತೆ. ಪಂಪ ಹಾಳಾತನ ನೀರು ಖಾಲಿ ಆತನ ನೀರು ಬುಡುಪುನಾರನ ಜವಾಬ್ದಾರಿ ಇಜ್ಜ ಪೈಪ್ ದರಿದನ ಅಲ್ತು ಪಿದಾಡುನ ನೀರಿಡೆ ಬತ್ತು ಮುಟ್ಟುಜ ಎಂಗ್ಲೆಗ್ ದಾದ ಅಂದೊಂಜಿ ಆವಡು ಇತ್ತೆ ನನ್ನರ ಪನ್ಪುಜ ಅತ್ ಜಾಗದಲ್ಲ ದೋಷ ಉಂಡ ಅವು ಅಂಡಲ್ ಒಂಜಿ ಆವಡತ್ತೆ. ಹಾಂ ಜ್ಯೋತಿಷ್ಯರು ಮೂಲೆ ಉಳ್ಳೇರಿ ಆರ್. ಹಲೋ. ಕೊಳಕೇರ್ವತ್ತೂರು ರೋಷನ್ ಶಂಕರ್ ಪೂಜಾರಣ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್. ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಜನಾರ್ದನ ಪೂಜಾರಣ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ನನಗೆ ತುಂಡು ಚಾನ್ಸ್ ಸಾರಿಗೆ ರಡ್ಡು ಜೊತೆ ಇರ್ಲಿಲ್ಲ ಆಯ್ತ ಬೆರಿಕೆ ಒಂಜೇ ಜೊತೆ ಇರ್ಲು ಬಾಕಿ ಉಂಟು ಒಂಜೇ ಜೊತೆ. ಹಲೋ. ಆಯ್ತ ಬೆರಿಕೆ ಇತ್ತ ಬತ್ತನಗಲ ಒಂಜಿ ಬರಡು ಇತ್ತ ಬತ್ತನಗಲ ಬರೋಡ ವೇಣೂರು ಮೂಡು ಕೋಟಿ ದಕ್ಕಲು ಬಡ್ನೆ ನಂಬರ್ದ ಈತ ಬಲ್ಲು ಬಡ್ನ ಚಾನ್ಸ್ ಗಿಡರ ಬರೋಡು ಅಲ್ತ ಪಕ್ಕ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಾಗೆಲ್ಲ ಬರೋಡತ್ತೆ ಕೂಡ್ಲೆ ಬತ್ತಾರೆ ಏರ್ಲ ಅವ್ಲು ಬರಡಿ ಒಂಜಿ ಸಂಗತಿ ಮಲ್ಪುಗ ನಮ್ಮ ಅಗಲಡೊಂಜಿ ವಿನಂತಿ ಮಲ್ತೊನ್ಗ ಸಮಯಕ್ಕೆ ಸರಿಯಾದ ಮೊಗಲು ಬತ್ತೆರಡ ನಮ್ಮ ವೀರ ಕರೆಕ್ಟ್ ಜಪಡಗ ಅಗಲೇನು ವಿಕ್ರಮ ಕರೆಕ್ಟ್ ಗಿಟ್ಪೊಡು ಒಂದೊಂಜಿ ವಿನಂತಿ ಮಲ್ಪುಗ ಹಾ ಅಂಚ ಮಲ್ಪುಗ ಅಂದೆ ಅಂದ ಮಿಜಾರ್ ತಗಲ್ಲ ಒಂಜಿ ಬಾಕಿ ಒಂಜಿ ಬಾಕಿ ಉಳ್ಳೇರು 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 ಕರೆಕ್ಟ್ ಉಳ್ಳೇರು. ಆ ಬ್ಯಾಂಡ್ ತಗಲ ಒಂಚೂರ್ಲೇರ ಆ ಸ್ಟೇಜ್ ಅಲ್ಪ ಇತ್ತೆರಡು ಬ್ಯಾಂಡ್ ತಗಲೇನೆ ಒಂಚೂರು ದಾದಂದು ಗಣಪಲ ಇಲ್ಲ ಅಡ್ಡಬಲ ಇಲ್ಲ ಕರಕಿ ಜಪ್ಪನಾಗ ಬೋಡತಣ್ಣ. ಹಲೋ ಓ ಓ ಒರಿ ಮೊಬೈಲ್ ಒತ್ತು ನೈನ್ ಬಿಡ್ತಿದ್ದಾರೆ ಯಾಕಾಡ್ಬೇಕ 7:22 ಕಾತೊಂದು ಅಂದ ಇರುವ ಆಂಡ್ ಇತ್ತ ನಮ್ಮ ವೀರ ಕರೆಕ್ಟ್ ಇತ್ತನಾಗ್ಲೇನು ಅವ್ರ ಬುಡ್ಪಾದು ಬ್ಯಾಂಡ್ ಉರ್ಪಾಗ ಬೊಕ್ಕ ಇತ್ತನಾಗ್ಲೇನು ಒಂಜಿ ವಿನಂತಿ ಮಲ್ಪುಗ ಹೊರರ ಬಲ್ ಬುಡ್ದು ಮಿಸ್ಟೇಕ್ ಆಯ್ನ ಇರ್ಲತ್ತ ವಿಕ್ರಮ ಕರೆಕ್ಟ್ಲ ಬರೋಲಿ ಯಾಕಲು ಅನ್ ಕೊರಕ ಅವಕಾಶ ಕೊರಕ ವಿಕ್ರಮ ಕರೆಕ್ಟ್ ಬರಲಿ. ಅಂದ ಕಳೆ ಕಳೆ ಫಲ ಇದ್ದಾಗೆಲ್ಲ ಅಡ್ಡ ಫಲ ಇದ್ದಾಗೆಲ್ಲ ಓಲಾರಣ್ಣ ಬಲೆ ಮಂಜಿ ಬಲೆ ಪಲ್ಲೆ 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 ಬಲೆ ಕೊಳಕ್ಕಿರುವತ್ತೂರು ರೋಸ್ಟ್ ಕೊಡ್ತಾರೆ ಕಡ್ಪಾಡಿ ಅಂಬಾಡಿ ಬಡಗುಮನೆ ಜನಾರ್ದನ ಪೂಜಾರಣ್ಣ ಬಲದ ಮಲ್ಲ ಚಾನ್ಸ್ ಚೂಡುಕರೆ ಕಂಬಳ ಕೂಟಗೆ ಈ ಪೊರ್ತುಗು ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಜನಾರ್ದನ ಪೂಜಾರನ ಮಿತ್ತಮನೆಟ್ಟು ಓಲಗಾದಿ ಪುನಚಿತನ ಕಟ್ಪಾಡಿ ಸಿ ಬ್ಯಾಂಕ್ the 12:13 Shrimati ಆರತಿ ಶೆಟ್ಟಿ ಮೇರೆಗೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಸುತ್ತಲ್ಲ. ಶ್ರೀತರಣ ಸಮಿತಿಯ ಗೌರವ ಅಧ್ಯಕ್ಷರು ಒಂದು ಕಾರ್ಯಕ್ರಮಕ್ಕೆ ಮಾನಾತಿಗೆ ಒಟ್ಟು ಐದು ಬೊಕ್ಕ ವೀರಕರ್ಯನ ಅವಕಾಶ ಕೊಡ್ತೀವಿ ವಿಕ್ರಮ ರಟ್ಟಿಗೆ ಅಣ್ಣ ಒಂಚೂರು ಜಲ್ದಿ 2 ಮಿನಿಟ್ ಬಾಕಿ ಪುನಂಗ್ಲೆ ಬ್ಯಾಂಡ್ ದಾಗಲ ಅಂಚೆ ಉಳ್ಳ ಬರೋಡು ಚಾನ್ಸ್ ತಡಾನು ಸರಿ ಮಲ್ತ ಪಲ್ಲಣ್ಣ ಸರಿ ಮಲ್ತ ಪಲ್ಲೆ ಕೊಳಕ್ಕಿರುವತ್ತೂರು ರೋಷನ್ ಶಂಕರ್ ಪೂಜಾರಣ್ಣ ಬಲದ ಮಲ್ಲ ಚಾನ್ಸ್ ತರಲು ಬೇರೆ ಕರೆಟುಲ್ಲ ಬರಡು ಬರಡು ಕೊಡ್ತಾರೆ ರೋಷನ್ ಶಂಕರ್ ಪೂಜಾರಣ್ಣ ಬಲದ ಮಲ್ಲ ಚಾನ್ಸ್ ತರಲು ಶಂಕರ ಪೂಜಾರನ ಕೊಳಕ್ಕೆ ಇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಕೊಳಕ್ಕೆ ಇರುವತ್ತೂರು ಪೆಟ್ಟಿಜಿ ಪೆಟ್ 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 ಪೆಟ್ಟಿಜಿ 13:46 13:46. ಹಲೋ ಓ ಓ ಒಂಜತೆ ಅಲ್ಲ ಒಂಜತೆ ವಿಚಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಪ್ರಸಾದ್ ಶೆಟ್ಟರ್ನ ಅಲ್ಪ ರಸ್ತೆ ಬರ್ನಾಗ ಎರ್ಲೆಗೆ ಅಡ್ಡ ಕಟ್ಟಬೇರೆ ಎರ್ಲೆಗೆ ಎರ್ಲೆ ನಗಲು ಮೂಲು ಬತ್ತು ಬಂದ್ಪೇರು ಜನಕುಲು ಅಡ್ಡ ಉತ್ತದೇರಿ ಎರ್ಲು ಬರ್ರ ಆಪುಜಿಯಿಂದ ಒಂಚೂರು ಸಾಕಾರ ಕೊರಡು ಚಂಡನಿಗಲಿ ಅತ್ತಂಡ ಒಲ್ಲ ಬೆತ್ತಡ್ಡು ಬತ್ತಿ ಎರ್ಲು ಬೆರಿಕು ಗುದ್ದಾಡ ದಾದಾವ ಬನ್ಲೆ ಅಪ್ಪೋ ಅದು ಏರ್ನ ಮಿತ್ತು ಬನ್ನಿ. ಹಲೋ ಓ ಓ ಓ ಈ ಕರೆಕ್ಟ್ ಇತ್ತ ಬತ್ತಿ ಬೊಕ್ಕ ಇತ್ತ ಒಂಜಿ ಪಾಲ್ದಾಗಲು ಉಳ್ಳೇರು ಒಂಜಿ ಪಾಲ್ದಾಗಲು ಬತ್ತಿ ಬೊಕ್ಕ ವೀರ ಕರೆಕ್ಟ್ ಅಡಿಗೆ ಸ್ಟಾಪ್ ಮಾಡ್ಬೇಕು. ಆವ್ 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 ಬ್ಯಾಂಡ್ ದಾಗಲು ಬತ್ತಿ ಜಾರಣ್ಣ ನಿಗಲಿ ದೂರ ಬತ್ತೀರ ಹಾ ಒದ್ದಿರಾತ ವಿಚಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜಿನ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವೇಣೂರ ಮೊಡಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ರಡ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಈತೆ ಬರೋಡಿತ್ತನಾಗಲಿ ನಡು ಮುಂಜಾತೆ ತಾಗಲಿ ಪೋತೇರಾಡಿ ತಡಮಲ್ಪರ ಓ they ಎರುಕೊಂಡ್ರ K20 MB 2173 Swift car ಅಡ್ಡ ಉಂಡು ಅಂದು ಓ ಟ್ಯಾಂಕ್ ಇದು ನೀರು ಕುಡಬತ್ತು ಪನ್ಪೇರ ತಣ್ಣ ಏರು ವ್ಯವಸ್ಥೆ ಏರು ಬನ್ಲಾಗಲ್ಲ ಇದನ್ನ ಟ್ಯಾಂಕರ್ ಅನ್ಲಕ್ಕೊಂಡ ತುತ್ತಲೆ ಬೇತೆ ಅಲ್ಪ ಅಡ್ಡ ಉತ್ತುದನಾಗಲ್ಲ ಅಣ್ಣ ಎರ್ಲು ಬರ್ಪುನ ಅಲ್ಪ ತಾದಿಡು ನಿಖಿಲ್ ಒಂಚೂರು ಲಕ್ಕೋಡು ಅಲ್ಪಾಡ್ದು ಪೊಂಜವು ಜೋಕುಲು ಪೂರ ಉಲ್ಲೇರಿ ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಮಿಜಾರು ಏ ಏ ಹನ್ನು ಅಲ್ಲ ಒಂಜಿ ಪೆಟ್ಟೆ ಹೆಚ್ಚು ಹಾಕ್ಯಾರಿ ಶ್ರೀನಿವಾಸ ಗೌಡ್ರೆ 11:67 11:67. ಹಲೋ ವೀರಕರ ಕಲ್ಯಾಣ್ ಕಲ್ಯಾಣ್ ಇಂಗ್ಲು ಬ್ಯಾಂಡ್ ತಗಲಿ ಬಲಣ್ಣ ಬ್ಯಾಂಡ್ ತಗಲಿ ವಿನಂತಿ ಮಲ್ತೊಂದುಲ್ಲ ಬರೋಡತ್ತಿದ್ರು ಆತನತ ಸರಿ. ವೇಣೂರು ಬಡಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ಇನ್ನಿತ್ತ ಈ ನೀರ್ ನಮ್ಮ ತೂಪುನಕುಲು ಏರು. ಕಂಬಳ ಕೂಟಕ್ಕೆ ಕಣಪ್ಪಲಾಯದ ನೀರ್ ನಮ್ಮ ತೂಪುನಕುಲು ಏರು. ಮೋಕೆದ ಲಕ್ಷ್ಮಣ್ ಲೆಪ್ಪುಗು ಬೆಲೆ ಶೆಟ್ರೆ, ಕೊಡ್ತು ಕಣಪ್ಪಲಾಯದ ನೀರ್ ತೂಪುನಕುಲು ಏರು. ಮಾರ್ಗದರ್ಶಕರೇ, ಎಂಗುಲು ತೂ ಓಡ್ಸುರು. ಅಣ್ಣ ಉಂತಲಣ್ಣ ಉಂತಲೆ ಸರಿ ಮಲ್ತಲೆ. ಜನನಾಯಕರೇ, ನಮ್ಮ ಮಾತೇರ್ನಲ್ಲ ತುಂಬ ಫಿರಮಲ್ ಪಡ್ಚಿ ಬಲೆ. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಬಲೆ, ಫಿರಮಲ್ ಪಡ್ಚಿ, ಬಲೆ. ಜನ ಪಡೆದೆ ಅನುಭವ ಜನಸೇವೆನೆ ಸಂದಾಯ ಮತ್ತು ಅಖಿಲೇನವರ ಪುನಶ್ಚೇತನ ಎಂಟು ತೋಡು. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುತ್ತು ಮೆರಣೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಅಂಚನೆ ಸೇರ್ದಿಂಚಿತನ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಬಾರಿ ಮೋಕೆ ಉಡಲ್ ಅರ್ತಿಡೆ ಎದ್ದು ಕೊನೊಂದುಲ್ಲೆ ಮೇರೆಗೆ ಬ್ಯಾಂಡ್ ತಗಲ್ ಬಲೆ ಓಲ್ಲರಿ ಒಲ್ಪಾಡು ಅಂಚಿಡ್ದು ಬಹುತೇರಾ ಆ ಸು ನಮ್ಮ ಹಲೋ ಚಾನ್ಸ್ ಇರಲ್ಲ ತೊಂದರೆ ಜೊತೆ ಬ್ಯಾಂಡ್ ಉರ್ತುಂಡ ಅಂಚಿದ ಬರ್ತದೆ ಬುಡಪ್ಪ ಬುಡಪ್ಪ ಬುಡ್ಪಾಲೆ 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 ರಾಯಿ ಮಾಲಿಂಗೇಶ್ವರ ದೇವಸ್ಥಾನದ ಹಲೋ. ಜೀರ್ಣೋದ್ಧಾರದ ಗೌರವಾಧ್ಯಕ್ಷರಾಯನಂಚಿತನ ಸುರೇಶ್ ಗೌಡ ಮುದ್ದಾಜೆ ಮೆರಣ ಬಾರಿ ಮೋಕೆಡೆ ಎಂಗುಲು ಎದುಕೊನೊಂದುಲ್ಲ ಮೆರನ ಉಪಸ್ಥಿತಿಯನ್ನ ಬಾರಿ ಮೋಕೆಡೆ ಗೌರವಿಸ ನಿಗಲ್ ಜಬಡಾಲೆ. ಸುರೇಶ್ ಗೌಡ ಮುದ್ದಾಜೆ ಮೆರಣ ಹಲೋ. ಶಾಲದ ಹಾ, ಜಬಡಾಲೆ. ಮಾನಾದಿಗದ ಒಟ್ಟುಗು ಬ್ಯಾಂಡ್ ಬಾರಿ ಉರ್ಪಣ್ಣ. ಮೋಕೆಡೆ ಎದ್ದುಕೊನಡು ಬಣದೆ ಭಿನ್ನಾಯ ಮಲ್ತೊಂದುಲ್ಲೆ ಸಂತೋಷ್ ಚೌಟ ಮಡಂದೂರು ಅವರಿಗೆ ಇತಿಹಾಸ ಶಾಲನ ಪ್ರಸಿದ್ಧ. ಬಾರದೆ ಮೋಕೆಡೆ ಎದ್ದುಕೊನಡು ಒಂದು ಭಿನ್ನಾಯ ಮಲ್ತೊಂದುಲ್ಲೆ ಒಕ್ಕಾಡಿಗೂಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಭಾರತೀಯ ಜನತಾ ಪಾರ್ಟಿ ಬಂಟ್ವಾಳ ಮಂಡಲದ ಪ್ರಧಾನ ಕಾರ್ಯಂತರ ನಿಂಚಿತನ ಸುದರ್ಶನ್ ಧ್ವಜ ಮೆರಲ್ನ ಈ ಪೊರ್ತುಗು ಸೇರಿದಂಚಿತನ ಮಾತೆರ್ನಲ ಪರವಾದ ಕಂಬಳ ಅಭಿಮಾನನ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಎದ್ದುಕೊನೊಂದುಲ್ಲ ಬಲೆ ಸುರೇಶ್ ಎಚ್ ತಿರುವಾಯಿಲು ಶಾಲದ ಮತ್ತು ಮಾನಾದಿಗೆದ್ದ ಒಟ್ಟುಗು ನವೀನ್ ಸುದರ್ಶನ್ ಚಂದ್ರ ಆಳ್ವೆರ್ನ ಬಜ ಮೆರಣ ಮೋಕೆಡೆ ಎದ್ದುಕೊನಡು ಕಣಪಲಾಯದ ಮಲ್ತೊಂದುಲ್ಲೆ ವಿಭಾಗದ ಎರಡನಗಲೆ ಭಾರತೀಯ ಎಂಗಲಗೆ ಜನತಾ ನೆನಪು ಪಾರ್ಟಿ ಬಂಟ್ವಾಳ ಮಂಡಲದ ಮಾಧ್ಯಮ ತಲಪಾಡಿದ ಕಂಬಳಗೆ ಸಂಚಾಲಕರಾಯನಂಚಿತ್ತಿನ ಪುರುಷೋತ್ತಮ್ ಕಣಪಲಾದಿಯರು ಶೆಟ್ಟಿ ಈ ಪೊರ್ತುಗು ಕರಕಿ ನಮ್ಮೊಟ್ಟುಗುಲ್ಲೇರಿ ಮೌಕ್ಯದ ಲೆಪ್ಪುಗು ಬೆಲೆ ಕೊರತು ಆಜರೆಕೋಲು, ನಮ್ಮೊಟ್ಟುಗು ಜೊತೆಯಾತೀರಿ ಏಳರೆಕೋಲು, ಅರೆಲ್ಲ ಆಜರೆಕೋಲು, ಮೂಜಿ ಮಹಿಷಮರ್ದಿನಿ ನಿಶಾನಿಕ್ಲ ಕಂಬಳ ಸಮಿತಿದ ಪರವಾದ ಏಕಕಾಲೋಡು ಮಾತ ನೀರು ಕಂಬಳ ಪಾಡ್ದು ಅಭಿಮಾನನ ದಾಖಲೆ ಪರವಾದ ಸೃಷ್ಟಿ ಬಾರಿ ಮಲ್ತನಕ್ಕೆ ಮೋಕೆಡೆ ತಿರುವಾಯಿಲು ಎದ್ದುಕೊನೊಂದುಲ್ಲೆ ಗುತ್ತು ಈ ನವೀನ್ ಪೊರ್ತುಗು ಚಂದ್ರ ಆಳ್ವೆರ್ನ ನಮ್ಮ ಕಣಪಲಾದಿಯರು. ಕೂಟದ ಗೌರವ ಬನ್ನಿ. ಅಧ್ಯಕ್ಷರು ವೇಣೂರು ಮೂಡಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತೇರ್ಲು. ಕೋಡಿ ಗಣೇಶ ನಾರಾಯಣ ಪಂಡಿತರ್ನ ಬಲೆ ಏರ್ ಬತ್ತಿರ್ಮುಲು ಆ ಪೊಲೆ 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 12:61 12 ನರಿಂಗಾಣ ಅರವತ್ತ ಕಂಬಳ ಸಮಿತಿದ ಸಂಚಾಲಕರಿ ಅಂಚನೆ ಒಂಚೂರು ದುಂಪೋದು ಕಂಬಳ ಕೋನದ ನಮ್ಮ ಎದುರು ಯಜಮಾನರ ಒಂಚೂರು ಅಲ್ಪ ಗಿರೀಶ್ ಬರೆ ಆಳ್ವ ಮಲ್ಪ ಮೋರ್ಲ ಈ ತುಂಬೋದು ಪೊರ್ತುಗು ತುಗ. ಮೋಕೆದ ಲೆಪ್ಪುಗ ಬೆಲೆ ಕೊಡ್ತು ನಮ್ಮೊಟ್ಟುಗು ಮಿತ್ತ ಚಾವಡಿ ಜತೆಯಾತಿರಿ ಮೇರೆಲ್ಲ ಈ ಪೊರ್ತುಗು ಸೇರಿದಿಂಚಿತನ ಮಾತೆರ್ನಲ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡೆ ಅಲ್ಪ ಎದ್ದುಕೊನೊಂದುಲ್ಲೆ ನಿಗಲ ಪುದರ್ ಬರೇ ಬೇರೆ ಕೊರ್ಪೇರಿ 7:30 ಗಂಟೆ ಅಂಡಿ 10:30 ಗಂಟೆದೊಳಗೆ ನಮ್ಮನ್ನ ಸ್ಪರ್ಧೆ ಮುಗಿದಾವು ದಯದೀದ ಗಮನಿಸಲಿ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರ ನಿಂಚಿತನ ಗೌರವಾನ್ವಿತ ಪಾಸ್ ಓಬಯ್ಯ ಮೇರೆ ಈ ಬೊಕ್ಕ ಪೊರ್ತುಗು ಉನ್ನೋದು ನಮ್ಮೊಟ್ಟುಗು ಪಂಡಲ. ಮೋಕೆದ ಲೆಪ್ಪುಗ ಬೆಲೆ ಕೊಡ್ತು ಗಡಿಯಾರನ್ನು ನಮ್ಮೊಟ್ಟುಗು ಮಿತ್ತ ತಿರುಗಿದ. ಚಾವಡಿ ಜೊತೆಯಾತಿರಿ ಮೇರೆಲ್ಲ ಈ ಪೊರ್ತುಗು ಮಹಿಷಮರ್ದಿ ಕಂಬಳ ಸಮಿತಿದ ಪರವಾದ ಸೇರಿದಿಂಚಿತನ ಮಾತ ಕಂಬಳ ಅಭಿಮಾನನ ಪರವಾದ ಮೋಕೆಡೆ ಎದ್ದುಕೊನೊಂದುಲ್ಲೆ ಭಾಗ್ಯ ಉಂಡ ಅಣ್ಣ ಅಣ್ಣ ಸೆಕೆಂಡು ಚೀನಣ್ಣೆ ಹಾ ಬಲೆ ಅಣ್ಣ ಮುಂದೆ ಹೋಗ್ಲಿ ಹಾ ಹಾ ಸ್ಥಳಾವಕಾಶ ತುಂಡು ಒದಗಾದ ಕೊರ್ನಂಚಿತನ ಸುಧೀರ್ ಶೆಟ್ಟಿ ಪಲ್ಲದ ಒಂದು ಜೊತೆ ಒಕ್ಕಾಡಿಗೋಳಿ ಏರ್ನ ಬಾಕಿ ಪುನ್ ಪಲ್ಲೆ ಪ್ರವೀಣ್ ಕುಲಾಲ್ ಬೊಕ್ಕ ಸಹೋದರರು ಒಕ್ಕಾಡಿಗೋಳಿ ಹಲೋ. ಬಾಬು ಶೆಟ್ಟಿ ಕೊಲ್ಯಮನೆ ಮುಂಬೈ ಇರುವಾಯಿಲ್ ದೊಡ್ಡ ಗೊತ್ತು ದಾಖಲೆ ಗಿಡ ಯಾರುಂಡು ಇರುವಾಯಿಲ್ ದೊಡ್ಡ ರಾಜು ಗೊತ್ತು ಶೆಟ್ಟಿ ಬರ್ರಿ, ಮಾಬಲ್ ಬರ್ರಿ, ಶೆಟ್ಟಿ ಬರ್ರಿ, ಒಕ್ಕಾಡಿಗೋಳಿ ಒಂಚೂರು ದುಂಪು ಅಣ್ಣ. ಹರೀಶ್ ಶೆಟ್ಟಿ ರತ್ನಾಕರ್ ಶೆಟ್ಟಿ ಒಕ್ಕಾಡಿಗೋಳಿ ಹಾ. ಕರಿಯ ಉತ್ತರ ಪೂಜಾರಿ ಕನ್ನಡದಲ್ಲಿ ಒಂದು ಬಾಕ್ಯಾರ್ ಕೋಡಿ ನಿಲ್ಲಿಸುವವರೇ ಸ್ವಲ್ಪ ಮುಂದೆ ಕೊಡಪಾಲ್ ತಗೊಂಡು ಜಾಲ್ ಗುತ್ತು ಮಹಾವೀರ ಚೌಟ ಉಗ್ರೋಡಿ ಸುಂದರ ಪೂಜಾರಿ ಸಹೋದರರ ನೆಡ್ಯಾಳ ಸುಧಾಕರ್ ಚೌಟ ಬಾವ ಹೊಸಬೆಟ್ಟು ದಯಮಲ್ತದ ಮಿತ್ತ ಚಾವಡಿಗೆ ಬಾಡು ಬಣದೆ ಭಿನ್ನಯನ ಮಲ್ತೊಂದುಲ್ಲೆ ಬೊಳ್ಳಂಪಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ಕೋಣಗಳು ನಮ್ಮ ಚಲನಚಿತ್ರದಲ್ಲಿಯೂ ಕೂಡ ಭಾಗವಹಿಸಿದಂಥ ಕೋಣಗಳು, ಅದಕ್ಕೆ ಮಾರ್ಗದರ್ಶನ ನೀಡಿದಂಥ ಯಜಮಾನರು ಕರಿಕಿ ಜಪ್ಪನಾಗ. ಇವತ್ತು ಚೈತ್ರ ಕಾಣ್ ಇದ್ದಾಳ ಇಲ್ಲ, ಇವತ್ತು ಬರಲಿಲ್ಲ, ಇರಲಿ, ಪರೀಕ್ಷೆ ಇರ್ಬೋದು, 10th ಅವಳು ಓದ್ತಾ ಇದ್ದಾಳೆ. ಬಲೆ ಬೇಲಾಡಿ 10:30 ಗಂಟೆಗಿಂತ ಮುಂಚೆ ನಮ್ಮ ಎಲ್ಲ ಪಾಸುಗಳ ಸ್ಪರ್ಧೆ ಮುಗಿಬೇಕು. ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ಕೋಣಗಳು. ಸ್ವಲ್ಪ ಮುಂದೆ ತಗೊಂಡೋಗಿ ನಿಲ್ಲಿಸಿ, ಸ್ವಲ್ಪ ಮುಂದೆ ತಗೊಂಡೋಗಿ ನಿಲ್ಲಿಸಿ. ಅಲ್ಲ, ಓಡಿಸೋರ ಹೆಸರು ಹೇಳಿಲ್ಲಲ್ಲ ಅಲ್ಲಿ, ಅವರದ್ದು ಕೂಡ ಅಣ್ಣ ನಿಖಿಲ್ನ ತಿರುವಾಯಿಲ್ ಗೊತ್ತುದಾರನ ಗಿಡಪುನಾರನ ಪುದಾರ ನಿಕ್ಲೆ ಕಂಡಿದ್ದೇರಿ ಕೇಳಿದ್ದ ಓಡಿಸೋರ ಹೆಸರು ಹೇಳಿ. ಬೈಂದೂರು ಕಾಮನ ಮನೆ ರಾಘವೇಂದ್ರ ಪೂಜಾರಿಯವರು ಚೈತ್ರ ಪರಮೇಶ್ವರ ಭಟ್ರ ಕೋಣಗಳನ್ನು ಓಡಿಸ್ತಾರೆ. ಬಲೆ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು, ಬೇಲಾಡಿ ಬಾವ ಗಿಡಪನಾಗಲ್ಲ ಪಲ್ಲೆ ಕಂಬಳ ಕಣಪಲಾಯದ ಕ್ಷೇತ್ರಡು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿ ಇವಂಜಿ ಕಂಬಳಕೂಟ ಸುಧೀರ್ ದೇವಾಡಿಗೆ ಬರಿಯತ್ ಪೊರ್ಲುಡು ಇವಂಜಿ ಜಾಗಿಡ ನಮಕ್ ಸ್ಥಳಾವಕಾಶನ ದಾನಿಲೇನು ಈ ಪೊರ್ತು ನಮ್ಮ ಗೌರವಿಸುವವನ ನಮ್ಮ ಕರ್ತವ್ಯ. ಆ ನಿಲೆಟ್ ನಮಕ್ ಸ್ಥಳಾವಕಾಶನ ಮಲ್ತುಕೊರ್ನಂಚಿತನ ಸುಧೀರ್ ಶೆಟ್ರ್ ಮತ್ತದೆ ಚಾವಡಿದ ಮಿತ್ತಮನೆಗೆ ಬರ್ತದೆ ನಮ್ಮ ಮಾನ್ಯ ಶಾಸಕಿಯರನ್ನ ಕೈದು ನಿಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಕೊಂಡಿರ ಭಿನ್ನಾಯನ ಮಲ್ತೊಂದಲ್ಲ. ನಮಕ್ ಸ್ಥಳಾವಕಾಶನ ಕೊರ್ನಂಚಿತನ ದಾನಿಲು ಶ್ರೀಯುತ ಸುಧೀರ್ ಶೆಟ್ರಿಗೆ ಈ ಪೊರ್ತುಗು ಕಂಬಳ ಸಮಿತಿದ ಪರವಾದ ಮಾನಾದಿಗೆನ ಮಲ್ತೊಂದಲ್ಲ. ಅಂಚನೆ ನನರಿ ಸ್ಥಳದಾನಿಲು ಶ್ರೀಯುತ ಸುಂದರ ಪೂಜಾರಿ ಬೊಕ್ಕ ಸಹೋದರರ ನಿಡ್ಯಾಳು ನಮದ್ರಿಲ ಚಾವಡಿದ ಮತ್ತೆ ನಮಗೆ ಬರ್ತದೆ ಶಾಸಕರನ್ನ ಕೈದು ಕೊರ್ಪುನ ಚಿತ್ರ ನಿಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು. ಏರ್ ಮಾತ ಸ್ಥಳದಾನಿಲು ನಿಕ್ಲೆಗ್ ಮಾತೆರೆಗ್ಲ ಕಂಬಳ ಸಮಿತಿದ ಪರವಾದ ಉಳದಿಂಜಿನ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ. ಐನು ಮಗನಿನ ಕಾಪುನ ಚಿತ್ರ ಅಪ್ಪನ ಆಶೀರ್ವಾದ ನಿಕ್ಲೆನ ಮೆತ್ತಿಪ್ಪಡು. ಸ್ಥಳದಾನಿಲಾದಿಪ್ಪನ ಚಿತ್ರ ರಾಘವೇಂದ್ರ ಪೂಜಾರಿ ಸಹೋದರರು ಒಕ್ಕಾಡಿಗಳು ಇತ್ತರ್ನಾಡ ಚಾವಡಿದ ಮಿತ್ತಮನೆಗೆ ಬದಲು ಕೊಪ್ಪನ ಚಿತ್ರ ನಿಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಅಂಚನೆ ಹೊಸ್ಮಾರು ಬಾಬು ಶೆಟ್ಟಿ ಕುಲಿಯಮನೆ ಮುಂಬೈ ದಮಲ್ತದೆ ಇತ್ತರ್ನಾಡಲ ಚಾವಡಿದ ಮಿತ್ತಮನೆಗೆ ಬತ್ತದೆ ಸ್ಮರಣಿಕೆನ ಸ್ವೀಕಾರ ಮಲ್ಪಡು. ಅಂಚನೆ ರಾಜು ಶೆಟ್ಟಿ ಬೊಕ್ಕ ಮಾಬಾಲ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ, ಜ್ಯೋತಿ ಹರೀಶ್ ಶೆಟ್ಟಿ ಬೊಕ್ಕ ರತ್ನಾಕರ ಶೆಟ್ಟಿ ಹೊಕ್ಕಾಡಿಗೋಳಿ, ಓಡಿಸುವವರು ಕರಿಯ ಪುಚಾರಿ ಬಾಕ್ಯಾರ್ಗೋಡಿ, ಮಹಾವೀರ್ ಚೌಟ ಉಗ್ರೋಡಿ, ಸುಧಾಕರ ಚೌಟ ಬೆಟ್ಟು ದಯಮಲ್ತದೆ ಸುಧೀರ್ ದೇವಾಡಿಗ ನಮ್ಮ ಸ್ಥಳದ ನಿಲು ದಯಮಲ್ತದೆ ಇತ್ತರ್ನಾಡ ಹರೀಶ್ ಶೆಟ್ಟಿ ಬೊಕ್ಕ ರತ್ನಾಕರ ಶೆಟ್ಟಿ ಜ್ಯೋತಿ ಸುರೇಶ್ ಕುಮಾರ್ ದಯಮಲ್ತದೆ ಚಾವಡಿದ ಮಿತ್ತಮರ್ಗಿಲ್ಗೆ ಕಳಿಸಬೇಕು ನಿಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ನಿಕಡ ಭಿನ್ನಾಯನ ಮಲ್ತೊಂದುಲ್ಲ. ಅಡ್ಡಪಲ ಇದಿರ್ಲತಿ. ಬಲೆ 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 ಏನ ಕಣಪಲ ಎ ಬಿ ಉಂಡಾ ಎ ಬೊಕ್ಕ ಬಿ. ಅಂಚನೆ ಇವನಿ ಕಂಬಳಕೂಟಗೆ ಉಜಾತ್ ಜನ ಬರ್ಪುನ ಚಿತ್ತಿನ ಉಜಾತ್ ಜನಮಂದಲಿ ಸೇರುನ ಚಿತ್ನ ಪೊರ್ಲಕಟ್ಟದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಒವೇ ರೀತಿದ ಪಾರ್ಕಿಂಗ್ the ವ್ಯವಸ್ಥೆ ಅಡಿಪಡಿ ಬೇತೆ ಮಾತ ವ್ಯವಸ್ಥೆ ಅದೇ ಬರಂದ ಬರಿಯತ್ ಪುರ್ಲುಡು ನಮ್ಮ ಈ ಕಾರ್ಯಕ್ರಮ ಅಚ್ಚುಕಟ್ಟಾದ ಮಾತ ಸಂಸ್ಥೆ ದಕ್ಲೆಗೆ ಸಂಘ ಸಂಸ್ಥೆ ದಕ್ಲೆನೆ ಈ ಪೊರ್ತುಗು ನಮ್ಮ ಗೌರವಿಸುವಂದಿಲ್ಲ. ಬೇತೆ ಬೇತೆ ಮರ್ಗಿಲ್ಡು ಬೇತೆ ಬೇತೆ ಕೆಲಸಡೆ ಸ್ವಯಂ ಸೇವಕರಾದ ನಮ್ಮ ಊರದ ಜವನಿರು ಉಜಾತಿ ಕಾರ್ಯಡು ನಮ್ಮೊಟ್ಟಿಗೂ ತೊಡಗಾದಿರು. ಹೊಕ್ಕಾಡಿಗೋಳಿ ಫ್ರೆಂಡ್ಸ್ ಸದಸ್ಯರು ತರ್ನಾಡು ದಯಮಲ್ತದೆ ಚಾವಡಿದ ಮಿತ್ತಮನೆಗೆ ಬರ್ತದೆ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ನಿಕಲ್ಡ ಭಿನ್ನಾಯನ ಮಲ್ತೊಂದುಲ್ಲ. ಅಂಚನೆ ಮಂಜುನಾಥೇಶ್ವರ ಭಜನಾ ಮಂಡಳಿ ಸದಸ್ಯರ ನಕಲಿ ಚಾವಡಿದ ಮಿತ್ತಮನೆಗೆ ಬರ್ತದೆ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ನಿಕಲ್ಡ ಭಿನ್ನಾಯನ ಮಲ್ತೊಂದುಲ್ಲ. ಅಂಚನೆ ಸಂಗಮ್ ತೇರಿದ ಅಧ್ಯಕ್ಷರ ಎರಡರ ಸದಸ್ಯರು ವೇದಿಕೆಗೆ ಬರ್ತದೆ ನಿಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ನಿಕಲ್ಡ ಭಿನ್ನಾಯನ ಮಲ್ತೊಂದುಲ್ಲ. ಒಂದು ಕರಕಾಲಿ ಉಂಡೊಂದು ಗಿಡ ಮೇರೆ ಅನ್ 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 ಹಲೋ ನಮ್ಮೊಟ್ಟಿಗೂ ಪಾರ್ಕಿಂಗ್ ವ್ಯವಸ್ಥೆ ಸಕಾಯ ಮಲ್ತಿನ ಚಿತ್ತನ ಸ್ವಯಂ ಸೇವಕರು ಮಂಜುನಾಥೇಶ್ವರ ಭಜನಾ ಮಂಡಳಿದ ಸದಸ್ಯರು ದಯಮಲ್ತದೆ ಚಾವಡಿದ ಮಿತ್ತಮನೆಗೆ ಬಂದಿದೆ ಮಾನ್ಯ ಶಾಸಕಿಯರನ್ನ ಕೈಡ್ದೆ ನಿಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಭಿನ್ನಾಯನ ಮಲ್ತೊಂದುಲ್ಲ. ಒಂಜಿ ಬರಿಯಾತ ಪುರ್ಲಕಟ್ಟದ ಕಾರ್ಯಕ್ರಮ ತೆಕ್ಕಟ್ಟೆ ನಮ್ಮ ಸ್ವಯಂ ಸೇವಕರಾದ ಸಕಾಯನ ಕೊರ್ತಿನ ಚಿತ್ತಿನ ಸಂಗಮ್ ಫ್ರೆಂಡ್ಸ್ ಐತೇರಿದ ಸದಸ್ಯರು ಈ ಪೊರ್ತುಗು ಚಾವಡಿದ ಮಿತ್ತಮರ್ಗೇಡೆ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ತೊಂದುಲ್ಲೆರ್ ನಿಗಲ್ನ ಈ ಒಂಜಿ ಸೇವೆ ಏಪುಗ್ಲನ ಮೊಟ್ಟುಗು ಸದಾ ಇಪ್ಪಡ್ ಮನ್ಪುನ ಚಿತ್ತಿನ ಆಶಯದೊಟ್ಟಿಗೆ ಕಂಬಳ ಸಮಿತಿದ ಪರವಾದ ಸೇರ್ದಿನ ಚಿತ್ತ ಮಾತ ಸಭೆ ಸರ್ವೇರ್ನ ಪರವಾದ ಉಡದಿಂಜಿನ ಸೊಲ್ಮೇಲೆನ ಸಂದಾಯ್ತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮನೆ ಮುಟ್ಟದ ಭಜನಾ ಮಂದಿರದ ಸದಸ್ಯರು ಶ್ರೀ ಮಂಜುನಾಥೇಶ್ವರ ಭಜನಾ ಮಂಡಳಿ ಪಾನಿಮೇರು ಸದಸ್ಯರು ಚಾವಡಿದ ಕಣಪಲಾಯುಧ ನಿಶಾನಿದ ನೀರು ತೂಪುನ ಜನ ಕುಲಿಯರಿ ಬತ್ತಿಜೇರ್ದಾನೆ ನಿಖಲ್ ಬರೇ ಸ್ಟೇಜ್ ಕಾರ್ಯಕ್ರಮ ಇಪ್ಪುನತ್ತು ಮೂಲು ದಾದನ್ ತೂವಡ ತಣ್ಣ ಒಂಚೂರು ಕಣಪ್ಪಲಾಯ್ದ ನಿಶಾನಿದ ನೀರು ತೂಪುನಾಗಲಿ ಏರಿ ಎಂಗಲ್ ನಿಖಲ್ಡ ಸ್ಟೇಜ್ ಇತ್ತನಾಗಲ್ಡ ಕೇನೊಂದು ಇಪ್ಪುನ ಜವಾಬ್ದಾರಿ ತಗಲ್ಡ. ಹಲೋ, ರಡ್ಡು ಜನ ಬತ್ತೇರಿತೆ ಓಲುಲ್ಲೇರಿ ಅಲೆ ಅಗಲ ನೀ ಎಂಗ್ಲು ಒಂಜಿ ತೂವಡತ್ತ ವಿಕ್ರಮ ಕರೆತ್ತ ದಂಡಿಡ ಬರಂದುಲ್ಲೇರಿ ಬರಂದುಲ್ಲೇರಾ ಸಚಿನ್ ಶೆಟ್ರು ಹಾ ಪುಷ್ಪರಾಜರು ಅಗಲೆಗೆ ರಡ್ಡೆ ಕುರ್ಚಿ ಪಾಡ್ದಲ್ಪ ಕುಲ್ಲಲೆ 10 ಗಂಟೆ ಮುಟ್ಟ ಅಗಲ್ 15 ಬಲ್ಲಿ ದಾಯ ಗೊತ್ತುಂಡೆ ಅಂದೆ ಪುರಾಣ ಎರುತ್ತಾರನ ಕಂಪ್ಲೇಂಟ್ ಇತ್ತನು ಅಂದಂದು ಎಂಗಲ್ ನಿಶಾನಿ ಬರ್ನಾಗ ಅಗಲ್ ಕುರ್ಲು ಬಡ್ಚಿಡ್ ತಿಂದ್ರ ಬೋತಿರನು ಹಾ ಅಂಚ ಅವರ ಬಲ್ಯತೆ ಅಂದಂದು ಮೂಜಿ ದಿಕ್ಕರಂತೋಡು ಮೂಜಿ ನಿಶಾನ್ ದಲ್ಪ ಅಂತೋಡು ಆಜರ ಕೋಲ್ದ ಏಲರ ಕೋಲ್ದ ಆಜರ ಕೋಲ್ದ ಅಂಚನೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಎಪ್ಪಡು ಆ ಕಾರ್ಯಕ್ರಮಕ್ಕೆ ಮುಲ್ಪರ್ದ 2 ಜನ ಕಡಪುರ್ನಿತೆ ಲೆಪ್ಪೋಲೆಗ್ ಬರಿಯತೆ ಮೋಕೆದಿದೆ ಇತ್ತನೆ 2 ಜನ ಮುಲು ಜೊತೆ ಅಪ್ಪನ ಚಿತ್ತಿನ ಸಮಿತಿದಾಗ ಇತ್ತನೆ 2 ಜನ ಹೌಲಾ ಮುಂಜಾತೆ ಕಾರ್ಯಕ್ರಮದ ಒಟ್ಟುಗು ನಮ್ಮ ಮಾತ ಜನಗಳಿಗೆ ಕೈತಲ ಒಂದು ಆ ಜನಕಲ್ನ ಸಮಸ್ಯೆಗಳ ಮಾತಕ್ಕೆ ಏನು ಅವಿನ ಬಗೆಹರಿಸುವ ಚಿತ್ತನ ಕರ್ನಾಟಕ ತೂಯಿನಂಚಿತನ ಒಂಜೆ ಒಂಜೆ ಕಪ್ಪು ಚುಕ್ಕೆ ಜನಿನಂಚಿತನ ನಮ್ಮ ಬಂಟ್ವಾಳದ ಮಾನ್ಯ ಶಾಸಕರು ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ಈ ಪೊರ್ತುಗು ಚಾವಡಿದ ಮಿತ್ತಮರ್ಗಿಲ್ಡುಲ್ಲೇರಿ ಈ ಪೊರ್ತುಗು ನಮ್ಮ ಕಂಬಳ ಸಮಿತಿಗೆ ಶುಭ ಹಾರೈಕೆಯನ್ನು ಮಲ್ಪೊಡೊಂದಿರಡ ಭಿನ್ನಾಯನ ಮಲ್ತೊಂದಲ್ಲ. ಮಹಿಷಮದಿನಿ ಕಂಬಳ ಸಮಿತಿ ಅಣ್ಣ ಈ ನಿಶಾನ್ ಬರಿಬೋಡು ಒಂದೇ ಮುಲ್ಪ ಆಜರ ಕೊಲ್ದಲ್ಪ ವೀರ ವಿಕ್ರಮ ಕುಂಜಾಡಿ ರಮೇಶ್ ಬೋಳಾರ ಸಂಭ್ರಮದ ದಿನಟ್ಟು ತ್ರಿಶಾಲ್ ಕೆ ಪೂಜಾರ್ಯನ ಕಡಪಲಾಯಿದೇರ್ಲು ವೇದಿಕೆಯ ದುಂಬತ್ತುರ ಮಾತ ಪಲಾಯ್ ಮುಟ್ನಾರೆ ಕಂಬಳಗೆ ಅಂಚನೆ ಅಡ್ಡ ಪಲಾಯ್ದೇರ್ಲು ಹಲಿಗೆ ಮುಟ್ಟು ಹೆಸರು ಹೇಳಿ ಅಣ್ಣ. ಇರಿ ಈ ಯೋಜಿ ಕಂಬಳಡು ಲಕ್ಷ್ಮೀ ಶೆಟ್ಟಿ ಮಂದಾರ್ತಿ ಭರತ್. ಉಸ್ತುವಾರಿ ನಡಪನಂಚಿನ ಈ ಕಂಬಳ ಬಾರಿ ಯಶಸ್ವಿ ಮಹೇಶ್ ಪೂಜಾರಿ ಅವರು ಯಾನ್ ಈ ಕಂಬಳಗ್ ಬೈಂದೂರು ಬಾರಿ ಮಹೇಶ್. ಆತು ವರ್ಷದಿಂಚಿ ಬರೋದಿಲ್ಲ ಸಂತೋಷಣ್ಣೆ ಸಂತೋಷ್ ಭಂಡಾರ್ಲು ಅಧ್ಯಕ್ಷ ಆಯ್ನ ಹಿಡಿದಿಂಚಿ ನಿರಂತರವಾದ ಈ ಕಂಬಳೋಗಿ ಯಾನು ಬರೋದಿಲ್ಲ ಅಂಚಾಯ್ನ ಹಿಡಿದು ಈ ಕಂಬಳನು ಬಾರಿ ಆತು ವರ್ಷದಿಂಚಿ ಬಾರಿ ವಿಜೃಂಭಣೆ ವಾಮಂಜೂರ ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವನ ಕಣಪಲದೆಲ್ಲ ವಿಕ್ರಮ ಕರೆಕ್ಟ್ ಬಿಡ್ಪೇರು ಆರ್ನ ಪಲಾಯ್ ಮುಟ್ನಾರ್ನ ಪುದರ್ ಎಕಡೆ ಪಂತ್ ಜಲ್ಪಡ್ ನನಾತ್ ಪನ್ಪರ ಪೊರ್ಲುಡು ಈ ಒಂಜಿ ಇತಿಹಾಸ ಸಿದ್ಧ ಕಂಬಳ ವಾಮಂಜೂರ್ದಾರ್ನ ಪಲಾಯ್ ಮುಟ್ನಾರ್ನ ಪುದರ್ ಮುಲ್ಪ ಪಂತ್ ಕಮಲಾನ್ ಪರ್ಪಣ ಬಾರಿಯಾತ್ ಜನಕ್ಲೆಗ್ ಭಾಸ್ಕರ್ ದೇವಾಡಿಗರ್. ಒಂಜಿ ಬೈಂದೂರು ಭಾಸ್ಕರ ದೇವಾಡಿಗರ್ ಆನಂದ್. ಎಂಟರ್ಟೈನ್ಮೆಂಟ್ ಒಂಜಿ ನಮ್ಮ ಇತಿಹಾಸಡು ಒಂಜಿ ಕ್ರೀಡೆ ಅಂದ್ಲತ್ತ್. ಗಿಡವನಗಲ್ನ ಪುದರ್ ನಮ್ಮ ಪನ್ನ ಅವಕಾಶ ನಮ್ಮೊಂದು ಇಪ್ಪುನ ಬತ್ತಿನ ನಡೇ ಸಂದರ್ಭ ಒಂಜಿ ಹೊರ ಕರೆಕ್ಕ್ ಜಪ್ಪುನಗ ಬೊಕ್ಕೊಂದು ಪ್ರಕೃತಿಗೆ ಸೆಮಿಫೈನಲ್ ಪ್ರವೇಶ ಸಂಬಂಧಪಟ್ಟಿನ ಆಗಿದೆ. ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಅಂಚಾಯಿ ನಡೆದಾತ್ರ ನೆಕ್ಕೊಂಜಿ ದೈವದ ದೇವರ್ನ ಅನುಗ್ರಹ ಇತ್ತದ ನಡಪುನಂಚಿನ ಒಂಜಿ ಕಾರ್ಯಕ್ರಮ. ಬಾರಿ ಈ ಕಾರ್ಯಕ್ರಮ ಪೊರ್ಲುದ ಸಭೆ. ನನಾತ್ ವರ್ಷ ಎಡ್ಡೆಡ್ ನಡಪಾಡಿ ಮಹಿಷಮರ್ದಿನಿ ದೇವೇರ್ನ ಮಾತೆರೆಗಳ ಅನುಗ್ರಹ ಕಮಲ ಆಶೀರ್ವಾದ. ಪ್ರಿಯರಿಗೆ ಸ್ಥಳತ್ತ ಮಾತ ಪರಿವಾರ ನನಾತ್ ದೈವ ಸಂತೋಷ ದೇವೇರ್ನ ಅನುಗ್ರಹ ಆವಡನ್ ಪಣೊಂದು ಪ್ರಾರ್ಥನೆ ಪೂಜೆ ದೊಟ್ಟುಗು ಶುರುವಾತನಂಚಿನ ಬಾರಿ ಆತ್ ಈ ಒಂಜಿ ಈ ಕಂಬ್ಳಡ್ ಕಂಬಳ ಹೆಚ್ಚು ಪಾತೆರ ಬಲ್ಲಿ ವಾಕಾರಣಗಳ ದಯವಂಡ ಉತ್ತರ ಬಲ್ಲಿ. ಕಂಬ್ಳಡ್ ಪಾತೆರಕ್ಕೆ ಬಾರಿ ಕಮ್ಮಿ ಕಂಬ್ಳದಂಚಿ ಮೋನೆ ನಾವು ಬಾರ್ದಿನಕ್ಲೆ ಉದ್ದೇಶಡು ಜಾಸ್ತಿ ಕರೆ ಇಜ್ಜಿ ಏರ್ಲ ಕಡ್ತದು ಇಜ್ಜೇರು ಅಲ್ಪ ಅಂಚೆ ಹೇಳ್ದತ್ರ ಕಂಗು ಮಾತೆರ್ಲ ಕಡ್ತದು ಕರೆಕ್ ಈ ಒಂಜಿ ಜಾಕ್ ಒಕ್ಕಾಡಿ ಗೋಡಿ ಕೊಡ್ತನಂಚಿನ ಕಂಬ್ಳಗ್ ಯಶಸ್ವಿ ಕಂಬಳದ ತಿಕ್ಕಡ್ ಪಂಡ್ದ್ ಅಭಿಮಾನಿ ಬಳಗದ ಎನ್ನ ಪಾತೆರನು ಏರು? ಮುಗಿತುಂದಲ್ಲ. ಜೈ ಹಿಂದ್. ಒಂದ್ ನಿಮಿಷ ಒಂದ್ ನಿಮಿಷ ಬರ್ಪೇರು ಬರ್ಪೇರು ಪುರ್ಲಕಂಠದ ಬನ್ನಿ. ಪಾತೆರಡು ಲೇಷಿಗೆ ಕೋಣಗಳ ಹೆಸರು. ಶುಭ ಹಾರೈಕೆಯನ್ನು ಮಂತಿನ ಚಿತ್ರದ ಆ, ನೀರು ಬ್ಯಾಜ್ ಇದೆ. ಮಾನ್ಯ ಶಾಸಕರಿಗೆ ನೀರು ಉಡಲ್ದಿನ ತೂಪುನ ಸೊಲ್ಮೆಲಿನ ಸಂದಾಯ್ತ ಹಿರೇನರ ಮತ್ತೊಂದಲ್ಲ. ತೋಡಿತ್ತು ಎಂಗ್ಲಿ ಇರಿ ಮೂಜು ಗಂಟೆ ಪೊರ್ತು ಅಂಚಿಂಚಿ ಪಾರ್ವಲ್ಲಿ ಇರೆಂತು ವರ ಜನ ಕುಲ್ಬೆತ್ತಡ್ಡುಲ್ಲೇರು ಆ ಅಂಚಿಂಚಿ ಪೋಯ ಬಲೆ ಬಲೆ ಬನ್ನಿ ಬನ್ನಿ. ಆಲದ ಪದವು ಮೇಘನ ಮಡೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ ಕೋಣ. ಆಲದ ಪದವು ಮೇಘನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಪ್ರಸಾದ್ ನೇರ್ಲು ಎ ಬೊಕ್ಕ ಬಿ ಗಿಡಬನಗಲು ಉಳ್ಳೂರು ಕಂದಾವರ ಗಣೇಶರು ಪಲಾಯಿ ಮುಟ್ನಾರ್. ಈರ್ದೂರು ಬಿದಣ್ಣಿ ಎಂಗ್ಲಿಗೆ ನಂಬರ್ ಅಬುಜಿ ಕ್ಯಾಮರಾದ ಮಗುಲು ಪೇಟದಾಗಲ ಆತ ಕಂಬಳದಾಗಲ. ದಾದ ಅಣ್ಣ ವಿಷಯ ದಾದ ಇವತ್ತು ಇರ್ಲು. ಹಾಂ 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 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಕಣಪಲಾಯ್ದ ಬೊಕ್ಕ ಅಡ್ಡಪಲಾಯ್ದ. ಈ ವರ್ಷದ ಕೂಟಲುಡು ಅನೇಕ ಕಡೆಟ್ ಕಂಬಳದ ನಿಶಾನಿಗೆ ನೀರು ಪಾಡ್ದಲ ಮಲ್ಲ ನೀರಿಡಲ ಅನೇಕ ಬಹುಮಾನ ಪಡೆದನಾರು. ஒரு ಎಂ ಬಿ ಎ ಪದವೀಧರ. ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ಕಣಪಾಲಯದೆರ್ಲು. ವಾಮಂಜೂರು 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 ಪತ್ತಿ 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 ಮುರಣಿದ ದಿನೊಟ್ಟು ಅಡ್ಡಪಲ ಇಡಿ ಗಿಡಬನ ಪೊರ್ತುಡು ಗಂಗಯ್ಯ ಪೂಜಾರಿಗೆ ಒಂಚೂರು ಸಮಸ್ಯೆ. ಎಂಗಲ್ನ ಒಂಜಿ ವಿನಂತಿ ಎಂಚಿನ ಬಂಡ ಆಪತ್ಕಾಲೋಡು ನಮ್ಮ ಮಾತ ಕೈ ಸಹಾಯ ಮಲ್ಪೋಡು. ಉತುದು ಅಕಸ್ಮಾತ್ ಆಯ್ನ ಘಟನೆನೆ ನಮ್ಮ ಅಗಲಿಗೆ ಬೆರಿಸಾಯ ಅದು ಉತುದು ಮುಖ್ಯವಾದ ಆರ್ಥಿಕವಾಯಿನ ಬೆಂಬಲವನ್ನು ನಮ್ಮ ಕೊರಡು. ಈ ಸಂದರ್ಭಡು ಅವೇ ನೆನಪು ಮಲ್ತೊಂದುಲ್ಲ. ಬೋಳಾರದ ಕಣಪಲಾಯದ ಒಂಜತೆ ಅಡ್ಡಪಲಾಯದ ಒಂಜತೆ ಬನ್ನಿ. ಬನ್ನಿ ಗುಜ್ಜಾಡಿ. ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ಯ ಪರಮೇಶ್ವರ ಭಟ್ರ ಕಣಪಾಳ್ಯದಲ್ಲೂ ವಿಕ್ರಮ ಕರೆಕ್ಟ್. ನೋಡಿ ಆ ಮಗುವನ್ನು ಕೂಡ ಇಳಿಸ್ತಾ ಇದ್ದಾರೆ. ಬಾಲೆಲ್ಲ ಜಪ್ಪಣು ಅವಳು L K G U K G. ಹಾಂ ಬಲೆ ಎ ಬೊಕ್ಕ ಬಿ ನನ್ನರ ಪನ್ಕ ಪುದಾರಿ ನೀವು ಈಚೆ ಬನ್ನಿ ಯಾರಾದರೂ ಒಬ್ಬರು. ಆಲದ ಪದವು ಮೇಗಿನ ಮನೆ ಕುಜ್ಜಾಡಿ ಬಾಬು ರಾಜೇಂದ್ರ ಹಜ್ಜಾಡಿ. ಹಾಂ ಹಾಂ ಬಾಬು ರಾಜೇಂದ್ರ ಶೆಟ್ಟನ. ಕಟ್ಟಡ ಬಾಕಿ ಇತ್ತಿನ ಕಟ್ಟದನಗಳು ಗಣಪಲ ಅಡ್ಡಬಲ ಇದ್ದಾಗಲೂ ಒಂಚೂರು ಬಲೆ ಅಣ್ಣ ನೀಗಲು ಒಂಚೂರು ಪಿರವತ್ತು ಬರ ಸ್ವಲ್ಪ ಹಿಂದೆನೇ ಇಲ್ಲಿ ಅಲ್ಲಿ ಹಿಂದೆ ಕೋಣಗಳವರು ಈಗ ಕಾಣಬೇಕು. ಹೌದು ಬರಬೇಕು ಅವರು. ನಿಮ್ಮದೇ ಕೋಣನಾ? ಹಾಂ ಬನ್ನಿ ಯಾರಾದರೂ ಹೆಸರು ಹೇಳಿ. ಪಲ್ಲುದ ಒಂಜತೆ ಬರ್ರ ಬಾಕಿ ಉಂಡು ಪನ್ಪೇರು ಗಿಡಪುಂಡ ಬರೋಡಾಗಲಿ ಅವಳು ನಾನು ಅವಳು ಚಾನ್ಸ್ ಗಿಡಪರ ಸುರು ಮಲ್ಚಿ ಬೊಕ್ಕ ಕರೆಕ್ಟ್ ಬತ್ತು ತೊಂದರೆ ಕೊರ ಬಲ್ಲಿ ನಿಗಲಿ ಎರ್ಲಿಕ್ಕೆ ತೊಂದರೆ ಅಪ್ಪ. ಸಾಸ್ತಾನ ಪಾಂಡೇಶ್ವರ ಗಣೇಶ ಪೂಜಾರಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರ ಓಡಿಸುವವರು. ಆವಡ ಆವಡ ಬೊಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಳ್ಯದಲ್ಲೂ. ಬೊಳ್ಳಂಬಳ್ಳಿ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ಕೋಣಗಳು ಕೊಳ್ಳಂಬಳ್ಳಿ. ಬನ್ನಿ ಬನ್ನಿ ನಿಖಿಲ್. ಹಾಂ ಸ್ವಲ್ಪ ಮುಂದೆ ಹೋಗುವ ಸ್ವಲ್ಪ ಮುಂದೆ ಹೋಗುವ. ಉಳ್ಳೂರು ಕಂದಾವರ ಭಾರೀ ಪೊರ್ಲುದ ಸಭೆ ಬರಡಿತನ ಎರ್ಲೆ ನಗಲ್ ಪೂರ ಬಹುತೀರ. ಆ ಬಾಲ್ಯದ ಒಂಜಿದೆ ಪುಲೆ ಆ ಮಗುವಿಂದ ಒಂದು ತೆಗೀರಿ ಮೊದಲು. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಾಳ್ಯದಲ್ಲೂ ವಿಕ್ರಮ ಕರೆಕ್ಟ್. ಹಾ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲ ಇದ್ದಿರಲಿಲ್ಲ ವಿಕ್ರಮ ಕರೆಕ್ಟ್ ಬಲೆ ಏನ ನಿಖಿಲ್ ನೇರ್ಲು ಬಹುಜನ ಹಾಂ ಕಟ್ಲಾಂಡ ಒಂಚೂರು ಅಲ್ಪ ತೊಂದರೆ ಅರವಲ್ಲಿ ಆಗ್ಲೇಕ ಕರೆಕ್ಟ್ ನಾ ಏರ್ ನೇರ್ಲು ಪುದಾರೆ ಶಾಸ್ತಾನ ಪಾಂಡೇಶ್ವರ ನಾನು ಬನಿಯಾನ ಬೇರೆ ಬೇರೆ ಬಣ್ಣದ್ದುಂಟು ಶಾಸ್ತಾನ ಪಾಂಡೇಶ್ವರದ್ದುಂಟು ವಾಲ್ಪಾಡಿದಾಗೆಲ್ಲ ಉಂಟು. ಇಪ್ಪಡಿ ಇಪ್ಪಡಿ ಬಲ್ಲುದೆಲೆ ವಿಭಾಗದ ಇರಲಿ ದೈದಿದ್ ಗಮನ ಚೌಡಣ್ಣ ಹಗ್ಗ ಕಿರೆ ವಿಭಾಗದ ಕೋಣಗಳ ಯಜಮಾನರು ದಯವಿಟ್ಟು ಗಮನಿಸಿ. ಕಣೆಫಲಿ ಅದಲ್ಲ ಅಡ್ಡಫಲ ಇದಲ್ಲ ಜತ್ತನ ಒಂದು ಚಾನ್ಸ್ the ಬೆರಿಕಿ ಬಲದ ಎಲೆ ವಿಭಾಗದ ಇರಲಿನಗಲು ಗೇಟ್ ತಡೆಯಬಹುದು ಸ್ಪರ್ಧೆಗೆ ತಯಾರವರು. ನಿಡ್ಡೋಡಿ ಕಾನ ಇವಂಜಿ ಪರ್ಲಗಂಟದ ಕಂಬಳ ಕೂಟಗೆ ಈ ಪುರ್ತುಗು ನಮ್ಮ ಇನ್ನಿತ ಆತ್ಮೀಯರಾದ ಚಾವಡಿದ ಮಿತ್ತಮನೆಟ್ ಓಲಗಾದಿಪ್ಪನ ಚಿತ್ತನ ಉದ್ಯಮಿಲಾದಿಪ್ಪನ ಚಿತ್ತನ ರಮೇಶ್ ದೇವ ಮುರಾರಿ ಒಂಜಿ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಶ್ರೀವತಿರಣಿ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನ ಬಯಸೊಂದಲ್ಲ. ಶ್ರೀವತಿರಿಗೆ ಕಂಬಳ ಸಮಿತಿದ ಗುರುಕಾರ್ಲೆ ಶ್ರೀವತ ರಶ್ಮಿ ಶೆಟ್ರೆ ಶಾಲದ ಮಾನಾದಿಗದ ಹೊರಟು ಲೇಸಗೆ ಮೋಕಿಡು ಎದುಕೊನೋಡು ನಿರಡ ಕಟ್ಟದೆ ಎಲ್ಲಿ ವಿಭಾಗಡ್ಲ ಎರ್ಲೇನು ಕಟ್ಟದೆ ಮಲ್ಲ ಬಹುಮಾನಗಳನ್ನು ಪಡೆದ ನಂಚಿನ ನಿಡ್ಡೋಡಿ ಕಾನ ರಾಮ ಸುವರ್ಣರ್ನ ನಾರ್ಯ ಗೊತ್ತು ಕುಳೆತ್ತ ಬಯಲು ಬೋಳಿಯಾರ್ ಸಂತೋಷ್ ಸೈಕಲ್ ನಾರ್ಯ ಗೊತ್ತು ಬೋಳಿಯಾರ್ ಸಂತೋಷ್ ರೈಕಲ್ನ ಒಂಜಿ ಟೈಮುಡು ಒಂಜಿ ಕರಕರ್ತದ ಕಂಬಳ ಮಲ್ಪುನಲ್ಲ ಒಂಜಿ ಯೋಚನೆ ಇತ್ತು ಒಂಜಿ ಟೈಮ್ ಈ ಹೊಡ್ತ ಕೂಟುಡು ಫಸ್ಟ್ ಬಹುಮಾನ ಎಲ್ಲ ಪಡೆದ ನಗಲಿ ಸ್ಪರ್ಧೆ ಕೊರ್ತು ನಗಲಿ ಬೋಳಿಯಾರ್ದಾಗ ಉಮೇಶ್ ಶೆಣೆಯಲ್ಲಿ ಬರ್ತಾರೆ ಬಲೆ ಉಪ್ಪಿನಂಗಡಿ ಕಂಬಳದ ಗೌರವ ಅಧ್ಯಕ್ಷರು ಉಮೇಶ್ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕಣಪ್ಪಾಳೆ ಇದಿರಲು. ಬೇಲಾಡಿ ಬಾವ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಬೇಲಾಡಿ ಬಾವ ಜಪ್ಪರತ್ನಾಗಲಿ ಆಯ್ನಾತು ಜಲ್ದಿ ಮಲ್ತು ಜಪ್ಪಡೋಣ. ಇನಿ ನಾರಾವಿ ಅಲ್ಲಲ್ಲ ಯಾರ ಹೆಸರು ಅಂತ ನೋಡಬೇಕಲ್ಲ. ನಾರಾವಿ ಯುವರಾಜ್ ಜೈನರ್ನ ಈ ವರ್ಷದ ಕೂಟಲ್ಲಿಡಿ ಅನೇಕ ಬಹುಮಾನಗಳನ್ನು ಪಡೆದೆ. ಮುರಾಣಿದ ಕೂಟೋಡು ಎ ಬೊಕ್ಕ ಬಿ ರಡ್ಡು ಬಹುಮಾನನ್ನ ಪಡೆದನ ವಕೀಲರ ಸಂಘದ ಪುದಾರ್ಡಿತ್ತನ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಅಟ್ಟನೆಡೆ ನಡಪುನ ಚಿತ್ರ ಇತಿಹಾಸ ಪ್ರಸಿದ್ಧವಾದ ಚಿತ್ರ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡು ಬೆಲೆ ಕೊರತು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆದಿದೆ ಬರ್ತದೆ. ಚಾವಡಿದ ಮಿತ್ತಮನೆಟ್ ಓಲಗಾದಿಪ್ಪನ ಚಿತ್ರ ಸಿ ಬ್ಯಾಂಕ್ ಸಿದ್ಧಕಟ್ಟದ ನಿರ್ದೇಶಕರು ಅಂಚನೆ ಎಪಿಎಂಸಿದ ಮಾಜಿ ಸದಸ್ಯರ ಆದಿಪ್ಪನ ಚಿತ್ರ ಪದ್ಮರಾಜ್ ಬಳ್ಳಾಲ್ ಮಾವಂತೂರು ಈ ಒಂದು ಕಾರ್ಯಕ್ರಮದ ಜೊತೆಯಾದ ಚಾವಡಿದ ಮಿತ್ತಮನೆಟ್ ಓಲಗಾತಿರು ಶ್ರೀ ಉತ್ತಿರಣಿ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನೆ ಬಯಸೊಂದಿಲ್ಲ. ಶ್ರೀ ಉತ್ತಿರಣೆ ರಶ್ಮಿ ಶೆಟ್ಟಿ ಮನೆ ಯುವರಾಜ್ ಶ್ರೀ ಉತ್ತಿರಣೆ ಸಮಿತಿದ ಗೌರವಾಧ್ಯಕ್ಷರ ಸಂಜೀವ ಶೆಟ್ಟಿ ಗುಡ್ಯಾರು ಮೇರೆ ಶಾಲದ ಮಾನಾದಿಗೆ ಹೊರಟು ಲೇಸಿಗೆ ಮೋಕೆಡೆ ಎದುಕೊನೊಂದುಲ್ಲೆರ್ ಅಂಚನೆ ಚಾವಡಿದ ಮತ್ತರ್ಮೆಡ್ ಓಲಗಾದಿ ಪುನಚಿತನ ನನೋರಿ ಬಿನ್ನೇರು ಗುತ್ತಿಗೆದಾರರಾದಿ ಪುನಚಿತನ ಸೀತಾರಾಮ್ ಶೆಟ್ಟಿ ಅಂಗಾರಿ ಕರಿಯ ಶ್ರೀವತಿಯಲ್ಲಿ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನ ಬಯಸುವುದಿಲ್ಲ. ಶ್ರೀವತಿರಿಗೆ ಸಮಿತಿದ ಗೌರವಾಧ್ಯಕ್ಷರು ಶಾಲದ ಮಾನಾದಿಗೆ ಹೊರಟು ಲೇಸಿಗೆ ಮೋಕಿಡೆ ಎದುಕೊನೋಡು ನೀಡ ಭಿನ್ನಯನ ಮಲ್ತೊಂದುಲ್ಲ. ಅಂಚನೆ ಚಾವಡಿದ ಇತ್ತಮನೆಟಿ ಪುನಚಿತ್ತಿನ ನನರಿ ಮಲ್ಲ ಬಿನ್ನೇರು ಉದ್ಯಮಿಲಾದಿ ಪುನಚಿತ್ತಿನ ರಾಮಚಂದ್ರ ಶೆಟ್ಟಿಗರ್ ಅನ್ನಲಿಕೆ ಶ್ರೀ ಉತ್ತರನೇ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನೆ ಬಯಸುವುದಿಲ್ಲ. ಶ್ರೀ ಉತ್ತರನೆ ರಶ್ಮಿ ಶೆಟ್ರೆ ಶಾಲದ ಮಾನಾದಿಗಿದ ಹೊರಟು ಲೇಸಿಗೆ ಮೋಕಿಡೆ ಎದುಕೊನೊಂದುಲ್ಲ. ಅಂಚನೆ ಚಾವಡಿದ ಮಿತ್ತ ಜಿಡ್ಡೆಡೆ ಪುನಚಿತ್ತಿನ ನನರಿ ಮಾನಾದಿಗಿದ ಬಿನ್ನೇರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಸಿದ್ಧಕಟ್ಟೆದ ಉಪನ್ಯಾಸಕರಾದಿ ಪುನಚಿತ್ನ ಶ್ರೀಯುತ ಸೀನಪ್ ಸರ್ ನಮ್ಮೊಟ್ಟಿಗೆ ಜೊತೆಯ ಒಂದು ಶ್ರೀಯುತರಣೆ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಸೋಲ್ಲ. ಶ್ರೀಯುತರಣೆ ಶೇಖರ್ ಬದ್ಯಾರು ಶಾಲದ ಮಾನಾದಿಗಿದವರು ಟೋಲೇಸಿಗೆ ಮೋಕಿಡೆ ಎದುಕೊನೊಂದುಲ್ಲೇರು. ಭಟ್ಕಳ ಭಟ್ಕಳ ಹರೀಶರ್ ಕಿಡ್ಪುನಾರ್ ಪುದಾರ್ ಪಂಡಿಜಾರಿ ಅಂಚನೆ ಚಾವಡಿದ ಮಿತ್ತ ಜಿಡ್ಡಿ ಪುನಚಿತ್ತಿನ ನನೋರಿ ಮಮಲ್ಲ ಪ್ರಗತಿಪರ ಕೃಷಿಕರ್ಲಾಂದೆ ಸುರೇಶ್ ಶೆಟ್ಟಿ ಕುತ್ಲೂರು ಶ್ರೀ ತಿರಲ್ನೇ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಕಂಬಳ ಸಮಿತಿದ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಯಿನ ಚಿತ್ನ ಸ್ವಾಗತನೆ ಬಯಸೊಂದಲ್ಲ. ಶ್ರೀ ತಿರನೆ ಭುಜಂಗ ಶೆಟ್ಟಿ ಒಂಜಿ ಕಾರ್ಯಕ್ರಮಕ್ಕೆ ಶಾಲದ ಮಾನಾದಿಗೆದ ಹೊರಟು ಲೇಸಿಗೆ ಮೋಕೆಡಿ ಎದುಕೊಂಡು ನೀಡ ವಿನಯನ ಮಲ್ತೊಂದುಲ್ಲ. ಕಣಪಲ ಇದಲ್ಲ ಅಡ್ಡಪಲ ಇದಕ್ಕೆಲ್ಲ ಸ್ಪರ್ಧೆ. ರೆಂಜಾಳ ಎದ್ಯರ ಮನೆ ಸುಮಿತ್ರ ಯುವರಾಜ್ ಎದ್ಯರ್ನ ಈ ವರ್ಷದ ಕೂಟೋಡು ಒಂಜಿ ಬಹುಮಾನ ಪ್ರಥಮ ಬೊಕ್ಕ ಒಂಜಿ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಡೆದನ ರೆಂಜಾಳ ಎದ್ಯರ ಮನೆ ತಗಲಿ. ರೆಂಜಾಳಡಿ ಒಂಜಿ ಟೈಮ್ ಭಾರಿ ಇರಲಿತ್ತ ಐಟ್ ಎಂಕ್ಲೆಗೆ ಮದಪರಾವಂದನ ಪುದರ್ ಪಂಡ ರೆಂಜಾರ ಅಂಚಾರ ಭುಜಬಲಿ ಕಡಂಬೇರು. ಏರುಲಿ ನನ್ನ ಬರ್ರ ಉಂಡೆ ಕಣಪಲ ಎಡಬಲ ಇದಾಗಲಿ ಬರ್ರ ಇತ್ತನ ಬಲೆ ಅಣ್ಣ ಬಲೆ ಬಲೆ ಬಲೆ. ಆರೂರಿ ಬೌದ್ಧನ ಕಂಬಳಗ ಪೊರ್ಲು ತೂಲೆ ಮಂಡೆಡೊಂಜಿ ಟೊಪ್ಪಿ ಚಳಿಕ್ ಪುಗ್ಗೆಲ್ಡೊಂಜಿ ಸಾಲು. ನಮ್ಮ ಜೊತೆಯಾದ ಚಾವಡಿದ ಮಿತ್ತ ಪುನಚಿತ್ತಿನ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರು ಪ್ರಸ್ತುತ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತಿದ ಸದಸ್ಯರಾದ ಪುನಚಿತ್ನ ಶ್ರೀಯುತ ಯೋಗೇಶ್ ಆಚಾರ್ಯ ಮೇರೆ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತರಿನ ಹರೀಶ್ ಕಲ್ಲಬೆಟ್ಟು ಮೇರೆ ಶಾಲದ ಮಾನಾದಿಗದ ಒಟ್ಟುಗುಲೇಸಗೆ ಮೋಕೆಡೆ ಎದುಕೊನೊಂದುಲ್ಲೇರು. ಅಂಚನೆ ಮುಂಬೈದ ಉದ್ಯಮಿಲಾದಿ ಪುನಚಿತ್ನ ಶ್ರೀಯುತ ಸುರೇಶ್ ಶೆಟ್ಟಿ ನಂದಿನ ಶ್ರೀಯುತರಲ್ಲಿ ಒಂಜಿ ಕಾರ್ಯಕ್ರಮದ ಮಟ್ಟಿಗೂ ಜೊತೆಯ ಒಂದುಲ್ಲೇರು. ಶ್ರೀಯುತರಿನ ನಮ್ಮ ಸಮಿತಿದ ಗೌರವಾಧ್ಯಕ್ಷರು ಶಾಲದ ಮಾನಾದಿಗದ ಒಟ್ಟುಗೆ ಒಂಜಿ ಲೇಸಗೆ ಆತ್ಮೀಯವಾದ ಸ್ವಾಗತನೆ ಬಯಸೊಂದುಲ್ಲೇರು. ಅಂಚನೆ ಚಾವಡಿದ ಮಿತ್ತ ಜಿಡ್ಡೆಡು ಒಲಗಾರಿ ಪುನಚಿತ್ತಿನ ಶಿವಪ್ರಸಾದ್ ಶೆಟ್ಟಿ ಕಲ್ಲಾಪು ಶ್ರೀಯುತರಲ್ಲಿ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನೆ ಬಯಸುವುದಿಲ್ಲ. ಶ್ರೀಯುತರಿನ ರಶ್ಮಿ ಶೆಟ್ರೆ ಶಾಲದ ಮಾನಾದಿಗದ ಒಟ್ಟುಗುಲೇಸಿಗೆ ಮೋಕಿಡೆ ಎದುಕೊಂಡು ನೀಡ ಭಿನ್ನಯನ ಮಲ್ತೊಂದುಲ್ಲ. ಅಂಚನೆ ಚಾವಡಿದ ಮಿತ್ತಮನೆ ಟಿಪ್ಪನ ಚಿತ್ರ ನನೋರಿ ಬೆನ್ನೇರಿ ಪ್ರಜ್ವಲ್ ಶೆಟ್ಟಿ ಮೆರಲ್ನ ಯೋಜನೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತದ ಬಯಸೊಂದು ಶ್ರೀಯುತರೇನೆ ಶಾಲದ ಮಾನಾದಿಗದ ಒಟ್ಟುಗು ಶ್ರೀಯುತ ರಶ್ಮಿ ಶೆಟ್ರೆ ಲೇಸುಗೆ ಮೋಕೆಡೆ ಎದುಕೊಂಡೊಂದುಲ್ಲೆರ್. ಅಂಚನೆ ಲಿಪ್ಪುಗ ಬೆಲೆ ಕೊರದು ಬತ್ತದೆ ಚಾವಡಿದ ಮಿತ್ತಮನೆ ಓಲಗಾದಿಪ್ಪುನ ಚಿತ್ರ ಸಿವಿಲ್ ಕಾಂಟ್ರಾಕ್ಟರ್ ಆದಿಪ್ಪುನ ಚಿತ್ರ ಶ್ರೀಯುತ ಮಧುರಾಜ್ ಜೈನ್ ಶ್ರೀಯುತರಲ್ಲಿ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನೆ ಬಯಸೊಂದುಲ್ಲ. ಶ್ರೀಯುತರೇನೆ ಶ್ರೀ ಕ್ಷೇತ್ರದ ಪ್ರಭಾಕರ್ ಹುಲಿಮೇರಿ ಒಂಜಿ ಲೇಸುಗೆ ಆತ್ಮೀಯವಾದ ಸ್ವಾಗತನೆ ಬಯಸೊಂದುಲ್ಲೆರ್. ಅಂಚನೆ ನನ್ನೂರಿ ಉದ್ಯಮಿಲಾದಿಪ್ಪುನ ಚಿತ್ನ ಭರತ್ ಜೈನ್ ಚಾವಡಿದ ಮಿತ್ತಮರ್ಗಿಲ್ಡ್ ಓಲಗಾದಿರು ಶ್ರೀವತಿರೆಲ್ಲ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಅಂಚನೆ ಸೇರ್ತಿನ ಚಿನ್ನ ಮಾತ ಕಂಬಳಾಭಿಮಾನಿಗಳ ಪರವಾದ ಲೇಸುಗೆ ಆತ್ಮೀಯವಾದ ಸ್ವಾಗತನೆ ಬಯಸೊಂದುಲ್ಲ. 10ನೇ ವರ್ಷೋಡು ಬರ್ನಾಗ ಜೂನಿಯರ್ ವಿಭಾಗ ಆಜಿಪರು ಆಜಿಪರು ತೀರ್ಥದ ವಿಭಾಗಲ ಪ್ರಾರಂಭ ಆಯಿನಿ 10 ವರ್ಷದ ಬೊಕ್ಕ 8ನೇ ಇಸ್ವಿಡ್ ಬಜಗೋಳಿದ ಕಂಬಳಡೆ ಲವಕುಶ ಜೋಡುಕರೆ ಕಂಬಳ ಅನ್ನು ಆನಿದ ದಿನಕುಲು ಬಜಗೋಳಿದ ಕಂಬಳನೆ ಸುರೂತ ವರ್ಷದ ಸ್ಪರ್ಧೆಡೆ ಬಲದ ಮಲ್ಲ ವಿಭಾಗಡು ಕಂಕನಾಡಿ ರಾಮಪ್ಪಣ್ಣನಲ್ಲ 2-3 ಆದಪ್ಪ ಚೌಟರ್ನಿಯರ್ಲು ಫೈನಲ್ ಪ್ರವೇಶ ಮಲ್ಪನಗ ಕರೆಂಟ್ ಇಜ್ಜನ್ನ ಹಿಡ್ದಾತ್ರ ಸ್ಪರ್ಧೆ ಮುಂದುವರ್ಸವರ ಸಾಧ್ಯ ಇಜ್ಜಂದೆ ಕತ್ತೆರಿ ಬಹುಮಾನ ಕೊಡ್ತೀರಿ. ನೆನೆಪುಂಡು ಸಮಾನ ಬಹುಮಾನ ಕತ್ತೆರಿ ತುಳುಟು ಮಾತ್ರ ಅವು ಕಂಬಳಡು ಕತ್ತೆರಿ ಬಹುಮಾನ ಅಂದು ಬರ್ಪನು ಅವತ್ತಂದೆ ಮಗ್ತಿ ವರ್ಷಡೆ ಟ್ಯೂಬ್ಲೈಟ್ ಬತ್ತನೆ 5 ಬೊಕ್ಕ ಭಾರಿ ವರ್ಷ ಟ್ಯೂಬ್ಲೈಟ್ ನಡತನಲ್ಪ ಅಡ್ವನಂದಿ ಕೂರ್ದ ಕಂಬಳಡು ವಿಡಿಯೋ ಫಿನಿಶಿಂಗ್ ವಿಡಿಯೋ ಕ್ಯಾಮರಲ್ಲ ಪ್ರಥಮ ಬಾರಿಗೆ ಬತ್ತನಲ್ಪ ಪ್ರಥಮ ಬಾರಿಗೆ ಅಂಚನೆ ಹೊನಲು ಬೆಳಕದ ವ್ಯವಸ್ಥೆ ಎಲ್ಲ ಪ್ರಾರಂಭ ಮಾಡ್ತೀರಿ ಅಡ್ವನಂದಿ ಕೂರ್ದ ಸುಕುಮಾರ್ ಶೆಟ್ಟರ್ನಗಲ್ 2011ನೇ ಇಸ್ವಿ ಮುಟ್ಟ ಇತ್ತದ ಕರೆ ದುಂಬುದ ಅಂದು ತುಂಬುದ ಕರೆ ಮೂಜಿ ಕರೆ ಮಲ್ದಿರ ಬೈಲ್ದ ಬರಟಿತ್ತನ ಕರೆ ಅನ್ನನ್ ಅತ್ತ ಐದು ಬೊಕ್ಕ ಬೊಕ್ಕೊಂಜಿ ಕರೆ ನೆನಪಿಪ್ಪೊಡಿರೆ ಅತೆ ಮೂದ್ದು ಮೂಜಿನ ಕರೆ ಇತ್ತ ಆ ಒಂದಿ ಪುನಃ ಅನ್ನ ಪರ್ವತನು ಗರ್ತದು ಕಂಬಳನು ಮಲ್ದನು ಅವೇ 10ನೇ ವರ್ಷಡು ಕಂಬಳದ ಎರ್ಲೆಗಳ ಒಂದು ಸನ್ಮಾನ ನಡತನಲ್ಲ ಅವಲೇ ನಿಡ್ಪಳ್ಳಿ ಜೀವಂದರಾರಿಗೆರ್ನ ಜಯ ಗೋಪಾಲ ಪನ್ಪನ ಎರ್ಲೆಗಳ ಆನಿ ಸುರೂತ ಸನ್ಮಾನ ಎರ್ಲೆಗಳ ಇನಿ 10ನೇ ವರ್ಷಡು ಅವ ಇಪ್ಪಡೆ ಬುಡ್ಪೇರು ಬುಡಡೆ ಇತಿಹಾಸ ಪ್ರಸಿದ್ಧ ಒಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಡು ಒಟ್ಟು 185 ಜತೆಯರ್ಲು ಸೇರಿದ 185 ಜತ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ ಒಕ್ಕಾಡಿಗೋಳಿಯ ಕಂಬಳ ಸಮಿತಿಯ ವೀರವಿಕ್ರಮ ಜೋಡುಕರೆ ಒಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಕಂಬಳ ನೇಗಿಲು ಕಿರೆ ವಿಭಾಗದಲ್ಲಿ 85 ಜತೆ, ಚಾವಡಿದ ಹಗ್ಗ ಕಿರೆ ವಿಭಾಗದಲ್ಲಿ 30 ಜತೆ, ಚೆನ್ನೈ ತೋಡಿ ನೇಗಿಲು ಹಿರಿಯ ವಿಭಾಗದಲ್ಲಿ 29 ಜತೆ, ನವೀನ್ ಶೆಟ್ಟಿ ಹಗ್ಗ ಹಿರಿಯ ವಿಭಾಗದಲ್ಲಿ 25 ಜತೆ, ಆತ್ಮೀಯವಾದ ಕಂಬಳ ವಿಭಾಗದಲ್ಲಿ 6 ಜತೆ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕರಪಲ ವಿಭಾಗದಲ್ಲಿ 10 ಜತೆ ಸ್ವಾಗತ ಬಯಸುವ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕರಪಲ ತಯಾರಾದುಳ್ಳೇರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಳಪಲ ಇದ್ದಿರಲು ಆತ್ಮೀಯವಾದ ಶಾಲದ ಮಾನಾದಿಗದ ಒಟ್ಟುಗುಲೇಸಿಗೆ ಸುಮಾರು ಕಡೆ ನಿಶಾನಿಗೆ ನೀರ್ಲ ಪಾಡ್ದು ಅತ್ತಂದೆ ಮಲ್ಲ ನೀರಿಡ್ರ ತೂದು ಬಹುಮಾನ ಪಡೆದನೆ ಎರ್ಲಿನಗಲಿ ಅಡ್ಡಪಲಾಯದ ವಿಭಾಗಡು ಅಡ್ಡಪಲಾಯದ ವಿಭಾಗಡು ಮಲ್ಲ ಸಾಧನೆ ಮಲ್ದನಗಲಿ ವಿದ್ಯಾರ್ಥಿದ ಸೆಟ್ಟೆ ಎರ್ಲಿನ ಕಟ್ಟದೆ ಕೂಟೋಡು ಪಾಲ್ ಪಡೆದು ಬಹುಮಾನ ಪಡೆದ 96 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು ಒಟ್ಟು 185 ಜತೆ ಎರ್ಲು ಅಡ್ಡಪಲಾಯಿಡು 10 ಜತೆ, ಕಣೆಪಲಾಯಿಡು 6 ಜತೆ, ಬಲದ ಮಲ್ಲ ವಿಭಾಗಡು 25 ಜತೆ, ನಾವೆರದ ಮಲ್ಲ ವಿಭಾಗಡು 29 ಜತೆ, ಬಲದ ಎಲ್ಲೆ ವಿಭಾಗಡು 30 ಜತೆ, ನಾವೆರದ ಎಲ್ಲೆ ವಿಭಾಗಡು 85 ಜತೆ, ಒಟ್ಟು ಪ್ರಥಮ ಪ್ರಜೆ ಪ್ರವೀಣ್ ಚಂದ್ರ ಜೈನ್ ಶ್ರೀ ಬೋಳಾರ ಗೌರವಾಧ್ಯಕ್ಷರು ಶಾಲದ ಮಾನಾದಿಗದ ಒಟ್ಟುಗಲೆ 185 ಜತೆ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿ ವೀರವಿಕ್ರಮ ಜೋಡುಕರೆ ಕಂಬಳ. ಹಲೋ ಓ ಓ ಬಲದ ಮಲ್ಲ ಚಾಂತಗಳು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ತಯಾರ ಸರಿ. ನಾನು ಒಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರ ಕಂಬಳ ಕೂಟಾಡು ನಾವೆರದ ಮಲ್ಲ ವಿಭಾಗ 29 ಜೊತೆ ಪಾಲ್ಪಡೆಯೊಂದುಲರಣ ಸುರೂತ ಸರ್ತಿದ ಸಾಲ್ ಮೂಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ 26 ಜೊತೆ ಇರ್ಲಿಕ್ಕೆ 13 ಸಾಲ್ ಒತ್ತೆ ಕೃಷ್ಣಾಪುರ ನಡುವನೆ ಪರಮೇಶ್ವರ ಸಾಲಿ ಅಂದ್ರೆ 2ನೇ ನಂಬರ್ದಿರ್ಲಿಕ್ಕೆ ಕಕ್ಕೆಮದವ್ ಪೆರಂಗಾಲ್ ಬಾಬು ತಾನೆಪ್ಪ ಗೌಡರನಿರ್ಲಿಕ್ಕೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನಿರ್ಲಿ ಸಾಲ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗಿಯರ್ನ 2ನೇ ನಂಬರ್ದಿರ್ಲಿಕ್ಲ ವೇಣೂರು ಗುಂಡೂರಿ ವಾಮಾಜ ಮುಕ್ತ ರಕ್ಷನ್ ರಮೇಶ್ ಪೂಜಾರ್ರಿಗಿಲ್ಲ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಗಿಲ್ಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಒಂದನೇ ನಂಬರ್ ದರ್ಲಿಗಿಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲಿಗಿಲ್ಲ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರಿಗಿಲ್ಲ. ಇರುವಲ್ಪಾಣಿಲ ಬಾಡಪೂಜಾರನ ಒಂದನೇ ನಂಬರ್ ದರ್ಲಿಗಿಲ್ಲ. ಶ್ರೀ ಗಣೇಶ ಕರ್ನೋಡಿ ವಿಜೇತ್ ಜಗನ್ನಾಥ ಶೆಟ್ಟರಿಗಿಲ್ಲ. ಮಾರನಾಡುಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿ ಅಂದ್ರೆಗಿಲ್ಲ. ಇರುವಲ್ಪಾಣಿಲ ಬಾಡಪೂಜಾರನ ಎರಡನೇ ನಂಬರ್ ದರ್ಲಿಗಿಲ್ಲ. ವಿಜಯಣ್ಣ ಅಲ್ಪ ಸೆನ್ಸರ್ ಆನ್ ಮಲ್ಪರವನಿ ಚಾನ್ಸ್ ಇರಲಿಲ್ಲ. ರತ್ನಾಕರ್ ಸೆನ್ಸಾರ್ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ತಯಾರೊಂದಿಲ್ಲ. ದಯದಿದ್ದು ಮಾತಲ್ಲಿ ಗಮನಿಸಲಿ ದುಂಬು ಪಿರಮಲ್ ಪರೇಜಿ ಒಂಚೂರು ಅಡೇಗೆ ಬುಡ್ದು ಸಹಕಾರ ಕೊರಡು ಬುಡ್ನಗಂಚೂರು ಬಲ್ಲೆ. ಹಾ ಹಾ ಸೆನ್ಸರ್ ಆನ್ ಉಂಡೆ ಆನ್ ಆಂಡೆ. ಸರಿ ಬಿಡ್ಬೇರು. ಒಂದು ಮಿನಿಟ್ ஒரு ಮಿನಿಟ್ ಒರೇ ஒரு ಮಿನಿಟ್. ಅಲ್ಲ ಬಿಡ್ತಾರೆ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಬಲ್ಲದ ಮಲ್ಲ ಓದ್ತಾ ಇರಲು ಚಾನ್ಸ್ ಇರಲು. ನಿಗಿಲ್ ಕೂಡೋರು ಬೋಡಣ್ಣ ಒಂಜಿ ನಿಮಿಷ ಅಂದ್ ಪಂಡ ಎಂಗ್ಲು ಪನ್ನಾಗ ನಿಗ್ಲು ಬಿಡು ದಾಂಡೆ ಬುಡ್ರೆ ಬಂಡರು ಅಂದ್ ಬುಡ್ರೆ ಪಂಡ ಸೆನ್ಸರ್ದಾರ ಯಾರು ನಂಜಿ ತಾಂತ್ರಿಕ ಅಡಚನೆ ಅಂದ್ ತಾಂತ್ರಿಕ ಅಡಚನೆ ಕೈ ಕೂರ್ನು ಸರಿ ಮಲ್ತೊಂದು ಲಿರಿಕ್ ಕೂಡೋರು ಬೋಡಣ್ಣ ನಿಗ್ಲ ಅಂದ ಇರುವಲ್ಲಿ ದೊಡ್ಡ ಗೊತ್ತು. ಬರಡು ಬರಡು. ನಾವೆರ್ದ ಮಲ್ಲರ್ನ ಕಂಟಿನ್ಯೂಸ್ ಸಾಲು ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲಿ ಅಂದ್ರೆಗಿಲ್ಲ. ಇರುವೈಲ್ ಪಾಂಡಿಲ ಬಡ ಪೂಜಾರ ಎರಡನೇ ನಂಬರ್ ದರ್ಲಿಗಿಲ್ಲ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ನ ಮೂಜನೇ ನಂಬರ್ ದರ್ಲಿಗಿಲ್ಲ. ಕಾರಿಂಜ ಕಾವಲಕಟ್ಟೆ ಸಂತೋಷ್ ಶೆಟ್ಟರಿಗಿಲ್ಲ. ಕೃಷ್ಣಾಪುರ ನಡುವನೆ ಪರಮೇಶ್ವರ ಸಾಲಿ ಅಂದ್ರೆ ಒಂದನೇ ನಂಬರ್ ದರ್ಲಿಗಿಲ್ಲ. ಸಾಣೂರು ಸುಂದರ ಕೆ ಆಚಾರ್ಯಗಿಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ ದರ್ಲಿಗಿಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂದನೇ ನಂಬರ್ ದರ್ಲಿಗಿಲ್ಲ. ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೆರಗಿಲ್ಲ. ಬಾರ್ಯ ಬಲಿದಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರಿಗಿಲ್ಲ. ಬೆಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ಎರಡನೇ ನಂಬರ್ ದರ್ಲಿಗಿಲ್ಲ. ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರಿಗಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಶಿವಯ್ಯ ಮಾಂಕು ಭಂಡಾರನ ಒಂದನೇ ನಂಬರ್ ದರ್ಲಿಗಿಲ್ಲ. ಜೈ ತುಳುನಾಡು ಕಕ್ಕೆಬದ ಪುಣ್ಕೆದಡಿ ರಾಮಯ್ಯ ಭಂಡಾರಿಗಿಲ್ಲ. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರಿಗಿಲ್ಲ. ಬೆಳ್ಳಾರಿ ಕುಂಟುಮಣಿಗುತ್ತು ರತ್ನ ಸಂಜೀವ ಶೆಟ್ಟರಿಗಿಲ್ಲ. ಪಿತ್ರೋಡಿ ಕಲಾಯಿ ಬೈಲು ದತಿ ಚೇತನ ಸುವರ್ಣರಿಗಿಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ ದರ್ಲಿಗಿಲ್ಲ. ನಾವಿರ್ದ ಮಲ್ಲಿರ್ಲಿನ ಕರೆದೆಪ್ಪರ ಬರೋಣ. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ಕನಪಲ ಎಲೆಕ್ಟ್ರಿಷಿಯನ್ ಹೊರ ಬರೋಡು. ಎಲೆಕ್ಟ್ರಿಷಿಯನ್ ಬರೋಡು. ಹೊಸ್ಮಾರು ಹಲೋ ಸೂರ್ಯಶ್ರೀ ಓ ಎಲೆಕ್ಟ್ರಿಷಿಯನ್ ತಕ್ಷಣಕ್ಕೆ ಬರಬೇಕು. ಹೌದು. ಮೂಲೊಂಜಿ ಕಂಟುಡೊಂಚು ಕಂಬುಡೊಂಚೂರು ಶಾಕ್ ಹಾಕೊಂದು ಅತ್ತೆ ಮೂಲ್ಕಿಡೊಂಜಿ ರಡ್ಡು ಜನಕ್ಕೆ ಶಾಕ್ ಹಾಕದಲ್ಲ. ನಮ್ಮನ ಅಕ್ಷಿತ್ ಏಳಿಂಜೆ ಪನ್ಪಿನ ಜವಣೆ ಆ ಟೈಮ್ ಒಂಜಿ ದತ್ತೊಂದು ಆ ಜವಾಬ್ದಾರಿ ಹಿಡಿದ ಹತ್ರ ರಡ್ಡು ಜೀವ ಉರಿತಂಡು. ಕೆಲವು ಸಲ ಏನು ಬರೋಣ ಕಂಬುಡು ಮೂಲು ಶಾಕ್ ಬರೋದೊಂದು. ಎಲೆಕ್ಟ್ರಿಷಿಯನ್ ಬಲೆ ಬಲೆ ಯಾರು ಎಲೆಕ್ಟ್ರಿಷಿಯನ್ ಬರ್ತಾರಾ? ಕರೆಂಟ್ ಶಾಕ್ ಹಾಕಿನಗ್ಲಿ ಗೊತ್ತಾಯ್ತು ಬಂಗೆ ನಾನು ಮುರಣಿನಿಗ್ಲಿ ಕಣ್ಣಾರೆ ತೂತುಂಡಾಯ್ತ ಪರಿಸ್ಥಿತಿ ಅರ್ತಾವ್. ಅಕ್ಷಿತ್ ಏಳಂಜೆ ತನ್ನ ಜೀವದ ಹಂಗು ತೊರೆದು ರಡ್ಡು ಜೀವ ಉರ್ತನಂಚಿನ ಪ್ರತಿಮ ಒಬ್ಬ ಸಾಹಸಿ ಯುವಕೆ ಅತ್ತೆ ಅಂದ. ಕನಪ್ಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ ಅಡ್ಡಪಲಾಯ್ ದಿರ್ಲಿನ ಚಾನ್ಸ್ ಬಿರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬಿರಿಕೆ ನಾಬಿರ್ದ ಎಲ್ಲಿರನ ಸಾಲ ನಾಬಿರ್ದ ಎಲ್ಲಿರನ ಸಾಲದ ಬಿರಿಕೆ ಕರೆದೆಪ್ಪನ ನಾಬಿರ್ದ ಮಲ್ಲಿರನ ಸಾಲ್ ಇರ್ಲಿನ ತಯಾರಿ ನಮ್ಮೊಟ್ಟುಗುಲ್ಲೆರು ಅರ್ನ ಉಪಸ್ಥಿತಿನ ಬಾರಿ ಮೋಕೆಡೆ ಗೌರವಿಸ ಒಂದು ಅರೆಗೊಂಜಿ ಶಾಲು ನಾವಿರ್ದ ಎಲ್ಲಿರನ ಲಿಸ್ಟ್ ಬತ್ತಿಗೆ ಈ ತಾರೀಕು ವಿಜಯಣ್ಣ. ಭಿನ್ನ ಮಲ್ತೊಂದುಲ್ಲೆ. ಬೋಕೆದ ಬಂದುಲೆ ವೀರ ವಿಕ್ರಮ ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ಅಡ್ಡಪಲಾಜ ವಿಭಾಗದವರು. ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ನಾಗರಾಜ್ ಶೆಟ್ಟಿ ಮುರದ ಮೇಲು ಹೊಸ್ಮಾರು ಬಂಜಿದ ಗುಜಾರ್ಮೆಗ್ ಬೋಡಾದ ಆಸ್ಟ್ರೇಲಿಯಾಡ್ ಬೆನ್ನಿ ಬೆನ್ನು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಅನ್ನ. ಕ್ರೀಡದ ಈ ಕಂಬುಲದ ಐಸಿರಣ್ಣ ಕಣ್ಣದಿಂಜಾರಣ ಮೊಟ್ಟಗು ಅಡ್ಡಪಲ ಇದ ಚಾನ್ಸ್ ಅವರಿಗೆ ಬಲ್ಲುದ ಎಲ್ಲೆರನ ಸಾಲನ ಬಲ್ಲುದ ಎಲ್ಲೆರನ ಯಜಮಾನರಾಗ್ಲಿ ಎರ್ಲಿಗೆ ಮರ ಸುಂದು ತಯಾರವಡು ಐನ ಬೇರೆ ನಾವೆರ್ದ ಎಲ್ಲೆರನ ಸಾಲ ನಾವೆರ್ದ ಎಲ್ಲೆರನ ಸಾಲದ ಬೇರೆ ನಾವೆರ್ದ ಮಲ್ಲೆರನ ಸಾಲ್. ಮುಖ್ಯದ ಬಂದುಲೆ ಈ ಬಾಗಡೆ ವೀರ ವಿಕ್ರಮ ಜೋಡುಕರ ಬಯಲು ಕಂಬಳ ಕರಿಣ ವರ್ಮ ವರ್ಷದಿಂಚಿ ರಶ್ಮಿ ಶೆಟ್ಟಿ ನೋನಾಲ್ ಗೊತ್ತು ಮೆರ್ನ ಮುತಾಲಿಕೆಡೆ ನೇತೃತ್ವದ ಜವಾಬ್ದಾರಿಕೆಡೆ ಬಾರಿ ಹಲೋ. ಗಂಟೆಡೆ ಕನಪ್ಪಲಾಯ್ದು ವಿಭಾಗದಲ್ಲಿ ಯಜಮಾನರಾಗ ಗಮನಿಸೋಣ. ಚೂರು ಇಂಚಿ ಕಿವಿ ಕುರಿತು ಕೇಳು. 7:30 ಗಂಟೆಗೆ ಸರಿಯಾದ ನಿಗಿಲ್ ಕರೆಗೆ ಜತ್ತಾರೆ. ನಿಗಿಲಿಗೆ ಜತ್ತಿನ ಸುತ್ತ ತನ್ನ ಕುರ್ತನಂಚಿನ ಪಾಸ್ 10:30 ಗಂಟೆ ದೊಲಾಯಿ ಗಿಡದ ಅವರು ನಿಶಾನಿಗೆ ನೀರು ಪಾಂಡ ಆ ನೀರು ಪಾಡ್ನೆಗೆ ಬಹುಮಾನ ಉಂಡು. ಅವು ಅತ್ತಂಡ ಐದು ಬೊಕ್ಕ ಪಾಸ್ ಒರಿಂಡಲ ಆ ನಿಶಾನಿದ ನೀರು ತೂರ್ಕೊರ್ನ ಬಹುಮಾನದ ಸ್ಪರ್ಧೆಗೆ ನಿಗಿಲ್ ಭಾಗವಹಿಸೋಡ ಪಾಸ್ ಒರಿಂಡಲ ಗಿಡವರ ಅವಕಾಶ ಇದ್ದಿ ದದೀರ್ ಗಮನಿಸೋಡ ನೆನೆಗೆ ಪುರ್ಲದ ಸಹಕಾರ ಕೊಡುದು. 10:30 ಗಂಟೆದೊಲೈ ಕನಪಲಾದಿರ್ನಗಲ ಗಿಡದ ಅವರು ಕರೆಕ್ಕೆ ಜತ್ತ 3 ಗಂಟೆದೊಲೈ ಹಲೋ ಪಾಸ್ ಆಗಲಿ ಗೇಟ್ ಹಿಡಿದು ಕೊರ್ನಲ್ಲ ಅವ್ನು ಗಂತದ ನಮ್ಮನ್ನ ರೆಫರ್ ನಗಲೆ ಐನ ಟಿಕ್ ಮಾಡ್ತಾನೆ ನೋಡಿ ಏತ್ ಪಾಸ್ ಗಿಡ ಈ ಸಂದರ್ಭದ ಅರ್ನ ಉಪಸ್ಥಿತರ ಬಾರಿ ಮೋಕೆಡೆ ಗೌರವಿಸ ಒಟ್ಟಿಗೆ ಬರ್ತದೆ ನೀರು ತುಪ್ಪನಗಲೆ ಅನುಕೂಲ ನೀರು ತುಪ್ಪನಗಲೆ ಏರು ಎದಗನೆ ಬರ್ತದೆ ಅಂದ್ರೆ ಆಗ್ಬಿಡು ಆಯ್ನಾತ್ ಒಟ್ಟೊಟ್ಟು ಬರ್ತದೆ ಅನುಕೂಲ ಆಗ್ಬಿಡು ದೇವಣ್ಣ ನೀರು ತುಪ್ಪನಗಲ ಅಲ್ಪ ನಿಪ್ಪೇರು ಇಲ್ಲ ಕೂಡ ಆಗ್ಲೇ ಲೆಪ್ಪುನ ಒಂಜಿ ಕೆಲಸ ಆಗ್ಬಿಡು ನೀರು ತುಪ್ಪನಗಲಿ ಬೊಕ್ಕ ಲೆಪ್ಪರ ಇಜ್ಜಿ ಅಗಲಿ ಕುರ್ಚಿ ಹಿಡಿದು ಪಂದರ್ಲ ಇಜ್ಜಿ ಅಂಚಿ ಇಂಚಿ ಪೋಪುಂಡ ಪಂಡದ ಪೋಡು ಪೋಡು ಬದಲಿ ವ್ಯವಸ್ಥೆ ಮಾಡ್ತಾರೆ ಕನಪಲ ಬರ್ನಗಂತ ಒಟ್ಟೊಟ್ಟಿಗೆ ಬರೋಡು ಬಾರಿ ಮೋಕೆಡೆ ಗೌರವಿಸ ಒಂದು ಅಕ್ಲೆಲ್ಲ ಎದುಕೊನೊಂದುಲ್ಲ ಮೋಕೆದ ಬಂದಲೆ ಬಾರಿ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದರ್ಲು ಕಾಲಡು ಆನೇರ್ದು ಇನಿವರೆ ಮುಟ್ಟ ಬ್ಲಾಕ್ ಅಂಡ್ ವೈಟ್ ಸಿನಿಮಾರ್ದ ಪತ್ತಿನ ಇನಿವರೆ ಮುಟ್ಟಲ ಒಂಜೊಂಜಿ ಸಿನಿಮಾಲು ಐತ ಗಜ ಊರುದು ನಿಜ ಆತಂಡೆ. ಕರಿಣ ಕೆಲವೊಂಜಿ ರಡ್ಡು ಮೂಜಿ ವರ್ಷದ ದುಂಬು ನಮ್ಮ ತುಳುವೆರೆಗೆ ಒಂಜಿ ಮನಸ್ಸಿಗೆ ಬಾರಿ ಬೇಜಾರಿ ಇತ್ತನದಾದ ಅಂದ ಪಂಡ ನಂಗೆ ಕಂಟೆಂಟ್ ಇತ್ತಿನ ಸಿನಿಮಾ ಬೋರ್ಡು ಪನ್ಪಿನ ಒಂಜಾತು ಜನತ ಬೊಬ್ಬೆ ಇತ್ತನೆ ಬೇನೆ ಇತ್ತನೆ ಬೇಜಾರಿತ್ತನೆ ಅವಕ್ಕೆ ತದ್ವಿರುದ್ಧವಾದ ಇಂಚಿನ ಒಂಜಿ ಸಿನಿಮಾನ ತುಳು ರಂಗಭೂಮಿಗಳ ತುಳು ಸಿನಿಮಾ ರಂಗೋಗುಲ ಅರ್ಪಣೆ ಮಲ್ಪರೆ ಸಾಧ್ಯ ವೀರ ನೀರು ಬಹುಶಃ ಇದು ಎಂತ ಕತೆ ಮಾರ್ರೆ ನಿಮ್ದು ಇಡೀ ತುಳುವೆರ್ನ ನೀರು ತುಂಬನಾರಾ ಒಂಜಿ ವ್ಯವಸ್ಥೆ ಅತನ ನಮ್ಮ ಅಸ್ತಿತ್ವ ವೈಟಿಪುನಿ ಕೆಂಡ ಆಯನ ದಸ್ಕತ್ ಆಯನ ಸಿಗ್ನೇಚರ್ ಬಹುಶಃ ಅಂಚಿತ್ತಿನ ಸಿಗ್ನೇಚರ್ ದಸ್ಕತ್ ತುಳು ಚಿತ್ರರಂಗಡೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದು ವಿಭಾಗದವರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದರ್ಲು ಕರೆಕ್ಟ್ ಬರಂದುಪ್ಪನರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಂಚಿತ್ತಿನ ದಸ್ಕತ್ ಸಿನಿಮಾ ಬಹುಶಃ ಎಲ್ಲಂಜಿ ಸೋಮವಾರಗೆ ಬುಳ್ಳಿ ಪರ್ಬ ಅಂದ ಪರಲಿ 25ನೇ ದಿನ ಬಲ್ಲುದೇ ಇಲ್ಲಿ ಒತ್ತ ದಿಕ್ಕದಲ್ಲಿ ಒತ್ತ ಗಿಡ ಅವರುಂಡು ಸಿನಿಮಾ ಆ ಸಾಲ್ದ ಪೊರ್ತು ಬರೋಡು ಇಡೇಟ್ ಬರ್ರೆ ಸಾಲ್ದ ಪೊರ್ತುಗೆ ಬತ್ತರಿ ಒತ್ತ ಗಿಡ ಅವಡು ಒಂಜಾತ ಜನಕ್ಕೆ ಬಲ್ಲು ಕುರ್ದು ರೆಡ್ ಮಿನಿಟ್ ಗಿಡ ದಾವ ಸಿನಿಮಾ ನಿಕುಲು ಮಾತೆರ್ಲ ಅಣ್ಣ ಜತ್ತೇರ ತುಂಬಾಲಿ ಬಲೆ ತುಂಬಾಲಿ ಅಡ್ಡ ಬಲ ತಗಲಿ ತುಳುವೇರೆ ಈ ಸಿನಿಮಾ ಗೆಂದಾದೇರಿ ಈ ಸಿನಿಮಾ ನಮಕ್ ಮಾತೆರೆಗ್ಲ ಉಡಲ್ಗೆ ಮುಟ್ಟರೆ ಅನುಮಲ್ತು ಕೊರ್ನಂಚಿತನ ಈ ಸಿನಿಮಾದ ನಿರ್ದೇಶಕರಿ ಬಹುಶಃ ಅನೀಶ್ ಎಲೆಕ್ಟ್ರಿಷಿಯನ್ ವೇಣೂರು ಆರೆ ಬತ್ತರುವಾರ ಎಂಕುಲು ಮಾತ ಅರೇನೆ ಕನ್ನಡ ಬೊಳ್ಳಿ ಬರೆದಡು ತೂನಗ ಗಡ್ಡ ಮೀಸೆದೆತ್ತದು ಆರು ಜಾಸ್ತಿ ಪೊಂಜೇನನೇ ಎಸ ಪಾಡೊಂತೀನಿ. ಪೊಂಜೇನ ಏಸದ ಒರುಟು ನಮ್ಮ ತುಳುನಾಡದ ಒಂಜಿ ಕಲಾವಿದೆ ಕಾಮಿಡಿ ಕಿಲಾಡಿ ಆದ ಮೂಡ್ದು ಬತ್ತದೆ ಒಂಜಿ ತುಳು ಚಿತ್ರರಂಗಡು ಪೆರ್ಮೆ ಪುಗಾರ್ತೇನೆ ಪಡಿ ನಂಚಿತ್ತನ ಒಂಜಿ ನಿರ್ದೇಶಕೆ ಬನಿ ನಂಚಿತ್ತನ ಪುದಾರಿ ದಸ್ಕತ್ತದ ಸಿನಿಮಾದ ಒರುಟು ಅರ್ನ ಮಟ್ಟೆಲ್ಗೆ ಸೇರ್ದಂಡೆ ಇನಿ ನಮ್ಮೊಟ್ಟುಗೊಲ್ಲೇರಿ ಸೇರ್ದಿಂಚಿತ್ತನ ಮಾತ ಸಿನಿ ಪ್ರೇಕ್ಷಕರನ ಪರವಾದ ಕಂಬಳ ಅಭಿಮಾನಿನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಅನೀಶ್ ಅಮೀನ್ ವೇಣೂರು ಬೆರಣೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ರಶ್ಮಿ ಶೆಟ್ರ್ ಈ ಕಂಬಳ ಕೂಟದ ಯಜಮಾನ್ರೆ ಶಾಲನೆ ಪಾಡ್ದೆ ಬಾರಿ ಮೋಕೆಡೆ ಎದುಕೊನಡು ಬಣದೆ ಭಿನ್ನಯನ ಮಲ್ತೊಂದುಲ್ಲೆ. ಆ ಸಿನಿಮಾಡೆ ಪ್ರಧಾನವಾಯಿನಂಚಿತ್ತನ ನಾಯಕನ ಪಾತ್ರ ಶೇಖರೇ ಆದ ಇಡೀ ಕಲಾ ಪ್ರೇಕ್ಷಕರ್ನ ಕಲಾಭಿಮಾನಿಲ್ನ ಉಡಲ್ಗೆಂದಿನ ಚಿತ್ರನ ಪಾತ್ರ ಅವು ಶೇಖರಣ ಪಾತ್ರ. ಉಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ಅಡ್ಡ ಬಲ ಇದ್ದಾರೆ 2ನೇ ನಂಬರ್ ದೇರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ, ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರನ ಅಡಬಲ ಇದೆರ್ಲು. ಶೇಖರಣ ಪಾತ್ರ ಎಂಚ ಅಂದ ಕೆಂಡ ಹಿರಿಯಕುಲು ಬನೊಂತಿರಿ ಬ್ಯಾಗ್ ಮೂಂಕುಡು ಕೋಪ ನನ್ನ ಮೂಂಕು ಕೊಯ್ಯೋಡು ನಂಚಿತ್ತಿನ ಮೂಂಕುಡು ಕೋಪ ಇತ್ತು ನಂಚಿತ್ತಿನ ಒಂಜಿ ಪಾತ್ರ ಅಂದ ಪಂಡ ಶೇಖರಣ ಪಾತ್ರ. ಇಡೀ ದಸ್ಕತ್ ಸಿನಿಮಾದ ಒಂಜಿ ಲೀಡ್ ಕ್ಯಾರೆಕ್ಟರ್ ಮಲ್ತದೆ. ಮಾತ ಕಲಾ ಪ್ರೇಕ್ಷಕರನ್ನ ಕಲಾಭಿಮಾನಿಲ್ನ ಉಡಲ್ಗೆಂದಿ ನಂಚಿತ್ತಿನ ಒಂಜಿ ಶೇಖರಣ ಪಾತ್ರ. ಆ ಶೇಖರಣ ಪಾತ್ರಗೆ ಜೀವಗು ಜೀವದಿಂಜಾಯಿನಿ ಒಂಜಿ ಕಲಾವಿದೆ ಎಂದು ಪಂಡ ಪಾತ್ರಗು ಜೀವದಿಂಜಾಂಡ ಮಾತ್ರ ಆಯ್ ಕಲಾವಿದೆಯರ ಸಾಧ್ಯಗೆ. ಬಹುಶಃ ರಡ್ಡನೇ ಸಿನಿಮಾ ಒಂಜಿ ಕನಸು ಮಾರಾಟಕ್ಕಿದೆ ಆಯ್ತಾ ಬೆರಿಕ್ ರಡ್ಡನೇ ಸಿನಿಮಾ ನಾಯಕ ನಟಕ್ಕೆ ನಟೆಯಾದೆ ತುಳುಮ ಸಿನಿಮಾ ರಂಗಡು ಒಂಜಿ ಮಲ್ಲ ಅಚ್ಚಿನ ಪಾಡ್ನಾರೆ ದೀಕ್ಷಿತ್ ಪೂಜಾರಿ ವೇಣೂರು ಒರಿ ನಿರೂಪಕೆಯಾದ ಪುಗಾರ್ತೆಯನ್ನು ಪಡೆಯಿನಾರೆ. ಸಿನಿಮಾದ ನಾಯಕ ನಟೆಯಾದ ದಸ್ಕತ್ ಸಿನಿಮಾದ ಮೂಲಕ ಪಜ್ಜೆಯನ್ನು ಪಾಡ್ದಿರಿ. ಇನ್ನಿತ ನಮ್ಮ ಮೋಕ್ಯದ ಲೆಪ್ಪುಗು ಬೆಲೆ ಕೊರತು ನಮ್ಮೊಟ್ಟಿಗೂ ಜೊತೆಯಾತೀರಿ. ಅರೆಲ್ಲ ಸೇರಿದಿಂಚಿತರ ಮಾತೆರ್ನಲ್ಲ ಪರವಾದ ಕಂಬಳ ಅಭಿಮಾನಿಯಲ್ನ ಪರವಾದ ಬಾರಿ ಮೋಕೆಡೆ ಈ ಪೊರ್ತುಗು ಮೋಕೆಡೆ ತಯಾರುಲ್ಲೇರು ಒತ್ತೆ ಗಿಡ ಬನಗ್ಲು ಕಚ್ಚೆ ಪಾಡದೆ ಬರ್ಪೇರ್ಗೆ 2 ಮಿನಿಟ್ದಲ್ಲೇ ಸಾಲು ಚಾನ್ಸ್ ಗಿಡ ಬೇರೆ ಒತ್ತೆ ಗಿಡ ಬೇರೆ. ಆಳದ ಪದ ಮೇಘನ ಮನೆ ಅಚ್ಚಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಅಡ್ಡಬಲದ ಒಂಜನೇ ನಂಬರ್ ದೇರ್ಲು. ಆಲದಪ್ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಪುಂಜನ ನಂಬರ್ ಅಡ್ಡಬಲ ಇದ್ರಲು. ಜವನೇರ್ನ ಜವನಾದಿಗೆ ಕುಸಲಾಟಿಕೆ ಒಂದೇನು ಮಾತ ದಸ್ಕತ್ ಸಿನಿಮಾ ಒಂದು ಕೆಂಡ ಅವು ನಮ್ಮ ಸಿನಿಮಾ ನಮ್ಮ ಬದುಕಿಡೆ ನಮ್ಮ ದಾದ ಮಾತ ಅನುಭವಿಸಾದಿಪ್ಪನ ಅವು ಮಾತ ಅನುಭವಲು ಬೊಳ್ಳಿ ಪರದೆರಡು ಬರ್ಪುಡು. ಅವೆಟ್ಟೆ ದೀಪುನ ಪಾತ್ರ ಅವು ಮದಪಂದಿನ ಅಂಚುತನ ಪಾತ್ರ. ಬಹುಶಃ ಆ ಒಂಜಿ ಪಾತ್ರಗೂ ಜೀವ ಕೊಡ್ತಿನಾರೆ ಮಿಥುನ್. ಈ ಕಂಬಳ ಕೂಟಡೆ ಮಿಥುನ್ನ ಪುದಾರನ ಉಲ್ಲೇಖ ಮಲ್ಪಡುದ ಎಂದು ಕೆಂಡ ನಮ್ಮ ಏಪಗಲ ನೆನಪು ನೆಂಚಿತನ ಗಲಿಗಲಿಗೆ ಪುದಾರ ಪನಿಪಿನಂಚಿತನ ಜನಾರ್ದನ್ ನಾಯ್ಕ್ ಅರ್ನ ಮೆಗ್ಗನ ಮಗೆ ಹರೀಶ್ ನಾಯ್ಕ್ ಮೆರ್ನ ಮಗೆ ಮಿಥುನ್ ಈ ಪೊರ್ತುಗು ನಮ್ಮೊಟ್ಟುಗೊಲ್ಲೇರಿ. ಅರೆಲ್ಲ ಈ ಪೊರ್ತುಗು ಸೇರ್ದಿಂಚಿತನ ಮಾತ ಕಂಬಳ ಅಭಿಮಾನಿಲ್ನ ಪರವಾದೆ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದೆ ಈ ಪೊರ್ತುಗು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ಬಹುಶಃ ಮಿಥುನ್ನಲ ದಸ್ಕತ್ ಒಂಜಿ ಸಿನಿಮಾದ ಮೂಲಕ ಕಿನ್ಯಪ್ರಾಯೋಡು ಅರೆಗೆ ಒಂಜಿ ಸುಯೋಗ ಚಿತ್ರರಂಗಕ್ಕೆ ಬರಪುಣಂಚಿತನ ನನಾತ್ ಇಂಚಿತ್ತಿನ ಮೋಣೆಗೆ ಬಣ್ಣ ಪಾಡದ ಇರ್ನ ಅಭಿನಯದ ಮೂಲಕ ಈ ಸಿನಿಮಾ ರಂಗಗೂ ಪಾದಾರ್ಪಣೆ ಮಲ್ಪುಣಂಚಿತನ ಯೋಗ ಭಾಗ್ಯ ಅಪ್ಪ ಉಳ್ಳಾಲ್ದಿರಗೆ ಒದಗಾದರೆ ನನಾತ್ ಇಂಚಿತನ ಸೌಭಾಗ್ಯ ಒದಗಡದ ಬಣ್ಣದ ರಾಜೇಶ್ ಶೆಟ್ರೆ ಶಾಲನೆ ಬಾರಿ ಮೋಕೆಡೆ ಎದುಕೊನೊಡು ಬಣ್ಣದೆ ಮಿಥುನ್ ದಸ್ಕತ್ ತಂಡದ ದಸ್ಕತ್ ಸಿನಿಮಾದ ಒಂಜಿ ತಂಡನಿ ವೇದಿಕೆ ಇಡುಲ್ಲೇರು. ಮಿಥುನ್ ಪನ್ಪುನ ಜವಣಿ ಸಿದ್ಧಕಟ್ಟದ ಆ ಸಿನಿಮೋಡು ನಟನೆ ಮಲ್ತನಂಚಿನ ನಮ್ಮ ಊರದ ಒಂಜಿ ಪ್ರತಿಭೆ ಅಂದೆ ಸಿದ್ಧಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕನ ಸಹೋದರಿ ಹರೀಶ್ ನಾಯ್ಕನ ಸುಪುತ್ರೆ ಆ ದಸ್ಕತ್ ಸಿನಿಮಾಡು ನಟನೆ ಮಲ್ತದೆ ಬರ್ಯಾತ ಜನ ಮೆಚ್ಚುಗೆ ಪಡೆಯಿನಂಚಿನ ನಟೆ ವೇದಿಕೆ ಇಡುಲ್ಲೇರು. ಸೇರಿದ ಮಾತ ಬಂದುಲ್ಲೊಂಜಿ ಚಪ್ಪಾಳೆ ತಟ್ಟದ ಆ ಜವಣೆಗೆ ಒಂಜಿ ಅಭಿನಂದನೆ ಸಲ್ಲಿಸಾಗ ನನಾತ ಸಿನಿಮಡು ನಟನೆ ಮಲ್ಪುನಂಚಿನ ಯೋಗ ಆಗ ಬರಡೆ ನಮ್ಮವರ್ದ ಪ್ರತಿಭೆ ಜಿಲ್ಲೆಡುತ್ತು ರಾಜ್ಯಡ್ಲ ಮಿಂಚಾಡ ಈ ಸಂದರ್ಭ ಶುಭ ಹಾರೈಕೆ ಮಲ್ತದಲ್ಲ. ಆತೆ ತಂದೆ ಏರು ಮಾತ ಸಿನಿಮಾನ ನನಲ ತೂತಿಜರ ಅಕುಲು ಮಾತಿರ್ಲ ಸಿನಿಮಾನ ತೂವೋಡು ನನೋರ ಮಾತ ಮೂಲ ಸೇರ್ದಿಂಚಿತನ ಕಂಬಳ ಅಭಿಮಾನಿಗಳ ಭಿನ್ನಯ ಮಲ್ಪುನಿ ದಾಯೆಂದು ಕೆಂಡ ಇಂಚಿತ್ತಿನ ಸಿನಿಮಾನ ನಮ್ಮ ತುಯಿಜಾನ್ ಅಂಡ ಖಂಡಿತವಾದ್ಲ ಸಿನಿಮಾ ರಂಗ ಬೊಳೆಯರ ಸಾಧ್ಯಜಿ ಅಂಚಾದೆ ಒಂದು ತುಳುವೇರ್ನ ಚಿತ್ರ. ನಾಬಿರ್ದ ಮಲ್ಲಿರ್ಲಿನ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ ಎ ಗಣೇಶ್ ಕಮ್ಮೋಡ್ ವಿ ಜಗನ್ನಾಥ್ ಶೆಟ್ಟಿ ಕರೆದೆ ಪ್ರಬರುಡಣ್ಣ ಅಂಚನೆ ಮೋಕೆದ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರೆ ಬಾರಿ ಬಲಿದ ಗುತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರೆ ರಾಜೇಶ್ ನೆಲ್ಯಾಡಿ ನಮ್ಮಪ್ಪ ಜೊತೆಯ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರು ಬೆಳ್ಳಾರಿ ಕುಂಟು ರತ್ನ ಸಂಜೀವ್ ಶೆಟ್ಟಿ ನಾರ್ಯ ಗೊತ್ತು ಕುವತ್ತ ಬೈಲು ಸಂತೋಷ್ ರೈ ಬೋಲ್ಯಾಡ್ರನ ಅಡ್ಡ ಪಲಯದಿರಲು ಹರೀಶ್ ಅಣ್ಣೆ ನಾರ್ಯಗುತ್ತು ಕುವತ್ತ ಬೈಲು ಬೋಲ್ಯಾರ್ ಸಂತೋಷ್ ರೈಕಲ್ ಅಡ್ಡ ಬಲ ಇದ್ದರು. ಮೂಲ್ಕಿದ ಕಂಬಳರು ಎರಡನೇ ಬಹುಮಾನದ ತೀರ್ಪು ಸಿನಿಮಾ ರಂಗದ ನಟೆ ರಾಯ್ದ ಪುದಾರಣೆ ತನ್ನ ನಟನೆದ ಹೊರಟು ಜೂನಿಯರ್ ವಾಮಂಜೂರು ಪನ್ಪುರಂಚಿತನ ಪುದಾರ ಪುಗಾರ್ತೇನೆ ಪಡೆಯೊಂದು ಸಾರ ಸಾರ ಕಲಾ ಅಭಿನಯದ ಮೂಲಕ ಕಲಾ ಮಾತೆಗೆ ಕಲಾಭಿಮಾನಿಲ್ನ ಗಿಡಪ್ಪುನಗಲಿ ಕಚ್ಚೆ ಪಾಡದೆ ಬರಡು ಕುಸಲ್ದ ರಡ್ಡು ಮಿನಿಟ್ ದ ಉಲೈ ನಿಗಲ ಒತ್ತೆರ್ಲಿನ ಗಿಡ ದಿನೊಟ್ಟು ಮೋಕೆದ ಲೆಪ್ಪುದ ಒತ್ತೆ ತಿಕ್ಕಿದ್ರೆ ಮಾತ್ರ ಗಿಡಪ್ಪುನಗಲಿಲ್ಲ ಅವಕಾಶ ಕೊರ್ಪ. ಮೇರೆಗೆ ನಮ್ಮ ಮಾತ ಸಾಲದ ಪೊರ್ತುಡೆ ಬರು ನಿಗಲ ಸಾಲ ಆಪನ ಪೊರ್ತುಡೆ ಬರು ಮೇರೆಗೆ ಶಾಲದ ಹಲೋ. ಮಾನಾದಿಗೆದ ಒಟ್ಟು ಓ. ಮೋಕೆಡ್ ಎದುರು ನಾಯರ್ದ ಎಲ್ಲಿ ವಿಭಾಗದ ಎರ್ಲೆನ ಸಾಲ್ದ ಹಾ ಚೀಟಿ ಬತ್ತಿಜ್ಜಿದೆ ಕಡಪಡು ಕಡಪಡು ಬಲ್ಲುದ ಇಲ್ಲೇ ಸಾಲದ ಬಿರಿಕೆ ನಾವಿರ್ದೆ ಇಲ್ಲಿರ್ಲಿನ ಸಾಲ್ ಅವೇ? ಬಲ್ಲದಲ್ಲಿ ವಿಭಾಗದ ಬೇರೆ ನಾಯರ್ದ ಸಾಲ್ ಅನ್ನ ಅನ್ನ ಬಲ್ಲದಲ್ಲಿ ವಿಭಾಗದ ಸಾಲ್ದ ಉಂಡು ನಾರ್ದ ಎಲ್ಲಿ ವಿಭಾಗದ ಬರ್ಪುಂಡು ಆ ಅವು ನಿಡ್ಡೋಡಿ ಕಾಣ ರಾಮ ಸುವರ್ಣರ್ನ ಕಣಪ್ಪಳದೇರ್ಲು ವಿಕ್ರಮ ಕರೆಟ್ ನಿಡ್ಡೋಡಿ ಖಾನ ರಾಮಸ್ವರ್ಣರ ಕನಪಲಾದಿರ್ಲು ವಿಕ್ರಮ ಕರೆಕ್ಟಾ? ಕನಪ್ಪಲಾಯ್ದಾಗ್ಲಿ ಗೀಡದಡೆ ಬತ್ತೆರಟ ಹಲೋ ಓ ಓ ವಾ ಪುರ್ತುಗ್ ಬತ್ತೆಡ್ಲಾಗ್ಲಿ ಗಿಡಪರ ಅವಕಾಶ ಕೊರಡು ಅಂದ ಅಂದ ಪತ್ತರ ಗಂಟೆ ತೊಲೆ ಪಾಸದ ಓಟ ಮುಗಿಪೋಡು ನಿಶಾನಿದಲ್ಲಿ ಪರ್ದಾಕ ಲಕ್ಕರ್ ಲವಲ್ಲಿ ಲಕ್ಕರ ಬಲ್ಲಿ ಏಳರೆ ಕೋಲುಗು ಆಜರೆ ಕೋಲುಗು ಕಟ್ಟದ ನಿಶಾನಿಗೆ ನೀರು ಪಾಡೋಡು ಎಂಕುಲು ಏತ್ ಪಾಸ್ ಉಂಡು ಒಂದು ಈ ಮೇರ್ತ ಪನ್ಪ ಪನೋಡು ಏತ್ನೇ ಪಾಸ್ ಅಂದು ಪನೋಡು ಆ ಅವೇ ಅಂದ್ ಈ ನಮ್ಮ ಪುರ್ಲಕಂಠದಲ್ಲಿ ಎಸೆದ ಚಾವಡಿದ ಮಿತ್ತೆ ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರೇ, ಕಂಬಳ ಅಕಾಡೆಮಿದ ಸಂಚಾಲಕರೇ, ಪ್ರಧಾನ ತೀರ್ಪುಗಾರರೇ, ಕಂಬಳ ಕ್ಷೇತ್ರದ ಭೀಷ್ಮೆ ಪನ್ಪಿನಂಚಿತನ ಬುದ್ಧರ ಪುಗಾರ್ತೆಯನ್ನು ಪಡೆದು ಒಟ್ಟಿಗೆ ಉಂಟುದು ಧೈರ್ಯನು ದಿಂಜಾದು ಕಾಂಡ ಎನ್ಮ ಗಂಟೆರ್ದು ಬಹುಶಃ ಕಂಬಳ ಮುಗಿನರೆ ಮುಟ್ಟ ನಮ್ಮೊಟ್ಟಿಗೂ ಇತ್ತಿದ ಕಂಬಳದ ಯಶಸ್ವಿಗೆ ನಮ್ಮೊಟ್ಟಿಗೂ ಮಮಲ್ಲ ಮಾರ್ಗದರ್ಶನದ ಒಂಜಿ ತುಡರಾದ ನಂಗೆ ಸಾದಿ ಬಲ್ಪುನು ತೋಚಾಯಿನಾರು ನಮ್ಮ ನಿಡ್ಡೋಡಿ ಕಾಣ ರಾಮ ಸುವರ್ಣ ಕಣಪಳ ಇದೆರ್ಲು ಪ್ರಧಾನ ನಿಡ್ಡೋಡಿ ತೀರ್ಪುಗಾರರಾಯಿನಂಚಿತನ ಕಾನ ರಾಮ ಸುವರ್ಣರ ಕಣಪಲ ಇದೆರ್ಲು ನಿಡ್ಡೋಡಿ ಕಾನ ಈ ಗೌರವಾನ್ವಿತ ಚಾವಡಿ ರಾಮ ಸುವರ್ಣರ ಜತೆಯಾತೆರು ಸೇರ್ದಿಂಚಿತನ ಮಾತೆರ್ನಲ ಪರವಾದ ಸೇರ್ದಿಂಚಿತನ ಕಂಬಳ ಅಭಿಮಾನಿಲ್ನ ಪರವಾದ ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಪರವಾದ ಬಾರಿ ಮೋಕೆಡಿ ಎದುಕೊನೋದಿಲ್ಲ ಮೇರೆಗೆ ರಶ್ಮಿ ಶೆಟ್ರಿ ಶಾಲದ ಮಾನಾದಿಗೆದ ಒಟ್ಟುಗು ಇರ್ನ ಆಶೀರ್ವಾದ ಎಂಕ್ಲೆಗ್ ಸದಾ ಬೋಡು ಬಂದದೆ ಈ ಪೊರ್ತುಗು ನಟ್ಟೊಂದಿರೇನೆ ಬಾರಿ ಮೋಕೆಡಿ ಚಾನ್ಸ್ ಬರ್ತಾರ ಬಲೆ ವೀರ ಕರೆಕೆ ಬಲೆ ಅಡ್ಡ ಬಲೆ ಚಾನ್ಸ್ ಗಿಡಾರ ಶ್ರೀ ಬಳವಾಂಡಿ ಪಿಲಿಚಾಂಡಿ ಕ್ಷೇತ್ರ ಮವಂತೂರದ ಗಡಿ ಪ್ರಧಾನ ಹಲೋ. ಅಂಚನೆ ಹಿಂದೂ ಇತಿಹಾಸ ಪ್ರಸಿದ್ಧ ವೀರ ವಿಕ್ರಮ ಜೋರ್ಕರೆ ಕಮಲ ಕೂಟ. ಆನಿನ ದಿನೊಟ್ಟು ಎರ್ಲಿಂಗಿಡದ ಬಹುಮಾನ ಪಡೆಯಿನಾರು. ಹಿರಿಯ ಓಟಗಾರರು. ನಮ್ಮೊಟ್ಟುಗು ಮೋಕೆದ ಲೆಪ್ಪು ಕಲ್ಲರ್ಕ ವಾಸ್ತವ ಪ್ರಮುಖರು. ಈ ಪೊರ್ತುಡು ನಮ್ಮ ಪಾಲ್ ಪಡ್ತಿರನ್ನು ಕಂಬಳ ಸಂಯುಕ್ತ ಪರವಾದ ಎರ್ಲಿನ ಯಜಮಾನಕ್ಲ ಪರವಾದ ಎರ್ಲಿನ ಗಿಡವನಕ್ಲ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಕ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದಿಲ್ಲ ಹಿರಿಯರು ಹಿರಿಯರು ಉಳ್ಳೇರು ಇರೇ ಈ ಪೊರ್ತುಗು ದುರ್ಗದ ಶೆಟ್ಟಿ ಮವಂತರು ಮೇರೆಗೆ ರೆಂಜಾಳ ಎತ್ತಿರ ಮನೆ. ಮೇರೆ ಶಾಲನ್ನು ಪಾಡದೆ ಮೋಕೆಡಿ ರೆಂಜಾಳ ಎತ್ತಿರ ಮನೆ ಸಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿನ ಸಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿನ ಹೋಯ್ತು ಬತ್ತನವ ಅಂಚನೆ ಸಾಸ್ತಾನ ಪಿಡಬ್ಲ್ಯೂಡಿ ಪಾಂಡೇಶ್ವರ ಕಾಂಟ್ರಾಕ್ಟರ್ ಗಣೇಶ್ ಪೂಜಾರಿನ ರಾಜೇಶ್ ಜೈನ್ ಪಡ್ರಾಯಿ ನಮ್ಮ ಪೋಷಕರ್ಲ ಅಂದೆ ಇನ್ನಿತ್ತ ಈ ನಮ್ಮ ಮೋಕೆದ ಲೆಪ್ಪಗು ಬೆಲೆ ಕೊಡ್ತು ನಮ್ಮೊಟ್ಟುಗು ಜತೆಯಾತೇರು ಅರೆಲ್ಲ ಈ ಸಂದರ್ಭಡು ಮಹಿಷಮರ್ದಿನಿ ಕಂಬಳ ಸಮಿತಿದ ಬರವಾದ ಬಾರಿ ಮೋಕೆಡೆ ಎದು ಕೊನೊಂದುಲ್ಲೆ. ಗಣೇಶ್ ಕಾರ್ನೋಡಿ ರತ್ನಾಕರ್ ಹಲೋ ಫಾಯ್ ಓ ಓ ಚಾನ್ಸ್ ಬಿಡುಪಲ್ಟ ಪನೋಡು ನೀಗಲೆ ದಾದೆ ಚಾನ್ಸ್ ಇರ್ಲೇನು ಬಿಡುಪಲ್ಟ ಪನೋಡು ಪನ್ಪ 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 ಒಂಜಿ ಮಿನಿಟ್ ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಚಾನ್ಸ್ ತಗೊಳ್ಳೇರು ವೈಟ್ ಉಳ್ಳೇರು ವೀರ ಕರೆಕ್ಟ್ ಬರಡೆ ಅಣ್ಣ ಸೆನ್ಸಾರ್ ಚಾಲು ಅಣ್ಣ ಹಾಂ ರೆಡಿ ಇತ್ತ ರೆಡಿ. ಅಂಚನೆ ಇನ್ನಿತ ಕಂಬಳಕೋಟಗೆ ಒಂಜಿ ಪುರ್ಲಗಂಟದ ಕಾರ್ಯಕ್ರಮ ನಮ್ಮ ಜೊತೆ ಒಂದಿಪ್ಪನ ಚಿತ್ತನ ಶ್ರೀ ದುರ್ಗಾ ಕ್ಯಾಟರಸ್ ಮಾಲಕಿರಾಯನ ಚಿತ್ತನ ಶ್ರೀಯುತ ರಾಮಚಂದ್ರ ತಿಂಕರ ಬೆಟ್ಟು ಮೇರೆಯಲ್ಲಿ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನ ಬಯಸುವುದಿಲ್ಲ ಶ್ರೀಯುತರಣ ಪ್ರಭಾಕರ್ ಹುಲಿಮೇರು ಮೇರೆ ಸ್ವಾಗತನ ಬಯಸುವುದಿಲ್ಲ. ಬಿಡ್ಲೆ ಬಿಡ್ಬಲೆ ಹಲೋ ಓ ಒಕ್ಕಾಡಿಗೋಳಿದ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ವೀರವಿಕ್ರಮ ಜೋಡುಕರೆ ಕಂಬ್ಳಗ್ ನಾನೋರಿ ಎರ್ಲಿನ ಗಿಡ ಐನಾರು ಎರ್ಲಿನ ಯಜಮಾನ್ರಲ್ಲ ಆದಿತ್ತ ಹಾಕ್ಲು. ಗ್ರಾಮ ಪಂಚಾಯತ್ ಸದಸ್ಯರ ಚಿತ್ರ ಕಲ್ಲಡ್ಕ ಕೂರ್ಮಾನ್ ಶೇಷಮ್ಮ ಪೂಜಾರ್ತಿನ ಮೊಟ್ಟಗು ಜತೆಯಾತೇರಿ ಮಗಿ. ಈ ಪೊರ್ತುಗು ಸೇರಿದ ಚಿತ್ರ ಗಿರಿಯಪ್ಪ ಸಾಲ್ಯಾನ್ ಅಂಟೂರು ಗುತ್ತು. ಗಿರಿಯಪ್ಪ ಸಾಲ್ಯಾನ್ರು ಈ ಪೊರ್ತುಡು ಪಾಲ್ ಪಡಿತೀರಿ. ಅಮ್ಟೂರು ಗುತ್ತದ ಎರ್ಲಿನ ಗಿಡ ಒಂದಿತ್ತನಾರು ಗಿರಿಯಪ್ಪ ಸಾಲ್ಯಾನ್ ಈ ಪೊರ್ತುಡು ನಮ್ಮಪ್ಪ ಪಾಲ್ ಪಡ್ತೀರ ವೀರ ವಿಕ್ರಮ ಜೋಡುಕರೆ ಕಂಬಳದ ಸಮಿತ ಪರವಾದ ಗ್ರಾಮ ಪಂಚಾಯತ್ ಎರ್ಲಿನ ಯಜಮಾನರ ಪರವಾದ ಗಿಡವನಕಲ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಶ್ರೀಯುತ ಗಿರಿಯಪ್ಪ ಸಾಲ್ಯಾನ್ರನ್ನು ಈ ಪೊರ್ತುಗು ಬಾರಿ ಸ್ವಾಗತ ಮತ್ತೊಂದು ಎದುಕೊನೊಂದುಲ್ಲೆ. ಅಂಚನೆ ಕಲ್ಲಡ್ಕ ವಾಸುದೇವ ಪ್ರಭುಕುಲು ನಮ್ಮೊಟ್ಟುಗು ರೊಟೇರಿಯನ್ ಸುಮಾರು ಉಲ್ಲಾಸ್ 80ನೇ ಇಸ್ವಿಯಲ್ಲಿ ಫೆರ್ನಾಂಡಿಸ್ ಇರ್ಗಿಡಾರ್ ಪ್ರಾರಂಭ ಮಲ್ದನಾರ ಕುಟುಂಬ ಸಮೇತರಾದ ಸಾವಿರದ ಮಲ್ಲ ವಿಭಾಗದ ಆನಿದ ದಿನ ನಮ್ಮ ಕುಳಕಿರು ಈ ಲೇಸಡೆ ಸುಬ್ಬಯ್ಯ ಕೂಟದ ಬಿನ್ನೆರಾದ ಮೇಲೆ ಪಾಲ್ಪಡೆದುಲ್ಲೇರು. ಬಹುಮಾನ ಪಡೆದಿದ್ದಾರೆ. ಉಲ್ಲಾಸ್ ಫೆರ್ನಾಂಡಿಸ್ ಮೇರೆಗೆ ಈ ಪೊರ್ತುಗು ಇದು ಬೊಕ್ಕ ಬಾರಿ ಕಲ್ಲಡ್ಕ ಮೋಕೆಡೆ ಮುಲಾರ್ ಧರ್ಮಪ್ಪ ಎದುರ್ಕೊನೊಂದುಲ್ಲ. ಪಂಡಿತರ್ನ ಬಲ್ಲುದ ಎಲ್ಲಿರ್ಲು ಆನಿದ ದಿನ ಭಾರಿ ಪೊರ್ಲುಡು ಪಾರೊಂದಿತ್ತನ ಇರ್ಲಿತ್ತ ಗಣೇಶ್ ಶೆಟ್ರ್ ಶಾಲದ ಮಾನಾದಿಗೆ ಜೂನಿಯರ್ಗಳ ಒಟ್ಟುಗು ಮೆಡ್ಲ್ ಹಾಕಿದೆ ಮೋಕೆಡೆ ಎದುರ್ಕೊನೊಂದುಲ್ಲ. ಅವೇ ವರ್ಷ ಸೀನಿಯರ್ ಆದ್ಲ ಮೆಡ್ಲ್ ಹಾಕಿನ ಅವೇ ಜೋಡಿ ಇತ್ತಂದ ಆ ಇರ್ಲಿನ ಸುರೂಕ ಗಿಡದ ಕಲ್ಲಡ್ಕ ವಾಸುದೇವ ಪ್ರಭುಕು. ಅನಂತರ ಗೋಳ್ತಮಜಲ್ ಪಂಡಿತ ಉಗ್ಗಪ್ಪ ಶೆಟ್ಟರ್ನೆಲ್ಲ ಗಿಡಯರು, ಬೋಳಂತೂರು ಗಂಗಾಧರ ಐಕ್ಲನೆರ್ಲಿನ ಗಿಡಯರು, ಈ ಮಾತ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು. ಕಲ್ಲಡ್ಕ ವಾಸುದೇವ ಪ್ರಭುಕುಲು ಪಂಡ ನಡುಟು ತೆಲದ ನಡುಟು ಒತ್ತುದು ಆಮೇಟ್ ಗಿಡದ ಆ ಮೇಟ್ ಗಿಡ ಬೆರಂದೇರಗಳ ಗೊತ್ತವ ನಾನ ಮನಿದ ಒಬ್ಬ ಓಟಗಾರೆ ಈ ಪುರ್ತುಡು ನಮ್ಮಡಪ್ಪ ಜೊತೆಯಾತ ಗಿರಿಯಪ್ಪ ಸಾಲೆ ಅಂದ್ರಲ್ಲ ರವಿ ಗಟ್ಟಿ ಪ್ರಸಾದ್, ಮುತ್ತದ ಜವಣೆ ಜಯಪ್ರದ ಅರ್ಥಭೂವಸ್ತ ಅಂತೂರು ಮೋಹನರಾಜ್ ಯಜಮಾನ್ಯರೇ, ಚೌಟರ್ನೆರ್ಲಿನ ಗಿಡದೇರೆ ಈ ನಮ್ಮ ಮೋಕೆದ ತುಂಬ ಅರ್ನ ಬಿನ್ನೆರಾದ ಅಪ್ಪನ ಪಾಲ್ಪಡೆದ ಪುದರಡು ಅರೆಗೆ ಕಲ್ಲಡ್ಕ ಸೇರಿದ ಸೆಸಮ್ಮ ಮಾತ ಸಭೆ ಪೂಜಾರ್ತಿನ ಸರ್ವೆರ್ನ ಪುದರಡ್ಲ ಪರವಾದ ಮಹಿಷಮರ್ದಿನಿ ಎರ್ಲಿನ ಕಂಬಳ ಗಿಡ. ಸಮಿತಿ ಆಳದ ಪದ ಮೇಘನ ಮನೆ ಅಜ್ಜಾಡಿ ಎದುರ್ಕೊನೊಂದುಲ್ಲ. ಬಾಬು ರಾಜೇಂದ್ರ ಶೆಟ್ಟಣ್ಣ ಅಡ್ಡಪಲ್ಯದ ಎರಡನೇ ನಂಬರ್ ದಿರ್ಲು. ಅಂಚನೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರನ ಎರಡನೇ ನಂಬರ್ ಅಡ್ಡಪಲ ಜಿಲ್ಲಾ ಇದಿರಲ್ಲ. ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನಂಚಿತನ ಮನ್ಮಥ್ ಶೆಟ್ಟಿ ಪುತ್ತೂರು. ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ಬಲ್ಲದ ಮಲ್ಲ ಚಾಂಚರ್ಲು ವೀರ ಕರೆಕ್ಟ್. ಅಣ್ಣ, ಬಿಡ್ಲೆ, ಬಿಡ್ಲೆ. ನಿರೂಪಕ ಇರ್ಲಾಂದೆ ಇನ್ನಿತ ಮೋಕೆದ ಲೆಪ್ಪುಗು ಬೆಲೆ ಕೊಡ್ದು ನಮ್ಮೊಟ್ಟಗು ಜೊತೆ ಚಾಂಚಲ್ಯ ಬಿಡ್ಬಾವಲೆದಾ? ಮನ್ಮಥ್ ಶೆಟ್ಟಿ ಪುತ್ತೂರು ಬಿಡ್ಲಿ, ಬಿಡ್ಲಿ. ಸೇರಿದ ಮಾತ ಸಭೆ ಸರ್ವೇರ್ನ ಪರವಾದ ಮಹಿಷಮರ್ದಿನಿ ಮೂವತ್ತು ಕಂಬಳ ವರ್ಷದ ಪುತ್ತೂರದ ಸಮಿತಿಯ ಪರವಾದ ಕಂಬಳ. ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ. ಇಪ್ಪತ್ತೆರಡನೇ ಪ್ರಭಾಕರ್ ಇಸ್ವಿಡ್ ಮೈರೆ ನಾವಿರ್ದ ಶಾಲದ ಮಾನಾದಿಗೆ ಮಲ್ಲ ಒಟ್ಟುಗು ವಿಭಾಗದ ಮೋಕೆಡೆ ಫೈನಲ್ the ಎದುರ್ಕೊನೊಂದು ಸಾಲ್ನ ಮತ್ತೊಂದುಲ್ಲೆ. ಒಂಜೆಟ್ಟು ಕಲ್ಲಡ್ಕ ವಾಸುದೇವ ಪ್ರಭುಕುಲ ಒಂಜೆಟ್ಟು ನಮ್ಮಲ ಗಿಡದಾನೆ ಫೈನಲ್ the ಸ್ಪರ್ಧೆ ಇತ್ತ. ಸುರೂತ ವರ್ಷದ ಪುತ್ತೂರದ ಕಂಬಳ. ಅಣ್ಣ ಅಡ್ಡ ಬಳೆ ದಾಖಲೆ ಕಣಪಲೆ ದಾಖಲೆ ಬರ್ತಾರ ಬಳೆ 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 ಚಾನ್ಸ್ ಗಿಡಾರ ಬಳಿ.